ಹರಿ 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 वक्रतुंड महाकाय कोटि सूर्य समप्रभा निर्विघ्नं कुरु मे देवा सर्वकार्येषु सर्वदा। सरस्वती नमस्तुभ्यं वरदे कामरूपिणी भजनारम्भं करिष्यामि सिद्धिर्भवतु मे सदा। पूज्याय राघवेन्द्राय सत्यधर्मरताय च भजतां कल्पवृक्षाय नमतां कामधेनवे। वसुदेवसुतं देवं कंसचाणूरमर्दनं देवकी परमानन्दं कृष्णं वन्दे जगद्गुरुं। कृष्णं वन्दे जगद्गुरुम्। विद्यारम्भदे भजिपेवुनिन्ननु विद्यारम्भदे भजिपेवुनिन्ननु विद्यति पुण्यमगे विनायक विद्यति पुण्यमगे विनायक
ಭಜಿಪೆವು ನಿನ್ನನು ಕಾರ್ಯಾರಂಭದಿ ಭಜಿಪೆವು ನಿನ್ನನು ಕಾರ್ಯಸಿದ್ಧಿ ಪೂಜೆ ಮಗೆ ವಿನಾಯಕ ಕಾರ್ಯಸಿದ್ಧಿ ಪೂಜೆ ಮಗೆ ವಿನಾಯಕ ಫಲದಾಯಕ ನೀನೇ ಫಲದಾಯಕ ನೀನೇ ವಿನಾಯಕ ಭಜನಾರಂಭದಿ ಭಜಿಪೆವು ನಿನ್ನನು ಭಜನಾರಂಭದಿ ಭಜಿಪೆವು ನಿನ್ನನು ಭಜನೆ ಸಿದ್ಧಿ ಪೂಜೆ ಮಗೆ ವಿನಾಯಕ ಭಜನೆ ಸಿದ್ಧಿ ಪೂಜೆ ಮಗೆ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ನೀ ಫಲದಾಯಕ ನೀ ಫಲದಾಯಕ ನೀ ಫಲದಾಯಕ ಫಲದಾಯಕ ನೀನೇ ಫಲದಾಯಕ ನೀನೇ ವಿನಾಯಕ ಮಹಾಕಾಯ ಕೋಟಿ ಸಮರ್ಥವ ನಿರ್ವಿಘ್ನಂ ಗುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ವಕ್ರತುಂಡ ಮಹಾಕಾಯ ಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಗುರು ಮೇ ದೇವ ಸರ್ವಕಾರ್ಯೇಷು ಜಗದಂಬೆ ಮಹಾಮಾಯಿ ವರದಾಯಿನಿ ಜಗದಂಬೆ ಮಹಾಮಾಯಿ ಕರುಣಾಕರಿ ಜಗದಂಬೆ ಮಹಾಮಾಯಿ ಪರಮೇಶ್ವರಿ ವಿರಾಜರಾಜೇಶ್ವರಿ ಅಂಬಿಕಾ ಪರಮೇಶ್ವರಿ ವಿರಾಜರಾಜೇಶ್ವರಿ ಅಂಬಿಕಾ ಪರಮೇಶ್ವರಿ ವಿರಾಜರಾಜೇಶ್ವರಿ ಜಗದಂಬೆ ಮಹಾಮಾಯಿ ವರದಾಯಿನಿ ಜಗದಂಬೆ ಮಹಾಮಾಯಿ ವರದಾಯಿನಿ ಜಗದಂಬೆ ಮಹಾಮಾಯಿ ಕರುಣಾಕರಿ ಜಗದಂಬೆ ಮಹಾಮಾಯಿ ಕರುಣಾಕರಿ ಅಂಬಿಕಾ ಪರಮೇಶ್ವರಿ ವಿರಾಜರಾಜೇಶ್ವರಿ ಅಂಬಿಕಾ ಪರಮೇಶ್ವರಿ ವಿರಾಜರಾಜೇಶ್ವರಿ
कन्निका परमेश्वरी श्रीराजराजेश्वरी वरदाते कामाक्षी परमेश्वरे वरदाते कामाक्षी परमेश्वरी वरदाते कामाक्षी परमेश्वरे वरदाते कामाक्षी परमेश्वरी मांगल्य भाग्य प्रदाते मांगल्य भाग्य प्रदाते देवी देवी माते सर्वाभीष्ट प्रदायिनी सर्वाभिष्ट
ಸ್ವಾಮಿ ನಾರಾಯಣ ಗುರು ಸ್ವಾಮಿ ನಾರಾಯಣ ಗುರು ಸ್ವಾಮಿ ನಾರಾಯಣ ಗುರು ಸ್ವಾಮಿ ನೀನೇ ಮತಿ ನೀನೇ ಎಲ್ಲವೂ ಸ್ವಾಮಿ ನೀನೇ ಗತಿ ನೀನೇ ಮತಿ ನೀನೇ ಎಲ್ಲವೂ ಸ್ವಾಮಿ ಹರಿಯೋ ನೀನೇ ಗತಿ ನೀನೇ ಮತಿ ನೀನೇ ಎಲ್ಲವೂ ನೀನೇ ಗತಿ ನೀನೇ ಮತಿ ನೀನೇ ಎಲ್ಲವೂ ಸ್ವಾಮಿ ನೀನಲ್ಲದನ್ಯತ್ರ ಯಾರು ಗತಿ ನೀನಲ್ಲದನ್ಯತ್ರ ಯಾರು ಗತಿ ನೀನಲ್ಲದನ್ಯತ್ರ ಯಾರು ಗತಿ ನೀನಲ್ಲದನ್ಯತ್ರ ಯಾರು ಗತಿ ನೀನೇ ಗತಿ ನೀನೇ ಮತಿ ನೀನೇ ಎಲ್ಲವೂ ಸ್ವಾಮಿ ನೀನೇ ಗತಿ ನೀನೇ ಮತಿ ನೀನೇ ಎಲ್ಲವೂ ಸ್ವಾಮಿ ಪಾದಾರವಿಂದದ ಸೇವೆಯ ಮಾಡಿ ನಿನ್ನ ದಾನದಲ್ಲಿ ಇರುವಂತೆ ಮಾಡು ಪಾದಾರವಿಂದದ ಸೇವೆಯ ಮಾಡಿ ನಿನ್ನ ಜ್ಞಾನಗಳು ಇರುವಂತೆ ಮಾಡಿ ಪಾದಾರವಿಂದದ ಸೇವೆಯ ಮಾಡಿ ನಿನ್ನ ಜ್ಞಾನದಲ್ಲಿ ಇರುವಂತೆ ಮಾಡು ಪಾದಾರವಿಂದದ ಸೇವೆಯ ಮಾಡಿ ನಿನ್ನ ಜ್ಞಾನಗಳು ಇರುವಂತೆ ಮಾಡಿ ದಾತರ ಸಂಗದಿಂದ ದೂರಿನದೆನ್ನ ದಾಸರ ಸಂಗದಿಂದ ದೂರಿದರೆನ್ನ ದಾತರ ಸಂಗದಿಂದ ದೂರಿನದೆನ್ನ ದಾಸರ ಸಂಗದಿಂದ ದೂರಿದರೆನ್ನ ಸನ್ಮಾರ್ಗ ಹಿಡಿಸೋ ಜಗದೀಶ ಅಗನಾಶ ಸನ್ಮಾರ್ಗ ಹಿಡಿಸೋ ಜಗದೀಶ ಅಗನಾಥ ನೀನೇ ಗತಿ ನೀನೇ ಮತಿ ನೀನೇ ಎಲ್ಲವೂ ಸ್ವಾಮಿ ನೀನೇ ಗತಿ ನೀನೇ ಮತಿ ನೀನೇ ಎಲ್ಲವೂ ಸ್ವಾಮಿ ಶಿಶುಪಾಲ
ಶಿಶುಪಾಲ ಶಿರವ ಛೇದಿಸಿದೆ ಶಿಶುವಾಗಿ ಲೋಕವ ನೀ ಪೊರೆದೆ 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 ಅಸುರ ಕುಲ ಸಂವರಿಸಿ ಭಕ್ತರನ್ನು ಪೊರೆದೆ ಅಸುರ ಕುಲ ಸಂವರಿಸಿ ಭಕ್ತರನ್ನು ಪೊರೆದೆ ಭಕ್ತರನ್ನು ಪೊರೆದೆ ಭಕ್ತರನ್ನು ಗತಿ ನೀನೇ ಮತಿ ನೀನೇ ಎಲ್ಲರೂ ಗತಿ ನೀನೇ ಮತಿ ನೀನೇ ಎಲ್ಲರೂ ನೀನಲ್ಲದನ್ಯತ್ರ ಯಾರು ಗತಿ ನೀನಲ್ಲದನ್ಯತ್ರ ಯಾರು ಗತಿ ನೀನಲ್ಲದನ್ಯತ್ರ ಯಾರು ಗತಿ ನೀನಲ್ಲದನ್ಯತ್ರ ಯಾರು ಗತಿ ನೀನೇ ಮತಿ ನೀನೇ ಎಲ್ಲರೂ ಗತಿ ನೀನೇ ಮತಿ ನೀನೇ ಎಲ್ಲರೂ ನೀನೇ ಎಲ್ಲರೂ ಹರಿ ಹರಿ ರಾಘವೇಂದ್ರ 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 ರೋಗಹರನೆ ಕೃಪಾ ಸಾಗರ ಶ್ರೀ ಗುರು ರಾಘವೇಂದ್ರ ರಾಘವೇಂದ್ರ रोगहरने कृपा सागर श्री गुरु राघवेंद्र परिपालिसो रोगहरने कृपा सागर श्री गुरु राघवेंद्र परिपालिसो रोगहरने कृपा सागर श्री गुरु राघवेंद्र परिपालिसु रोगहरने कृपा सागर गुरु राघवेंद्र परिपालिसु संतत दुर्मत स्वांत दिवाकर संतत
दुर्मत द्वंद्व दिवाकर संत विनुत मतलालिसु संत विनुत मतलालिसु रोग हरणे कृपा सागर श्री गुरु राघवेंद्र परिपालिसु रोग हरणे कृपा सागर श्री गुरु राघवेंद्र परिपालिसु पावन गात्र भूदेव वरने तव पावन गात्र भूदेव वरने तव सेवक जनरोळगाडिसो सेवक जनरोळगा देव वरने तव पावन गात्रो देव वरने सेवक जनरोळगाडिसो सेवक जन रोग हरणे सागर श्री गुरु राघवेंद्र परिपालिसु रोग हरणे कृपा सागर श्री गुरु राघवेंद्र परिपालिसु घन्न महिमा जगन्नाथ विठ्ठल प्रिय घन्न महिमा जगन्नाथ विठ्ठल प्रिय निನ್ನಾರಾಧನೆ ಮಾಡಿಸೋ ನಿನ್ನಾರಾಧನೆ ಮಾಡಿಸೋ घन्न महिमा जगन्नाथ विठ्ठल प्रिय विठ्ठला विठ्ठला राघवेंद्र राघवेंद्र घन्न महिमा जगन्नाथ विठ्ठल प्रिय घन्न महिमा जगन्नाथ विठ्ठल प्रिय ನಿನ್ನಾರಾಧನೆ ಮಾಡಿಸೋ ನಿನ್ನಾರಾಧನೆ ಮಾಡಿಸೋ ನಿನ್ನ ಆರಾಧನೆ ಮಾಡಿಸೋ ನಿನ್ನ ಆರಾಧನೆ ಹರನೆ ಕೃಪಾ ಸಾಗರ ಶ್ರೀ ಗುರು ರಾಘವೇಂದ್ರ ಪರಿಪಾಲಿಸು ರೋಗ ಹರನೆ ಕೃಪಾ ಸಾಗರ ಶ್ರೀ ಗುರು ರಾಘವೇಂದ್ರ ಪರಿಪಾಲಿಸು ಸಂತತ ದುರ್ಮತ ಸ್ವಾತ ದಿವಾಕರ ಸಂತತ ದುರ್ಮತ ಸ್ವಾತ ದಿವಾಕರ ಸಂತ
ರಾಘವೇಂದ್ರ ಪರಿಪಾಲಿಸು ರೋಗಹರನೇ ಪರಿಪಾಲಿಸು ರಾಘವೇಂದ್ರ ಪರಿಪಾಲಿಸು ರಾಘವೇಂದ್ರ ಪರಿಪಾಲಿಸು ರಾಘವೇಂದ್ರ ಪರಿಪಾಲಿಸು ಜ್ಞಾನಿಗಳು ನಿತ್ಯ ಅನ್ನಪಾನಾದಿಗಳನ್ನು ಬಿಟ್ಟು ನಾನಾ ವಿಧ ತಪದಲ್ಲಿದ್ದರು ಧ್ಯಾನಕ್ಕೆ ಸಿಡುಕಾದವನ ಮರುಳು ಮಾಡಿಕೊಂಡೆ ಮಾಯದೇವಿಯೇ ഇരുളു ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದಿರ್ಪಂತೆ ಮರುಳು ಮಾಡಿಕೊಂಡೆವು ಮಾಯದೇವಿಯೇ ಮರುಳು ಮಾಡಿಕೊಂಡೆದು ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆದು ಮಾಯಾದೇವಿಯೇ ഇരുಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದೆ ಬಂತೆ ഇരുಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದೆ ಬಂತೆ ಮರುಳು ಮಾಡಿಕೊಂಡೆದು ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆಯಲು ಮಾಯಾದೇವಿಯೇ ಮಲಗಿದಾಗ ಹಲವು ಆಭರಣಗಳು ಜಲವು ಆಗಿ ಜಾಣತನದು ಹಲವು ಆಭರಣಗಳು ಜಲವು ಆಗಿ ಜಾಣತನದು ಮರುಳು ಮಾಡಿಕೊಂಡೆ ಮಾಯಾದೇವಿಯೇ ಮರಳು ಮಾಡಿಕೊಂಡೆಯಲು ಮಾಯಾದೇವಿಯೇ ಎಡಕ್ಕೆ ಭೂಮಿ ಬಲಕ್ಕೆ ಶ್ರೀಯು ಎದುರಿನಲ್ಲಿ ದುರ್ಗಾದೇವಿ ಎಡಕ್ಕೆ ಭೂಮಿ ಬಲಕ್ಕೆ ಶ್ರೀಯು ಎದುರಿನಲ್ಲಿ ದುರ್ಗಾದೇವಿ ಎಡಕ್ಕೆ ಭೂಮಿ ಬಲಕ್ಕೆ ಶ್ರೀಯು ಎದುರಿನಲ್ಲಿ ದುರ್ಗಾದೇವಿ ತೊಡೆಯ ಮೇಲೆ ಲಕ್ಷ್ಮಿಯಾಗಿ ಬಿಡದೆ ಮುದ್ದಾಡಿ ತಂದೆ ತೊಡೆಯ ಮೇಲೆ ಲಕ್ಷ್ಮಿಯಾಗಿ ಬಿಡದೆ ಮುದ್ದಾಡಿ ತಂದೆ ಮಾಡಿಕೊಂಡೆ ಮಾಯಾದೇವಿಯೇ ಮರಳು ಮಾಡಿಕೊಂಡೆಯಲು ಮಾಯಾದೇವಿಯೇ
ಪಡೆದರೆ ನಿನ್ನ ಚೊಕ್ಕತನವು ಕೋಪುದೆಂದು ಮಕ್ಕಳ ಪಡೆದರೆ ನಿನ್ನ ಚೊಕ್ಕತನವು ಕೋಪುದೆಂದು ಮಕ್ಕಳ ಪಡೆದರೆ ನಿನ್ನ ಚೊಕ್ಕತನವು ಕೋಪುದೆಂದು ಮಕ್ಕಳಳು ಮಕ್ಕಳ ಪಡೆದು ಕಕ್ಕುಲಾಗಿ ಪಡುವಂತೆ ಮಕ್ಕಳಲು ಮಕ್ಕಳ ಪಡೆದು ಕಕ್ಕುಲಾಲಿ ಪಡೆವಂತೆ ಮರುಳು ಮಾಡಿಕೊಂಡೆ ಮಾಯಾದೇವಿಯೇ ಮರಳು ಮಾಡಿಕೊಂಡೆಯಲು ಮಾಯಾದೇವಿಯೇ ಎಂದೆಂದಿಗೂ ಮರೆಯೆ ನಿನ್ನ ಆನಂದದಿ ಜನರಿಗೆಲ್ಲ ಎಂದೆಂದಿಗೂ ಮರೆಯೆ ನಿನ್ನ ಆನಂದದಿ ಜನರಿಗೆಲ್ಲ ಎಂದೆಂದಿಗೂ ಮರೆಯೆ ನಿನ್ನ ಆನಂದದಿ ಜನರಿಗೆಲ್ಲ ಎಂದೆಂದಿಗೂ ಮರೆಯ ನಿನ್ನ ಆನಂದದಿ ಜನರಿಗೆಲ್ಲ ಅಂದು ತೋರೆ ಸ್ವಾಧೀನ ಪುರಂದರ ವಿಠಲರಾಯನ ಅಂಗ ತೋರದಾದೀನ ಪುರಂದರ ವಿಠಲರಾಯನ ಮರುಳು ಮಾಡಿಕೊಂಡೆ ಮಾಯಾದೇವಿಯೇ ಮರಳು ಮಾಡಿಕೊಂಡೆಯಲು ಮಾಯಾದೇವಿಯೇ ಇರುಳು ಹಗಲು ಏಕವಾಗಿ ಅರಿಯು ನಿನ್ನ ಬಿಡದಿ ಬಂದು ಇರುಳು ಹಗಲು ಏಕವಾಗಿ ಹರಿಯು ನಿನ್ನ ಬಿಡದಿ ಬಂದೆ ಮರುಳು ಮಾಡಿಕೊಂಡೆ ಮಾಯಾದೇವಿಯೇ ಮರಳು ಮಾಡಿಕೊಂಡೆಯಲು ಮಾಯಾದೇವಿಯೇ ಮರುಳು ಮಾಡಿಕೊಂಡೆಯಲ್ಲಿ ಮಾಯಾದೇವಿಯೇ ಮರಳು ಮಾಡಿಕೊಂಡೆಯಲು ಮಾಯಾದೇವಿಯೇ ಮಾಯಾದೇವಿ ಕೂಸಲು ಕಂಡೀರ ಕೂಸಲು ಕಂಡೀರ
ಮಾಯಾವಾದಿಗಳ ಗೆದ್ದಿತು ಕೂಸು ಮಧ್ವ ಮತವನು ಧರಿಸಿತು ಕೂಸು ಮಾಯಾವಾದಿಗಳ ಗೆದ್ದಿತು ಕೂಸು ಮಧ್ವ ಮತವನು ಧರಿಸಿತು ಕೊಲ್ಲುರುಡು ಕುಲ್ದೀನ ಮೂಕಾಂಬಿಕೆಯಮ್ಮ ಕಟೀಲುಡು ಕುಲ್ದೀನ ಭ್ರಮರಾಂಬಿಕೆಯಮ್ಮ पुरलड़ मेरे पीना राजेश्वरियम येरम्मा जीर येरम्मा जीर ये ಕೊಲ್ಲುರುಡು ಕುಲ್ದಿನ ಮೂಕಾಂಬಿಕೆಯಮ್ಮ ಕೊಲ್ಲುರುಡು ಕುಲ್ದಿನ ಮೂಕಾಂಬಿಕೆಯಮ್ಮ ಕಟೀಲುಡು ಕುಲ್ದಿನ ಭ್ರಮರಾಂಬಿಕೆಯಮ್ಮ ಕಟೀಲುಡು ಕುಲ್ದಿನ ಭ್ರಮರಾಂಬಿಕೆಯಮ್ಮ ಪುರಲುಡು ಮೆರೆಪಿನ ರಾಜೇಶ್ವರಿಯಮ್ಮ ಪುರಲುಡು ಮೆರೆಪಿನ ರಾಜೇಶ್ವರಿಯಮ್ಮ ಏರಮ್ಮ ನೀರು ಏರಮ್ಮ ನೀರು ಏರಮ್ಮ ಏರಮ್ಮ
భగవతి అమ్మ కాపుడు తోండ మారియమ్మ కాపుడు తోండ మారియమ్మ భక్తుడు తోండ భగవతి అమ్మ కాపుడు తోండ మారియమ్మ భక్తుడు తోండ భగవతి అమ్మ కాపుడు తోండ మారియమ్మ మల్లిగద సింగారడు పొర్లాయరమ్మ మల్లిగద సింగారడు పొర్లాయరమ్మ మల్లిగద గమ్మెనడు ఈరొలియరమ్మ మల్లిగద గమ్మెనడు ఈరొలియరమ్మ దుర్గాంబికే అమ్మ తోండ దుర్గాంబికే అమ్మ కుంజరుడు తోండ కుంజారమ్మ కుంజరుడు తోండ కుంజారమ్మ ముల్కిడు తోండ దుర్గాంబికే అమ్మ కుంజరుడు తోండ కుంజారమ్మ ముల్కిడు తోండ దుర్గాంబికే అమ్మ కుంజరుడు తోండ కుంజారమ్మ మల్లిగద సింగారడు పొర్లాయరమ్మ మల్లిగద సింగారడు పొర్లాయరమ్మ మల్లిగద కమ్మెనడు ఈరొలియరమ్మ మల్లిగద కమ్మెనడు ఈరొలియరమ్మ मुकुते गोविंदा बजो प्यारे मुकुते गोविंदा बजो प्यारे मुकुते गोविंदा बजो प्यारे मुकुते गोविंदा बजो प्यारे एक बजो एक नाथ दो बजो द्वारकनाथ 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 तीन बजो भोलेनाथ जप करो प्यारे तीन बजो भोलेनाथ जप करो प्यारे जपा करो प्यार बाय जपा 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 करो प्यारे मुख से गोविंदा बजो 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 प्यारे चार बजो चक्रधर पांच बजो परमेश्वर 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 छह बजो जबलीनाथ जप करो प्यारे छह बजो जबलीनाथ
करो प्यार भाई जपा करो प्यार मुख से गोविंदा भजो प्यारे भजो मुख से गोविंदा भजो प्यारे मुख से गोविंदा भजो प्यारे भजो मुख से गोविंदा भजो प्यारे सात बजो सत्यनारायण आठ बजो अष्टगा 7 बजो सत्यनारायण 8 बजो अष्टगा 7 बजो सत्यनारायण 8 बजो अष्टगा 8 बजो सत्यनारायण 8 बजो अष्टगा 9 बजो नवनीत जपा करो प्यारे 9 बजो नवनीत जपा करो प्यारे जपा करो प्यार भाई जपा करो प्यारे जपा करो प्यार भाई जपा करो प्यारे जपा करो प्यार भाई जपा करो प्यारे जपा करो प्यारे नाम जपा करो प्यारे मुख से गोविंदा भजो प्यारे भजो मुख से गोविंदा भजो प्यारे मुख से गोविंदा भजो प्यारे भजो मुख से गोविंदा भजो प्यारे 10 बजो दामोदर 11 बजो गिरिज शंकर 10 बजो दामोदर 11 बजो गिरिज शंकर 10 बजो दामोदर 11 बजो गिरिज शंकर 10 बजो दामोदर 11 बजे गिरिज शंकर 12 बजो भवानी शंकर जपा करो प्यारे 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 जपा करो प्यार भाई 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 जपा करो प्यार मुख से गोविंदा भजो प्यारे भजो मुख से गोविंदा भजो प्यारे मुख से गोविंदा भजो प्यारे बोलो मुख से गोविंदा भजो प्यारे अले अले यागी केळिले नाये गोपुर घंटा नादा आरतीये तो वेळगे मनदे अले अले यागी केळी देताये गोपुर घंटा नादा आरतीये तो वेळगे मन दे येनो भावो नादा अले अले यागी केळी देताये गोपुर घंटा
ಕೇಳಿದೆ ತಾಯೇ ಗೋಪುರ ಗಂಟರ ಆರತಿಯೇ ತುವ ವೇಳೆಗೆ ಮನದೇ ನೋವಾಗೋ ನಾದ. ಸಾವಿರ ಕೊರಳೋಳು ಪ್ರತಿಧ್ವನಿಯಾಗಿದೆ ಅರ್ಧನೆ ಮಂತ್ರ ವೇದ. ಕಿವಿಯನು ತುಂಬಿ ಹೃದಯಕ್ಕೆ ನೀಡಿದೆ ಭಕ್ತಿ ಪರವಸಕ್ಕೆ ಮೋದ. ಅಲೆ ಅಲೆಯಾಗಿ ಕೇಳಿದೆ ತಾಯೇ ಗೋಪುರ ಗಂಟರ ಆರತಿಯೇ ತುವ ವೇಳೆಗೆ ಮನದೇ ನೋವಾಗೋ ನಾದ. ಮನದೇ ನೋವಾಗೋ ನಾದ. ಮನದೇ ನೋವಾಗೋ ನಾದ. ನಿನ್ನ ನಾಮದ ನಿನ್ನ ನಾಮದ ಬಲವೊಂದು ಇದ್ದರೆ ಸಾಕು. ನೀನ್ಯಾಕೋ ನಿನ್ನ ಹಂಗ್ಯಾಕೋ ನೀನ್ಯಾಕೋ ನಿನ್ನ ಹಂಗ್ಯಾಕೋ. ನಾಮದ ಬಲವೊಂದು ಇದ್ದರೆ ಸಾಕು. ನೀನ್ಯಾಕೋ ನಿನ್ನ ಹಂಗ್ಯಾಕೋ. ನೀನ್ಯಾಕೋ ನಿನ್ನ ಹಂಗ್ಯಾಕೋ. ಆಮರ ಹೇ ಮರ ಧ್ಯಾನಿಸುತ್ತಿರುವಾಗ ಆಮರ ಹೇ ಮರ ಧ್ಯಾನಿಸುತ್ತಿರುವಾಗ ರಾಮ ರಾಮನೆಂಬ ನಾಮವೇ ಕಾಯ್ತೋ. ರಾಮ ರಾಮವೆಂಬ ನಾಮವೇ ಕಾಯ್ತೋ. ರಾಮ ರಾಮನೆಂಬ ನಾಮವೇ ಕಾಯ್ತೋ. ರಾಮ ರಾಮವೆಂಬ ನಾಮವೇ ಕಾಯ್ತೋ. ರಾಮ ರಾಮವೆಂಬ ನಾಮವೇ ಕಾಯ್ತೋ. ನೀನ್ಯಾಕೋ ನಿನ್ನ ಹಂಗ್ಯಾಕೋ. ನೀನ್ಯಾಕೋ ನಿನ್ನ ಹಂಗ್ಯಾಕೋ. ದಾಮೋದರ ವಿಠ್ಠಲ ಕೃಪಕರ ಮಾಧವ. ದಾಮೋದರ ವಿಠ್ಠಲ ಕೃಪಕರ ಮಾಧವ. ದಾಮೋದರ ವಿಠ್ಠಲ ಕೃಪಕರ ಮಾಧವ. ದಾಮೋದರ ವಿಠ್ಠಲ ವಿಠ್ಠಲ ಕೃಪಕರ ಮಾಧವ. ಅಭಯ ಪ್ರಸಾದ ಮುಕ್ತಿ ಪ್ರಸಾದ. ಅಭಯ ಪ್ರಸಾದ ಮುಕ್ತಿ ಪ್ರಸಾದ. ಅಭಯ ಪ್ರಸಾದ ಮುಕ್ತಿ ಪ್ರಸಾದ. ಅಭಯ ಪ್ರಸಾದ ಮುಕ್ತಿ ಪ್ರಸಾದ. ಕರುಣಾಕರ ಕೃಷ್ಣ ಮುರಳೀಧರ. ಕರುಣಾಕರ ಕೃಷ್ಣ ಮುರಳೀಧರ.
ಸರಿ ಕಾಣೆನು ಜಗದೊಳು ನಿನ್ನ ನಾಮಕ್ಕೆ ಸರಿ ಕಾಣೆನು ಜಗದೊಳು ನಿನ್ನ ನಾಮಕ್ಕೆ ಸರಿ ಕಾಣೆನು ಜಗದೊಳು ನಿನ್ನ ನಾಮಕ್ಕೆ ಸರಿ ಕಾಣೆನು ಜಗದೊಳು ಎಲ್ಲ ಮೈ ಮೈ ಪುರಂದರ ಪುರಂದರ ವಿಠಲನ ನಿನ್ನ ನಾಮಕ್ಕೆ ಸರಿ ಕಾಣೆನು ಜಗದೊಳು ನಿನ್ನ ನಾಮಕ್ಕೆ ಸರಿ ಕಾಣೆನು ಜಗದೊಳು ಮೈ ಮರಿ ಪುರಂದರ ವಿಠಲ ನನ್ನ ಮೈ ಮದಿ ಪುರಂದರ ವಿಠಲ ಮೈ ಮರಿ ಪುರಂದರ ವಿಠಲ ನೀನ್ಯಾಕೋ ನಿನ್ನ ಹಂಗ್ಯಾಕೋ ನೀನ್ಯಾಕೋ ನಿನ್ನ ಹಂಗ್ಯಾಕೋ ನಿನ್ನ ನಾಮದ ಬಲವೊಂದು ಇದ್ದರೆ ಸಾಕು. ನಿನ್ನ ನಾಮದ ಬಲವೊಂದು ಇದ್ದರೆ ಸಾಕು ನೀನ್ಯಾಕೋ ನೀನ್ಯಾಕೋ ನಿನ್ನ ಹಂಗ್ಯಾಕೋ ನಿನ್ನ ನಿನ್ನ ಹಂಗ್ಯಾಕೋ ನಿನ್ನ ಹಂಗಾಗು. ನಿನ್ನ ಹಂಗ್ಯಾಕೋ भजो राधे गोविंद भजो राधे गोपाल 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 भजो राधे गोविंद वनम राधे गोपाला भजो राधे गोविंद शिव नम राधे गोपाला भजो राधे गोविंद भजो राधे गोपाल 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 भजो राधे गोविंद जीवन राधे गोपाला भजो राधे गोविंद शिव नम राधे गोपाला भजो राधे गोविंद भजो राधे गोपाल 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 श्याम सुंदर मदन मोहन राधे गोविंद जीवन राधे गोपाला श्याम सुंदर मदन मोहन राधे गोविंद शिव नम राधे गोपाला श्याम सुंदर मदन मोहन राधे गोविंद जीवन राधे गोपाला श्याम सुंदर मदन मोहन राधे गोविंद शिव नम राधे गोपाला भजो राधे गोविंद भजो राधे गोपाल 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 राधे कृष्णा कृष्णा राधे
कृष्णा राधे राधे कृष्णा राधे गोविंदा इव नम राधे गोपाला राधे कृष्णा कृष्णा राधे कृष्णा राधे राधे कृष्णा राधे गोविंदा इव नम राधे गोपाला राधे कृष्णा कृष्णा राधे कृष्णा राधे राधे कृष्णा राधे गोविंदा इव नम राधे गोपाला राधे कृष्णा कृष्णा राधे कृष्णा राधे राधे कृष्णा राधे गोविंदा इव नम राधे गोपाला भजो राधे गोविंद भजो राधे गोपाल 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 भजो राधे गोविंद इव नम राधे गोपाला भजो राधे गोविंद इव नम राधे गोपाला इव नम राधे गोपाला इव नम राधे गोपाला இருமுடிதாங்கி வருமனதாங்கி குருவினவே பந்த இருவினை தீர்க்கும் அந்த யமனை வெல்லும் உன்னை திருபடியை காண வந்தோ பள்ளி கட்டி சபரிமலைக்கு கல்லும் முள்ளும் காதிகிமிட்டு சுவாமியே ஐயப்போ சுவாமி சரணம் ஐயப்ப சரணம் சபரிமலைக்கு முள்ளும் முள்ளும் காதிகிமிட்டு சுவாமியே ஐயப்போ சுவாமி சரணம் ஐயப்ப சரணம் பள்ளி கட்டி சபரிமலைக்கு கல்லும் முள்ளும் காதிகமிட்டு சுவாமியே ஐயப்போ ஐயப்போ சுவாமியே சுவாமியே ஐயப்போ ஐயப்போ சுவாமியே
18 படி மீது ஏறிடுவார் கதியென்று அவனை சரணடைவார் மதிமுகம் கண்டை மயங்கிடுவார் ஐயன குதிக்கையில தன்னைய மறந்திடுவார் பள்ளி கட்டி சபரிமலைக்கு கல்லும் முள்ளும் காலிமலைக்கு சுவாமியே ஐயப்போ சுவாமி சரணம் ஐயப்ப சரணம் பள்ளி கட்டி சபரிமலைக்கு கல்லும் முள்ளும் காதிக்கமென்று சுவாமியே ஐயப்போ ஐயப்போ சுவாமியே சுவாமியே ஐயப்போ ஐயப்போ சுவாமியே சரணம் வேணும் ஐயப்பா சுவாமி சரணம் ஐயப்பா சரணம் சரணம் ஐயப்பா சுவாமி சரணம் ஐயப்பா சரணம் சரணம் ஐயப்பா சுவாமி சரணம் ஐயப்பா சரணம் சரணம் ஐயப்பா சுவாமி சரணம் ஐயப்பா சரணம் ஐயப்பா சுவாமி சரணம் ஐயப்பா சரணம் என் ஐயப்பா ಗಂಡ ಮಾಡಿದ ಪುಣ್ಯ ಹೆಂಡತಿಗೆ ಸಮಪಾಲು ಗಂಡ ಮಾಡಿದ ಪುಣ್ಯ ಹೆಂಡತಿಗೆ ಸಮಪಾಲು ಹೆಂಡತಿ ಮಾಡಿದ ಪುಣ್ಯ ಗಂಡನಿಗಿಲ್ಲ ಗಂಡ ಮಾಡಿದ ಪಾಪ ಹೆಂಡತಿಯದಲ್ಲ ಗಂಡ ಮಾಡಿದ ಪಾಪ ಹೆಂಡತಿಯದಲ್ಲ ಹೆಂಡತಿ ಮಾಡಿದ ಪಾಪ ಗಂಡನಿಗೆ ಗಂಡನಿಗೆ ತೊಂಡರಕ್ಷಕ ಅಚಲಾನಂದ ವಿಠ್ಠಲರಾಯ ತೊಂಡರಕ್ಷಕ ಅಚಲಾನಂದ ವಿಠ್ಠಲರಾಯ ನೀ ಗಂಡನ ಹೆಂಡತಿ ನೀ ಗಂಡನ ಹೆಂಡತಿ ನೀ ಗಂಡನ ಹೆಂಡತಿ ಕೃಷ್ಣ ಕೃಷ್ಣ ಕೈ ಮೀರಿ ಹೋದ ಮಾತಿಗೆ ಮರುಗಬಾರದು ಮೈ ಮೇಲೆ ಎಚ್ಚರಿಲ್ಲದೆಲೆ ತಿರುಗಬಾರದು ಮೈ ಮೇಲೆ ಎಚ್ಚರಿಲ್ಲದೆಲೆ ತಿರುಗಬಾರದು ಕೈ ಮೀರಿ ಹೋದ ಮಾತಿಗೆ ಮರುಗಬಾರದು ಮೈ ಮೇಲೆ ಎಚ್ಚರಿಲ್ಲದೆಲೆ ತಿರುಗಬಾರದು ಕೈ ಮೀರಿ ಹೋದ ಮಾತಿಗೆ ಮರುಗಬಾರದು ಕೈ ಮೇಲೆ ಎಚ್ಚರಿಲ್ಲದೆಲೆ ತಿರುಗಬಾರದು ಕೈ ಮೀರಿ ಹೋದ ಮಾತಿಗೆ ಮರುಗಬಾರದು ಮೈ ಮೇಲೆ ಎಚ್ಚರಿಲ್ಲದೆಲೆ ತಿರುಗಬಾರದು ಕೈ ಮೀರಿ ಹೋದ ಮಾತಿಗೆ ಮರುಗಬಾರದು ತಂದೆ ತಾಯಿ ಮಾತು ಕೇಳದ ಮಕ್ಕಳಿರಲೇಬಾರದು ಬಂಧು ಬಳಗದಲ್ಲಿ ಜಗಳವಾಡಬಾರದು ತಂದೆ ತಾಯಿ ಮಾತು ಕೇಳದ ಮಕ್ಕಳಿರಲೇಬಾರದು ಬಂಧು ಬಳಗದಲ್ಲಿ ಜಗಳವಾಡಬಾರದು ನಡತೆ ಹೀನಳಾಗಿ ಹೆಣ್ಣು ಬಾಳಬಾರದು ನಡತೆ ಹೀನಳಾಗಿ ಹೆಣ್ಣು ಬಾಳಬಾರದು ಕಡು ವೈರತ್ವ ಮಾಡುವವನ ಮಾತು ಕೇಳಬಾರದು ಮಾತು ಕೇಳಬಾರದು ಮೀರಿ ಹೋದ ಮಾತಿಗೆ ಮರುಗಬಾರದು ಕೈ ಮೇಲೆ ಎಚ್ಚರಿಲ್ಲದೆಲೆ ತಿರುಗಬಾರದು ಕೈ ಮೇಲೆ ಹೋದ ಮಾತಿಗೆ ಮರುಗಬಾರದು ಕೈ ಮೇಲೆ ನಡೆಯಬಾರದು ಪಂಕ್ತಿಯೊಳಗೆ ಭೇದ ಮಾಡಿ ಬಡಿಸಬಾರದು ಇಂಕದಿಂದ ಪರದ ಮನಸ್ಸು ನೋಯಿಸಬಾರದು ಪಂಕ್ತಿಯೊಳಗೆ ಭೇದ ಮಾಡಿ ಬಡಿಸಬಾರದು ಇಂಕದಿಂದ ಪರದ ಮನಸ್ಸು ನೋಯಿಸಬಾರದು ತಾ
ಸಾವು ನೋವುಗಳಿಲ್ಲವೆಂದು ತಿಳಿಯಬಾರದು, ದೇವನೊಬ್ಬನಿರುವನೆಂದು ಮರೆಯಬಾರದು. ಸಾವು ನೋವುಗಳಿಲ್ಲವೆಂದು ತಿಳಿಯಬಾರದು, ದೇವನೊಬ್ಬನಿರುವನೆಂದು ತಿಳಿಯಬಾರದು. ಪರನ ಸಂಬದು ನೋಡಿ ಮನದಿ ಕೊರಗಬಾರದು, ಪರನ ಸಂಬದು ನೋಡಿ ಮನದಿ ಕೊರಗಬಾರದು. ವಿಠಲರಾಯನ ಕೊಂಡಾಡದೆ ಇರಲೇಬಾರದು, ಇರಲೇಬಾರದು. ಬೇರೆ ಹೋದ ಮಾತಿಗೆ ಮರುಗಬಾರದು, ಮೈ ಮೇಲೆ ಎಚ್ಚರಿಲ್ಲ ತಿರುಗಬಾರದು. ಬೇರೆ ಹೋದ ಮಾತಿಗೆ ಮರುಗಬಾರದು, ಮೈ ಮೇಲೆ ಎಚ್ಚರಿಲ್ಲ ತಿರುಗಬಾರದು. ಅಂಬು ನೀಡಿದವ ಭವಾಬಿ ದಾಟಿದವ, ಅಂಬು ನೀಡಿದವ ಭವಾಬಿ ದಾಟಿದವ, ನೀಡಿದವ ಭವಾಬಿ ದಾಟಿದವ, ಅಂಬು ನೀಡಿದವ ಭವಾಬಿ ದಾಟಿದವ, ಭವಾಬಿ ದಾಟಿದವ, ಭವಾಬಿ ದಾಟಿದವ, ಭವಾಬಿ ದಾಟಿದವ. ಮಂಗಳಂ ಜಯ ಮಂಗಳಂ, ಮಂಗಳಂ ಶುಭ ಮಂಗಳಂ, ಮಂಗಳಂ ಜಯ ಮಂಗಳಂ, ಮಂಗಳಂ ಶುಭ ಮಂಗಳಂ. ಅಂಬಕನಂಜನ ಕಂದನ ತಂದೆಯ ಕುಂದನ ಶಿರದಲ್ಲಿ ಚಂದದಿ ಪಡೆದನ ನಂದನೆ ಅರನೊಲ ಇಂದ ಧರಿಸಿದ ಮುಕುಂದನಿಗೆ ಮಂಗಳಂ ಜಯ ಮಂಗಳಂ, ಮಂಗಳಂ ಜಯ ಮಂಗಳಂ, ಮಂಗಳಂ ಜಯ ಮಂಗಳಂ, ಮಂಗಳಂ ಶುಭ ಮಂಗಳಂ. ಸತವನ ನದಿ ಸೂರ ಪಥದಲ್ಲಿ ತಿರುಗುವ ಸುತನಿಗೆ ಶಾಪವ ಮುಕ್ತವಗೆ, ಸತಿಯನು ತಡೆದಾನ ಸತಿಯ ಜನನಿ ಸುತ ಸತಿಯರ ನಾಳಿದ ಚತುರನಿಗೆ ಮಂಗಳಂ ಜಯ ಮಂಗಳಂ, ಮಂಗಳಂ ಶುಭ ಮಂಗಳಂ, ಮಂಗಳಂ ಜಯ ಮಂಗಳಂ, ಮಂಗಳಂ ಶುಭ ಮಂಗಳಂ. ಹರಿಯ ಮಗನ ಶಿರ ಹರಿದನ ತಂದೆಯ ಹಿರಿಯ ಮಗನ ತಮ್ಮನ ಪಿತನ ಬರದಿ ಭಕ್ಷಿಸುವನ ಶಿರದಲ್ಲಿ ನಟಿಸಿದ ವರಗಾಗಿ ನೆಲೆಯಾದಿ ಕೇಶವರಾಯಗೆ ಮಂಗಳಂ ಜಯ ಮಂಗಳಂ, ಮಂಗಳಂ ಶುಭ ಮಂಗಳಂ, ಮಂಗಳಂ ಜಯ ಮಂಗಳಂ, ಮಂಗಳಂ ಶುಭ ಮಂಗಳಂ. ಅಚ್ಯುತಂ ಕೇಶವಂ ರಾಮನಾರಾಯಣಂ, ಅಚ್ಯುತಂ ಕೇಶವಂ ರಾಮನಾರಾಯಣಂ. ಕೃಷ್ಣದಾಮೋದರಂ ವಾಸುದೇವಂ ಭಜೆ, ಕೃಷ್ಣದಾಮೋದರಂ ವಾಸುದೇವಂ ಭಜೆ. ಶ್ರೀಧರಂ ಮಾಧವಂ ಗೋಪಿಕಾ ವಲ್ಲಭಂ, ಶ್ರೀಧರಂ ಮಾಧವಂ ಗೋಪಿಕಾ ವಲ್ಲಭಂ. ಜಾನಕಿ ನಾಯಕಂ ರಾಮಚಂದ್ರಂ ಭಜೆ, ಜಾನಕಿ ನಾಯಕಂ ರಾಮಚಂದ್ರಂ ಭಜೆ. ಹರಿ ವಿಠ್ಠಲ್ ಹರಿ ವಿಠ್ಠಲ್, ಜಯ ವಿಠ್ಠಲ್ ಜಯ ವಿಠ್ಠಲ್, ಜಯ ವಿಠ್ಠಲ್ ವಿಠ್ಠಲ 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 ವಿಠ್ಠಲ. ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ, ವಿಶ್ವಾಕಾರಂ ಗಗನಸದೃಶ್ಯಂ ಏಕವರ್ಣಂ ಶುಭಾಂಗಂ, ಶ್ರೀಕಾಂತಂ ಕಮಲನಯನಂ ಯೋಗಿರಧ್ಯಾನಗಮ್ಯಂ. ವಂದೇ ವಿಷ್ಣುಂ ಭವಭಯಹರಂ ಸರ್ವಲೋಕೈಕ್ಯನಾಥಂ, ಮೋ ಪುಂಡರೀಕವರದ ಪಾಂಡುರಂಗ ಹರಿ ವಿಠ್ಠಲ್. ಶ್ರೀ ಪಾರ್ವತಿ ಪತೆ ಹರ ಮಹಾದೇವ, ಜೈ ಜೈ ರಘುವೀರ ಸಮರ್ಥಕಿ ಜಯ. ಶ್ರೀ ಮಹಾಗಣಪತಿಯವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ, ಕ್ಷೇತ್ರ ಪರಿವಾರ ಶಕ್ತಿಗಳ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ, ಶ್ರೀ ಮದ್ರಮಾರಮಣ ಗೋವಿಂದ ಗೋವಿಂದ.
ಶಾಂತಿ. ಹರಿ ಹರಿ. ಶ್ರೀಮಂತ ರಾಜಗುಳಿಗ ಸಾನ್ನಿಧ್ಯೋಡು ನಡತೊಂದು ಪುನಂಚಿನ ಆಟಿಡೊಂಜಿ ದಿನ ಬೊಕ ವಿಶೇಷವಾದ ನಮ್ಮ ಕ್ಷೇತ್ರೋಡು 10 ವರ್ಷೋಡು ನೂತನೆ ಕೋಲದ ಸಂಭ್ರಮದ ಅಂಗವಾದ ಆಯೋಜನೆ ಮಲ್ತಿನಂಚಿನ ಮಾತ ಕಾರ್ಯಕ್ರಮದ ಸುರುಕಾದ ನಮ್ಮ ಭಜನಾ ಸಂಕೀರ್ತನೆನ ದಿವಂದ ಇನ್ನಿತ ಭಜನಾ ಸಂಕೀರ್ತನೆನ ನಡಪಾದ ಕೊರ್ನಕುಲು ಶ್ರೀ ಸನ್ನಿಧಿ ಅಯ್ಯಪ್ಪ ಭಕ್ತವೃಂದ ಆಕಾಶ ಭವನ ಮುಲ್ಲಕಾಡು ತಂಡದ ಕುಲು ಮೆಕ್ಲೆಗೆ ನಮ್ಮ ಮಾತಿರ್ಲರ ಜೋರಾದ ತಾಟಿ ಬಿಡದು ಗೌರವ ಮಲ್ಪಡು ದೇವರನ ಸಂಕೀರ್ತನೆನ ಬರೀ ಪೊರ್ಲ ಮಟ್ಟದ ನಡಪಾದ ಕೊರ್ನಂಚಿನ ಮೆಕ್ಲೆಗೊಂಜಿ ಗೌರವ ನಡಪೆರುಂಡು ದಯಮಲ್ತದೆ ಕ್ಷೇತ್ರ ಧರ್ಮದರ್ಶಿಲು ವೇದಿಕೆ ಬರೋದಕ್ಕೇನನ್ವ ನಮ್ಮೊಟ್ಟಿಗೆ ಲಕ್ಷ್ಮಣ್ ಗುರುಸ್ವಾಮಿಲಿರು ತಂಡದ ಪ್ರಮುಖರು ಶಬರಿಮಲೆ ಶ್ರೀ ಅಯ್ಯಪ್ಪ ಸ್ವಾಮಿನ ಪರಮ ಭಕ್ತರು ಕೆಲವಾರು ವರ್ಷ ಪಾದಯಾತ್ರೆಡು ಸ್ವಾಮಿನ ಸನ್ನಿಧಾನ ದರ್ಶನ ಮಲ್ಪಿನತೆ ಒಟ್ಟಿಗೆ ಸಾರರ್ದಲ ಮಿತ್ತು ಜನಕ್ಲೇನು ಕ್ಷೇತ್ರದ ಒಂಜಿ ದರ್ಶನ ಮಲ್ತದೆ ಅಕ್ಲನ ಪುಣ್ಯ ಪಾವನ ಜೀವನನ ಪುಣ್ಯ ಪಾವನ ಮಲ್ಪಂಚಿನ ಮಲ್ಲ ಕೆಲಸ ಮಲ್ತಂಚಿನ ಲಕ್ಷ್ಮಣ್ ಗುರುಸ್ವಾಮಿ ಮೇರೆಗೆ ಕ್ಷೇತ್ರದ ಪರವಾದ ನಮ್ಮ ಮಾತೇರ್ನಲ ಪರವಾದ ಸೊಲ್ಮೇಲೆನ್ ಸಂದಾಯಿತ ಮಲ್ತಂದಿಲ್ಲ ಅಂಚನೆ ನಾಗೇಶ್ ಅಮೀನ್ ಮುಲ್ಲಕಾಡು ನಾಗೇಶ್ ಅಮೀನ್ ಮುಲ್ಲಕಾಡು ನಮ್ಮೊಟ್ಟಿಗೊಲ್ಲೇರು ನಾಗೇಶ್ ಅಮೀನ್ ಮುಲ್ಲಕಾಡು ನಮ್ಮ ಯುವ ಐನಿ ಪನ್ಪಂಚನ ಸಂಘಟನೆ ನಮಗೆ ಮಾತೆರೆಗಳ ಗೊತ್ತುಪ್ಪು ದಕ್ಷಿಣ ಕನ್ನಡ ಬೊಕ ಉಡುಪಿ ಜಿಲ್ಲೆಡು 35 ಮಿತ್ತು ಈ ಒಂದು ಸಂಘಟನೆ ಉಂಡು ಐತ ಮಂಗಳೂರು ಘಟಕದ ಉಪಾಧ್ಯಕ್ಷರಾದ ಆರು ಕೆಲಸ ಮಲ್ತೊಂದುಲ್ಲೇರು ಮಾತ್ರ ತಂದೆ ನಮಗೆ ಮಾತೆರೆಗಳ ಸಂತೋಷದ ಸುದ್ದಿ ಏನು ಕೇಂದ್ರ ದುಮ್ಮುದ ಸರ್ತಿಗೆ ಆರು ಅಧ್ಯಕ್ಷರಲಾಯರೊಲ್ಲೇರು ಅನ್ನ ಸೇವೆ ಕರಿನ ವರ್ಷಲ ಈ ಒಂಜಿ ತಂಡದ ಸೇವೆ ನಮ್ಮ ಕಿತ್ತನು ವಿಶೇಷವಾದ ನಾಗೇಶ್ ಅಮೀನ್ ಮುಲ್ಲಕಾಡು ಮೇರೆಲ್ಲ ನಮ್ಮ ಮಾತೇನ ಪರಾದ ಸೊಲ್ಮೇಲೆನ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ದಿನೇಶ್ ಅಣ್ಣೆ ಉಲ್ಲೇರು ಈ ಒಂಜಿ ತಂಡದ ಮಾತ ಭಜನಾ ಸಂಕೀರ್ತನೆ ಎಲ್ಲ ತಪ್ಪಂದೆ ಪಾಲ್ದೆ ತೊಂದಂಚಿನ ಒಂಜಿ ಭಜನಾ ಸಂಕೀರ್ತನೆ ಮಲ್ಪನಂಚಿನ ಕಲಾವಿದೆ ಅರೆಲ್ಲ ಮೋಕೆಡ್ ಸೊಲ್ಮೇಲೆನ ಸಂದಾಯಿತ ಮಲ್ತೊಂದುಲ್ಲ ಈ ಭಜನಾ ಸಂಕೀರ್ತನೆಗೆ ಗೌರವಡಿ ಶೆಟ್ಟಿ ಅಡ್ಯಾರ ಮೇರೆ ಹಾರ್ಮೋನಿಯಂಡು ಸಾಕಾರ ಮಲ್ದೇರು ಅರೆಗ್ಲ ವಿಶೇಷವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ ತಬ್ಲಾ ಮೇತೆ ಸಾತ್ ಕೊಡ್ತೇರು ಕೌಶಿಕ್ ಮಂಜನಾಡಿ ಮೆರೆಗ್ಲ ನಮ್ಮ ಮಾತೇರ್ನಲ ಪರವಾದ ಕ್ಷೇತ್ರದ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಲತೀಶ್ ನಮ್ಮೊಟ್ಟಿಗಲ್ಲಿರು ತಂಡದ ಸದಸ್ಯರು ಅರೆಗ್ಲ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಈ ಒಂಜಿ ಕ್ಷೇತ್ರಕ್ಕೆ ಬತ್ತದು ಪುಲ್ಯಕಾಂಡ ಇರ್ದು ಇತ್ತೆ ಮುಟ್ಟ ಕಮ್ಮಿಡ್ಲ ಒಂಜೇರ್ದು 1.5 ಗಂಟೆ ದೇವರ ನಾಮ ಸಂಕೀರ್ತನೆ ಮಲ್ತಿನ ತಂಡದಕ್ಲಿಗೆ ಎಂಕಲ ಧರ್ಮದರ್ಶಿಲ ಎಂಚ ಸತೀಶ್ ಬಂದಲೆ ಮೇರು ಸ್ಮರಣಿಕೆನು ಅಂಚೆನೆ ಫಲಪುಷ್ಪಲಿನ ಕುರಿತು ಗೌರವ ಮಲ್ಪಡೊಂದು ಪ್ರಾರ್ಥನೆ ಮಲ್ಪ ನಿಖಲ್ನ ಸೇವೆ ನಿತ್ಯ ನಿರಂತರವಾದ ಕ್ಷೇತ್ರಕ್ಕೆ ಏಪಲ ಒಪ್ಪಡು ದೇವೇರ್ನ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಅಂಚನೆ ಎಂಕಲ್ನ ಸಾನ್ನಿಧ್ಯಡುಪನ ಮಾತ ಶಕ್ತಿಲದ ಅನುಗ್ರಹ ಆಶೀರ್ವಾದ ನಿಕ್ಲೆಗೆ ಏಪಲ ತಿಕ್ಕಡ ಪನ್ಪೆಂಚಿನ ಪ್ರಾರ್ಥನೆ ನೀ ಪೊರ್ತುಡು ಮಲ್ತೊಂದು ದುಂಬಾಗ್ಲ ನಿಕ್ಲನ ಸೇವೆ ನಿರೀಕ್ಷೆ ಮಲ್ತೊಂದು ನಿಕ್ಲೆಗೆ ನಮ್ಮ ಮಾತೇನಲ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಸೊಲ್ಮೇಲು
ಆತ್ಮೀಯ ಬಂಧುಲೆ ನನ್ನ 15 ನಿಮಿಷಡು ನಮ್ಮ ಕಾರ್ಯಕ್ರಮ ಶುರುವಾಯರುಂಡು ದಯಮಲ್ತದೆ ಬೈದಿನಂಚಿನ ಬಂಧುಲು ಅಲ್ಪ ಚಹಾ ತಿಂಡಿದ ವ್ಯವಸ್ಥೆ ಉಂಡು ಅಲ್ಪ ದೆತೊನಂದಿನಂಚಿನ ಕುಳಿತಂಡ ಅಡೆಗೆ ಪೋದು ಚಹಾ ತಿಂಡಿನ ದೆತೊಂದು ಐದು ಬೊಕ್ಕ ಬತ್ತದ ಆಸೀನೆ ರಾವಡೊಂದು ವಿನಂತಿ ನನ್ನ 15 ನಿಮಿಷಡು ಈ ಕಾರ್ಯಕ್ರಮ ನಮ್ಮ ಶುರು ಮಲ್ಪೆರಲ್ಲ ಮಾತ ಬೈದಿನಂಚಿನ ಬಂಧುಲಿಗೆ ಕ್ಷೇತ್ರದ ಪರವಾದ ಸೊಲ್ಮೇಲೆ ಸಂದೈತ ಮಲ್ತೊಂದುಲ್ಲ.
ಸ್ಟೇಜ್ ಪ್ರೋಗ್ರಾಮ್ ಆತ್ಮಲ್ಲ ಪ್ರೋಗ್ರಾಮ್ ಎದುರು ಲೈಟ್ ನೀರು ತಗೊಂಡು ಶೋಭ ಕಡೆ ಕೇಳಿ
check. Testing. Check. Hello. Testing. Hello. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಷು ಸರ್ವದಾ. ಶ್ರೀಮಂತ ರಾಜಗುಲಿಗ ಕ್ಷೇತ್ರ ರಿಜಿಸ್ಟರ್ಡ್ ಮೂಡು ಮನೆ ಬಂದಲೆ ಪಚ್ಚನಾಡಿ ಗತ ನಿರಳ್ಡು ನಡಪನ ಚುತ್ತಿನ ಆಟಿ ತಿಂಗೊಲ ತಿನ್ನಸಲು ಅಂಚನೆ ಆಚಾರ ವಿಚಾರದ ಬಗ್ಗೆ ಮುಜಾತ್ ನೆಂಪು ಮಲ್ಪುನ ಚುತ್ತಿನ ನೆಂಪರ್ಥವಾದ ಮಲ್ಪುನ ಚುತ್ತಿನ ಲೇಸ್ ಆಟಿಡು ಉಂಜಿ ದಿನದ ಈ ಒಂಜಿ ಪೊರ್ಲ ಲೇಸಗ್ ಬತ್ತ ಸೇರಿನ ಚುತ್ತಿನ ಮಾತ ಭಕ್ತಾಭಿಮಾನಿ ಊರ ಪರ ಊರದ ಬಂದಲೇನೆ ಅತಿ ಪೀರ್ತಿಡು ಮೋಕೆಡು ಎದುಕೊನೊಂದುಲ್ಲ ದಿನದ ಈ ಲೇಸುಡು ಬೇತ ಬೇತ ಕ್ಷೇತ್ರದ ಮೇಲುಕೈತು ಇನ್ನ ಚುತ್ತಿನ ಕ್ಲೆಗೆ ನಚನೆ ಬರವು ಕಲ್ಪನ ಚುತ್ತಿನ ವಿದ್ಯಾರ್ಥಿನ ಕ್ಲೆಗೆ ನಚನೆ ಈ ಒಂಜಿ ಪಚ್ಚನಾಡಿದ ಗ್ರಾಮ ಉಪುನ ಚುತ್ತಿನ 5 ವರ್ಷದ ಮಿತ್ತದ ಉಪುನ ಚುತ್ತಿನ ಹಿರಿಯರ್ನ ಕ್ಲೆಗೆ ಅರಿಪಟ್ಟು ನಂಚುತ್ತಿನ ಲೇಸು ನಡಪು ನಂಚುತ್ತಿನ ನಡಪೆರ ಉಂಡು ಸಜ್ಜಾದ ಇನಿತ ಈ ಒಂಜಿ ಲೇಸಡ್ ನಮ್ಮೊಟ್ಟಿಗೆ ಸುಮಾರು ಜನ ಬಿನ್ನೇರ್ನ ಕುಲ್ ಬೈದೇರೆ ದತ್ತಿನ ಚುತ್ತಿನ ಮಾತೆರಲ್ಲ ಮೋಕೆಡು ಎದುಕೊನೊಂದು ಮಾತೆರಡಲ ಲೇಸ್ ನಡಪುಡ್ರೆ ಅನೂನು ಕೇನೊಂದುಲ್ಲ ಧೈರ್ಯದ ಪಿರೌದ ಮೇಟೈತಿ ನನ್ನ ಚಿತ್ತಿನ ಕುಲ್ ಮಾತೆರಲ್ಲ ಧೈರ್ಯದ ಎದುರು ಬತ್ತದ ಕುಲ್ಲೋಡು ಬಂದು ಇಂಕುಲು ಭಿನ್ನೈತೊಂದಲ್ಲ ಆಮೇಲೆ ಪಿರೌದ ಮೇಟು ಸುಮಾರು ಜನ ಉಳ್ಳಾರು ಮಾತೆರಲ್ಲ ಧೈರ್ಯದ ಎದುರು ಬತ್ತಾರ ಕಾರ್ಯಕ್ರಮ ಶುರು ಮನ್ಪೋಲಿ ಕಾರ್ಯಕ್ರಮ ಸೀತಾಪ್ರಸಾರಲ್ಲ ಅವೊಂದುಂಡು ಧೈರ್ಯದ ಮಾತೆರಲ್ಲ ಪಿರೋದ ಮರ್ಗಿಲಿಡಿತಿನ ಕುಲ್ ಎದುರು ಬತ್ತ ಕುಲಿಯರಂದಂಡ ಎಂಗಿಲಗೆ ಲೇಸುನ ಸುರು ಮಲ್ಪೆರ ಮಸ್ತ್ ಅನುಕೂಲ ಆಪುಂಡು ಇನಿತ ಈ ಒಂಜಿ ಸವೆತ ಲೇಸುಡು ನಮ್ಮೊಟ್ಟಿಗೆ ಪಾಲು ಪಡೆಯರ ಉಪನ ಚುತ್ತಿನ ಬಿನ್ನೇರ್ನ ಕುಲು ಕೇಮಾರು ಮಠದ ಸಾಂದೀಪನ ಸಾಧನಾಶ್ರಮದ ಶ್ರೀ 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 ಈಶ ವಿಠಲದಾಸ ಸ್ವಾಮೀಜಿಲು ಅಂಜನೆ ಮಂಗಳೂರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಡಾಕ್ಟರ್ ವೈ ಭರತ್ ಶೆಟ್ಟಿ ಅಂಚನೆ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಶಿವತಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಅನಚಿತಿನ ಶ್ರೀಯುತ ಜಯಾನಂದ್ ಅಂಚನ್ ಸಮಾಜ ಸೇವಕರು ಇಂದು ಮುಖಂಡರ ಅನಚಿತಿನ ಶ್ರೀಯುತ ಅರುಣ್ ಕುಮಾರ್ ಪುತ್ತಿಲ ವಿಠಲ್ ಶೆಟ್ಟಿ ಫೌಂಡೇಶನ್ ರಿಜಿಸ್ಟರ್ಡ್ ನೇತ ಗುರ್ಕಾರ್ಲು ಡಾಕ್ಟರ್ ರಾಕೇಶ್ ಅಣ್ಣಾ ಶೆಟ್ಟಿ ಯುವ ಉದ್ಯಮಿಲು ಶ್ರೀಯುತ ಜಾನ್ ಸುರೇಶ್ ಜಪ್ಪಿನಮಗರು ಪಚ್ಚನಾಡಿದ ಕಾರ್ಪೊರೇಟರ್ ಶ್ರೀಮತಿ ಸಂಗೀತಾ ಆರ್ ನಾಯಕ್ ಅಂಜನೆ ನರಮಾನಸಿಕ ಚಿಕಿತ್ಸಾ ಕೇಂದ್ರ ಮೇಹಿಲ್ ನೇತ ಡಾಕ್ಟರ್ ಕಿರಣ್ ಕುಮಾರ್ ಪಿಕೆ ಎಂಡಿ ಸಮಾಜ ಸೇವಕರು ಉದ್ಯಮಿಲು ಶ್ರೀಯುತ ದಿನೇಶ್ ಶೆಟ್ಟಿ ಕಲ್ಯ ಕಾಪು ದೈಜಿ ವರ್ಲ್ಡ್ ಮಾಧ್ಯಮ ಸಂಸ್ಥೆದ ಸಂಸ್ಥಾಪಕರು ಶ್ರೀಯುತ ವಾಲ್ಟರ್ ನಂದಲಿಕೆ ಶ್ರೀ ನಾರಾಯಣ ಗುರುಸ್ವಾಮಿ ಸೇವಾ ಸಂಘ ಗುರುನಗರ ನೇತ ಗುರ್ಕಾರ್ಲು ಶ್ರೀಯುತ ಕಮಲಾಕ್ಷ ಎ ಬಂಗೇರ ಸಮಾಜ ಸೇವಕರು ಶ್ರೀಯುತ ಮೋಹನ್ ಪಚ್ಚನಾಡಿ ಜುಮಾದಿ ಬಂಟ ದೈವಸ್ಥಾನ ಬಂದಲೆ ನೇತ ಗುರ್ಕಾರ್ಲು ಅಂಚನೆ ಶ್ರೀದೇವಿ ಕ್ಯಾಟರ್ಸ್ ಪಚ್ಚನಾಡಿ ನೇತ ಮಾಲಕರು ಶ್ರೀಯುತ ಬಾಲಕೃಷ್ಣ ಕುಕ್ಯಾನ್ ಪದವಿನಂಗಡಿದ ಪಲ್ಗುನಿ ಕನ್ಸ್ಟ್ರಕ್ಷನ್ ಶ್ರೀಯುತ ಶೇಖರ್ ಪೂಜಾರಿ ಜುಮಾದಿ ಬಂಟ ದೈವಸ್ಥಾನ ಬಂದಲೆದ ಶ್ರೀಯುತ ಜಗದೀಶ್ ಮುಂಡ ಪೂಜಾರ್ಲು ಅಂಚನೆ ಮೂಡು ಮನೆ ಗೊತ್ತು ಬಂದಲ್ಲದ ಹಿರಿಯರ್ ಐನ ಚಿತ್ತಿನ ಶ್ರೀಯುತ ದಾಮೋದರ್ ಬಂಗೇರ ಮೊಗಲ್ ಮಾತೆರ್ಲ ಇನಿತ ಈ ಒಂಜಿ ಆಟಿಡೊಂಜಿ ದಿನತ ಸಪೆತ್ತ ಲೇಸ್ಡ್ ಬಿನ್ನೇರಾದೆ ನಮ್ಮೊಟ್ಟಿಗೆ ಪಾಲು ಪಡೆಯರ ಉಲೇರು ಒಂತೆ ಜನ ಬತ್ತು ಸೇರೊಂದೇರು ನನ್ನ ಒಂತೆ ಪುರ್ತುಡೆ ಬಾಕಿದ ಬಿನ್ನೇರ್ ನಕಲು ನಮ್ಮನ್ನು ಮಾತ ಸೇರೋನರ ಉಲೇರು ಅಚಾದೆ ಯಾನು ನಮ್ಮ ಸುಮಂತ ರಾಜಗುಲಿಗ ಕ್ಷೇತ್ರದ ಮಾತ ಪದುಕೇರ್ ನಕಲು ಆ ಬಿನ್ನೇರ್ ನಕ್ಲೇನು ಮಿತ್ತ ಚಾವಡಿಗೆ ಲೆತ್ತೊಂದು ಬರಡು ಪಂದಕ್ಕೆ ಏನೊಂದಿಲ್ಲ ಯಾನ ಕ್ಷೇತ್ರದ ಧರ್ಮದರ್ಶಿಗಳು ಐನ ಚಿತ್ತಿನ ಶ್ರೀಯುತ ಸತೀಶ್ ಬಂದಲ ಬೇರೆ ಮಾತ ಬಿನ್ನೇರ್ ನಕ್ಲೇನೆ ಈ ಒಂಜಿ ಮಿತ್ತ ಚಾವಡಿಗೆ ಹಾಕ್ಲೇನು ಲೆತ್ತೊಂದು ಬರಡು ಪಂದ ಭಿನ್ನ ಐತೊಂದಿಲ್ಲ ಬಹುಶಃ ಈ ಸರ್ತಿದ ಆಟಿಡೊಂಜಿ ದಿನತ ಈ ಲೇಸು ಬಾರಿ ವಿಶೇಷವಾದ ಚಿತ್ತಿನ ಲೇಸು ದಾಯಕೆಯನ್ನಾಗ ಇನಿ ಒಬ್ಬಲು ಬತ್ತ ಸೇರಿ ನನ್ನ ಚಿತ್ತಿನ ಮತ್ತು ನನ್ನ ಊರ ಪರ ಊರದ ಮಾತ ಭಕ್ತರ್ನಕ್ಲೆಗೆ ಗೊತ್ತಿತ್ತಿನ ಚಿತ್ತಿನ ಒಂಜಿ ವಿಚಾರದಾದಕೆಯನ್ನಾಗ ನಂಬಿ ನನ್ನ ಚಿತ್ತಿನಕ್ಲೆಗೆ ಇಂಬು ಕೊರ್ಪು ನನ್ನ ಚಿತ್ತಿನ ಮಾಮಲ್ಲ ಕಾರಣಿಕದ ಶಕ್ತಿಯಾದ ಈ ಕ್ಷೇತ್ರಡ್ ನೀಲ ಉಂದಿನ ಚಿತ್ತಿನ ಶ್ರೀಮಂತ ರಾಜಗುಲಿಗನ 10 ವರ್ಷಡ್ ನೋದು ಕೋಲ ಆತಂಡು ಬಹುಶಃ ಸುಮಾರು ಜನ ಭಕ್ತರ್ನಕ್ಲ ಅರಿಕೆಗೆ ಓಕೋ ನನ್ನ ಚಿತ್ತಿನ ದೈವ ಆದ
ಮೆರವೊಂದು ಚಿತ್ತಿನ ಶ್ರೀಮಂತ ರಾಜಗುಳಿಗನ 10ನೇ ವರ್ಷದ ಈ ಪೊರ್ಲ ಲೇಸುಡು ನಮ್ಮ ಉಲ್ಲ ಹೆಚ್ಚನೆ 10 ವರ್ಷಡು ನೂದು ಕೋಲ ಮುಟ ಆತನು ಹೈಟ್ ಕೋಲ ಕಟ್ಟಿನ ಚಿತ್ತಿನ ಸುಮಾರು ಜನಕ್ಕೆ ಇನಿತ ದಿನಟ್ಟು ಮನಾದಿಗಳ ಮಲ್ಪೆರ ಬುಲ್ಲ ಸುಚಾದ ಇನಿ ವಿಶೇಷವಾಯಿನ ಚಿತ್ತಿನ ಮುಂಜಿ ಲೇಸು ಪಣ್ಣಂಡ ತಪ್ಪತ್ತು ಅಜನೆ ದೈದಿದೆ ನಮ್ಮ ಧರ್ಮದರ್ಶಿಲು ಶ್ರೀಯುತ ಸತೀಶ್ ಬಂದಲ ಮೇರ್ಲ ಮಿತ್ತ ಚಾವಡಿಡು ನಮ್ಮೊಟ್ಟಿಗೆ ಬಿನ್ನಿರಾದು ಪಡು ಮೊದಲ ನಂಗೆ ಆಟಿ ತಿಂಗಳು ಪಣ್ಣಂಡ ಬಹುಶಃ ಅವು ಪದರಾಡು ತಿಂಗಳು ಒಂಜಿ ತಿಂಗಳು ಆದಿತ್ತಂಡು ಬಹುಶಃ ದುಂಬುದ ಕಾಲಡು ಬಡಪಟ್ಟದ ಇತ್ತಿನ ಚಿತ್ತಿನ ಒಂಜಿ ತಿಂಗಳು ಕೀರಿ ಕಟ್ಟದ ಬರ್ಸ ಬರ್ಪನ ಚಿತ್ತಿನವು ಪಿದೋದು ಬಿನ್ನಿ ಬಿನ್ಪುಲಕ ಇಜ್ಜಾಂಡು ಅಚಾದೆ ಮಂತದಿ ರೀತಿನ ಪುರ ಅರೆಗಾಲಡೆ ಮುಗಿದುಪ್ಪುಂಡು ಮರಿಯಾಲಗಾನಾಗ ನಮ್ಮ ದಾದ ತಿನ್ಪುನು ದಾದ ಮಲ್ಪುನಿ ಬಂದು ತೋನಾಗ ನಮ್ಮ ಪಿರಿಯಾಕ್ಲೆಗೆ ತೋಜಿನಿ ನಮ್ಮ ಜಾಲ್ಡಿತ್ತಿನ ಚಿತ್ತಿನ ತಜಂಕಾದಪ್ಪು ಚಟ್ನಿ ತಿಮಾರದಾದಪ್ಪು ಅತನಂಡ ಬೇತ ಬೇತ ನಮ್ಮ ಪ್ರಕೃತಿಡೆ ತೂಯಿನ ಚಿತ್ತಿನ ಒಂಜಿ ಆತ ತೆನಸುಲೇನೆ ಅಕುಲು ತಿನ್ನೊಂದು ಆನಿದ ದಿನ ಅಕುಲು ಆ ಒಂಜಿ ಉಪವಾಸದ ತಿಂಗಳಾದಲ ದುಂಬುದ ಕಾರಡು ಇತ್ತಂಡು ಅಚಾದೆ ಬಹುಶಃ ಇನಿ ಈ ಆಟಿದ ಒಂಜಿ ಲೇಸು ವೇದಿಕೆದ ಮಿತ್ತು ಅವೊಂದುಂಡು ಬಹುಶಃ ಖಂಡಿತವಾದ್ಲ ತಪ್ಪತ್ತು ದಯಪನ್ನಾಗ ನಮ್ಮ ಕಾಲಗ ತಕ್ಕ ನಮ್ಮ ವೇಷ ಬದಲು ಮಂತಂದುಲ್ಲ ಸಂಚಿತ್ತಿನ ಪೊರ್ತುಡು ಈ ತೇವು ತಜಂಕ್ ಸೊಪ್ಪು ಪತ್ತ ಒಂದು ಮಾತ ನಮರ್ದು ದೂರ ಆತಂಡು ಆ ಒಂಜಿ ತಿಂಗಳು ಉಂಡಾಂಡಲ ಈ ಆಟಿದ ಪುದರಡು ನಮ್ಮ ಅವೇನು ತಿನ್ನಂಡ ನಮ್ಮ ಆರೋಗ್ಯ ಇಟ್ಟುಕೊಂಡು ಬಹುಶಃ ಮರಿಯಲದ ಈ ಪೊರ್ತುಡು ಆಯುರ್ವೇದಿಕ ಶಕ್ತಿ ಜಾಸ್ತಿ ಉಪ್ಪುನೇರ್ದವ್ರ ಸಂಚಿತ್ತಿನ ಒಂಜಿ ತೆನಸಲೇನು ನಂಗೆ ಈ ಲೇಸದ ಮುಖಾಂತರವಾದ್ಲ ತಿನ್ಪುಲಕ ಆಪುಂಡು ನಮ್ಮ ಆರೋಗ್ಯ ಎಡ್ಡೆಡುಪ್ಪುಂಡು ಪನ್ಪುನ ಚಿತ್ತಿನವು ಅಂಗ ಆಶಯ ನಮ್ಮ ಅಂಚಾದೆ ಈ ಒಂಜಿ ಲೇಸನ ಅಟ್ಟನೆ ಮುಲ್ತೊಂದ ಬತ್ತೆ ಸೇರಿನ ಚಿತ್ತಿನ ಮಾತ ಬಿನ್ನೇರ್ನಕುಲು ಮಿತ್ತ ಚಾವಡಿಡುಲೇನೆ ಇಡೀ ನಡುಪುನ ಚಿತ್ತಿನ ಕಾಂಡೇರ್ದು ಬಯ್ಯದವರ ಮುಟ್ಟ ನಡುಪುನ ಚಿತ್ತಿನ ಮಾತ ಲೇಸಲ ಪೊರ್ಲುಡೆ ಕೋಡಿ ಎತ್ತೋಡು ಪನ್ಪುನ ಚಿತ್ತಿನ ದಿಟ್ಟಿಡೆ ನಮ್ಮಿಂಚಿನ ಈ ಒಂಜಿ ಕ್ಷೇತ್ರದ ಮಮಲ್ಲ ಗುರಿಕಾರೆ ಶ್ರೀಮಂತ ರಾಜಗುಳಿಗನು ಚಿತ್ತಡು ಬಾಮಿತ್ತೊಂದು ಅಂಚನೆ ಕ್ಷೇತ್ರದ ನಿಲವೂರಿನ ಚಿತ್ತಿನ ಮಾತ ಪರಿವಾರ ದೈವ ದೇವರೇನು ಉಡಲೊರ್ಮೆ ಸುಗಿತನೊಂದು ಇರಿತ ಈ ಲೇಸು ಪೊರ್ಲುಡೆ ಕೋಡಿ ಎತ್ತೋಡು ಪನ್ಪುನ ಚಿತ್ತಿನ ದಿಟ್ಟಿಡು ದೇವೇರ್ನ ಸುಗಿಪುದ ಹೊರಟು ಈ ಲೇಸನ್ನು ಸುರುಮಲ್ತೊಂದುಲ್ನ ಶ್ರೀಯುತ ಸುಧಾಕರ್ ಅಂಚನು ಮೇರೆ ಮಿತ್ತ ಚಾವಡಿಗೆ ಬತ್ತದೆ ದೇವೇರ್ನ ಸುಗಿಪುನು ಎಂಗ್ಲೆಗೆ ಮಲ್ತು ಕೊರಡು ಪಂದ ಭಿನ್ನೈತೊಂದುಲ್ಲ ಮಾತೆರ್ಲ ದೇವೇರ್ನ ಸುಗಿಪುಡು ಪಾಲ್ದೇತನೋಡು ಶ್ರೀಯುತ ಸುಧಾಕರ್ ಅಂಚನ್ ಮೇರ್ನ ಸೋಟು ದೇವೇರ್ನ ಸುಗಿಪು प्रथमं वक्रतुण्डं च एकदन्तं द्वितीयतं तृतीयं कृष्णपिङ्गाक्ष गजवक्रचतुर्दथं लम्बोदरं पञ्चमं च षष्ठमं विकटमे एकादशं गणपतिं द्वादशं तु गजाननं द्वादशैतानि नरः न च विघ्नभयं तस्य सर्वसिद्धिकरं प्रभो ಸಲ್ವೆಲು ಮತ್ತೆ ಸೇರಿನ ಚಿತ್ತಿನ ಮಾತನ್ನೆಲ್ಲ ಬದುಕು ಬಂಗಾರ ಅವಡು ಶ್ರೀಮಂತ ರಾಜಗುಳಿಗನ ರಚನೆ ಪರಿವಾರ ಸತ್ಯ ತೈವಲನ ಮಾತನ್ನೆಲ್ಲ ಬಿತ್ತು ಅನು ಆಶೀರ್ವಾದ ಉಪ್ಪಡು ಪಂಪನಿನ ಈ ಪೊರ್ತುಡು ನಟ್ಟೊಂದು ಕಾರ್ಯಕ್ರಮನ ಅದುಮ್ಮುಕನು ಒಂದು ಕಾರ್ಯಕ್ರಮದ ಅದುಮಗೆ ಮಿತ್ತ ಚಾವಡಿ ಉಡುಪನ ಚಿತ್ತಿನ ಮಾತ ಬಿನ್ನೇರ್ನಕ್ಲೇನೆ ಇವೊಂಜಿ ಇಲ್ಮೋಕೆಡು ಲೇಸಿಗೆ ಬಾಲಕೃಷ್ಣ ಪಂಚನಾಡಿ ಅತಿಥಿ ಪತ್ರಿಕೆದ ಬಾಲಕಿಯರು ಶ್ರೀಯುತ ಬಾಲಕೃಷ್ಣ ಪಂಚನಾಡಿ ಬೇಡ ಭಿನ್ನೈತೊಂದಿಲ್ಲ ಆತ್ಮೀಯರೇ ಪುಲ್ಯಕಾಂಡದ ಮಾತೆರೆಗ್ಲ ಸೊಲ್ಮೇಲು ಕರಿನ ವರ್ಷ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಮಲ್ಪುನಾಗ ಮುಲ್ಪ ಕುರ್ಸುಲು ಕಾಲಿತ್ತಿಜಿ ಇನಿ ಪುಲ್ಯಕಾಂಡೆ ವರುಣದೇವರು ಬೈದಿನ ಪೆಟ್ಟು ತುನಾಗ ಕೆಲವು ಜನಕ್ಕೆ ಇಲ್ಲಾರ್ದ ಬರಿಯರ್ನೇ ಮನಸ್ಸಾತಿಜಿಂದ ತೋಜುಂಡು ಅಂಡ ಒಂತೆ ಪೊರ್ತುಗಾನಾಗ ಅಕುಲು ಮಾತಿರ್ಲ ನಮ್ಮೊಟ್ಟಿಗೆ ಸೇರಿಯರು ಪನಿಪಿನಂಚಿನ ವಿಶ್ವಾಸನು ದಿ ಒಂದು ಈ ಒಂಜಿ ವಿಶೇಷ ಕಾರ್ಯಕ್ರಮ ದಯದಿಂದ ಕೆಂಡ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ನಮ್ಮ ಪ್ರತಿ ವರ್ಷ ಮಲ್ತೊಂದುಲ್ಲ
ಆಂಡ ಈ ಸರ್ತಿ ವಿಶೇಷದಾದಂದು ಕೇಂಡ ನಮ್ಮ ಕ್ಷೇತ್ರೋಡು ಶ್ರೀಮಂತ ರಾಜಗುಳಿಗನ ಸಾನ್ನಿಧ್ಯ ಪುನರುಜ್ಜೀವನ ಆಯ್ಬೊಕ್ಕ 10 ವರ್ಷೋಡು 100 ಕೋಲ ಆಯ್ನಂಚಿನ ವಿಶಿಷ್ಟ ಕ್ಷೇತ್ರ ಅದು ನಮ್ಮ ಈ ಬಂದಲೆ ಪರಿಸರದ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ. ಇಡೀ ಕುಡ್ಲಾಡು ಮಾತ್ರ ತಂಡೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಪುಗರ್ತೆಯನ್ನು ಪಡೆಯೊಂದುಂಡು ಅವೆತ ಸಂಭ್ರಮಲ ಈ ಪೂರ್ತುಡು ನಮ್ಮ ಆಯೋಜನೆ ಮಲ್ತೊಂದುಲ್ಲ. ಈ ಒಂಜಿ ಕಾರ್ಯಕ್ರಮಡು ನಿಜವಾದ ನಂಗೆ ಅಗತ್ಯ ಇತ್ತಿನಾರಿ ಇರಂದು ಕೇಂಡ ಮೇಯರ್ ದಯ ಪಂಡ ಯಾನ್ ಎಕಡೆ ಪನ್ಲೆಕ್ಕನೆ ಈ ವಿಶಿಷ್ಟ ಕಾರ್ಯಕ್ರಮ ದಯ ವಿಶೇಷವಾದುಂಡು ಪಂಡ ಈ ಕ್ಷೇತ್ರಡು ನಡತಿನ ಕೋಲದ ವಿಶೇಷತೆ. ಈ ಕಾರ್ಯಕ್ರಮಡು ನಮ್ಗೆ ಪ್ರಾಮುಖ್ಯವಾದ ಮೇಯರ್ ಬೋಡಿತ್ತಂದು ನಮಕ್ ಒಂಜಿ ಆಶೀರ್ವಾದ ಅತ್ತಂಡ ಅರ್ನ ಶುಭವಚನ ನಮಗೆ ಕೊರಡಿತ್ತಂದು ಅರೆ ನಮ್ಮ ನಿರೀಕ್ಷೆ ಮಲ್ತಿತ್ತ ಖಂಡಿತವಲ್ಲಾರು ಸಮಯಕ್ಕೆ ಸರಿಯಾದ ಈ ಕಾರ್ಯಕ್ರಮಕ್ಕೆ ಬರ್ಪೇರು ನಮಕ್ ಮಾತೆರೆಗ್ಲ ಖುಷಿನ ಕೊರ್ಪೇರು ಪನ್ಪಿಂಚಿನ ನಿರೀಕ್ಷೆನ ಅರೆ ಸತ್ಯ ಮಲ್ತದೇರು. ನಮ್ಮ ಮಾತೇರ್ನೆಲ್ಲ ಮೋಕೆದ ಮಂಗಳೂರು ಮಹಾನಗರ ಪಾಲಿಕೆದ ಪ್ರಥಮ ಪ್ರಜೆ ಜಯಾನಂದಂಚನ್ ನಮ್ಮೊಟ್ಟಿಗುಲ್ಲೇರು ಅರ್ನ ಪರಿಚಯನೇ ಅಂದಲ್ಲ ವಿಶೇಷವಾದ ಪನೋಡೊಂದಿಜ್ಜಿ ಪದವಿನಂಗಡಿ ಪಚ್ಚನಾಡಿ ಪ್ರದೇಶಗೊಂಜಿ ಸಹೋದರತ್ವದ ಸಂಬಂಧ ಉಂಡು. ಒಂಜಿ ಮೆಗ್ಗಿಪಲಯನಕಲ್ನ ಸಂಬಂಧ ನಮ್ಮ ಅಲ್ಪದಾಲ ಕಾರ್ಯಕ್ರಮ ಅಂಡ ನಮ್ಮ ಪೋಪಿನಿ ನಮ್ಮ ಅಲ್ಪದಾಲ ಕಾರ್ಯಕ್ರಮ ಅಂಡ ಅಂಚಿದ ಕುಲಿ ಇಡೆಗೆ ಬರ್ಪಿನಿ ಇಂಚಿನಂಚಿನ ಸಹೋದರತ್ವದ ಸಂಬಂಧ ಉಂಡು. ಇನಿ ಅಂಚಿನನೇ ಪ್ರದೇಶಗೂ ಸಂಬಂಧಪಟ್ಟನಾರು ನಮ್ಮ ಮೇರಿಲ್ ಪದವಿನಂಗಡಿ ಗುರುನಗರ ಪ್ರದೇಶಗೂ ತನ್ನ ನಿವಾಸ ಹೊಡೆಯುತ್ತದೆ. ಅಲ್ಪ ಕದ್ರಿ ಪದವು ಕ್ಷೇತ್ರಡು ಸ್ಪರ್ಧೆ ಮಲ್ತದೆ ನಗರ ಪಾಲಿಕೆ ಸದಸ್ಯರಾದ ಅವರದ್ದು ಬೊಕ್ಕ ಮಂಗಳೂರು ಮಹಾನಗರ ಪಾಲಿಕೆದ ಖಾಲಿ ಅರ್ನ ನಗರ ಪಾಲಿಕೆ ಸದಸ್ಯತ್ವದ 8ನೇ ವರ್ಷದ ಅವಧಿಡೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಆಪಿನಂಚಿನ ಸೌಭಾಗ್ಯ ನಮ್ಮ ಮಾತಿರ್ನಲ್ಲ ಮೋಕೆದ ಜಯಂತಣ್ಣಗೆ ಪ್ರಾಪ್ತಿಯಾತಂಡು. ನಮ್ಮ ಜಯಂತಣ್ಣ ವಿಶೇಷವಾದ ನಮ್ಮ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ದಾದ ಕಾರ್ಯಕ್ರಮಲ ಉಪ್ಪಡು ಐಕ್ ತಪ್ಪವನ ಅರತ್ತು ಸಮಯಕ್ಕೆ ಸರಿಯಾದ ಬತ್ತದ ಕಾರ್ಯಕ್ರಮಡು ಪಾಲ್ದೇತೊన్నారు. ಇನಿಲ ಸಮಯಕ್ಕೆ ಸರಿಯಾದ ಬತ್ತಿ ಕಾರ್ಯಕ್ರಮಡು ಪಾಲ್ದೇತೊಂದುಲೇರು ಮಾತ್ರ ತಂದೆ ನಮಕ್ ಮಾತೆರೆಗ್ಲ ಸಂತೋಷದ ಸುದ್ದಿದಾದಂದು ಕೇಂಡ ಕರಿನ ವರ್ಷ ಪದವಿನಂಗಡಿದ ಗಣೇಶೋತ್ಸವ ಸಮಿತಿಗೆ 25ನೇ ವರ್ಷದ ಸಂಭ್ರಮ ಪಂಡ ಬೊಳ್ಳಿ ಪರ್ಬದ ಸಂಭ್ರಮ. ಈ ಸರ್ತಿ 26ನೇ ವರ್ಷದ ಸಂಭ್ರಮದ ಪೊರ್ಲ ಪೊರ್ತುಡು ನಮ್ಮ ಜಯಾನಂದಂಚನ್ ಗಣೇಶೋತ್ಸವ ಸಮಿತಿ ಅಧ್ಯಕ್ಷರ್ಲ ಆದ ಆಯ್ಕೆ ಆತಿರು. ಅರೇನು ವಿಶೇಷವಾದ ನಮ್ಮ ಮಾತೇರ್ನಲ ಪರವಾದ ಕ್ಷೇತ್ರದ ಧರ್ಮದರ್ಶಿಲಾಯನಂಚಿನ ಸತೀಶ್ ಬಂದಲೇರ್ನ ಪರವಾದ ಮೋಕಿಡಿ ಕಾರ್ಯಕ್ರಮಗೂ ಎತ್ಕೊನೊಂದುಲ್ಲ. ಮೇಯರ್ ನೆಚ್ಚಿನ ಶ್ರೀಯುತ ಜಯಾನಂದಂಚನ್ ಮೇರೆಗೆ ನಮ್ಮ ಕ್ಷೇತ್ರದ ಧರ್ಮದರ್ಶಿಲು ಶ್ರೀಯುತ ಸತೀಶ್ ಬಂದಲ ಚಲನಚಿತ್ರ ನಟಿಯರು ಶ್ರೀಯುತ ಸತೀಶ್ ಬಂದಲ ಮೇರೆ ಶಾಲೆ ಪರ್ಯಟದ ಪುರ್ಪನ ಕುರ್ದು ಇಲೇಸಗೆ ಮೋಕೆಡು ಎದುಕೊಂಡು ಪಡೆದು ಭಿನ್ನಾಯ್ತೊಂದುಲ್ಲ. ಕುಡ್ಲದ ಸುರೂತ ಪ್ರಜೆ ಜಯಾನಂದಂಚನ್ ಮೇರೆ ಮೋಕೆಡು ಎದುಕೊಂಡೊಂದಿಲ್ಲ. ಆತ್ಮೀಯರೇ, ನಮ್ಮೊಟ್ಟಿಗೆ ಬಂದಲೆ ಶ್ರೀ ಜುಮಾದಿ ಮಠ ದೇವಸ್ಥಾನದ ಮುಂಡ ಪೂಜಾರಿ ಜಗದೀಶ್ ಪೂಜಾರಿ ನಮ್ಮೊಟ್ಟಿಗೊಲ್ಲೇರು. ಬಂದಲೆ ಕ್ಷೇತ್ರಡು ನಿರಂತರವಾದ ಶ್ರದ್ಧೆ ಭಕ್ತಿಡು ಸೇವೆಯನ್ನು ಮಲ್ತೊಂದು ಕ್ಷೇತ್ರದ ಸಾನ್ನಿಧ್ಯದ ಒಂಜಿ ಶಕ್ತಿನ ವೃದ್ಧಿ ಮಲ್ಪನಲ್ಪ ಮೆಲ್ಲ ಕೆಲಸ ಮಲ್ಪನತ ಒಟ್ಟಿಗೆ ನಮ್ಮ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಮಾತ ಕಾರ್ಯಕ್ರಮಡ್ಲ ತಪ್ಪಂದೆ ಪಾಲ್ದಿದೊಂದಂಚಿನ ಜಗದೀಶ್ ಪೂಜಾರಿ ಮೇರೆಲ್ಲ ನಮ್ಮ ಮಾತಿರ್ನಲ್ಲ ಪರವಾದ ಮೋಕೆಡ್ ಕಾರ್ಯಕ್ರಮಗೂ ಎತ್ಕೊನೊಂದುಲ್ಲ. ಮೇರೆಗೆ ಶ್ರೀಯುತ ಸತೀಶ್ ಬಂದಲೆ ಬೇರೆ ಶಾಲೆ ಪದ್ಧತಿ ಪುರ್ಪನ ಕೊರದು ಮೋಕೆಡು ಎದುಕೊಂಡುಗೆ ಬಂದು ಎತ್ಕೊಂಡು ಬಂದು ಏನೊಂದಿಲ್ಲ. ಇತ್ತ ತಾನೇ ಕಾರ್ಯಕ್ರಮಗೂ ಸೇರೋನಾರು ಡಾಕ್ಟರ್ ಕಿರಣ್ ಕುಮಾರ್ PK. ನಮಕ್ಕೆ 1 ಜನಕ್ಕೆ ಅಪರಿಚಿತರು ಪೇರು ಅಂಡ ಅರ್ನ ಪರಿಚಯ ಪನೀರ ಸುಲಭದ ವಿಷಯ ಒಂದು ಕೇಂಡ ನಮಕ್ಕೆ ಗೊತ್ತುಂಡು. ಕುಡ್ಲಾಡು ಕರಿನ ಸ್ವಲ್ಪ ವರ್ಷದಿಂಚ ಕುಂಟುದ ವ್ಯಾಪಾರ ಪಂಡ ಟೆಕ್ಸ್ಟೈಲ್ಸ್ದ ವ್ಯಾಪಾರ ಮಲ್ತೊಂದು ಪುನಂಚಿನ PK ದೂಜ ಪೂಜಾರಿ ಟೆಕ್ಸ್ಟೈಲ್ ಸಂಸ್ಥೆದ ಮಾಲಕೇರಾದಿತ್ಯ ಅಂಚಿನ ದೂಜ ಪೂಜಾರ್ಲೆನ ಮಗನ ಮಗೆ ಪಂಡ ಪುಳ್ಳಿ ಡಾಕ್ಟರ್ ಕಿರಣ್ ಕುಮಾರ್ PK ನಮ್ಮೊಟ್ಟಿಗಿನಿ ಸಭಾವೇದಿಕೆಡು ಉಪಸ್ಥಿತರುಲೇರು. ಅರ್ನ ವೃತ್ತಿದಾದಂದು ಕೇಂಡ ಮನೋವೈದ್ಯರಾದ ಸೇವೆಯನ್ನು ಮಲ್ತೊಂದುಲೇರು. ಮನೋವೈದ್ಯರು ಪಂಡ ನಮಕ್ ಬೇತೆ ವೈದ್ಯರ್ನಕ್ಕೆ ಲೆಕ್ಕತ್ತ ನಮಗೆ ಗೊತ್ತುಂಡು. ನಮಗೆ ಶೀತ ಜ್ವರ ಬತ್ತಂಡ ಬೇತೆ ಬೇತೆ ಡಾಕ್ಟರ್ನಕ್ಕೆ ನಡೆ ಪೋದು ಅಲ್ಪ ಮರ್ದದೆ ತೊಂದರೆ ಅವಕಾಶ ಉಂಡು. ಅಣ್ಣ ಮನಸ್ಸಿಗೆ ಬತ್ತಿನ ಕಾಯಿಲೆನು ಸುಮಾರು ಮಲ್ಪನ ಸುಲಭದ ಕೆಲಸತ್ತು ಐಕೆ ಕೆಲವು ಸರ್ತಿ ಏರು ಅಂಚಿನ ಕಾಯಿಲೆಡುಲ್ಲೇರ ಅಕಲ್ಲೆಕ್ಕನೆ ಡಾಕ್ಟರ್ನಕ್ಕಲ ವ್ಯವಹಾರ ಮಲ್ಪನ ಅಂಚಿನ ಅನಿವಾರ್ಯತೆ ಉಪ್ಪುಂಡು. ಅಂಚಿನ ಕೆಲಸವನ್ನು ಮಲ್ತೊಂದು ಅಕಲ್ನ ಏರು ಅಂಚಿನ ಸಮಸ್ಯೆ ಇಡುಲೇರು ಅಕಲ್ನ ಸಮಸ್ಯೆ ನಿವಾರಣೆ ಮಲ್ತೊಂದು ಎತೋ
ನೂದೆರ್ದು ಸಾರಾರ್ದ ಮಿತ್ತು ಕುಟುಂಬಲೇನ ಇನಿ ಸಮಾಜದ ನೆಮ್ಮದಿದ ಜೀವನ ಮಲ್ಪುನಂಚಿನ ಮಲ್ಲ ಕೆಲಸ ಮಲ್ಪುನಂಚಿನ ಪ್ರಖ್ಯಾತ ಮನೋವೈದ್ಯರ್ಲಾದಪ್ಪುನಂಚಿನ ಡಾಕ್ಟರ್ ಕಿರಣ್ ಕುಮಾರ್ ಪಿ.ಕೆ. ಮಂಗಳೂರು ರಡ್ ಕ್ಲಿನಿಕ್ ಅರ್ನ ಸೇವೆಯನ್ನು ಕೊರೊಂದುಲೇರಿ ಒಂಜಿ ನಮ್ಮ ಮೇರಿಲ್ಡ್ ಉಪ್ಪುನಂಚಿನ ಏಕೆ ನರಮಾನಸಿಕ ಚಿಕಿತ್ಸಾ ಕೇಂದ್ರ ಬುಕ್ಕೊಂಡಿ ಹೈಲ್ಯಾಂಡ್ಲ ಅರ್ನೊಂಜಿ ಚಿಕಿತ್ಸಾ ಕೇಂದ್ರ ಉಂಡು ಪಂಡ ಕ್ಲಿನಿಕ್ ಉಂಡು ಐತೆ ಒಟ್ಟಿಗೆ ಕನಿನ 22 ವರ್ಷದಿಂಚ ನಮ್ಮ ಕುಡ್ಲದ ಬೇತೆ ಬೇತೆ ಆಸ್ಪತ್ರೆ ಏರ್ ಪೂರ ಮಾನಸಿಕವಾದ ಅಸ್ವಸ್ಥ ಇರೋಲೇರು ಅಕ್ಲಿಗೆ ಚಿಕಿತ್ಸೆಯನ್ನು ಮಲ್ತೊಂದು ಅಕ್ಲಿನ ಮುಖ್ಯವಾಹಿನಿ ಕನಪಿನಲ್ಪ ಮಲ್ಲ ಕೆಲಸ ಮಲ್ತೊಂದು ಪುನಂಚಿನ ಡಾಕ್ಟರ್ ಕಿರಣ್ ಕುಮಾರ್ ಪಿ.ಕೆ. ಆರು ಬನ್ನಗೊಂತೆ ತಡ ಅಂಡ ಇಂಗ್ಲ ಕಾರ್ಯಕ್ರಮ ಅನಗ ಸರಿ ಅಂಡ ಆರು ಎತ್ತಿನ ಸಮಯ ಸರಿ ಉಂಡು ಆರು ಮನಸ್ಸಡಿ ಇನ್ನೊಂದು ಪೇರು ನಮ್ಮ ಮಿತ್ ಮೋಕೆಡಿ ಕಾರ್ಯಕ್ರಮಗೂ ಪಾಲ್ದೇತೊ ನಮ್ಚಿನ ಡಾಕ್ಟರ್ ಕಿರಣ್ ಕುಮಾರ್ ಪಿ.ಕೆ. ಮೇರೇನ ಆತ್ಮೀಯವಾದ ನಮ್ಮ ಮಾತಿರಲ ಪರವಾದ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ಪ ಬರೀಗಲ ನಮ್ಮ ಧರ್ಮದರ್ಶಿಗಳು ಶ್ರೀಯುತ ಸತೀಶ್ ಬಂದಲೆ ಮೇರೆ ಶಾಲು ಪದ್ಧತಿ ಕುರುಪನ ಮುಖೇನ ಇಲೇಸಗ ಮೋಕೆಡು ಎದ್ದುಕೊಂಡೊಂದುಲೇರು ಆತ್ಮೀಯರೇ ನಮ್ಮ ಬಾಲಣ್ಣೆ ನಮ್ಮೊಟ್ಟಿಗೂ ಇಲ್ಲೇರು ಪುಲ್ಲ ಪುದರ ಪಂಡ ಕೆಲವು ಜನ ಗೊತ್ತಾಪಜಿ ಬಾಲಕೃಷ್ಣ ಕುಕ್ಕಿಯನ ಪಂಡ ಈರಿಂದಕ್ಕೇನು ಇರು ಬಾಲಣ್ಣೆ ಪಂಡಿ ಲೆಕ್ಕನೆ ಪಚ್ಚನಾಡಿದ ಬಾಲಣ್ಣೆ ಪಂಡ ಮಾತೆರೆಗಳ ಗೊತ್ತುಂಡು ದಯ ಪಂಡ ಅರ್ನ ಲೆಕ್ಕ ಕಮ್ಮಿಡು ಎಡ್ಡೆ ತಿನಸು ಕೊರಿಯರೆ ಸಾಧ್ಯ ಭಾರಿ ಜನಕ್ಕೆ ಕಮ್ಮಿ ನಮ್ಮ ಪಾಪದಕಲ್ಲ ಒಂಜಿ ದಾದಾಂಡ್ಲ ಕಾರ್ಯಕ್ರಮ ಆಪುಂಡ ಐಕೆ ಭಾರಿ ಕಮ್ಮಿ ರೇಟೆಡ್ ಕ್ಯಾಟ್ರಿಂಗ್ ಉಪ್ಪು ಅದನ್ನ ಚಾತಿನಿಯರದ ವ್ಯವಸ್ಥೆಯನ್ನು ಭಾರಿ ಸಮಯಕ್ಕೆ ಸರಿಯಾದ ಅರ್ ಭಾರಿ ನಿಷ್ಠೆ ಐತ ವಿಷಯ ಅರ್ನ ಶ್ರೀದೇವಿ ಕ್ಯಾಟ್ರಸ್ದ ಮಾಲಕ್ಕಿರ್ಲಂದು ಅರ್ನ ನಿಷ್ಠೆ ಓಡೊಂದು ಮಟ್ಟಕ್ಕೆಂಡ ಅರು ಅವಳು ಅರ್ನ ಕೆಲಸ ಮಲ್ಪನಂಚಿನ ಜಾಗೆ ಓಲುಂಡು ಅವಳು ಅರ್ಥೊಂದು ನೆಲವೊಚ್ಚೊಂದು ಬಾಜಂದೆಕ್ಕೊಂದು ಪಂಡ ನೌಕರ್ಯರ ಯಾನ್ ದನಿಯಿಂದತ್ತೆ ಯಾನ್ಲ ಒಂಜಿ ನೌಕರ್ಯ ಪನ್ಪಂಚ ರೀತಿಡ್ ಆರೆ ದುಂಬು ಮಲ್ತೊಂದು ಬತ್ತಿನ ಪರಿಣಾಮ ಇನಿ ಶ್ರೀದೇವಿ ಕ್ಯಾಟ್ರಸ್ ಅರ್ನ ಮಾಲಕತ್ವದ ಸಂಸ್ಥೆ ಇನಿ ಕುಡ್ಲಡೆ ಪುಗರ್ತೆನ ಪಡೆಯೊಂದುಂಡು ಮಾತ್ರ ತಂದೆ ಈ ಕ್ಷೇತ್ರಗೂ ಸಂಬಂಧ ಇತ್ತಿನಾರು ಕ್ಷೇತ್ರದ ದಾದ ಕಾರ್ಯಕ್ರಮ ಇತ್ತಂಡಲ್ಲ ಸತೀಶ್ ಅಣ್ಣಡ ದಾದ ಏನಾರ್ದ ಅವಡು ಪನ್ಪಂಚಿನ ಪಾತಿರನ್ನು ಪಂಡೊಂದು ಐಕೆ ಪೂರಕವಾದ ಸಹಕಾರ ಮಲ್ಪನಾರು ಮಾತ್ರ ತಂದೆ ನಮ್ಮ ಬಂದಲೆಡ್ ಜುಮಾದಿ ಬಂಟ ದೈವಸ್ಥಾನ ಉಂಡು ಜುಮಾದಿ ಬಂಟ ದೈವಸ್ಥಾನೋಡು ಅಧ್ಯಕ್ಷರಾಯಿ ಬೊಕ್ಕ ಕ್ಷೇತ್ರದ ಭಾರಿ ಪೊರ್ಲುಡು ಅಲ್ಪ ಆಡಳಿತ ವ್ಯವಸ್ಥೆನ ಮಲ್ಪವನಲ್ಪ ಮಲ್ಲ ಕೆಲಸ ಮಲ್ತೊಂದು ಪುನಂಚಿನ ನಮ್ಮ ಮಾತೇನಲ್ಲ ಮೋಕೆದ ಬಾಲಣ್ಣೆ ಶ್ರೀದೇವಿ ಕ್ಯಾಟರ್ಸ್ದ ಮಾಲಕರು ಶ್ರೀ ಬಾಲಕೃಷ್ಣ ಕುಕ್ಯಾನ್ ಮೇರೆ ನಮ್ಮ ಮಾತೇನಲ್ಲ ಪರವಾದ ಮೋಕೆಡ್ ಕಾರ್ಯಕ್ರಮಗೂ ಏತ್ಕೊನೊಂದಿಲ್ಲ ಶ್ರೀಯುತ ಬಾಲಕೃಷ್ಣ ಕುಕ್ಯಾನ್ ಮೇರೆಲ್ಲ ನಮ್ಮ ಧರ್ಮದರ್ಶಿಗಳು ಶ್ರೀಯುತ ಸತೀಶ್ ಬಂದಲ ಮೇರೆ ಶಾಲೆನ ಪದ್ಧತಿ ಉತ್ಪನ್ನ ಕುಲ್ಪನ ಮುಖೇನ ಇಲೇಸಗ ಮೋಕೆಡ್ ಎದುಕೊನೊಂದುಲೇರು ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ದಾದಾಂಡ್ಲ ಕಾರ್ಯಕ್ರಮ ಆಪುಂಡ ನಮ್ಮ ಅರೆನೊಂಜಿ ಮರಪ್ಪೆರೆ ಅಪ್ಪಜಿ ಅವು ಏರಿಂದ ಕೇಂಡ ಸುಶೀಲ್ ಕುಮಾರ್ ಅರೆಗೆ ಕರಿನ ವರ್ಷ ಏನಾರ ಪರಿಚಯ ಪನ್ನಾಗ ಒಂದು ವಿಷಯನ ಪಂದಿತ್ತೆ ಅವ ನೀರು ಪಂಡ್ರನೇ ಬಲ್ಲಿ ಬಂತೀರ ಈಗ ಈ ಸರ್ತಿಯನ್ನು ಪನ್ಪೂಜಿ ಆಂಡ ಕ್ಷೇತ್ರದ ಪರಮ ಭಕ್ತಿರಾದು ಕ್ಷೇತ್ರಗೂ ದಾದಪೂರ ಅವಶ್ಯಕ ಉಂಡ ಐತೆ ಇನಿ ಕಾರ್ಯಕ್ರಮಗೂ ಆರು ಬತ್ತದ ಆರು ಒಂಜಿ ಕಡೆ ಕುಲ್ಲಿಜೇರು ಈ ಕ್ಷೇತ್ರದ ಕಾರ್ಯಕ್ರಮಕ್ಕೆ ದಾದಪೂರ ಅವಶ್ಯಕತೆ ಉಂಡು ಅವೇನು ಮಲ್ಪುನಲ್ಪ ತನಾರ್ಧ ದಾದ ಸಾಧ್ಯ ಉಂಡ ಅವಕ್ಕೆ ಸೇರೊಂದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ಪನಲ್ಪಲ್ಲ ನಂಗೆ ಸಹಕಾರ ಮಲ್ತೊಂದುಲೇರು ಸುಶೀಲ್ ಕುಮಾರ್ ಮೇರೆಲ್ಲ ನಮ್ಮ ಮಾತೇನಲ್ಲ ಪರವಾದ ಕಾರ್ಯಕ್ರಮಗೂ ಮೋಕೆಡೆ ಎತ್ಕೊಂದಿಲ್ಲ ಬರೀಗಲ ಸತೀಶ್ ಬಂದಲೆ ಮೇರೆ ಧರ್ಮದರ್ಶಿಲು ಶಾಲು ಪದ್ಧತಿ ಕುರ್ಪನ ಮುಖೇನ ಶ್ರೀಯುತ ಸುಶೀಲ್ ಕುಮಾರ್ ಮೇರೆನೆ ಮೋಕೆಡ್ ಇಲೇಸಗ ಎದುಕೊನೊಂದುಲೇರು ನಮ್ಮೊಟ್ಟಿಗೆ ಶೇಖರ್ ಪೂಜಾರಿ ಇಲ್ಲೇರು ಪದವಿನಂಗಡಿ ಪಚ್ಚನಾಡಿ ಪ್ರದೇಶದ ದಾದ ಕಾರ್ಯಕ್ರಮ ಪುಡ್ಡಲ ಏರು ಉಲ್ಲೇರ ಇಜ್ಜೇರ ನಮಗೆ ಗೊತ್ತುಜಿ ಅಂಡ ಶೇಖರ್ ಅಣ್ಣೆ ಖಂಡಿತ ಉಲ್ಲೇರು ಏಪಲ ಆ ಊಲ ಸಂಘ ಸಂಸ್ಥೆಲುಪ್ಪು ಅತನ ಧಾರ್ಮಿಕ ಕ್ಷೇತ್ರಲುಪ್ಪು ಶೈಕ್ಷಣಿಕ ಸಂಸ್ಥೆಲುಪ್ಪು ಅವಕ್ಕೆ ಪೂರಕವಾದ ದಾದ ತನಾರ್ಧ ಪೋಪಿನಂಚಿನ ಸಹಕಾರ ಬೋರ್ಡು ಅವೇನು ಮಲ್ಲ ಮಟ್ಟದ ಮಲ್ತೊಂದು ತನ್ನ ಫಲ್ಗುಣಿ ಕನ್ಸ್ಟ್ರಕ್ಷನ್ ಪನ್ಪಿನ ಸಂಸ್ಥೆಲ್ಲ ಬಾರಿ ಪೊರ್ಲ ಮಟ್ಟದ ನಡಪ ಒಂದು ಇಡೀ ಕುಡ್ಲಡ್ ಪುಗರ್ತೆನ ಪಡೆಯಂಚಿನ ಸಂಸ್ಥೆದ ಮಾಲಕೀರಲ್ಲ ಶೇಖರ್ ಪೂಜಾರಿ ನಮಕ್ ತುಯರ್ತಿಕ್ಕುವರು ವಿಶೇಷವಾದ ಪದವಿನಂಗಡಿ ಯೂತ್ ಕ್ಲಬ್ದ ಅಧ್ಯಕ್ಷರಾದ ಆರು ಇತ್ತಿನಂಚಿನ ಸಂದರ್ಭ ಆ ಒಂಜಿ ಕ್ಲಬ್ದ ಚಿತ್ರಣನೆ ಬದಲಾವಣೆ ಮಲ್ತದೆ ಪಂಡ ಆ ಒಂಜಿ ಕ್ಲಬ್ಬು ಸಮಾಜಮುಖಿಯಾದ ದಾದ ಕೆಲಸ ಮಲ್ಪಡ ಈಗ ಮಾತೆಕ್ಲ ಪೂರಕವಾದ ಸ್ಪಂದನೆ ಮಲ್ತೊಂದು ನಮ್ಮ ವಿಶೇಷವಾದ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಓವೇ ಕೆಲಸ ಕಾರ್ಯಲುಪ್ಪಾಡು ನಮ್ಮ 2019 ನಾಗಮಂಡಲೋತ್ಸವ ಕಾರ್ಯಕ್ರಮ ನಡಪನಂಚಿನ ಪೊರ್ತುಪ್ಪು ಅತನ ಈ ಸಾನ್ನಿಧ್ಯಡ್
ನಮ್ಮ ದೊಂಪದ ಬಲಿ ಉತ್ಸವ ಪಿನಂಚಿನ ಸಂದರ್ಭಪ್ಪು ಇಂಚಿನ ಬೆತೆ ಬೇತೆ ಕೆಲಸಲು ದಾದೊಂಡ ಅವಕ್ಕೆ ಮಾತೆಕ್ಲ ಒಂಜಿ ಇಲ್ಲದ ಸದಸ್ಯರ್ಲೆಕ್ಕ ಮೂಡು ಮನೆ ಗೊತ್ತು ಈ ಪ್ರದೇಶಕ್ಕೆ ಸಂಬಂಧಪಟ್ಟಿತ್ತುಂಡಲ್ಲ ಯಾನ್ಲ ಒಂಜಿ ಆ ಕುಟುಂಬದ ಸದಸ್ಯ ಪಂಪಂಚ ರೀತಿಡ್ ನಮಕ್ ಮಾತೆಕ್ಲ ಸಹಕಾರ ಮಲ್ತೊಂದು ಪುನಂಚಿನ ಶೇಖರ್ ಪೂಜಾರ್ಲೇನು ನಮ್ಮ ಮಾತಿರಲ್ಲ ಪರವಾದ ಮೋಕೆಡ್ ಕಾರ್ಯಕ್ರಮಗೂ ಎತ್ಕೊಂಡಲ್ಲ ಶ್ರೋತ ಶೇಖರ್ ಪೂಜಾರಿ ಮೇರೆಗಳ ಸತೀಶ್ ಬದಲ ಮೇರೆ ಶಾಲು ಪದೆತ್ತದು ಪುರ್ಪನೆ ಕೊರ್ದು ದಿಲೇಸುಗು ಮೊಗೆಡು ಎದುಕೊಂಡೊಂದುಲೇರೆ ಶ್ರೀದೇವಿ ಫ್ರೆಂಡ್ ಸರ್ಕಲ್ದ ಗೌರವಾಧ್ಯಕ್ಷರು ನಮ್ಮ ಈ ಭಾಗಡ್ ದಾದಾಂಡ್ಲ ಸಾಮಾಜಿಕ ಕೆಲಸಲಿತ್ತಂಡ ಆ ಸಂಸ್ಥೆದ ಒಟ್ಟಿಗೆ ತಾನ್ಲ ಸ್ವತಃ ಪಾಲ್ದೆ ತಂದು ಆ ಕೆಲಸವನ್ನು ಯಶಸ್ಸು ಮಲ್ಪನಲ್ಪ ಮಲ್ಲ ಕೆಲಸ ಮಲ್ತೊಂದು ಬಡ ಜನಕಲ್ನ ಕಷ್ಟ ಕಾರ್ಪಣ್ಯದಾದೊಂಡ ಆಕಲ್ನ ಒಟ್ಟಿಗೆ ಸ್ಪಂದನೆ ಮಲ್ಪನಂಚಿನ ಮಲ್ಲ ಹೃದಯದ ಮೋಹನ್ ಪಚ್ಚನಾಡಿ ನಮ್ಮೊಟ್ಟಿಗೊಳ್ಳಿರ ಅರೆಲ್ಲ ಮೋಕೆಡಿ ಕಾರ್ಯಕ್ರಮಗೂ ಎತ್ಕೊಂಡೊಂದು ಶ್ರೋತ ಸತೀಶ್ ಬದಲ ಮೇರೆ ಮೋಹನ್ ಪಚನಾಡಿ ಮೇರೆಲ್ಲ ಶಾಲು ಪದೆತ್ತದು ಪುರ್ಪನೆ ಕೊರ್ದು ಈ ಆಟಿಡೊಂಜಿ ದಿನದ ಪುರ್ಲ ದೇಶಕ್ಕೆ ಮೊಕೆಡು ಎದುಕೊಂಡೊಂದುಲೇರೆ ನನೋರಿ ವೇದಿಕೆ ಇಡಿತ್ತಿನಾರ ನಾನು ಪರಿಚಯ ನೋಡೊಂದಿಜ್ಜಿ ದಯಪಂಡ ಏರೆಗಾವಿಯ ಕಿರಿಕಿರಿಂದ ಪಂಡ ಅವು ಸೀದಾ ಸತೀಶಣ್ಣ ಗೆತ್ತುಂಡು ಅವು ನಮ್ಮ ಇಲ್ಲಡ ಪಾತಿರಂಡಲ್ಲ ಅವು ಸತೀಶಣ್ಣೆ ಪಾತಿರ್ಲೆಕ್ಕನೆ ಆ ಎಲ್ಲಿಯ ವಿಷಯನು ಏತು ಮಲ್ಲ ಮಲ್ತದ ಪ್ರಚಾರ ಮಲ್ಲ ಆತನ ಪಂಡವು ನಮಕ್ ಮಾತೆರೆಲ್ಲ ಗೊತ್ತುಂಟು ದೇಶ ವಿದೇಶೋಡು ಏರೆಗಾವಿಯ ಕಿರಿಕಿರಿ ಪನ್ಲೆಕ್ಕನೆ ಮಾತೆಲ್ಲ ತಿಳಿಪೇರೆ ಸತೀಶಣ್ಣನ ಮೋನೆ ನಮಕ್ ನೆನಪು ಬರ್ಪುಂಡು ಧರ್ಮದರ್ಶಿಲಾದ ಈ ಕ್ಷೇತ್ರೋಡು 2014 ಬೋಡು ಅರೆಗ ಅಧಿಕಾರ ಅವೇರು ದುಂಬ ಆರ್ದಾದೇತನಲ್ಲ ನೀವು ಸೇವಾಕರ್ತೆ ಎಂದು ಗುರ್ತಮಲ್ ತಂದಿತ್ತೇರು ನಾಗಮಂಡಲೋತ್ಸವ ಕಾರ್ಯಕ್ರಮ ಸಂದರ್ಭದಲ್ಲಿ ಧರ್ಮದರ್ಶಿ ಪನ್ಪಿರಂಚಿನ ನಮ್ಮ ಗುರ್ತಮಲ್ ತೊಂಡ ಕ್ಷೇತ್ರಡ್ ಮಾತ್ರ ತಂದೆ ಚಾಪರ್ಕ ತಂಡದ ದೇವದಾಸ್ ಕಾಪಿ ಕಾಟ್ರಿನ ಮಾಲಕತ್ವದ ತಂಡೋಡು 7ನೇ ಸಾರದಲ್ಲ ಮಿತ್ತು ನಾಟಕೊಡು ನಟನೆ ಮಲ್ತದು ಇನ್ನು ದೇಶ ವಿದೇಶೋಡು ಅರ್ನ ಪುದಾರ್ ಮಾತ್ರ ತಾನೆ ನಮ್ಮ ಬಂದಲೆ ಪರಿಸರದ ಪುದಾರ್ಲ ಬಾರಿ ಮಲ್ಲ ಮಟ್ಟಡ್ ಗುರ್ತ ಮಲ್ಪನಂಚಿನ ಕೆಲಸನ ಮಲ್ತಿನಂಚಿನ ನಮ್ಮ ಮಾತಿನಲ್ಲ ಮೋಕೆದ ಸತೀಶ್ ಅಣ್ಣಲ್ಲ ಈ ಒಂಜಿ ಸಭಾ ವೇದಿಕೆಗೆ ಸಭಾ ಕಾರ್ಯಕ್ರಮಗೂ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಅಂಚನೆ ಇನ್ನಿತ ಪ್ರಾರ್ಥನೆಯನ್ನು ನಡಪಾದ ಕೊರ್ನಂಚಿನ ನಮ್ಮ ಮಾತಿರ್ನಲ್ಲ ಪರಿಚಿತರು ಸಾಮಾಜಿಕ ಕಾರ್ಯಕರ್ತಂಚಿನ ಸುಧಾಕರ್ ಅಂಚನ್ ಮೇರೆಗ್ಲ ಮೋಕೆಡೆ ಕಾರ್ಯಕ್ರಮಗೂ ಎತ್ಕೊಂಡೊಂದುಲ್ಲ V4 ಚಾನಲ್ದ ಮುಖಾಂತರವಾದ ಈ ಕಾರ್ಯಕ್ರಮ ನಮಕ್ ಮಾತ್ರ ಇಡೀ ಊರಿಗೂ ತಿರಿಪವನಂಚಿನ ಮಲ್ಲ ಕೆಲಸ ಮಲ್ತೊಂದು ಪುನಂಚಿನ V4 ಚಾನಲ್ದ ಮಾತ ಸಿಬ್ಬಂದಿ ವರ್ಗದ ಕ್ಲೆಗ್ಲ ಈ ಪೊರ್ಲ ಪೊರ್ತುಡು ಸ್ವಾಗತನ ಮಲ್ತೊಂದುಲ್ಲ ಅತಿಥಿನಕ್ಲೇನು ಈ ಒಂದು ಸಭಾ ವೇದಿಕೆದಂಚಿ ಲೆತ್ತೊಂದು ಬರ್ಪಿನಲ್ಪ ಮಲ್ಲ ಕೆಲಸ ಮಲ್ತೊಂದು ಪುನಂಚಿನ ನಮ್ಮ ಮಾತಿರ್ನಲ್ಲ ಮೋಕೆದ ಜವಣಿರು ಶ್ರೀದೇವಿ ಚೆಂಡೆ ಸಟ್ ಪಚ್ಚನಾಡಿ ನೆತ್ತ ಮಾತ ಸದಸ್ಯರಿಗ್ಲ ಎಂಗ್ಲ ಪರವಾದ ಮೋಕೆಲೇನು ಸೊಲ್ಮೇನ ಸಂದಾಯಿತ ಮಲ್ತೊಂದುಲ್ಲ ಸೌಂಡ್ ಸಿಸ್ಟಮ್ಡು ವಿಠಲ್ ನಾಯಕಿಯರ್ನೇ ಮನಸ್ಸನ್ನು ಗೆಂದಿನಂಚಿನ ಕರಿನ ವರ್ಷ ನಮ್ಮ ವಿಠಲ್ ನಾಯಕನ ಕಾರ್ಯಕ್ರಮ ಮಲ್ಪನಾಗ ಅದಕ್ಕೆ ಭಾರಿ ಖುಷಿ ಆದಿತ್ತನು ಭಾರಿ ಶೋಕದ ಒಂಜಿ ಧ್ವನಿವರ್ಧಕದ ವ್ಯವಸ್ಥೆ ಮಲ್ದೇರು ಪನ್ಪಿರಂಚಿನ ಪುಗರ್ತಿನ ಪಡೆಯನಂಚಿನ ವರದರಾಜ್ ಬಕ್ಕಾರ್ನ ತಂಡದ ಕ್ಲೆಗ್ಲ ಮೋಕೆಡಿ ಕಾರ್ಯಕ್ರಮಗೂ ಎತ್ಕೊಂಡೊಂದುಲ್ಲ ಬಾರಿ ಪುರ್ಲುಡು ಭಜನಾ ಸಂಕೀರ್ತನೇನು ನಡಪಾದ ಕೊರ್ನಂಚಿನ ಶ್ರೀ ಸನ್ನಿಧಿ ಅಯ್ಯಪ್ಪ ಭಕ್ತವೃಂದ ಆಕಾಶ ಭವನ ಮುಲ್ಲಕಡು ಈ ತಂಡದ ಕ್ಲೆಗ್ಲ ಎಂಕಲ್ನ ಮಾತಿರ್ನಲ್ಲ ಪರವಾದ ಈ ಕಾರ್ಯಕ್ರಮಗೂ ಮೋಕೆಡ್ ಎತ್ಕೊಂಡೊಂದುಲ್ಲ ಫೋಟೋಗ್ರಫಿಡ್ ಸಾಕಾರ ಮಲ್ತೊಂದು ಪುನಂಚಿನ ರಿತೇಶ್ ಬೊಕ್ಕ ದಿನೇಶ್ ಗಂಜಿಮಠ ಮೊಕ್ಲೆಗ್ಲ ನಮ್ಮ ಮಾತಿನ ಪರವಾದ ಮೋಕೆಡಿ ಕಾರ್ಯಕ್ರಮಗೂ ಎತ್ಕೊಂಡೊಂದುಲ್ಲ ವಿಶೇಷವಾದ ಲಕ್ಷ್ಮೀಶ ಸುವರ್ಣರು ಈ ಕಾರ್ಯಕ್ರಮವನ್ನು ನಿರೂಪಣೆ ಮಲ್ತೊಂದುಲ್ಲೇರು ಲಕ್ಷ್ಮೀಶ ಸುವರ್ಣರ್ಲೆಲ್ಲ ಪರಿಚಯ ಪನ್ನೊಂದಿಜ್ಜಿ ನಮ್ಮ ಟಿವಿಡ್ಲ ಅರೆ ಬೇತೆ ಬೇತೆ ಕಾರ್ಯಕ್ರಮ ನಮ್ಮ ಎದುರುಗು ತೋಜುವೆರು ಅವತ್ತೊಟ್ಟಿಗೆ 2013 ಬೋಡು ನಮ್ಮ ನಾಗಮಂಡಲ ಮಲ್ಪಂಚ ಸಂದರ್ಭಡ್ ಈ ಕಾರ್ಯಕ್ರಮನ ನಿರೂಪಣೆ ಮಲ್ಪು ನೀರಿಂದ ಬಂದು ಚರ್ಚೆ ಅಂಡ್ ದಯಪಂಡ 10 ದಿನದ ಕಾರ್ಯಕ್ರಮ ಇತ್ತಂಡು ಅಪಗ ನಮ್ಮ ಕ್ಷೇತ್ರದ ಪ್ರಧಾನ ಕಾರ್ಯದರ್ಶಿ ರತನ್ ಪೂಜಾರಿ ಪಂಡೇರು ಎಂದು ಲಕ್ಷ್ಮೀಶರೇ ಕೊರ್ಕ ಆರು ಎಡ್ಡೆ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪೇರು ಪಂಪೆಂಚಿನ ಒಂಜಿ ಪುದಾರ್ನ ಪನ್ನಾಗ ಅವಿನ ಸತೀಶ್ ಅಣ್ಣೆ ಬಕ ನಮ್ಮ ಮಾತಿರ್ಲ ಒತ್ತೊಂದು ಲಕ್ಷ್ಮೀಶರಿಗೆ ಈ ಕಾರ್ಯಕ್ರಮವನ್ನು ನಮ್ಮ ನಿರೂಪಣೆ ಮಲ್ಪರೆ ಕುರ್ದಿತ್ತ 2013 ನಾಗಮಂಡಲೋತ್ಸವ ಕಾರ್ಯಕ್ರಮನ ಇನ್ನಿತ ಕಾರ್ಯಕ್ರಮಲ ಬಾರಿ ಪುರ್ಲ ಕಂಟಡ್ ನಿರೂಪಣೆ ಮಲ್ತೊಂದು ಪಂಜಿನ ಲಕ್ಷ್ಮೀಶ ಸುವರ್ಣರೆಲ್ಲ ಮೋಕೆಡಿ ಕಾರ್ಯಕ್ರಮಗೂ ಎತ್ಕೊಂಡೊಂದುಲ್ಲ ಅಂಚನೆ ವಾದ್ಯ ಬೊಕ್ಕ ಕೊಂಬು ಮೂಲಕ ಸಾಕಾರ ಮಲ್ತಂಚಿನ ಮಾತ ಬಂಧುಲೆಗೆ ಎಂಗಳು ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಈ ಕ್ಷೇತ್ರಡು ನಮ್ಮ ಅಕ್ಕಿ ಬೊಕ್ಕ ಅರಿ ಬೊಕ್ಕ ಬೇತೆ ಬೇತೆ ಅರಿ ಕೊರ್ಪಿನ ಅಂಚಿನ ಬೇತೆ ಬೇತೆ ಸನ್ಮಾನದಂಚಿನ ಬೇತೆ ಬೇತೆ ಕಾರ್ಯಕ್ರಮವನ್ನು ವ್ಯವಸ್ಥೆ ಮಲ್ತದ ಈ ಕಾರ್ಯಕ್ರಮ ಜೋಡಣೆ ಮಲ್ತೊಂದು ವ್ಯವಸ್ಥಿತವಾದ ಕಾರ್ಯಕ್ರಮ ನಡಪವನಲ್ಪ ಸಾಕಾರ ಮಲ್ತೊಂದು ಪುನಂಚಿನ ಅಂಗನವಾಡಿ ಕಾರ್ಯಕರ್ತರು ಬೊಕ್ಕ ಬೇತೆ ಬೇತೆ ಸೇವಾಕರ್ತರಿಗೆಲ್ಲ ಈ ಸಂದರ್ಭಡು ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದುಲ್ಲ ಅವತ್ತ ಒಟ್ಟಿಗೆ ವಿಶೇಷವಾದ
ದೈವದ ಚಾಕಿರಿ ಮಲ್ಪುನಾಕುಲು ನಮ್ಮ ನೂತನ ಕೋಲದ ಸಂಭ್ರಮದ ಪೊರ್ಲ ಪುರ್ತುಡು ಸತೀಶ್ ಅಣ್ಣನೊಂಜಿ ಮನಸ್ಸು ದಾದಂದು ಕೆಂಡ ಈ ಕ್ಷೇತ್ರದ ಚಾಕಿರಿ ಮಲ್ತಿನ ಅಕ್ಲೆ ಏರೆಲ್ಲ ಬುಡ್ರೆ ಬಲ್ಲಿ ಇಂದೊಂಜಿ ನಮಕ್ ಅವಕಾಶ ಅಕ್ಲೆ ಮಾತೇನೆಲ್ಲ ಲೆತ್ತದು ಅಕ್ಲೆ ಕೊಂಚ ಗೌರವ ಮಲ್ಪುಡಂಜ ತೀರ್ಮಾನ ಮಲ್ತಿತ್ತೇರು ಸತೀಶ್ ಅಣ್ಣೆ ಆಯ್ತಾ ಪರವಾದ ಇನಿ ಮಾತ ದೈವನರ ತೆಗೆರು ಸತೀಶ್ ಅಣ್ಣ ಏರೇನು ಪುರಲ್ಲೇ ಇದ್ದೀರಿ ಅಕ್ಲು ಮಾತ ಬೈದೇರು ಎಕ್ಲೆ ಕೈ ಮುಗಿದು ಎಕ್ಲ ಮಾತೇರಲ್ಲ ಪರವಾದ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತಂದುಲ್ಲ ವಿಶೇಷವಾದ ಕಾರ್ಯಕ್ರಮನ ಪುರ್ಲು ಮಲ್ಪೆರೆ ಎದುರುಡು ಬಕ ಈ ಸೈಡ್ ಬಕ ಆ ಸೈಡ್ ಕುಲ್ದಿನಂಚಿನ ಮಾತ ಬಂದುಲೇನು ಒಂಜೇ ಪಾತಿರೋಡು ಮೋಕೆಡ್ ಎತ್ಕೊನೊಂದು ವಿಶೇಷವಾದ ಈ ಒಂದು ಅವಕಾಶ ಕೊರ್ನಂಚಿನ ಸತೀಶ್ ಅಣ್ಣಗ್ಲ ಎನ್ನ ವೈಯಕ್ತಿಕ ನೆಲೆಟ್ಟು ಸೊಲ್ಮೇಲೇನು ಸಂದಾಯ್ತ ಮಲ್ತೊಂದು ಈ ಸೊಲ್ಮೇಲೇನು ಸಂದಾಯ್ತ ಮಲ್ಪನ ಕಜ್ಜರ್ದು ವಿರಮಿಸೊಂದುಲೆ ಸೊಲ್ಮೇಲೆ ಹೊಸ ಮಾತಿರೆಲ್ಲ ಬಾರಿ ಪರುಡು ಮೋಕೆಡ್ ಎತ್ಕೊ ನಂಚುತ್ತಿನ ಅತಿಥಿ ಮಾಸಿಕ ಪತ್ರಿಕೆದ ಮಾಲಕರು ಶ್ರೀಯುತ ಬಾಲಕೃಷ್ಣ ಪಚ್ಚನಾಡಿ ಮೇರೆಲ್ಲ ಅತಿ ಪೀರ್ತಿಡು ಮೋಕೆಡು ಎದುಕೊನೊಂದುಲ್ಲ ನನ್ನ ದುಂಬಗು ಇವೊಂಜಿ ಕಜ್ಜದ ಬಗೆಟೆ ಮಗೊಂಜಿ ಕ್ಷೇತ್ರದ ಬಗೆಟೆ ಅಂಚನೆ ಇಲೇಸದ ಬಗೆಟ್ ನಂಗೆ ಮಾತ ಪ್ರಾಸ್ತಾವಿಕವಾದ ಪಾತ್ರರವಲೇರು ಈ ಕ್ಷೇತ್ರದ ಧರ್ಮದರ್ಶಿಗಳು ಚಲನಚಿತ್ರ ನಟರು ಶ್ರೀಯುತ ಸತೀಶ್ ಬಂದಲ ಮೇರೆ ಮಾಗನೇನು ಕಾಪು ನಂಚಿತ್ತನ ಕದ್ರಿ ಮಂಜುನಾಥ ದೇವರೇ ಅಂಚನೆ ಗ್ರಾಮದ ದೇವರ ನಂಚಿತ್ತನ ಅನಂತ ಪದ್ಮನಾಭ ದೇವರೇ ಗ್ರಾಮದ ಧರ್ಮದೈವ ಜುಮಾದಿ ಬಂಟೆ ಪಿಲ್ಚಂಡಿ ಅಂಚನೆ ನಾಗದೇವಿರು ಉಲ್ಲಾಲ್ದೆಮ್ಮ ಎಂಕಲ್ನ ಮೂಡು ಮನೆ ಗುತ್ತುದ ಕಾರ್ಣಿಕದ ದೈವ ಕುಪ್ಪೆಟ್ಟು ಪಂಜುರ್ಲಿ ಪರಿವಾರ ಶಕ್ತಿಲು ಅಂಚನೆ ಶ್ರೀಮಂತ ರಾಜಗುಳಿಗೆ ಇನಿ ವೇದಿಕೆಡಿತ್ತಿನಂಚಿತ್ತನ ಗಣ್ಯರೇ ಅಂಚನೆ ಎನ್ನ ಮೋಕೆದ ಊರುದ ಪ್ರೀತಿದ ಸಂಸಾರ ಅಂಚನೆ ಎನ್ನ ಪ್ರೀತಿದ ಮಾತ ಮೂಲು ಚಾಕರಿ ಮಲ್ತಿನಂಚಿತ್ತನ ದೈವದ ಚಾಕರಿ ಮಲ್ತಿನಂಚಿತ್ತನ ಸಂಸಾರ ಮಾತ ಬೈದೇರು ಭಾರಿ ಸಂತೋಷ ಒಂದುಂಡು ಇನಿ ಸಾಧಾರಣ 2014 ವಿಷವಿಡು ದಾದನಾದಾನ್ನ ಮುಲ್ಪೊಂಜಿ ಶಕ್ತಿ ತಿರುಗೊಂದುಂಡು ಪನ್ಪುಂಚಿತ್ತನ ವಿಚಾರ ಏಪಲ ದೈವಲು ಮತ ಪನೊಂದಿತ್ತ ಒಂಜಿ ದಿನ ಯಜಮಾಡಿದ ನಾಟಕಾದ ಬನ್ನಗ ಎನ್ನ ನಾಗಬನ ತಲ್ಪ ಬೈಕ್ ಉಂತುಂಡು ತಾಯಿಗೆ ಎನ್ನ ಗಾಡಿ ಉಂತುಂಡು ಪಂದು ಇಸ್ಮಯದಿಂಚಿ ತೂನಗ ಕಾಯರ್ದ ಮರ ಐಕ್ ಆವೇಶ ಒಂದುಂಡು ನಡುಗೊಂದುಂಡು ಮರಣೇ ಗದೊಂದುಂಡು ಭಾರಿ ಪೋಡಿಗೆ ಆಂಡು ಸ್ವಾಮಿ ಪಂಜುರ್ಲಿ ಪಂದು ಇಂದು ಮಲ್ಪುನಗ ಎನ್ನ ಗಾಡಿ ಸ್ಟಾರ್ಟ್ ಆಂಡು ಇಲ್ಲಡೆ ಪೋಯೆ ಮೆಲ್ಲ ಕಂಡಿಡ್ ನಿಲ್ಕನಗ ಮರತ್ತ ಇರೆ ಪಂದೊಂದುಂಡು ಯಾನೊಂಜಿ ಪಂಡಿತೇರು ನಡೆಗೆ ಪೋಯೆ ದಾದನಾದಾನ್ನ ಒಂಜಿ ಕೋಡೆ ರಾತ್ರಿ ಯಾನು ಬನ್ನಗೊಂಜಿ ವಿಸ್ಮಯ ಆಂಡು ದಾದೇವು ಆರು ಕುಲ್ದಿನಾರು ಲಕದುಂತೀರು ಮೂಲೊಂಜಿ ಮಲ್ಲ ಶಕ್ತಿ ಉಂಡು ಇಂದು ಜೈನೇರ್ ನಕಲು ಆರಾಧನೆ ಮಲ್ತೊಂದಿತ್ತಿನ ಶಕ್ತಿ ಇರೊಂಜಿ ಕೆಲಸ ಮಲ್ಪುಲೆ ಕುಪ್ಪೆಟ್ಟು ಪಂಜುರುಲೇನು ಉಂಡು ಬರ್ಪಲೆ ಆಯಡ ವಿಚಾರಕ್ಕೆ ಏನ್ಲೆ ಆಯಡ ಮಸ್ತ್ ಐತ ಬಗ್ಗೆದ ಕತೆ ಉಂಡು ಪಂಡೇರು ಅಂಚ ಮೂಲು ಕುಪ್ಪೆಟ್ಟು ಪಂಜುರುಲೆ ಎಂಕಲು ಉಂಡು ಬತ್ತ ಅಲ್ತ ವಿಚಾರ ಮಾತ ಕೇಂಡಿ ಎಂಕ್ಲೆಗೆ ಇಸ್ಮಯ ಆತಂಡು ಈ ಪಂಡಿತೇರು ಪಣ್ಣೆಲ ಕುಪ್ಪೆಟ್ಟು ಪಂಜುರ್ಲಿಯಲ್ಲಿ ಪಂತಿನಂಚೆತ್ತನ ಪಾತೆರ ಸರೀಸರ ಆದುಂಡು ಜೈನೇರ್ ನಕುಲು ಸಂತಾನ ಭಾಗ್ಯ ಆಂಡು ಪನ್ಪುನಂಚೆತ್ತನ ಮಾರ್ನಕಟ್ಟೆಗೆ ನಡತೊಂದು ಪಟ್ಟಪರಕೆ ಪಾಡ್ರೆ ಅಕುಲು ಸತಿಪತಿ ಪೋದಿತ್ತೇರಿಗೆ ಯಥಾ ಓಡ ಕಡತದು ಅಂಚ ಪಿರಬರಿಯರೆ ಸಾಧಿತಿಕದಜಿ ಅಂಚ ಹಲ್ತ ಹಾಯಿಗುಳಿಗಾಗಿ ಪ್ರಾರ್ಥನೆ ಮಲ್ಪುನಂಚಿತ್ತನ ಸಂದರ್ಭಡು ಅಕ್ಕಲೇನು ಹಲ್ತ ಮಾರ್ನ ಕಟ್ಟೆದ ಹಾಯಿಗುಳಿಗೆ ಇಡೆ ಮುಟ್ಟಕಂತದ್ದು ಬುಡಿಯೆಗೆ ನನ್ನ ಬತ್ತಿನ ದೈವನು ಪಿರಗಡಪುರ್ರೆ ಬಲ್ಲಿ ಪಣದು ಆ ಕಾಯರ್ದ ಮರ ಅವತ್ತು ಮಲ್ಲ ಮರ ಆಯ್ತಾ ಬೇರೆಡು ಪುಟ್ಟಿದ್ದು ನಂಚಿತ್ತನ ಮರಗೆವು ಅಂಚ ಐಟು ಒಂಜಿ ಪಡೆಕಲ್ಲು ಪಾರ್ದು ಒಂಜಿ ಕೇಪುಲ ಪೂವ ಕಾಟು ಪೂವ ಕಂತದು ಜೈನೇರ್ ನಕಲು ಆರಾಧನೆ ಮಲ್ತೊಂದಿತ್ತೇರು ಐಡ್ದು ಬೊಕ್ಕ ಜಾಗು ಮಾತ ಪಾಲು ಪಂತ್ಯಾಂಡು ಗೇನಿಗು ಕೊರ್ನಂಚಿತ್ತನ ಜತ್ತಿ ಪೂಜಾರಿ ಅವೇನು ಆರಾಧನೆ ಮಲ್ತೊಂದಿತ್ತೇರು ಈ ಜತ್ತಿ ಪೂಜಾರಿಗಳ ಮಠತ್ತ
ತಂತ್ರಧಾರೆಗಳ ದಾದನಾದಾನ ಗೇನಿ ಕೊರುಪುನೆಟ್ಟು ನ್ಯಾಯವತ್ತಿನಂಚಿತ್ತನ ಸಂದರ್ಭಡು 6 ರತಾರಾತ್ರೆ ಬತ್ತದು ಈ ಗುಳಿಗನ ಬಂದು ಮಲ್ಪುವೇರು ಅಂಚ ನೆಲತಾರ್ದಿತ್ತನಂಚಿತ್ತನ ಗುಳಿಗೆ ಅವು ತಿಕ್ಕದಿನಿ ಎನ್ನಪಪ್ಪ ಪಪ್ಪ ದೇವಿನ ಆರಾಧನೆ ಮಲ್ತೊಂದಿತ್ತೇರು ಅರ್ನ ಮಗಕ ತಿಕ್ಕನ್ ಇನಿ ಸಾಧಾರಣ ಒಂಜಿ 2014 26 ಮುಟ್ಟ 10 ವರ್ಷ ಆಂಡ್ ನಿರಂತರವಾದ ಇಂಗುಲು ಆರಾಧನೆ ಮಲ್ತೊಂದುಲ್ಲ ಸುರುಕೊಂಜಿ ಪರಕೆದ ಅವೇನೊಂಜಿ ಈಡ್ದಿಯರೆ ಬಂದಿತ್ತೇರು ಅಂಚ ಕುಪ್ಪೆಟ್ಟು ಪಂಜುರ್ಲಿ ಒಂಜಿ ಈಡ್ದಿಯರೆ ಬಂದಿತ್ತೇರು ಅಂಚ ಮೂಲೊಂಜಿ ಪೆಲ್ತ ಮರ ಎತ್ತನು ಐಟೊಂಜಿ ಈಡು ಮುಖಾಂತರ ದೀತ ಕರ್ಕೊಪುಳಿತ ತುಂಡುಲ ಬೊಕೊಂತೆ ಬೊಳಂತರಿ ಪೂರ ಪಾರ್ದು ಒಂಜಿ ಈಡ್ದಿಲೇ ಪಂದು ಒಂಜಿ ಕೋರಿಲ ಬುಟ್ರೆ ಪಂದಿತ್ತೇರು ಕುಪ್ಪೆಟ್ಟದೆ ಅಂಚ ಕೋರಿಲ ಬುಡಿಯ ಆ ಕೋರಿ ಏತು ಜೋರು ಎಂಚಿನ ಪಂದು ಎಂಕ್ಲಿಗೆ ವಿಸ್ಮಯ ಆತನು ಅವೇ ಈಡುದೀತಿನ ಆಣಿಯೇ ಒಂಜಿ ಬಂಜಿ ಬೇನೆ ಅಂದು ಒಂಜಿ ಬಾಲೆ ಬತ್ತಿತ್ತನು ಯಾಂದಾದ ಮಲ್ತೆ ಐತನೆ ಪೆಲ್ತೈರ ದೆತ್ತೆ ಐತ ಮುದೇಲ್ದೊಂಜಿ ಮಣ್ಣನ್ನು ಯಾನು ಪೆಲ್ತೇರೆಗೆ ಪಾರ್ದು ಕೊರಿಯೆ ಇಲ್ಲಡೆ ಪೋನಾಗ ಆ ಬಂಜಿ ಬೇನೆ ಸುಮಾರಾಂಡು ಸಾಧಾರಣ ಈ ಮರಟ್ಟು ಈಡ್ದಿನಗನೆ 20 ಬೇಲೆ ಆತಿನಂಚಿತ್ತನ ಕ್ಷೇತ್ರ ಐದು ಬೊಕ್ಕ ಆಯ್ಗ ಗರ್ಭಗುಡಿ ಆಂಡು ಪ್ರತಿಷ್ಠಾಪನೆ ಆಂಡು ಐದು ಬೊಕ್ಕ ನಿರಂತರವಾದ ಇತ್ತೆ ಸೇವೆ ನಡತೊಂದುಂಡು ತಿಂಗೊಲು ಕೋಲ ಅದು ವರ್ಷದ ಕೋಲ ಕುಪ್ಪೆಡದ ಕಲೆಗಳ ಅಂಚಿನ ಶ್ರೀಮಂತ ರಾಜಗುಳಿಗನ ಒಂದುಂಡು ತಿಂಗೊಲುಗು ಸಾಧಾರಣ ಎಂಕೊಂಜಿ ಮಾತ ಪನ್ಪುಣಿ 10 ವರ್ಷೋಡು 100 ಕೋಲ 8 ವರ್ಷೋಡಾತು ಈ ಲಾಕ್ಡೌನ್ ದಪ್ಪಗೆ ಎಂಕ್ಲಿಗೆ ಒರ್ಂಬ ಕೋಲ ತತ್ತನು ಈಜಿನ ಏಪನೇ 100 ಕೋಲ ಆತು ಆಂಡ ಅವೊಂಜಿ ದಾದನಾದಾನ ಏನೊಂಜಿ ಕಾರ್ಣಿಕ 10 ವರ್ಷೋಡು 100 ಕೋಲ ಆವೊಡುಂದಿತ್ತಂಡು ಅಂಡ ಈ ಕ್ಷೇತ್ರೋಡ ಆಂಡು ನನ್ನಲ ಸಾಧಾರಣ ಒಂಜಿ 22 ವರ್ಷದ ಕೋಲ ಅವಳು ಬುಕ್ಕಿಂಗ್ ಆದುಂಡು ಗೊತ್ತುಜ್ಜಿ ಎನ್ನ ಕೈಟ ಆಪುಂಡ ಇಜ್ಜ ಪತ್ತು ವರ್ಷೋಡು ನಿರಂತರವಾದ ಎನ್ನ ಕೈಟು ಮಲ್ಪಾಯರು ನನ್ನ ದಾದಾಪು ನಂದು ಗೊತ್ತುಜ್ಜು ವರ್ಷದ ಕೋಲಲ ಎನ್ನ ಕೈಟೆ ಮಲ್ಪಾಯರು ದೇವೇರು ಕೊರ್ನ ಆಯುಷ ಮುಟ್ಟ ಯಾನು ಕುಪ್ಪೆಡದ ಎಡಲ ಒಂಜೆ ಪಂತೀನಿ ನನಗೊಲ ಪನ್ಪುಣಿಯ ನಾತೆ ದೇವೇರು ಕೊರ್ನ ಆಯುಷ ಮುಟ್ಟ ದೈವದ ಚಾಕರಿ ಮಲ್ತೊಂದುಪ್ಪೆ ಅಂಕೆ ಎಲ್ಲಿಡ್ದಿಂಚಿಲ್ಲ ಆಸೆ ದಾನ ಧರ್ಮ ಮಲ್ಪೋಡು ಕ್ಷೇತ್ರ ಪಂದಿಂಚಿನ ಪೆರವಲ್ಲಿ ದಾನ ಧರ್ಮ ಮಲ್ಪೋಡು ಎನ್ನ ಗ್ರಾಮ ಎಡ್ಡೆ ಅವಡು ಅಂಚ ಮಾತೆರ್ಲ ಪ್ರೀತಿದೀದು ಬೈದೇರು ಇಂಕ ಸಂತೋಷ ಅವನುಂಡು ದಾದನದಾನ ಬರ್ಸದ ಒಂಜಿ ತಡೆ ಈಜಿನ ಮಸ್ತ್ ಜನ ಆತು ಅಂಡ ಪ್ರೀತಿದೀದು ಬೈದಾರು ನನ್ನಲ ಎಂಕ ನಿಕುಲು ಮಾತೆರ್ಲ ಆಶೀರ್ವಾದ ಬಲ್ಪೋಡು ದೈವ ದೇವೇರ್ನ ಚಾಕರಿ ಮಲ್ಪೆರೆ ನನ್ನ ದಾದಾಪುನ ಅದು ಗೊತ್ತುಜ್ಜಿ ಅಂಡ ಯಾನು ದೇವೇರು ಕೊರ್ನ ಆಯುಷ್ಯ ಮುಟ್ಟ ಇಂಚಿನ ಕಾರ್ಯಕ್ರಮ ಮಲ್ಪುವೆ ಮಾತೆರೆಲ್ನಲ್ಲಿತ್ತದು ಸನ್ಮಾನ ಮಲ್ಪುವೆ ಪಂಪಿನಂಚಿತ್ತನ ನಂಬಿಕೆ ಉಂಡು ಕುಪ್ಪೆಡ್ದೆ ಎಲ್ಲ ಹುಲಿಗೆಲ್ಲೆಲ್ಲ ಪಿರೋಡೆ ಉಳ್ಳೇರು ಗಿನಿ ಮುಟ್ಟಲ್ಲ ಭಂಗ ಕೊಡ್ತು ಜೇರು ಪೋಡಿ ಎಂದಿತ್ತಂಡು
ಅಂಡ ಎನ್ನ ಇನಿಮುಟ್ಟ 10 ವರ್ಷೋಡು ಯಾನು ಎಂಚಿನ ಕಾರ್ಯಕ್ರಮ ಮಲ್ತೆ ದೈವದೇವಿಯರು ದಾಲ ಹಾಳು ಮಲ್ಪೆರೆ ಬಿಡ್ತುಜೇರೆ ನಾನು ನನ್ನಲ ಇಂಚಿನನೆ ಸೇವೆ ಮಲ್ಪನಂಚಿತ್ತನ ಅನುಕೂಲವನ್ನು ಮಾತಾ ಕೊಡ್ಪೇನಂದು ಪಂಪಿನಡಿ ಗಂಟುಂಡು ಖಂಡಿತವಾದ್ಲ ಅಂಡ ನನ್ನಲ ಕೋಲ ಮತ್ತು ಸೇವೆ ಆಯರಂಡು ಇಂಕೊಂಚ ಆಸೆತ್ತಂಡು ಇಡೀ ಗ್ರಾಮಗೂ ಮತ್ತು ಅರಿಪಟ್ಟೋಡು ಏಪೋಡು ದಿಂಚಿ ನನ್ನ ದೀಕ್ಷು ಆಕ್ರಿತಡೆ ಪಣಂದುಲ್ಲೆ ನೂತನೆ ಕೋಲಗು ಮಾತ ಮೂಲು ಚಾಕರಿ ಏರ್ ಮಲ್ದೇರು ಅಕ್ಲೇನು ಮಾತ ಲೆಪ್ಪೋಡು ಕೋಲಲ್ಲಿ ಇದ್ದಿಜೇರು ನಮ್ಮ ಲೆಪ್ಪೋಡು ಹೊರ ಸೇವೆ ಮಲ್ತಿನಕ್ಲ ಮಲ್ಲೆ ಏತು ಸೇವೆ ಮಲ್ತಿ ಅಕ್ಲೇನು ಲೆಪ್ಪೋಡು ಅಕ್ಲಿಗೆ ಕೊಂಚ ಗೌರವಧನ ಕೊರೋಡು ಸನ್ಮಾನ ಮಲ್ಪೋಡು ಭಾರಿ ಆಸೆ ಎತ್ತನ ಆಂಡ್ ಮಾತೆರ್ಲ ಪ್ರೀತಿ ಇದ್ದಿದ್ದು ಯಾನು ಏರೆಗೆ ಮಾತ ಫೋನ್ ಮಲ್ತಿದ್ದು ಪಂತೆನ ಅಕುಲ್ ಮಾತೆರ್ಲ ಬೈದೇರು ಅಕುಲ್ ಮಾತೆರ್ನಲ್ಲ ಎಂಕ ಆಶೀರ್ವಾದ ಪೋಡು ಅಂಚನೆ ಇನಿ ಮಸ್ತ್ ಬಿನ್ನೇರು ಮತ್ತು ಬರಿಯರೆತ್ತೇರು ವೇದಿಕೆದ ದಾದನದಾನ ಒಂಜಿ ಬರ್ಸ ತೊಂದರೆ ಕೊರ್ದು ಬರ್ಪ ನಕುಲ್ಲ ಫೋನ್ ಮಲ್ ತೊಂದುಲ್ಲೇರು ಎಂಕುಲ್ ಬರ್ಪ ಬಂದು ಅಂಡ ನಿಕುಲ್ ಮಾತೆರ್ಲ ನಮ್ಮ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಕ್ಕೆ ಬರ್ತದೆ ಎಂಕಲಿಗೆ ಮಾತೆರೆಗಳ ಆಶೀರ್ವಾದ ಮಲ್ತಾರತ ಅವೇ ಸಂತೋಷ ಎನ್ನೊಂಜಿ ರಡ್ಡು ಪಾತೆರ ಮುಗಿಪೋಯ ನಮಸ್ತೆ ಸೊಲ್ಮೆಲು ಧರ್ಮದರ್ಶಿಲು ಶ್ರೀಯುತ ಸತೀಶ್ ಬಂದಲೆ ಮೇರೆಗೆ ಲೇಸನ ದುಂಬುಕನ ಒಂದು ಲೇಸದ ದುಂಬಗ ಬಿಟ್ಟ ಚಾವಡಿ ನಚಿತ್ತಿನ ಮಾತ ಬಿನ್ನೆರ್ನ ಕುಲ ಅವಂಜಿ ಕಂಚಿದ ಸಾನಾದಿಗದ ಬರಡು ಅವಂಜಿ ಕಂಚಿದ ಸಾನಾದಿಗದ ನಿನೆ ಅರ್ಲಾದು ಈ ಲೇಸನ ಇಂಕ್ಲೆಗೆ ಉದೀಪನ ಮಲ್ತು ಕೊರಡು ಪಂದ ಭಿನ್ನ ಇತ್ತೊಂದುಲ್ಲ ನನ್ನ ಅವಂತೆ ಬರ್ತಡೆ ಪರಮಪೂಜ್ಯ ಕೇಮಾರದ ಸ್ವಾಮೀಜಿಲು ನಮ್ಮನೆ ಸೇರೊಂಡ್ರಬಲ್ಲೇರು ಒಂಜಿ 15-20 ನಿಮಿಷದ ಉಲೈ ಸ್ವಾಮೀಜಿಲು ಈ ಒಂಜಿ ಲೇಸಗೆ ಬರೋದುಲ್ಲೇರು ಚಾವಡ್ಡಿ ಇತ್ತಿನ ಚುತ್ತಿನ ಮಾತ ಬಿನ್ನೇರ್ನಕುಲು ಒಟ್ಟು ಕವಿಸೇರಾದ ಈ ಲೇಸನೆ தொடர் ಅರಲ್ತದೆ ಉದೀಪನ ಮಲ್ತು ಕೊರಡು ಪಂದು ಭಿನ್ನ ಇತ್ತೊಂದುಲ್ಲ ವದನಂ ಮಧುರಂ ನಯನಂ ಮಧುರಂ ಹಸಿತಂ ಮಧುರಂ ಹೃದಯಂ ಮಧುರಂ ಗಮನಂ ಮಧುರಂ ಮಧುರಾಧಿಪತಿರಖಿಲಂ ಮಧುರಂ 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 ವಚನಂ ಮಧುರಂ ಚರಿತಂ ಮಧುರಂ ವಸನಂ ಮಧುರಂ ವಲಿತಂ ಮಧುರಂ ಚಲಿತಂ ಮಧುರಂ ಭ್ರಮಿತಂ ಮಧುರಂ ಮಧುರಾಧಿಪತೆ ಅಂಜನೆ ದದಿದೆ ಮಾತ ಬಿನ್ನೇರ್ನಕುಲು ಕೊಡರ ದುಂಬರುಡು ಅಲ್ಪ ಕಲಸಡೆ ಬಾರ ಪಾರ್ದಿತ ಅವಜಿ ತಾರದ ಪೂನು ಒಂಜಿ ಅರ್ಲಾದು ಈ ಒಂಜಿ ಲೇಸನ ಉದೀಪನ ಮಲ್ತು ಕೊರಡು ಪಂದು ಭಿನ್ನ ಇತ್ತೊಂದುಲ್ಲ ಅಖಿಲಂ ಮಧುರಂ ಕೊಂಚಿದ ಸಾನಾದಿಗದ ನಿನ್ನೆ ಅರ್ಲಾದು ಲೇಸನ ಉದೀಪನ ಮಲ್ತು ಕೊರಡು ಚುತ್ತಿನ ಮಾತ ಬಿನ್ನೇರ್ನಕ್ಲೆಗ್ಲ ಸೊಲ್ಮೇನು ಸಂದ ಒಂದು ಅವಜಿ ತುಳಿಯರ್ದ ಲೆಕ್ಕನೆ ಮಾತಿನ ಬದುಕು ಅರುಳೊಂದು ಪಡು ಶ್ರೀಮಂತ ರಾಜಗುಲಿಗನ ಅಂಚನೆ ಮಾತ ದೈವ ದೇವೇರ್ನ ಅನುಗ್ರಹ ಆಶೀರ್ವಾದ ಮಾತಿನ ಲಭಿತು ಉಪ್ಪಡು ಪನ್ಪಡಿಸುತ್ತಿನ ಡಪ್ಪುನಿ ಪುರ್ತುಡು ಸಂದ ಒಂದು ಲೇಸನ ದುಂಬುಕನ ಒಂದು ಲೇಸದ ದುಂಬಗು ನಮ್ಮೊಟ್ಟಿಗೆ ಕುಡ್ಲದ ಸುರತ ಬರಜೆ ಉದ್ಯಮಿಲು ಹಂಜನೆ ಚಲನಚಿತ್ರ ನಿರ್ಮಾಪಕರ ನಚ್ಚಿತಿನ ಶ್ರೀಯುತ ವೀರೇಂದ್ರ ಸುವರ್ಣ ಮೇರೆ ನಮ್ಮನ್ನು ಸೇರೊಂದುಲೇರೆ ಹರೇನೆ ನಮ್ಮ ಮಾತಿನಲ್ಲ ಪರವಾದ ಅರ್ಥಪೀರ್ತಿಡು ಮೋಕೆಡು ಎದುಕೊನೊಂದು ಹರೇನೆ ಮಿತ ಚಾವಡಿಗೆ ಎದುಕೊನೊಂದುಲ್ಲ ಆರ್ಲ ಭಿನ್ನರಾದ ಎಂಗಳೊಟ್ಟಿಗೆ ಪೊಡು ಚಲನಚಿತ್ರ ನಿರ್ಮಾಪಕರು ಅಂಚನೆ ಪ್ರಸಿದ್ಧ ಉದ್ಯಮಿಲು ಶ್ರೀಯುತ ವೀರೇಂದ್ರ ಸುವರ್ಣ ಮೇರೆ ಬಟ್ಟುಗುಲೇರೆ ಹರೇನೆ ನಮ್ಮ ಮಾತಿನ ಪರವಾದ ಮೋಕೆಡು ಎದುಕೊನೊಂದು ಶ್ರೀಯುತ ಸತೀಶ್ ಬಂದಲ ಧರ್ಮದರ್ಶಿಲು ಅರೆ ಶಾಲು ಪದ್ಧತಿ ಪುರ್ಪನು ಕುರಿದು ಹರೇನೆ ಹಿಲೇಸಿಗೆ ಮೋಕೆಡು ಎದುಕೊನಡು ಪಂದ ಭಿನ್ನ ಇತ್ತೊಂದುಲ್ಲ ಸೊಲ್ವೆಲು
ನನ್ನ ಬಗ್ಗೆ ವೇದಿಕೆಡೆ ಬಿನೇರಾದ ಪುನಶ್ಚಿತಿನ ಕುಡ್ಲದ ಶ್ರೋತ ಬರಜ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಶ್ರೋತ ಜಯಾನಂದ್ ಅಂಚನ್ ಮೇರೆ ಲಿಸದ ಬಗೆಟ್ ಪಾತೆರ ಕಟ್ಟೆಗಾರಿನ ಹೆದುಕೊಂಡೊಂದಿಲ್ಲ ಶ್ರೀಮಂತ ರಾಜಗುಲ್ಗ ಕ್ಷೇತ್ರ ಮೂಡುಮನೆ ಬಂದಲೆ ಪಚ್ಚನಾಡಿ ಇನ್ನಿತ್ತ ಆಟಿಡೊಂಜಿ ದಿನತ ಕಾರ್ಯಕ್ರಮಡು ವೇದಿಕೆ ಉಪ್ಪುನಂಚಿನ ನಮ್ಮ ಸಭೆತ ಸುಶೀಲ್ ಕುಮಾರ್ರೆ ಅಂಚೆನೆ ಎನ್ನ ಮಿತ್ರರಾದಿತ್ತಿನ ಡಾಕ್ಟರ್ ಕಿರಣ್ ಕುಮಾರ್ರೆ ಅಂಚೆನೆ ಈ ಪರಿಸರದ ಪೂಜಾರ್ಲಾದಿತ್ತಿನ ಮುಂಡಪ್ಪ ಪೂಜಾರ್ಲೆ ಅಂಚೆನೆ ಎಂಕಲ್ನ ಮಿತ್ರರಾದಿತ್ತಿನ ಮೋಹನ್ ಪಚ್ಚನನಿ ಅಂಚೆನೆ ಎಂಕಲ್ನ ಕುಡೊಂಜಿ ಸಹೋದರಾದಿತ್ತಿನ ಬಾಲಕೃಷ್ಣ ಕೊಕ್ಯಾನ್ರೆ ಅಂಚೆನೆ ಶೇಖರ್ ಪೂಜಾರ್ಲೆ ಅಂಚೆನೆ ಎಂಕಲ್ನ ಈ ಕ್ಷೇತ್ರದ ಧರ್ಮದರ್ಶಿಯಾನ ಸತೀಶ್ ಅನ್ನೆ ಪಣಿಯರನ್ನು ಖುಷಿ ಆವಂದುಂಡು ದಯಪಂಡ ಏನನ್ನು ಹೆಚ್ಚಿನ ಕಾರ್ಯಕ್ರಮಗೂ ಒತ್ತು ಕೊಡ್ದು ಲೆತ್ತಿನಾರಿಂದ ಇತ್ತಿನಂಡ ಈ ಪರಿಸರಡು ಸತೀಶ್ ಅನ್ನೆ ಅರೆಗೆ ಯಾನು ದುಂಬುಗಾದ ಅಭಿನಂದನೆ ಮನ್ಪೆ ದಯಪಂಡ ಯಾನು ನಗರ ಪಾಲಿಕೆ ಸದಸ್ಯಂದತ್ತು ನಿತ್ಯ ದುಂಬುದ ಏತೋ ಕಾರ್ಯಕ್ರಮಗಳು ಇದ್ದೀರಿ ಅವಲ ಆರು ಇನ್ನೊಂಜಿ ಆಟಿಡೊಂಜಿ ದಿನ ಪನ್ಪಿನ ಈ ಒಂಜಿ ಕಷ್ಟದ ದಿನತ ಒಂಜಿ ನೆನಪು ಮಲ್ತದು ಆರು ಈ ಪರಿಸರ ಜನಕ್ಲನೆ ಅತ್ತಂದೆ ಈ ಮಾತ ಧರ್ಮದ ಜನಕ್ಲೇನು ಲೆತ್ತದು ಮೂಲೊಂಜಿ ಕಾರ್ಯಕ್ರಮ ಮಲ್ತದು ಅಂಚೆನೆ ಮುತ್ತ ನೇಮ ಮಲ್ತದು ನಂಚಿನ ಹಿರಿಯರೇನು ನೃತ್ಯಕರ ದೈವ ನೃತ್ಯಕರ ಅದಿತ್ತಿನಕ್ಲೇನು ಪೂರಿನ ಲೆತ್ತದು ಅಕ್ಲೇನು ಅಭಿನಂದನೆ ಕಾರ್ಯಕ್ರಮ ಎಲ್ಲ ಅಂಚೆನೆ ಈ ಪರಿಸರದ ಹಿರಿಯರೇನು ಗುರುತು ಮಲ್ತೊಂದು ಹೆಚ್ಚಿನ ಸಾಧನೆ ಮಲ್ತಿತ್ತಿನ ಈ ಸತೀಶನ್ನಾಗ ನಮ್ಮ ಅರೆಗೆ ದುಂಬುದ ದಿನಟ್ಟು ಈ ಪರಿಸರದ ಜನಕುಲು ಮಾತ ಸೇರ್ದು ಅರೆಗೆ ದುಂಬುಗು ರಾಜ್ಯೋತ್ಸವ ಪ್ರಶಸ್ತಿನ ಕೊರಿಯರೆ ನಮ್ಮ ಒತ್ತು ಕೊರಡುಂದು ಅನ್ಕೇನೊಂದಿಲ್ಲ ಬಂಡ ಆರು ಈ ಖಾಲಿ ದೈವದ ಕೆಲಸಗೊಂದತ್ತು ಜನಕ್ಕಲ್ನ ಕಣ್ಣು ಒರೆಸಿನ ಬೇಲೆ ಮಲ್ತೊಂದಿಲ್ಲಾರು ದಾದ ಬಂಡ ಆರು ಈ ಕೊರೋನಾ ಬರ್ಪಿನ ಟೈಮ್ಲ ಏತೋ ಜನಕ್ಲೆಗೆ ಬಂಜಿಗೆ ನುಪ್ಪು ಜನ ಬರ್ತು ನುಪ್ಪು ಹತ್ತನ ಹರಿ ಸಾಮಾನು ಕೊರ್ದು ಹೆಚ್ಚಿನಕ್ಲ ಕಣ್ಣು ಒರೆಸಿದ ಜನ ಅಂಚಾದ ಪುನರಿಗೆ ಇನಿಕ್ ಆರ್ಲ ತುಂಬು ಕಷ್ಟೊಡಿತ್ತಿನ ಈ ಪರಿಸರಡೊಂಜಿ ಆರು ಒಂಜಿ ಎಲ್ಲಿಯ ಕೆಲಸ ಮಲ್ತದು ಆರು ನಾಟಕಡೊಂಜಿ ಮಲ್ಲ ಒಂಜಿ ಪುದರ್ಗೆಂದಿನ ಒಂಜಿ ವ್ಯಕ್ತಿ ಆದ ಇನಿ ದೈವದೇವಿಯರ್ನ ಕೆಲಸಡು ಅವಲ ರಾಜಗುಲಿಗನ ಒಂಜಿ ಕ್ಷೇತ್ರಡು ಆರು ಧರ್ಮದಾಶಿ ಆದ ಅದು ನಮ್ಮ ಪರಿಸರ ಕೊಂಚ ಮೆರಗುಗನೆದಿರು ಅರೇನು ಎಂಚ ಪಂಡಲ ಎಂಕ್ ಅರೇನು ಪುಗರ ಅವನುಜ್ಜಿ ದಾಯ ಪಂಡ ಆರನ ಈ ಜನಕ್ಲ ಒಂಜಿ ಒಂಜಿ ಮೂಲದ ಜಾಗ ಪಚ್ಚನಾಡೊಂಜಿ ಎಡ್ಡೆ ರೀತಿದ ಒಂಜಿ ದೇವಸ್ಥಾನ ಕಟ್ಟಿರು ಕಟ್ಟದು ನಾಗಮಂಡಲ ಮಲ್ಪಾದೇರು ಅಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ತದು ಜನಕ್ಲೇನು ಒಟ್ಟು ಪಾಡ್ದು ಇನ್ನಿತ ಒಂಜಿ ಕಾರ್ಯಕ್ರಮ ಮಲ್ಪುತ್ತದೆ ಪಾಪದಾಕ್ಲೇನು ಒತ್ತು ಪಾಡ್ದಿರು ಪನ್ಪಿನ ಎಂಕ್ ವಿಶೇಷವಾದ ಅರೆಗ್ಯಾನ ಮೊಕ್ಕಲ ಒಂಜಿಯಾನ ಅಭಿನಂದನೆ ಸಲ್ಲಿಸ ಒಂದು ಎಂಕ್ ಪಾತ್ರೆ ಅವಕಾಶ ಕೊಡ್ನೆಕ್ಕೆ ಯಾನು ಈ ಪರಿಸರದ ಜನಕ್ಲಿನ ಪರವಾದ ಯಾನು ಅಕ್ಲೆಗೆ ಅಭಿನಂದನೆ ಬಂದು ಪಾತ್ರೆ ನನದ ಎಂಕ್ ಈ ಕಾರ್ಯಕ್ರಮ ಬೇರೆ ಅವಕಾಶ ತಿಕ್ಕಾಡೋದಕ್ಕೆ ಎಂದು ಏನ ರಡ್ಡು ಪಾತ್ರೆ ಉಂಟ ಸೊನ್ಮೇಲು ಬಿಂದಿರಾದ ಈ ಒಂಜಿ ಲೇಸಡೆ ಪಾಲಿಪಿಡಿಪಿನ ಚಿತ್ತಿನ ನಮ್ಮ ಬೇರೆ ಶ್ರೀಯುತ ಜಯನಂದ್ ಅಂಚನ್ ಮೇರೆಗೆ ಸೊಲ್ಮೇನು ಸದ್ದ ಒಂದು ಮೊದಲೇ ದೆಕಡೆ ಪಡೆಯಲಕನೆ ಹಿಡಿತ ಒಂಜಿ ಲೇಸು ಬಾರಿ ವಿಶೇಷವಾದ ಚಿತ್ತಿನ ಲೇಸು ಪ್ರತಿ ವರ್ಷದ ಲೆಕ್ಕನೆ ಬೇತೆ ಬೇತೆ ಮಾರ್ಗಿಲಿಡು ಮೇಲ್ಗೈತು ಇನ್ನ ಚಿತ್ತಿನ ಅಕ್ಲೆಗೆ ಸಾಧನೆ ಮಲ್ತಿನ ಚಿತ್ತಿನ ಅಕ್ಲೆಗೆ ವಜಾತ್ ಬೇರಿ ಬೊಟ್ಟು ನನ್ನ ಚಿತ್ತಿನ ಅಕ್ಲೆಗೆ ಮಾನವು ನನ್ನ ಚಿತ್ತಿನ ಕಜ್ಜೋನೋ ಆನಿರ್ದು ಇನಿವರ ಮಟ್ಟ ನಡ್ತೊಂದು ಮಲ್ ಬರೋದುಂಡು ಇನ್ನಿತ ಈ ಒಂಜಿ ಲೇಸುಡು ತೆಸರು ಕಾದು ಬರೋ ಕಲ್ಪನ ಚಿತ್ತಿನ ಜೋಕುಲೆಗೆ ಇವಜಿ ಪರಿಸರದ ಬರವು ಕಲ್ಪನ ಚಿತ್ತಿನ ಪ್ರತಿಭಾನ್ವಿತ ಜೋಕುಲೆಗೆ ಲಡ್ಡು ಮಾನಾದಿಗೆ ನಡಪೆರೆ ಉಂಡು ಅವೊಂಜಿ ರಡ್ಡು ಜೋಕ್ಲೆಗೆ ಮಾನಾದಿಗೆ ನಡಪೆರೆ ಉಂಡು ಅವಜಿ ಮಾನಾದಿಗೆದ ಓಲೇನು ನಮ್ಮ ಬಾಲಕೃಷ್ಣನ್ನೇ
ಗುರು ಕೀರ್ತನ್ ರೈ ಬಕ ಅಕ್ಷಿತಾ ಬಕಲು ರಡು ಜನ ಮಿತ್ತ ಚಾವಡಿ ಬರುಡು ರಡ್ಡು ಗುರು ಕೀರ್ತನ್ ರೈ ತೆಗೆದಿದ್ದು ಮಿತ್ತ ಚಾವಡಿ ಬರುಡು ಅಂಚನೆ ಅಕ್ಷತಾ ಮೇರ್ಲ ಮಿತ್ತ ಚಾವಡಿಗೆ ಬರುಡು ಪಿಯುಸಿಡೆ ಅತಿ ಹೆಚ್ಚು ಅಂಕ ಪಡೆಯಿನ ಚಿತ್ತಿನ ರಡ್ಡು ಜೋಕುಲೆಗೆ ಇನ್ನಿತ ಇವಂಜಿ ಆಟಿಡೊಂಜಿ ದಿನತ ಈಲೆ ಸುಡನವ ಮಾನಾಯರವುಲ್ಲ ಗುರು ಕೀರ್ತನ್ ರೈ ಬೇರೆ ಚಾವಡ್ಡುಲೆರೆ ರಚನೆ ಕುಡಂಜಿ ಅನ್ಶಿತಾ ಮೇರೆ ದರಿದ ಸಾರಿ ಅಕ್ಷಿತಾ ಬಂಡೆ ಕಡೆ ಅನ್ಶಿತಾ ಆರೈಕೆ ಕುಲ್ದಿನ ಆದದೆ ಬಲೆ ಅನ್ಸಿಕಾ ಶೆಟ್ಟಿ ದರಿದೆ ವಿತ ಚಾವಡಿಗೆ ಬರುಡು ಕರಿನ ಎಸ್ಎಲ್ಸಿದ ಪರೀಕ್ಷೆಡೆ 95.35% ಮಾರ್ಕ್ ದೇತದೆ ಅನ್ಶಿಕಾ ಶೆಟ್ಟಿ ಮೇರೆ ಪಾಸ್ ಆತೇರೆ ರಚನೆ ಪಿಯುಸಿಡೆ ದ್ವಿತೀಯ ಪಿಯುಸಿಡೆ 95.33% ಅಂಕನ ತಂದು ಪಂಚನಾಡಿದ ಗುರು ಕೀರ್ತನ್ ರೈ ಮೇರೆ ಪಾಸ್ ಆತೇರೆ ಅಂಚಾದಕಲು ರಡ್ಡು ಜನ ಅವಧಿ ಕಲ್ಪಾರ್ತಿನಕಲು ನಕಲ ಸಾಧನೆಯನ್ನು ಈ ಪೊರ್ತುಡು ನೆಂಪು ಮಲ್ತೊಂದು ಆಕ್ಲೆಗೆ ಚಾವಡ್ಡಿನ ಚಿತ್ತಿನ ಮಾತ ಭಿನ್ನ ನಕುಲ ಒಟ್ಟು ಕೈ ಸೇರಾದೆ ಮಾನಾದಿಗೆ ಮಲ್ಪೊಡು ನಡಪೊರ್ದುಕೊಂಡು ಬಂದ ಭಿನ್ನ ತೊಂದಲ ಶಾಲೆ ರಚನೆ ಎರಡು ಪ್ರತಿಭಾನ್ವಿತ ವಿದ್ಯಾರ್ಥಿನಿಗಳು ವಿದ್ಯಾರ್ಥಿನಿ ವಿದ್ಯಾರ್ಥಿ ಮಕ್ಕಳು ಎರಡು ಜನಕಲ ಹಿಡಿತ ಇವೊಂಜಿ ಪುರ್ಲದ ಲೇಸುಡು ಮಾನ ಒಂದುಲ್ಲ ನಿಕಲ ದುಂಬುದ ಅವೊಂಜಿ ಬರವುದ ಬದುಕು ಎಡೆಡು ಪಡು ನಲ್ಲ ಎಡೆಡ್ಡ ಸಾಧನ ನಿಕಲ ಕೈರ್ದು ಆಪಿಲ ಕಾವಾಡು ಶ್ರೀಮಂತ ರಾಜಗುಳಿಗನ ಅನುಗ್ರಹ ಆಶೀರ್ವಾದ ನಿಕಲ ಮಿತ್ತ ಎಪ್ಪಲ ಒಪ್ಪಡು ಪಂತ ಚಿತ್ತ ನಿಡ್ಡ ಮುನಿ ಪೊರ್ತುಡು ಸಂದ ಒಂದು ಬೆತವೇತ ಮರ್ಗಿಡು ಸಾಧನ ಮಲ್ತಿನ ಚಿತ್ತಿನ ಸಾಧಕ ನಕ್ಲೆಗೆ ಮಾನ ಇರವಲ್ಲ రెండు ಜನ ಜೋಕುಲೆಗೆ ಅಂಡಿ ಬಹುಶಃ ಆ ಜೋಕುಲು ಆತ ಕಲ್ಪೋಡು ನಂಡ ಆಯ್ತ ಪಿರೌಡು ಇಲ್ಲದಕಲ್ನ ಶ್ರಮ ಉಪ್ಪುಡು ಆಯ್ತ ಒಟ್ಟಿಗೆ ಅಕ್ಲೆಗೆ ಬರವು ಕಲ್ಪವು ನಂಚಿತ್ತಿನ ಶಿಕ್ಷಕರ ನಗುಲ ಮಸ್ತ್ ಅಗತ್ಯ ಅಚಾದ ಈ ಒಂಜಿ ಜೋಕುಲು ಸುರುಕು ನಮ್ಮ ಓಡಿ ಪೋಪುನ್ ಮನಗ ನಂಗೆ ಇಲ್ಲದ ಅಪ್ಪ ಸುರುತ್ತ ಟೀಚರ್ ಆಣ ನಡ ಐದು ಬಕ್ಕ ನಂಗೆ ಅಂಗನವಾಡಿ ಬಕ್ಕ ನಮ್ಮ ಕಲ್ಪನ ಚಿತ್ತಿನ ಬದುಕು ಶುರು ಆಪುಂಡು ಸೊ ಒಂಜಿ ಅಂಗನವಾಡಿಡೆ రెండు ಜನ ಕಜಮಲ್ಪನ ಚಿತ್ತಿನಗಳು ಟೀಚರ್ ನಕುಲ್ ನಮ್ಮೊಟ್ಟು ಗುಲ್ಲೆರೆ ಒಂಜಿ ಭವಾನಿ ಬಕೊಂಜಿ ಲೀಲಾವತಿ ಮಕ್ಳೆಲ್ಲ ಎರಡು ಜನಲ್ಲ ನಮ್ಮ ಮಾತಿನ ಪರವಾಡು ಮೋಕೆಡು ಎದುಕೊನೊಂದುಲ್ಲ
ಭವಾನಿ ಬೊಕ ಲೀಲಾವತಿ ಅಂಗನವಾಡಿದ ಟೀಚರ್ ನಕಲು 2 ಜನಲ ಮಿತ್ತ ಚಾವಡಿಗೆ ಬರ್ತದೆ ಇಂಕುಲು ಮುಲ್ಪುನ ಚಿತ್ತಿನ ಆ ಮಾನಾದಿಗೆನೆ ನಿಕುಲು ದೆತನೋಡು ಬಂದು ನಿಕುಲ್ಡ ಭಿನ್ನ ತಂದುಲ ಸುಧಾಕರ್ ಅಂಚನ್ ಬೇರೆ ಮಾನಾದಿಗೆದ ಓಲೇನು ಓದೋಡು ಬಂದು ಭಿನ್ನಯ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆಗುತ್ತು ಬಂದಲೆ ಪಚ್ಚನಾಡಿ ಮಂಗಳೂರು 575008 ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಮತ್ತು 10 ವರ್ಷಗಳಿಂದ ಶ್ರೀಮಂತ ರಾಜಗುಳಿಗದ ದೈವದ 100ನೇ ಕೋಲದ ಸಂಭ್ರಮಾಚರಣೆ ಸಂದರ್ಭದಲ್ಲಿ 16 ವರ್ಷಗಳ ಕಾಲ ಅಂಗನವಾಡಿ ಕಾರ್ಯಕರ್ತೆಯಾಗಿ ಕಾರ್ಯನಿರ್ವಹಿಸಿ 100 ಪುಟಾಣಿ ಮಕ್ಕಳ ಅಕ್ಷರ ದೀವಿಗೆ ಹಚ್ಚಿ ಅವರ ಸುಂದರ ನಗುಮುಖದ ಜೀವನಕ್ಕೆ ಅನನ್ಯ ಕೊಡುಗೆ ಸಲ್ಲಿಸಿರುವ ಶ್ರೀಮತಿ ಭವಾನಿ ಮೋಹನ್ ಅಂಚನ್ ಅವರಿಗೆ ನೀಡಲಾದ ಗೌರವ ಪತ್ರ. ನಿಮ್ಮ ಮತ್ತು ನಿಮ್ಮ ಸಂಸಾರದ ಬದುಕಿನ ಹಾದಿ ಸುಖ ಶಾಂತಿ ಸಮೃದ್ಧಿಯಿಂದ ತುಂಬಿರಲಿ ಎಂದು ಹಾರೈಸುತ್ತಾ ಈ ಸ್ಮರಣಿಕೆಯನ್ನು ನೀಡುತ್ತಿದ್ದೇವೆ. ಧರ್ಮದರ್ಶಿಗಳು ಸತೀಶ್ ಬಂದಲೆ, ಸ್ಥಳ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಬಂದಲೆ. ಹಾಗೆಯೇ ಇನ್ನೋರ್ವ ಅಂಗನವಾಡಿ ಕಾರ್ಯಕರ್ತೆ ಶ್ರೀಮತಿ ಲೀಲಾವತಿ ಸುಬ್ಬಪಟ್ಟಳಿ ಅವರಿಗೆ ನೀಡಲಾದ ಗೌರವ ಪತ್ರ. ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆಗುತ್ತು ಬಂದಲೆ ಪಚ್ಚನಾಡಿ ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಮತ್ತು 10 ವರ್ಷಗಳಿಂದ ಶ್ರೀಮಂತ ರಾಜಗುಳಿಗ ದೈವದ 100ನೇ ಕೋಲದ ಸಂಭ್ರಮಾಚರಣೆ ಸಂದರ್ಭದಲ್ಲಿ 16 ವರ್ಷಗಳ ಕಾಲ ಅಂಗನವಾಡಿ ಕಾರ್ಯಕರ್ತೆಯಾಗಿ ಕಾರ್ಯನಿರ್ವಹಿಸಿ 100 ಪುಟಾಣಿ ಮಕ್ಕಳ ಅಕ್ಷರ ದೀವಿಗೆ ಹಚ್ಚಿ ಅವರ ಸುಂದರ ನಗುಮುಖದ ಜೀವನಕ್ಕೆ ಅನನ್ಯ ಕೊಡುಗೆ ಸಲ್ಲಿಸಿರುವ ಶ್ರೀಮತಿ ಲೀಲಾವತಿ ಸುಬ್ಬಪಾಟಳಿ ಅವರಿಗೆ ನೀಡಲಾದ ಗೌರವ ಪತ್ರ. ನಿಮ್ಮ ಮತ್ತು ನಿಮ್ಮ ಸಂಸಾರದ ಬದುಕಿನ ಹಾದಿ ಸುಖ ಶಾಂತಿ ಸಮೃದ್ಧಿಯಿಂದ ತುಂಬಿರಲಿ ಎಂದು ಹಾರೈಸುತ್ತಾ ಈ ಸ್ಮರಣಿಕೆಯನ್ನು ನೀಡುತ್ತಾ ಇದ್ದೇವೆ. ಧರ್ಮದರ್ಶಿಗಳು ಸತೀಶ್ ಬಂದಲೆ, ಸ್ಥಳ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಬಂದಲೆ. ಎರಡು ವಿಶೇಷವಾದ ಚಿತ್ರ ವ್ಯಕ್ತಿಗಳು ಭವಾನಿ ಬಕ ಲೀಲಾವತಿ ಒಕ್ಕಲಿಗೆ 2 ಜನಗಳ ಮಾನಾದಿಗೆ ಮಲ್ಪೆರುಲ್ಲ ಶೋಭಾ ಬಂದಲೆ ತೆದಿದೆ ಮಿತ ಚವಡಿ ಬರಡು ಶೋಭಾ ಬಂದಲೆ ಹಂಚನೆ ಶಾಲಿನಿ ಮೇರ್ಲಾ ಮಿತ ಚವಡಿ ಬರಡು ಶಾಲಿನಿ ಮೇರೆ ಮಿತ ಚಾವಡಿಗೆ ಬರ್ತದೆ. ಶಾಲಿನಿ ಬಂದಲ್ಲ ಬೇರೆ ಮಿತ ಚಾವಡಿ ಬರ್ತದೆ. ದೇವಜಿ ಮಾನಾದಿಗೆ ನಡೆಪುಡಿದುಕೊಂಡು ಅಂಚನೆ ಗೀತಾ ಸತೀಶ್ ಬಂದಲ್ಲ ಬೇರ್ಲ ಮಿತ ಚಾವಡಿ ಬರಡು. ಭವಾನಿ ಬಕ ಲೀಲಾವತಿ ಮಕ್ಕಳಿಗೆ ಶಾಲೆ ಪಡೆಯುತ್ತದೆ. ಪಿರ್ಪದ ಹೊರಟು ರಚನೆ ವಿಜಂಪಕಾನಿಕೆ ಅಂಜನೆ ಫಲವಸ್ತದ ಕುರಿತು ಇವರಿ ಅಗುಲು ಮಲ್ತಿನ ಚಿತ್ತಿನ ಸಾಧನೆಗೆ ವಾದಾದಿಗೆ ನಡೆಪಟ್ಟು ಕೊರ ಚಿತ್ತಿನ ಮಾತ ಅಭಿನಯ ದಾಖಲೆಗಳ ಸಲ್ಮಿನ ಸಂದ ಒಂದು ಅಜನೆ ಕೊಡಂಜಿ ವಿಶೇಷವಾದ ಚಿತ್ತಿನ ಒಂಜಿ ಮಾನಾದಿಗೆ ನಡಪೆರಂಡು ಯುವ ಪ್ರತಿಭೆ ಪನ್ಪನ ಚಿತ್ತಿನ ಒಂಜಿ ಮಾನಾದಿಗೆಲ ನಡಪೆರ ಉಂಡು. ಬಹುಶಃ ಇದು ಸಿನಿಮಾ ಕ್ಷೇತ್ರದ ಸಾಧನೆ ಮಲ್ತಿನ ಚಿತ್ತಿನ ಕಲಾವಿದೆ ಮಾಸ್ಟರ್ ಧನ್ವಿತ್ ಸುವರ್ಣ ದೈದಿದೆ ಮಿತ್ತ ಚಾವಡಿಗೆ ಬರಡು ಪಂದು ಕೇನೊಂದಿಲ್ಲ ಸಾರೆ ಸಿನಿಮಾ ಕ್ಷೇತ್ರದ ಮಲ್ತಿನ ಚಿತ್ತಿನ ಸಾಧನೆಗೆ ನನಗೆ ಈ ಒಂದು ಕ್ಷೇತ್ರದ ನಮ್ಮ ಮಾನಾದಿಗೆ ಮಲ್ತೊಂದಿಲ್ಲ ಮಾಸ್ಟರ್ ಧನ್ವಿತ್ ಸುವರ್ಣ ಬಹುಶಃ ನಮ್ಮ ಪ್ರಖ್ಯಾತ ಉದ್ಯಮಿಲು ಅಂಚನೆ ಚಲನಚಿತ್ರ ನಿರ್ಮಾಪಕರ ಚಿತ್ತಿನ ಶ್ರೀಯುತ ವೀರೇಂದ್ರಣ್ಣನ ಮೋಖ್ಯದ ಮಗೆಯಲ ಅಂದು ಬೇದ ಮಾನಾದಿಗೆದ ಪತ್ರನ ಓಲೇನು ಓದುವುದಿಲ್ಲ. ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆ ಬದಲೆ ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ಆಟಿದೊಂಜಿ ದಿನ ಕಾರ್ಯಕ್ರಮ ಮತ್ತು 10 ವರ್ಷದಲ್ಲಿ ಶ್ರೀಮಂತ ರಾಜಗುಳಿಗ ದೈವದ 100ನೇ ಕೋಲದ ಸಂಭ್ರಮಾಚರಣೆ ಸಂದರ್ಭದಲ್ಲಿ ಬಹುಮುಖ ಪ್ರತಿಭೆ ಬಾಲ ಪ್ರತಿಭೆ ಧನ್ವಿತ್ ವಿ ಸುವರ್ಣ ಇವರಿಗೆ ಪ್ರೀತಿ ಆಧಾರಗಳಿಂದ ನೀಡಲಾದ ಸನ್ಮಾನ ಪತ್ರ.
ಆಡುಮುಟ್ಟದ ಸೊಪ್ಪಿಲ್ಲ ಎನ್ನುವ ಗಾದೆ ಮಾತಿನಂತೆ ಈ ಪುಟ್ಟ ಬಾಲಕ ಕೈ ಆಡಿಸದ ಕಲಾಕ್ಷೇತ್ರಗಳೇ ಇಲ್ಲ ಎಂದರೆ ಅತಿಶಯೋಕ್ತಿಯಾಗಲಾರದು. ಕಿನ್ನಿಗೋಳಿ ನಿವಾಸಿಗಳಾದ ವೀರೇಂದ್ರ ಸುವರ್ಣ ಹಾಗೂ ಶ್ರೀಮತಿ ಶರ್ಮಿಳಾ ವಿ ಸುವರ್ಣ ದಂಪತಿಗಳ ಸುಪುತ್ರರಾಗಿರುವ ಈ ಬಾಲ ಪ್ರತಿಭೆ ತಂದೆ ತಾಯಿಯರ ಅಮಿತ ಪ್ರೋತ್ಸಾಹದಿಂದ ಪ್ರಖ್ಯಾತ ತುಳು ಚಿತ್ರಗಳಾದ ತಮ್ಮನ್ನೇ ದಿ ಗ್ರೇಟ್, ರಾಕೆಟ್, ಭೋಜರಾಜ್ MBBS ಮತ್ತು ಕಂಪೌಂಡ್, ಗರ್ವ, ಬಾಂಬೆ ಟು ಬಡ್ಕಳ, ಇಮಾನ್ದಾರ್, ಮುಗವೀರ್ ಮೊದಲಾದ ಕನ್ನಡ ಚಲನಚಿತ್ರಗಳು ಕೂಡ ಅಭಿನಯಿಸಿ ತನ್ನ ಅಭಿನಯ ಚಾತುರ್ಯದಿಂದ ಕಲಾರಸಿಕರ ಮನಸ್ಸೂರೆಗೊಂಡಿದ್ದಾರೆ. ಕಿರುಚಿತ್ರ, ನೃತ್ಯ, ಮಾಡೆಲಿಂಗ್ ಕ್ಷೇತ್ರಗಳಲ್ಲಿ ತೊಡಗಿಸಿಕೊಂಡುದರೊಂದಿಗೆ ಶ್ರೀಮತಿ ಮಲೆನಾಡು, ರಾಧಾಕೃಷ್ಣ ಲೀಲಾ ಆಲ್ಬಮ್ ಹಾಡುಗಳಲ್ಲೂ ಇವರು ನಟಿಸಿ ತಮ್ಮ ಬಹುಮುಖ ಪ್ರತಿಭೆಯನ್ನ ಜಗಜ್ಜಾಹೀರುಗೊಳಿಸಿರುತ್ತಾರೆ. ರಾಜ್ಯ ಮಟ್ಟದ ವಿಶ್ವಮಾನ್ಯ ಕನ್ನಡಿಗ ಪ್ರಶಸ್ತಿ ತಮಗೆ ಉಳಿದು ಬಂದಿರುವುದು ತಮ್ಮ ಅಸಾಮಾನ್ಯ ಸಾಧನೆಗೆ ಹಿಡಿದ ಕೈಗನ್ನಡಿಯಾಗಿದೆ ಎಂದರೆ ಅತಿಯುಕ್ತಿಯಾಗಲಾರದು. ವಿದ್ಯಾ ಸರಸ್ವತಿಯ ಆಶೀರ್ವಾದ ತಮಗೆ ದೊರೆತು ಕಲಿಕೆಯಲ್ಲಿ ಸಾಧನೆಗೈಯುವಂತಾಗಲಿ. ಕಲಾಮಾತೆಯ ಅನುಗ್ರಹದಿಂದ ವಿಶ್ವಮಾನ್ಯ ಕಲಾವಿದರಾಗಿ ಹೊರಹೊಮ್ಮಿ ಒಟ್ಟೂರು ತಂದೆ ತಾಯಿ ನಗರಕ್ಕೆ ಕೀರ್ತಿಯನ್ನ ಗಗನತ್ತರಕ್ಕೆ ಬೆಳೆಸುವಂತಾಗಲು ದೇವರು ನಿಮಗೆ ಅನುಗ್ರಹಿಸಲಿ, ಆರೈಸಲಿ ಎಂದು ಈ ಸನ್ಮಾನ ಪತ್ರವನ್ನ ನೀಡ್ತಾ ಇದ್ದೇವೆ. ಧರ್ಮದರ್ಶಿಗಳು ಶ್ರೀಯುತ ಸತೀಶ್ ಬಂದಲೆ. ಇದು ಒಂದು ನಮ್ಮ ಧನ್ವಿತ್ ವಿ ಸುವರ್ಣ ಮೇನ ಮಾನಾದಿಗೆದ ಬೋಲೆ ಬಂದಲೆ ನಿರೆಗಳ ಈ ಒಂದು ಇಳಿಸಡೆ ಮಾತ ಬಿನೇರ್ನ ಕುಲ ಒಟ್ಟು ಕೈಸೇರಾದ ಮಾನಾದಿಗೆನೆ ನಡೆಪುರದು ಕೊರಡು ಬಹುಶಃ ಬಾರಿ ಖುಷಿತ ಸಂಭ್ರಮದಾಯಕನಾಗ ವೀರೇಂದ್ರ ಸುವರ್ಣರು ನಮಕ್ ಬೀನೇರಾದಿತ್ಯರನಡ ಅರನೇ ಮಗಕ್ಕೆ ನಮ್ಮ ಮೂಲು ಮಾನಾದಿಗೆನೆ ಮೊಲ್ತೊಂದುಲ್ಲ ಸ್ವಚ್ಛಾದೆ ಪಪ್ಪಲ ಮಗೆಲ ಆಮೇಲೆ ಮಗೆಲ ಒಟ್ಟಿಗೆ ಒಂಜೇ ವೇದಿಕೆ ಉಪ್ಪು ನಂಚುತ್ತಿನ ಬಹುಶಃ ಒಂಜಿ ಬಾರಿ ಪುರ್ಲದ ಗಳಿಗೆ ಪಂಡ ತಪ್ಪತ್ತು ಮಾಸ್ಟರ್ ಧನ್ವಿತ್ ಸುವರ್ಣ ಮೇರ್ನ ದುಮ್ಮದ ಕಲಾಬದುಕು ಇಂಚನೆ ಉಜ್ವಲವಾದ ಬೆಳಗಡು ದೈವ ದೇವೇರ್ನ ಅನುಬಲತ ಹೊರಟು ನಲ್ಲಾತ ಮಿನ್ಕುನ ಚಿತ್ತಿನ ಅವಕಾಶ ತಿಕ್ಕಡು ಪನ್ಪನ ಚಿತ್ತಿನ ಡೆಪನಿ ಪೊರ್ತುಡು ಸಂದ ಒಂದು ಲೇಸನ ದುಮುಕನ ಒಂದು ನನ್ನ ಸುಮಾರು ಜನಕ್ಕೆ ಮಾನದಿಗೆ ಮಲ್ಪೆರವಿಲ್ಲ ಬಹುಶಃ ಸ್ವಾಮೀಜಿಲು ಐನಾತ್ ಕೈತಲ್ ಆಯರು ನಮ್ಮನ್ನು ಒಂತೆ ಪೊರ್ತುಡೆ ಸೇರೋನ್ ರವುಲ್ಲರು ಸುಂಚಾದ 60 ಬಾಕಿದ ಮಾನಾದಿಗೆ ನಮ್ಮ ನಡಪುರದು ಕೊರ್ರವುಲ್ಲ ಇತ ಇವನ್ಜಿ ವೈದ್ಯಕೇಡ ಬಿನ್ನೇರಾದ ಉಪನಚಿತ್ತಿನಾರೆ ನರ ಮಾನಸಿಕ ಚಿಕಿತ್ಸಾ ಕೇಂದ್ರ ಮೇರಿಲ್ ನೇತ ಡಾಕ್ಟರ್ ಕಿರಣ್ ಕುಮಾರ್ PK ಮೇರೆ ಈ ಲೇಸದ ಬಗೆಟ್ ರಡ್ಡೆ ಪಾತೆರೆಗಾದ ಅರೇನೆ ಪಾತೆರೆ ಕಟ್ಟೆಗೆ ಎದುಕೊನೋದಿಲ್ಲ ವೇದಿಕೆ ಉಪನ ಗಣ್ಯರೇ ಎನ್ನ ಮಿತ್ರರಾದ ಜಯನಂದ್ ಅಂಚಂದ ಹಾಗೂ ಈ ಕ್ಷೇತ್ರದ ಮುಖ್ಯಸ್ಥರಾದ ಸತೀಶ್ ಬಂದವರೇ ಒಂದು ನೂದನೆ ಕೋಲ ಮಲ್ತೊಂದುಲ್ಲೆರು ಒಂದು ಮೆಚ್ಚುಗೆ ವಿಷಯದ ಪಂಡ ತಿಂಗಳು ಮಲ್ತೊಂದುಲ್ಲೆರು ಅರೆಗೊಂಜಿ ನನ್ನೆಲ್ಲ ಆಪುಣ ಇಜ್ಜೆ ಒಂಚೂರು ಬೇಜಾರು ಪಾತಿರರು ನಮ್ಮ ಮಾತೆರ್ಲ ಒಪ್ಪನಾಗ ಖಂಡಿತವಾದ ಇನ್ನೊಟ್ಟು ಸಹಕಾರ ಗೊಲ್ಲ ನಮ್ಮ ಮಾತೆರ್ಲ ಅಂಚನೆ ಒಂದು ಕ್ಷೇತ್ರ ನನಾತು ಅಭಿವೃದ್ಧಿ ಅದು ಪ್ರತಿ ವರ್ಷ ಇಂಚನೆ ಸಂಭ್ರಮಡು ಆಚಾರ ಮಲ್ಪೊಂದು ಆಶಾಸನ ಮಲ್ಪ ಸತೀಶ್ ಬಂದ್ಲಿಂಕ್ ಅರೆ ಗುರುಪ್ತಾಪ್ನದು ಮರೆನ್ ತೂತ್ ನೆನಪಿಚ್ಚಾರಡು ಅದನ್ನ ಡೈಲಾಗ್ ಇತ್ತ ಮಾತೆರೆಗಳ ನೆನಪೊಪ್ಪು ಅದನ್ನ ರಡ್ಡು ಕ್ಷೇತ್ರ ಅಡ್ಲ ಈ ಚಲನಚಿತ್ರ ಹಾಗೂ ಧಾರ್ಮಿಕ ಕ್ಷೇತ್ರ ರಡ್ಡು ಕ್ಷೇತ್ರ ಅಡ್ಲ ಅವರು ಈ ಜನಸೇವೆ ಮಲ್ತೊಂದುಲ್ಲೆರು ತುಂಬ ಮೆಚ್ಚುಗೆ ಅಂತ ವಿಷಯ. ಇತ್ತದ ಕಾಲ ತುಂಬ ಸ್ಟ್ರೆಸ್ ಸ್ವಲ್ಪ ಆಂಗ್ಸೈಟಿ ಡಿಪ್ರೆಷನ್ ಅದಪ್ಪು ಮಸ್ತ್ ಉಂಡು ಇತ್ತ ಸಂಬಂಧಿಕಲ್ಲ ಗೊತ್ತಪ್ಪು ಯುವ ಪೀಳಿಗೆಲು ಈ ಡ್ರಗ್ಸ್ ಅಂಚಿದ್ನ ಅವನಕ್ಕೆ ಬಲಿಯೊಂದಿಲ್ಲ ಇತ್ತ ಪೇಪರ್ಡು ಮಸ್ತ್ ತಗೊಂದಿಲ್ಲರು ಇಂಚಿನ ಕಾಲಡು ಈ ಜನಕ್ಲೆಗ್ ಸ್ಟ್ರೆಸ್ ಪೋಡೋಣ ಇಂಚಿನ ಧಾರ್ಮಿಕ ಕ್ಷೇತ್ರಕ್ಕೆ ಬರ್ತದೆ ಹಾಕಲು ಖಂಡಿತವಾದ ಇಂಚಿನ ಪ್ರೋಗ್ರಾಮ್ ಮಾಡು ಮತ್ತು ಖಂಡಿತವಾದ ದಯಪಂಡ ಇತ್ಯದ ಜೋಕ್ಲೆಗ್
ಪೇರೆಂಟ್ಸ್ನಾಗೆಲ್ಲ ಪೋಡಿಗೆ ಮಸ್ತ್ ಕಮ್ಮಿ ಅಂಡ ಹಾಕು ಪೋಡಿನ ದೇವರಿಗೆಲ್ಲ ಪೊಲೀಸಿಗೆ ಮಾತ್ರ ಅಂಚಾತ ನಿತ್ತ ಕಾಲ ಆ ರೀತಿ ನಮ್ಮ ಆಯ್ನಾಥ ಜೋಕ್ಲೆಗ್ ಈ ಧಾರ್ಮಿಕ ಕ್ಷೇತ್ರಗೆ ಬರ್ಪಿನ ಬಂಡ ಒಂಜಿ ಪ್ರೋತ್ಸಾಹ ಕೊರಡು ಪೇಪರ್ ತೂವೊಂದು ಪೊರು ಬಸ್ ಮತ್ತು ಫುಲ್ಲ ಒಂದು ಗೌರ್ಮೆಂಟ್ ಬಸ್ ದಯಪಂಡ ಈ ಪೊಂಜೋಲೆಗ್ ದುಂಬು ಆತ ಅವಕಾಶ ಇತ್ತಜಿ ಅಂಜೋಲಿನ ಡಿಪೆಂಡ್ ಆವಡಿತ್ತು ಒಂಜಿ ಟೆಂಪಲ್ ಬೋರ್ಡಂಡ ಇತ್ತ ತೋಡು ನಿಕಲು ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ಮಾತ ಕಡೆಟ್ಲ ಜನಕ್ಕಲು ಪೋವೊಂದಿಲ್ಲ ದಯಪಂಡ ಅಕಲ್ನ ಮನಸ್ಸಿಗೆ ಐಟೊಂಜಿ ಖುಷಿ ಕೊರ್ಪಿನಿ ಇವನು ವೀರೇಂದ್ರ ಹೆಗ್ಡೆಲ್ಲ ಅದನ್ನ ಸ್ಟೇಟ್ಮೆಂಟ್ ಇಟ್ಟು ಕೊಡ್ತೀರು ಆರು ಬಿ ಜೆ ಪಿ ಅಂಡಲ್ಲ ಒಂಜಿ ಪಕ್ಷದಾಗ ಕೊಡಂಜಿ ಪಕ್ಷದಕ್ಕಲ್ಲ ಪುಗರುಜರು ಆಡಾರು ಒಂದೊಂದು ಪುಗರ್ದಿರು ಆಯ್ತರ್ಥ ಒಂದೊಂದು ಎಡ್ಡಂಚಿನ ಈ ಈ ಇಂಚಿನ ಕೆಲಸಲು ಎಡ್ಡೆ ಕೆಲಸಲು ನಮ್ಮ ಈ ಉದಕ್ಕೆ ಇಂಚಿನಕ್ಕೆ ಬಂದಾಗ ನಮ್ಮ ಒಂದು ಸ್ಟ್ರೆಸ್ಸಿಗೆ ಪಿದೆ ಬರೋಡಂಡ ನಂಗೊಂಜಿ ಕೋಪಿಂಗ್ ಸ್ಕಿಲ್ಸ್ ಬಂದುಪುಂಡು ನಮ್ಮ ರೀತಿಯ ಸ್ಟ್ರೆಸ್ಸಿಗೆ ಪಿದೆ ಬರ್ಪ ಎಷ್ಟೋ ಜನ ಬರ್ಚನ್ ದುಶ್ಚಟಕ್ಕೆ ಬಲಿಯಾದ ಐಕಾಸದ ಪೋಂದಿಲ್ಲ ಆಂಡ ಕೆಲವರು ಇಂಚಿನ ಧಾರ್ಮಿಕ ಕ್ಷೇತ್ರ ಅವಡು ಅಥವಾ ಭಜನೆ ಅವಡು ಪ್ರೋಗ್ರಾಮ್ಗೆ ಅಟೆಂಡ್ ಆಡ ಖಂಡಿತವಾದ ಅಕಲೆಗೆ ಮನಸ್ಸಿಗೆ ಶಾಂತಿ ಕೊರ್ಪುಣು ಅಂಚನೆ ಸತೀಶ್ ಬಾಂಧವರು ಎಡ್ಡೆ ಪ್ರೋಗ್ರಾಮ್ ಮತ್ತು ಮತ್ತೊಂದು ಇಂಚಿನ ಈ ಪರಿಸರಗೆ ಖಂಡಿತವಾದ ಒಂದೊಂಜಿ ಎಡ್ಡೆಂದ ವಿಷಯ ಅಂಚನೆ ಈ ಕ್ಷೇತ್ರ ನನ್ನ ದುಂಬು ಎಡ್ಡೆ ಅವಡು ಬಂದು ಏನು ಆಶಿಸುತ್ತಾ ಏನು ಪಾತ್ರ ಮುಖ್ಯ ಅವಕಾಶಕ್ಕಾಗಿ ಧನ್ಯವಾದಗಳು ಥ್ಯಾಂಕ್ ಯು ಸಂದಲು ಕಳಿತವಾದ್ಲ ಈ ಕ್ಷೇತ್ರ ಪ್ರತಿ ಭಕ್ತಿಯರ್ನಕ್ಲಿಗೆ ಒಂಜಿ ಆ ಭಕ್ತಿದ ಬಿಲಿಪುಗು ಹೋಕೋನ್ನಂಚಿತ್ತಿನ ಸತ್ಯ ಆದ ಶ್ರೀಮಂತ ರಾಜಗಳಿಗೊಂಡು ದಯಪಣ್ಣಗ ಮೂಲು ಸೇರಿದಿನಕ್ಲಿಗೆ ಮಸ್ತ್ ಜನಕ್ಕೆ ಕಾರಣಿಕ ಮತ ಗೊತ್ತಿತ್ತಿನವು ಬಹುಶಃ ಈ ಕ್ಷೇತ್ರ ಪ್ರತಿ ತಿಂಗಳು ಸಂಕ್ರಾಂತಿದಾನಿ ನಮಕ್ ಕೋಲ ಸೇವೆ ಮೂಲು ಆಪುಂಡು ಐತ ಒಟ್ಟಿಗೆ ಪ್ರತಿ ವರ್ಷಲ ಹತ್ತನಾಡ ಪ್ರತಿ ತಿಂಗಳುಲ ಬೆತಬೇತ ಪಾಪದಕ್ಲೆಗೆ ಅದುಪ್ಪು ಬೆತಬೇತ ಬಂಗಡಿ ತಿನಕ್ಲೆಗೆ ತನ್ಕ್ಲೆ ಕೈರ್ದ ಆಪುನ ಚಿತ್ತಿನ ಸಹಾಯನ ಸತೀಶನೇ ಮೊಲ್ತೊಂದು ಬರೋದಿಲ್ಲ ಬಹುಶಃ ವಿಶೇಷವಾದ ವರ್ಷಗುವರ ಆಟಿದೊಂಜಿ ದಿನಟ್ ವಿಶೇಷವಾದ ಉಪ್ಪು ನಾಡ ಪ್ರತಿ ತಿಂಗಳ ಹತ್ತನಾಡ 2 ತಿಂಗಳು ಇಂಚ ಮಾತ ಅಂಚಿತ್ತಿನ ಬೇಲೆನಾರು ಮೊಲ್ತೊಂದು ಬರೋದಿಲ್ಲ ಕಡಿತವಾದ್ಲ ಶ್ರೀಮಂತ ರಾಜಗಳಿಗೆ ಅಂಚನೆ ಮಾತ ಪರಿವಾರ ದೈವಲು ಅನ್ನ ಕೈಗೆ ನಲ್ಲಾತ ಅಂಚಿತ್ತಿನ ಶಕ್ತಿನ ಕೊರ್ಪಿಲಕ ಆವಡೊಂದು ಪನೊಂದು ಈತ 2 ಜನ ಹಿರಿಯರು ನಮ್ಮೊಟ್ಟುಗುಲ್ಲರೆ ಹಿರಿಯ ದೈವ ನರ್ತಕಿಯರ್ನಕುಲು ಹಾಗ್ಲೇನೆ ಈ ದೈವಾರಾಧನೆದ ಕ್ಷೇತ್ರ ಬೆನ್ನಿನ ಚಿತ್ತಿನ ಕುಲುಂ ಹಾಗ್ಲೇನೆ 2 ಜನನ ಹಿರಿಯರೇನೆ ಮಿತ್ತ ಚಾವಡಿಗೆ ಇದಕ್ಕೊಂದೊಂದಿಲ್ಲ ಒಂಜಿ ಶ್ರೀಯುತ ಬಾಬು ನಲಿಕೆ ಮುಕೊಂಜಿ ಬೈಲು ಸಂಜೀವ ನಲಿಕೆ ಮುಕುಲು 2 ಜನ ದದೀದ್ ಮಿತ್ತ ಚಾವಡಿಗೆ ಬರಡು ಹಾಗ್ಲೇ ನಮ್ಮ ಸಮಿತಿ ದಕಲು ಮಿತ್ತ ಚಾವಡಿಗೆ ಲೊತ್ತೊಂದು ಬರಡು ಪಂದು ಏನೊಂದಿಲ್ಲ ಶ್ರೀಯುತ ಬಾಬು ನಲಿಕೆ ಹಂಚನೆ ಬೈಲು ಸಂಜೀವ ನಲಿಕೆ ಮಕ್ಕಳಿನ 2 ಜನನ ಮಕ್ಕಳು 2 ಜನ ಮಿತ್ತ ಚಾವಡಿಗೆ ಬರ್ತದೆ ಇವಜಿ ಜೊತೆ ಮನ್ಪನ ಚಿತ್ತಿನ ಮಾನಾದಿಗೇನು ಜೊತೆ ನೋಡಿ ಪಂದಕ್ಕೆ ಏನೊಂದಿಲ್ಲ ಎರಡು ಜನತ ಮಾನಾದಿಗದ ಓಲೆನ ಓದೊಂದಿಲ್ಲ ಸುರುಕಾದ ಏನ ಶ್ರೀಯುತ ಬಾಬು ನಲಿಕೆ ಮರವೂರು ಮೇದ ಮನಾದಿಗದ ಓಲೆನ ನಿಖಲ್ನ ದುಂಬತಿ ಕದಿ ಒಂದಿಲ್ಲ ಶ್ರೀಮಂತ ರಾಜಗುಲಿಗ ಕ್ಷೇತ್ರ ಮೋಡ ಮನೆ ಗೊತ್ತು ಬಂದಲೆ ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ಆಟಿದೊಂಜಿ ದಿನ ಕಾರ್ಯಕ್ರಮ ಮತ್ತು 10 ವರ್ಷದಲ್ಲಿ ಶ್ರೀಮಂತ ರಾಜಗುಲಿಗ ದೈವದ 100ನೇ ಕೋಳದ ಸಂಭ್ರಮಾಚರಣೆ ಸಂದರ್ಭದಲ್ಲಿ ಹೆಸರಾಂತ ಹಿರಿಯ ದೈವ ನರ್ತಕರಾದ ಶ್ರೀ ಬಾಬು ನಲಿಕೆ ಮರವೂರು ಇವರಿಗೆ ಶ್ರದ್ಧೆ ಭಕ್ತಿಯಿಂದ ಸಮರ್ಪಿಸಲಾದ ಸನ್ಮಾನ ಪತ್ರ ಶ್ರೀ ದೈವಗಳ ಕೊಡಿ ಅಡಿಯಲ್ಲಿ ದೈವಗಳು ಆವಾಹನೆಗೊಳ್ಳುವ ದೈವ ನರ್ತಕರು ದೇವ ಸ್ವರೂಪಿಯಾಗಿ ಬಿಡ್ತಾರೆ ಸರಿ ತಪ್ಪುಗಳ ನಿರ್ಣಯ ಶೋಷಿತರು ಅಸಹಾಯಕರ ಪರ ನ್ಯಾಯ ಕಲ್ಪಿಸುವ ದೈವಗಳು ಸುಖಾಸುಮ್ಮನೆ ದೈವ ನರ್ತಕರಲ್ಲಿ ಆವಾಹನೆಗೊಳ್ಳುವುದಿಲ್ಲ ಇದಕ್ಕೆ ಅವರಲ್ಲಿನ ಶ್ರದ್ಧೆ ಭಕ್ತಿ ಮತ್ತು ನಂಬಿಕೆ ಪ್ರಧಾನವಾಗಿರಬೇಕಾಗುತ್ತದೆ ಇಂತಹ ಜೀವನ ಕ್ರಮವನ್ನ ತಮ್ಮ ಜೀವಿತದಲ್ಲಿ ಅಳವಡಿಸಿಕೊಂಡು ಮುಂದುವರಿಯುತ್ತಿರುವ ಹಿರಿಯ ದೈವ ನರ್ತಕರಾದ ಮರವೂರು ಬಾಬು ನಲಿಕೆ ಸಾವಿರಾರು ಆಸ್ತಿಕ ಬಂಧುಗಳ ಗೌರವ ಆಧಾರಕ್ಕೆ ಪಾತ್ರರಾಗಿ ಬಿಟ್ಟಿದ್ದಾರೆ ತಿಮ್ಮು ಮತ್ತು ಬಸ್ಸ ದಂಪತಿಗಳ ಸುಪುತ್ರರಾಗಿ ಜನಿಸಿ ಬಾಲ್ಯದಲ್ಲಿ ದೈವಗಳ ಚಾಕರಿಯ ಬಗ್ಗೆ ಆಸ್ಥೆ ಹೊಂದಿ ಬೆಳೆದಂತೆ ಪ್ರಾರ್ಥನಾ ಆಡಿ ಏಕಾಗ್ರತೆ ಮತ್ತು ನಿಷ್ಠೆಯಿಂದ 16 ವರ್ಷಗಳಿಂದ ದೈವ ನರ್ತಕರಾಗಿ ಸೇವೆ ಸಲ್ಲಿಸಿ ಶ್ರೀ ದೈವಗಳ ಅನುಗ್ರಹದಿಂದ ಹೊರಬರುವ ಅಮೃತ ನುಡಿಗಳಿಂದ ದೈವ ಭಕ್ತರು ಗ್ರಾಮದ ಏಳಿಗೆಗೆ ತಮ್ಮದೇ ರೀತಿಯ ಅನನ್ಯ ಕೊಡುಗೆ ಸಲ್ಲಿಸುವ ಮೂಲಕ ತಾವು ಜನಾನುರಾಗಿದ್ದೀರಿ ಇಂದಿನ ಹಿರಿಯ ವಯಸ್ಸಿನಲ್ಲೂ ಕುಗ್ಗದೆ ಹಿರಿಯರಿಗೆ ಮಾರ್ಗದರ್ಶನ ಹಿರಿಯರಲ್ಲಿ ಸ್ನೇಹ ಸದ್ವಿಚಾರ ಹಂಚಿಕೊಳ್ಳುತ್ತಿರುವ ನಿಮ್ಮ ಮುಂದಿನ ಜೀವನ ಸುಂದರ ಮತ್ತು ನೆಮ್ಮದಿಯ ಜೀವನಕ್ಕೆ ಸಾಕ್ಷಿಯಾಗಲಿ ಎಂದು ಹಾರೈಸುವ ಈ ಸನ್ಮಾನ ಪತ್ರವನ್ನು ನೀಡ್ತಾ ಇದ್ದೇವೆ ಧರ್ಮದರ್ಶಿಗಳು ಶ್ರೀಯುತ ಸತೀಶ್ ಬಂದಲೆ
ಹಾಗೆಯೇ ಇನ್ನೋರ್ವರು ಬೈಲು ಸಂಜೀವನಲಿಕೆ ಇವರಿಗೆ ಗೌರವ ಆಧಾರಗಳಿಂದ ನೀಡಲಾಗುವಂತಹ ಸನ್ಮಾನ ಪತ್ರ. ಮಂಗಳೂರಿನ ಮೂಡುಕೆರೆಯಲ್ಲಿ ಶ್ರೀಮತಿ ಕಮಲಾ ಮತ್ತು ಶ್ರೀ ಪೂವಪ್ಪ ದಂಪತಿಗಳ ಸುಪುತ್ರರಾಗಿ 1955ರಲ್ಲಿ ಜನಿಸಿದ ಇವರು ಬಾಲ್ಯದಿಂದಲೇ ತಂದೆ ಪೂವಪ್ಪ ಮತ್ತು ಚಿಕ್ಕಪ್ಪ ವೆಂಕಪ್ಪ ಕೈಕಂಬ ಇವರ ಮಾರ್ಗದರ್ಶನದಲ್ಲಿ ದೈವ ನರ್ತನದ ಬಗೆಗಿನ ಒಳಗುಗಳನ್ನು ತಿಳಿದುಕೊಂಡು ತಮ್ಮ 18ನೇ ವಯಸ್ಸಿನಲ್ಲೇ ತನ್ನಿಮಾನಿಗ ಮತ್ತು 20ನೇ ವಯಸ್ಸಿನಲ್ಲಿ ದೈವರಾಜ ಬಬ್ಬುಸ್ವಾಮಿಯ ನರ್ತನ ಸೇವೆ ನಿರ್ವಹಿಸಿ ದೈವಾರಾಧನೆ ಕ್ಷೇತ್ರದ ತಮ್ಮ ಪಾರಮ್ಯವನ್ನ ತೋರ್ಪಡಿಸಿದ್ದಾರೆ. ಕಂದಾವರ ಕೊರದಬ್ಬು ದೇವಸ್ಥಾನ ಸೇರಿದಂತೆ ಉಳಿಪಾಡಿ ಮೂಡುಕೆರೆ ಶಾಲೆ ಪದವು ಸೇರಿದಂತೆ 16 ಕಡೆಗಳಲ್ಲಿ ಪುರಾತನ ಆಚಾರ ವಿಚಾರಗಳಿಗೆ ಧಕ್ಕೆಯಾಗದಂತೆ ಸೇವೆ ಸಲ್ಲಿಸಿ ಆಸ್ತಿಕ ಬಂಧುಗಳ ಗೌರವ ಪ್ರೀತಿಗೆ ಪಾತ್ರರಾಗಿದ್ದಾರೆ. ದೈವ ನರ್ತಕರಾಗಿರುವ ದೈವ ವಿನಯದೊಂದಿಗೆ ಪಾತ್ರಗಳ ಪರಕಾಯ ಪ್ರವೇಶ ಮಾಡಿ ನೈಜ ಗಂಭೀರದೊಂದಿಗೆ ಮೈಮೇಲೆ ದೈವಗಳನ್ನು ಸಾಕ್ಷಾತ್ಕರಿಸುವ ರೀತಿ ಕರಾರುವಕ್ಕಾದ ಮಾತಿನ ಅಭಿನಯದ ನುಡಿಗಳೊಂದಿಗೆ ಶಾಂತ ರೂಪದ ಸಾಕ್ಷಾತ್ ಬಬ್ಬುಸ್ವಾಮಿ ಕಣ್ಣಿಗೆ ಗೋಚರವಾಗುವ ರೀತಿಯ ಸನ್ನಿವೇಶ ವಿಸ್ಮಯ ವರ್ಣಾತೀತ ಅದಲ್ಲದೆ ಪಂಜುರ್ಲಿ ದೈವದ ನರ್ತನ ದೈವಭಕ್ತರಿಗೆ ಭಕ್ತಿಭಾವ ಹಾಗೂ ಅವರನ್ನ ಪರವಶರನ್ನಾಗಿಸುವ ಪರಿ ಅನನ್ಯ. ಅಷ್ಟೇ ಅಲ್ಲದೆ ಇವರ ದೈವ ನರ್ತನ ಸೇವೆಯನ್ನು ಮೆಚ್ಚಿ ಹಲವಾರು ಕಡೆ ಬಂಗಾರದ ಬಳೆಗಳನ್ನು ತುಡಿಸಿಕೊಂಡಿದ್ದಾರೆ ಹಾಗೂ ಹಲವಾರು ಕಡೆ ಸನ್ಮಾನಗಳನ್ನು ಕೂಡ ಸ್ವೀಕರಿಸಿದ್ದಾರೆ. ತುಳುನಾಡಿನ ದೈವಾರಾಧಕರಿಗೆ ಮನಸ್ಥೈರ್ಯ ತುಂಬುವ ಮಾತಿನ ಶೈಲಿಯು ಅವರನ್ನ ಜನಮಾನಸದಲ್ಲಿ ವಿಜೃಂಭಿಸುವಂತೆ ಮಾಡಿದೆ. ನಶಿಸುತ್ತಿರುವ ತುಳು ಜಾನಪದ ಸಂಧಿ ಪ್ರಾರ್ಥನೆಗಳನ್ನು ಅರ್ಥಗರ್ಭಿತವಾಗಿ ಸುಶ್ರಾವ್ಯವಾಗಿ ಹಾಡುತ್ತಾ ದೈವ ಮಹಿಮೆಗಳನ್ನು ಸಾರುತ್ತಾ ದೈವ ಧಾರ್ಮಿಕ ನೆಲೆಗಳನ್ನು ಉಳಿಸುವ ಬೆಳೆಸುವ ಹಿರಿಯ ದೈವ ನರ್ತಕರು ಸಂಘಟಕರಾಗಿದ್ದಾರೆ. ತಮ್ಮ ವೃತ್ತಿಯಲ್ಲಿ ಖ್ಯಾತ ದೈವ ನರ್ತಕರಾಗಿ ತಮ್ಮ ಯಕ್ಷಗಾನದ ಅಪ್ಪಟ ಅಭಿಮಾನಿಯೂ ಆಗಿದ್ದಾರೆ. ಇವರಿಗೆ ದೇವರುಗಳು ಈತ ಈ ಒಂದು ಲೇಸಿಗೆ ನಮ್ಮೊಟ್ಟಿಗೆ ಶ್ರೀ ಕ್ಷೇತ್ರ ಕೇಮಾರು ಸಾಂದೀಪನ ಸಾಧನಾಶ್ರಮದ ಪರಮ ಪೂಜ್ಯ ಶ್ರೀ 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 ಈಶ ವಿಠಲದಾಸ ಸ್ವಾಮೀಜಿಗಳು ನಮ್ಮನ್ನು ಈಶ ವಿಠಲದಾಸ ಸ್ವಾಮೀಜಿಲೇನೆ ಈ ಪುರ್ತುಡು ಮೋಕೆಡು ಎದುಕೊನೊಂದುಲ್ಲ ಶ್ರೀಯುತ ಸತೀಶ್ ಬಂದಲಂಚನೆ ಶ್ರೀಮತಿ ಗೀತಾ ಸತೀಶ್ ಬಂದಲ ಮೊಗಲು ದೈದಿದ ರಡ್ಡು ಚಲನ ವಿತ್ತ ಚಾವಡಿ ಬರ್ತದೆ. ಪರಮ ಪೂಜ್ಯ ಸ್ವಾಮೀಜಿಲೇನೆ ಈ ಒಂಜಿ ಲೇಸೆಗೆ ಮೋಕೆಡು ಎದುಕೊನೋಡು ಸತೀಶ್ ಬಂದಲ ದಂಪತಿಲು ರಡ್ಡು ಚಲನ ಮಿತ್ತ ಚಾವಡಿಗೆ ಬರ್ತದೆ. ಪರಮ ಪೂಜ್ಯ ಸ್ವಾಮೀಜಿಲೇನೆ ಇರಿತ ಈ ಒಂಜಿ ಲೇಸೆಗೆ ಮೋಕೆಡು ಎದುಕೊನೋಡು ಬಹುಶಃ ಈ ಒಂಜಿ ಕ್ಷೇತ್ರದ ಪ್ರತಿ ಒಂಜಿ ಕೆಲಸ ಕಾರ್ಯಗಳು ಆನಾಗ ಸ್ವಾಮಿಲ್ನ ಉಪಸ್ಥಿತಿ ಎಂಗ್ಲಿಗೆ ಎಪ್ಪಲು ಒಪ್ಪುಂಡು ಬಹುಶಃ ಈ ಸರ್ತಿ ಯಾರು ಪಂತೇರಿ ಯಾನೆ ಕಡೆ ಸುಂಡು ನಿಕ್ಕಲು ಏನನ್ನ ಕಾಪೊಚ್ಚಿ ಸುರುವಾನ್ಪುಲೆ ಬಂದು ಅಂಡಲ ಒಂಜಿ ಲೇಸಿಗಾರೆ ಹೊರತು ಸರಿಯಾದ ಬತ್ತೇರೆ ಶುರುವಾದಂತೆ ಬರ್ತಾ ಏನಾದ್ರ ಅರೇನೆ ಮಾತನಲ್ಲ ಪರವಾದ ಭಕ್ತಿದ ಉಡಲಿರ್ದು ಅರೇನೆ ಈ ಲೇಸಿಗೆ ಮೋಕೆಡು ಎದುಕೊನೊಂದಿಲ್ಲ ಶ್ರೀಯುತ ಸತೀಶ್ ಬಂದಲ ದಂಪತಿಲು ಅರೇನೆ ಫಲವಸ್ತದ ಹೊರಟು ಕೊರತು ಈ ಒಂಜಿ ಲೇಸಿಗೆ ಅರೇನೆ ಮೋಕೆಡು ಎದುಕೊನೊಡು ಪಂದು ಭಿನ್ನ ಐತೊಂದಿಲ್ಲ. ಅಂಚನೆ 2 ಜನ ಹಿರಿಯ ದೈವ ನರ್ತಕರನ್ನ ಕೊಲ್ಲು ನಮ್ಮ ದೈವಾರಾಧನೆ ಬೆನ್ನಿ ಬೆಂದಿನ ಚಿತ್ತಿನ ಹಿರಿಯ 2 ಜೀವಲು ನಮ್ಮೊಟ್ಟಿಗೆಲ್ಲ ಅಕ್ಲೆಲ್ಲ ಈ ಪೊರ್ತುಡು ಮಾನಾದಿಗೆ ಮಲ್ಪೆರವಿಲ್ಲ ಬಹುಶಃ ಆ ಪೊರ್ತುಗೂ ಸರಿಯಾದ ಸ್ವಾಮೀಜಿಲು ನಮ್ಮನ್ನು ಸೇರು ನೀರು ಪರಮಪೂಜ್ಯ ಸ್ವಾಮೀಜಿಲೆಗೆ ಶ್ರೀಯುತ ಸತೀಶ್ ಬಂದಲ್ ಅಂಚನೆ ಶ್ರೀಮತಿ ಗೀತಾ ಸತೀಶ್ ಬಂದಲ ಬೊಕ್ಕಲು ಶಾಲು ಪಡೆಯುತ್ತದೆ. ತಲವಸ್ತಿನ ಕುರುಪನ ಮುಖೇನ ಭಕ್ತಿ ಭಾವದ ಹೊರಟು ಈ ಲೇಸಗೆ ಪರಮ ಪೂಜ್ಯ ಸ್ವಾಮೀಜಿಲೇನೆ ಮೋಕೆಡು ಎದುಕೊನೊಂದುಲ್ಲೇರೆ. ಭಕ್ತಿದ ಪ್ರಣಾಮದ ಹೊರಟು ಪರಮ ಪೂಜ್ಯ ಸ್ವಾಮೀಜಿಲೇನೆ ಮೋಕೆಡು ಎದುಕೊನೊಂದಿಲ್ಲ. ಇದ ಮಿತ್ತ ಚಾವಡಿನ ಚಿತ್ತಿನ ಸ್ವಾಮೀಜಿದ ಅನುವನುಕೆಯೊಂದು ದುಂಬುದ ಕಾರ್ಯಕ್ರಮ ನಡುಪುರ್ದು ಮಂತದಿಲ್ಲ. ಮಿತ್ತ ಚಾವಡಿನ ಚಿತ್ತಿನ ಬಾತ ಭಿನ್ನೇರ್ನಕುಲ ಓರ್ವರ ಮಾತೆಲ್ಲ ಒಟ್ಟು ಕೈ ಸೇರಾದ ಈ ಒಂಜಿ 2 ಜನಕ್ಕೆ
ಶ್ರೀಯುತ ಬಾಬು ನಲಿಕೆ ಅಂಚನೆ ಬೈಲು ಸಂಜೀವ ನಲಿಕೆ ದೈವಾರಾಧನೆ ಕ್ಷೇತ್ರಡ್ ಬೆನ್ನಿ ಬೆಂದಿನ ಚಿತ್ತಿನ ಹಿರಿಯರ್ ನಗ್ಲೆಗ್ ಮಾನಾದಿಗೆ ಬಲ್ತೊಂದುಲ್ಲ ಶ್ರೋತ ಬಾಲಕೃಷ್ಣ ಪಚ್ಚನಾಡಿದ ಇದು ಮಿತ್ತ ಚಾವಡಿ ಬಡೂರ ಬಾಲಕೃಷ್ಣನವರ ಮಿತ್ತರ್ನಾಡ ಮನದಿಗೆ ಮಾಲ್ತಿನ ಚಿತ್ತಿನ ಮಾತ ಬಿನ್ನೇರ್ ನಕ್ಲೆಗೆ ಸೊಲ್ಮಿನ ಸಂದಾವೊಂದುಲ್ಲ ಶಾಲೆ ಬೆಪ್ಪುದ ಶಾಲೆ ಹಂಚನೆ ಪನವಸ್ತದ ಹೊರಟು ನೆಪ ಕಾಣಿಕೆ ಅಂಚನೆ ಪನವದ ಸಗಾಯದ ಉಲ್ಟು ಹರಕ್ಲೆ ಒಂಜಿ ಗೌರವನ ಸಂದಾಯ್ತ ಮಲ್ತಿನ ಚಿತ್ತಿನ ಸತೀಶ್ ಅನ್ನಾಗ ಅಂಚನೆ ಮಾತ ಬಿನ್ನೇರ್ ನಕ್ಲೆಗಳ ಸಲ್ಮೇನು ಸಂದ ಅವದು ನನ್ನ ಲೇಸದ ದುಂಬಾಗ ಬಹುಶಃ ಎಂಗ್ಲು ಸ್ವಾಮೀಜಿ ಈ ಒಂಜಿ ಲೇಸು ನೆಕ್ಲೆಗೆ ತುಡಾರಲ್ಲ ದಾರ ಉದಿಪನ ಮಲ್ತುಗೋಡು ಬಂದ ಎಂಗ್ಲೆಗೆ ಮಸ್ತ್ ಅಂಗಿತ್ತು ನೆಕ್ಲೆಗೆ ಅಂಚಾದೆ ಅದು ಬಂದಾಗ ಒಂಚೂರು ಕಡೆ ಸಂಡೆ ಹಂಡಲ ಕುಡೊಂಜಿ ಉದಿಪನ ಆ ಒಂಜಿ ಕಲಸ ಬಾರು ನಮ್ಮ ಕನ್ನ ದುಂಬತಿ ಕುಡುಂಡು ತಾರದ ಕುಂಬುಲ ನಮ್ಮ ದುಂಬತಿ ಕುಡುಂಡು ಅವೇನೆ ಸ್ವಾಮೀಜುಲು ಎಂಗ್ಲೆಗೆ ಉದೀಪನ ಮಲ್ತು ಕೊರಡು ಪಂದು ಭಿನ್ನ ಇತ್ತೊಂದುಲ್ಲ ಮಾತ ಭಿನ್ನೇರ್ನ ಕುಲ್ಲ ಆ ಒಂಜಿ ಕಲಸ ಬಾರದಂಚಿ ಬರುಡು ಬಹುಶಃ ತುಳುವೇರ್ನ ಒಂಜಿ ಪಾರಂಪರಿಕವಾದ ಚಿತ್ತಿನ ಒಂಜಿ ವಸ್ತು ದಬ್ಬ ಕಲಸ ಬಾರನು ಲಪರು ಚಿತ್ತಿನವು ಈ ಒಂಜಿ ಕಲಸದ ದೀನ ಚಿತ್ತಿನ ತಾರದ ಕೊಮ್ಮುನು ಅರ್ಲಾದ ಲೇಸನೆಗ್ಲೆಗೆ ಉದೀಪನ ಮಲ್ತು ಕೊರಡು ಪರಂಪೂಜ್ಯ ಸ್ವಾಮೀಜಿಲು ಸಲ್ವೇಲು ಲೇಸನ ದುಂಬುಕನ ಒಂದು ಲೇಸದ ದುಂಬಗ ಕೊನೆ ಬಹುಶಃ ಇನಿ ವಿಶೇಷವಾದ ದಬ ಕ್ಷೇತ್ರಡ್ 10 ವರ್ಷ ಆವೊಂದುಂಡು ಆ 10 ವರ್ಷಡ್ ನೂದು ಕೋಲ ಸೇವೆಲು ಆತಂಡು ಆ ಒಂಜಿ ನೂದು ಕೋಲ ಸೇವೆಡ್ ಹೆಂಗ್ಲೆಗೆ ಈ ಒಂಜಿ ಕ್ಷೇತ್ರಡ್ ಬರ್ತದೆ ಆ ಒಂಜಿ ದೈವದ ಚಾಕ್ರಿ ಮಲ್ತಿನ ಚಿತ್ತಿನ ಸುಮಾರು ಜನ ಉಲ್ಲೇರು ಅಕ್ಲೇನು ಮಾತೆರೆಲ್ಲ ಇಣಿದ ದಿನ ನೆಂಗ್ಲು ಮಾನಾದಿಗೆ ಮಲ್ಪಡು ಅಕ್ಲೆಗ್ಲ ಒಂಜಿ ಗೌರವನ ಸಂದಾವೋಡು ಪನ್ಪುನ ಚಿತ್ತಿನ ಅಂಗ್ ಸತೀಶ ನಡಾಯ್ತಂಡು ಆ ಪ್ರಕಾರವಾದ ಇನಿ ಸುಮಾರು ಜನ ನಮಕ್ ಉಲ್ಲೇರು ಆನಿರ್ದು ಸುರುತ್ತ ಕೋಲರ್ದು ಇಡವರ ಮುಟ್ಟದ ನೂದು ಕೋಲ ಕಟ್ಟಿನ ಚಿತ್ತಿನ ಕುಲು ದಬ್ಬಟ್ಟಿಗೆ ಉಲ್ಲೇರು ಅಕ್ಲ ಐನೈನ್ ಜಂತ ಪುದರ್ಲ ಉಪ್ಪದ ರೀದಗಳು ಐನಾತ ವೇಗ ಬರ್ತದೆ ಈ ಒಂಜಿ ಚಾವಡಿ ಬರ್ತದೆ ಆ ಒಂಜಿ ಮಾನಾದಿಗದ ಜೀಟೆಡ್ ಒಲಗ ಓಡು ಬಂದು ನಿಕಡ ಭಿನ್ನಯ್ಯ ಸುರುಗು ಬೋಳ ಜಗ್ಗು ಬಾರಾಡಿ ಒಗ್ಗು ಅಂಚನೆ ಸಚಿನ್ ಮಿಜಾರ್ ಪ್ರಸನ್ನ ಮಿಜಾರ್ ಕಮಲಾಕ್ಷ ಮಿಜಾರ್ 5 ಜನ ಮಿತ್ತ ಚಾವಡಿಗೆ ಬರುಡು ಮಾತೆರ್ಲ ತಾಟಿ ಬೊಟ್ಟುದು ಅಕ್ಲಿನ
ಇದಕ್ಕೂ ನೋಡು ಬಂದು ಕೇನೊಂದಿಲ್ಲ ಬೋಳ ಜಗ್ಗು ಬಾರಾಡಿ ಬೊಗ್ಗು ಅಂಜನೆ ಸಚಿನ್ ಮಿಜಾರ್ ಬೊಗ ಪ್ರಸನ್ನ ಮಿಜಾರ್ ಕಮಲಾಕ್ಷ ಮಿಜಾರ್ 5 ಜನ ಮಿತ್ತ ಚಾವಡಿಗೆ ಬರುಡು. ಈ ಕ್ಷೇತ್ರ ಶ್ರೀಮಂತ ರಾಜಗುಳಿಗನ ಸೇವೆ ಮಲ್ತಿನ ಚಿತ್ತಿನಗಳು 5 ಜನ ನಮ್ಮ ದುಂಬತಿ ಕುಡಿಲನೆ ಮೊಗಲ ಸೇವೆನೆ ನಮ್ಮ ಗುರ್ತಿಸಾದ ಚಾವಟಿ ಚಿತ್ತಿನ ಮಾತ ಬಿನ್ನೇರ್ ನಕಲು ಒಟ್ಟು ಕೈ ಸೇರಾದ ಈ ಒಂಜಿ ಮಾನಾದಿಗೆ ನಡುಪುರದು ಕೊರಡು ಮೊಗಲು ಮಲ್ತಿನ ಚಿತ್ತಿನ ಸೇವೆಗೆ ಇನಿತ ಈ ಒಂಜಿ ಚಾವಡಿಡೆ ಶಾಲು ಪದತ್ತದೆ ಮಕ್ಕಳಿಗೆ ಫಲವಸ್ತದ ಹೊರಟು ಗೌರವ ಧನನ ಕೊರಪಿನ ಮುಖೇನ ಮಾನಾದಿಗೆ ಮಲ್ತೊಂದುಲ್ಲ. ಬೆಪ್ಪುದ ಶಾಲೆ ಫಲವಸ್ತು ಅಂಜನೆ ನೆಂಪ ಕಾಣಿಕೆದ ಹೊರಟು ಪದವದ ಹೊಂಜಿ ಗೌರವ ಸಂದಾವನ ಮುಗೇನ ಆಗ್ಲೇನೆ ಮನಾದಿಗೆ ಮಲ್ತಿನ ಚುತಿನ ಮಾತ ಬಿನ್ನೇರ್ ನಕ್ಲೆಗೆ ಸಲ್ಮೇನ ಸಂದಾವುದಿಲ್ಲ ಅಂಜನೆ ಬಾಕಿದ ಕೊಡಂಜಿ 5 ಜನನ ವಿತ್ತು ಚಾವಡಿಲು ತಂದುಲ್ಲ. ಸಂತೋಷು ಸಂತು ಬಂಟ್ವಾಳ, ಗಣೇಶ್ ಬೊಂಡಂತಿಲ, ರೋಹಿತ್ ಬಂಟ್ವಾಳ, ರಾಜು ಬಂಟ್ವಾಳ, ಅಜಯ್ ಬೊಂಡಂತಿಲ 5 ಜನ ಮಿತ್ತ ಚಾವಡಿಗೆ ಬರಡು. ನಲ್ಲ ನಿಗ್ಲೆಗೆ ದೈವದ ಕೊಡಿ ಅಡಿಟೆ ಚಾಕರಿ ಮಲ್ಪನ ಚುತ್ತಿನ ಬಲ ಅವಜಿ ಶ್ರೀಮಂತ ರಾಜಗುಳಿಗನ ನೇಡಿತ ತಿಕ್ಕಡು ಪನ್ಪನ ಚುತ್ತಿನ ಡೊಪ್ಪನಿ ಪೊರ್ತುಡು ಸಂದ ಒಂದು ಸಂತೋಷ್ ಸಂತು ಬಂಟ್ವಾಳ, ಗಣೇಶ್ ಬೊಂಡಂತಿಲ, ರೋಹಿತ್ ಬಂಟ್ವಾಳ, ರಾಜು ಬಂಟ್ವಾಳ ಅಂಚನೆ ಅಜಯ್ ಬೊಂಡಂತಿಲ 5 ಜನ ಈ ಒಂಜಿ ಸಾನ್ನಿಧ್ಯಡ್ ಈ ಕ್ಷೇತ್ರಡ್ ದೈವದ ಚಾಕರಿ ಮಲ್ತಿನ ಚಿತ್ತಿನಕುಲು ಮಕ್ಳೆಂಗ್ಲ ಮಾತ ಬಿನ್ನೇರ್ನಕ್ಕೂ ಒಟ್ಟು ಕೈ ಸೇರಾದ ಮಾನಾದಿಗೆ ನಡುಪುರದು ಕೊರಡು ಬಂದು ಭಿನ್ನ ಐತೊಂದುಲ್ಲ. ಸಂತೋಷ್ ಸಂತು ಬಂಟ್ವಾಳ, ಗಣೇಶ್ ಬೊಂಡಂತಿಲ, ರೋಹಿತ್ ಬಂಟ್ವಾಳ, ರಾಜು ಬಂಟ್ವಾಳ, ಅಜಯ್ ಬೊಂಡಂತಿಲ 5 ಜನಕ್ಕೆ ಬಲ್ತಿನ ಚಿತ್ತಿನ ಸೇವೆನೇನೆ ಏನಾಗ ದತ್ತನೊಂದು ನಿಮಿತ್ತ ಈ ಒಂಜಿ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಪನ ಗುತ್ತುಡು ನಡಪನ ಚಿತ್ತಿನ ಆಟಿಡೊಂಜಿ ದಿನತ ಈ ಲೇಸಡಿನವ ಮಾನಾದಿಗೆ ಮಲ್ತೊಂದುಲ್ಲ. ಮೊದಲ ಮಾತೇನಲ್ಲ ಜೋರಾಯಿನ ಕೈ ತಾಟಿದ ಒಂಜಿ ಬಲನೇನ ತಂದು
ಸನ್ಮೇಲು ಸಂತೋಷ್ ಬಂಟ್ವಾಳ, ಗಣೇಶ್ ಬಂಡಂತಿಲ, ರೋಹಿತ್ ಬಂಟ್ವಾಳ, ರಾಜೀವ್ ಬಂಟ್ವಾಳ ಅಂಚನೆ ಅಜಯ್ ಬಂಡಂತಿಲ ಮಕ್ಕಳಿಗೆ ಸೋಲ್ಮಿನ್ ಸಂದ ಒಂದು ನಲ್ಲ ದೈವದ ಕೊಡಿ ಅಡಿಟು ಚಾಕರಿ ಮಲ್ಪನ ಚುತ್ತಿನ ಬಲ ನಿಕ್ಲೆಗೆ ಶ್ರೀಮಂತ ರಾಜಗುಳಿಗನ ಅನುಭವ ಉಲ್ಟು ತಿಕ್ಕಡು ಪನ್ನೊಂದು ನನ್ನ ದುಮ್ಮಗ ಶಂಕರ್ ಪಡುಬಿದ್ರೆ, ಸುರೇಶ್ ಪುಟ್ಟೆ ಕಲ್ಲ ಮುಣ್ಕೂರು, ವಾಲ್ಪಾಡಿ ಶೇಖರ್, ಪ್ರವೀಣ್ ಕೇಂಜಿಲ, ಜಯಂತ ಬಲ್ಲಮಂಜ ಬುಕಲು 5 ಜನ ಮಿತ್ತ ಚಾವಡಿ ಬರಡು. ಶಂಕರ್ ಪಡುಬಿದ್ರೆ, ಸುರೇಶ್ ಪುತ್ತೆ ಕಲ್ಲ ಮುಣ್ಕೂರು, ವಾಲ್ಪಾಡಿ ಶೇಖರ್, ಪ್ರವೀಣ್ ಕೇಂಜಿಲ, ಜಯಂತ ಬಲ್ಲಮಂಜ ಬಗಲು 5 ಜನ ಮಿತ್ತ ಚಾವಡಿ ಬರಡು. ಶಂಕರ್ ಪಡುಬಿದ್ರೆ, ಸುರೇಶ್ ಪುತ್ತೆ ಕಲ್ಲಮಣ್ಕೂರು, ವಾಲ್ಪಾಡಿ ಶೇಖರ್, ಪ್ರವೀಣ್ ಕೇಂಜಿಲ, ಜಯಂತ್ ಬಲಮಂಜ ಅಜನೆ ಸುಕೇಶ್ ಎರ್ಮಾಲ್, ಕೃಷ್ಣ ಎರ್ಮಾಲ್, ಸುಕೇಶ್ ಎರ್ಮಾಲ್, ಕೃಷ್ಣ ಎರ್ಮಾಲ್ ಸೊಲ್ಮೇಲು ನನ್ನ ದುಬ್ಬಗೆ ಸತೀಶ್ ಎರ್ಮಾಲ್, ಜಯ ಪುತ್ತಿಗೆ ಸುಕೇಶ್ ಹಿರಿಯಡ್ಕ. ಸತೀಶ್ ಎರ್ಮಾಲ್, ಜಯ ಪುತ್ತಿಗೆ ಸುಕೇಶ್ ಹಿರಿಯಡ್ಕ ದೈದಿದೆ ಮಿತ ಚವಡಿ ಬರಡು. ಸತೀಶ್ ಎರ್ಮಾಲ್, ಜಯ ಪುತ್ತಿಗೆ ಸುಕೇಶ್ ಹಿರಿಯಡ್ಕ ಇರುವಕ ಗುಲಿಗ ರಮೇಶ್, ಶಂಭೂರ್ ಅಮ್ಮಿ, ಸಂಜೀವ ಕುತ್ತಾರ್, ಪ್ರವೀಣ್ ಬಿರಾವ್, ಮುನ್ನಾ ಕುತ್ತಾರ್. ಗುಲಿಗ ರಮೇಶ್, ಶಂಭೂರ್ ಅಮ್ಮಿ, ಸಂಜೀವ ಕುತ್ತಾರ್, ಪ್ರವೀಣ್ ಬಿರಾವ್, ಮುನ್ನಾ ಕುತ್ತಾರ್.
Salvelo. Dada Dumbag Sachin Vijar Baka Prasanna Vijar Tedide Mita Chavadi Barudu Kachane Rai Lokesh Sacho Sajipa Vijaya Gantal Katta Anno Omata Badau Sachin Vijar Prasanna Vijar Rai Lokesh Sachu Sajipa Vijay Gantal Katte Pudar ko ayna tibega mita chavadi batude manadigine jeto nodana Niranjan Mulshedde ulera Niranjan Mulshedde Bale Annu Wamata Badau Salvelo Nana Dumbage Vasant Puttige Suraj Pajir Anand Kollur Pramod Ajit Baradi Vasant Puttige Suraj Pajir Anand Kolluru Pramod Ajit Baradi ವಸಂತ ಪುತ್ತಿಗೆ ಸೂರಜ್ ಪಜೀರ್ ಆನಂದ್ ಕೊಲ್ಲೂರು ಗಣೇಶ್ ಅಜಿತ್ ಬಾರಾಡಿ ಉಲ್ಲೇರ ಅಜರೆ ನಿಖಿಲ್ ಉಪ್ಪಿನಂಗಡಿ ಕಿಶೋರ್ ಗಂಟಾಲ್ಕಟ್ಟೆ ಕೀಚು ಕಿಶೋರ್ ಗಂಟಾಲ್ಕಟ್ಟೆ ವಸಂತ ಪುತ್ತಿಗೆ ಸೂರಜ್ ಪಜೀರ್ ಆನಂದ್ ಕೊಲ್ಲೂರು ಪ್ರಮೋದ್ ಅಜಿತ್ ಬಾರಾಡಿ ನಿಖಿಲ್ ಉಪ್ಪಿನಂಗಡಿ ಕಿಶೋರ್ ಗಂಟಾಲ್ಕಟ್ಟೆ ಕೀಚು ಭಲೆ
ಏನಾಡಲ್ಲ ಪುದರ್ ಬಾಕಿ ಇತ್ತಂದಾಂಡ ಅದನ್ನ ರೀತಿ ಬತ್ತಿನ ಕ್ಲಿಯರ್ ಲೈತೆ ಇರಂದಾಂಡ ಮೂಲು ಶ್ರೀಮಂತ ರಾಜಗುಲಿಗ ನಕ್ಷತ್ರ ಚಾಗರಿ ಮಾಲ್ತಿನ ನಿತ್ತಿನಕು ಎರಡಲ್ಲ ಐತೆ ಇರಂದಾಂಡ ಇದು ವಿತ್ತ ಚಾವಟಿಗೆ ಬರಡು ಎರಡ ಪುದರ್ ಬುರ್ದು ಪೋದಿ ಇತ್ತಂದಾಂಡ ಸುಮಾರು 37 ಜನಕ್ಕೆ ಈ ಒಂದು ಕ್ಷೇತ್ರಡೆ ಚಾಕಿರಿ ಮಾಲ್ತಿನ ಚಿತ್ತಿನಕ್ಲೆಗೆ ದೆತ್ತದ ಈ ಒಂದು ಆಟಿಡೊಂಜಿ ದಿನತ ಈ ಒಂದು ಕಾರ್ಯಕ್ರಮ ಆಗ್ಲೆಗೆ ಮಾನಾದಿಗೇನು ಮಲ್ತಾ ಗೌರವನ ಸಂದಾಯಿತ ಮಲ್ತಾ ಅವಜಿ ಮಾನಾದಿಗೇನೆ ಗೌರವನ ಸಂದಾಯಿತ ಮಲ್ತಿನ ಚಿತ್ತಿನ ಮಾತ ಮಿತ್ತ ಚಾವಡಿದ ಬಿಣ್ಣೇರ್ನಕ್ಲೆಗೆ ಸೊಲ್ಮಿನ ಸಂದ ಒಂದು ಬಹುಶಃ ಪ್ರತಿ ವರ್ಷದ ಲೆಕ್ಕನೆ ಈ ಒಂದು ಪಚ್ಚನಾಡಿದ ಗ್ರಾಮಡು ಸುಮಾರು 50 ವರ್ಷದ ಮಿತ್ತದ ಕುಲು ಇತ್ತಿನ ಚಿತ್ತಿನ ಇಲ್ಲನೆ ಗುರ್ತಿಸಾದ ಅಕ್ಲೆಗೆ ಅರಿನೆ ಪ್ರತಿ ವರ್ಷದ ಲೆಕ್ಕನೆ ಕೊರ್ಪುನ ಚಿತ್ತಿನ ಒಂಜಿ ಕಜ್ಜ ಇತ ಸಾಂಕೇತಿಕವಾದ ಸಾಂಪ್ರದಾಯಿಕವಾದ ನಮಕ್ ಪೊರ್ತುದ ತೋರ್ತ ನಮ್ಮ ಅರ್ಥ ಮಲ್ತೊಂದು ಇವೊಂಜಿ ಲೇಸಡೆ ಖಾಲಿ 5 ಜನಕ್ಕೆ ಇವೊಂಜಿ ಅರಿನೆ ನಮ್ಮ ಪಟ್ಟರವಿಲ್ಲ 5 ಬೊಕ್ಕದ ಅರಿನೆ ನಮ್ಮ ಅಲ್ಪ ಕೌಂಟರ್ ಕೊರ್ಪ ಸ್ವಲ್ಪ ಅರ್ಧ ನಿಕುಲು ಜೊತೆ ನೋಡು 5 ಜನಕ್ಕೆ ಇವೊಂಜಿ ಚಾವಡಿಡು ಬಿನ್ನೇರ್ನಕಲ್ನ ಕೈಟ್ ಯಾನೆ ಪುದರ್ಲೆಪ್ಪು 5 ಜಂತ ಅಕುಲು ಮಿತ ಚಾವಡಿಗೆ ಬರ್ತದೆ ಈ ಬಿನ್ನೇರ್ನಕಲ್ನ ಕೈರ್ದು ಆ ಒಂಜಿ ಅರಿನ ದೇತ ನೋಡು ಕಲ್ಯಾಣಿ ಕಮಲಾಕ್ಷ ನಾರಾಯಣ ಕುಳಾಲ್ ಕೃಷ್ಣ ಗೀತಾ ಲಕ್ಷ್ಮಿ ಬಕ ಕುಸುಮ ಬೊಗುಲು 7 ಜನ ಹಿರಿಯರ್ನಕುಲು 7 ಜನ ಹಿರಿಯರ್ನಕುಲು ಮಿತ್ತ ಚಾವಡಿಗೆ ಬರ್ತದೆ ಪುದಾರ್ಲೆತ್ತಿನ ಚಿತ್ತಿನ 7 ಜನ ಕಲ್ಯಾಣಿ ಕಮಲಾಕ್ಷ ನಾರಾಯಣ್ ಕುಲಾಲ್ ಕೃಷ್ಣ ಗೀತಾ ಲಕ್ಷ್ಮಿ ಕುಸುಮ ಬೊಗುಲು 7 ಜನ ಮಿತ್ತ ಚಾವಡಿಗೆ ಬರ್ತದೆ ಬಿನ್ನೇರ್ನಕಲ ಕೈಟ್ ಅವನಿ ಅರಿನ ಜೊತೆ ನೋಡು ಸ್ವಲ್ಪಲು ಸಾಂಕೇತಿಕವಾದ 7 ಜನಕ್ಕೆ ಈ ಒಂದು ಚಾವಡಿ ಪುದರ್ಲೆತ್ತದ ಕೊರಿಯ ನನ್ನ ಬಾಕಿದ ಉರಿದಿನಕ್ಲೆಗೆ ಅಲ್ಪ ಕೌಂಟ್ರೋಡು ಅಕ್ಲೆಗೆ ಆ ಒಂದು ಅರಿಪಟ್ಟುನ ಚಿತ್ತಿನ ವ್ಯವಸ್ಥೆ ಆಪುಂಡು ಮತ್ತೆ ಅಲ್ಪ ಅರ್ಧ ನೋಡು ಬಂದಲದ ಗ್ರಾಮಡ್ ಉಪನ ಚಿತ್ತಿನ 5 ವರ್ಷದ ಮಿತ್ತದ ಪ್ರತಿ ಇಲ್ಲ ಇತ್ತು ನಾಡಲ ಆ ಪ್ರತಿ ಇಲ್ಲಾಗಲ ಅರಿಪಟ್ಟುನ ಚಿತ್ತಿನ ಬೇಲೆ ಸತೀಶನ ನಗೈದು ಪ್ರತಿ ವರ್ಷ ಅವನು ಈ ವರ್ಷ ಆ ಪ್ರಕಾರವಾದ ನಡೆದೊಂದು ವರ್ತನೆ ಹಲೋ ಕಾರ್ಯಕ್ರಮದ ದುಂಬಾಗೆ ದರ ಮಾತ ಈ ಒಂಜಿ ಮಾನಾದಿಗೆ ಮಲ್ತಿನ ಚಿತ್ತಿನ ಅರಿಪಟ್ಟಿನ ಚಿತ್ತಿನ ಕಜ್ಜೋಡು ಪಾಲ್ಬಾಡಿನ ಚಿತ್ತಿನ ಮಾತ ಬಿನ್ನೇರ ನಗಲೆಗಳ ಸೊಲ್ಮೇನ ಸಂದ ಒಂದು ನನ್ನ ದುಂಬಾಗೆ ಲೇಸಡ್ ಬಾಕಿ ದಕ್ಕಲ್ನ ಅರಿತ ಪುದಾರ ಎಂಕುಲ್ ಬೊಕ್ಕ ಪನ್ಪ ಅಕುಲ 5 ಬೊಕ್ಕ ಬತ್ತ ದೇತ ನೋಡು ಬೊಕ್ಕ ಹೊನಸ್ 5 ಬೊಕ್ಕ ಅಲ್ಪ ಅರಿಪಟ್ಟುನ ಚಿತ್ತಿನ ವ್ಯವಸ್ಥೆ ಆಪುಂಡು ಸೊ 5 ಬೊಕ್ಕ ಅಕುಲ್ ದೇತ ನೋಡು ಪುದಾರ ಪನ್ಪ 5 ಬೊಕ್ಕ ದೇತಲ್ಲೆ ಇದ ಎಲ್ಲಿಸದ ದುಂಬಾಗೆ ನಮ್ಮನೆ ಸಮಾಜದ ಡುಂಕುನು ತಿದ್ದುನ ಚಿತ್ತಿನ ಮಮಲ್ಲ ಜವಾಬ್ದಾರಿ ಉಪ್ಪುನ ಚಿತ್ತಿನಾರು ಬಹುಶಃ ಬೇರೆ ಪಾತೆರ
ಕೇನರೇನೆ ಮಸ್ತ್ ಖುಷಿ ಬಹುಶಃ ಸುಮಾರು ಜನ ಪಾತೆರ್ನಾಗ ಬಾಯ ಅಂಗೋರು ಗಂಟೆ ತೂಪೇರಾಂಡ ಮೇರು ಪಾತೆರ್ನಾಗ ದಾಯ ಮುಗಿತೇರು ಪಡೆದು ಸುಮಾರು ಜನ ಪನ್ಪೇರೆ ನಮ್ಮೊಟ್ಟಿಗೆ ಇನಿತ ಈ ಒಂದು ಲೇಸಿಡು ನಂಗೆ ಮಾತೆರೆಗಳ ಆಶೀರ್ವಚನ ಕೊರಿಯರು ಉಲೇರು ಶ್ರೀ ಕೇಮಾರು ಮಠದ ಸಂದೀಪನ ಸಾಧನಾಶ್ರಮದ ಪರಂ ಪೂಜ್ಯ ಸ್ವಾಮೀಜಿಲು ಶ್ರೀ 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 ಈಶ ವಿಠಲದಾಸ ಸ್ವಾಮೀಜಿಲು ನಮ್ಮೊಟ್ಟುಗುಲೇರು ಅರೆ ಈ ಲೇಸದ ಬಗೆಟ್ ಮಾತೆರೆಗಳ ಆಶೀರ್ವಚನ ಕೊರುಡು ಪಂದಾಡ ಅಡ್ಡಬೂರೊಂದು ಭಿನ್ನೈತೊಂದುಲ್ಲ. ಗುರುಭ್ಯೋ ನಮಃ. ಯೋಂತ ಪ್ರವಿಶ್ಯ ಮಮ ವಾಚಮಿಮಾಂ ಚ ಪ್ರಸುಪ್ತಾಂ ಸಂಜೀವಯತ್ ಅಖಿಲ ಶಕ್ತಿಧರ ಸ್ವಧಾಮ್ನ ಅನ್ನಂಚ ಹಸ್ತ ಚರಣ ಶ್ರವಣತ್ವಗಾದೀನ್ ಪ್ರಾಣನ್ನಮೋ ಭಗವತೆ ಪುರುಷಾಯ ತುಭ್ಯಂ. ಮೂಕಾಂಬಿಕಾ ಕೃಪಾ ಲೋಕಾತ್ ಆಕಾಂಕ್ಷಿಕ ಫಲಪ್ರದ ಮೂಕಾನ್ ಕೃತಮೇ ಶತ್ರುಂ ಏಕಾಂತಿಕ ಜನಪ್ರಿಯ. ಮತ್ತು ಚಲಿಬತ್ತದರ ಬರ್ಸುಗು ನನಿದೂರ ಮತ್ತು ಚಂಡಿ ಆ ಥರ ಏನ್ ಬನ್ನ ಕೊಂತೆ ತಡ ಆತ నేను ದುಂಬೆ ಪಂತೆ ಬನ್ನ ತಡ ಆಪುನಂದು ಪೂಜೆ ಪುರ ಅದು ಬರೋಡು ಆಪುನು ಅಂಚ ದೂರೋಡ್ದು ಬರೋಡು ನೀ ಮಸ್ತ್ ಬರ್ಸಲ್ಲ ಈ ಬರ್ಸ ಪುರ ಸಮಸ್ಯೆ ಆಪಿ ನಂಗೆ ಮಾತ್ರ ಬೇತೆರೆಗ್ಲ ಪೂಜೆ ನಾನು ನಮ್ಮ ದೇವಸ್ಥಾನದ ಕೈತಲ್ಲ ಒಂಜಿ 2-10 ಮಂಗನಗಳಿತ್ತ ಪೂರ ನಾನೇ ಒಂದು ಖುಷಿ ಇಟ್ಟಿತ್ತ ವಾ ಡಾಕ್ಟ್ರನ ಕೈತಲ್ಲ ಪೂಜ ಕಲಿ ಶೀತ ಜ್ವರ ಅನ್ನತ್ತೆ ಡಾಕ್ಟ್ರೆ ಒಂಜಿ ನ್ಯಾಚುರಲ್ ಅದು ಬದುಕು. ನಮ್ಮ ಇಲ್ಲಲ್ಲಿ ಪುಚ್ಚೆ ಎತ್ತನ ಅಂಡ ಆ ಪುಚ್ಚೆ ಪಲ್ಲಿ ತಿನ್ಪುಂಡು ಒಂಜಿ ತಿನ್ಪುಂಡು ರಡ್ಡು ತಿನ್ಪುಂಡು ಬೊಕ್ಕೈಗೆ ಇಸ ಏರ್ನೊಂದು ಗೊತ್ತಾನಾಗ ವಾ ಪಜೀರ್ ತಿನ್ನೋಡು ಒಂದು ಬಂದಾಗಿ ಗೊತ್ತಾಪುಂಡು ಪಜೀರ್ ತಿನ್ಪುಂಡು ಕಕ್ಕೊಂಡು ಅವು ಮಣಿಪಾಲ ಆಸ್ಪತ್ರೆಗೆ ಡಾಕ್ಟ್ರ್ ತಿನ್ನಡಿದಲ್ಲ ಪೂಜಿದಲ್ಲ. ನ್ಯಾಚುರಲ್ ಅದು ಬದುಕೊಂದಿಲ್ಲ, ಸ್ವಾಭಾವಿಕವಾದ ಬದುಕೊಂದಿಲ್ಲ. ಒವೇ ಪ್ರಾಣಿ ಪಕ್ಷಿಗಳ ಸದ್ಯದ ಮಟ್ಟಿಗೋಲ್ಲ ಸಿಸರಿನ್ ಮತ್ತು ಆತಿನಂಚಿತ್ತಿನ ವಿಜ್ಜಿ ದಯಪನ್ನಾಗ ಆಗಲು ಒಂಜಿ ಪ್ರಕೃತಿ ಸಹಜವಾದ ಬದುಕೊಂದಿಲ್ಲ. ನಮ್ಮ ಪ್ರಕೃತಿ ಸಹಜವಾದ ಬದುಕಿನಂಡ ನಮಕ್ ಕಾಯಿಲೆ ಹತ್ರ ಮಂಡೆ ವೆಚ್ಚನಜ್ಜಿ ಸೈಕಾಲಜಿ ನಮ್ಮ ಡಾಕ್ಟ್ರಲ್ಲಿ ನಮ್ಮ ಮಸ್ತ್ ಮೋಕೆದ ಅತ್ಯಂತ ಆತ್ಮೀಯ ಡಾಕ್ಟ್ರ ಬಹುಶಃ ಒಂಜಿ ಸರ್ವೆ ಪ್ರಕಾರ ಮಾತೆರ್ಲ ಒಂತೆ ಸೈಕಾಲಜಿ ಪ್ರಕಾರ ಅದೇ ಒಂತೆ ಮಾತೆರೆಗಳ ಪೂರ ಸರಿ ಪೂಜದೆ ಒಂತೆ ಕಮ್ಮಿ ಪೂನಂತೆ ಮಾತೆರೆಗ್ಲರೇ ಗೊತ್ತುಂಟು ಡಾಕ್ಟ್ರಿಗೆ ಅಂಚ ಮಾತೆರೆಗ್ಲ ಟ್ರೀಟ್ಮೆಂಟ್ ಬೋಡಾಪುಂಡಿಗೆ ಒಂಜಿ ಕೆಲವು ಸರ್ತಿ ಅಂಚ ನಮ್ಮ ಇನಿ ಇತ್ತೆ ಒಂತೆ ಜಾಸ್ತಿ ಆತನ ದೇಪನ್ನ ಲೈಫ್ ಮಾಡರ್ನ್ ಆತಂಡು ಫಾಸ್ಟ್ ಲೈಫ್ ಫಾಸ್ಟ್ ಫುಡ್ಡು ಪೂರಲ ಫಾಸ್ಟ್ ಸೈಪಿನ್ಲ ಫಾಸ್ಟ್ ಬೇಗ ಬೇಗ ಸೈಯೊಂದಿಲ್ಲೇರು ಫಾಸ್ಟ್ ಆದ ಬೇಗ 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 ಸೈಯೊಂದಿಲ್ಲೇರು. ನಮ್ಮ ಅಜ್ಜೇರ್ ನಗುಲು ಪಿಜ್ಜೇರ್ ನಗುಲು ಪೂರ 100 ವರ್ಷ ಬದುಕೊಂದಿತ್ತೇರು. ಇನಿ 5 ವರ್ಷ ಬನ್ನ ಬಾರಿ ಮಲ್ಲ ವಿಷಯ ಮಲ್ಲ ಸಂಘ ದೇವನ ನಮ್ಮ ಇನಿ ಪ್ರಕೃತಿರ್ದು ವಿರುದ್ಧ ಪೋಂದಿಲ್ಲ ಆಯ್ನೆಡ್ದ ಹತ್ರ ಈ ಸಮಸ್ಯೆ. ನಮ್ಮ ಹಿರಿಯರ್ ನಗುಲು ಐಕಾತ್ರನೇ ನಮ್ಮನ ಒಂಜಿ ಎನರ್ಜಿ ಕೂಡ ರಿಗೈನ್ ಮನ್ಪಾರೆ ಪನ್ನಾಗ ಅವೇನು ಚಾರ್ಜ್ ಮಲ್ಪಾರ ಹತ್ರ ಈ ಒಂಜಿ ವ್ಯವಸ್ಥೆ ಮಲ್ತಿರ್ತಾರೆ ಅವು ಆಟಿ ಇನ್ ಮನ್ಪಿನಂಚಿತ್ತಿನ ತಿಂಗೋಲು ನಮ್ಮ ಆಟಿಡ್ ಪೂರ ಎಡ್ಡೆ ಕೆಲಸ ಮನ್ಪಾರೆ ಬಲ್ಲಿ ಇನ್ ಮನ್ಪೇರೆ ಅವು ದ್ಯಾಗ್ ಬಂದಾಗ ಅವು ಈ ನಿಕ್ ವಿನಿಯೋಗ ಮನ್ಪುಲ ಅವು ಬಾರಿ ಮುಖ್ಯವಾಯಿನ ಅಂಚಿತ್ತಿನ ತುಳಿ ನಮ್ಮ ಮರ್ದು ಬರ್ಪಿನಿ ತೊಜಂಕ್ ತಿನ್ಪಿನಿ ಆ ಥರ ಬೇತೆ ಬೇತೆ ಪತ್ರೊಡ್ಡೆ ತಿನ್ಪಿನಿ ಒಂದು ಪೂರ ಒಂಜಿ ಕ್ಲೆನ್ಸಿಂಗ್ ಮನ್ಪೇರು ಉಲೈನ್ ಕ್ಲೀನ್ ಮನ್ಪುನ ಅಂಚಿತ್ತಿನ ಒಂಜಿಗೆ ಅಂಚಿನ ಮಲ್ಲ ಒಂಜಿ ಚಿಂತನೆ ನಮ್ಮ ಹಿರಿಯರು ಮನ್ತಿರ್ತೀರಿ ನಮ್ಮ ಐಕು ಒಗ್ಗೊಡಾಯಿನ ಅಂಚಿತ್ತಿನ ಮಲ್ಲ ಕೆಲಸ ಇನಿ ವೇದಿಕೆಡು ಮಸ್ವಂತಿನ ತೂತಿನ ಅಂಚಿತ್ತಿನ ಈ ವೇದಿಕೆಡು ಮಾತ್ರ ಏನು ಬೇತೆ ಓಲ್ಲದು ಏತ್ತು ಜನಕ್ಕೆ ಸನ್ಮಾನವಂತಾರೆ ಮಸ್ತ್ ಖುಷಿ ಕೊರ್ನೆ ಹಿಂಗೆ ಮಸ್ತ್ ದೇಪನ್ನಾಗ ಇನಿ ನಮ್ಮನ ಸಂಸ್ಕೃತಿ ಇದಲ್ಲ ಒರಿದುನಂಡ ಮಲ್ಲ ಮಲ್ಲ ಮಠ ಮಂದಿರ ಮಲ್ಲ ಮಲ್ಲ ದೇವಸ್ಥಾನ ಹೊಡೆದತ್ತು ಇಂಚಿತ್ತಿನ ಎಲ್ಲೆಲ್ಲಿ ಆಚರಣೆ ಹಿಡ್ದು ನಮ್ಮ ಸಂಸ್ಕೃತಿ ಒರಿದಿನ ಅಂಚಿತ್ತಿ ನಾವು ಏನು ಏಪಲ ಪನೊಂದುಪ್ಪೆ ನಮ್ಮನ್ನು ಏರ್ ಕೈ ಬುಡಿಯಡ್ಡೆಲ್ಲ ತುಳುನಾಡ್ದ ದೈವಲ್ ನಮ್ಮನ್ನು ಕೈ ಬುಡ್ಜ ಅಂತ ಬಂದು ಪನ್ಪಿನ ಆತನಾಗ ಅಪ್ಪೆ ಪಂಡಲ್ಗೆ ಅಮ್ಮೆರ್ಡ ಈರುವಂತೆ ಶಾಲೆಗೆ ಹೋದು ಪನ್ನಿ ಆನ ಟಿಫಿನ್ ಬಾಕ್ಸ್ ನೀರ ಲಕ್ಕ ತಿನ್ಪೇರಿಗೆ ಆಯನ ಶಾಲೆ ಹಿಡ್ದು ಡಿಬಾರ್ ಮನ್ಪರ ಈರ್ಪೋದು ಪನ್ಲೆ ಅಂತ ಬಂದು ಬಂಡಲ್ಗೆ ಅಮ್ಮೆ ದಾದ ವಂಡೆ ಅಮ್ಮೆ ವಂಡೆಗೆ ಒಂಜಿ ಬೇಲೆ ಮಲ್ಪಲ ಮಗ ಎಲ್ಲೇ ಪೋನಾಗ ಈ ಒಂಜಿ ರಡ್ಡು ಟಿಫಿನ್ ಬಾಕ್ಸ್ ಪತ್ತೊಂದು ಪೋಲ ವಂಡೆರಿಗೆ ಆತನಾಗ ರಡ್ಡು ಟಿಫಿನ್ ಬಾಕ್ಸ್ ಪತ್ತೊಂದು ಪೋಯಿ ಒಂಜೇನ ಆಯ ಕಂಡದು ತಿಂಡಿ ಬೊಕ್ಕೋರು ಇಂಬೆ ತಿಂಡಿ ಆಯ ತಿನ್ಯಾಯಲ ಮೇಲೆ ರಾಜ ಅದು ದೋಸ್ತಿಯಾಯರಿಗೆ ಉನೇನ್ ಜೋಕ್ಲೆ ಕೊರ್ಪಿನೇನು ಕಲ್ಪವನಂಚಿತ್ತಿನ ಪ್ರಯತ್ನ ಅಲ್ಪಟ್ಟು ಸಮರ್ಥ ರಾಮದಾಸೇರು ಒಂಜಿ ಕಡೆ ತಾದಿಡು ಪೋಂದುತ್ತೇರು ತಾದಿಡು ಪೋಂದು ಪುನಃ ಸಮರ್ಥ ರಾಮದಾಸೇರು ಒಂಜಿ ಪೊಡ್ഞ്ഞಡಕ್ಕೇನ್ವೇರು ಹಿಂಗೆ ದಾದಾನಲ್ಲ ಭಿಕ್ಷೆ ಕೊರಲ್ಲ ಹಾಗೇನ್ವೇರು ಆತನಾಗ ಸಮರ್ಥ ರಾಮದಾಸೇರು ಆಲ್ಪನ್ಬ ದಾಲ ಕೊರ್ಪುಜಿ ಅನ್ವನ್ಪಾಲ್ ಈ ಕೊರ್ಲ ದಾದಾಂಡಲ ಕೊರ್ಲ ಅನ್ವನ್ ಆತನಾಗ ಅಲ್ಲೇನು ಕೊರ್ಪಿನೇ ಇಜ್ಜಿ ಅಂತ ಬಂದಾಗ
ಸಮರ್ಥ ರಾಮದಾಸರು ದಾದ ಮಲ್ಪೇರು ಬನ್ನಾಗ ತಿರ್ತುತ್ತಿನ ಒಂಜಿ ಕಲ್ಲುಂದೆತ್ತದ ಆಲ್ನ ಕೈಟು ಕೊರ್ಪೇರು ಈ ಕಲ್ಲು ನಿಂಗೆ ಕೊರಲ್ಲ ಅನ್ಮನ್ಪೇರು ಆತನ ಕಾಲ್ಕೇನು ಅಲ್ಲಿ ಕಲ್ಲು ದಾದ ಪ್ರಯೋಜನ ಬನ್ನಾಗ ಸಮರ್ಥ ರಾಮದಾಸರು ಪನ್ಪೇರು ತುಲ ಈ ಕಲ್ಲುನ ಅಂಡಲ ಕೊರಿಯಾಡ ಈ ಕೈಕ್ ಕೊರ್ಪಿನ ಅಭ್ಯಾಸ ಆಪುನ ತಾವೇ ನ್ಯಾನ್ ನಿಕ್ ಮಲ್ತೊಂದುಲ್ಲೇ ಪನ್ಪಿನ ಪ್ರಯತ್ನ ಕೊರ್ಪಿನ ಈ ಕೈಕ್ ಕೊರ್ಪಿನ ಅಭ್ಯಾಸ ಅನ್ಬೋದು ಅವು ಬಾರಿ ಪ್ರಾಮುಖ್ಯವಾಯಿನ ಅಂಚೆತ್ತಿ ನಾವು ಅವು ಬಾರಿ ಮುಖ್ಯ ನಾಲ್ಕು ಮಸ್ತ್ ಮಲಮಲ್ಲದಲ್ಲ ನಂಗೆ ಕೊರಿಯರೆ ಸಾಧ್ಯ ಅವಂದೆ ಪನ್ನಾಗ ನಮ್ಮದೆಲ್ಲ ಕೋಟ್ಯಾಧಿಪತಿ ಲತ್ತು ನಮ್ಮ ಮಿಲಿಯಾಧಿಪತಿ ಲತ್ತು ನಮಕ್ಕೆ ಏತು ತಾಕತ್ತುಂಡು ಆತ ಕೊರ್ಪಿನ ಅಂಚಿತ್ತಿನ ಕೆಲಸ ಅನ್ಬೋದು ಏನು ಕರಿಸತ್ತಿರ ಬಂತೆ ಮೂಲು ಏನು ಪ್ರತಿ ವೇದಿಕೆಯಲ್ಲೇ ಏನು ಪನ್ಪೆ ನಮ್ಮ ಬಡವೆರೆಗು ಏರು ಬುಲಿ ತೊಂದುಲ್ಲೇರ ಏರು ಬಡ ಉಡುಲ್ಲೇರ ಅಗಲಿಗೆ ಕೊರ್ಪಿನಂಚಿತ್ತಿನ ಎಂಚಿನ ಸೇವೆ ಉಂಡ ಅವು ದೇವರಿಗೆ ಕೊರ್ಪಿನಂಚಿತ್ತಿನ ಸೇವೆ ಏನು ಪನ್ಪಿನ ಪಾತಿರೋನಿ ಪನ್ಪೆ ನಮ್ಮ ಅವು ಮುಟ್ರು ದೇವರಿಗೆ ಮುಟ್ರು ನಮ್ಮ ಏನೇ ಪೊಯ್ಸತ್ಲ ಬಂತೇನು ನಮ್ಮ ದೇವರಿಗೆ ದೀನಂಚಿತ್ತಿನ ನೈವೇದ್ಯ ದೇವರಿಗೆ ಮುಟ್ಟಿನ ಇಜ್ಜ ಅಂದ್ ಗೊತ್ತು ಜವು ನಂಬಿಕೆ ಆನಂದ ನಮ್ಮ ಬಡವಗು ಕೊರ್ನು ನಂಡ ನೂದೆಟ್ಟು ನೂದು ದೇವರಿಗೆ ಪೋಪುನು ಪನ್ಪಿನ ಪಾತಿರೋ ನೀನು ಏ ಪಲಪನೊಂದು ಅವು ಬಾರಿ ಪ್ರಾಮುಖ್ಯ ಇಡೀ ತುಳೆ ಇಡೀ ಜಗತ್ತಿಡೆ ಬಾರಿ ಮಲ್ಲ ಒಂಜಿ ಡೋನರ್ ದಾನಿ ಬನ್ನಗ ಅಮೇರಿಕದ ಸಿಒ ವಾರನ್ ಬಫೆಟ್ ಮಿಲಿಯಗಟ್ಲೆ ಎನ್ನ ಬಡವರಿಗೆ ಎನ್ನ ಜೀವನದ ಸಂಪಾದನೆ ಬಿಲ್ ಗೇಟ್ಸ್ ತನ್ನ ಜೀವನದ ಈತ ಪರ್ಸೆಂಟೇಜ್ ಹೆಂಚಿನ ದುಡ್ಡು ಉಂಡ ಅವು ಬಡವರಿಗಿಂದೇ ದಾನ ಮಲ್ಪಣ ಅಂಚಿತ್ತಿ ನಾವು ಬಿಲ್ ಗೇಟ್ಸ್ ತಮಿಳ್ ಪಿಕ್ಚರ್ ಆಕ್ಟರ್ ಸೂರ್ಯ ಹಳ್ಳಿಗಾಡು ಪ್ರದೇಶದ ಏರು ಜೋಕುಲು ಶಾಲೆಗೆ ಪೋಪುಜರ ಆ ಜೋಕುಲೇನು ಲೆತ್ತದು ಪೋದು ಜೋಕುಲೇನು ಲೆತ್ತದು ಫೀಸ್ ಕಟ್ಟದು ಅಂಗಿ ಚಡ್ಡಿ ಕೊರ್ದು ಎಜುಕೇಶನ್ ಕೊರ್ಪಿನಂಚಿತ್ತಿನ ಅಗರಂ ಫೌಂಡೇಶನ್ ಪನ್ಪಿನಂಚಿತ್ತಿನ ಸ್ಥಾಪನೆ ಮಲ್ದಿನ ಸೂರ್ಯ ಒಂದು ಮನ್ಪುಣ ನಂಗೆ ಒಂದು ಪುರ ಮಲ್ಲಗುಲ್ ಮಲ್ಪುಣ ನಂಗೆ ದಾಲ ಮಲ್ಪರೆ ಮನಸ್ಸು ಮುಖ್ಯ ಮಲ್ಲ ಕಾಸು ಮುಖ್ಯ ಆತ ತೂಲೆ ಕಾರಕೋಡಿ ಅಂತ ಬಂದ ಜಾಗ ಉಂಟು ತಮಿಳ್ನಾಡು ಕಾರಕೋಡಿ ವನ ಆ ಕಾರಕೋಡಿಡು ಒರಿ ಸೆಲ್ವರಾಜ್ ಬಂಡದುಲ್ಲೇರು ಇಂಬೇರ್ನ ಬೇಲದಾದ ಬನ್ನಾಗ ಬಸ್ ಸ್ಟ್ಯಾಂಡ್ ನಟ್ಟುಣು ಮಧ್ಯಾಹ್ನ ಮುಟ್ಟ ಬಸ್ ಸ್ಟ್ಯಾಂಡ್ ನಟ್ಟದಾಯಿ ಬೊಕ್ಕ ಮಧ್ಯಾಹ್ನ ಅರ್ದು ಬೊಕ್ಕ ಆರ್ ದಾದ ಮಂತೊಂತೇರು ಬನ್ನಾಗ ನಡತೊಂದು ಪೋದು 5 ಜನ ಜೋಕ್ಲೆಗ್ ಟ್ಯೂಷನ್ ಕೊರೊಂತೇರು ಉನೇನು ತೂಯಿನಂಚಿತಿನ ರೋಟರಿ ಸಂಸ್ಥೆ ಸೆಲ್ವರಾಜ್ಗೆ ಸನ್ಮಾನ ಮನ್ಪುವೇರು ವೇದಿಕೆ ಇಂಚೆನೆ ಸನ್ಮಾನ ಮಲ್ಪುನಾಗ ಸೆಲ್ವರಾಜಿಗೆ ಒಂಜಿ ಮೊಫೈಡ್ ಬೈಕ್ ದೆತ್ತು ಕೊರ್ಪೇರು ಮೊಫೈಡ್ ಬೈಕ್ ದೆತ್ತೊಂದು ಸೆಲ್ವರಾಜ್ ಮನ್ಪೇರು ಇನಿ ರೋಟರಿ ಸಂಸ್ಥೆ ಎಂಗೆ ಸನ್ಮಾನ ಮಂತನು ಎಂಕ್ ಮೊಫೈಡ್ ಬೈಕ್ ಕೊರಿಯರು ಆ ಮೊಫೈಡ್ ಬೈಕ್ ದ್ಯಾಗ್ ಪನ್ನಾಗ ಎಂಕ್ ಊರ್ ತಿರ್ಗಾರೆತ್ತು ಯಾನ್ ಇದ ಮುಟ್ಟ ನಡತೊಂದು ಪೋದು 5 ಜನಕ್ಕೆ ಟ್ಯೂಷನ್ ಕೊಡ್ತೆ ನನ್ನ ಬೈಕ್ ಬೇಗ ಪೋದು 10 ಜನಕ್ಕೆ ಟ್ಯೂಷನ್ ಕೊರ್ಪೆ ಪನ್ಪಿನಂಚಿತ್ತಿನ ಸಂಕಲ್ಪ ಮಲ್ಪೇರು ಒಂದು ಬಾರಿ ಬಾರಿ ಬೊಡ್ ಔರಂಗಾಬಾದ್ ಒಂಜಿ ಕತೆ ಆಪುಂಟನಿಗಳು ಗೂಗಲ್ ಉಂಡು ದಾಲ ಪ್ರಾಬ್ಲಮ್ ಇಜ್ಜು ಔರಂಗಾಬಾದ್ ಅಜಯ್ ಮುನೋಟ್ ಮನ್ಪಿನಾರ್ವರಿ ಕೋಟ್ಯಾಧಿಪತಿ ಇಲ್ಲೇರು ಅಜಯ್ ಮುನೋಟ್ ಆರ್ನ ಮಗಲ್ನ ಮದ್ಮೆ ಅನಗ ಕೋಟಿ ಗಟ್ಲೆ ಕಾಸುಂಡು ದಾದಾಂಡಲ ಎಡ್ಡೆ ಕೆಲಸ ಮಲ್ಪೋಡು ಬಂದೆ ಡಾಕ್ಟ್ರೆ ಆರು ಮಗಲೆಲ್ಲ ಎತ್ತು ಮನ್ಪೇರು ನಮ್ಮ ನಿನ್ನ ಮದ್ಮೇನು ಬಾರಿ ಸಿಂಪಲ್ ಆದ ಮನ್ಪುಗ ನಮ್ಮ ನೆತ್ತ ಪರವಾದ ನಿಕ್ಕೊಂಜನ್ ದಾದ ಕೊರ್ಪೆ ಗಿಫ್ಟ್ ಬನ್ನಾಗ ಸೊನ್ಪತ್ತ 5 ಜನ ಬಡವರೆಗೆ ನಮ್ಮ ಇಲ್ಲು ಕಟ್ಟ ಕೊರ್ಕ ಅನ್ನ ಮದ್ಮೆದಲ್ಲಿ ಕೊಡೋದು ಬಂಡೇರು ಆರು ಮದ್ಮೆದ ಖರ್ಚಿನ ಕಮ್ಮಿ ಮಲ್ತದು ಸೊನ್ಪತ್ತ 5 ಜನ ಬಡವರೆಗೆ ಇಲ್ಲು ಕಟ್ಟ ಕೊರಿಯರು ತೂಲೆ ನಮ್ಮ ಐಟ್ ಬಾರಿ ನಂಗೆ ಮುಂದು ಮೆಚ್ಚುಗೆ ಒಂಜಿ ಕೊರಡಾಯಿನಂಚಿತ್ತಿ ನಾವು ಅಜಯ್ ಮುನೋಟ್ನ ಬುಡೆದಿನ್ ದೇವನಾರ್ನ ಬುಡೇದಿ ಒತ್ತೊಂಡೇರು ಆರ್ನ ಮಗಲು ಒತ್ತೊಂಡಲ್ ಇಜ್ಜಿನ ಮೇದಲ ಮಂಡ್ಯ ಸಮಾಜ ಅಂದ್ ಮಂಡೆಲ್ಲ ಬುಡೇದಿ ಬಾರಿ ಜಾಗ್ರತೆ ಮಾಡ್ಬಿಡಪ್ಪ ನಮ್ಮ ದಾನ ಮಲ್ಪನಾಗ ಇಲ್ಲದಾಗುಲು ಒಪ್ಪಿಡಾಪುಂಡು ಇಜ್ಜಿನ ನಂಗೆ ಕೊರಿಯರ್ ಆಪುಜಿ ದೇವನ್ನಾಗ ಬಾರಿ ಕಷ್ಟ ದೇವನ ಹಗುಲಲ್ಲ ನಾನು ಎಲ್ಲ ಮೇಲೆಗೆ ಸತೀಶನ್ನಾಗ ಇರ್ನ ಬುಡೇದಿ ಎಲ್ಲ ಕೊರಡ್ಚಿ ಬಂಡಿರು ನನ್ನ ಬೊಕ್ಕ ಇರೋ ದಾಲ ದಾನ ಅಲ್ಪರ ಆಪುಜಿ ಅವು ಇರಗೋದೆ ಅಂಡ್ ಏಪಲ್ಲ ಕತೆ ಬಂದತ್ತೆ ಒಂಜಿ ಏಕಾದಶಿ ಆದ ಒಂಜಿ ದ್ವಾದಶಿ ದಾನಿ ಒರಿ ವ್ರತದಿ ಇದುತ್ತೆಗೆ ಒಂಜಿ ಬಟ್ರೆಗೂ ಒನಸ್ವಾಡುಡು ಅಂದ್ಕೊಂಡು ಪ್ರತಿ ಸತ್ತಿಲ ಬಡೆಗೆ ಬೊಕ್ಕ ಬುಡೇದಿರ ಬಂಡೆಗೆ ಯಾನ್ ಸಂಪಾದನೆ ಮಲ್ತದು ಯಾನ್ ಆರೆಗೆ ಒನಸ್ವಾಡ್ನಿ ಯಾನ್ ದಾನ ಕೊರ್ನಿ ಬಂಡೆಗೆ ಮೋಲ್ ಬಂಡಲ್ಲಿ ಈರು ಒರಿಯತ್ತು ಎನ್ನಲ ಸಾಕಾರ ಉಂಡು ಇಜ್ಜಪ್ಪ ಯಾನ್ ಬೆಂತಿನತ ಎನ್ನ ಕಾಸತ್ತ ಬಂದಾಗ ತೂಕ ನನೊಂಜಿ ಏಕಾದಶಿ ಬರಡು ಆ ನೀರ್ಲೆ ತೊಂಬಲೆ ದ್ವಾದಶಿ ದಾನಿ ಬಟ್ರೇನು ಬಂಡ ಅಲ್ಲಿಗೆ ಆತನ ಬಟ್ರೆ ಬತ್ತೇರಿಗೆ ಮಲ್ದ ಒನಸಿಗೆ ರೆಡಿಯಾನ ಬಂಡರಿಗೆ ಒಂತೆ ಉಪ್ಪು ಕಮ್ಮಿ ಆತನ ಅಂಗಡಿ ಇರ್ದು ಕಡಪುಡ್ಲೆ ಬಂಡ ಅಲ್ಲಿಗೆ
ಆಂಡ್ ಪಂಡದು ಬೇರೆ ಅಂಗಡಿಗೆ ಪೋನಾಗ ಮಲ್ಲ ಉಜ್ಜೇರಿನ ಮೀನು 19 ಐಕೊಂಜಿ ಮಾಲೆ ಅಂತ ಪಾಡ್ದು ಒಂಜಿ ರಡ್ಡು ಲಿಮ್ಮೆದ ಬುಲಿ ಬರ ದೀದು ಬಟ್ರಿ ಕುದೊಂದುಲ್ಲೆ ರೆಡ್ಡೆ ದೀದಿತ್ತು ಅಲ್ಲಿಗೆ ಬಟ್ರಿಗೆ ಎಂಡೇರಿಗೆ ಒಂದು ದ್ಯಾಗ್ ಒಂದು ಅವು ಪಂಡ ಇತ್ತೆ ಇರೆಗ್ ಎಂಕ ಅನ್ನ ಕಣನೆಯ ಕಷ್ಟ ಆಪುಂಡು ಪಂಡ ಇರೇ ಕಷ್ಟ ಆಪುಂಡು ಮಂಡಾಲಿಗೆ ಅಲ್ಲ ಈ ಪನ್ನ ದಾದನ್ ದಾಲಜ್ಜಿ ಅವು ಎನ್ನ ಕಣನೆನೊಂಜಿ ಪ್ರತಿ ಸರ್ತಿಲು ಒಂಜಿ ಯಾರನೊಂಜಿ ರೂಲ್ಸ್ ಉಂಡು ಒನಸಗಿಂದು ಲೆಪ್ಪುವೇರು ಒನಸು ಲೆಪ್ಪುನಾಗ ಒಂದು ಒಂಜಿ ಬೆಟ್ಟು ಉಜ್ಜೆರಡು ಪಾಡುವೇರು ಆರು ಮಂಡೇರಿಗೆ ಆತನ ಮೇರು ಅದಗಲೆ ಬಲ್ಪರ್ಸರು ಮಲ್ತೇರಿ ಕಣನೆ ಬತ್ತೆಗೆ ಆತನಗ ಮೇರು ಬಲ್ಪುನಿ ಎಂತುವುದು ಆತನ ಕೆಂಡಲ್ಗೆ ಮೇರು ಕೆಂಡರಿಗೆ ಬುಡೇದಿಡ ದಾದಾರು ಬಲ್ತೀನಿ ಅವು ದಾಲಜ್ಜಿ ಯಾರು ಉಜ್ಜೇರು ಕೆಂಡೇರು ಐಕ್ಯಾನು ಬೊರ್ಚಿ ಅಂಕಲ್ ಒಂಜೆ ಎಪ್ಪುನು ಬಂದು ಬಂಡೆ ಅಂದು ಮಲ್ಸುಳ್ಳು ಬಂಡಲ್ಗೆ ಮೇರು ಬಂಡ ಅವಿನ ಕೊರ್ತಲೆತ್ತ ಬಂದು ಬಟ್ರು ಉಜ್ಜೇರು ಬತ್ತೊಂದು ಬಲ್ಪರ್ಸುರು ಮಲ್ತೇರಿ ಬಟ್ನಡೆ ಬಲ್ಪರ್ಸುರು ಮಲ್ತೆಗೆ ಮೇಂದೆ ಉಜ್ಜೇರು ಬಂಡ ಆರು ಬಟ್ರು ಬೊಕ್ಕಲ ಬಲ್ಪರ್ಸುರು ಮಲ್ತೇರಿಗೆ ಅಂಚೆ ಈ ಕಣನೆ ಬುಡೇದಿ ಒಟ್ಟುಗಿತ್ತನ ಮಾತ್ರ ನಂಗೆ ದಾನ ಇತ್ಯಾದಿ ಮನ್ಪರ ಹಾಪುಂಡು ಅಂಚ ಎಡ್ಡೆ ಕೆಲಸ ಮಂದಾರು ಮಸ್ತ್ ಸಂತೋಷ ಇಂಕ ಈ ಇಂಚಿತ್ತಿನ ಕೆಲಸ ಮನ ಮುಟ್ಟಿನ ಜನಕಲೆಗೆ ಪೋಪಿನ ಮುಟ್ಟಿನ ಅಂಚಿತ್ತಿನ ಕೆಲಸ ಮನ್ಪಲೆ ಬಡವೇರಿನ ತೂಲೆ ಈ ಕ್ಷೇತ್ರ ಬಡವೇರ್ನ ಸುಖ ದುಃಖಗೊಂಜಿ ಸ್ಪಂದನ ಮಲ್ಪನ ಅಂಚಿತ್ತಿನ ಕೇಂದ್ರ ಅವಾರ್ಡ್ ಮಸ್ತ್ ಜನ ವೇದಿಕೆಡ್ ಮೇಯರ್ ಉಳ್ಳೇರು ಮಸ್ತೇನ ಮಸ್ತ್ ಮೋಕೆದ ಐಟಿ ನೀನು ವೇದಿಕೆಡ್ ಹಿಂಗೆ ಭಾರಿ ಖುಷಿ ಆಯ್ನ ಮೇಯರ್ರೆ ದಾದ ಬನ್ನಾಗ ರಾಜಕೀಯ ವ್ಯಕ್ತಿಯಲ್ಲಿ ಕೆಲವು ಕಡೆ ಬತ್ತೆಡ ಪೋಂದು ಬೇರಿ ಯಾಕಾರ್ದಿಂಚಿಲ್ಲ ಹೆಂಗಲ್ಲ ಅವು ಮಲ್ಲ ಮಂಡೆ ಹೆಚ್ಚಾವಿಂದ ದೇ ಬನ್ನಾಗ ಮರಣಂಜಿ ಕಾರ್ಯಕ್ರಮ ಪೋದುತ್ತೆ ಮಲ್ಲ ಪುದರ್ವನ್ ಪೂಜಿ ಮಲ್ಲ ಮಂತ್ರಲು MLA ಪೂರ ಇತ್ತೇರು ಆರು ಪಂಡಿರು ಸ್ವಾಮಿಲೆ ಎಂಕೊಂಜಿ ಅರ್ಜೆಂಟ್ ಇಂಪಾರ್ಟೆಂಟ್ ಕಾರ್ಯಕ್ರಮ ಉಂಡು ಪೋಪೆ ಬಂಡೇರು ಅಂಚನ ಆರ್ನ ಲೆಕ್ಕೋಡು ಎನ್ನ ಕಾರ್ಯಕ್ರಮ ಅನ್ಇಂಪಾರ್ಟೆಂಟ್ ಅವು ಇಂಪಾರ್ಟೆಂಟ್ ಅರೆ ಭಾರಿ ಕಷ್ಟ ವೇದಿಕೆ ಹೊಂದಾಣಿಕೆ ಮಂತನೇ ನಮ್ಮ ಅಂಚಿತ್ತಿನ ಕಾರ್ಯಕ್ರಮ ದ್ಯಾಂಗ್ ನಮ್ಮ ನಮ್ಮ ಶೆಡ್ಯೂಲ್ನ ಅಡ್ಜಸ್ಟ್ ಮಲ್ಪೋಡು ಅಂಚೆ ದೇಪನ್ನಾಗ ಪ್ರೀತಿ ನಮ್ಮಲ್ಲಿ ಇದೇರು ಜನ ನಮ್ಮನ್ನು ಕಾತೊಂದುಲ್ಲೇರು ಒಂದು ಬಾರಿ ಮುಖ್ಯ ನೀನು ಪೋಪಿನಿ 25 ಕಾರ್ಯಕ್ರಮದ ಎತ್ತೊನ್ನು ಪೋಪಿನಿ ಅಂಚದು ಒಂಜಿ ಶಿಸ್ತು ಬೋಡು ಜೀವನೋಡು ಏತ್ತು ಪ್ರೀತಿ ಲೆಪ್ಪುವೇರು ವರ್ಷಗೊಂಜಿ 2 ಕಾರ್ಯಕ್ರಮ ಮಲ್ಪುನು ಆಗಲಿ ಪ್ರೀತಿ ಲೆಪ್ಪು ನಮ್ಮ ಉಂತು ನಂಚಿನ ದೇವನ್ನಾಗ ಏನಿ ಮಲವಲ್ಲ ಮಂತ್ರನಾಗುಲ್ದುಲ್ಲೆ ಆಗಲು ಬರ ಮಲವಲ್ಲ ಜನಕ್ಕುಲಾಗಲು ಒಂದೊಂಜಿ ಪಂಡದು ಉಂತಾವೆ ಬೇಜಾರನ್ನು ಪೋಜಿ ಈ 2 ಜನ ರಾಜಕೀಯ ವ್ಯಕ್ತಿಲಿ ಈರ್ನ ಬಗ್ಗೆ ಪನ್ಪಿನತ್ತೆ ಒಂಜಿ ಈ ಮೊಗಲ್ನ ಕುಡ್ಲ ಎಂಕೊಂಜಿ ಬರೀ ಮಂತ್ರಿ ಬಂತೀನಿ ಮೊಗಲೇನೊಂಜಿ ಟೂರು ಗಡಪುಡಿಯರಿಗೆ ಫಾರಿನ್ ಟೂರ್ ಆಸ್ಟ್ರೇಲಿಯಾಗ ಪೂರ ಮಂತ್ರಿನಾಗಲೇನು MLA ನಗಲೇನು ಟೂರು ಗಡಪುಡಿಯರಿಗೆ ಟೂರು ಗಡಪುಡ್ನಾಗ ಅವಳು ಎಂಚಿನ ಆಡ್ ಬಂದಾಗ ಆಸ್ಟ್ರೇಲಿಯಾಡು ಒಂಜಿ ಎಲ್ಲಿಯ ಘಟನೆ ಆದತ್ತನು ಆ ಮಿನಿಸ್ಟರ್ ಆಸ್ಟ್ರೇಲಿಯಾದ ಆರ್ನ ಮಗೆ ಡ್ರಂಕ್ ಆ್ಯಂಡ್ ಡ್ರೈವ್ ಗಂಗಾರ ಬರ್ದು ಒರಿಯಾಗ ಆಕ್ಸಿಡೆಂಟ್ ಮಲ್ತು ಸೈತಿ ಏರ್ ಆಕ್ಸಿಡೆಂಟ್ ಮಲ್ದಿನಿ ಮಿನಿಸ್ಟ್ರನ ಮಗೆ ಇಡೀ ಊರು ಗಲಾಟೆ ಆದ ಮಿನಿಸ್ಟರ್ ರಿಸೈನ್ ಕೊರ್ಡು ಬಂದು ಮಿನಿಸ್ಟರ್ ರಿಸೈನ್ ಕೊರಿಯರು ನಮ್ಮ ಊರು ಡಾತನ ನಂಡ ಆಗಲ್ಲ ಅಪ್ಪೆಮ್ಮನೆ ಮಿತ್ತು ಕೇಸ್ ಬಂದಿರು ಮಂತ್ರಿನಾಗಲು ಆಗಲೆಂತ ಎತ್ತುಲಾಯ್ ಬಾಡ್ಲೇನು ಬೊಕ್ಕೊಂಜಿ ಕಡೆಟ್ ಮಂತ್ರಿನ ಬುಡೇದಿ ಒಂಜಿ ಕ್ಯಾಂಟೀನ್ ಪೋಯರಿಗೆ ಹೋಟೆಲ್ ಪೋನಾಗ ಕ್ಯೂ ಉತ್ತುಂಡು 2-3 ಜನ 40 ಜನ ಕ್ಯೂ ಉತ್ತುಂಡು ಅವಲಾಡ ಫುಡ್ ಕೊರಲೆ ಇಂಕ ಯಾನ್ ಮಂತ್ರನ ಬುಡೇದಿ ಹಿಂಗೆ ಬೇಗ ಕೊರಲೆ ಬಂದಾಗ ಆಯ್ಬಂಡ ಉಂತಲ ಅಂದ್ಬಂಡ್ರಿಗೆ ಆತನ ಅಲ್ಲಿ ಗಲಾಟೆ ಮಲ್ತ ಅಲ್ಲಿಗೆ ಕಂಡಾಟೆ ಗಲಾಟೆ ಮಲ್ತ ಅಲ್ಲಿಗೆ ಗಲಾಟೆ ಮಲ್ಪುನಾಗ ಅವಳು ಕೇಸ್ ಮಂತೇರು ಪೊಲೀಸ್ ಸ್ಟೇಷನ್ ಐಕ್ ದಾದ ಅನ್ಬಂದಾಗ ಆರ್ನ ಬುಡೇದಿ ಯೂಸ್ ಮಂತಿ ಎನ್ನ ಕಣನೆ ಮಂತ್ರಿಯಿಂದ ಬಂದು ಬುಡೇದಿ ಅದು ಪವರ್ ಆಫ್ ಮಿಸ್ಯೂಸ್ ಅಂತ ಬಂಡದು ಅರೇನು ದೆತ್ತಾಕಿಯರೇನು ಒಂದು ಅವಳು ನನ್ನ ದಾದ ನಮ್ಮ ಊರುಡು ನಮ್ಮ ದೇಶವ್ರು ನನ್ನ ದಾದ ಮಲ್ದೇರು ಹೋಟೆಲ್ದ ಏನೋ ಓನರ್ನ ಮಿತ್ತು ಆಯನ ಸರ್ವರ್ನ ಮಿತ್ತು ಕೇಸ್ ಬಾರ್ದು ಉಲಾಯ ಬಾರ್ದೇರು ನಮ್ಮ ಅವನೇನು ಒರಿಯಾಡ ಪನ್ನಾಗ ಮುಲ್ದ ಭಾರತದ ಒರಿ ರಾಜಕೀಯ ವ್ಯಕ್ತಿರ ಪನ್ನಾಗ ಆರ್ಬಂಡೆ ಇಜ್ಜಪ್ಪ ಆಸ್ಟ್ರೇಲಿಯಾದ ರಾಜಕೀಯ ಸುಧಾರು ಜಪ್ಪ ಬಂಡೆಗೆ ಅಂಚಿನ ಅವಸ್ಥೆ ಅದು ಏನ ಮಲ್ಬು ನಮ್ಮ ಸರಿ ಇಲ್ಲನ ಪ್ರಕೃತಿ ಸರಿ ಇಜ್ಜ ಜಗತ್ತೇ ಸರಿ ಇಜ್ಜ ಏನ ಗೊತ್ತಾ ಬ್ಯಾಂಡ ಏನಾಡಲ್ಲ ಇನ್ನು ಎಡ್ಡೆ ಚಿಂತನೆ ಮನ್ಪ್ಲೆ ಎಡ್ಡೆ ತಾದಿಗೆ ಪೋಲೆ ಜಪ ಮನ್ಪ್ಲೆ ಅನುಷ್ಠಾನ ಮನ್ಪ್ಲೆ ಬೇಗ ಲಕ್ಕಲೆ ಏರೆಗ್ಲ ಉಪದ್ರ ಕೊರೊರ್ಚಿ ದಾಲ ಮಂಡೆ ನಂಗೆ ರಡ್ಡು ಜೀವನೊಡೊಂಜಿ ಏಪಲ ನಂಗೆ ಬೋಡು ಡಾಕ್ಟ್ರುಲ್ಲೇರು ಆರೆ ಗೊತ್ತುಂಡರೇಗ ದಾಪನ್ನಾಗ ನಮ ಬಾರಿ ಎಡ್ಡೆಂತಿನಗುಲು ನಮ ಬಾರಿ ಪೊರ್ಲು ಪಾನ್ಪಿನಂಚಿತ್ತಿನ ಒಂಜಿ ಮಲ್ಲಾದಿಗೆಲ ನಮ್ಮಡ ಉಪ್ಪರೆವೆಲ್ಲಿ ನಮ ಬಜಿ ನರಕ್ಕ ನಮ್ಮಡ ದಾಲಜ್ಜಿ ಪನ್ಪಿನ ಕೀಲರಿ ಮೇಲ ನಮ್ಮಡ ಉಪ್ಪರೆವೆಲ್ಲಿ ಇಂಚಿತ್ತಿನ ಜೀವನ ಮನ್ಪ್ಲೆ ಪಂದು ವೇದಿಕೆ ಮಸ್ತ್ ಜನ ಉಳ್ಳೇರು ಈ ಕ್ಷೇತ್ರ ಎಡ್ಡೆ ಆವಡ್ ಪಂದು ವೇದಿಕೆ ಪ್ರಾಣೇಶ್ ಉಳ್ಳೇರು ಮಸ್ತ್ ಜನ ನಮ್ಮ V4ದ ನಾಗೇಶ್ ಹಿಂಗೆ ಮಸ್ತ್ ಜನ ಉಳ್ಳೇರು ಮಾತಿರಲ್ಲ ಆಕಲ್ಲ V4ದ ದನಿ ಬಾರಿ ಹಿಂಗೆ ಬಾರಿ ಬೋಡಾಯಿನಾರು ಅಂಚ ಸತೀಶ್ ಅಣ್ಣ ನಿಖಲೆ ಪೂರ ಎಡ್ಡೆ ಮನ್ಪಡಿ ಕ್ಷೇತ್ರ ಎಡ್ಡೆ ಆವಡ್ ಬಡವರೆಗೆ ಒಂಜಿ ಸ್ಪಂದನ ಮಲ್ತದೆ ಏರಿ ಬುಲಿತದ ಬರ್ಪೇರ ಆಗಲ್ಲ ಕನ ನೀರು ಒರಸನಂಚಿತ್ತಿನ ಕ್ಷೇತ್ರ ಆವಡ್ ಇನ್ ಪಂಡದೆ ಏನ ಆಶೀರ್ವಚನ ಕೃಷ್ಣಾರ್ಪಣ ಕೃಷ್ಣಾರ್ಪಣ
ಸಲ್ವೆಲು ಬಾತೆರೆಗ್ಲ ಆಶೀರ್ವಾದದ ಆಶೀರ್ವಚನ ಕೊಡ್ಲ ಚುತ್ತಿನ ಶ್ರೀಯುತ ಪರಮಪೂಜ್ಯ ಶ್ರೀ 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 ಈಶ ವಿಠಲದಾಸ ಸ್ವಾಮೀಜಿಲೆಗೆ ಅದ ಪಾದಸಾವರಿಗೆ ನೀಟ ಪಡ್ಡನ ಬೂರೊಂದು ಹೊರಗೆ ಸುಲ್ಮಿನ ಸಂದ ಒಂದುಲ ಹುಜಿ ಮೂಜಿ ಮಾನಾದಿಗೆ ಮೂಜಿ ಜನಕ ಹುಂಜಿ ಮಾನಾದಿಗೆ ನಡಪೆರ ಬಂಡು ಬಹುಶಃ ಬರೀ ಈ ಕ್ಷೇತ್ರಗೆ ಈ ಸಾನ್ನಿಧ್ಯಗೆ ಬರೀ ಆತ್ಮೀಯ ರಾಯನಕರು ತಡ್ಯ ಬ್ರಹ್ಮರಾಂಬಿಕೆ ಕ್ಷೇತ್ರದ ಧರ್ಮದರ್ಶಿಲು ಪ್ರಾಣೇಶ್ವರ ನಮ್ಮೊಟ್ಟಿಗೆ ಎದ್ದಿದ್ದಾರೆ ಮಿತ್ತ ಚಾವಡಿಗೆ ಬರಡು ಪಂದು ಎರಡ ಭಿನ್ನ ಇತ್ತೊಂದಿಲ್ಲ ಪ್ರಾಣೇಶ್ವರಿ ಅಜನೆ ಕ್ಷೇತ್ರದ ಮಧ್ಯಸ್ಥರ ಚಿತಿನ ಶ್ರೀಯುತ ಹರೀಶ್ ಪೂಜಾರಿ ಇರ್ವೈಲ್ ದೈದಿದೆ ಮಿತ್ತ ಚಾವಡಿ ಬರಡು ಅಜನೆ ಕ್ಷೇತ್ರಡೆ ಚಾಕಿರಿ ಮಲ್ಪನ ಚಿತ್ತಿನ ಶ್ರೀಯುತ ಪ್ರವೀಣ್ ಪೂಜಾರ್ಲು ದಾರ್ಲ ಮಿತ್ತ ಚಾವಡಿ ಬರಡು ಪಂದಕ್ಕೆ ಏನೊಂದಿಲ್ಲ ಹರೀಶ್ ಪೂಜಾರಿ ಇರುವೈಲ್ ಅಂಚನೆ ಕ್ಷೇತ್ರದ ಚಾಕಿರಿ ಮಲ್ಪನ ಚಿತ್ತಿನ ಶ್ರೀಯುತ ಪ್ರವೀಣ್ ಪೂಜಾರ್ಲು ದೈದಿದೆ ಮುಕುಲ ಮಿತ್ತ ಚಾವಡಿ ಬರಡು ಬಹುಶಃ ಈ ಕ್ಷೇತ್ರಗೆ ಬಾರಿ ಆತ್ಮೀಯರು ಕೈತೊಳ್ಡೆ ಉಪ್ಪುನ ಚಿತ್ತಿನ ಕುಲು ಮೊಗ್ಲೆಗೆ ಮಲ್ತಿನ ಚಿತ್ತಿನ ಈ ಒಂಜಿ ಚಾಕಿರಿನ ಈ ಒಂಜಿ ಬೇಲೆನೆ ನಮ್ಮ ಇನಿ ಗುರುತಿಸಾದ ಅಕ್ಲೆಗ್ಲ ಈ ವೇದಿಕೆ ಮಾನಾದಿಗೆ ಮಲ್ಪೆರಬುಲ್ಲ ಬಾತರೆಗಳ ಚಾಲು ಪದ್ಧತಿ ಬರುಪಾನ ಕೊರ್ದು ಮೊದಲ ಮಾತಾಡಲ್ಲ ಜೋರಾಯಿನ ಕೈ ತಾಟಿದ ಒಂದು ಆಶೀರ್ವಾದ ಬಹುಶಃ ಮೂಜಿ ಜನ ಬಾರಿ ವಿಶೇಷವಾದ ಈ ಕ್ಷೇತ್ರ ಬಿನ್ ಪುನಕುಲು ನಗಲಿಗೆ ಮಾತಾಡಿಗಳ ಸುಲ್ಮೀನು ಸಂದಾ ಒಂದಿಲ್ಲ ಮಾನದಿಗೆ ಮಲ್ತಿನಗ್ಲಿಗಳ ಸುಲ್ಮೀನು ಸಂದಾ ಒಂದು ನನ್ನ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಉಂಡು ಐದು ಬೊಕ್ಕ ಮಾತ ನಿರೀಕ್ಷೆಡ್ ಕಾತೊಂದು ಪುನಃಚುತ್ತಿನ ಬಂದಲ ಪ್ರಶಸ್ತಿ ಏರೈಗ ತಿಕ್ಕೊಂಡು ಬಂಡದು ಬಹುಶಃ ಕರಿನ ವರ್ಷದ ಬೊಕ್ಕ ಸುರು ಮಾಲ್ತಿನ ಚುತ್ತಿನವು ಬಹುಶಃ ಒಂಜಿ ಬಂದಲ ಪ್ರಶಸ್ತಿ ಬಾರಿ ವಿಶೇಷವಾಯಿನ ಚುತ್ತಿನ ಪ್ರಶಸ್ತಿ ಆ ಒಂಜಿ ಪ್ರಶಸ್ತಿ ಏರ್ನ ಮಟ್ಟೆಲು ಸೇರುಂಡು ಪಡೆದು ನಮ್ಮ ಕಾಪೆರಲ್ಲ ಸೊ ಇದು ತುಂಬ ಒಂಜಿ ಸಿನಿಮಾ ಕ್ಷೇತ್ರ ರಡ್ಡು ಸಾಧನೆ ಮಲ್ತಿನ ಚಿತ್ತಿನ ಕುಲು ಬಹುಶಃ ಇದಲ್ಲ ಮಲ್ಲದ ಅದಕ್ಕೆನಾಗ ಈ ಶ್ರೀಮಂತ ರಾಜಗುಲಿಗ ಕ್ಷೇತ್ರಗೆ ಬಾರಿ ಆತ್ಮೀಯರೇ ನಮ್ಮ ಸತೀಶ್ ಅನ್ನಾಗಲ ಮಸ್ತ್ ಆತ್ಮೀಯರು ಆಯ್ನ ಚಿತ್ತಿನ ಕುಲು ರಡ್ಡು ಜನತಲ ಪುದರ್ ಒಂಜೆ ನರಮಣಿ ಬೇತೆ ಬೇತೆ ಹರೀಶ್ ಪೂಜಾರಿ ಆಲದ ಪದವು ಅಂಚನೆ ಹರೀಶ್ ಆಚಾರ್ಯ ರಡ್ಡು ಜನಲ ಮಿತ್ತ ಚಾವಡಿಗೆ ಬರಡು ಹರೀಶ್ ಆಲದ ಪದವು ಅಂಚನೆ ಹರೀಶ್ ಆಚಾರ್ಯ ಬೊಕಲು ಮಿತ್ತ ಚಾವಡಿಗೆ ಬರ್ತದೆ ಇವನಿ ಮಾನಾದಿಗೆ ನೋಡು ಬಹುಶಃ ಸಿನಿಮಾ ಕ್ಷೇತ್ರಡೆ ಹರೀಶ್ ಆಲದ ಪದವು ಮೇರೆ ಸಿನಿಮಾ ಕ್ಷೇತ್ರಡೆ ಸಾಧನೆ ಮಲ್ತಿನ ಚಿತ್ತಿನಾರೆ ಕಲಾವಿದೆ ನಟರಾದೆ ಅಂಚನೆ ಹರೀಶ್ ಆಚಾರ್ಯ ಮೇರೆ ಇವನಿ ಸಿನಿಮಾ ಕ್ಷೇತ್ರದ ಕಲಾ ನಿರ್ದೇಶಕಿಯಾದ ಮಿಲ್ಕಿನಾರೆ ಸುಮಾರಾತ್ ಸಿನಿಮಾಗೂ ಹಲೋ ಚೊಡ್ಡ ಸಲ್ಮೆಲು ಬಹುಶಃ ರಡ್ಡು ಜನ ಬಾರಿ ಆತ್ಮೀಯರು ಒಂಜಿ ಸಿನಿಮಾ ಕ್ಷೇತ್ರದ ಸಾಧನೆ ಅಂಚನೆ ಕುಡೊಂಜಿ ಕಲಾ ನಿರ್ದೇಶಕಿಯಾದ ಬಹುಶಃ ನಮ್ಮ ಈ ಒಂಜಿ ಶಿವದೂತ ಗುಳಿಗೆಯಾದಪ್ಪು ಸುನೇತ ಕಲಾ ನಿರ್ದೇಶಕರಾದ ಬಹುಶಃ ನಮ್ಮ ಪಿರಾವಳು ಮೂಲರಾದ ತೂವೊಂದುಲ್ಲನ ಈ ಒಂಜಿ ವೇದಿಕೆ ನಿರ್ಮಾಣ ಅವೆಲ್ಲ ಹರೀಶ್ ಆಚಾರ್ಯ ಮಲ್ತಿಯಾರೆ ಅಂಚನೆ ಕುಡೊಂಜಿ ಬಲೆ ತಿಳಿಪಲೆ ಆದಿಪ್ಪು ಕನ್ನಡ ಆದಿಪ್ಪು ತುಳು ಆದಿಪ್ಪು ಚಿತ್ರಡೆ ಎಡೆನ ಬಿನ್ನಿನ ಚಿತ್ತಿನಾರೆ ಶ್ರೀಯುತ ಹರೀಶ್ ಆಲದ ಪದವು ಎರಡು ಜನ ಅಕಲು ವಂತಿನ ಚಿತ್ತಿನ ಸಾಧನೆ ಪೊರ್ತುಡು ಗುರ್ತಿಸಾದ ಅಕ್ಲೆಗೆ ಮಾನಾದಿಗೆ ಮಲ್ತೊಂದುಲ್ಲ ಶ್ರೀಮಂತ ರಾಜಗುಳಿಗನ ಅನುಗ್ರಹ ಆಶೀರ್ವಾದ ನಿಖಲ ಎರಡು ಜನ ಬಿತ್ತಲು ಪಡೆ
ನಲ್ಲ ನಿಖಲು ಕಲಾ ಸೇವೆಡ್ ಮಿನ್ಕುಲಕ ಅವಾರ್ಡ್ ಪಂಪನೇನು ಎಡ್ಡೆ ಪುನು ಈ ಪೊರ್ತುಡು ನಿಖಲೆಗೆ ಸಂದ ಒಂದು ಮೊದಲ ಲೇಸದ ಅಕೇರಿದಂಚಿ ಬರೋದಿಲ್ಲ ಮಿತ್ತ ಚಾವಡಿ ಉಡುಪನ ಚುತ್ತಿನ ಬಿನ್ಯಾನಕ್ಕಳು ಒಂಜಿ 2 ನಿಮಿಷ ಒಲಗಾವಡು ನಮ್ಮ ಮೇಯರ್ ಮೇರೆ ಬಹುಶಃ ಎಕಡೆ ಪೋಪೆ ಪಂದಿತ್ತೀರ ಅಂಡ ಸ್ವಾಮೀಜಿ ಬತ್ತಿವ ಕಾರಣ ಪಾತೆರ ಪುರ ಕೇಂದ್ರ ಪೋಪೆ ಅಂದ ಅದು ಬೊಕ ಇತ್ತ ನಾನು ಎಂತ ಅಂದ್ರೆ ಧನ್ಯವಾದ ನಿಕ್ಕು ಕೊರ್ದು ಬಿಡ್ಲಿ ರಪ್ಪ ಪೋಪೆ ಆನಂದುಲ್ಲೇರು ಅಂಡ ಇರ್ತು ತುಂಬು ಜಿಲ್ಲೆಯ ಬೇಲ ಎರಡು ಬಂದಲ ಪ್ರಶಸ್ತಿ ಬಹುಶಃ ಮಾತ ನಿರೀಕ್ಷೆ ಕಾತೋದು ಪುನಃಚುತ್ತಿನ ಪೋಯ್ಸರ್ತಿ ಸುರುಮಲ್ತನಮ ಈ ಒಂಜಿ ಪ್ರಶಸ್ತಿ ಎರೆಗಂಡಲ ಕೋರಡು ಪಂಡದು ಪೋಯ್ಸರ್ತಿ ಆಕೃತಿ ಮೇರೆಗೆ ಆ ಒಂಜಿ ಬಂದಲ ಪ್ರಶಸ್ತಿ ಪೋತುಂಡು ಈ ಸರ್ತಿ ಬಂದಲ ಪ್ರಶಸ್ತಿ ಏರೆಗೆ ಪೋತುಂಡು ಬಹುಶಃ ಏರೆಗಳ ಗೊತ್ತಿಜಿ ವಿಶೇಷವಾದ ಚಿತ್ತಿನ ಒಂಜಿ ಪ್ರಶಸ್ತಿ ಅವು ಬಹುಶಃ ಈ ಒಂಜಿ ಲೇಸ್ ಕರೆಕ್ಟ್ ಆದ 1 ಗಂಟೆ ಇರೋದು ದುಂಬು ಮುಗಿತಲ ಅವಾರ್ಡು ಸಭಾ ಕಾರ್ಯಕ್ರಮ ಇರ್ದು ಬೊಕ್ಕ ಒನಸು ಶುರು ಆಪುಂಡು ಇರ್ದು ಬೊಕ್ಕ ನಮ್ಮ ವಿಠಲ್ ನಾಯಕರನ್ನ ಒಂಜಿ ವಿಭಿನ್ನವಾದ ಚಿತ್ತಿನ ಹೊಸ ಕಾರ್ಯಕ್ರಮ ಈ ಒಂಜಿ ಸಾನ್ನಿಧ್ಯಡೆ ಆರು ಸುರುಕು ಸರ್ತಿ ಪ್ರದರ್ಶನ ಮಲ್ಪೆರಬುಲೇರೆ ಐದು ಬೊಕ್ಕ ಬೇತೆ ಬೇತೆ ಕಟ್ಟು ಮಲ್ಪ ಎಂದು ಬಂತೇರೆ ಅಂಚಾದೆ ಆರ್ಲ ನನ್ನ ಮನ್ಸೇರೋನ್ರಬುಲೇರೆ ಈ ಒಂಜಿ ಇದು ಮಾತ ಪುನಗ ನಂಗೆ ಪಾತೆರ್ನ ಪುರ್ತತ್ತೆ ನಿಗಳು ಉಡಲುರದೆ ಮಾತೆರ್ಲ ಸೊಲ್ಮೆ ಸಂದಾವ ಬಂಡದೆ ಮಾತ ಪಿನ್ನೇರ್ನ ಕುಲ್ಲ ಬಂತೇರೆ ಅಂಚಾದಕ್ಲೆ ಮಾತೆರೆಗಳ ಅವರ ಸೊಲ್ಮೆನ ಸಂದಾವ ಒಂದಿಲ್ಲ ಇರ್ದುಂಬು ಈತ ಸ್ವಾಮೀಜಿನ ಕೈಕೆಯನ್ನು ಮೈಕ್ ಹೊರದಿಲ್ಲ ಬಹುಶಃ ಆರೆ ಈ ಒಂಜಿ ಬಂದಲ ಪ್ರಶಸ್ತಿ ಏರೇನ ಮಟ್ಟೆಲ್ಲ ಹೋಗ್ಕೊಂಡು ಬಂದ ಆರೆ ಅನೌನ್ಸ್ ಮಲ್ಪೆರಬುಲೇರೆ ಬಂದಲ ಪ್ರಶಸ್ತಿ ದಯಾನಂದ ಪಚ್ಚನಾಡಿ ಅರೆ ಈ ಸರ್ತಿದ ಬಂದಲ ಪ್ರಶಸ್ತಿ ದಯಾನಂದ ಪಚ್ಚನಾಡಿ ಮೇರೆಗೆ ತಿಗಿತಿದೆ ದರಿದೆ ದಯಾನಂದ ಪಚ್ಚನಾಡಿ ದಯಾನಂದೇರೆ ಹೊಲಾಂಡಲ ಇತ್ತೇರಂದ ಬಲೆನ ಐನತಿ ಬೇಗ ಬರುಡು ದಯಾನಂದೇರೆ ಬೆನ್ನ ಮಟ್ಟೆಲೆಗೆ ಈ ಸರ್ತಿದ ಬಂದಲ ಪ್ರಶಸ್ತಿ 2023 ಹಲೋ ಯಾವ ಚಂಡ ಯಾವನ ಯಾವ ಸೊಲ್ಮೇಲು ಬಹುಶಃ ನಮ್ಮ ಪ್ರತಿ ಸರ್ತಿ ಮೂಲು ಕೋಲ ಅನ್ನಾಗ ನಮ್ಮ ಬಾರಿ ಪುರ್ಲುದ ಒಂಜಿ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪ ಇಡವರ ಮುಟ್ಟ ಹಾರೆ ಅರ್ನ ಕೈ ಹಿಡ್ದು ಆರು ಅಡುಗೆ ಮಲ್ತದ್ದು ಬಲಸಂದಿತ್ತಿನಾರೆ ಸಂಚಾದ ಆರ್ನ ಈ ಒಂಜಿ ಸೇವೆಗೆ ಅರ್ನ ಈ ಬೇಲೆಗೆ ನಮ್ಮ ಇಣಿತ ದಿನ ಅರೆಗೊಂಜಿ ಕ್ಷೇತ್ರದಲ್ಲಿ ಆಯೋಜಿಸಲಾದ ಆಟಿದೊಂಜಿ ದಿನ ಕಾರ್ಯಕ್ರಮ ಮತ್ತು 10 ವರ್ಷದಲ್ಲಿ ಶ್ರೀಮಂತ ರಾಜಗುಳಿಗ ದೇವದ 100ನೇ ಕೋಲದ ಸಂಭ್ರಮಾಚರಣೆ ಸಂದರ್ಭದಲ್ಲಿ ನಮ್ಮ ಕ್ಷೇತ್ರದಲ್ಲಿ ನಿರಂತರ ಸೇವೆ ಸಲ್ಲಿಸಿ ಸರ್ವರ ಮನ್ನಣೆಗೂ ಪಾತ್ರರಾಗಿರುವಂತಹ ನಿಮಗೆ ಗೌರವ ಆಧಾರಗಳಿಂದ ಬಂದಲೆ ಪ್ರಶಸ್ತಿಯನ್ನು ನೀಡಿ ಅಭಿನಂದಿಸಲಾಗಿದೆ. ನಮ್ಮ ಕ್ಷೇತ್ರದಲ್ಲಿ ನಿರಂತರ ಶ್ರದ್ಧೆ ಭಕ್ತಿಯ ಸೇವೆ ನಿರ್ವಹಿಸಿ ಕ್ಷೇತ್ರದ ಭಕ್ತರು ಮತ್ತು ಕ್ಷೇತ್ರಾಡಳಿತ ಸಮಿತಿಯ ಪ್ರೀತಿ ಗೌರವಕ್ಕೆ ಪಾತ್ರರಾಗಿರುವ ನಿಮಗೆ ನಮ್ಮ ಆರಾಧ್ಯರಾದ ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದ ಅನುಗ್ರಹ ಸದಾ ದೊರಕುವಂತಾಗಲಿ ಎಂದು ಪ್ರಾರ್ಥಿಸುತ್ತಾ ಈ ಗೌರವ ಫಲಕವನ್ನು ನೀಡ್ತಾ ಇದ್ದೀವಿ. ಸೊ ನಮ್ಮ ಈ ಸುರ್ತಿದ ಬಂದಲ ಪ್ರಶಸ್ತಿ ಪುರಸ್ಕೃತರೆ ಬೇರೆ ಗುಬರ ಮಲ್ಲ ನಿಖಲ ಜೋರಾಯಿನ ಕೈತಾಟಿ ತೌಜಿ ಆಶೀರ್ವಾದದ ಹೊರಟು ದಯಾನಂದ್ ಕುಲಾಲ್ ಪಚ್ಚನಾಡಿ ಮೇರೆಗೆ ಈ ಸರ್ತಿದ 2023 ಜತ ಬಂದಲ ಪ್ರಶಸ್ತಿ ಅರ್ನಮಟ್ಟೆಲ್ ಜಿಂಜ ಒಂದಲ್ಲ ಮಾತ ಬಿನ್ನೇರ್ನ ಕುಲ ಒಟ್ಟು ಕೈಸೇರಾದಿ ಮಾನದಿಗೆ ನಡುಪುರದುಗಳು ಮಾತೆಲ್ಲ ಜೋರಾದ ಕೈತಾಟಿದವರಿಗೆ ಅಭಿನಂದನೆಯನ್ನು ಸಂತಾವಡು ಬಂದಲ
ಪ್ರಶಸ್ತಿ ಪುರಸ್ಕೃತರಾದ ಚಿಕ್ಕಿನ ಶ್ರೀಯುತ ದಯಾನಂದ್ ಕುಲಾಲ್ ಪಚ್ಚನಾಡಿ ಸೊಲ್ವೆಲು 2023 ಜನ ಬಂದಲ ಪ್ರಶಸ್ತಿ ಪುರಸ್ಕೃತರು ಶ್ರೀಯುತ ದಯಾನಂದ್ ಕುಲಾಲ್ ಪಚ್ಚನಾಡಿ ಬೇರೆಗೆ ಮಾತಿನ ಪರವಾದ ಸುಲ್ಮಿನ ಸಂದ ಒಂದುಲ ನನ್ನ ಅದು ಬಗಲ ಶ್ರೀಮಂತ ರಾಜಗುಳಿಗೆ ನಕ್ಷತ್ರ ಬೆನಿ ಬೆನ್ಪು ನನ್ನ ಚುತ್ತಿನ ಈ ಒಂಜಿ ಬಹುಶಃ ನಮ್ಮ ಪ್ರತಿ ಸರ್ತಿ ಪಂದಿತ್ತೇರು ಸೊನ್ನೆ ಈ ಕ್ಷೇತ್ರಗೆ ಸಂಬಂಧಪಟ್ಟಿನ ಚಿತ್ತಿನ ಉಜಾತ್ ಜನತ ಒಂಜಿ ಚೀಟಿನ ಬಾರ್ದು ಆ ಚೀಟಿನ ಆ ಸಾನ್ನಿಧ್ಯದ ಉಲ ಇರುದು ತೆಪ್ಪುವ ಏನೆಗೆ ಆ ಸಾನ್ನಿಧ್ಯದ ಚೀಟಿ ಬರ್ಪುಂಡ ಅಕ್ಲೆಗೆ ಬಂದಲ ಪ್ರಶಸ್ತಿ ಕೊರ್ಪುನಿ ಬಂದು ನಿರ್ಣಯ ಮಾಡ್ತಿತ್ತ ಬಹುಶಃ ಈ ಸರ್ತಿ ಒರಂಬ ಪುದರ್ ಬತ್ತಿತ್ತು ಐಟ್ ದಯಾನಂದ್ ಮೇರ್ನ ಪುದರ್ ತೋಜಿದ ಬತ್ತಂಡ ಗಂಚಾದ ಬಂದಲ ಪ್ರಶಸ್ತಿ ಕೊರಿಯ ಸೊಲ್ಮೇಲು ನನ್ನ ವೇದಿಕೆಡೆ ಉಪ್ಪನ ಚಿತ್ತಿನ ಮಾತ ಬಿನ್ಯಾದಾಗ್ಲೆಗಲ ಸೊಲ್ಮೇನು ಸಂದ ಒಂದುಲ್ಲ ನೇತ ಸುರುಕಾದ ನಮ್ಮ ಮೇಯರ್ ಜಯನಂದ್ ಅಂಚನ್ ಮೇರೆ ತುರ್ತ ಕಾರ್ಯದ ನಿಮಿತ್ತ ಈ ಲೇಸರದ ಗೊತ್ತೊಂದುಲ್ಲ ಅರೇನೆ ನೆನಪುನ ಕಾಣಿಕೆ ಕುರಿತು ಈ ಲೇಸರದ ನಮ್ಮ ಕಡುಪುರದು ಕೊರೊಂದುಲ್ಲ ವೇದಿಕೆಡೆ ಉಪ್ಪನ ಚಿತ್ತಿನ ಮಾತ ಬಿನ್ನೇರ್ನ ಕ್ಲೇಗಲ ಸೊಲ್ಮೇನು ಸಂದಾಯ ರವುಲೇರೆ ನಮ್ಮ ಶ್ರೋತ ಸುಧಾಕರ್ ಅಂಚನ್ ಮೇರೆ ವಿತ್ ಚವಡಿಗೆ ಬತ್ತದ ಮಾತೆರೆಗಲ ಸೊಲ್ಮೆ ಸಂದಾವಡು ಅಜನೆ ಮಾತ ಬಿನ್ನೇರ್ನ ಕ್ಲೇಗಲ ನೆಂಪಗಾಣಿಕೆ ನಮ್ಮ ಧರ್ಮದರ್ಶಿಲು ಸತೀಶ್ ಬಂದಲ ಮೇರೆ ಸಂದಾಯ ರವುಲೇರೆ ಆಟಿಡೊಂಜಿ ದಿನತ್ತ ಈ ಕಾರ್ಯಕ್ರಮದ ಈ ಒಂಜಿ ಪೊರ್ಲ ಲೇಸಿಗೆ ವೈದ್ಯನಂಚಿನ ಶ್ರೀ ಈಶಾ ವಿಠಲದಾಸ್ ಸ್ವಾಮೀಜಿ ಸಾಂದೀಪನಿ ಸಾಧನಾಶ್ರಮ ಶ್ರೀ ಕ್ಷೇತ್ರ ಕೇಮಾರು ಸ್ವಾಮಿಲೆಗ್ ಸುರುಕಾದ ಎಂಕಲು ಸೋಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ವೈದ್ಯನಂಚಿನ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಅಂಚಿನ ಜಯನಂದ್ ಅಂಚನ್ ಅರೆಗಲ ನಮ್ಮ ಕ್ಷೇತ್ರದ ಪರವಾದ ಅಂಚನೆ ಸೇರಿದಿನಂಚಿನ ಅನಿಕಲ ಮಾತೆರನ ಪರವಾದಲ ಉಡಲ್ದಿಂಜಿ ಸೋಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಡಾಕ್ಟರ್ ಕಿರಣ್ ಕುಮಾರ್ PK ಏಕೆ ನರಮಾನಸಿಕ ಚಿಕಿತ್ಸಾ ಕೇಂದ್ರ ಮೇರಿಲ್ ನೆತ್ತ ಮುಖ್ಯಸ್ಥರ ಡಾಕ್ಟರ್ ಕಿರಣ್ ಕುಮಾರ್ ಮೇರೆಗ್ಲ ನಿಕಲ್ನ ಅಂಚೆನೆ ಕ್ಷೇತ್ರದ ಪರವಾದ ಮಾತೆರನ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಮೋಹನ್ ಪಚ್ಚನಾಡಿ ಸಮಾಜ ಸೇವಕರು ಮೇರೆಗ್ಲ ನಮ್ಮ ಮಾತೆರನ ಪರವಾದ ಅಂಚನೆ ಕ್ಷೇತ್ರದ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಬಾಲಕೃಷ್ಣ ಕುಕ್ಯಾನ್ ದೇವಿ ಕಟರಸದ ಮಾಲಕಿಯರು ಅಧ್ಯಕ್ಷರು ಜುಮಾದಿ ಬಂಟ ದೇವಸ್ಥಾನ ಮೆರೆಗ್ಲ ನಮ್ಮ ಕ್ಷೇತ್ರದ ಪರವಾದ ಅಂಚನೆ ಮಾತೆರ ಸೇರಿದಿನ ಚೆನ್ನಕಲ ಮಾತೆರ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಜಗದೀಶ್ ಮುಂಡ ಪೂಜಾರಿ ಜುಮಾದಿ ಬಂಟ ದೇವಸ್ಥಾನ ಬಂದಲೆ ಮೆರೆಗ್ಲ ನಮ್ಮ ಮಾತೆರನ ಪರವಾದಲ ಉಡಲ್ದಿಂಜಿ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ದಾಮೋದರ್ ಬಂಗೇರ ಅಂಚನೆ ಶೇಖರ್ ಪಚ್ಚನಾಡಿ ಶೇಖರ್ ಪದವಿನಂಗಡಿ ಫಲ್ಗುನಿ ಕನ್ಸ್ಟ್ರಕ್ಷನ್ ಮಾಲಕೆರೆ ಮೇರೆಗ್ಲ ನಮ್ಮ ಮಾತೆರನ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲ ವೀರೇಂದ್ರ ಸುವರ್ಣ ಮೇರ್ಲ ಇಂಥ ಕಾರ್ಯಕ್ರಮದ ಉಪಸ್ಥಿತರಿರು ಅರೆಗ್ಲ ನಮ್ಮ ಮಾತೆರನ ಪರವಾದ ಉಡಲ್ದಿಂಜಿ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಈ ಆಮಂತ್ರಣ ಪತ್ರಿಕೆ ಕೆಲವು ಅತಿಥಿಗಳನ್ನ ಪುದರುಂಡು ಆಂಡ ಕೆಲವರು ಅಕ್ಲು ಬತ್ತಿಜೇರ್ನಲ್ಲ ಅಕ್ಲೆಗ್ಲ ಅಕ್ಲನ ಅನುಪಸ್ಥಿತಿ ಅಕ್ಲೆಗ್ಲ ಯಾನು ಸೋಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲ ಸೊಲ್ವೆಲು ಸುಧಾಕರ್ ಅಂಚನ್ ಬೇರೆಗೆ ಅಜನೆ ಇವೊಂಜಿ ಸವೇತ ಲೇಸುನು ಧರ್ಮ ಸವೇತ ಲೇಸುನು ಹಿಡೆಗೆ ಮುಗಿತಲ್ಲ ಮಂತದ್ದುಲ್ಲ ಅಂಬಿತ ಚಾವಡಿನ ಚಿತ್ರ ಮಾತ ಬಿಣ್ಣೇರ್ನ ಕ್ಲೆಗ ಅವರವರ ಒಂಜೆ ಪಾತೆರಡು ಸೊಲ್ಮೇನೆ ಸಂದ ಒಂದುಲ್ಲ ತನ ದುಂಬದ ಲೇಸು ನಡುಪಡ್ರೆ ಎಂಗ್ಲೆಗೆ ಚಾವಡಿನ ಅನುಮಲ್ತು ಕೊರಡು ಪಂದರಿಕಡ ಭಿನ್ನ ಇತ್ತೊಂದುಲ್ಲ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ಪೊರ್ಲ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತಿನಂಚಿನ ಲಕ್ಷ್ಮೀ ಸುವರ್ಣ ಮೆರೆಗ್ಲ ಯಾನು ನಮ್ಮ ಕ್ಷೇತ್ರದ ಪರವಾದ ಸೇರಿದನಂಚಿನ ಮಾತೆರನ ಪರವಾದಲ ಉಡಲ್ದಿಂಜಿ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮನು V4 ಚಾನಲ್ ಪ್ರಸಾರ ಮಲ್ಪನಂಚಿನ ಮಾತ V4 ಚಾನಲ್ದ ಮಾತೆರೆಗ್ಲ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದುಲ್ಲ ಸೊಲ್ಮೆಲು ಚಾವಡ್ಡ ಬಾವಡಿ ತಿನ್ಸುತ್ತಿನ ಮಾತ ವಿನಿರೆಗೆ ಒರುವರ ಸೊಲ್ಮೇನು ಸಂದ ಒಂದು ನನ್ನ ದುಂಬದ ಲೇಸು ನಡುಪುಡು ಚಾವಡಿ ನಾನು ಮತ್ತು ಕೂಡ ಅಂಚನೆ ಅಲ್ಪ
ಸುಖೇಶ್ ಹಿರಿಯಡ್ಕ ಬಕ ಅಜಿತ್ ಬಾರಾಡಿ ಶೇಕಡಾಕುಲು ಇಜ್ಜಾಂಡ್ ಇತ್ತ ವೈದ್ಯರ ಕುಲ್ತ ಎದಿದವರ ಮಿತ್ತ ಚವಡಿ ಬರಡು ಸುಖೇಶ್ ಹಿರಿಯಡ್ಕ ಬಕ ಅಜಿತ್ ಬಾರಾಡಿ 2 ಜನದ ಎದಿದ ಮಿತ್ತ ಚವಡಿ ಬರ್ತದೆ ಈ ಒಂಜಿ ಮಾನಾದಿಗೆನೆ ದೇತನಡು ಮತ್ತಿನ ಚಿತ್ತಿನ ಚಾಕರಿಗೆ ಬಡಾದೆ ಈ ಒಂಜಿ ಆಟಿದೊಂಜಿ ದಿನತ ಈ ಲೇಸುಡು ಹಾಕ್ಲಿನ ಮಾನ ಇರವುಲ್ಲ ಬಾಲಕೃಷ್ಣ ಕುಕ್ಯಾನ್ ಅತಿಥಿಗಳು ದಯದಿದೆ ಮಿತ ಚವಡಿ ಬರಡು ಬರ್ತದೆ ಈ ಒಂಜಿ ಮಾನಾದಿಗೆ ನಡು ಪುರ್ತುಕೊರಡು ಸುಖೇಶ್ ಹಿರಿಯಡ್ಕ ಬಕ ಅಜಿತ್ ಬಾರಾಡಿ ಮಕ್ಕಳಿಗೆ 2 ಜನಕ್ಕೆ ಈ ಒಂಜಿ ಶ್ರೀಮಂತ ರಾಜಗುಳಿಗನ ಸಾನ್ನಿಧ್ಯ ಬರ್ತದೆ ಮತ್ತಿನ ಚಿತ್ತಿನ ಆ ಒಂಜಿ ಸೇವೆಗೆ ಬೋಡಾದ ಹಾಕ್ಲೇನೆ ಈ ಪುರ್ತದ ಚಾವಡಿಡ ಹಾಕ್ಲೇನೆ ಮಾನ ಆವೊಂದಿಲ್ಲ ಮಾನ ಇನ್ನ ಚಿತ್ತಿನ ಮಾತ ಒಬ್ಬಿತ್ತ ಚಾವಡಿದ ಬಿಡಿಯರ್ ಹಾಕ್ಲಿಗೆ ಸೊಲ್ಮಿನ ಸಂದ ಆವೊಂದಿಲ್ಲ ಮಾನಾದಿಗೆ ದಿತ್ತೊಂದು ಚಿತ್ತಿನ ಅಜಿತ್ ಬಾರಾಡಿ ಹಚ್ಚನೆ ಸುಖೇಶ್ ಹಿರಿಯಡ್ಕ ಮಕ್ಕಳು 2 ಜನಕ್ಲ ಸೊಲ್ಮಿನ ಸಂದ ಆವೊಂದು ಅಜನೆ ಆಟಿದ ತೆನಸಲಿನ ಮಲ್ಪುನ ಚಿತ್ತಿನ ಪಂತ ಉಂಡು ಆಟಿದ ತೆನಸು ಏರ್ನ ತೆನಸು ಎಡ್ಡಾಂಡ ಹಾಕ್ಲಿಗೆ ಇನಾಮು ನಮ್ಮ ಕೊರಿಯರವುಲ್ಲ ಬಟವಾಡ ಮಲ್ಪೆರವುಲ್ಲ ಆಯ್ತಾ ತೆನಸು ನನ್ನ ಒಂತೆ ಪೊರ್ತುಡೆ ಐತಲ್ಲ ಪುದರ್ ಬರಿಯರ ಉಂಡು ಸೊ ಇರ್ ಮತ ಆಯ್ತಾ ತೆನಸನ ಕಂತಿ ತರ್ನಡ ಅಲ್ಪ ಐಕೊಂಡೆ ಒಂಜಿ ಕೌಂಟರ್ ಮಲ್ಪುವ ಐಟದೀಲೆ ಐಟದೀದೆ ನಮ್ಮ ತೀರ್ಪುಗಾರರು ನಿರ್ಣಾಯಕರು ಹಾಗೆ ಬರ್ಪೇರು ಅವೇನು ತೂಪೇರು ತೋದು ಏರ್ನ ಪುರ್ಲಾತನ ಆಕ್ಲಿಗೆ ಒಂಜಿ ಇನಾಮುನ್ ನಮ್ಮ ಕೊರಿಯರವುಲ್ಲ ಅಚನೆ ಇತ ಒನಸದ ಪೊರ್ತು 1 ಗಂಟೆಗೆ ಸರಿಯಾದ ಒನಸದ ಅಟ್ಟನೆ ರೆಡಿ ಹಾಕೊಂಡು ಐದು ಬಕ್ಕ ಒನಸು ಆಯ್ನ ಇರ್ತಬಕ್ಕ ಮಾತೇರ್ಲ ಕುಡರ ಈ ದುಂಪದ ಕುಡಿ ಅಡಿಕೆ ಬತ್ತ ಸೇರುವುದಾಗಿ ಏನಗ ನಮ್ಮ ಕರಿನ ಸರ್ತಿ ಗೀತ ಸಾಹಿತ್ಯ ಸಂಭ್ರಮವನ್ನು ಚಿತ್ತಿನ ಕಾರ್ಯಕ್ರಮವನ್ನು ಮಲ್ತಿತ್ತ ಬಹುಶಃ ಸುಮಾರು ಜನ ಬಾರಿ ಪುಗಾರ್ಥ ಪಡೆಯ ಚಿತ್ತಿನ ಕಾರ್ಯಕ್ರಮವು ವಿಠಲ್ ನಾಯ್ಕ ಕಲ್ಲಡ್ಕ ಬೇಕಾದ ಕೂಟದ ಕುಲು ಈ ಸರ್ತಿ ಸರ್ತಿದ ಕಾರ್ಯಕ್ರಮ ಅರೆಗಲ ಮಸ್ತ್ ಖುಷಿ ಆಡಿ ಈ ಸರ್ತಿ ಆರೆ ವಿಭಿನ್ನವಾದ ಚಿತ್ತಿನ ಒಂಜಿ ಹೊಸ ಕಾರ್ಯಕ್ರಮ ಯಾನೆ ನುವೆ ಬಂದಲದ ಆಟಿದೊಂಜಿ ದಿನಟ್ಟು ಕೊರ್ಪೆ ಬಂತೇರೆ ಅಂಚಾದ ಅವಿನ ಮಾತ ನಮ್ಮ ಕಣ್ಣು ಜಿಂಜಾರವುಲ್ಲ ಕಿವಿಯಾರ ಏನೊಂದು ಕಣ್ಣಾರ ತುಯ್ಯರವುಲ್ಲ ಅಂಚಾದ ಓನಸನು ಐನಾತು ಬೇಗ ಮಲ್ತದೆ ಐದು ಬಕ ವೇದಿಕೆದ ಎದುರ್ದ ಮೀಟ್ ಈ ದುಂಪದ ಕೊಡಿ ಅಡಿಗೆ ಬಾತ ಮತ್ತು ಸೇರೋಡು ಗೀತ ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮ ಈ ವರ್ಷದ ವಿಶೇಷವಾದ ಚಿತ್ತಿನ ಅತಿ ನೂತನ ಪ್ರದರ್ಶನ ಈ ಒಂಜಿ ವೇದಿಕೆಡೆ ಶ್ರೀಯುತ ವಿಠಲ್ ನಾಯ್ಕ ಕಲ್ಲಡ್ಕ ಬಕ ಕೂಟದ ಕ್ಲಿಯರ್ದ ಆಯ್ರ ಉಂಡು ಮತ್ತಿನ ಚಿತ್ತಿನ ಮಾತ ಬೆಲೇರಿನ ಮೋಕೆಡು ಎದುಕೊನೊಂದು ಅಂಜನೆ ಈ ಒಂಜಿ ಕಾರ್ಯಕ್ರಮನ ಸ್ವಾಗತದ ಹೊರಟು ಮೋಕೆಡು ಎದುಕೊನ್ನ ಚಿತ್ತಿನ ಶ್ರೀಯುತ ಬಾಲಕೃಷ್ಣ ಬಚ್ಚನಾಡಿ ಬೇರೆಗಳ ಸುಲ್ಮಿನ ಸಂದ ಒಂದು ದನ ದುಂಬದ ಕಾರ್ಯಕ್ರಮ ಒಂತೆ ಪರ್ತುಡೆ ವೇದಿಕೆ ನಡೆಪಿರುಂಡು ಅಲ್ಪ ಒನಸದ ಅಟ್ಟನೆ
ಆಟಿದ ತೆನಸು ಉಜಿನ ಮಾತ ಉಂಡು ತೆಂಜಿ ಬಿನ್ನೇರ್ನಕಲು ಮಾತ ಅವೇನು ರುಚಿ ತೋದು ಐಟ್ ಬೊಕ್ಕ ಹಾಕುಲೈಕಿ ಏರ್ಗೆ ಐಟ್ ಇನಾಮು ಕೊರ್ಪನಿ ಪಡೆದು ನವ ಪುದಾರನ ಲೆತ್ತು ಪನಿಯರವಲ್ಲ ಆಟಿ ತೆನಸುದ ರುಚಿತುಯರ ತೀರ್ಪುಗಾರನಕ್ಕೂ ಪೋತೇರು ಇದರ ಒಂತೆ ಬರ್ತಡೆ ಆಯ್ತಾ ಪುದರ್ ಈ ಒಂಜಿ ಚಾವಡ್ತ ಬಿತ್ತು ಬರ್ರಂಡು ಆಗ್ಲೇನು ಲೆತ್ತದ ಹೆಂಗುಲು ತಕ್ಲೆಗಳು ಒಂಜಿ ನಾಮ ಕೊರಿಯರವುಲ್ಲ ಸೊ ಐದು ಬಕ್ಕ ಒನಸು ನನ್ನ ಒಂತೆ ಬರ್ತಡೆ ಆಟನ ಆವೊಂದುಂಡು ಒನಸದ ಐದು ಬಕ್ಕ ಮಾತೆಲ್ಲ ಒನಸನ್ನು ದೆತ್ತೊಂದು ಬರ್ತದೆ ಒನಸಾಯಿನ ಇರ್ದು ಬಕ್ಕ ಈ ವೇದಿಕೆದ ಎದುರ್ದ ಮೇಕೆ ಬತ್ತು ಕುಲ್ಲೋಡು ಒನಸ ದೆತ್ತೊಂದು ಐನ ಇರ್ದು ಬಕ್ಕ ಮಾತೆಲ್ಲ ಈ ಒಂಜಿ ವೇದಿಕೆದ ಎದುರ್ದ ಮೇಕೆ ಬತ್ತು ಸೇರಡು ಗೀತಾ ಸಾಹಿತ್ಯ ಸಂಭ್ರಮ ರಡ್ಡು ಸಾವಿರದ 23 ಮುಜತ ವಿಶೇಷ ಪ್ರದರ್ಶನ ಮೂಲು ಆಯರಂಡು ಅಂಚಾದು 5 ಬೊಕ್ಕ ಬಯ್ಯ 4 ಗಂಟೆಗೆ ಸರಿಯಾದ ಸ್ಥಳೀಯ ಪ್ರತಿಭೆಲಿರದೆ ಮನೋರಂಜನಾ ಕಾರ್ಯಕ್ರಮ ನಡೆಪೆರುಂಡು 5 ಬೊಕ್ಕ ವಿವಿಧ ಸ್ಪರ್ಧಾ ವಿಜೇತರಿಗೆ ಬಹುಮಾನ ವಿತರಣೆ ನಡೆಪೆರುಂಡು ರುವಾತ ಲೆಸ್ ಬಯ್ಯವರ ಮಠ ನಡೆಪೆರುಂಡು ನೀಕ ಮಾತೇನ ನಿಕಲ ಸಖಾಯನ ಎಂಗುಲು ಕೇನೊಂದುಲ್ಲ ಕಾರ್ಯಕ್ರಮದ ಅಕ್ಕೇರಿವರ ಮಠ ಉಂಟದು ಈ ಒಂದು ಲೆಸ್ ನಿಕ್ಲಿಗೆ ಪುರ್ಲು ಮತ್ತು ಕೊರಡು ಬಂದ ನಿಕಲ ಭಿನ್ನ ತಂದುಲ್ಲ ಸೊಲ್ಮೆಲು ಒನಸು ಐನೇರ್ದು ಬಕ್ಕ ಮುಲ್ಪ ಅರಿಕ್ ಪುದರ್ ಕೊಡ್ತಾರೆ ನಮ್ಮ ಆಕ್ಲೇನೆ ಮೂಲು ಲೆತ್ತದ ಆಕ್ಲೆ ಗೊಂಜಿ ಮೂಲು ಅರಿಕೊರಿಯರ್ಲಲ್ಲ ಒನಸು ಐನೇರ್ದು ಬಕ್ಕ ಸಂದೀಪ್ ಪೊಂದೇಲ್ ಬಕ ಉದಯ್ ಪಚನಾಡಿ ಶಕ್ತಿ ಇಂಜಿನಿಯರ್ ನೆತ್ತ ಮಾಲಕೇರ್ ನಕಲು ಮಾಲಕೇರ್ ಬೊಗಲು ಮಿತ್ತ ಚವಡಿಗೆ ಬರಡು ಸಂದೀಪ್ ಬೋಂದೇಲ್ ಬಕ ಉದಯ್ ಪಚನಾಡಿ ಬೊಗಲು 2 ಜನಲ ಮಿತ್ತ ಚವಡಿಗೆ ಬರ್ತದೆ ಒಂಜಿ ಮಾನಾದಿಗೆನೆ ಧರ್ಮದರ್ಶಿನು ಶ್ರೀಯುತ ಸತೀಶ್ ಬಂದಲ ಬೇಡ ದಿತ್ತನುಡು ಪಂದು ಭಿನ್ನೈತೊಂದುಲ್ಲ ಉದಯ್ ಪಚ್ಚನಾಡಿ ಬೇರ್ಲ ಮೀದ ಚವಡಿ ಬರ್ತದೆ ಸಸ್ವನ ಕೈರ್ದು ಶಾಲು ಬಕ ದಿಬ್ಬಕಾನಿಗೆನೆ ದಿತ್ತನುಡು ಪಂದು ಭಿನ್ನೈತೊಂದುಲ್ಲ ಅಲ್ವಾ ಒನಸದ ವ್ಯವಸ್ಥೆ ಆಟನೆ ಆತಂಡೆ ಬೈದಿನ ಚಿತ್ತಿನ ಮಾತ ಬಿನ್ನೇರ್ನ ಕುಲ್ಲ ಅವನಿ ಪುರ್ಲುದ ಒನಸನು ದೆತ್ತೊಂದೆ 5 ಬೊಕ್ಕ ವೇದಿಕೆದ ಎದುರ್ದ ಮೇಕ ಬತ್ತ ಸೇರೋಡು 5 ಬೊಕ್ಕ ಒನಸು ಐನೇರ್ದ ಬೊಕ್ಕ ಅರಿ ಪಟ್ಟುನ ಚಿತ್ತಿನ ಲೇಸು ನಡಪೆರುಂಡು ಸೊ ದೈದಿದೆ ಮಾತೆರ್ಲ ಒನಸು ಸುರುಕು ಮನ್ಪಲೆ ಒನಸು ಮಲ್ತದ ಐನೇರ್ದ ಬೊಕ್ಕ ವೇದಿಕೆದ ಎದುರ್ದ ಮೀಟು ಪುನ ಚಿತ್ತಿನ ಆಸನಡ ಆಸಿನರ ದುಂಬುದ ಕಾರ್ಯಕ್ರಮನ ಟಿಗುಲು ಕನ್ನಜಿ ಜಾವಡು ಅಲ್ಲಿ ಒನಸದ ಅಟ್ಟನೆ ರೆಡಿ ಆತಂದ್ರೆ ಧೈರ್ಯದ ಮಾತೆಲ್ಲ ಅವರಿ ಪೊರ್ಲುದ ಒನಸನ ದೆತ್ತಂದೆ ಪೋಡು ಪಂದ
ಈತ ಆಟಿಡೊಂಜಿ ದಿನದ ತೆನಸ್ದ ರುಚಿ ದೂದು ಅವು ಎಂಚ ಆತನ ಪಂಪಿನ ತೀರ್ಪುಗಾರರಾದ ಎಂಗಳೊಟ್ಟಿಗೆ ಸಹಕಾರ ಮಲ್ತಿನಚ್ಚಿನ ಸುನಿಲ್ ಕುಮಾರ್ ಜೀವನ್ ಕ್ಯಾಟರರ್ಸ್ದ ಮಾಲೀಕರು ಅರೆಗೆ ಕ್ಷೇತ್ರದ ಧರ್ಮದರ್ಶಿನ ಸತೀಶ್ ಬಂದಲ ಮೇರೆ ಸ್ಮರಣಿಕೆ ಅಂಚೆನೆ ಶಾಲ್ನ ಪಾಡ್ದು ಅರನ್ನು ಗೌರವ ಮಾಡ್ಕೊಂಡು ವಿನಂತಿ ಮಾಡ್ಕೊಂಡು ಅವ ಲೆಕ್ಕ ಬಣ್ಣದ ಯಾನ್ ಪಂಡೆ ಲೆಕ್ಕ ಸ್ವಲ್ಪ ಏ ಅವು ಟೇಬಲ್ ಒಂದು ಜೊತೆ ಕಣದೆ ಇನ್ನೇನು ಪಿರಾದಿಕ್ಕ ಪೂರ ಪೂರ ದೆಪ್ಪು ಹಾಂ ಪೂರ ಕೊಡ್ತೀಯಾ ರೊಟ್ಟಿ ಐಟಮ್ ತಿನ್ನ ನಾನು ಅವಿಷ್ಟ ಮಾಡ್ಕೊಳ ಅತ್ತವರೆ ಟೇಸ್ಟ್ ನಂಬರ್ ವಯಸ್ಸ ಇಲ್ಲ ಬರೀ ಅಲ್ವಾ ಅತ್ತೆ ಕಳಕಾಯ್ದಲ್ವಾ ಇಲ್ಲ ಗ್ಯಾಟ್ರಿಂಗ್ ತಿನ್ಲಿ ನಮಸ್ಕಾರ ಮಾತ್ರ ಕೇಂದ್ರ ಕೈ ಚಟ್ಟ ಪೂರ ಕೈಲಲ್ಲೇ ಫುಲ್ ರೈ ನೋಡಿದ್ದೀನಿ ಕೈಲಿ ಒಂದೇ ಕೊಟ್ಟಿದ್ದೀನಿ
ಪಾತ್ರೆ ಎಂಚಿನೆ ಮಸಾಲ ಮಸಾಲ ದಿನ ಚಮಚದಂತ ಕನಾಯ್ತೆ ಕನ್ನ ಬುಟ್ಟಿ ದಿನ ಸಂತ ಕನಾಯ್ತೆ ಮುಂದೆ ಪೂರ ಕಂತ ಬಾರಿ ಕನಾಯ್ತೆ ಪೂರ ಕಂತ ದೆಕ್ಕಡೆ ರಾನಂತ ದೆಕ್ಕಡೆ ಅಲ್ಲ ದೆಕ್ಕಲೆ ಅದೇ ನೀರು ಚಮಚ ಅಲ್ಲ ಅದೇನಂತ ಅಡ್ಡೆ ಐಟಮ್ ಇನ್ನ ಲೇಟಾ ಅದೇ ಅವ್ರು ಕೊಡ್ಲ ಲಾಸ್ಟ್ ಲಾಸ್ಟ್ ಕೊಡ್ಲಿ ಲಾಸ್ಟ್ ಅದೇ ಅವ್ರು ಅಲ್ಲ ಅವ್ರು ಅದೇ ಕೆಸನಿ ನೀರುಳ್ಳಿ ಚಟ್ನಿ ಕೂಡ ಒಂದೇ ಟೇಬಲ್ ಉಪ್ಪು ಒಣದಿದ್ದೀನಿ ಮಾರ್ಕು ಹೊಡೆದಿದ್ದೀನಿ ಅಂತ
श्रीवैद्यनाथाय
पशुपतिं स्थाणुं नीलकण्ठं उमापतिं नमामि शिरसा देवं किं नो मृत्यु करिष्यति नीलकण्ठं कालमूर्तिं कालज्ञं कालनाशनं नमामि शिरसा देवं किं नो मृत्यु करिष्यति नमः
ಚೆಕಿಂಗ್ ಹರಿ ಓಂ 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 ಅಶೋಕ್ ಕುಮಾರ್ ಕೊಡಚಾದ್ರಿ ಮಡುಮಲೆ ನಮ್ಮ ಕಾರ್ಯಕ್ರಮ ನೋಡು ಮಂಡೇರ ನಮ್ಮ ಕಾರ್ಯಕ್ರಮ ಆತ್ಮೀಯ ಬಂಧುಲೆ ಕ್ಷೇತ್ರಡ್ ನಡತೊಂದಪ್ಪುನಂಚಿನ ಆಟಿಡೊಂಜಿನ ಕಾರ್ಯಕ್ರಮ ಬೊಕ್ಕ ವಿಶೇಷವಾದ ನಮ್ಮ ಕ್ಷೇತ್ರದ 10 ವರ್ಷಡ್ ನೂದು ಕೋಲ ನಡೆದಿನಂಚಿನ ಸಂಭ್ರಮದ ಅಂಗವಾದ ಆ ಒಂದೊಪ್ಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮಡ್ ನಮ್ಮ ಬೇತೆ ಬೇತೆ ದೈವಾರಾಧಕರೇನು ದೈವ ಚಾಕರಿ ಮಲ್ಪುನಕ್ಲೇನು ಗೌರವ ಮಲ್ತದ ಇತ್ತೆ ಕೊಡೊಂಜಿ 2 ಜನಕ್ಕೆ ಈ ಪೊರ್ತುಡು ಗೌರವ ನಡಪೆರಂಡು ದಯಮಲ್ತದ ಶಂಕರ್ ಪಡುಬಿದ್ರಿ ಬತ್ತ ಮೂಲ ಆಸೀನ್ ರಾವಡೊಂದು ವಿನಂತಿ ಮಲ್ಪು ಅಂಚೆನೆ ಸತೀಶ್ ಶೇರ್ಮಾಳ್ ದಯಮಲ್ತ ಬರೋಡು ಕ್ಷೇತ್ರದ ಧರ್ಮದರ್ಶಿಲು ಸತೀಶ್ ಬಂದಲೆ ಬೊಕ್ಕ ಬಂದಲೆ ಶ್ರೀ ಜುಮಾದಿ ಬಂಟ ದೇವಸ್ಥಾನದ ಅಧ್ಯಕ್ಷರಾಂಚಿನ ಬಾಲಕೃಷ್ಣ ಕುಕ್ಯಾನ್ ಮುಕುಲು ಒಟ್ಟಾದ ಈ ಒಂಜಿ ಮಾನಾದಿಗೆನ ನಡಪಾದ ಕೊರಡೊಂದು ಪ್ರಾರ್ಥನೆ ಮಲ್ಪು ನಮ್ಮ ಕ್ಷೇತ್ರಡ್ ದೈವದ ಸೇವೆಯನ್ನು ಮಲ್ತೊಂದಿತ್ತಿನಂಚಿನ ಸತೀಶ್ ಶರ್ಮಾಳ್ ಬೊಕ್ಕ ಶಂಕರ್ ಪಡುಬಿದ್ರಿ ಮಕ್ಕಳಿಗೆ ಗೌರವ ನಡತೊಂದುಂಡು ದಯಮಲ್ತ ಜೋರಾದ ಮಾತೆರ್ಲ ತಾಟಿ ಬಿಡುದು ಈ ಒಂಜಿ ಕಲಾವಿದರಿಗೆ ಗೌರವ ಕೊರಡೊಂದು ಪ್ರಾರ್ಥನೆ ಆತ್ಮೀಯರೇ ನಮಗೆ ಮಾತೆರೆಗ್ಲ ಬಾರಿ ಸಂತೋಷದ ವಿಷಯ ಕರಿನ ವರ್ಷಲ ವಿಠಲ್ ನಾಯಕ್ ಕಲ್ಲಡ್ಕಾಮೇರ್ನ ತಂಡದ ಬಾರಿ ಪೊರ್ಲುದ ಗೀತಾ ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮ ನಡತದಿದ್ದೀನಿ ಈ ಸಲ ನನೋರ ನಮ್ಮನ್ನು ಮಾತಿರಲ್ಲ ಬಂಜಾರ ತಿಳಿಪೇರೆ ನಮಗೆ ಎಡ್ಡೆ ವಿಚಾರನು ತಿರಿಪಾದ ಕೊರಿಯರೆ ಕಲ್ಲಡ್ಕ ವಿಠಲ್ ನಾಯಕರು ನಮ್ಮೊಟ್ಟಿಗಿನಿ ಸಭಾವೇದಿಕೆಡು ಅವ್ರನ್ನ ತಂಡದೊಟ್ಟಿಗೆ ಒಳ್ಳೆಯರು ಕಲ್ಲಡ್ಕ ವಿಠಲ್ ನಾಯಕರನ್ನ ಪರಿಚಯ ಇಂಚೊಂಡು ಆರೆ ಶಿಕ್ಷಕರಾದುಲ್ಲೇರು ವಿಟ್ಲ ಬೊಳಂತಿ ಮೊಗರು ಶಾಲೆಡು ಗೀತಾ ಸಾಹಿತ್ಯ ಸಂಭ್ರಮ ದೇಶ ವಿದೇಶೋಡು ಕರ್ನಾಟಕ ರಾಜ್ಯ ಮಾತ್ರ ತಂದೆ ದೇಶ ವಿದೇಶೋಡು 2000 ಮಿತ್ ಪ್ರದರ್ಶನ ಆದ ಭಾರಿ ಜನಪ್ರಿಯತೆಯನ್ನು ಪಡೆಯೊಂದು ಅವತ್ತು ಒಟ್ಟಿಗೆ ವಿದೇಶೋಡು ವಿಶೇಷವಾದ ಕತಾರ್ ಬಹ್ರೈನ್ ಬಕ ದುಬೈ ಇಂಚ ಬೇತೆ ಬೇತೆ ದೇಶೋಲೆಡ್ಲ ಮೇರ್ನ ಗೀತಾ ಸಾಹಿತ್ಯ ಸಂಭ್ರಮ ನಡತದಂಡು ಕಲ್ಲಡ್ಕ ವಿಠಲ್ ನಾಯಕ್ ಮೇರ್ನೊಟ್ಟಿಗೆ ಹಾಡುಗಾರಿಕೆಡು ತೇಜಸ್ ಕಲ್ಲುಗುಂಡಿ ಹಾರ್ಮೋನಿಯಂ ಬೊಕ್ಕ ಸಹಗಾಯನಡು ಸುಧನ್ವ ಕೃಷ್ಣ ತಬ್ಲಾ ಬೊಕ್ಕ ಡೋಲಕಡು ಮುರಳಿ ವಿಟ್ಲ ಮೊಕಲು ಸಹಕಾರ ಮಲ್ಪೆರೊಲ್ಲೇರು ಈತೆ ಕೆಲವೇ ಪೊರ್ತುಡು ಈ ಒಂಜಿ ಕಾರ್ಯಕ್ರಮ ಶುರುವಾಯರಂಡು ದಯಮಲ್ತು ದೂರಡಿ ತಿನಂಚಿನ ಬಂದು ಲಾಯ್ನತ್ತು ಬೇಗ ನಮ್ಮ ವೇದಿಕೆಡ ಎದುರುಡು ಪುನಂಚಿನ ಬತ್ತದ ಆಸನಡ ಆಸೀನರಾದ ಕಾರ್ಯಕ್ರಮನ ಪೊರ್ಲು ಮಲ್ತು ಕೊರಡೊಂದು ಪ್ರಾರ್ಥನೆ ಮಲ್ಪಿದೊಟ್ಟಿಗೆ ಈತ ವೇದಿಕೆಯನ್ನು ಕಲ್ಲಡ್ಕ ವಿಠಲ್ ನಾಯಕ್ ಮೇರೆಗೆ ಬುಡ್ದು ಕೊರೊಂದುಲ್ಲ
हरि ओम हलो हरि ओम हरि ओम हरि ओम हरि ओम हरि ओम हरि ओम हलो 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 हरि ओम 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 चुर मीट बोल हरि ओम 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 मिडिल ऑफ शार्प लॉक हरि ओम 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 हरि ओम
वक्रतुण्ड महाकाय सूर्यकोटि समप्रभा निर्विघ्नं कुरु मे देव सर्वकार्येषु सर्वदा। या देवी सर्वभूतेषु मातृरूपेण संस्थिता नमस्तस्यै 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 नमो नमः। या देवी सर्वभूतेषु शक्तिरूपेण संस्थिता नमस्तस्यै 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 नमो नमः। ಈರೆ ಸಿರಿ ಪಾದದರುಷನುಗೊಂದು ಬನ್ನಾಗ ವಾಕಾಣಿಕೆಯಾನ ಪತ್ತೊಂದು ಬರಡು ಈರೆ ಸಿರಿ ಪಾದದರುಷನುಗೊಂದು ಬನ್ನಾಗ ವಾಕಾಣಿಕೆಯಾನ ಪತ್ತೊಂದು ಬರಡು ಎನ್ನ ಪಂಪಿನದಾದ ಸರ್ವಲಾಯಿರೆನವು ಎನ್ನ ಪಂಪಿನದಾದ ಸರ್ವಲಾಯಿರೆನವು ಎನ್ನವೆಂದದು ಅವಿನು ಯಾನೆಂಚ ಕೊರಡು ಎನ್ನವೆಂದದು ಅವಿನು ಯಾನೆಂಚ ಕೊರಡು ಈರೆ ಸಿರಿ ಪಾದದರುಷನುಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ ಪತ್ತೊಂದು ಬರಡು ಈರೆ ಸಿರಿ ಪಾದದರುಷನುಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ ಪತ್ತೊಂದು ಬರಡು ತರ ತರತ ಪುರುಪ್ಪಲೆನು ಒಪ್ಸಾವೆ ಪನ್ನಗ ಪೇಪುಲೆಗ ಬಣ್ಣ ಕಮ್ಮಿನ ಕೊಟ್ಟಿನಾರು ತರ ತರತ ಪುರುಪ್ಪಲೆನು ಒಪ್ಸಾವೆ ಪನ್ನಗ ಪುರುಪುಲೆಗ ಬಣ್ಣ ಕಮ್ಮಿನ ಕೊಟ್ಟಿನಾರು ಹೊಸ ಪೊರ್ಲ ಪರ್ಲೆನು ಒಪ್ಸಾವೆ ಪನ್ನಗ ಹೊಸ ಪೊರ್ಲ ಪರ್ಲೆನು ಒಪ್ಸಾವೆ ಪನ್ನಗ ಅವೆಕ ರಸ ರುಚಿ ಹೀರೆ ದಿಂಜಾಯಿನಾರು ಅವೆಕ ರಸ ರುಚಿ ಹೀರೆ ದಿಂಜಾಯಿನಾರು ಈರೆ ಸಿರಿ ಪಾದದರುಷನುಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ ಪತ್ತೊಂದು ಬರಡು ಈರೆ ಸಿರಿ ಪಾದದರುಷನುಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ ಪತ್ತೊಂದು ಬರಡು ಮೆಂಚು ಪತ್ತೈ ಪಣವುದೊತ್ತೈತ ಕಾಣಿಕೊನು ಲೋಕದೈ ಸಿರಗು ಸರ್ವೇಶ್ವರಿಯ ನೀರು ಮೆಂಚು ಪತ್ತೈ ಪಣವುದೊತ್ತೈತ ಕಾಣಿಕೆನು ಲೋಕದೈ ಸಿರಗು ಸರ್ವೇಶ್ವರಿಯ ನೀರು ಸೂರ್ಯ ಚಂದ್ರನ ಬೆಳಕಾಗಿ ಬೊಳ್ಪುದ ತಮೆರಿ ಸೂರ್ಯ ಚಂದ್ರನ ಬೆಳಕಾಗಿ ಬೊಳ್ಪುದ ತಮೆರಿ ಈರೆಗೊಂದೆ ದುಡರು ಸೇವೆ ಬಗೆ ಬಗೆತ ಈರೆಗೊಂದೆ ತುಡರು ಸೇವೆ ಬಗೆ ಬಗೆತ ಈರೆ ಸಿರಿ ಪಾದದರುಷನುಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ ಪತ್ತೊಂದು ಬರಡು ಈರೆ ಸಿರಿ ಪಾದದರುಷನುಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ ಪತ್ತೊಂದು ಬರಡು ಈರೆ ಗರ್ಪಿತ ಮಲ್ಪಿ ಕಾಣಿಕೆನು ಯಾಂತಿನಯೇ ಬಜಗೈತೆ ಬತ್ತೆ ಈರೆನ ಪಾದಗೆ ಈರೆ ಗರ್ಪಿತ ಮಲ್ಪಿ ಕಾಣಿಕೆನು ಯಾಂತಿನೈ ಬಜಗೈತೆ ಬತ್ತೆ ಈರೆನ ಪಾದದಡಿಗೆ ಉಡಲು ದುಲೈದ ಭಕ್ತಿ ನಂಜನೆ ಕೈಕೊಂಡು ಉಡಲು ದುಲೈದ ಭಕ್ತಿ ನಂಜನೆ ಕೈಕೊಂಡು ನಡಪಾಲೆ ಶ್ರೀ ಕಟೀಲಪ್ಪೆ ದುರ್ಗಾಂಬೆ ನಡಪಾಲೆ ಶ್ರೀ ಕಟೀಲಪ್ಪೆ ದುರ್ಗಾಂಬೆ ಈರೆ ಸಿರಿ ಪಾದದರುಷನುಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ ಪತ್ತೊಂದು ಬರಡು ಈರೆ ಸಿರಿ ಪಾದದರುಷನುಗೊಂದು ಬನ್ನಾಗ ವಾಕಾಣಿಕೆನು ಯಾನ ಪತ್ತೊಂದು ಬರಡು ಎನ್ನ ಪಂಪಿನದಾದ ಸರ್ವಲಾಯಿರೆನವು ಎನ್ನ ಪಂಪಿನದಾದ ಸರ್ವಲಾಯಿರೆನವು
ಅವಿನ ಯಾನೆಂಚ ಕೊರಡು ಎನ್ನ ವೆಂದದು ಅವಿನ ಯಾನೆಂಚ ಕೊರಡು ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಗೆ ನಿಯಾನು 11 ಬರಡು ಈರೆ ಸಿರಿಪಾದ ದರ್ಶನಗೊಂದು ಬನ್ನಾಗ ವಾಕಾಣಿಕೆ ನಿಯಾನು 11 ಬರಡು ವಾಕಾಣಿಕೆ ನಿಯಾನು 11 ಬರಡು ವಾಕಾಣಿಕೆ ನಿಯಾನು 11 ಬರಡು. ಆತ್ಮೀಯ ಭಕ್ತಾಭಿಮಾನಿ ಬಂಧುಲೆ, ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ಮೂಡುಮನೆ ಆಟಿಡೊಂಜಿ ದಿನ ಸ್ಥಳ ಸಾನ್ನಿಧ್ಯದ ಪೂರ ದೈವ ದೇವರಿಗೆ ಪ್ರಣಾಮ ಮಲ್ತೊಂದು ಭಾರಿ ಶೋಕದ ಸಭೆ ಪೂರ ಒಣಸಾದು ಮನಸ್ಸು ಕೊರ್ದು ಆಟಿಡು ಒಂಜಿ ದಿನ ಪೂರ ಒಟ್ಟು ಸೇರಿದರ ಅತ್ಯಂತ ಪವಿತ್ರವಾಯಿನಂಚಿನ ಕ್ಷೇತ್ರ ಮೊರಣಿ ಓಟ್ ಆಂಡ್ ಗವರ್ಮೆಂಟ್ ಆಂಡ್ ಮುಖ್ಯಮಂತ್ರಿ ಆ ಮಂತ್ರಿ ಈ ಮಂತ್ರಿ ಪೂರ ಮಲ್ತೇರು ವಿಸ್ತರಣೆ ಒಂಜೊಂಜಿ ಜಿಲ್ಲೆಗೆ ಓರಿ ಉಸ್ತುವಾರಿ ಸಚಿವರನ್ನು ಮಲ್ತೇರು ದೇವೆರ್ಲಂಚನೆ ತುಳುನಾಡದ ಉಸ್ತುವಾರಿ ಏರಂದು ಬಂಡ ಅವು ಗುಳಿಗ ದೈವ ಇಡೀ ತುಳುನಾಡದ ಉಸ್ತುವಾರಿನ ತೋಣ್ಣ ದೈವ ಎಂಚಿನ ಬಂಡ ಅವು ಗುಳಿಗ ದೈವಗೆ ಉಲ್ಪದ ಉಸ್ತುವಾರಿ ಕೊಡ್ತೇರು ತುಳುನಾಡದ ಐಟ್ಲ ನಮ್ಮ ಶ್ರೀಮಂತ ರಾಜ ಗುಳಿಗ ಒಂಜಿ ಕ್ಷೇತ್ರಡುಲ್ಲ ಆಟಿಡು ಒಂಜಿ ದಿನ ಆ ಒಂಜಿ ದಿನ ಆಟಿಡು ನಮ್ಮ ಎಂಚಿನ ತೆರಿಯೋನ್ ಬನ ಅವು ಇಡೀ ದುಂಬು ಬೋಡು ದಯಪಣ್ಣದಾಂಡ ನನ್ನದ ಜೋಕ್ಲೆಗೆ ಎಂಚಿನ ಅಂದು ಗೊತ್ತಾವಡು ಇನಿ ಸುರುತ ಪ್ರಾರ್ಥನೆ ನಡೆ ನಮ್ಮ ಪಂಡ ಎನ್ನ ಪನ್ಪಿನದಾದ ಪೂರಲ ಈರೇನವೇ ಅಂಚಾದ ನಮ್ಮದ ಆಲ ಇಜ್ಜಿ ಈ ಆಟಿ ಕೂಟಲು ಪೂರ ದುಂಬೋಜಿ ಜೀವನ ಕ್ರಮ ಆದಿತ್ತಂದ್ರೆ ಇತ್ತೆ ಉದಾಹರಣೆ ಬಂಡ ಈ ಹೊಸ ಪೂರ ವಿಷಯಲು ಬತ್ತದ ಪುಣ್ಯ ಈ ಆಟಿ ಪಂಡ ದಾದ ಇಂಚ ಕೂಟ ಮಲ್ತದು ನನತ ಜೋಕ್ಲಿಗೆ ತೆರಿಪಾವಡ ನಂಚಿನೊಂಜಿ ಪರಿಸ್ಥಿತಿ ಬೈದು ದುಮ್ಮದಲ್ಲೇ ಕೊಡು ಭಾರಿ ಬಂಗದ ಕಾಲ ಆಟಿ ಅಂಚಾದ ಅಕ್ಲು ಪೆಳತ್ತರಿ ತಿನ್ನೊಂದಿತ್ತೇರು ಪತ್ರಡ ತಿನ್ನೊಂದಿತ್ತೇರು ತಜಂಕ ತಿನ್ನೊಂದಿತ್ತೇರು ಪೂರ ತಿನ್ನೊಂದಿತ್ತೇರು ಅಂಡ ಇತ್ತೆ ವೈಜ್ಞಾನಿಕವಾದ ಸತ್ಯ ಆತಂದ್ರೆ ತಯಪಣ್ಣದಂಡ ನಮ್ಮ ಹೃದಯಗ್ಲ ನಮ್ಮ ಶ್ವಾಸಕೋಶಗ್ಲ ನಮ್ಮ ಜೀರ್ಣಾಂಗ ಕೆಲಸಗ್ಲ ಭೂಮಿಗೆ ಬತ್ತು ಪುಟ್ಟಿ ಬೆಟ್ಟಿಗೆ ಕೆಲಸ ಮಾಡ್ತಾರೆ ಶುರು ಮಲ್ತಿದ್ದ ಅವನನ್ನ ಎಲ್ಲ ಮುಟ್ಟ ನಮ್ಮ ಐಕ್ ಉಪವಾಸ ಮಲ್ತಂಡ ಪುಣ್ಯ ಇಜಿನ ಐಕ್ ಲೋಡಾವೋ ಒಂದಿಪ್ಪು ಐಕ್ ವರ್ಷಗೊರ ಜಠರನ ನಿಕ್ಲು ಕಂಪ್ಲೀಟ್ ಕ್ಲೀನ್ ಮಲ್ಪುಲೇ ಪಂಡದ ಆಟಿದ ಅಮಾವಾಸ್ಯದಾನಿ ಪಾಲೆದ ಕೆತ್ತೆದ ಕಷಾಯದ ಮೂಲಕ ನಮ್ಮ ಹಿರಿಯಕ್ಲು ಪಂಡದ ಗುರಿ ದಾಯ ಪಾಲೆದ ಕೆತ್ತೆದ ಕಷಾಯ ಬರೋಡು ಪಂಡ ನಮ್ಮ ಮರಟ್ಟು ದಾಯ ಮರತ್ತ ಕೆತ್ತದ ಕಷಾಯಾನಿ ಪರಡೊಂದು ಪಂಡ ಒಂಜಿ ಮರಟ್ಟು ಮೂಜಿನ ಮಣ್ಣದ ದೇವರನ್ನು ತುಯ್ಯ ನಮ್ಮ ವಿದೇಶಡಕ್ಲು ಲೆಪ್ಪುಣಿ ಖಾಲಿ ಟ್ರೀ ಇಂದು ಮಾತ್ರ ಒಂಜಿ ಮರನು ಅಂಡ ಎಂಕ್ಲು ಮುಲ್ಲೆಪ್ಪುಣಿ ಮೂಲತೋ ಬ್ರಹ್ಮ ರೂಪಾಯ ಬೇರೆಡು ಬ್ರಹ್ಮದೇವರುಳ್ಳೇರು ಐಕ್ ಬಾಲೆ ಗುಸಾರಿಜಿಂದ ಬೇರೆ ತರೆದು ನಕ್ಕಾಲೆ ಮಧ್ಯತೋ ವಿಷ್ಣು ರೂಪಿಣಿ ಪಾಲನೆ ಕರ್ತೆ ವಿಷ್ಣು ಪುಣೆ ಅಂಚಾದ ಪಾಲೆದ ಕೆತ್ತದ ಕಷಾಯ ಬರಲಿ ರೋಗ ಬರಂದ ಲೆಕ್ಕ ಅಗ್ರತೋ ಶಿವರೂಪಾಯ ಮರತ್ತ ಕೊಡಿಟ್ಟು ಈಶ್ವರ ದೇವಿರುಳ್ಳೇರು ಲಯಕರ್ತನ ಮರತ್ತ ಕೊಡಿಟ್ಟು ದಾಯಕುಳ್ಳದೇರು ಬಂಡ ಹಿರೇ ಪುಣ್ಯ ಅವಳು ಅಲ್ಪದ ಆಮ್ಲಜನಕ ಬಿಡುಗಡೆ ಆನಂದ ಮಾತ್ರ ಮೂಲ ನಮ್ಮ ಡಮ್ಮು ನಡಪುಂಡು ಅವು 19-20 ಇಸ್ವಿಡು ಕರೆಕ್ಟ್ ಗೊತ್ತಾ ನಂಗೆ ಆಕ್ಸಿಜನ್ ಪಂಡದ ಆಯ್ತಾ ಅಂದ ದೇವರು ಬಾರಿ ಶೋ ಕಡೆ ಕಲ್ಪಾದ ಗೊರಿಯರು ಎಂಕ್ಲಿ ಹೆಚ್ಚಿನ ತುಂಬು ಅಕ್ಷಿ ಮಲ್ತಂಡ ಏರೋಲ್ಲ ಸುದ್ದಿ ದೇಪ್ಪೇರಿಂದ ಲೆಕ್ಕ ಆಯ್ತು 19-20 ಆಕ್ಷಿ ಮಲ್ತಂಡ ಬಯ್ಯಾಡ ಆಂಬುಲೆನ್ಸ್ ತುಂಬ ಒಂದಿತ್ತು ಪೂರ ಚೇಂಜ್ ಅವನು ಪೋಪು ದಯಪಂಡ ಜೀವನೋಡು ದೇವರು ಶಾಲೆಡಾಂಡ ಸುರುಕು ಪರೀಕ್ಷೆ ಪಾಠ ಮಲ್ಪೇರು ಬಕ್ಕ ಪರೀಕ್ಷೆ ಅನ್ಪೇರು ಜೀವನೋಡ ದೇವರು ಸುರುಕು ಪರೀಕ್ಷೆ ಕೊರ್ಪೇರು ಪಾಠ ಕಲ್ತೊಂಡ್ಲ ಪಂಡ್ಪೇರು ಕಲ್ತೊಂಡ ಎಡ್ಡೆ ಅಂಡ ಇನಿ ಪಾಠ ಕಲ್ತೊಂಡೆ ಬಂಡ ನಮ್ಮ ಓಡೆಗೆ ಸೀಮಿತ ಮಲ್ತದ ಬಂಡ ಶಾಲೆಗೆ ಆನ್ಲೈನ್ ಆಣಿ ಕೊರೋನಾದ ಪಗ ಶಾಲೆ ಇಜ್ಜಾಂಡು ಪೂರ ಶಾಲೆ ಬಂದು ಪಾರಿ ಒಳತ್ತಿನ ಶಾಲೆ ಮೊಕ ಇರ್ಲಜ್ಜಾಂಡು ಆನ್ಲೈನ್ ಕ್ಲಾಸ್ ಬರ್ತಂಡು ಆನ್ಲೈನ್ ಕ್ಲಾಸ್ ಒಂದು ಇಪ್ಪುಣಗ ಒಂಜಿ ಇಲ್ಲದ ಪುಣ್ಣು 20 ನಿಮಿಷದ ಇಂಚಿ ಇಂಚಾನೆ ಉಂತೊಂದ ಅಪ್ಪ ಮಗ ಆಶ್ಚರ್ಯ ನಾನು ಇಡೀ ಕ್ಷೇತ್ರಕ್ಕೆ ಬಿನಿ ಕೇಣಗ ಅಂದ ಆಲೋಚನೆ ಮಲ್ಪುಣಿಗೆ ತುಂಬು ಆಳ್ಡ ಕೇಂಡೇರಿಗೆ ದಾನೆ ಬಾಳ ಇಂಚ ಉಂತೊಂದ
ಆನ್ಲೈನ್ ಕ್ಲಾಸ್ ಡ್ಯಾನ್ಸ್ ಕ್ಲಾಸ್ ಆವೊಂದುಂಡು ಟೀಚರ್ ಇಂಚ ಉಂತುದೇರು ನೆಟ್ವರ್ಕ್ ಪೋತುಂಡು ಅವಳು ಅಂಚ ಅಂದುಲ ಇಂಚನೆ ಬಾಯ್ ಕಾರು ತಿರ್ದು ಪಾಡೋಡೊಂದುಲ ಜೋಕ್ಲೆ ಗೊತ್ತಿಜ್ಜ ಅಂದೊಂಜಿ ಪರಿಸ್ಥಿತಿ ಬರ್ತದೆ ದಾಯಗೊಂದು ಬತ್ತನಂದು ಗೊತ್ತಿಜ್ಜಿ ಅದಕ್ಕೋಸ್ಕರ ಈ ಆಟಿದ ವಿಷಯ ಇಂಚಿನ ಜೋಕ್ಲೆಗಿಂದು ಮರತ್ತು ಪೋಯರವಲ್ಲಿ ಪರತ್ತು ನೆಂಪು ಬೋಡು ಇತ್ತದುಲೆ ಡ್ರೈವಿಂಗ್ ಸ್ಕೂಲ್ಗೆ ಪೋನಾಗ ಈತೆ ಕಲ್ಪಾವಣೆ ಫಸ್ಟ್ ಗೇರ್ ಗಾಡಿ ದೆಪ್ಪು ಸೆಕೆಂಡ್ ಗೇರ್ ಮೂವ್ ಮಲ್ಪು ಗೇರ್ ಇಂಚ ಚೇಂಜ್ ಮಲ್ಪಡು ಕ್ಲಚ್ ಇಂಚ ಒತ್ತೋಡು ಬ್ರೇಕ್ ಇಂಚ ಒತ್ತೋಡು ಮಾತ್ರ ಬಣ್ಪುಣೆತ್ತ ಅಂದೆ ನಿಕ್ಕು ವಾಮಂಜೂರುಡು ನಾಯಿ ಅಡ್ಡ ದಿಕ್ಕೊಂಡು ಪಚ್ಚನಾಡಿದ ಬೊಗ್ಗಿ ಅಡ್ಡ ದಿಕ್ಕೊಂಡು ಐಡ್ದು ವಾಮಂಜೂರು ಕಡತದ ಕುಲಶೇಖರದ ಅಂಚಿ ಪೋನಾಗ ಟಿಪ್ಪರ್ ಅಡ್ಡ ದಿಕ್ಕೊಂಡು ಏರ್ಲ ಬಣ್ಪುಜಿ ಎಲ್ಲ ನಿಕ್ಲು ಡ್ರೈವಿಂಗ್ ಲೈಸೆನ್ಸ್ ದೇತಂದು ಪೋರು ಗುದ್ದುಂಡ ಡ್ರೈವಿಂಗ್ ಶಾಲದ ಮಾಸ್ಟರ್ಗೆ ಫೋನ್ ಮಲ್ಪಲೆ ಕಜ್ಜಿ ಐಬೆಕ್ಕ ಮಣ್ಪುಣೆ ಜೀವನ ಶಿಕ್ಷಣ ಓಲೋಲ್ ಎಂಚಂಚ ಟರ್ನ್ ಉಂಡ ಐನು ತೂ ಒಂದು ನಮ್ಮ ಜೀವನಡು ಪೊರ್ಲುಡೆ ಗುರಿಯತ್ತ ಉಂಡತ್ತ ಅವು ಜೀವನ ಐಕ್ಕಿ ಆಟಿ ಕೂಟೋಲು ಪುರ ದುಂಬು ಪುರ ಕಂಡಾಬಟ್ಟೆ ಗಡ್ದುಡು ನಡತೊಂದಿತ್ತು ಅಂಡ ಇತ್ತೆ ಇಂಚ ಸೇರ್ದು ಜೋಕ್ಲೆಗೆ ಒಂಚಿ ಗೊತ್ತಾವಡ ಆಟಿ ಪಂಡ ದಾದ ದಾಯಗ ಒಂಜಿ ವರ್ಷಡು ಒಂಜಿ ತಿಂಗೊಳ್ಡು ತಜಂಕ ತಿನ್ಲೆ ಪತ್ರಡೆ ತಿನ್ಲೆ ಬಾಕಿದ ತಿನ್ಲೆ ಪ್ರಕೃತಿ ದತ್ತವಾಯನಂಚಿನ ತಿನ್ಲೆ ದುಂಬುದಕ್ಲೆಗೆ ಇಜ್ಜಾಂಡ್ ಇತ್ತೆದಕ್ಲೆಗೆ ಉಂಡು ಅಂಡ್ಲ ಅವೇನು ತಿನ್ಲೆ ಎಂದು ದಾಯ ಬಂಡೇರು ಹೊರ ನಿಕ್ಲ ಜಠರ ಒಂಜಿ ಕ್ಲೀನ್ ಆದ್ ಫೈಬರ್ ಅಂಶ ಪೋದು ಐಟಿಚ್ಚದನ ಬೊಡ್ಚಾಂದನ ಪೂರ ಹೊರ ಒಂಜಿ ತಿಂಗೊಳ್ಡು ಕಂಪ್ಲೀಟ್ ಅವು ಒಂಜಿ ಕ್ಲೀನ್ ಆವಾಡು ಅನ್ಪುಣ ದೃಷ್ಟಿ ಅಂಡ ಇನಿದಾನೆ ಆತನದ ಪಂಡ ಈ ಪತ್ರಡೆ ಮಲ್ತು ಕೊರಂಡ ಕೆಲವು ಜೋಕ್ಲು ತಿನ್ಪೂಜ ಪರಂದು ಬೊಡ್ಚಿ ಇಲ್ಲಾಲು ఒక ತಜಂಕ ಬಂಡದಾಯ್ತ ಅಂದ ಹಳ್ಳಿದಕ್ಲೆ ಗೊತ್ತಿಪ್ಪು ಬಾಕಿದಕ್ಲು ಇನಿ ತಂತ್ರಜ್ಞಾನ ಕೈತಡೆ ವೈದ್ಯನತಿ ನಿಕ್ಲು ಬೊಂಡಾಗದ ಅಂಗಡಿಗೆ ಹೋದು ಕೇಳಲಿ ಸಹಜವಾದ ಬಿಡ್ತಾನೆ ಬೊಂಡದ ಅಂಗಡಿಗೆ ಹೋದು ಕೇಳಲೆಗೆ ಅಣ್ಣ ಬಾವೆ ಕಮ್ಮಿ ಇತ್ತನ ನೀರು ಜಾಸ್ತಿ ಇತ್ತನ ಬೊಂಡ ಕೊರ್ಲೆ ಟಕ ಟಕ ರಡ್ಡೆ ಬೊಟ್ಟು ಬೇರೆ ಬೊಂಡ ಕೆತ್ತದ ಕೊರ್ಪೇರು ಆ ಬೊಂಡ ಕರೆಕ್ಟ್ ಪುಣ್ಣ ಕೇಳಲೆಕ್ಕ ಅವೇ ಅಗ್ರಿಕಲ್ಚರ್ದ ವಿಷಯಡೆ ಪದವಿ ಮಲ್ತನ ಜೋಕಲ್ನ ಎದುರುಡೆ ಎರಡು ಬೊಂಡದಿ ಅಕ್ಲಿ ಕೇಳನೆ ಗೂಗಲ್ ದ ಹಲೋ ಗೂಗಲ್ 95% ಪಚ್ಚೆ ಕಲರ್ 5% ಬೊಟ್ಟ ಬೊಟ್ಟ ಬ್ರೌನ್ ಕಲರ್ ವಾಟ್ ಈಸ್ ದಿಸ್ ಕೋಕೋನಟ್ ಅವು ತಿರ್ಗದ್ ಪಣ್ಪುಂಡು ದಟ್ ಈಸ್ ಬಣ್ಣಂಗ ದಯಪಂಡ ಇನಿ ಪೂರ ತಂತ್ರಜ್ಞಾನದಲ್ಲ ಆಮೇಲೆ ನನ್ನ ಒಂಜಿ 2 ಸಮಯ ಅಂತ ಸಮಯ ಪಾಡ್ ಆಮೇಲೆ ಸಾಹಿತ್ಯ ಗೂಗಲ್ ದಾಯ್ತ ಅನ್ಪುಣೆ ಆತನಗ ಅವು ಪಣ್ಪುಂಡು ಕಾಲ್ ಯುವರ್ ಕುಟುಂಬ ಮೆಂಬರ್ಸ್ ಕುಟುಂಬದಕ್ಲೆ ಕಾಲ್ ಮಲ್ತು ಪಣ್ಣು ದರ್ಬೇಕು ಅರ್ಕಾಟ ಪಾಡ ಬಣ್ಣಗ ನೆಟ್ವರ್ಕ್ ಪೋಂಡ ಅವು ಆಣಿ ಭರತನಾಟ್ಯದ ಪೊಣ್ಣು ಇಲ್ಲಕ್ಕನೆ ಪುಣಲ ಅವಳೆ ಬಾಕಿ ಅವಳು ಪ್ರಕೃತಿ ದತ್ತವಾದ ಪ್ರಕೃತಿ ದೇವರನ್ನು ತೂಪಣಂಚಿನ ಏಕೈಕ ದೇಶ ಇತ್ತು ನಾಂಡ ಅವು ನಮ್ಮ ಭಾರತದ ಪುಣ್ಯ ಭೂಮಿ ಬಂದುಲೆ ಐಕ್ಯ ಭಾರತನ ವಿಶ್ವಗುರು ಅಂದ್ರೆ ತೆರು ವಿದೇಶದ ವಿಶ್ವಗುರು ಮರನ ಆ ರೀತಿ ಲೆತ್ತ ಕಾಡು ನಕ್ಲು ಫಾರೆಸ್ಟ್ ಅಂದಲೆತ್ತ ನಮ್ಮ ವನದುರ್ಗೆ ಅಂದಲೆತ್ತ ನೀರಿನ ಜಲದುರ್ಗೆ ಅಂದಲೆತ್ತ ಒಣಸನು ಅನ್ನಪೂರ್ಣ ಎಂದಲೆತ್ತ ಪ್ರತಿ ಒಂಜೆಟ್ಲ ದೇವರನ್ನು ತೂಪಣಂಚಿನ ಐಕೋಸ್ಕರ ಬಣ್ಣೆ ನನ್ನತ್ತ ಜೋಕ್ಲೆಗೊಂದು ಗೊತ್ತಾವಡು ನಾಂಡ ಹಿಂಗ ಬಾರಿ ಖುಷಿ ಒಂದುಂಡು ಮೂರು ಆರು ಹೊರ್ತಿ ಮಾತ್ರ ರೆಕಾರ್ಡ್ ಮಲ್ತೊಂದುಲ್ಲೇರು ಚೂರು ಬಕ ವಾ ಜೋಕಲ್ನಾಗ ಇಟ್ಲ ಮೊಬೈಲ್ ಇಜ್ಜಿ ಅವಂಜಿ ಬಾರಿ ಖುಷಿತ ಸಂಗತಿ ಐಕೋಸ್ಕರ ಈ ಜೋಕ್ಲೆ ಹಿಡ್ದಲ್ಲ ಜೋಕ್ಲನ ಅಪ್ಪೆಲ್ಲೆಗೆ ಅಮ್ಮೆರೆಗೆ ವಿಶೇಷ ಕೃತಜ್ಞತೆ ಸಲ್ಲಿಸ ಒಂದು ದೇಪಂಡ ಇಜ್ಜಿಂದ ಯಾನ ಪಾತಿರ್ಲೆಕ್ಕಣೆಂದು పోయి ನಾವು ಕೆಲವು ಸರ್ತಿ ಎರೆಗೆ ಬೋಡ ಆಗ పోಂದ ఆయన అమ్మకు పోండ సమస్య ಮರಡರಿ ಕಂಡನಿ ಅಂಚನೆ ಅಂಡು ಫೋನ್ ದೀದು ಮೀಯರ ಬೊತ್ತಿ ಲಾಕ್ ಮಲ್ತೀಜಿ ಪುಣ್ಯಾತ್ಮ ಐಕೆ ಮೆಸೇಜ್ ಬರ್ರ ಹೆಸರು ಅಂಡು ಪೊಡೆದಿ ಬತ್ತ ತುಯ್ಯಲ್ಲೊಂದು ಈ ನಮ್ಮನೆ ಮೆಸೇಜ್ ಎಂಚಿನ ತುನಗಾಯ್ತು ಬರೋಂದುಂಡು 1.5 ಗಂಟೆಯಿಂದ ಮೆಸೇಜ್ ಮಾಡಿದ್ರು ರಿಪ್ಲೈ ಯಾಕಿಲ್ಲ ಚಿನ್ನ ನನ್ನ ಮೇಲೆ ಕೋಪನ ಆಜಿ ವರ್ಷದ ಪ್ರೀತಿ ಬಿಡುದು ಪೋಪನ ಈ ಕಂಡನಿ ಡವ್ ಸಾಬುನ್ ಪಾಡ್ದು ನೀವೊಂದು ಲೆವಳಾಯ್ ಎಲ್ಲಿರುವೆ ಮನವ ಕಾಡು ಬರು ಪಸಿಯೇ ಬಯಕೆಯ ಬಳ್ಳಿಯ ಬಯಕೆಯ
ಬಳ್ಳಿಯ ಲಲ್ಲಲ್ಲಲ್ಲಲ್ಲಲ್ಲಲ್ಲಲ್. ನೀನು ಎಲ್ಲಿರುವೆ ಮೀದು ಬೈರಾಸರು ಒಚ್ಚೊಂದು ಬಣ್ಣಗ ಬೊಡೆದಿ ಬಂಡಲ್ ಇಲ್ಲಿರುವೆ. ಅವೇ ಪದ್ಯನ ಕಂಡ ನಡಕೆ ಎಂಡಲ್ಲ ಅಲೆಗೆ ನನ್ನ ಬಯಕೆಯ ಎಂಕಿ ಸರ್ತಿ ಬಳ್ಳಿಯ ಈ ಬಚಂಗಾಯಿ ಕಡಪುಡ್ನೆ ಏರಿಯ ತುತ್ತನ ಬೈರಾಸಡೆ ಇಲ್ಲದ ಗುವೆಲ್ಗು ಬೋದಲಾಗಿನೇ ಆತ್ಮಹತ್ಯೆ ಮಾಡ್ತಾನೆ. ನಿತ್ಯ ಬಂಡ್ಲೆ ನಮ್ಮ ಬಕವಣ್ಪ ದೇವರೇ ದಯಭಂಗ ಗೊರಿಯ, ದೇವರೇ ದಯಭಂಗ ಗೊರಿಯ. 18 ಲಕ್ಷ ಕೋಟಿ ಜೀವರಾಶಿಲೆಡು ನರಮಾಣ್ಯಗೆ ಮಾತ್ರ ರಡ್ಡು ಸಾಕೊರ್ನೆ ದೇವಿ. ಸಂತಾನೋತ್ಪತ್ತಿ ದೊಡ್ಡಗೂ ಸಂಸ್ಕಾರ ಕಲ್ಪುಲ ಬಾಕಿದ ಪೂರ ಪ್ರಾಣಿಲಿಗೆ ಒಂಜೇ ಸಂತಾನೋತ್ಪತ್ತಿ ಮಾತ್ರ ಐಕಿದಾಲ ಜವಾಬ್ದಾರಿ ಅಂಚಾದು ಈ ನರಮಾಣಿಗೆ ಜೋಕ್ಲಿಗೆ ಸಂಸ್ಕಾರ ಅಜ್ಜಿ ಪಣ್ಪಣ ಅವಾಗ ಸಂಸ್ಕಾರ ಬರಡು ನಾಂಡ ಒಲ್ಪಾಡ್ದು ಶಾಲೆ ಗೊತ್ತಾಣ ನಂಗೆ ಇಂಚಿನ ಶಾಲೆ ಲಾಕ್ಡೌನ್ ಪೂರ ಕರೆ ನಡೆದಕ್ಕೆ ಒಂದು ಶಾಲೆಗೆ ಓದಿತ್ತೆ. ಅವಳು ಹೆಡ್ ಮಾಸ್ಟರ್ ಪಂಡೇರಿ ಕಳ ಇವರು ವಿಠಲ್ ಮಾಸ್ಟರ್ ಅಂತ ಒಂದು ಬೊಂಡಾತ ಗೇಟ್ ದಾಡೆ ಎತ್ತನಾಗ ಪಂಡೀರಿ ರಾಜೇಶ ಕೆತ್ತೀತ ಶಾಲೆ ಕತ್ತಿಜ್ಜ 10 ನಿಮಿಷ ಕರೀದ್ರೆ ಅಡ್ಡು ಬೇಯ್ಪಾಯಿನ ಕೆತ್ತಿ ಬತ್ತು ಗುರಿ ಟೀಚರ್ ಕೇಂದಿರು ಬೊಂಡ ಎಲ್ಲಿ ಉಂಟ ನೀವು ಹೇಳಿದಲ್ಲ ಕೆತ್ತೀತ ಸುರುತ್ತ ಬೊಂಡ ಬೋತು ಪಂಡ ನಮ್ಮ ಟೋಟಲ್ ಇತ್ತದ ಜೋಕ್ಲಿಗೆ ಮೆಮೊರಿ ಕಾರ್ಡ್ ಉಂಡತ್ತಂದೆ ಆಟಿಯ ಮಡ ಇಂಚಿನ ಅವಂಜಿ ತುಳುನಾಡದ ಸಂಸ್ಕೃತಿ ಇಂಚಿನ ನಮ್ಮ ತುಳುನಾಡದ ಕಥೆ ಇಂಚಿನ ಒಂದು ಗೊತ್ತಿ ಪೋಡಾತು ಐಕೋಸ್ಕರ ಇನ್ನು ದಾನಾತನ ಬಂಡ ಬಂದುಲೆ ದುಂಬು ಜಾತಕ ತೂದು ಮದ್ಮೆ ಮಲ್ ತೊಂದಿತ್ತ ನಮ್ಮ ಜಾತಕ ತೂದು ಮದ್ಮೆ ಮಲ್ ತೊಂದಿತ್ತ ಜಾತಕ ಸೇರಿದಾಂಡ ಬಾರಿ ಮದ್ಮೆ ಹುಟ್ಟುವಾಗ ಜಾತಕ ಜೀವನದಲ್ಲಿ ನಾಟಕ ಸತ್ತ ಮೇಲೆ ಸೂತಕ ನನ್ನತ್ತ ಕಾಲ ಓಡಿಗೆ ಬೈದನ ಬಂಡ ನನ್ನತ್ತ ಮದ್ಮೇಲೆ ಒಂದು 5 ವರ್ಷ ಹೊಡೆದ ಬಕ್ಕ ಜಾತಕ ತೂದತ್ತು ಮೆಡಿಕಲ್ ರಿಪೋರ್ಟ್ ದೀದು ಆಣು ಪಣ್ಣನ ಸೆಟ್ ಆಪಣಂಚಿನ ಕಾಲ ಬರ್ಕೊಂಡು ದಾಯ ಪಣ್ಣದಾಂಡ ಬಿಕಾಸ್ ಆಫ್ ಜಂಕ್ ಫುಡ್. ನಮ್ಮ ಹಿರಿಯಕಲು ಒಂಜಿ ಅಜ್ಜಿ ಇಲ್ಲಿತ್ತೇರಂದಾಂಡ ಒಂಜಿ ಡಾಕ್ಟರ್ ಇತ್ತನ ಫಲ ಇತ್ತುಂಡು ದಾಯೆ ಬಾಲಗೆ ಏಪ ಉಸಾರಿಜಿಂದಾಂಡ್ಲ ದುಂಬುದಕಲು ತಿನಿಯರ್ಲ ಗುಡ್ಡೆಗೆ ಬೋಂದಿತ್ತೇರು ಕೊನೆಯರೆ ತಿಂದಿನ ಬುಡಿಯರ್ಲ ಗುಡ್ಡೆಗೆ ಬೋಂದಿ ಪಂಡ ಒಂಜಿ ಇಲ್ಲದ ಅಜ್ಜಿಗೆ ಗೊತ್ತಿತ್ತು ತಜಂಕ ಪಂಡದ ಅದ ಐನು ದಾಯೆ ತಿನ್ನೋಡು ಪತ್ರಡೆ ದಾಯೆ ತಿನ್ನೋಡು ಈ ಪೊರ್ತುಗು ಇನ್ನಿದಾನೆ ಆತನ ಪಂಡ ಆರ್ಡರ್ ಮಲ್ತಿ ಬೆಟ್ಟಿಗೆ ಪೂರ ಬರ್ಪುಂಡು ಮೂಲ ಇಪ್ಪುಣೆ ತಿನ್ನೊಂದಿತ್ತೇನೆ ನಮ್ಮ ಅಪ್ಪ ಇತ್ತದ ಹೊಸ ತಿಂಡಿ ಪ್ರಕಾರ ಅಪ್ಪ ಪಿಜ್ಜಾ ಕೊಂಚ ಎಡ್ಡೆ ಬುಧಾರದಿತ್ತೆ ಆ ಪಿಜ್ಜಾರೇ ಗೊತ್ತಿಪ್ಪ ಅಂದ್ಮೂಳು ಪಿಜ್ಜಾ ಉಂಡು ಈ ಆಹಾರ ಕ್ರಮದ್ದು ನಮ್ಮ ಆರೋಗ್ಯ ಸರಿಯಾವಡು ಬಣ್ಪಣ ದೃಷ್ಟಿಡು ಆಟಿದ ಒಂಜಿ ದಿನ ನಾವು ಮಾತೆರ್ಲ ಪರಸ್ಪರ ಒಟ್ಟಿಗೆ ಸೇರಿದು ಪಾಲದ ಕೆತ್ತದ ಕಸಾಯ ಪುರ ಪರ್ದು ಬೊಕ ಇಂಚಿತ್ತಿನ ಪ್ರಕೃತಿ ಜನ್ಯ ವಸ್ತುಲೇನು ತಿನ್ನದಾಂಡ ಇಡೀ ವರ್ಷಗೂ ನಮ್ಮ ಒಂಜಿ ಜೀರ್ಣಾಂಗ ವ್ಯವಸ್ಥೆ ಸರಿ ಇಜಿನಾಡ ಪ್ರಯೋಜನ ಜೀವರಿ ಕೋಟ್ಯಾಧಿಪತಿ ಐತರದನಿ ಕಾರ್ಯಕ್ರಮ ಅದು ಪೋನಗ ಮಾರ್ಗದ ಬರಿತ ಡೇರೆಡಿತ್ತನ ಜಲ್ಲಿ ಗುದ್ದುನ ಫ್ಯಾಮಿಲಿನ ತೂದು ಡ್ರೈವರ್ಡ ಬಂಡೆ 5 ನಿಮಿಷ ಉಂತಾಲ 5 ನಿಮಿಷ ಉಂತಾದ ಮೆಕ್ಲೇನೆ ತೂದು ಇಲ್ಲಡೆ ಹೋದು ಫಸ್ಟ್ ಬೇಲೆ ಮಲ್ತನೆ ಇಂಚಿನ ಅಂದ್ ಬಂಡ ಪಿಸ್ತುಲ್ದೆತ್ತು ಮಂಡೆಗೆ ಹಾಕೋದು ಕಾರಣದಾನೆ ಆ ಜನಕ್ಕೆ ತಿಂದನ ಜೀರ್ಣ ಹೊಂದಿಜ್ಜಾನೆ ಎಂಕ ಈತು ಕೋಟಿ ಕಾಸಿತ್ತನ್ಲ ಈ ಡೇರಡಿ ಪುಣಾತ್ ಆ ಜೋಕುಳು ತಿನ್ಪುಣಾತಲ್ಲ ಎಂಕ ತಿನ್ಯರ ಪೂಜೆ ಅಂಡ ಕೋಟಿ ಗಟ್ಟಲೆ ಇತ್ತದ ದಾನೆ ಪ್ರಯೋಜನ ಪಂಡದು ಶೂಟ್ ಮಲ್ತಂದು ಸೂಸೈಡ್ ಮಾಡ್ತಾರೆ ಅಪಗ ನಮ್ಮ ಜೀವನೋಡು ಪ್ರಥಮ ಆದ್ಯತೆ ಹೋಗ್ಬಂಡ ಆರೋಗ್ಯ ಐಕ್ ಈ ಆಟಿ ತಿಂಗಳು ಬಿನ್ನೇರು ಬರ್ಪುಣೆ ಬಿನ್ನೇರು ಪೋಪುಣೆ ಆಟಿ ತಿಂಗಳು ಅಂತೆ ಬಡತನ ಜಾಸ್ತಿ ಬೊಕ ಕಂಡಬಟ್ಟೆ ರೋಗ ಬರ್ಪುಣ ಐಕೋಸ್ಕರ ಮಾರಿಗಿಡ್ಯಾರೆಲ್ಲ ಆಟಿ ಕಳೆಂಜಿ ಎಂದು ಬರೋ ಇತ್ತವ ಪೂರ ದೂರ ಅದು ಐಕೋಸ್ಕರ ಇಂಚಿನ ದಿನ ತಾನೇ ನಮ್ಮ ಬಿನ್ನೇರನ್ನು ಜೋಕ್ಲೇನು ಪೂರ ಜೋಕ್ಲೇನು ಲೆತೊಂಬತ್ತಾರತ್ತವು ಮಸ್ತ್ ಖುಷಿ ಕೆಲವು ದಿಗಡಿ ಜೋಕ್ಲು ಬರ್ಪುಜ ಅವು ಪರೀಕ್ಷೆ ಉಂಟು ಅನ್ಪಿ ಎಂಕ ಹೋಮ್ ವರ್ಕ್ ಉಂಡು ಎಂಕ ಪರೀಕ್ಷೆ ಉಂಟು ನಮ್ಮ ಜೀವನೋಡು ಮಾರ್ಕೆಟ್ ಜೋಕ್ಳಿಗೆ ಎಂದೊಂದುಲ್ಲ ಜೀವನೋಡು ಸೋತೊಂದುಲ್ಲ 15 ವರ್ಷದ ಆತ್ಮಹತ್ಯೆ ಚೂರಿ ಹೊಡೆದು 9ನೇ ತರಗತಿಯಲ್ಲಿ ಚೂರಿಯಿಂದ ಇರಿತ ಮಾರ್ಕು ಕಡಿಮೆ ಆದ್ದಕ್ಕೆ ಆತ್ಮಹತ್ಯೆ ಪ್ರೀತಿ ಪ್ರೇಮದಲ್ಲಿ ಸೋತದ್ದಕ್ಕೆ ಆತ್ಮಹತ್ಯೆ
ಇಂದು ಪೂರ ದಾಯ ಒಂದುಂಡು ಅವಾಗ ಶಾಲೆಗೆ ಸೇರ್ಸಾಯ್ಬಿಟ್ಟಿಗೆ ಸಂಸ್ಕಾರ ತಿಕ್ಕೊಂಡ ಶಾಲೆಗೆ ಸೇರ್ಸಾಯ್ಬಿಟ್ಟಿಗೆ ಸಿಕ್ಕುನೆ ಸಿಲೆಬಸ್ ಮಾತ್ರ. 1ನೇ ಪುಳಕೇಸಿ ದಂಡೆತ್ತಿ ಬಂದಾಗ 2ನೇ ಪುಳಕೇಸಿ ಕುಂಡೆತ್ತಿ ಹೋದ ಐನ್ ಮಾತ್ರ. ಜೀವನ ಶಿಕ್ಷಣ ನಂಗೆ ಕೊರು ಐಕೋಸ್ಕರ ಇನಿ ಆಟಿ ಕೂಟಾಡು ನಮ್ಮ ಮುಲ್ಪದ ಗುರುಕುಲು ಕಲಿವರ್ಸಲ ಎತ್ತಿತ್ತೇರು ಭಾರಿ ಅಡ್ಡೆ ಸಭೆ ಮುಲ್ಪದ ಸಜ್ಜನ ಸಭೆ ಅಂದು ಬುಧಾರ್ನಿಕ್ ಒಕ್ಕ ಒಟ್ರಾಸಿ ಸೇರ್ಬೇರು ಕರಿಮರಿಯಾಲೋಡ ಎಂಕ್ಲ ಕಾರ್ಯಕ್ರಮಕ್ಕೆ ಪೋನಾಗ ರೋಡ್ ಬ್ಲಾಕ್ 4 ಜನ ಅವು ಸೇರ್ನ ವಿಷಯ ಪಂಡ ಬಜಿ ಇಲ್ಯ ಬರ್ಸ ಗೊಂಜಿ ಚಡ್ಡಿ ಬೊಳ್ಳೋಗು ಬತ್ತು ಕಣಿಟ್ಟೆ ಒಂಜಿ ಚಡ್ಡಿ ಬೊಳ್ಳೋಗು ಬತ್ತದ ಆ ಚಡ್ಡಿದಲ್ಲ ನೀರು ದಿಂಜಿದ ಉಂಚಾದಿತ್ತು ಸೇರ್ನಕ್ಲು ಪಾತೇರಿ ಕೃಷ್ಣಪ್ಪಗೆ ಹುಷಾರಿಜ್ಜಾಂಡಿಗೆ ಕೃಷ್ಣಪ್ಪೆ ಬಿನಿಲಾಯ್ತಿಪ್ಪ ಆ ಸಭೆಟ್ಟು ಕೃಷ್ಣಪ್ಪಣ್ಣನ ಜೋಸ್ತಿತ್ತೀರು ಅವ್ರು ಬಂಡೇರು ಕೃಷ್ಣಪ್ಪನ ಬಗ್ಗೆ ಎಂಕ ಗೊತ್ತಿತ್ತು ಅದು ನಿಕ್ಲೆ ಗೊತ್ತಿಜ್ಜಿ ಕೃಷ್ಣಪ್ಪಡ ಅಂಚಿನ ಚಡ್ಡಿ ಇಜ್ಜಿ ಅವಾಗ ರಾಮಯ್ಯ ದೀಪವಾಗ ಕೈಕಾರ ದಪ್ಪ ಅಪ್ಪಣ ಸಿಕ್ಕಿತ್ತನಿಗೆ ಚಡ್ಡಿಲ್ಲ ದಪ್ಪಂಡು ರಾಮಯ್ಯ ಎಂದು ಅಂಡಿ ಆತನವರಿ ಹುಡುಗಿ ನೇಲ್ಯ ಕೋಲ್ದೆ ತೊಂಡೆ ಕುಟ್ಟಿ ಚಡ್ಡಿ ಬೋ ಆತನೇಟ ಪೊಕ್ಕಡೆ ಅರ್ಕಾಟ ಮಾಡೋದು ಐಕೋಸ್ಕರ ದೇವರ ನಂಗೆ ಅವಕಾಶ ಕೊಡ್ತೀರಿ ದೇವರು ದೇವರನ ಸ್ವರೂಪನೇ ಬೇತೆ ದೇವರ ಭಂಗ ಕೊರ್ಪುಣಾರು ಪಂಡದ ನಮ್ಮ ಕೆರೆಪೇರ್ನೆ ಬಲ್ಲಿ ದೇವರ ನಿಜವಾದ ಭಂಗ ಕೊರ್ಪುಣಾರ ಹತ್ತು ಇತ್ತೆ ಮುಳು ಬಯ್ಯದ ಕಾಪಿಗೆ ಕೆರೆಂಗದ ಪೋಡಿ ಕೊರಿ ಏರ್ನಾಂಡ ಗ್ಯಾಸ್ಟ್ರಿಕ್ ಇತ್ತನೇ ದೂರಾಡದೆ ಕೈ ಮುಗಿಯೋ ಕರಿ ಸರ್ತೀನಿ ನಾನು ತಿಂದದು ಇಡೀ ರಾತ್ರಿ ಜಪ್ಪೆರ ಬಿಡ್ತಿದ್ದೆ ನಾನು ಬಾಕಿ ತಕ್ಕೊಂಜಿ ರಡ್ಡ ನಾಲ ತಿನ್ನೋಡು ಇಂದು ಪೋದು 25 ಕೈ ಪಾಡದು ಕೆರೆಂಗದ ಪೋಡಿ ತಿಂದದು ಮಣದನಿ ಬಂಜಿಯರ್ ಕರ್ಂದ ವಾ ದೇವ ಓ ಶ್ರೀಮಂತ ರಾಜಗುಳಿಗ ವಾ ಜನ್ಮದ ಪಾಪಗೋಸ್ಕರ ಎಂಕಿ ಶಿಕ್ಷಕ ದೇವರದಲ್ಲ ಅವತ್ತು ಪಂಪುಡು ಗಾಳಿ ಹೊಡೆದೇರ ಕತ್ತಲೆ ಐಕನ ಅರಮಾನಿ ಮಣ್ಪುಡ ಒಂಜಿ ಯೋಚನೆ ಮಲ್ಪೊಡು ನನತ ಜೋಕುಲು ಬದುಕದ ತಿಕ್ಕಂಡ ಯಾವು ನನತ ಜೋಕುಲಿಗೆ ಸಂಸ್ಕಾರ ಅಗತ್ಯ ಲೇಪಂಡ ಆಪಣಂಚಿನ ಘಟನೆ ಒಂಜಿ ದಿನತ್ತ ನ್ಯೂಸ್ ತೂಲೆ ನಿಖಿಲ್ ಇದು ಪೂರದ ಆಯ ಒಂದುಂಡು ಐಕೋಸ್ಕರ ಇಂಚಿತ್ತನ ಆಟಿ ಕೂಟ ಪೂರ ಮಲ್ತದು ಆಯ್ನಾತ ನಮ್ಮ ಇಲ್ಲಲ್ಲಿ ಬಿನ್ನೇರಲ್ಲಿ ಎತ್ತದು ಕೆಲವದಕ್ಲೆ ಬಿನ್ನೇರು ಬತ್ತನ್ಲ ಬುಜಿತ್ತೆ ತುಂಬದ ಕಾಲಡು ಬಿನ್ನೇರು ಅವರಿಯಾಗ ಫೋನ್ ಬತ್ತನಿಗೆ 30 ತಾರೀಕಿಗೆ 2ನೇ ತಾರೀಕಿಗೆ ಎಂಕ್ಲು 16 ಜನ ಬಿನ್ನೇರು ಬರೋದಿಲ್ಲ ಫೋನ್ ತಿರ್ತದ ಇದು ಬೊಡೆದಿರ ಬಂಡಿಂದ 16 ಜನ ಬರ್ಪೇರಿಗೆಲ್ಲ ಬರಡು ಎಂಚಿನ ಬರಡು ಬರಡು ಈ ಸೆಟ್ 250 ರೂಪಾಯಿ ಇಜ್ಜೆಂಡ 16 ಜನ ಬತ್ತೇರಂಡ ಖರ್ಚೇತುಂಡು ಆಲೋಚನೆ ಮಲ್ ಅಕ್ಲಿಗೆ ಮೀನ ಆವಡು ಬಂಗುಡ ಆವಡು ಅಂಜಲ್ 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 ಆವಡು ಅಂಜಲ್ ಬೊಕ್ಕ ಲಾಸ್ಟ್ ಒಂಚೂರು ಮಂಜಲ್ ಮಂಜಲ್ ಇಂದು ಪುರ ಆವಡು ಎನ್ನಡ ಕಾಸಿಜ್ಜಿ ಯಾಂದಲ ಸಾಲದಿತ್ತದು ಬಿನ್ನೇರನ್ನು ಸಾಂಕುಜಿದ್ ಆಯ್ತಾ ಬಡಲ್ಲ ವ್ಯವಸ್ಥೆ ಅನ್ಕೊಂಡ್ರಿ ಕಂಡಾನಿ ಬಡಿದಿ ಬಂಡಲ್ ಇತ್ತೆ ಬತ್ತಿರತ್ತ ಇಜ್ಜತ್ತ ಬತ್ತಿಜಿರತ್ತ ಮಂಡ ಚಂಕು ಇರ್ ರಾಣ್ ಲಿಂಬೆದ ಬಡ್ಡಿ ಕಾಲ್ಗಿಲ್ಲ ಸಕ್ಕರೆ ಬತ್ತೊಂಬಲ ಎಂಕ್ಲಜ್ಜಿ ಪ್ಲಾನ್ ಮಲ್ಪುಗ ಅಕ್ಲ ಬತ್ತಿ ಬೆಟ್ಟಿಗೆ ತಡಿ ಪೆರಸುರು ಮಲ್ಪುಗ ಸಾರಿ ಈ 16 ಬಿನ್ನೇರು 2ನೇ ತಾರೀಕು ದಾನಿ ಬತ್ತು ಸೋಪಡು ಕುಲ್ಲುದೇರು ಸರ್ಬತ್ ರೆಡಿ ಆತಂಗ ಸರ್ಬತ್ ಕೊರ್ಪುಣ ವಿಷಯ ಕಂಡನಿ ಬಡಿದಿಗೆ ಲಡಾಯಿಸುರು ಲಾಡಾಯಿಸುರು ಅನ್ನಗ ಕಂಡನಿದೆತ್ತು ಬಡಿದಿನ ಕೆಪ್ಪೆಗೊಂಜಿ ಚಾಟ ಅಲ್ಲದಿ ಬೋಡದಿ ಸೀದಾ ಅಟ್ಟಿಲ್ದ ಕೋಣೆಗೆ ಪೋಯಿನಿ ಚಪಾತಿ ಲಾಟನ ಲಾಟನಿಗೆ ಕೊಂಡದು ನಡು ನೆತ್ತಿಗೊಂಜಿ ಠಾಯ್ಯ ಇತ್ತೆ ಬಿನ್ನೇರೆಗ ನಾನು ಇತ್ತೆ ಸೇಮಾಯ್ದ ಮನೆ ಬಿನಿ ದಕ್ಕೊಂಡಿರಲ್ಲ ಎಂಕಲ್ನ ಮಂಡೆ ಭಾಗ ಆಪ ಹೊರ ಪೋಯಿಂದ ಅರ್ಧ ಲೋಟೆ ಇಂದು ಪರದು ಸೀದಾ ಪೋಯಿ ಸೀದಾ ಪೋದ ಪುಣ್ಯ ನನ್ನ ಸಮಾಧಾನ ಬಡದಿನ ಲೆತ್ತೆ ಪದ್ಯ ಅನ್ಪುಣ ಮರ್ಲಿತ್ತ ದಾನೇ ಪುಣ್ಣೆ ನಿನ್ನ ಮನಸಿಂಕ್ ತೆರಿಯಂದೆ ಪೋವ ಮನಸಿಂಕ್ ತೆರಿಯಂದೆ ಪೋವ ಆಸೇದೀದು ಈ ಕಾಪೂಲ ಪಿಂಗಾರ ಪೂವ ಕಾಪೂಲ ಪಿಂಗಾರ ಪೂವ ಒಂಡಿ ಬಡಿದಿ ಅಟ್ಟಿಲ್ದ ಕೊಂಡೆಡುಲ್ಲಾಲು ನನ್ನ ಸಮಾಧಾನ ಓಡತ್ತ ಅಂದು ಪಿರಲ ಕೋಪೋಡು ಬಡಿದಿ ಬರ್ಪುಯ್ಯ ಅದನಗ ಕನ್ನಡಲೆತ್ತಿ ಎಷ್ಟೊಂದು ಕಾಲದಿಂದ ಹಂಬಲಿಸಿದೆ ನೀ ಬಂದು ಸೇರಿ ನನ್ನ ಮುದಗೊಳಿಸಿದೆ ಜೀವನದ 100 ಕನಸು ನನಸಾಗಿದೆ ಮುನಿಸೇತಕ್ಕೆ ಈ ಬಗೆ ಮೂಡಿದೆ ಅಡಿಲ್ ತಗೊಂಡಿದ್ದು ಬೊಡೈ ಬೊಡೆದಿ ಮುಂಚಿ ಪತ್ತೊಂದು
ಮೆಣಸು ತರುವೆ ನಿನ್ನ ಎರಡು ಕಣ್ಣಿಗೂ ಪುಂಚುವೆ ಬಾಸೆ ಜನ ಪದ್ಯವಂಡ್ರದ ಹೆಸರು ಮಲ್ತೀನಿ ಅಕ್ಕಲು ಪೋಯಿ ಇருந்து ಸರ್ಬತ್ತವ ನನರ ಅರ್ಧ ಉಂಡು ಅಕ್ಕಲು ಪೋಯಿ ಇருந்து ದಯ ಚಿನ್ನು ಯಾನಿಡೆ ಹಾಕಿದ್ರೆ ನಿಜವಾದಲ ಬೇನೆ ಆತಂಡ ಒಲ್ತು ಯಾನು ಪಕ್ಕಡೆ ಬೊಬ್ಬೆ ಪಾಡ್ದು ಅಟ್ಟಿಲ್ದಲ್ಲ ಪೋಯಿನತ್ತ ಯಾನಿರಿಗೆ ಲಟ್ಟನಿಗೆ ತಾಗಗ ಪಣ್ಣಗೆ ಬಡ್ಕ ಲಕ್ಕನಿದೆ ಇರಗಿ ನಿಜವಾದಲ ಬೇನೆ ಆತಂಡ 2 ಜನಲ ಪಾತಿರುಂಡೆ ನಿಜವಾದಲ ಬೇನೆ ಆತಂಡ ನಿಜವಾದಲ ಬೇನೆ ಆತಂಡ ಆತನಗೆ ಕಿಟಕಿಡೆ ಪಣ್ಪುಣಗೆ ಉಂಡಿಗೆ ನಿಜವಾದಲ ಇಂಕ್ಲು ಪೋತುಜ ಉಂಡು ಬಿನ್ನೇರ್ಲ ಆಲೋಚನೆ ಮಲ್ತೊಂದೇ ಅರ್ಪಿ ಪನ್ನ ನಮ್ಮ ತುಳುನಾಡದ ಸಂಪ್ರದಾಯ ಬರಂಚಿನ ಬಂಡ ಕೌಟುಂಬಿಕ ವ್ಯವಸ್ಥೆ ಅತ್ಯಂತ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ ಉಂಡು ನಾಡ ಅವು ನಮ್ಮ ಭಾರತ ದೇಶ ವಿದೇಶಡ್ ಕಂಡನಿ ಕುಲ್ಲೊಂತಿ ಕೋಣೆಡ್ ಗಲಾಟೆ ಹೊಂದಿತ್ತು ಬಡಿದಿರ ಬಂಡೆಗಿಂದ ಅವಳು ತೂದ್ವಲ್ಲ ಏರ್ ಗಲಾಟೆ ಮಲ್ಕೊಂಡೆ 40 ಕೊರ್ನ ಉತ್ತರ ಇಂಚಿನ ಗೊತ್ತುಂಡ ಮೈ ಚಿಲ್ಡ್ರನ್ ಅಂಡ್ ಯುವರ್ ಚಿಲ್ಡ್ರನ್ ಆರ್ ಫೈಟಿಂಗ್ ವಿತ್ ಅವರ್ ಚಿಲ್ಡ್ರನ್ ಎನ್ನ ಜೋಕುಲ್ಲ ಈರ್ನ ಜೋಕುಲ್ಲ ಸೇರಿದು ನಮ್ಮ ಜೋಕುಲ್ನೊಟ್ಟಿಗೆ ಲಡಾಯಿ ಮಲ್ತೊಂದುಲ್ಲ ಪಣ್ಣ ಎನ್ನ ದುಂಬುದ ಕಂಡೇರಣ ಜೋಕುಲ್ಲ ಈರ್ನ ದುಂಬುದ ಬಡಿದಿನ ಜೋಕುಲ್ಲ ಸೇರಿದು ನಂಕಾಯಿನ ತೊಟ್ಟಿಗೆ ಲಡಾಯಿ ಮಲ್ತೊಂದುಲ್ಲ ಇಂದು ಭಾರತ ಡಿಜ್ಜಾಂಡು ಅತ್ಯಂತ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ ಮೂಲೊಂಜಿ ಕುಟುಂಬಕ್ಕೆ ದೈವ ದೇವೇರು ಪೂರ ಒಂಜಿ ಸೀಮೆಗೊಂಜಿ ದೇವಸ್ಥಾನ ದೈವಸ್ಥಾನದ ಪೂರ ಉಂಡು ಐಕೋಸ್ಕರ ಬಂದುಲೆ ವರ್ಷಗೋರ ಒಂಜಿ ತಿಂಗಳು ಆಟಿದಾನಿ ದುಂಬದಕ್ಕಲ ಒವೇ ಕಾರಣಕ್ಕೆ ಮಲ್ತಿಪ್ಪಾಡು ನಮ್ಮ ಇತ್ತೆ ಬಾರಿ ದುಂಬು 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 ಪೋತ ಇತ್ತ ವಿಜ್ಞಾನಡು ಕಂಡಾವಟ್ಟೆ ದುಂಬು ದುಂಬು ಪೋದು ಬುಕ್ಗೆ ಫೇಸ್ ಮಲ್ಪನ ಪ್ರಾಯಡು ಜೋಕುಲು ಫೇಸ್ಬುಕ್ ಉಡುಲ್ಲ ಲಕ್ಕ ಅಪ್ಪಮ್ಮನ ಲೋಡ್ ಡೌನ್ ಮಲ್ಪನ ಬಿಡುದು ಡೌನ್ಲೋಡೇ ಜಾಸ್ತಿ ಆವೊಂದುಂಡು ಸೆಟಪ್ ಆಪುನ ಪ್ರಾಯಡು ಅಪ್ಸೆಟ್ ಆದು ಒಂಜ ಇಲ್ಲು ಬಿಡುದು ಬಲಿಪುಣಿ ಇಜಿನಾಡ ಪ್ರೀತಿ ಪ್ರೇಮ ಅಂದು ಬೋಪುಣಿ ಮರ್ಯಾದೆ ಅಪ್ಪ ಅಮ್ಮನೊಟ್ಟಿಗೆ ಲಿವಿಂಗ್ ಟುಗೆದರ್ ಮಲ್ಪುನ ಯೋಗ್ಯತೆ ಇಜ್ಜಂದೆ ಫ್ಯಾಮಿಲಿ ಸ್ಪೆಲ್ಲಿಂಗ್ ಅರ್ಥ ಗೊತ್ತಿಜ್ಜಂದೆ ಫ್ಯಾಮಿಲಿ ಸ್ಪೆಲ್ಲಿಂಗ್ ತುಲೆ FAMILY ಫಾದರ್ ಅಂಡ್ ಮದರ್ ಐ ಲವ್ ಯು ಫಾದರ್ ಅಂಡ್ ಮದರ್ ಐ ಲಿವ್ ವಿತ್ ಯು ಫ್ಯಾಮಿಲಿನೊಟ್ಟಿಗೆ ಲಿವಿಂಗ್ ಟುಗೆದರ್ ಮಲ್ಪರ ಗೊತ್ತಿಜ್ಜಂದೆ ಫೇಸ್ಬುಕ್ ಫ್ರೆಂಡಿನೊಟ್ಟಿಗೆ ಹೋದು ಆಯ ಪೊರ್ಲುಡೆ ತೂವೊಂಡ್ಬೆ ಬಂಡದು ಓಡೆ ಮುಟ್ಟ ಪೊರ್ಲುಡೆ ತೂವೊಂಡೆ ಫ್ರಿಜ್ 35 ಪೀಸ್ ಮಲ್ತದಿಯೇ ತಂಪುಡು ಐನು ತೂದು ಮುರಣಿ ಬಾಂಬೆ ದಯೋರಿ ಕುಕ್ಕರಡ್ದಿ ನಿಕ್ಲು ನ್ಯೂಸ್ ಓದಿಪ್ಪ 25 ತುಂಡು ಮಲ್ತದು ಒಡೆದಿನ ಕುಕ್ಕರಡ್ದಿ ಎಂಚಿತನ ಒಂಜಿ ಮಾನವೀಯ ಸಂಬಂಧಗಳು ದೂರ ಒಂದುಂಡು ಮಾನವೀಯ ಸಂಬಂಧಗಳನ್ನು ಕೈತಲೆ ಮಲ್ಪಡಂಚಿನ ಅವಕಾಶನೇ ಇಂಚಿತನ ಆಟಿಕೂಟ ಈ ಒಂಜಿ ತಿಂಗೊಳ್ಳು ಐಕಿ ಶ್ರೀಮಂತ ರಾಜಗುಳಿಗೆ ಇಂತುಲೆ ಒಳ್ಳವರೊಂದುಂಡು ಟಿವಿಡು ತುಲೆ ಮಣಿಪುರದ ದಾನೆ ಒಂದುಂಡು ಹಿಮಾಚಲ ಪ್ರದೇಶದ ದಾನೆ ಒಂದುಂಡು ಗುಡ್ಡೆ ಗುಡ್ಡೆ ವಾಹನ ಬಜಕ್ರೆ ಪೊಯ್ಲಕ ಪೋಂದುಂಡು ಆಂಡ ನಮ್ಮ ತುಳುನಾಡಿಗೆ ಒಂಜಿ ಪ್ರಾಕೃತಿಕ ವಿಕೋಪ ಈತನಟ ಬರ್ತಿ ಜೀರ್ದಾಯಗ ನಮ್ಮ ಉಸ್ತುವಾರಿ ಸಚಿವರು ಗಟ್ಟಿ ಅದನ್ನ ಮನ ಕಾತೊಂದು ಐಕ ನಣತ ಜೋಕ್ಲೆಗೆ ತುಳು ಆಚರಣೆ ತುಳು ಸಂಸ್ಕಾರ ತುಳು ದೈವ ದೇವರ್ನ ತುಳುನಾಡದ ಏತು ಸಾಮರಸ್ಯದ ನಾಡು ಏತೆದ್ದೆ ಬಂಡ ತುಳುನಾಡಿಗೆ ಏರಾಂಡ ತೊಂದರೆ ಕೊರಿಯರೆ ಒಲ್ಪಾಡದವರಿಯನ್ನು ಗಾಳಿ ಪಾಡ್ದು ಆಯ ಕುಕ್ಕರಡು ಪತ್ತೊಂದು ಬತ್ತನ ನಾಂಡ ಅಗತ್ಯ ಇಜ್ಜಾಂದನ ಜಾಕೆಡ್ ಪೂಡಾದು ಅರ್ಧ ಜೀವ ಮಲ್ತ ಆಸ್ಪತ್ರೆಗೆ ದಕ್ಕೊಂಡು ಪೋಂಬೆ ಸಾಕ್ಷಿ ಬಣ್ಣಿರ ಬೂಡುಂದು ಆತ ತಾಕತ್ತದ ನಾಡು ಐಕ ನಮ್ಮ ಹಿರಿಯಗಳು ಬನ್ನಿ ನೇತ್ರವತಿ ಕುಮಾರಧಾರ ಪುಲನಿ ಪಲ್ಗುಣಿ ಸೀತ ಸ್ವರ್ಣ ಸುದೆಲು ಚಂದ್ರಗಿರಿ ಪಯಸ್ವಿನಿ ಪುದರ್ ಪೋಯಿ ಈ ಸುದೇಲು ಘಟದ ಮುದೇಲ್ಡೆ ಜತದ ಬರ್ಪಿ ಪುಲ್ಲುದಾನೆ ಅಯಲ ಸೀಮೆಡೆ ಜಯ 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 ತುಳುವ ಸೀಮೆ ಅಪ್ಪೆನಾಡಿಗೆ ಐಕಿ ಸುರುಕು ಜೋಕ್ಲೆಗೆ ಬನ್ನಡು ತುಳುನಾಡು ಪುಟದ ಅಂದಾಂಡ ಪುಣ್ಯ ಮಲ್ತಿ ಪೊಡು ಮಗ ಐಕೋಸ್ಕರ ತುಳುನಾಡು ಇನ್ನಿದಾನೆ ಆತನ ಬಂಡ ನಮ್ಮ ನಾಡದ ಬಗ್ಗೆ ಪುರ ಕೆಲವು ಗೊತ್ತಿಚ್ಚಿ ನನ್ನತ ಜೋಕ್ಲೆಗೆ ಗೊತ್ತಿಚ್ಚಿ ಐನ್ ತೆರಿಪಾವಣಂಚಿನ ಕಾರ್ಯಕ್ರಮ ಮಲ್ಪೋಡು ಐಕೋಸ್ಕರ ಬಂದುಲೆ ಸಜ್ಜನ ಸಭೆ ನಮ್ಮ ತುಳುನಾಡದ ಪೊರ್ಲು ಎಂಚಿನ ತುಳುನಾಡದ ತಾಕತ್ತೆಂಚಿನ ತುಳುನಾಡಿಪುಣ ಆಚರಣೆ ಎಂಚಿನ ಏತು ಪೊರ್ಲುದ ನಾಡು ನಮ್ಮ ಪೊರ್ಲು ಐಸಿರ ದಿಂಜಿನ ಒಂಜೆಡ್ಡೆ ಸಾಹಿತ್ಯ ಉಂಡು ಒಂಜಿ ಚಪ್ಪಾಳೆ ತಟ್ಟದ ಪ್ರೋತ್ಸಾಹ
ಏತು ಪೊರ್ಲುದ ನಾಡು ನಮ್ಮ ಪೊರ್ಲು ಐಸಿರ ದಿಂಜಿನ ಎದುಗೆ ಎಂಬುದ ರಾಗರಂಗಿತ ತುಳುವ ಪದಾಡೆ ನಾಡು ನಮ್ಮ ಪೊರ್ಲು ಐಸಿರ ದಿಂಜಿನ ಎದುಗೆ ಎಂಬುದ ರಾಗರಂಗಿತ ತುಳುವ ಪದಾಡೆ ನಡೆನ್ನಾನ ತುಳುವ ಪದಾಡೆ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಸಾರ ಕಣ್ಣುಲು ಬೋಡು ಯಾವಂದು ನೂದು ನಾಲಾಯಿ ಪುಗರುನ ಸಾರ ಕಣ್ಣುಲು ಬೋಡು ಯಾವಂದು ನೂದು ನಾಲಾಯಿ ಪುಗರುನ ಮೂಡಾಯಿ ಮಲಿತ ಸಾಲು ಪಡ್ಡಾಯಿ ಕಡಲು ಪನ್ಕೊಂಡು ಪಾಡ್ದನ ತುಳುವ ಪದಾಡೆ ನಡೆನ್ನಾನ ತುಳುವ ಪದಾಡೆ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ದೈವ ದೇವರೇ ನಾಗ ಬ್ರಹ್ಮರೇ ಕಥೆನ ಸಾರದ ಪಂಪಿನ ದೈವ ದೇವರೇ ನಾಗ ಬ್ರಹ್ಮರೇ ಕಥೆನ ಸಾರದ ಪಂಪಿನ ಗುತ್ತು ಬರ್ಕೆಡು ಬೋಡು ಗರಡಿಡು ನಿತ್ಯ ಮದಿಪುನು ಕೊರುಪಿನ ತುಳುವ ಪದಾಡೆ ನಡೆನ್ನಾನ ತುಳುವ ಪದಾಡೆ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಕೂಡು ಕುಟುಂಬನು ಒಂಜಿ ಮಲ್ತದ ನೇಮ ತಂಬಿಲದೆ ತನುನ ಕೂಡು ಕುಟುಂಬನು ಒಂಜಿ ಮಲ್ತದ ನೇಮ ತಂಬಿಲದೆ ತನುನ ಕೋಲ ಕಂಬುಳ ಅಂಕ ಆಯನ ಕಂಠ ಸಂದಿಲು ಕೇನುನ ತುಳುವ ಪದಾಡೆ ನಡೆನ್ನಾನ ತುಳುವ ಪದಾಡೆ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಜಾತಿ ಮತ ಕುಲ ಸಾರ ಒಪ್ಪಡ ನೀತಿ ಒಂಜೆ ಬದುಕುನ ಜಾತಿ ಮತ ಕುಲ ಸಾರ ಒಪ್ಪಡ ನೀತಿ ಒಂಜೆ ಬದುಕುನ ತುಳುವ ಅಪ್ಪಿನ ಬಾಲೆಲೆ ಫಲ ಒಂಜೆ ಪಂಡದು ಎನ್ನುನ ತುಳುವ ಪದಾಡೆ ನಡೆನ್ನಾನ ತುಳುವ ಪದಾಡೆ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಏತು ಪೊರ್ಲುದ ನಾಡು ನಮ್ಮ ಪೊರ್ಲು ಐಸಿರ ದಿಂಜಿನ ಕೆಬಿಕ ಎಂಬುದ ರಾಗರಂಗಿತ ತುಳುವ ಪದಾಡೆ ನಡೆನ್ನಾನ ತುಳುವ ಪದಾಡೆ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ಎನ್ನ ನಡೆನ ನಡೆನ್ನಾನ ವೈಡೆನ್ನ ನಡೆನ ನಡೆನ್ನಾನ ವೈಡೆನ್ನ ನಡೆನ ನಡೆನ್ನಾನ ಒಂಜಿ ಚಪ್ಪಾಳೆ ಪಾಡ್ಲೆ ಬಂದು ಅದಕ್ಕೋಸ್ಕರ ದಾಯ ಇಂಚಿನ ಆವಡು ಒಂದು ಪಂಡ ಸಂಸ್ಕಾರ ಅಂದ್ ಪಂಡ ನಮಗಿರುತ್ತ ನಾಲ್ಕು ಕಥೆ ಪುಸ್ತಕ ಓದುಂಡ ಸಂಸ್ಕಾರ ಅಂಡ್ ಇಜ್ಜಿ ಮನೆಯೇ ಮೊದಲ ಪಾಠಶಾಲೆ ಜನನಿ ತಾನೇ ಮೊದಲ ಗುರು ಅಂದಲೆತ್ತೇರು ಐಕೆ ಎಂಕ್ಲ ಆಜಿ ವರ್ಷ ಇಪ್ಪು ನಾಡೆ ಮುಟ್ಟ ಎಂಕ್ಲ ಅಪ್ಪಮ್ಮೆ ವಾಮಂಡೆ ವೆಚ್ಚಲ ಕೊರದಿಜ್ಜಾಂಡ್ ಎಂಕ್ಲೆ ಅಂಚಾದ ತಜಂಕ ಬಂಡ ಇಂಚಿನ ಕಣಿಲೆ ಬಂಡ ಇಂಚಿನ ಪೂಂಬೆ ಬಂಡ ಇಂಚಿನ ಅವು ಪೂರ ನಂಗೆ ಗೊತ್ತಿತ್ತು ದಾಯ ಬಂಡ ಆಜಿ ವರ್ಷ ಮುಟ್ಟ ಎಂಕ್ಲೇನು ಲೆತ್ತೊಂದು ಪೋಯ್ನೇನೆ ಪೆತ್ತ ದೇವರೊಂದು ಬರಿಯಾರೆ ತರಕಾರಿ ಕೊಯ್ಯಾರೆ ಅಮ್ಮೇರು ಲೆತ್ತೊಂದು ಬೋಣಾಗ ತೋಟಕ್ಕೆ ಲೆತ್ತೊಂದು ಪೋಂತೀರು ಪ್ರಾಯ ಆಯ್ನ ಹಿಡಿದು ಬಕ್ಕ ಆಜಿ ವರ್ಷ ಅನ್ನೋದು ಗೊತ್ತಾಪಿನಂಚ ಮಾಸ್ಟರ್ ಪೋದು ಕೈ ನಿಂಚ ಪತ್ತದು ಕೆಬಿಕ್ ಮುಟ್ಟಾಲ ಕೆಬಿಕ್ ಮುಟ್ಟಂಡ ಆಜಿ ವರ್ಷ ಅಂಡ್ ಪೋದು ಒಂಜನೇ ಕ್ಲಾಸ್ ಕುಲ್ಲಲ ಸುರುತ ಪಾಠವು ಅಗಾಸ ಅಗಾಸ ಬಂಡ ಮಲ್ತಿನ ಅರ್ದಿಯರ ಬತ್ತನೆ ಆಟ ಮುಳುಗೊಬ್ಬೊಡ್ಚಿ ಇಲ್ಲಿ ಈಶನನ್ನು ನೆನೆದು ಊಟ ಮಾಡು ಉದ್ಧಾರ ಆಗ್ತಾರೆ ವಾಮಂಡೆ ವೆಚ್ಚಲ ಎಂಕ್ಲೆಲ್ಲ ಪುನಗ ಪೆಟ್ಟಿತ್ತು ಕಂಡವಾಟ ಪೆಟ್ಟು ಅಂಚ ಎಂಕ್ಲು ಇಂಚಿನ ವರ್ಷ ಪುರ ಬತ್ತನ ಶಾಲೆಗೆ ಪೆಟ್ಟಿಗೆ ಪೋಡಿತದು ಗುಡ್ಡೆಡುಗಳು ಅಂತ ಗುಡ್ಡೆಡು
ಗುಡ್ಡೆ ಹಿಡ್ಕೊಳ್ಳೋದು ಕುಂಟಲ ಪರಂದು ತಿನ್ನೊಂದು ಬಯ್ಯಾಗ ವಾಪಸ್. ಇತ್ತದಕ್ಕ ಪ್ರೈಮರಿ ಶಾಲೆದ ಜೋಕ್ಲೆ ಎರಡ ಗುಡ್ಡೆ ಹಿಡ್ದು ಅಡಿಗೆ ಪೆಟ್ಟದ ಬದಲಿಗೆ ಕೆತ್ತಿ ಕೊರ್ಪೆ, ಪೇರ್ ಕೊರ್ಪೆ, ಬೂಕ್ ಕೊರ್ಪೇರ್, ಸೈಕಲ್ ಕೊರ್ಪೇರ್, ಚಪ್ಪಲ್ ಕೊರ್ಪೇರ್, ಯೂನಿಫಾರ್ಮ್ ಕೊರ್ಪೇರ್, ಪೂರ ಕೊರ್ಪೇರು, ಒಣಸ್ಸು ಕೊರ್ಪೇರು. ಪ್ರೈಮರಿದ ಜೋಕುಲು ಕರೆಕ್ಟ್ ಶಾಲೆಗೆ ಹೋಗುದಿಲ್ಲ. ವಾಟ್ಸ್ಆಪ್ ಪೇಪರ್ ಬರ್ಪಣ ವಿಚಿತ್ರದಾದ ಬಂಡ ಕಾಲೇಜಿನ ಜೋಡಿ ಗುಡ್ಡೆಯಲ್ಲಿ ಬತ್ತೆ ಇಂದುದಾಯೇ ಗುಡ್ಡೆಗೆ ಬೋದು ಮಣದಣಿದ ಪೇಪರ್ ಗುಡ್ಡೆಯಲ್ಲಿದ್ದ ಚಿರತೆ ನಾಡಿ ಅವು ಪ್ರಿನ್ಸಿಪಾಲ್ ನಾಡು ತಿರ್ತುವಾರು ನಿಕ್ಲ ರಡ್ಡು ಜೋಕುಲು ಗುಡ್ಡೆಡು ಇಂದು ಅಪ್ಪಗ ನೆಕ್ಕು ಪಣ್ಪುಣೆ ಎಜುಕೇಶನ್ ಇಜ್ಜಿಂದ ಜವಾಬ್ದಾರಿ ಇಜ್ಜಿಂದ ನನತ ಜೋಕ್ಲೆ ಕಲ್ಪಾವಡಾಯಿನ ಜವಾಬ್ದಾರಿ. ಈತನ 1,500 ರೇಸ್ 800 ಮೀಟರ್ ರೇಸ್ ಸ್ಪರ್ಧೆ ಮಲ್ಪುಣಗ ನಂಕದಾನೆ ಜೋಕುಲ್ಡ ಫಸ್ಟ್ 2 ರೌಂಡ್ ಟ್ರ್ಯಾಕ್ ಬಲಿಪು ఒక ತಿಕನ ಐಟೆ ಬಲಿಪು ಫಸ್ಟ್ ಬಲ ಈತೆ ಅಂಡ ನನತ್ತ ಜೋಕ್ಲೆಗೆ ಬೋಡಾಯಿನೆ 1,500 ಮೀಟರ್ದ ರೇಸ್ ಹತ್ತು ಬಂದುಲೆ ಲಿಂಬೆ ಚಮಚ ಓಟ ಚಮಚಡ್ ಲಿಂಬೆದೀದು ಐನು ಬೂರಂದ ಲೆಕ್ಕ ಈ ಗುರಿ ಮುಟ್ಟೋಡೊಂದು ನನತ್ತ ಜೋಕ್ಲೆ ಕಲ್ಪ ಹೊಡೆದಾಯ ಬಂಡ ನಿಕ್ ಜವಾಬ್ದಾರಿ ಇಪ್ಪಡು ಅಪ್ಪಮ್ಮನ ಮರ್ಯಾದಿಲ್ಲ ನಿನ್ನ ಮರ್ಯಾದಿಲ್ಲ ತಿರ್ತು ಬೂರಂದ ಲೆಕ್ಕ ನಿನ್ನ ಜೀವನವನ್ನು ನಡಪಡೊಂದು ಬೋಲ ಐಕೆ ಲಿಂಬೆ ಚಮಚ ಓಟ ಅಂತ ಮಾಡ್ತೀವಿ. ಇತ 1,500 ಮೀಟರ್ ರೇಸ್ ಆದ ನಂಗೆ ಜೋಕ್ಲು ಬೇಗ ಬೇಗ ಕಲ್ಪೋಡು. 2ನೇ ವರ್ಷದ ಬರ್ತ್ಡೇಗೆ ಕೆಲವಿಲ್ಲ ಅಲ್ಲಿ ಕೇಳ್ಬೇಕು ಓಡೆ ಸೇರ್ಸಾವಣೆ ಮಲ್ತಾರೆ ಪುಟ್ಟನ್ 2 ವರ್ಷ ಅಂಡೆ ಆತಿ ಓಡೆ ಸೇರ್ಸಾವಣೆ ಯಾಕಿತ ಜೋಕುಲ್ಲ ಕೇಳೊಂದುಲ್ಲ ಅಪ್ಪ ಮಾಡೊಂಜಿ ಓಡೆ ಸೇರ್ಸಾವಣೆ ಓಳು ವೃದ್ಧಾಶ್ರಮ ಉಂಡು ಬೇಡ ನಂಗೆ ಅರ್ಜೆಂಟ್ ಇತ್ತ ಲೆಕ್ಕನೆ ಹಾಕ್ಲಿಕ್ಕೆ ಅರ್ಜೆಂಟ್ 3 ವರ್ಷದೊಕ್ಕ ಬೂಕು ದಾಟಿ ಬಾಡುನಿ ಕಲ್ಪು ಒತ್ತಡ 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 ಕೊರ್ದು ಕೈಟೊಂಜಿ ಮೊಬೈಲ್ ಕೊರ್ದು ನೀನು ಒತ್ತಡ ಅಂದ ಬಂಡು ಜತ್ತ ಮೊರಣಿ ಬತ್ತನು ನ್ಯೂಸ್ ಇಂಚ ಒಂದುಂಡು ಜೋಕಲ್ನ ಕೈ ಎತ್ತೋ ಜೋಕಲ್ ಅಡ್ಮಿಟ್ ಆಯ ಒತ್ತದು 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 ಕಣ್ಣದಲ್ಲ ಮೆದುಳ್ದಲ್ಲ ಕೈತಲ್ಲ ಕಂಪ್ಲೀಟ್ ನರ ಬೇಲೆ ಮಲ್ಪಣ ಉಂತದುಂಡು ಇತ್ತ ಉಂತಿ ಬೆಟ್ಟಿಗೆ ಇಂಚ ಹಾಪಣದು ಮೊರಣಿ ಅಡ್ಮಿಟ್ ಆಯನ್ನು ತೋಜ್ಪಾಯರು. ಅಪಗ ಕಲಿತುಕೊಳ್ಳುವುದಕ್ಕಾಗಿ ಮನೆಯಲ್ಲಿರುವಂತಹ ತಂತ್ರಜ್ಞಾನವನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ. ಇನಿ ನಮ್ಮದಾಲ ಅಡಿಗೆ ಮೇಲೆ ಹಣ್ಣದ ಜೋಯಿಸಿರ ಬೋದಿಗೆ ಎನ್ನಾಗ ಜೋಯಿಸಿರ ಪಂಪೇರು ಅವಾಗ 7 ನಡತ್ತೊಂದುಂಡು ಬೊಕ ರಾವು ಅವಳುಂಡು ಕೇತು ಮೂಲುಂಡು ಆಕಬೆ ಮಾತ್ರ ಕೆತ್ತಂಡೆ ಗಿರೆಗೆ ಹೆಲ್ಮೆಟ್ ಪಾಡೊಂದೇ ಜೆಪ್ಪುಲಿ ಅಂಡ ನಮ್ಮ ಇಲ್ಲಲ್ದಂಜಿ ಸಿಮ್ಮಲ ನೆಟ್ವರ್ಕ್ಲ ಇಡೀ ನಮ್ಮ ಕುಟುಂಬನ ಹಾಳು ಮಲ್ತೊಂದುಂಡು ಇಡೀ ನಮ್ಮ ಜೋಕ್ಲಿನ ಹಾಳು ಮಲ್ತೊಂದುಂಡು ಒಂದು ವಾ ಜ್ಯೋತಿಷ್ಯರ್ಲ ಪಣಿಯರ ರೆಡಿ ಇಜ್ಜಿರದಾಯ ಬಂಡ ಜ್ಯೋತಿಷ್ ಶಾಸ್ತ್ರ ಬರಣಗ ಸಿಮ್ಮಿಜ್ಜ ಇತ್ತೆ ಹೆಚ್ಚಿನ ಅಪಾಯಲು ಪುಚ್ಚೆ ಬಂಡ್ರೆ ಅಲ್ಲಿ ಬಾಲೆ ಕೆಲವಿಲ್ಲ ಪುಚ್ಚೆ ಬಂಡ್ರನ್ನ ನೆರ್ಪೇರು ಪುಚ್ಚೆ ಬಣ್ಣಿಯರ್ನ ಅಲ್ಪ ಸಾರ ಕಟ್ಟದಿನಿ ಕ್ಯಾಟನ್ನು ಮಾಡಿ ನೆರ್ಪುಂಡಲ ಬಾಲೆ ಇಂಗ್ಲಿಷ್ ಡೇ ನೆರಡು ಅಕ್ಲ ಸ್ಟೂಪಿಡ್ ಪೆ ಅಮ್ಮೇರೆ ಅರ್ವಣ್ ಪೇರು ಕುಪಿಡ್ವಡ್ ಚಿಲೋಟೆಡೂರು ಅವ್ರಿಗೆ ಅರ್ಥ ಗೊತ್ತಿಜ್ಜಿ ಸೇರ್ಸಾದ ರಾಸ್ಕಲ್ ಅಂದ ನೆರ್ಪೆ ಅಪ್ಪೆಗೆ ರಸ್ಕ್ ಬಡ್ಚ ಮೈನಿ ಆಮ್ಲೆಟ್ ಮಲ್ಪುಗ ಅಂತ ಒಟ್ಟು ಇಂಗ್ಲಿಷ್ ಕಲ್ಪಡು ಇಂಗ್ಲಿಷ್ ಏತು ಇಂಟರ್ನ್ಯಾಷನಲ್ ಶಾಲೆಗೆ ಬೋಡಂಡ ಪೋಡು ಬಂದುಲೆ ತುಳುನಾಡದ ಪ್ರತಿ ಇಲ್ಲ ನಮ್ಮ ಮಾತೃಭಾಷೆ ತುಳು ಅಂಡ ಜೋಕುಲ್ಟ ತುಳುವೇ ಪಾತೆರ್ ಪಾವಡು ಇಜ್ಜಿಂದಾಂಡ ನಮ್ಮ ತುಳುನಾಡು ಒರಿ ತುಳುವೇ ಪಾತೆರ್ ಪಾವಡು ಇಂಗ್ಲಿಷ್ ಕಲ್ಪಾಡು ಬಾಕಿದ ಭಾಷೆ ಕಲ್ಪಾಡು ನಮ್ಮ ಇಲ್ಲ ತುಳು ಬತ್ತುಜಿಂದಾಂಡ ಈ ತುಳುನಾಡದ ಸಂಸ್ಕಾರ ಗೊತ್ತಾಪಣೆ ಇಂಚ ನಾನು ಪೋಯಿನವಳು ಪಂತೆ ತರವಾಡದ ಒಂಜಿ ಕಾರ್ಯಕ್ರಮಕ್ಕೆ ಬೋದಿತ್ತೆ ಅವಳೊಂಜಿ ತಿಗಡು ಭಯಂಕರ ಹೋಮ ಒಂಜಿನಿ ಮಾಡು ತಿಗಡು ನೇಮ ಅವೊಂದುಂಡು ಲಕ್ಷ ಗಟ್ಲೆ ಒಂಜಿ ಎಲ್ಲಿಯ ಬಾಲೆ ಇಂಚನೆ ಕುಳ್ಳುದಿತ್ತು ಮಿತ್ತದು ಒಂದು ಆ ಬಾಲೆ ಇಂಚಲ್ಲಿ ಎತ್ತದು ಕೇಂಡೆ ನಿನ್ನ ಪುದರೆಂಚ ಮಗ ಆತನಗ ಅಪ್ಪಮ್ಮೆ ಬತ್ತ ಬಂಡಿರು ಇಜ್ಜಿ ಸರ್ ಇಜ್ಜಿ ಏನ್ಕಲಿ ತುಳು ಪಾತೆರ್ನೇ ಬಿಡು ಪೂಜಾ ಇಂಗ್ಲಿಷ್ ಡೇ ಪಾತೆರುಡು ಟೆಲ್ ಯುವರ್ ನೇಮ ಟು ದಿಸ್ ಮಂಜಲ್ ಮಾಮ ಅಂಡಿ ಬತ್ತನೇ ನೇಮ ನೇಮ ಬಂಡಿಯರ ಪುದರ್ ಬಂಡ್ರ ಗೊತ್ತಿಜ್ಜಿ ನೇಮ ಬಿರಿಂಡು ದೈವ ಬೂಲ್ಯ ಕೊರ್ನು ಬೂಲ್ಯನ್ ಪತ್ತೊಂದು ಮಗೆ ಅಮ್ಮೆರಡಕ್ಕೆ ಏನ್ಬೆ ವಾಟ್ ಈಸ್ ದಿಸ್ ಪಪ್ಪ ಅಮ್ಮೆರ್ನ ಟಯರ್ದ ಗಾಳಿ ಪೂರ ಬೋಂಡು ದಯೆ ಇಂಗ್ಲಿಷ್ ಬೂಲ್ಯಕ್ಕೂ ಶಬ್ದನೇ ಇಜ್ಜಿ ನಿಕ್ಲು ಗೂಗಲ್ ಕೇಂಡ್ಲೆ ವಾಟ್ ಈಸ್ ಬೂಲ್ಯ ಅಂದ ಅವು ಕೇಂಡು ಓಲ್ಯ ಅಂದ ಅದನಗ ಅಮ್ಮೆರ ಮರ್ಯಾದೆ ಒರಿಪಾಯರದಾನೆ ಮಂಡೇರು ದಟ್ ಇಸ್ ಲೀಫ್ ಪ್ಲಕ್ಕಿಂಗ್ ಫ್ರಮ್ ದ ಟ್ರೀ ಫೋಲ್ಡಿಂಗ್ ಇಟ್ ಇನ್ಸರ್ಟಿಂಗ್ ಸಮ್ ಗಂಧದ ಪುಡಿ ಮಂಜಳದ ಪುಡಿ ಕುಂಕುಮದ ಪುಡಿ
just like pizza and burger, you know, this is called bouillon. ಎಲ್ಲ ಬಾಲೆ ಮಲ್ಲ ಪುಣ ಅಮ್ಮೇರ ಬೋಪೇರು ದೈವ ದೇವರನ್ನ ಎದುರುಡುತ್ತದೆ ಇಂಗ್ಲಿಷ್ ಇರಲಿ ಪುಣ್ಣ. ಐ ವೆಲ್ಕಮ್ ಮಿಸ್ಟರ್ ಗುಳಿಗಾ ಟು ಮನೆ ಮಂಚಾವ್. ಐ ವೆಲ್ಕಮ್ ಪಂಜುರ್ಲಿ ಟು ಮನೆ ಮಂಚಾವ್. ಅದು ಬರುವ ದೈವ ವಚನ. ಈ ಭ್ರಮೆ ಉಂಡತ್ತ ನಮ್ಮ ಯಾಕೆ ತುಳು ನಮ್ಮವು ಮಾತೃಭೂಮಿಲ ಮಾತೃಭಾಷೆ ಯಾಕೆ ತುಳುನಾಡದ ಜೋಕುಲು ತುಳು ಬಾತಾರಲ್ಲ ಮೀಡಿಯಂಗೆ ಹೋಗಿ ಬಿಟ್ಟಿಗೆ ನಮ್ಮ ಏಪಲ ಒಬ್ಜೆಕ್ಷನ್ ಪಾಡ್ರವಲ್ಲಿ ಪಾಂಡದ ಅನೇಕದಾನೆ ಸಂಸ್ಕೃತಡೊಂಜಿ ಶ್ಲೋಕ ಕೊಡ್ತೇರು ಜೋಕುಲು ಆತ್ಮಹತ್ಯೆ ಮಲ್ಪರವಲ್ಲಿ. ವಜ್ರಾದಪಿ ಕಠೋರ ನಿಮೃದು ನೀ ಕುಸುಮಾದಪಿ. ನಿಕ್ಕೆ ಏತು ಭಂಗ ಬತ್ತನ್ಲ ಆತ್ಮಹತ್ಯೆ ಮಲ್ಪರ ಬೋಡ್ಚಿ ಮಗ ಮಾರ್ಕ್ ಕಮ್ಮಿ ಬತ್ತನ್ಲ ಲಡಾಯಿ ಇದು ಗುವೆಲುಗಳಾಗ್ಯರ ಬೋಡ್ಚಿ ನಿನ್ನ ಮನಸ್ಸಿನ ಭಂಗ ಬಣ್ಣಗ ವಜ್ರದ ಅತು ಗಟ್ಟಿ ಮಲ್ತನು. ಇನಿ ಜೋಕ್ಲೆಗೆ ಭಂಗನ ಎದುರು ಸವಣ ತಾಕತ್ತಿಜ್ಜಿ ಒಂಜಿ ಪಾತಿರದ ರಡ್ಡು ಪಾತಿರ್ನಾಗ ಆತ್ಮಹತ್ಯೆ, ಒಂಜಿ ಪಾತಿರದ ರಡ್ಡು ಪಾತಿರ್ನಾಗ ಚೂರಿ ಇರಿತ, ಒಂಜಿ ಪಾತಿರದ ರಡ್ಡು ಪಾತಿರ್ನಾಗ ಇತ್ತಿನ ನೆಲಕ್ಕ ಹಾಕುಣಿ. ಯಾಕೆ ಏತು ಭಂಗ ಬತ್ತನ್ಲ ವಜ್ರದ ಲೆಕ್ಕ ನಿನ್ನ ಮನಸ್ಸನ್ನು ಗಟ್ಟಿ ಮಲ್ತೋನು. ಮೃದು ನೀ ಕುಸುಮಾದಪಿ ಭಂಗದಕ್ಲೆನ್ ತೂನಾಗ ಮನಸ್ಸೆಂಚೆ ಪೊಡುವಂಡ ಆತ ಮೆತ್ತನ ಅವಡಿಗೆ ಪೂತ. ಆ ಒಂಜಿ ಸಂಸ್ಕೃತ ಶ್ಲೋಕ ಒಂಜಿ ಇಂಗ್ಲಿಷ್ ಮೀಡಿಯಂದ ಪೊಣ್ಣಾಡ ಭಾಷೆ ನೋಡು ಬರೆದು ಗೊತ್ತೀರಿ ಕೊರ್ನೆ ಇಂಗ್ಲಿಷ್. ಆ ಪೊಣ್ಣು ಬತ್ತು ಶುರು ಮಾಡ್ತಾರೆ. ಐ ರೆಸ್ಪೆಕ್ಟ್ ಆಲ್ ದ ಡಿಗ್ನಿಟರೀಸ್ ಆನ್ ದ ಡಯಾಸ್. I will start my speech by telling a Sanskrit sloka. Vajradapi, Kutrani, Murduni, Kusumanapi. Sloka Barena Itunda, Mithud the Jaronda to the neutral Maltu. Tikana Wanda Gurdu Saikanchi. Yenchin Artha the Sloka, Vajradapi Katora, Nimbruduni, Kusumada Pipodu, Vajradapi, Kutrani Maltu. ಕುಸುಮಣ್ಣ ಪೀನ ಸ್ಟೇಜು ಐಕೋಸ್ಕರ ಪಂಡೆ ನಮ್ಮ ತುಳುನಾಡ ಸೀಮೆ ಪಂಡ ಐಕೊಂಜಿ ಸಪರೇಟ್ ಆಯ್ನ ಅಂಚಿನ ಒಂದು ಉಂಟು. ಐಕೆ ನಮ್ಮ ಓವೇ ಮೀಡಿಯಂಗೆ ಪವಾಡು ಇಂಚಿತ್ತನ ಆಟಿ ಕೂಟದ ಪಕ್ಕ ಪೂರ ಜೋಕ್ಲೇನ್ ಲೆತೊಂದು ಬರ್ತದೆ ಇಂಚ ಪೂರ ಇತ್ತುಂಡು ದಾಯ ಪಂಡ ಡ್ರೈವಿಂಗ್ ಒಳಪಣಗ ತೂಲೆ ನಿಕ್ಕಲು ಪಿರವಡು ತೂಪಣ ಕ್ಲಾಸ್ ಇತ್ತೇ ನಮ್ಮನ್ನ ಎದುರು ಕೊಣಪುಡು. ಪಿರವ ತೂಪಣ ಗ್ಲಾಸ್ ಇಚ್ಚಿಂದ ಅಂಟ ಡ್ರೈವಿಂಗ್ ಏತು ಭಂಗ ಆಪಣದು ಡ್ರೈವರ್ ನಗಲಕೇನು ಐಕ್ಯ ನಮ್ಮ ನಡತ್ತು ಬತ್ತನ ಹಿಂದಿಯಾಕಲ ಕೊರನಂಚಿನ ಸಾಧಿನ ತೂಂಡ ಮಾತ್ರ ನಮ್ಮ ಜೀವನಡು ನಮ್ಮ ದುಂಬು ಬಾಯರ ಸಾಧ್ಯ ಉಂಟು. ಐಕ್ ಇನ್ನಿತ ಜೋಕ್ಲೆಗ ಕೊರ್ನಾಗ ಆಜಿ ವರ್ಷ ಮುಟ್ಟ ಎಡ್ಡೆ ಶಬ್ದಗೆ ಎನ್ಪಾಲೆ ಅಂಡಿ. ಹಿರಿಯರಿಗೆ ಸಮಾಧಾನ ಸಿಗಬೇಕಾದ್ರೆ ದೇಗುಲ, ಮಗುವಿಗೆ ಸಮಾಧಾನ ಸಿಗಬೇಕಾದ್ರೆ ಜೋಗುಳ. ಎಡ್ಡ ಸಂಗೀತಕ್ಕೆ ಎನ್ಪಾಲೆ ಆಜಿ ವರ್ಷ ಮುಟ್ಟ ಶಿಶುರ್ವೇತ್ತಿ ಪಶುರ್ವೇತ್ತಿ ವೇತಿರ್ಗಾನ ರಸಂಪಣಿ. ಶಿಶುಕ್ಲೆಗೆ ಪಶುಕ್ಲೆಗೆ ಉಚ್ಚುಗು ಸಮೇತ ಸಂಗೀತಡು ಮನಸ್ಸು ಬದಲಾವಣೆ ಆಪಣಂಚಿನ ಅವಕಾಶ ಉಂಡು. ಆಜೆಡ್ದು 15 ವರ್ಷ ಮುಟ್ಟ ಮಣ್ಣದ ಕರಮಲ್ಪುಲೆ ಕಮಲ್ಪುಲೆ ಮಣ್ಣದ ಕರಮಲ್ಪುನಕ್ಲೆನ್ ತೂಲೆ ಒಂಜಿ ಕೈ ಉಳಾಯಿಪುಂಡು ಒಂಜಿ ಕೈ ಪಿದಾಡದು ತಟೋ ಒಂದಿಪ್ಪುಂಡು ಮೋಕೆದ ಕೈನಂತೆ ಉಳಾಯಿದಿಲ್ಲ ಅಂದಿ. ಇನ್ನು ಲಕ್ಷಗಟ್ಲದ ಟಿವಿ ಇತ್ತಲ್ಲ ರಿಮೋಟ್ ಇಪ್ಪುಣೆ ಒಂಜಿನ ಕ್ಲಾಸ್ದ ಬಾಲೆಡತ್ತ ನಮ್ಮ ಮಲ್ಲಕ್ಲ ದಮ್ಮಯ್ಯ ಕುರ್ವಂಗರು ಅವರು ಕುರ್ಬುಡ್ಡ ಬಾಬು ಅವರ ನ್ಯೂಸ್ ತೋಪ ಬಾಬಾ ಆತ ಮೋಕೆ ತೋಜ್ಪ ಹೊಡ್ಚಿ ಮೋಕೆದ ಕೈನ ಉಳಾಯ್ದು ಇದು ತಪ್ಪು ಮಲ್ಪಣಗದ್ದು ತಪ್ಪು ಮಗ ಸಬೆಟ್ಟು ತಿರುಗು ತುಯ್ಯರ ಬಲ್ಲಿ ಈ ಎದುರುಡು ಕುಲ್ಲುದ ಇಂಚಿ ಕೇನೋಡು ಮಗ ಇನ್ ಪೂರ ಬಾಯಿಡಿತ್ತನೇನು ತಿನ್ನೊಂದು ಆರು ಪಣ್ಪುಣೆಲ್ಲ ಕೇನೋಡು ಮಗ ಅಂದು ಇದು ತಟ್ಟದು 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 ಎಂಚ ಜೋಕ್ಲೆಗೆ 15 ವರ್ಷ ಮುಟ್ಟ ಶೇಪ ಕೊರ್ಪಣ ಐಕ ಸಂಸ್ಕಾರ ಅಂದ ಪುದಾರು ಸಂಸ್ಕಾರ ಬಂಡ ಅವು ఏమంటే జోకుల మనసును అర్థం అవుతున్నాడు. ఆజి వర్షం ముట్ట ఒత్తడ కొడుచి బండి బండి స్పీడ్ పోవడున్నాడు ఆకోడైనే బోరి బండిగా ఇన్ని జోకులకి ಮೂಜಾರೆ ವರ್ಷೋಡು ಎತ್ತು ಪೆಟ್ಟು ಬಾಡದು ಕಲ್ಪವಣದು ಓ ದೇವರೇ ಆಜಿ ವರ್ಷ ಮುಟ್ಟ ಪ್ರಕೃತಿಡು ಮಲ್ಲ ಮಲ್ಪುಲೆ ಪ್ರಾಕೃತಿಕ ಸಂಬಂಧ ಇಪ್ಪಡು ತಾಂತ್ರಿಕ ಸಂಬಂಧ ದೂರ ಮಲ್ಪುಲೆ ಐಕ್ ಆಜಿ ವರ್ಷ ಮುಟ್ಟ ಆ ರೀತಿ ಎಡ್ಡ ಶಬ್ದಕ್ಕೆ ಎನ್ಪಾಲೆ ಮನಸ್ಸು ಅರಳಿ ಸಾವಣ ಶಬ್ದ ಎಡ್ಡೆ ಶಬ್ದ ಕೇಂಡ ಜೋಕುಲ್ಲ ಎಡ್ಡೆ ಮಲ್ಪುವ ಮುರಡೆ ಆನಿಯವರ ಪಣ್ತೆ ಆತ ತೋಟಕ್ಕೆ ಹೋಯ್ ನೀರಿ ಅಪ್ಪನೊಟ್ಟಿಗೆ ಪಂತಿ ಬೇರೆ ಬೇರೆ ಬೋತಿ ಪಂತಿ ಬೇರೆ ಬೇರೆ ಬೋದು ಅರ್ಧ ಗಂಟೆ ನಡೆದಕ್ಕ ತೋಡು ಹಿಡಿದು ಇಂಚ ಅಂತಂದು ಬರ್ತೆ ಟೊಂಕ ಬಾಳ ಅಮ್ಮ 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 ಅಂದು ಇಂಚಿನ ಭಾಷೆ ಕೆತ್ತನೆ ಏನು ಅಲ್ಪಣೆ ರಟ್ಟಾವಣ ಬಿಡ್ದು
ಇಡೆಮುಟ್ಟ 19 ನನ್ನ ಕಿರ್ಮೆರ ಸುರುಮಲ್ಪು ಅವು ಕಂಬಳಿ ಬುರಿ ಗೊತ್ತುಂಡ ನಿಕ್ಕು ಅವಳೆದತ್ರ ಅಟ್ಟಾವಣೆ ಎತ್ತ ದುವಾ ಕಂಬಳಿ ಬುರಿ ಬಂಡೆ ಭಾರಿ ಶೋಕದ ಒಂದು ಪದ್ಯ ಬಂಡೆ ಕಂಬಳಿ ಪೋರಿ ಎನ್ನ ಬಲತಕಾರಕ್ಕೆ ಪಡ್ತುಂಡು ಕಂಬಳಿ ಪೋರಿ ಎನ್ನ ಬಲತಕಾರಕ್ಕೆ ಪಡ್ತುಂಡು ಪಡ್ತನ ಕಂಬಳಿ ಪೂರಿ ಮಿತ್ ಮಿತ್ ಪರಪುಂಡು ಪಡ್ತನ ಕಂಬಳಿ ಪೂರಿ ಮಿತ್ ಮಿತ್ ಪರಪುಂಡು ಪರತಿನ ಜಾಗೆಡೆ ಚರ್ಮ ಕಿರ್ಬುಂಡು ಪರತಿನ ಜಾಗೆಡೆ ಚರ್ಮ ಕಿರ್ಬುಂಡು ಕಂಬಳಿ ಪೂರಿ ಕಿರ್ಮುಂಡೆ ಅಮ್ಮ ಕಂಬಳಿ ಪೂರಿ ಕಿರ್ಮುಂಡೆ ಅಮ್ಮ ಎಂಕ ಗೊತ್ತೇ ಜಾಂಡಮ್ಮ ಎಲ್ಲೆಡ್ತು ಬೊಕ್ಕ ತೋಟಗು ಬರ್ಪುಜಮ್ಮ ನಿನ್ನ ಒಟ್ಟುಗೆನೆ ತೋಟಗು ಬರ್ಪುಜಮ್ಮ ಪಂಡಜ ಪಂಡಜ ತೋಟೊಡು ಕಂಬಳಿ ಪುರಿ ಉಂಡುದು ಪಂಡಜ ಎಕಡೆ ಬನ್ನಗ ನಮ್ಮ ತೋಟೊಡು ಕಂಬಳಿ ಪುರಿ ಉಂಡುದು ಪಂಡಜ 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 ಹೊರಗಡುಂಡು ಬರೆ ಮಧ್ಯಮಾವಧಿ ರಾಗಡುಂಡುದುಲೆ ಎತ್ತು ಶೋಕದ ಒಂಜಿ ಕಂಪೋಸ್ ಇನ್ನಿತ ಕೆಲವು ಜೋಕ್ಲಗೆ ಈ ಪದ್ಯಾಗ ನಲಿಪೇರ ಬಂಡ ಒಯ್ತು ದಕ್ಕು ಬೇರೆ ಐಕೆ ಸ್ಟೆಪ್ ದಿಕ್ಕುಜಿ ಇತ್ತದ ಸ್ಟೆಪ್ ಲಾತಿ ವಾಪಸ್ ಬತ್ತುಂಡು ಇಜ್ಜಿನ ಪಂಡಿತರ ಅಡೆಗೆಲೆ ತೊಂಬೋಡ ಇತ್ತದ ಡ್ಯಾನ್ಸ್ ತುಲೆ ನಿಕ್ಲಿ ಡ್ಯಾನ್ಸಾ ಸರ್ಕಸ ಫೈಟಿಂಗ ಒಂಜಿಲ ಗೊತ್ತಿ ನೆಕ್ ಜೋಕಲು ನಲಿಪೋಡೋದು ಅಂಡ ಐಕ್ ಮಿಕ್ಸ್ ಮಾಡ್ಬೋ ಡ್ರೈ ಆಪುಜು ಐಕ್ ಮಿಕ್ಸ್ ಮಾಡ್ಬೋ ಇಜ್ಜಿನ ಪದ್ಯ ಪಂಡ ಡ್ರೈ ಒಯ್ನು ಗುದ್ದು ನೇನು ಪಾಡೋದು ಮಿಕ್ಸ್ ಮಲ್ತದ ಪಾಂಡ ಐದಕ್ಕೆ ನಲ್ಲಿ ಹಕ್ಕಿರ್ಮಿಂಗೆ ಹಕ್ಕಿರ್ಮಿಂಗೆ a left side kirming a right side kirming a kambali puri climbing kirming oh kirming adadike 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 kanda batte dadike purdu chattidu bondu badike ಖುಷಿ ಸಂಗೀತನೇ ಕೆಲವು ಜೋಕ್ಲೆ ನಿನ್ನ ತಪ್ಪಾವಣೆ ಐಕೋಸ್ಕರ ಎಲ್ಲೇ ಪುನಃ ಎಡ್ಡೆ ಮ್ಯೂಸಿಕ್ ಏನು ಪಲ್ಲ ಮ್ಯೂಸಿಕ್ ಸ್ಪೆಲ್ಲಿಂಗ್ ಹೆಚ್ಚಿನಕ್ಲೆ ಗೊತ್ತಿಪ್ಪು MUSIC ಎಮ್ ಪಂಡ ಮೆಲೋಡಿ ಎಮ್ಮನ್ ದೆಪ್ಪುಲೆ ಮ್ಯೂಸಿಕ್ ಇದ್ದು ಯು ಸಿಕ್ ಪಂಡ ಈ ರೋಗಿಂದೆ ಅರ್ಥ ಅಂಚಾದ ಕೆಲವು ಪದ್ಯಲ್ಲೂ ರೋಗದನ ರಾಗದನ ಅಂತ ಗೊತ್ತಾಗ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ ಜುಮ್ ಡಾಕ್ಟರ್ ಬಂಡ್ಲೇಬೋದು ಅವು ಮೂಲವ್ಯಾಧಿ ಅಮ್ಮ ಟೈಸನ್ ಕೋರಿ ಹೆಚ್ಚ ತಿನ್ನೋಡ್ಚಿ ತಿಂದಿಂಡಲ್ಲ ನಾಲ್ ಮೈಸೂರದ ಪರಂದು ತಿನ್ಲಿ ಅವು ಬೊಲ್ಪುಗು ನಿಕ್ಲು ಪಾಡ್ನ ಒತ್ತಡಾಡದಾದ ಇಂಚಾಪುರ ಆಪುಣಿ ಯಾಕೆ ಗೀತಾ ಸಾಹಿತ್ಯ ಸಂಭ್ರಮಡು ಸಾಹಿತ್ಯ ನರಮಾಣ್ಯನ ಜೀವನಕ್ಕೆ ಏತು ಮುಖ್ಯ ಬೇಜಾರಾನಗ ಇಲ್ಲಿ ನೋಡು ಇನಿ ಆ ಬೇಜಾರಾನಗ ಜೋಕ್ಲು ಫಸ್ಟ್ಗೆ ಬೋಪಣೆ ಸುಸೈಡ್ ಮಾಡ್ಪಣೆ ಇಂಚ ಐಕೋಸ್ಕರ ನಮ್ಮ ತುಳುನಾಡದ ಸೀಮೆದ ಆ ಒಂಜಿ ಪೊರ್ಲು ಇಂಚಿನ ಆಚರಣೆಗಳು ಪೂರ ದಾಯಕ ಬರೊಂದುಲ್ಲ ಇಂಚಿತನ ಸಾಹಿತ್ಯ ನಮ್ಮ ಜೋಕ್ಲಗೆ ಕೇಣದಾಂಡ ಮಾತ್ರ ಅವತ್ತ ಅಂದೆ ಇಜ್ಜಿಂದಾಂಡ ಮನಸ್ಸು ಅರಳೆರ ಸಾಧ್ಯ ಜಿ ತುಳುನಾಡ ಸೀಮೆ ಅವಳ ನಮ್ಮ ಪಡುಮಲೆ ನಮ್ಮ ಅಶೋಕಣ್ಣೆ ಒಳ್ಳೆರು ಪಡುಮಲೆ ಎಣ್ಣೆದ ಯಾನು ವೈಯಕ್ತಿಕವಾದ ಅರ್ಧಲ್ಲ ಇಂಕ ಕಾಸೂರು ಪೂಜೆರು ಏನ ಅಡ್ವರ್ಟೈಸ್ಮೆಂಟ್ ಹತ್ತು ಯಾನು ವೈಯಕ್ತಿಕವಾದ ಪಂಡ್ಪುಂಡ ಯಾನೇ ಉಪಯೋಗ ಮಲ್ತದು ಅತ್ಯಂತ ಎಡ್ಡೆ ಪರಿಣಾಮ ನಂಚಿನ ಒಂಜಿ ಎಣ್ಣೆ ನಮ್ಮ ಜೀವನೋಡು ಆರ್ನ ಒವ್ವೇ ಪ್ರಾಡಕ್ಟ್ ಇಪ್ಪಾಡು ಅವು ಭಾರಿ ಯೂಸ್ಫುಲ್ ಆದುಂಟು ಕಾರಣದಾನೆ ಪಂಡ ಪಡುಮಲೆ ಪ್ರಾಕೃತಿಕವಾದ ಮಲ್ತನಂಚಿನ ಆ ಒಂಜಿ ಒಂದು ಅದಕ್ಕೋಸ್ಕರ ಆ ಪಡುಮಲೆ ಬೋಡುಗೊರ ಬೋದ್ವರ್ಕ ಅಶೋಕಣ್ಣೆ ಒಳ್ಳೆ ರಕ್ತ ತುಳುನಾಡ ಸೀಮೆ ಪಡುಮಲೆ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯಿರಿ ಕಾಡಡು ಪಕ್ಕಿದ ಬುಳಿಪು ಕೋರಿದ ಕೆಲೆಪು ಬಾರಿಡಿಕೆ ನುಂಡು ಪಕ್ಕಿದ ಬುಳಿಪು ಕೋರಿದ ಕೆಲೆಪು ಬಾರಿಡಿಕೆ ನುಂಡು ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯಿರಿ ಕಾಡಡು ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯಿರಿ ಕಾಡಡು
ಬಾರಿಡಿಕೇನುಂಡು ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಬಾರಿಡಿಕೇನುಂಡು ಗಗ್ಗರದಿಂಜಿ ಕೋಲದ ತೆಂಬರೆ ಡೋಲುಡು ಪಾಡ್ದನಯೇ ಗಗ್ಗರದಿಂಜಿ ಕೋಲದ ತೆಂಬರೆ ಡೋಲುಡು ಪಾಡ್ದನಯೇ ಓಲೋಗು ನೇಮ ನೇಮ ಗೊಂಜಿ ಮೋಮ ಅಂಕೋಗು ಆಯನಯೇ ಓಲೋಗು ನೇಮ ನೇಮ ಗೊಂಜಿ ಮೋಮ ಅಂಕೋಡು ಆಯನಯೇ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯಿರೆ ಕಾಡಡೆಯೇ ಪಕ್ಕಿದ ಬುಲಿಪೋ ಕೋರಿದ ಕೆಲೆಪು ಬಾರಿಡಿಕೇನುಂಡು ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಬಾರಿಡಿಕೇನುಂಡು ಬಿಂಕುಡು ಬತ್ತಿರು ಮುರುಕದ ಪೌಂಟಿಗೆ ಪೆರ್ಮಾಳ ಬಳ್ಳಾಳು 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 ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯಿರೆ ಕಾಡಡು ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಬಾರಿಡಿಕೇನುಂಡು ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಬಾರಿಡಿಕೇನುಂಡು ಅಲ್ಪತುಳೆ ಮುಲ್ಪತುಳೆ ಏಳು ಕಡೆದ ಸಂಕಮಲೆ ಗಟ್ಟಗರು ಕಾಳಪೆರು ಪಲ್ಪುಡಲ್ಪ ಗುರುಗುರು ಕಿಲಿಬಲಿಪೆ ಕುಂದಡೆ ಪಂದುಡಲ್ಪ ಕಂದೊಡಿ ಕಿಲಿಬಲಿಪೆ ಕುಂದಡೆ ಕಂದುಡಲ್ಪ ಕಂದೊಡಿ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಬಿರುಪಗರಿ ಮಡುಕುಡರಿ ದೀಲೆ ಅಲ್ಪ ಕುತ್ತರಿ ಬಿರುಪಗರಿ ಮಡುಕುಡರಿ ದೀಲೆ ಅಲ್ಪ ಕುತ್ತರಿ ಓಹೋ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯಿರೆ ಕಾಡಡೆಯೇ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯಿರೆ ಕಾಡಡೆಯೇ ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಬಾರಿಡಿಕೇನುಂಡು ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಬಾರಿಡಿಕೇನುಂಡು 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 ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂದಲೆ ತೇಟೆ ಸಾಹಿತ್ಯ ಐಕೆ ಮೀಡಿಯಾ ಮೊಬೈಲ್ ಮೋಟಾರ್ ಬೈಕದ ಬಗ್ಗೆ ಜಾಗ್ರತೆ ಮಾಡ್ತೊಳ್ಳೆ ಬಂಡೆ ಇಣಿತ ಜೋಕ್ಲೆಲ್ಲ ಸಂಸಾರ ಹಾಳು ಮಲ್ಪಣೆ ಮೂಜಿ ಎಮ್ಮ ಒಂಜಿ ಮೀಡಿಯಾ ಒಂಜಿ ಮೊಬೈಲ್ ಒಂಜಿ ಮನಿ ಲಕ್ಷಗಟ್ಟಲೆ ರೂಪಾಯಿ ಜೋಕಲ್ನ ಅಕೌಂಟ್ಗೆ ಪಾಡ್ನೆ ಜೋಕುಲು ಮಲ್ಪುಣ PG ಮಲ್ಪುಣ ಕೆಲವು ಪರಿಸ್ಥಿತಿಲೇನು ದೂನಾಗ ಅಪ್ಪ ಅಮ್ಮ ಏತ್ ವಿಶ್ವಾಸ ಹೊಡೆದು ಮಲ್ತಾರೆ ಐಕ ನಣತ ಜೋಕ್ಲಿಗೆ ಬೋಡಾಯಿನಿ ಜವಾಬ್ದಾರಿ ಮೊರಂಡದ ಪಕ್ಕದೊಂಜಿ ನೆಟ್ ತೂಯ ನಮ್ ಪೇಪರ್ ಪುರ ಬತ್ತನು 24 ಯುವತಿಯರ ಆತ್ಮಹತ್ಯೆ ಕಾರಣ ಅಶ್ಲೀಲ ಚಿತ್ರವನ್ನು ಅಪ್ಲೋಡ್ ಮಾಡಿದ್ದಕ್ಕಾಗಿ ಆತ್ಮಹತ್ಯೆ ಆಲೋಚನೆ ಮಲ್ಪುಲೆ ಇನಿತ ಭಾರಿ ಮಲ್ಲ ಸಮಸ್ಯೆ ಒಂದುಂಡವು ಇತ್ತೆ ಅಶ್ಲೀಲ ಚಿತ್ರನ ಅಪ್ಲೋಡ್ ಮಾಡ್ತೇವೆ ಅಂತ ಹೇಳಿ ಇನ್ನಿತ ಕೋಡದ ಪೇಪರ್ ಉಂಡು ಲೇಡೀಸ್ ಟಾಯ್ಲೆಟ್ ಕ್ಯಾಮರಾ ಫಿಕ್ಸ್ ಮಲ್ತದು ಇದು ಪೂರ ಎಜುಕೇಟೆಡ್ ಇತ್ತು ನಕಲು ಮಲ್ಪುಣ ಬೇಲೆ ಐತ ಮೂಲಕ ಪಂಡ ಇನ್ನು ಎಜುಕೇಶನ್ ಪಂಡ ಇಂಚಿನ ಅಂದೆ ನಂಗೆ ಗೊತ್ತಾ ಒಂದಿಚ್ಚಿ ಬದುಕದ ಶಿಕ್ಷಣ ಇಂಚಿನ ಅಂದು ಗೊತ್ತಾ ಒಂದಿಚ್ಚಿ ಅದಕ್ಕೋಸ್ಕರ 25 ಯುವತಿಯರು ಆತ್ಮಹತ್ಯೆ ಅಂತ ಬತ್ತಂಡು ಓವು ಅಶ್ಲೀಲ ಚಿತ್ರಗಳನ್ನು ಅಪ್ಲೋಡ್ ಮಾಡ್ತೇನೆ ಹೇಳಿದ್ದಕ್ಕಾಗಿ ಅಶ್ಲೀಲ ಚಿತ್ರ ಪೋಯ್ನಿ ಒಲ್ಪಾಡ್ದು ಮಾತಾ ಅಪ್ಪ ಅಮ್ಮೆ ಗಂಭೀರಡ ಈ ಶ್ರೀಮಂತ ರಾಜಗುಳಿಗನ ಕಾರ ಮುದ್ದೆಲ್ಡು ಉಂತದಕ್ಕೆ ಏನೋಡು ಒಂಜಿ ಕಾಟಿ ಕೂಟಡು ಒಂಜಿ ದಿನತ್ತತ್ತು ಇಡೀ ಜೀವನದ ಒಂಜಿ ಸಂದೇಶ ನಮ್ಮ ಪತೊಂದು ಬೋಡು ನಮ್ಮ ದಾನಮಲ್ತ ಪ್ರೈಮರಿ ಶಾಲೆ ಜೋಕುಲು ಬರಪ್ಪನಾಗ ಜಗಲಿಡುಗುಳ್ಳದು ಓದದು ಮಗ ಅವಳು ಸಿಟ್ ಔಟ್ ಹುಡುಗುಳ್ಳದು ಓದು ಹೈಸ್ಕೂಲ್ಗೆ ಹೋದ ಪುಣ್ಯ ವಾಟ್ಸ್ಆಪ್ ಗ್ರೂಪ್ ಶುರುವಾಣು ಎಟ್ಟೆಗೆ ನೋಡ್ಸು ಪಟ್ಟೋಣ್ಯಾರ ಪುರ ಆತನಗ ನಮ್ಮ ದಾನೆ ಮಲ್ತ ಚಿಲ್ಕ ಪಾಡ್ದು ಓದು ಮಗ ಚಿಲ್ಕ ಪಾಡ್ದು ಓದು ಮಗ ಚಿಲ್ಕ ಪಾಡ್ದು ಓದು ಮಗ
ಒಂದು ನನ್ನನ್ನು ಹೆತ್ತ ತಂದೆ ತಾಯಿ, ಮತ್ತೊಂದು ನನ್ನನ್ನು ಹೊತ್ತ ಈ ಭಾರತ ಮಾತೆ, ಮತ್ತು ನನಗೆ ಜನ್ಮ ಕೊಟ್ಟ ನನ್ನ ಧರ್ಮ. ಈ ಮೂಜೆಕ್ಲ ಯಾನ ಅಪಾಯ ಒಂದ ಲೆಕ್ಕ, ದ್ರೋಹ ಮಲ್ಪ ಅಂದ ಲೆಕ್ಕ ನಡಪುಯ ಪಣ್ಪುಣ ಜವಾಬ್ದಾರಿ ಇತ್ತು ನಂಚಿನ ಜೋಕುಲು ಚಿಲ್ಕ ಪಾಡ್ದು ಪೊರ್ಲು ಓದ್ಯ ಎಡ್ಡೆ ಮಾರ್ಕದೆತ್ತ ಅಪ್ಪೆಮ್ಮೆ ತರೆದಿರ್ತದ ನಡಪು ಲೆಕ್ಕ ಮಲ್ತ ಬೇಜವಾಬ್ದಾರಿ ಜೋಕುಲು ಅತ್ತ ಏತ ಅಪ್ಪೆಮ್ಮನ ಬಗ್ಗೆ ನಮ್ಮ ನುಮಲ್ತೊಂದುಲ್ಲ ಬೇಜವಾಬ್ದಾರಿ ಜೋಕುಲು ಎಲ್ಲಿ ಅಪ್ಪಣಗ ನಮ್ಮ ಜೋಕುಲಿ ಇಪ್ಪಣಗ ಸೋಕಡೆ ನಿದ್ರೆ ಬರೋದಿತ್ತು ನೆಂಕ್ಲಿಗೆ ದಯೆ ಅಮ್ಮ ಉಳ್ಳೇರು ಪಣ್ಪುಣಂಚಿನ ಧೈರ್ಯೋಡು ಅಂಡ ಮಲ್ಲ ಏನಿಡ್ದೊಕ ಏತ ಅಪ್ಪೆ ಅಮ್ಮೆ ಸುಕೋಟು ಜೆಪ್ಪು ಲೆಕ್ಕ ನಮ್ಮ ಜವಣಿರು ಮಲ್ತೊಂದುಲ್ಲ ಜವಂದಿಯರು ಮಲ್ಪೊಂದುಲ್ಲ ಸುರುಟು ನಮ್ಮ ಅಕ್ಕಳನ ಸರಂಗಡ ಪೊರ್ಲುಡೆ ನಿದ್ರೆ ಮಲ್ತಿ ಜನ ಬಲ್ಪು ಮುಟ್ಟ ಅಂಡ ಇನಿ ಏತು ಜನ ಅಪ್ಪೆ ಅಮ್ಮೆ ಜೋಕಲ್ನ ವಿಷಯಕ್ಕೋಸ್ಕರ ನಿದ್ರೆ ಕಳೆಪುಣಂಚಿನ ಪರಿಸ್ಥಿತಿ ಬರೋದು. ಹಚ್ಚಿದರೆ ಸಾಕೆ ಶ್ರೀಮಂತ ರಾಜ ಗುಳಿಗನಿಗೆ ಸಾವಿರಾರು ದೀಪ, ತಡೆಯುವುದೇ ಅದು ತಂದೆ ತಾಯಿಯ ಕಣ್ಣೀರಿನ ಶಾಪ. ಜೋಕುಲು ಚಿಲ್ಕ ಬಾಡಿಯ ಅಪ್ಪೆ ಮಣಮಿತ್ತು ಗೌರವಜ್ಜಿ ಎನ್ನ ಸೌಂದರ್ಯನೇ ಭಯಂಕರ ಅಂದಿಗಿರುತ್ತು ಫೋಟೋ ಕಡಪುಡಿಯ ಎಂಕಲ್ ನೀಳದ ಬಾಲದ ಫೋಟೋ ಏರ್ನನ ಕೈಕು ಪೋಂಡು ಅಯ ಪಂಡೆ ಒಂಜ 5 ಲಕ್ಷ ದೀಲ ಇಜ್ಜಿಂಡ ಎನ್ನೊಟ್ಟಿಗೆ ಬಲ ಇಜ್ಜಿಂಡ ಅಪ್ಲೋಡ್ ಮಲ್ಪುವ ಬಣ್ಣಗ ಪೋಡ್ತಿದು ಗಿಣಿತ ಲೆಕ್ಕ ಸಾಂಕಣ ನಮ್ಮ ಇಲ್ಲದ ಜೋಕುಲು ವಿಷಪರ್ದು ಸೈತೊಂದುಲ್ಲ ಗುವೆಲಗಲಾಗಿದ್ದು ಸೈತೊಂದುಲ್ಲ ಅಪ್ಪೆಮ್ಮೆ ಮಲ್ತದೀನಂಚಿನ ಜೋಕ್ಲೆಗೆ ಮಲ್ತನಂಚಿನ ದುಡ್ಡುಡು ಜೋಕಲ್ನ ಪಿಂಡ ಬಿಡುಪುಣಂಚಿನ ಪರಿಸ್ಥಿತಿ ನೀನು ಜೋಕುಲು ಅಪ್ಪೆಮ್ಮಗ ಕೊರೊಂದುಲ್ಲೇರುಂದಾಂಡ ನನಲ ನಮ್ಮ ತಂತ್ರಜ್ಞಾನ ಕಂಡಬಟ್ಟೆ ಉಪಯೋಗ ಮಲ್ತಂದಾಂಡ ಓಡಿ ಐಕೋಸ್ಕರ ಆಲೋಚನೆ ಮಲ್ಪಡಾಯ್ನೆ ಅರ್ಜೆಂಟ್ ಅರ್ಜೆಂಟ್ ಕಲ್ಪೋಡು ನನಂತೆ ಒಂದೇ ಸಮಯ ಪಾಡು ಏರಾಂಡ ಒರಿ ಶುರು ಮಲ್ಪಿ. ಅದು ನಾವು ಗರ್ಭಕೋಶದಲ್ಲಿ ಆನ್ಲೈನ್ ಮಾಡ್ತೇವೆ ಕ್ಲಾಸು. ನೀವು ಹೊಟ್ಟೆ ಮೇಲೆ ಇಟ್ಟರೆ ಸಾಕು, ಮಗು ಹುಟ್ಟುವಾಗ ಕೂಗುದಿಲ್ಲ. ABCD EFG HIJKL ಹೇಳಿಕೊಂಡೇ ಬರು ನಮ್ಮ ಐಕ್ಲ ರೆಡಿ ದಯಮಾಡಿ ಅರ್ಜೆಂಟ್ ಆವಡತ್ತ ನನಗೆ ದಯಮಲ್ತದ ಆಜಿ ವರ್ಷ ಮುಟ್ಟದ ಜೋಕ್ಲೆಗೆ ಮಾನಸಿಕ ಮಾರ್ಕದ ಒತ್ತಡ ಕೊರಡ್ಚಿ ನಮ್ಮ ಈತರೇಟ ಜೋಕ್ಲೆಗೆ ಆಜಿ ವರ್ಷ ಮುಟ್ಟ ಮಾರ್ಕದ ಒತ್ತಡ ಕೊರೊಂದಿತ್ತಿನ ಕೈತಲ್ದ ಇಲ್ಲದ ಜೋಕ್ಲೆ ಹಿಡಿದು ಜಾಸ್ತಿ ಕಲ್ಪೋಡು ಎನ್ನ ಕುಟುಂಬದ ಬೇತೆ ಜೋಕ್ಲೆ ಹಿಡಿದು ಜಾಸ್ತಿ ಕಲ್ಪೋಡು. ಒಂಜಿ ಸತ್ಯ ಬಾತೆರಗೆ ನಮ್ಮದೆತ್ತನ ಮಾರ್ಕಡದು ಜಾಸ್ತಿ ದೆತ್ತೊಂದುಲ್ಲೇರ ಅಂದಾತ ನಮ್ಮ ಜೋಕು ಅಂಚಕೇಂಡ ನಮ್ಮ ಸುಲಭ ಪಡದಪ್ಪ ಜನ ಅವು ಇಂಕ್ಲೆಗೆ ಅವಕಾಶ ಅಜ್ಜಾಂಡು ಅಪ್ಪಗ ವಿಶ್ವೇಶ್ವರಯ್ಯರಂಚ ಇಂಜಿನಿಯರ್ ಆಯ್ನೆ ಮಾನಸ್ಸನ ಅರ್ಥ ಮಲ್ತೊಂಡ್ಲೇನು ಶಾಲೆಗೆ ಕಾಟುಕುಕ್ಕು ಬತ್ತೊಂದು ಟೀಚರ್ ಬತ್ತೆ ಲೆಕ್ಕ ಪಾಠ ಅಂತಾರೆ. ಕುಕ್ಕುದ ಕಟ್ಟದ ಇದು ಬಂಡೇರು ಮೂಸಲಿಕ್ಕೆ ಮಾತ್ರ ಅವಕಾಶ, ಮುಟ್ಲಿಕ್ಕಿಲ್ಲ. ಆತ ಕಮ್ಮೆಣದ ಕುಕ್ಕು ಹಾಜಿರು ಪಾಡಿಯರು ಈಗ ಗಣಿತ ಪಾಠ ಮಕ್ಕಳೇ ಕೂಡಿಸು ಸಂಕಲನ ಇಲ್ಲಿ ಬಾ ಬಂಡೇರು ಒರಿ ಹುಡುಗನ್ಲೆತ್ತೇರು 2 ಕುಕ್ಕು ಇಲ್ಲಿಟ್ಟಿದ್ದೇನೆ 2 ಕುಕ್ಕು ಇಲ್ಲಿಟ್ಟಿದ್ದೇನೆ ಎಷ್ಟಾಯ್ತು 5 ಅಂಡಿ. ಇನ್ನೊಮ್ಮೆ ಹೇಳು 2 ಕುಕ್ಕು ಈಚೆ ಕೈಯಲ್ಲಿ 2 ಕುಕ್ಕು ಈಚೆ ಕೈಯಲ್ಲಿ ಎಷ್ಟಾಯ್ತು 5 ಅಂಡಿ. ನಿಕ್ಕ ಕುಕ್ಕು ಆಪುಜಿ ದೋಜುಂಡು ಬಂಡೆ ಆ್ಯಪಲ್ ಕೊಣೋದು ಹತ್ತಿರ ಅಂಗಡಿ 2 ಆ್ಯಪಲ್ ಇಲ್ಲಿಟ್ಟಿದ್ದೇನೆ 2 ಆ್ಯಪಲ್ ಇಲ್ಲಿಟ್ಟಿದ್ದೇನೆ ಎಷ್ಟಾಯ್ತು 4 ಅಂಡಿ. ಟೀಚರ್ಗೆ ಬೆಚ್ಚಂಡು ಭಾಷೆ ಕೆಟ್ಟನ ನಿನ್ನ ಕುಟುಂಬಗೂ ನಗರ ಪಂಚಾಮಿಗೆ ನೀ ಪೋಪುಜರ ಅಗೆಲು ಬಿನಿ ಬಾಕಿ ಆತ ನನಗೆ ದಾಯ್ತ ಸೀಕು ಆ್ಯಪಲ್ ಸರಿ ಬಣ್ಪ ಮಾರೆ ಕುಕ್ಕುದಾನೆ ನಿಕ್ಕೆ ಕುಕ್ಕುಡೆ ಕಲ್ಪೊಡು ಬಂಡೆ ಆ್ಯಪಲ್ ಕಡಪಡುದು ಪಿರ ಕುಕ್ಕು ಅಣುತ್ತೀರಿ 2 ಕುಕ್ಕು ಇಲ್ಲಿಟ್ಟಿದ್ದೇನೆ 2 ಕುಕ್ಕು ಇಲ್ಲಿಟ್ಟಿದ್ದೇನೆ ಎಷ್ಟಾಯ್ತು 5 ಬಂಡಿ. ಟೀಚರ್ ಗೊತ್ತಂಡು ಓ ದೋಷ ಉಂಡು ನೀನು ಅಲ್ಲ ಮರೆ ಆ್ಯಪಲ್ ಅನ್ನು ಸರಿ ಹೇಳ್ತಿ ಮಾವಿನ ಹಣ್ಣು ಯಾಕೆ ಹೇಳುದಿಲ್ಲ ಬಣ್ಣಗ ಹುಡುಗಿ ಬಣ್ಪೆಗೆ ಒಂಜಿ ಕುಕ್ಕು ಎನ್ನ ಚೀಲೋಡು ಉಂಡು ಟೀಚರ್. ಇನ್ನು ಜೋಕ್ಲ ಭಾವನಾತ್ಮಕತೆ ಆಜಿ ವರ್ಷ ಮುಟ್ಟ ಮಲ್ಲಾವಡ ನಡಿಗೆ ನಮ್ಮ ಒತ್ತಡ ಕೊರ್ದು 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 ಡಿಪ್ರೆಷನ್ ಕಾಯಿಲೆ ಹೈಯೆಸ್ಟ್ ಒಂದುಂಡು ಜೋಕ್ಲು ಸಹಜವಾದ ಪ್ರಕೃತಿ ಬಿಡ್ಲೆ ದೆತ್ತನಾಥ ಮಾರ್ಕೆ ಯಾವು ಆಜಿ ವರ್ಷ ಹೊಡೆದು ಬಕ್ಕ ಬೇತೆ ಜೋಕ್ಲಿನ ಕಂಪೇರ್ ಮಲ್ಪೊಡ್ಚಿ ಆತದ ಆಳ ಆತದೆ ಪೋಲ್ ನಿಕ್ಕದೆ ಪೆರ ಪೂಜ ಹೊರಿವತ್ತು ಅಂಚನೆ ಬಂಡಿ ಮಾರ್ಕಾರ್ಡ್ 19 ಕೊರಿಯೆ 10ನೇ ಕ್ಲಾಸ್ ಅಮ್ಮೆರಡ ಅಪ್ಪ ಸೈನ್ ಬಂಡಿ ತೂಣಗ ಆಜೆಟ್ಟಾಜಿ ಪೋಂಡು ಒಟ್ಟಿಗೆ ಅಪ್ಪ ಸೈನ್ ಬಂಡೆ ಅಪ್ಪ ಅಂದಲೆ ಎತ್ತಂಡ ಕೆಪ್ತಂಡೆ ದೀಪೆ ಭಾಷೆ ಕೆಟ್ಟನೆ 32 ಕೂಲಿ ಇಲ್ಲದಿರ್ತಿಪ್ಪು ಅಪ್ಪ ಅಂದಲೆ ಪೆರ ಅಲ್ಲಿ ಅತಪ್ಪ ಸೈನ್ ಅಪ್ಪ ಅಂದಲೆ ಪೊಡಿಚು ಅತಪ್ಪ ಎಲ್ಲ ಅಪ್ಪ ಅಂದಲೆ ಪೊಡಿಚು ಆತನಗ ಮಾರ್ಕಾರ್ಡ್ನು ಒಯ್ತದೆ ತೊಂಡು ಅಮ್ಮೆರಡ ಕೊರಿ ಎಂದ ಕೃಷ್ಣಪ್ಪ ಒಂಜಿ ಸೈನ್ ಮಾಡು ಆರೆ ಬಣ್ಣೆ ಅಪ್ಪ ಅಂದಲೆ ಪೆರವಲ್ಲಿ
ದೇತೊಂಡೇರಿ ಕೃಷ್ಣ ಪಣ್ಣಿ ಭಾಷೆ ಕೆಟ್ನ ಈತು ಫೀಸ್ ದಿನಕ್ಕೆ 20 ರೂಪಾಯಿ ಕುರುಕುರೆ ಗುಬ್ರ ಪತಂಬೋಪ ಮಾರ್ಕೊಟ್ಟಿಗೆ 60 ಎದುರದಿಲ್ಲದ ಶ್ಯಾಮಲನ್ ತೂಲ ಬಡಪತ್ತದ ಇಲ್ಲಿ ಒಂಜೇ ಶಾಲೆ ಅಲ್ಲಿಗೆ ನೂದೆಟ್ಟು ಸೊನ್ಪತ್ತೊರ್ಮ ನೂದು ನನ್ನ ದುಂಬು ಇನಿ ಒಂಜಿ ಸೈನ್ ಬಾಡ್ಬೆ ನನ್ನ ದುಂಬು ಗಾಳಿನ ತೂದು ಕಲ್ಪೋಡು ಬಂಡು ಆತನ ಗಂಬೆ ತರೆಗಿರ್ಬೋದು ಪಂಪಿಗೆ ಯಾನ್ ಸಾಮಲನ್ ತೂದೇ ಪೈಲ ಆಯ್ನ ನೀತಿ ಸಮಸ್ಯೆ ತಾನೆ ಆತನ ಮಂಡ ಕಂಪ್ಯಾರಿಸನ್ ರೆಡ್ ಇಲ್ಲಿತ್ತನೆ ಎದುರೆದುರು ಅಪೆದಲ್ಲೆಲ್ಲ ಆಫೀಸರ್ ಕಂಡನಿ ಬಡಿದಿ ಈ ಪದಿಲ್ಲಲ್ಲ ಕಂಡನಿ ಬಡಿದಿ ಆಪೆದಿಲ್ಲದ ಪೊಣ್ಣು ಕಂಡನಡ ಪಂಡಲ ಬಡಿದಿ ಇಂಚ ಬಲೆ ಎಲ್ಲ ಬಲ್ಪುಗೆ ಹೆಣ್ಮ ಗಂಟೆಗೆ ರೆಡಿ ಅವಡು ಓಡೆ ಹೋಯಾರಂಡು ಕೇಳಲಿ ಓಡೆಲ್ಲ ಬಕ ಹಾತೆರ್ರ ನಿತ್ತೇನೆ ಬಾತೀರಿ ಎಲ್ಲ ಬಲ್ಪುಗೆ ಸರಿ ಹೆಣ್ಮ ಗಂಟೆ ಗಡ್ಡ ಪೂರದಿತ್ತು ಜಲಜ ಹೆಣ್ಮ ಗಂಟೆ ಅಂಡತ್ತ ಎಂಚಿನ ಕೋಡೆ ಪನ್ನ ಬಲೆ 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 ಪಂಡದ ಕಿಟಕಿದ ಕೈತಡ್ಲೆ ತುಂಬ ಎದುರದ ಇಲ್ಲ ತುಲೆ ಕಂಡನಿ ಟಿಪ್ ಟಾಪ್ ಆದ ಬತ್ತದು ಸಾಕ್ಸ್ ದಿಕ್ಕಾಯಿ ಬೂಟ್ ಪಾಲಿಶ್ ಮಲ್ತದು ಶೂ ತಿಕ್ಕಾಯಿ ಹಿಡ್ದು ಬಕ್ಕ ಕಾರದ ಕೀಪತ್ತೊಂದು ತಿರ್ಗಾ ಒಂದು ಕಾರ್ ಪೊರ್ಚಿದಾಡೆ ಹೋಯ್ ತೂಂದುಲ್ಲ ರತ್ತ ಅಂದ್ಯಾ ತೂಂದುಲ್ಲ ಬುಡೇದಿ ತುಲೆ ಉಳ ಹಿಡ್ದು ಬತ್ತಲು ಗೆಜ್ಜೆ ಆಹಾ ಬಡದಿ ಬತ್ತಲು ಸೂಟ್ ಕೇಸ್ ಕಂಡನ ಕೈಟ್ ಕೊರಿಯಲು ಕಂಡನಿ ಸೂಟ್ ಕೇಸ್ ದೆತೊಂಡೆ ಬಡದಿನ ಕೈನ ಪತೊಂಡೆ ಪ್ರೀತಿಡೊಂಜಿ ಮಲ್ತದ ಆಫೀಸಿಗೆ ಕಡಪುಡಿಯ ಇರೆಗಿಂಚ ಮಲ್ಪೆರ ಸನ್ನಿಯ ಆತನಗ ಕಂಡನಿ ಪಂಡೆಗೆ ಎಂಕ್ಲ ಹಂಚ ಮಲ್ಪೊಡೊಂದು ಏತ್ ಸಮಯದಿಂಚಿ ಕಾತೊಂದು ಆಲ್ ಬುಡ್ಬುಜಾಲ ಎಂಬೇನ ಇಲ್ಲ ಅಲ್ಲಿ ಕೊರ್ಪುಣೆ ಟೀಚ್ ನಮ್ಮ ನಂಕೆ ಅಪ್ಲೈ ಮಲ್ತೋನಂದೆ ಒಂದು ಸಮಸ್ಯೆ ಆಯ್ತು ಐಕೋಸ್ಕರ ಪಣ್ಣೆ ಬಂದುಲೆ ಅಶ್ಲೀಲ ಚಿತ್ರ ಇನಿ ಬಾರಿ ಮಲ್ಲ ಸಮಸ್ಯೆ ಉಂಡು ನಮ್ಮ ಜೋಕಲ್ನ ಎದುರು ಐಕೆ ಜವಾಬ್ದಾರಿ ಬೋಡು ಅನ್ಪುಣೆ ನನ್ನತ್ತ ಜೋಕ್ಲೆಗೆ ಮಾರ್ಕೊಂತ ಕಮ್ಮಿ ಅಣ್ಲದೊಂದ ರೆಜ್ಜಿ ಜವಾಬ್ದಾರಿ ಕಲ್ಪವಡನಂಚಿ ನಾನು ಯಾವರ ಉಂಡು ಮಾರ್ಕೊಂತ ಕಮ್ಮಿ ಅಣ್ಲ ಮಲ್ಲ ಸಂಗತಿ ಅದು ಐಕೆ ನನ್ನತ್ತ ಜೋಕ್ಲೆಗೆ ಆ ರೀತಿ ಅರ್ಜೆಂಟ್ ಮಲ್ಪೊಡ್ಚಿ ಸಂಸ್ಕಾರ ಕೊರ್ನಾಗ ಅರ್ಜೆಂಟ್ ಮಲ್ಪೊಡ್ಚಿ ಬಂಡಿ ಅಡ್ವರ್ಟೈಸ್ಮೆಂಟ್ ಇದೆಲ್ಲ ಕೈ ಹಿಡಿದೆಲ್ಲ ಆಪುಣ ಹತ್ತವು ವಿದೇಶದವ್ರಿಗೆ ಕುಳ್ಳೊಂದು ಟಿವಿ ತೊಗೊಂದಿಪ್ಪುಣಾಗ ಐಟೊಂಜಿ ಅಡ್ವರ್ಟೈಸ್ಮೆಂಟ್ ಬರೋದು ಮುದುಕರು ಯುವಕರಾಗುವ ಮಾತ್ರೆ 30 ದಿನದಲ್ಲಿ ಪೋಣಗಾಯ ನಮ್ಮೇರಿಗೆ ಎಲ್ಪ ಆತನ ನಮ್ಮೇರಿಗೆ ಅಪ್ಪೆಗೆ ಅಜಿಪರ್ಸ ಆತನ ಈ ಸರ್ತಿ ವರ್ಷಾವಧಿ ಕೋಳೋಗದುಂಬು ಎನ್ನ ಅಪ್ಪೆ ಅಮ್ಮೆ ಜವಣೆ ಆವಡು ಬಂಡೆ ಮುಪ್ಪ ಮಾತ್ರೆ ಅಪ್ಪೆಗಳ ಮುಪ್ಪ ಮಾತ್ರೆ ಅಮ್ಮೆರೆಗಳ ಪಾರ್ಸೆಲ್ ಮಲ್ತು ಕಡಪುಡಿ ದಿನ ಕೊಂಜೆ ಪರಡು 2 ವರ್ಷ ಕರಿದು ಬರ್ಪೆ ಅಜಿಪ್ಪ ವರ್ಷದ ಅಪ್ಪೆ 18 ವರ್ಷದ ಜವಾಂದಿಯಾದ ಅನುಶ್ರೀಲೆಕ್ಕ ಗಾರ್ಡನ್ ನೀರು ಬಿಡೋದಿಲ್ಲ ವಸಂತ ಬರೆದನು ಒಲವಿನ ಓಲೆ ಚಿಗುರಿದ ಎಲೆ ಎಲೆ ಮೇಲೆ ಪಂಚಮದಲ್ಲಿ ಹಾಡಿತು ಕೋಗಿಲೆ ಪ್ರೇಮಿಗೆ ಓರ್ವಳೆನಲ್ಲೇ ತಿರುಗದ ತೋಣಗ ಮಗೆ ಪಿರೌಡು ಉಳ್ಳೆ ಮಗೆ ಪಿರೌಡು ಉಳ್ಳೆ ದಾದಂ ಒಂದು ಇರು ಫೋನಾಗ ಏತು ಬರಬಿತ್ತಾರೆ ಏತು ಶೋಕ ದೇವಂದಿ ಆದ್ರೆ ಮುಪ್ಪ ಮಾತ್ರೆಡು ಭಾರಿ ಖುಷಿ ಅಂಡ್ ಬಣ್ಣದ ಸುಖ ಕಷ್ಟ ಪಾತ್ರದ ಇಲ್ಲದಲ್ಲೇ ಪೋಪೆ ಹಾಲ್ಡ್ ಒಂಜರ ಪೀಠದ ಒಂಜಿ ಬಾಲೆ ಮಂಚಾಡ ಜೆತ್ತೊಂದು ಅಮ್ಮ ಅಂದು ಏರಿಗೆ ಪಂಡೆ ಮಗ ನಿನ್ನ ಅಪ್ಪಡ ಒರೋಣೆ ಮುಪ್ಪ ನಿಂಗೋಡ್ಚಿ ಆರ್ಯಾನು ಬೇಗ ಜವಣೆ ಆಪೆ ಪಂಡದು ಮುಪ್ಪೆನ್ಲ ಗುಳುಂಕ ನುಂಗುದು ಒಂಚೆಂಬು ನೀರು ಬರಿಯರು ಮಗ ಅರ್ಧ ಗಂಟೆ ತೂಪೆ ಒಂಜರ ಫೀಟ್ ಹಾತೀರಿ ಇತ್ತೆ ಮೀಪಾದ ಜಪಡಾದ್ರೆ ನಿನ್ನ ಅಪ್ಪ ಸಂಸ್ಕಾರದ ಬಗ್ಗೆ ಅಸಹಜವಾದ ಕಲ್ಪಡಪ್ಪ ದಾಯ್ತ ಕಾಂಪಿಟಿಷನ್ ಎಲ್ಲೆಲ್ಲ ಪ್ರಾಯಡ್ ಆತ್ಮಹತ್ಯೆ ಮಲ್ಪರೆ ನಮ್ಮ ಕಲ್ಪವಣ ಕಾಂಪಿಟಿಷನ್ ಐಕೆ ಜೋಕ್ಲೆಗೆ ಎಡ್ಡೆ ಕಲೆ ಐಕು ಎಡ್ಡೆ ಸಂಗೀತ ಕೇಳ್ಪಾಳೆ ಇಲ್ಲ ಬಲ್ಪುಗ್ಲಕ್ಕದು ಯೂಟ್ಯೂಬ್ಡು ಎಡೆಡ್ಡೆ ಸಂಗೀತ ಕೇಂದ್ರದ್ದಾಯ ಪಂಡ ಎಂಕ್ಲು ಮಾತೆರ್ಲ ಪುಟ್ಟಿ ಬೆಟ್ಟಗೆ ಕೇಂದ್ರ ಸಂಗೀತನೇ ಶಬ್ದನೇ ಕೇಂದ್ರ ನಮ್ಮ ಏರಗಳ ಬಾಲದ ಗುರ್ತದಿಕ್ಕದಿಜಿ ಬೊಕ್ಕ ಅಪ್ಪನ ಸ್ಪರ್ಶ ಬೋರ್ಡ್ಗೆ ಎಂಚನೆ
ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ಎಂಕ್ಲು ಒಣಸಾದು ಪೋಯಿಂದು ಬತ್ತನಿ ಈ ಮಂಜಾಲ ದಾಯ ಬಗ್ಲೊಂದುಲ್ಲೆ ಮುಳು ಕರಿ ವರ್ಷಲ ಈ ಮಂಜಾಲ ದಾಯನ್ಲೆ ಎತ್ತಿತ್ತೇರು ಈ ಮೇರೆಗೆ ಮಂಜಾಲ ಸಿಕ್ಕಿಂಬಿ ಇಡೀ ಪರಡಾದ ಬಿಡುಪೈತೆ ಮುಳು ಬುಪ್ಪೊಚ್ಚಿ ಮಗ ಬುಪ್ಪೊಚ್ಚಿ ನೋಡಿಗೆ ದಾಯೇ ಭಾವನಾತ್ಮಕ ಸಂಬಂಧ ಕಮ್ಮಿ ಆದ ಇನ್ನಿತ ಜೋಕುಲು ಇಲ್ಲಿ ಬಿಡುದು ಬಂದುಲ್ಲೆ ಏತು ಜೋಕುಲು ಮನೆಯಿಂದ ಬಿಟ್ಟು ಪರಾರಿ ದಯೆ ಅಪ್ಪಮ್ಮನ ಭಾವನಾತ್ಮಕ ಸಂಬಂಧ ಇಜ್ಜಿ ಅಂಚ ದಿನಕ್ಕೊಂಜಿ 10 ನಿಮಿಷ ಅಂಡಲ್ಲ ಪಾಠದ ವಿಷಯ ಬಿಡುದು ಜೋಕ್ಲೇನ ಅರಾಧ ಬತ್ತದ ಪಾತಿರ್ಲೆ ಬಣೊಂದುಲ್ಲೇರ ಮಾನಸಿಕ ತಜ್ಞೆ ದಯೆ ಬಾಲೆ ಜಕ್ಕೆಲ್ಡುಗುಳ್ಳಾದೆ ಪೇರು ಗುರುಡಪ್ಪೆ ದಯೆ ಕಾರಡೆ ಮೀಪಾವಡು ಜಾಕೋಣ ಪೇರ ಅಪಜಂಜಿಂಚ ತಿರುಗದು ಬರಪಣೆ ಬಾಳೆ ಮಿತ್ತು ಜಪಡಾವಣೆ ಕ್ಲಿಪ್ ಪೂರ ಪಾಡಣೆ ಆಯಿಲ್ ಸರ್ವಿಸ್ 1000 rupees ಶಾಂಪೂ ಸರ್ವಿಸ್ 300 ರೂಪಾಯಿ ಫೇಸಿಯಲ್ 1500 ರೂಪಾಯಿ ಬೇಬಿ ಸರ್ವಿಸ್ ಸ್ಟೇಷನ್ ಪಚ್ಚನಾಡಿ ಆಪುಜಿ ಭಾವನಾತ್ಮಕ ನಮ್ಮದಾನೆ ಮಲ್ತ ಬಂಜಿ ಕೊರ್ಲ ಒಂದು ಗೆರೆತ್ತ ಬಂಜಿಗೆ ನಿಲ್ಲಿಕ್ಕೆ ಕೊರಿಯ ರೌಂಡ್ ದ ಕುರ್ಸಿಡ್ ಪಾಡ್ದು ಬುಡಿಯ ಅವು ಪ್ರಯೋಗ ಬಂದಾಗ ನಮ್ಮ ಅಪ್ಪಮ್ಮಿ ಆಶ್ರಮಡ್ದು ಆಶ್ರಮ ಐಕೆ ಭಾವನಾತ್ಮಕ ಸಂಬಂಧ ಬೆತ್ತ ಕಂಜಿವಾಡಿ ಬೆಟ್ಟಿಗೆ ನಕ್ಕುನೆ ಎದುಲೆ ಕಂಜಿ ಪಾಡಿ ಬೆಟ್ಟಿಗೆ ನಕ್ಕದು ಕಂಜಿ ಸರ್ತ ಉಂಟುಂಡು ಅಪ್ಪೆನ ಗುರ್ತ ಬತ್ತುಂಡು ನರಮಾಣಿ ಈತ ಕಲ್ತದ ಸರ್ತ ಉಂಟದು ನಾಲ್ ದುಡ್ಡಾಯಿ ಬೆಟ್ಟಿಗೆ ಅಪ್ಪಮ್ಮನ ಮರತ್ತದು ಅಪ್ಪಮ್ಮನ ಆಶ್ರಮಕ್ಕೆ ದಯಪಾಡು ಆಲೋಚನೆ ಮಲ್ಪಡ ಏಪ ನಮ್ಮ ಎಲ್ಲಿಯಪ್ಪುಣಗ ನಮ್ಮ ಜೋಕ್ಲಿಪ್ಪ ಆದಿಪ್ಪುಣಗ ಎಂಕ್ಲ ಅಪ್ಪೆಮ್ಮ ಇತ್ತೇರಂದ ಒವ್ವೇ ಅಪಾಯ ಇಜ್ಜ ಅಂತ ಎಂಕ್ಲೇನು ತೂವಣ್ಣ ಬಣ್ಣ ಅಪ್ಪೆಮ್ಮೆ ಅಂಡ ಎಂಕ್ಲೆಗೆ ಜವನಾಟಿಗೆ ಬತ್ತಿ ಬೆಟ್ಟಿಗೆ ಅಪ್ಪೆಮ್ಮನ ನಿದ್ರೆ ಗಜ್ಜರ್ ನಂಚಿನ ಬೇಲೆ ಇರ್ಲ ಜೋಕುಲ್ ಮಲ್ಪೆರವಲ್ಲ ಐಕ್ ಈ ನಮ್ಮ ತುಳುನಾಡದ ಪರ್ಬೋಲು ಪೂರ ವಾ ನಮಣದ ಪರ್ಬೋಲು ಆಟಿಡೊಂಜಿ ಕೂಟ ಆಟಿದ ಅಮಾವಾಸ್ಯೆ ಐಡದ ಬಕ್ಕ ಕೆಡ್ಡೆಸ ಇಂಚಿತನ ಪೂರ ಎಡ್ಡೆ ನಮ್ಮ ನೆಟ್ ಕೆಡ್ಡೆಸ ಬಂಡ ಕೆಲವುದಕ್ಕೆಲ್ಲ ಆಚರಣೆ ಮಲ್ಪಿ ಐಕೋಸ್ಕರ ಬಣ್ಣೆ ಆ ಕೆಡ್ಡೆಸ ಇನ್ನೊಂಜಿ ಲೆಪ್ಪೊಡತ್ತ ನಮ್ಮ ಆಟಿದಾಣಿಲ್ಲ ಆ ಕೆಡ್ಡೆಸ ಬಂಡ ಇಂಚಿನ ಐಟು ಆ ರೀತಿಯ ಆಹಾರ ಪದಾರ್ಥಲು ಪೂರ ಇಪ್ಪುವ ಪ್ರಕೃತಿ ದತ್ತವಾದ ಎಂಚ ಆ ಕೆಡ್ಡೆಸ ಬತ್ತಲು ಕೆಡ್ಡೆಸ ಬರೋದು ಮುಂಡೆಯುದ ಬಲ್ಲೆಡು ನಾಗಮಂಡಲೋಗೆ ಮುಂಡೆಯುದ ಬಲ್ಲೆಡು ನಾಗಮಂಡಲೋಗೆ ಕುಪ್ಪಳುದ ದಿಬ್ಬಣಯೇ ಕುಂಡದ ಪಕ್ಕಿಗೆ ಜ್ವರ ಬರ್ಪುಂಡು ಪಂಡದು ಕುಂಡದ ಪಕ್ಕಿಗೆ ಜ್ವರ ಬರ್ಪುಂಡು ಪಂಡದು ಗಿಳಿ ಮರ್ದು ನಾಡುಂಡು ಗಿಳಿ ಮರ್ದು ನಾಡುಂಡು ಹಾ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ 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 ಮರದ ಗೆಲ್ಲಡು ತೆಗೆರು ತೇರದ ಸಿಂಗರೆಯೇ ಮರದ ಗೆಲ್ಲಡು ತೆಗೆರು ತೇರದ ಸಿಂಗರೆಯೇ ತೇರದ ಸಿಂಗರೆಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ತೇರದ ಸಿಂಗರೆಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಮುಂಡೆ ಉದ ಬಲ್ಲೆಡು ನಾಗಮಂಡಲೋಗೆ ಮುಂಡೆ ಉದ ಬಲ್ಲೆಡು ನಾಗಮಂಡಲೋಗೆ ಕುಪ್ಪಳುದ ದಿಬ್ಬಣಯೇ ಕುಪ್ಪಳುದ ದಿಬ್ಬಣಯೇ ಕುಂಡದ ಪಕ್ಕಿಗೆ ಜ್ವರ ಬರ್ಪುಂಡು ಪಂಡದು ಕುಂಡದ ಪಕ್ಕಿಗೆ ಜ್ವರ ಬರ್ಪುಂಡು ಪಂಡದು ಗಿಳಿ ಮದ ನಾಡು ಗಿಳಿ ಮದ ನಾಡು ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಪರಪುನ ನೀರಡು ಮುಗುಡುದ ಮುರುಕಾಟ ಪರಪುನ ನೀರಡು ಮುಗುಡುದ ಮುರುಕಾಟ ಅಬ್ರೋಣಿ ತೆಲಿಪುಣಿಯೇ ಅಬ್ರೋಣಿ ತೆಲಿಪುಣಿಯೇ ತನ್ನೆ ತೋಡುಡು ಒಸರದ ನೀರಡು ತನ್ನೆ ತೋಡುಡು ಒಸರದ ನೀರಡು ಗುಜು ಗುಜು ಪಾತೆರಯೇ ಗುಜು ಗುಜು ಪಾತೆರಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಉಂಟಾಲ್ದ ಪುತ್ತೇಳೆಡು ದಿಗಿನ ಪಾಡೊಂದು ಉಂಟಾಲ್ದ ಪುತ್ತೇಳೆಡು ದಿಗಿನ ಪಾಡೊಂದು ಮುಗೇರು ಬಲಿಪುಂಡುಯೇ ಮುಗೇರು ಬಲಿಪುಂಡುಯೇ
ಕುಡು ಅರಿಕೆಂದೊಂದು ಎಲು ಗಟ್ಟಿ ಮಲ್ತೊಂದು ಕುಡು ಅರಿಕೆಂದೊಂದು ಎಲು ಗಟ್ಟಿ ಮಲ್ತೊಂದು ಬೋಂಟೆಗೆ ಪೋವಡುಯೇ ಬೋಂಟೆಗೆ ಪೋವಡುಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ನಾಯನ ಊರಂದಿ ಕೊಟ್ಟುಡು ಕಡುಪಂದಿ ನಾಯನ ಊರಂದಿ ಕೊಟ್ಟುಡು ಕಡುಪಂದಿ ಭಕ್ತಿನು ತೂವುಡುಯೇ ಭಕ್ತಿನು ತೂವುಡುಯೇ ಮುಜಿನಿರಮಿ ಒಂದು ತುತ್ತೈತ ಆ ಒಂದು ಮುಜಿನಿರಮಿ ಒಂದು ತುತ್ತೈತ ಆ ಒಂದು ಭೂಮಿಯಪ್ಪೆ ಮದಿ ಮಾರುಯೇ ಭೂಮಿಯಪ್ಪೆ ಮದಿ ಮಾರುಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಮರದ ಗೆಲ್ಲಡು ತೆಗೆದು ತೆಗೆದು ತೇರದ ಸಿಂಗರೆಯೇ ಮರದ ಗೆಲ್ಲಡು ತೆಗೆದು ತೆಗೆದು ತೇರದ ಸಿಂಗರೆಯೇ ತೇರದ ಸಿಂಗರೆಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ತೇರದ ಸಿಂಗರೆಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಕೆಟ್ಟ ಸಪತ್ನಿಯೇ ಭೂಮಿಗೆ ಕೆಟ್ಟ ಸಪತ್ನಿಯೇ ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂದು ಅದಕ್ಕೋಸ್ಕರ ಎಡ್ಡೆ ಸಾಹಿತ್ಯಕ್ಕೆ ಅನ್ಪ ಜೋಕುಲು ಎಂಚದೆ ತೊನ್ಬಂದು ಗೊತ್ತಿಜ್ಜಿ ಒರಿಬೋದು ಅಮ್ಮೆರಡ ಬಂಡೆಗೆ ಅಮ್ಮೆರೆ ಇನ್ನು ಶಾಲೆ ಇಡೀ ದಿನ ಪಾಠ ಅಜ್ಜಂಡು ಇನ್ನು ಫುಲ್ಲು ಕಬಡ್ಡಿ ಬಂಡಿ ಅಂದವೇ ಕಬಡ್ಡಿಯ ಒಂದು ಕಬಡ್ಡಿ ಹೋಯ್ತು ದಕ್ಕದೆ ಏತ್ ಜನನ ಔಟ್ ಮಲ್ತದೆ ಅಂತ ಎಂಕೆ ಗೊತ್ತಿಜ್ಜಿ ಅದನ್ನ ಅಮ್ಮೇರೆ ಖುಷಿ ಅಂಡ್ ಅಮ್ಮೇರೆ ಬಂಡರಿಗೆ ಬಕ ಈ ಏರುಂಬೆ ಈ ಪುಚ್ಚದ ಪಿಲಿತ್ತ ಕಿನ್ನಿ ಅತ್ತಂಬೆ ಪಿಲಿತ್ತ ಕಿನ್ನಿ ಆತನಗ ಬಾಳೆ ಬಂಡ್ಪುಣಿಗೆ ಟೀಚರ್ಲ ಏಪಲ್ಲ ಪಣ್ಪೇರಪ್ಪ ಈ ಓವ ಮುರುಗೋಗಿ ಬಿಟ್ಟು ದಿಪ್ಪೋಗಿ ಎಂಚದ ಎತ್ತನ್ ಬೇರೆ ಏರೇರು ಐಕೆ ಎಡ್ಡೆ ಸಾಹಿತ್ಯಕ್ಕೆ ಏನ್ ಪವಣಂಚಿನ ಪರಿಸ್ಥಿತಿ ನಮ್ಮ ಮಲ್ಪಡ ಐಕೆ ಶಬ್ದ ಎಡ್ಡೆ ಕೊರ್ಲೆ ಸ್ಪರ್ಶ ಎಡ್ಡೆ ಕೊರ್ಲೆ ಒಕ್ಕ ರೂಪ ರೂಪ ಬಂಡ ಕಲೆ ಇನ್ನೀ ಕಲೆ ಬಂಡ ಕೆಲವತಿ ಕಡೆ ಇನ್ನು ಪಂಡದ ಪ್ರಯೋಜನ ಕಾಲ ಏತು ಬದಲಾದ ಮಂಡ ನರಮಣಿಗೆ ನರಮಣಿಡ ವಿಶ್ವಾಸ ಅಜ್ಜಿ ದುಂಬು ಇಲ್ಲಿಗೆ ಬಾಗಿಲಿಜ್ಜ ವಿಶ್ವಾಸ ಕಮ್ಮಿ ಅಂಡು ಬಾಗಿಲು ಬರ್ತಿಲ್ಲ ಬೊಕಲ ವಿಶ್ವಾಸ ಕಮ್ಮಿ ಅಂಡು ಬೀಗ ಬಾಂಡ್ ಬೊಕಲ ವಿಶ್ವಾಸ ಕಮ್ಮಿ ಆದ CCTV ಅಜ್ಜಿ ಬೈದು ನಾನು ಅವಳವಳು ದಿಕ್ಕಾದ ಬೋಪುಣ ಕ್ಯಾಮರಾ ಪಂಡ ಪರಸ್ಪರ ವಿಶ್ವಾಸ ಇಜ್ಜಿ ಏತಂದು ಏರೇನು ಏತಂದು ಕಾಪೋಲಿ ಲಾಸ್ಟ್ಗೆ ಸುಸೈಡ್ ಐಕೆ ಎಡ್ಡೆ ಕಲೆಗಾಲ್ ಪಳೆ ಬಂದ್ಪೇರಿ ಜೋಕ್ಲೇನು ವೇದಿಕೆ ಕಡಪುಡ್ನಾಗ ಇತ್ತ ಕೆಲವು ಕೂಡ ಇನ್ನು ಪಂಡದ ಪ್ರಯೋಜನ ಇಜ್ಜಿ ಮುಂದಿನ ನೃತ್ಯ ಮಾಡುವ ಮಕ್ಕಳು ಪಂಡದ ಲಿಸ್ಟ್ ಓದುದು ಲೈಟ್ ಆಫ್ ಆದ ಆನ್ ಆನಾಗ ಎಂಕ್ಲ ಬಾಳೆ ಓಲುಂಡು ಎಂಕ್ಲೆಗೆ ಗುರುತದಿ ಕುಜಿದೆ ಬಂಡ ಮೋಣೆ ಎದುರುಡಿ ಪೂಜಿ ಈತ ಜನ ಸೇರ್ನೆ ಎಂದೇಂತು ಯಾರು ಒಂಜಿ ಜೋಕ್ಲಿನ ವೇದಿಕೆ ಕಡಪುಡ್ನಾಗ ನಮ್ಮ ಅಪ್ಪೆ ಜಾಗ್ರತೆ ಮಲ್ತ ನೋಡಾಯ್ನೆ ನಿಕ್ ವೇದಿಕೆ ಕೊರ್ನೆ ಬಾಲೆ ನಿನ್ನ ಸಂಸ್ಕೃತಿದ ನಿದರ್ಶನಗತ್ತಂದೆ ನಿನ್ನ ಶರೀರದ ಪ್ರದರ್ಶನಗ ಅತ್ತಂದು ಬಂಡದೆ ಏರ ಅಪ್ಪೆಮ್ಮೆ ವೇದಿಕೆ ಕಡಪುಡ್ಬೇರು ಆತನಗ ಜೋಕ್ಲೆ ಗೊಂಜಿ ಎಡ್ಡೆ ಸಂಸ್ಕಾರ ಕಲ್ಪ ಲೆಕ್ಕ ಅಕ್ಲೇನೆ ನಮ್ಮ ಎಲ್ಲಿ ಡ್ರೆಸ್ ಪಾಡ್ದು ನಲಿಪಾದ ಅಕಲ್ನ ವಿಡಿಯೋ ಮಲ್ತದ ಎಂಕ್ಲು ಸಪೋರ್ಟ್ ಕೊರಿಯ ಅಂದಾಂಡ ಎಲ್ಲ ಅಶ್ಲೀಲ ಚಿತ್ರದ ಫೋಟೋಲು ಬೋಪುಣೆಂಚ ಒಂತೆ ಕಮ್ಮಿ ಡ್ರೆಸ್ ದಕ್ಕೆ ಫೋಟೋಕ್ಕೆ ಎಂದೆ ಎತ್ತ ಕಡಪುಡ್ಬೇ ಲಾಸ್ಟ್ಗೆ ನಮ್ಮ ಗಿಡಿತ ಲೆಕ್ಕ ಸಾಂಕಣ ನಮ್ಮ ಜೋಕ್ಲಿ ಐಕೆ ಎಟ್ಟೆ ಕಲೆಗಲ್ಪ ಹೊಡ್ಬಂಡಿ ಐಟ್ಲ ನಮ್ಮ ದಕ್ಷಿಣ ಕನ್ನಡದ ಕಲೆ ಭಾರಿ ಕಲೆ ತಾಕತ್ತದ ಕಲೆ ಬಂತೇನೆ ಮುಳ್ತ ಪ್ರತಿಯೊಂಜಿ ಕಲೆ ಎಲ್ಲ ತಾಕತ್ತದ ಕಲೆ ಅಂಡ ಇನ್ನು ನಮ್ಮ ಕಲೆ ಬಂಡ ಹೀರೋ ಬಂಡ ಏರಣಿಗೆರ್ತದ ಬಂಡ ಸಿನಿಮಾ ನಟರು ಮಾತ್ರ ಹೀರೋ ನಕಲು ಅಕಲ್ ಹೀರೋ ನಕಲೆ ಒತ್ತೋನ್ಗ ಅಂಡ ನಮ್ಮ ತುಳುನಾಡದ ಹೀರೋ ನಕಲಿನ ತೋಜ್ಪಾವಡತ್ತ ಇನಿ ಕ್ಷೇತ್ರಡು ಏತೋ ಜನ ದೈವನರ್ಥ ಕೆರೆಗೆ ಸನ್ಮಾನಾಪಣಂಚಿನ ಒಂಜಿ ಭಾರಿ ಎಡ್ಡೆ ಬೇಲೆ ಈ ಕ್ಷೇತ್ರಡಾತು ತಾಯೇ ಇಲ್ಲಡೆಗೆ ಬತ್ತದು ದೈವ ದೇವರನ್ನ ನರ್ತನ ಮಲ್ಪುನಕಲು ಪಣ್ಪುಣಂಚಿನ ಸಂದೀಪಾರ್ಧನ ಬರೆದ್ದಿಂಡ 15,000 ಲೈನ್ 15,000 ಲೈನ್ ಆಪಣಂಚಿನ ಸಂದೀಪಾರ್ಧನನ್ನು ಬಾಯ್ಡ್ದು ಬಾಯಿಗೆ ಬತ್ತದು ಅಕ್ಲೊಂಜಿ ಕಾರ್ಯಕ್ರಮದಾನಿ ಬತ್ತದ ಆ ಒಲಿನ ಪೂರ ಮೊಡೆದು ಅಕ್ಲ ಮಲ್ಪುಣಂಚ ದೈವ ದೇವರನ್ನ ಸೇವೆ ಮಲ್ಪುಣ ನರ್ತಕೆರ ಸಮೇತ ತುಳುನಾಡದ ಮಟ್ಟಿಗೆ ಹೀರೋ ನಕಲಿಂದ ನಮ್ಮ ಜೋಕ್ಲಿಗೆ ಸುರೂಕು ಗೊತ್ತಾವ ಇನ್ನು ದಾನೆ ಹತ್ರ ಮಂಡ ಬಾಲ್ಯ ಕೊರನೆ ದಾಯಕಿಂದೆ ಗೊತ್ತಿದೆ ದೇವರ ಜೋಕುಲ ಆಲೋಚನೆ ಮಲ್ಪಡು ಜೋಕ್ಲಿಗೆ ಬಾಲ್ಯ ಕೊರನೆ ದಾಯೆ ಬಾಲಲೀಲೆ ತೋಜ್ಪಾದ ಇನ್ನು ಅಪ್ಪ ಅಮ್ಮಗೆ ಸಂತೋಷ ಕೊರ್ಲ
ಜವನಾಟಿಗೆ ಕೊರ್ನೆ ಬೆಚ್ಚನೆತ್ತರ ಕೊರ್ನೆ ದಯಮಂಡ ಬದುಕು ಕಟ್ಟೋಣ್ಯರೆ ಬೆನ್ಲ ಸಂಪಾದನೆ ಮಲ್ತದು ಒಂಜಿ ಎಡ್ಡೆ ಇಲ್ಲು ಕಟ್ಲ ಆ ಇಲ್ಲಲ್ಲ ಅಪ್ಪ ಮನಕುಲ್ಲ ಅದು ತೂಲ ಪೊರ್ಲುಡೆ ಆಪುಣಂದಾಂಡ ಜವನಾಟಿಕೆಡು ರವಿ ಕಟಪಾಡಿ ಮಲ್ಕ ಲೆಕ್ಕ ಅಂಚಿನ ತುಂಬಾ ಮಸ್ತ್ ಜನ ಉಳ್ಳೇರು ಬಾಕಿ ದಕ್ಲೆಗ್ ಉಪಕಾರ ಆಪಿ ಲೆಕ್ಕ ಜವನಾಟಿಕೆನ ಉಪಯೋಗ ಮಲ್ತದು ಕೋಟಿ ಕೋಟಿ ಬೆಂದಂಡ್ಲ ₹1 ಉಳಾಯಿ ಪಾಡಂದೆ ಇಡೀ ಬಡವರಿಗೆ ಪಟ್ಟಣಂಚಿನ ರವಿ ಕಟಪಾಡಿ ಲೆಕ್ಕ ವೇದಿಕೆಗೆ ಲೆತ್ತದು ಉಂತದು ಮಾಲೆ ಪಾಡುನ ಬೇಲೆ ಮಲ್ಪೊಡತ್ತಂದೆ ಡ್ರಗ್ಸ್ ಗಾಂಜಾ ಪ್ರೀತಿ ಪ್ರೇಮ ಫೇಸ್ಬುಕ್ ಬೊಕ್ಕೊಂಜೆತ್ತ ಪಿರವಡು ಪೋದು ಜೆತ್ತನವಳು ಮಾಡೆ ಪಾಡುನಂಚಿನ ಬೇಲೆನು ವಾಯಿ ಇಲ್ಲದ ಜವಣಿರ್ಲ ಜವಂದಿಯಲ್ಲ ಮಲ್ಪೆರವಲ್ಲಿ ಆಟಿದಾನಿ ಒಂಜಿ ಕೇಣ್ಣ ನಮ್ಮ ಇಡೀ ಜೀವನಗೂ ಗೊತ್ತಾವುದು ಇಜಿದಂಡ ಜೋಕುಲು ಅಪಾರ್ಥ ಉಂಟು ನಾನೊಂಜಿನ ಪ್ರಶ್ನೆ ಕೇಂಡೆ ರೇಡಿಯೋಗೂ ಪೇಪರಿಗೂ ದಿನಪತ್ರಿಕೆಗೂ ಏನು ವ್ಯತ್ಯಾಸ ಮಗ ಅಯ್ಯಪಂಡೆ ದಿನಪತ್ರಿಕೆಯಲ್ಲಿ ಗೋಳಿ ಬಜೆ ಕಟ್ಟಲಿಕ್ಕೆ ಆಗ್ತದೆ ರೇಡಿಯೋದಲ್ಲಿ ಆಗುದಿಲ್ಲ ವಿಷಯ ಕರೆಕ್ಟೇ ಐಕೆ ನಮ್ಮ ತುಳುನಾಡದಕ್ಕಲ್ಲ ಮನಸ್ಸು ಭಾರಿ ವಿಶಾಲ ಐಕೆ ಎಡ್ಡೆ ಕಲೆ ಕಲ್ಪಲೆ ಬಂಡೆ ಐಟು ನಮ್ಮ ತಾಕತ್ತದ ಕಲೆ ಕೊಂಜಿ ಯಕ್ಷಗಾನ ಕಲೆ ಅವನ್ ತಾಕತ್ತದ ಸಿನಿಮಾ ಹೀರೋ ನಕ್ಲೆಗೆ ಡ್ಯೂಪ್ ನಕ್ಲು ಡ್ಯೂಪ್ ಪಾರೊಂದು ಬರಿಯರವರಿ ಲಾಯ್ಪೆರವರಿ ಟೊಮೆಟೊದ ಗಾಡಿಗೆ ಬೂರಿಯರವರಿ ಲಕ್ಕ್ಯರವರಿ ರಪ್ಪ ನೆಕ್ಸ್ಟ್ ಸೀನ್ ಆಸ್ಪತ್ರೆ ನಮ್ಮ ಜೀವನೋಡ ಹಾಪುಜಿ ನಮ್ಮ ಆಸ್ಪತ್ರೆ ಓಡಾಡ ಸುಮಾರು ಪಡ್ತು ಅಂಡ ನಮ್ಮ ಕಲೆಟ್ಟು ನಮ್ಮ ತುಳುನಾಡದ ಕಲೆಟ್ಟು ತಾಕತ್ತು ತುಲೆ ದೇವಿ ಮಾತ್ಮೆ ಯಕ್ಷಗಾನ ಬತ್ತನದಾಂಡ ಚಂಡ ಮುಂಡೆರು ಒಂಜರ ಗಂಟೆ ಸ್ಟೇಜ್ ಡಿಪ್ಪೇರು ಇಡೀ ನಲ್ತದು ಶರೀರನು ಪೊಡಿ ಮಲ್ತದು ತಾಕತ್ತು ಅರ್ಥ ಪಂಡದು ಪೋಪೇರತ್ತ ಐಟಿ ಡ್ಯೂಪ್ ಉಂಡ ಬರಿಯರಡ್ಡಿ ಚಂಡ ಮುಂಡೆ ಬೇತೆ ನಲಿಪೇರ ಬೇತೆ ಕಡ್ತೋಣ್ಯರ ಬೇತೆ ಇಜ್ಜಿ ಐಕೋಸ್ಕರ ನಮ್ಮ ಎಡ್ಡೆ ಕಲೆನು ಕಲ್ಪಾವಡು ನಮ್ಮ ತುಳುನಾಡದ ನೆತ್ತೆರಡು ಅವಂಜಿ ಕಲೆ ಉಂಟು ಶ್ರೀ ಗುರುಗಣಾಧಿಪತಯೇ ನಮಃ ಆನೆಮೋನೆದ ದೇವ ಧ್ಯಾನ ಮಲ್ಪುವೆ ನಿನ್ನ ಕಾರಣಿಕೊದಲಿಲೆಡಿ ಜ್ಞಾನ ಕೊರು ಎಂಕು ಅಪ್ಪಗಿರಿ ಜನಮಗೆಲ ತಪ್ಪು ಮನ್ನಿಪು ಎನ್ನ ಅಪ್ಪಗಿರಿ ಜನಮಗೆಲ ತಪ್ಪು ಮನ್ನಿಪು ಎನ್ನ ಅಪ್ಪ ಕಜ್ಜಾಯನುಲ ಒಪ್ಪಿಸಬೇ ದೇವ ಆನೆ ಮೋನೆದ ದೇವ ಪಾಲಿಸು ಗಜವದನ ಸುಗುಣ ವಿಶಾಲತೆಯ ಸದನ ಸುಗುಣ ವಿಶಾಲತೆಯ ಸದನ ಪಾಲಿಸು ಗಜವದನ ಸುಗುಣ ವಿಶಾಲತೆಯ ಸದನ ಸುಗುಣ ವಿಶಾಲತೆಯ ಸದನ ಬಾಲಗಿರಿ ಜಯಡ ಬಾಲನೆನೆ ಸಿರಿಪು ಬಾಲಗಿರಿ ಜಯಡ ಬಾಲನೆನೆ ಸಿರಿಪು ಜಲವರಿದಿ ದಯಶೀಲ ನಿಧಾನಿಧಿ ಪಾಲಿಸು ಗಜವದನ ಸುಗುಣ ವಿಶಾಲತೆಯ ಸದನ ಸುಗುಣ ವಿಶಾಲತೆಯ ಸದನ ಸದನ ಶರಣು ತಿರುವಗ್ರ ಶಾಲಿವಾಹಿನಿ ಶರಣು ತಿರುವಗ್ರ ಶಾಲಿವಾಹಿನಿ ಶರಣು ಶ್ಯಾಮಲ ರೂಪಿಣಿ
ಶರಣು ಶಂಕರಿ ಗೌರಿ ಪಾರ್ವತಿ ಶರಣು ಬಲಿರನ್ನ ಪೂರಿಣಿ ಶರಣು ಶರಣು ಯಕ್ಷಗಾನ ಬಂಡ ಪತ್ತನ ನಿದ್ರೇನು ಸಮೇತ ಉಡುಪ ನಮ್ಮ ಕಾಲೆ ಜೋಕ್ಲೆ ಗಾಯನ ತಂಚಿನ ಎಡ್ಡೆ ಕಾಲೆ ಕಲ್ಪಾಲಿ ದೇವಿ ಮಾತ್ಮೆ ಮಸ್ತ್ ತೂಪ ನಮ ದೇವಿ ಮಾತ್ಮೆ ತೂದು ನಮ್ಮ ಪಾಠಗಳು ತೊಂಜಂಡದಾನೆ ಪ್ರಯೋಜನ ದೇವಿ ಮಾತ್ಮೆಡು ಅಪ್ಪೆ ಜಗನ್ಮಾತೆ ಇತ್ತನೇ ಓಳು ಕದಂಬ ವನಟಿತ್ತಿನ ಜಗನ್ಮಾತೆನ ಕೈತಡೆ ಬೊಲ್ಪು ಮುಟ್ಟ ಬತ್ತನೆ ರಕ್ಕ ಸೇರಿ ಎಂಕ ಒಲಿಯೋಡು ಎಂಕ ಲೈಕ್ ಕೊರಡು ಇತ್ಯದ ವಾಸೆಡು ಪಾತ್ಯರು ಎಂಕ ಲೈಕ್ ಕೊರಡು ಬೊಕ ಸಬ್ಸ್ಕ್ರೈಬ್ ಮಲ್ಪೋಡು ಬೊಕ ಶೇರ್ ಮಲ್ಪೋಡು ಇತ್ಯಾವ ಜೋರತ್ತ ನನ್ನ ಹೋಟೆಲ್ದ ತಿಂಡಿಗಳ ಬಂಡು ಜೇರ್ಲ ಗೋಳಿ ಬಜ್ಜೆ ಲೈಕ್ ಮಾಡಿ ಶೇರ್ ಮಾಡಿ ಲೈಕ್ ಮಲ್ಪುಣ ಇತ್ತಂದ್ರೆ ಎಂತೂ ಮಲ್ಪುರು ಲೈಕ್ ಮಲ್ಪೋಡು ಪಣಿಯರವಲ್ಲಿ ಗುಲಾಬಿದ ಚಿತ್ರ ಉಡುಪಾದ ಇದು ಗುಲಾಬಿಂದ ಬರಡ ಮರ್ಯಾದೆ ಉಂಟು ಗುಲಾಬಿ ಲೆಕ್ಕ ತೋಜೋಡು ಯಾನ್ಲೇ ಸೋತದೆ ಪೊಣ್ಣು ಸಿಂಹದ ಮಾಸ್ಟರ್ ಕಲ್ಪನಾಗ ಪೊಣ್ಣು ಸಿಂಹದ ಚಿತ್ರ ಉಡುಪಾದ ಪಾಡಿ ಜೋಕ್ಲಿ ಯಾವ್ದ್ರಾಗಿ ಕಾಣ್ತದೆ ಜೋಕ್ಲು ಪಂಡ ಬೊಗ್ಗಿ ಯಾನ್ ಜೋಕ್ಲಿಗೆ ನಿರ್ಪುಣತೆ ಎನ್ನ ಚಿತ್ರ ಬೊಗ್ಗಿದ ಲೆಕ್ಕ ಎತ್ತನದ ಆಯ್ತ ಅಂಚಾದು ಅಂಚಿನ ದೇವಿ ಮಾತ್ಮೆಗೆ ತರುಣಿಯಲ್ಲ ಅವಳ ಆದಿಮಾಯ ಏರೆಗಳ ಒಲಿ ಅಂದೆ ಬತ್ತನ ರಕ್ಕಸರಿನ ಬಲಿ ಕೊರ್ದು ಮಹಾಕಾಳಿ ಮಹಾಲಕ್ಷ್ಮಿ ಮಹಾಸರಸ್ವತಿ ಪಂಡದ ನಂಬುನೇನಮ ಇಲ್ಲಡೆ ಬತ್ತದ ದೇವಿ ಮಾತ್ಮೆ ತೂದು ಬತ್ತದ ಇನ್ಸ್ಟಾಗ್ರಾಮ್ಗ ಫೇಸ್ಬುಕ್ಗ ಒಂಜಿ ಫೋಟೋ ಅಪ್ಲೋಡ್ ಮಾಡ್ತೇನೆ ಏರ ಒಂಜಿ ಲೈಕ್ ಕೊರಿಯೇ ಬಾರಿ ಪುಗಾರಿಯ ಬಂಡದು ಸುರುಕಾಗ ಒಲಿಪುಣಿ ಅಪ್ಪೆ ಮಡ ಪಣಂದೆ ಬಲಿಪುಣಿ 35 ಪೈಸಾದ ಫ್ರಿಜ್ ಇಡುಗುಲೋ ಐಕೆ ಫ್ಯಾಮಿಲಿ ಸ್ಪೆಲ್ಲಿಂಗ್ ಮಾತಾ ಜೋಕ್ಲೆಗ್ಲ ಗೊತ್ತಿಪ್ಪುಡು FAMILY ಫಾದರ್ ಅಂಡ್ ಮದರ್ ಐ ಲವ್ ಯು ಫಾದರ್ ಅಂಡ್ ಮದರ್ ಐ ಲಿವ್ ವಿತ್ ಯು ಇದು ಫ್ಯಾಮಿಲಿ ದ ಫುಲ್ ಫಾರ್ಮ್ ಐಕೆ ಆಲೋಚನೆ ಮಾಡ್ತಾರೆ ನೋಡು ಆ ಜಗನ್ಮಾತೆ ನಮ್ಮ ಕೈತಡೆ ದುಷ್ಟ ಶಕ್ತಿ ಬಣ್ಣಗ ನಮಡ ದುರ್ಗಾ ಶಕ್ತಿ ಜಾಗೃತಿಯಾಗಿ ನಾಂಡ ತಾನೇ ಪ್ರಯೋಜನ ಐಕೆ ಏರ ಆ ಜಗನ್ಮಾತೆ ನಮ್ಮ ಅಂಚಿನ ಎಟ್ಟೆ ಕಲೆ ಬರಡು ನಾಂಡ ಆ ಜಗನ್ಮಾತೆ ಏರಿ ಮಾಣಿಕ್ಯ ವೀಣ ಮುಫಲಾಲಯಂತಿ ಮದಾಲಸ ಮಂಜುಳ ವಾಗ್ವಿಲಾಸ ಮಾಹೇಂದ್ರ ನೀಲದ್ಯುತಿ ಕೋಮಲಾಂಗಿ ಮಾತಂಗ ಕನ್ಯಾ ಮನಸಾ ಸ್ಮರಾಮಿ ಗಣಾದಿದೇವಿ ಬ್ರಹ್ಮನ ಬ್ರಹ್ಮಣ ಈ ರಮ್ಮಣ ಅಂದ್ರ ಈಗ ಒಣಸಾತ ಜಿಂದೆಂಗು ఒక ಗುರುವೆ ಬ್ರಹ್ಮನ ಬ್ರಹ್ಮನಾಯ ಹೋಗ್ಲಿ ಮುಂದೆ ಗಾನಾದಿ ದೇವಿ ಬ್ರಹ್ಮನ ರಾಣಿ ಬ್ರಹ್ಮನ
ಮೀನಾಂಕ ನರಸಿ ಬರುವಳಲ್ಲ ಈ ಮಾನಿನಿ ಯಾರೋ ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ ಶಂಕರನೇ ಬಲ್ಲ ಶಶಿಧರನೇ ಬಲ್ಲ ಮೀನಾಂಕನ ರಸಿ ಬರುವಳಲ್ಲ ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ ಪರಿಕಿಸು ಸಹಜ ಕಡೆಯ ಕಡೆಯ ಚೆಲ್ವ ತರುಣಿ ಚೆಲ್ವ ತರುಣಿ ಚೆಲ್ವ ತರುಣಿ ಉಯ್ಯಾಲೆ ತೂಗುವ ಬಗೆಯ ಆಡುವ ಬಗೆಯ ತೂಗುವ ಬಗೆಯ ಉಯ್ಯಾಲೆ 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 ಆಡುವ ಬಗೆಯ ತೂಗುವ ಬಗೆಯ ಆಡುವ ಬಗೆಯ ಮೀನಾಂಕನಸಿ ಬರುವಳಲ್ಲ ಈ ಮಾನಿನಿ ಯಾರೋ ಶಿವನೇ ಬಲ್ಲ ತೋಮ್ ದಿನ ತೈದಿನ್ನ ತೋಮ್ ದಿನ ತೈದಿನ್ನ ತೋಮ್ ದಿನ ತೈದಿನ್ನ ತೋಮ್ ದಿನ ಧೀಮ್ ತರಿ ಗಿಡದಿನ್ನ ತೋಮ್ ತರಿ ಗಿಡದಿನ್ನ ಧೀಮ್ ತರಿ ಗಿಡದಿನ್ನ ತೋಮ್ ತರಿ ಗಿಡದಿನ್ನ ಧೀಮ್ ತರಿ ಗಿಡದಿನ್ನ ತೋಮ್ ತರಿ ಗಿಡದಿನ್ನ ಧೀಮ್ ತರಿ ಗಿಡದಿನ್ನ ತೋಮ್ ದಿನ ತದೈ ದಿನದ ಮೀನಾಂಕನ ರಸಿ ಬರುವಳಲ್ಲ ಈ ಮಾನಿನಿ ಯಾರು ಶಿವನೇ ಬಲ್ಲ ಅದಕ್ಕೋಸ್ಕರ ಯಕ್ಷಗಾನ ಕಲೆ ಎಡ್ಡೆ ಕಲೆ ಕಲೆ ಮನಸ್ಸನ್ನು ಅರಳಿಸಬೇಕೇ ಹೊರತು ಮನಸ್ಸನ್ನು ಕೆರಳಿಸಬಾರದು. ನುಪುರ ಸಂಸ್ಕಾರದ ವಿಷಯ ఒక ಶಾಲೆದ ವಿಷಯ ಅವಳು ಸಿಲೆಬಸ್ ತಿಕ್ಕು ಅದಕ್ಕೋಸ್ಕರ ಜೋಕ್ಲಿಗೆ ಜವಾಬ್ದಾರಿ ಬರೋಡು ನಮ್ಮ ಕೈತಡೆ ದುಷ್ಟಶಕ್ತಿ ಬರ್ನಾಕ ನಮ್ಮ ದುರ್ಗಾಶಕ್ತಿ ಜಾಗೃತಿ ಅವರು ಇಜಿದಾಂಡ ಪ್ರಯೋಜನ ಇಜ್ಜಿ ಅದಕ್ಕೋಸ್ಕರ ಪ್ರಕೃತಿ ದತ್ತವಾದ ನಮ್ಮ ಜೋಕುಳಿಪ್ಪೋಡು ಪ್ರಾಕೃತಿಕವಾದ ನಂಚಿನ ಸಂಬಂಧ ಆಕ್ಲಿಗೆ ಗೊತ್ತಿಪ್ಪೋಡು ಒಂದುಲೆ ಎಂಕ್ಲಿಗೆ ದಾಯ್ತಾಂಡ್ಲ ತೊಂದರೆ ಬತ್ತನ ದಾಂಡ ಒಂಜ ಸ್ಟೇಷನ್ಗೆ ಕಂಪ್ಲೇಂಟ್ ಕೊರ್ಪ ಇಜಿನ ಜನಪ್ರತಿನಿಧಿಗೆ ಕಂಪ್ಲೇಂಟ್ ಕೊರ್ಪ ಇಜಿನಾಂಡ ಇಂಚಿನ ಕ್ಷೇತ್ರೊಳಗೆ ಬತ್ತದು ಕೈ ಮುಗಿದು ಮುಲ್ಪ ಪರಿಹಾರ ದಿಕ್ಕೊಂಡು ಈ ಭೂಮಿ ಡಿಪ್ಪುನ ಪ್ರತಿ ಜೀವಿಗಳಾದ ದೇವರ ಬದುಕಿಯರ ಹಕ್ಕನ್ನು ಕೊಡ್ತೀರಿ ದೇವರ ಬದುಕಿಯರ ಹಕ್ಕನ್ನು ಕೊಡ್ತೀರಿ ಅಂಡ ಬಾಕಿದ ಪೂರ ಜೀವಿಲು ಸೇರ್ದು ಹೊರ ಪಿದಾಯಿ ಬರಡಂದು 19-20 ಲಾಕ್ ಡೌನ್ ಬತ್ತು ನರಮಣಿ ಉಳಾಯಿಕುಳ್ಳು ಬಾಕಿದ ಪಿದಾಯಿ ಬರಡ ಒಂಜು ವೇಳೆ ಬಾಕಿದ ಪೂರ ಜೀವಿಲು ಸೇರ್ದು ಎಂಕ್ಲೆಗೆ ನರಮಣಿ ಹಿಡ್ದವರ ಬದುಕೇರ ಒಂದಿಜ್ಜಿ ಪೂರ ಪ್ರಕೃತಿ ನಾಶ ಮಲ್ತೊಂದುಲ್ಲೇರು ಪೂರ ಮರಕಳೇನು ಪೂರ ಕಡ್ತದ ಎಂಕ್ಲೆಗೆ ಜೀವನ ಇಜ್ಜಿ ಇಂದು ಪಂಡದು ಒಂಜಿ ವೇಳೆ ಪೂರ ಜೀವಿಲು ಪೋದು ಮಿತ್ತು ದೂರು ಕೊರಿಯ ಅಂದಾಂಡ 16 ಗಂಟೆ 24 ಗಂಟೆ ಲಾಕ್ಡೌನ್ ಉಳಾಯಿಗಳು ನಂಚಿನ ದಿನತ್ತ ವೈರಸ್ ದಾಯಬರಿಯರವಲ್ಲಿ ಆಲೋಚನೆ ಮಲ್ಪೋಡು ನಮ್ಮ ಇಜಿನಾಂಡ 10 ವರ್ಷ ದುಂಬು ಟೆಸ್ಟ್ಗೆ ಬಂಡದ ಆಯ್ತೈತಿನಿ ಹುಡುಗ 10 ವರ್ಷ ದುಂಬು ಟೆಸ್ಟ್ಗೆ ಬೋಣಾಗ ಇಂಚಿನ ಗೊತ್ತುಂಡಾಗಿ ಗೊತ್ತಿಜ್ಜಿ ಪಾತಿರ್ಲಂಚ ಗೊತ್ತಾಪುನಿ 10 ವರ್ಷ ದುಂಬು ಎರಡ ಟೆಸ್ಟ್ಗೆ ಪೋಯರ್ಂದ ಬಾಯ ಮಲ್ಪು ಮಗ ನಾಲಾಯಿ ಪಿದಾಯ ಪಡ್ತುಕ ಕಣ್ಣಿಂಚ ಮಲ್ಪು ಪಲ್ಸು ತೂದು ಮರದು ಬರುತ್ತೀರಿ ಪಲ್ಸು ತೂದು ಇತ್ತೆಲ್ಲ ಕೆಲವುದಕ್ಲು ಪಲ್ಸು ದೂದು ಕೊರ್ಪೆ ಕೆಲವುದಕ್ಲು ಪರ್ಸು ದೂದು ಕೊರ್ಪೆ ಒಂದು ಪರ್ಸ್ ಕಟ್ಟಿತ್ತಂದ್ರೆ ಪೂರ ಸ್ಕ್ಯಾನಿಂಗ್ ಅಂತೂ ಬೆಡ್ ಖಾಲಿ ಪೆರವಲ್ಲಿ ಆಸ್ಪತ್ರೆ ಕೆಲವುದಕ್ಲು ಮಾತಿರ್ಲ ಬೆಡ್ಡೆ ಸೇವೆ ಮಲ್ಪುನಕ್ಕೆಲ್ಲ ಒಳ್ಳೇರು ಅಂಡ್ ಐಟು ಲೂಟಿ ಮಲ್ಪುನಕ್ಕೆಲ್ಲ ಒಳ್ಳೇರು ಒಂಜಿ ಸರ್ವಿಸ್ಗೆ ದಿನ ಗಾಡಿ ಬೊಕ್ಕೊಂಜಿ ICUದಲ್ಲೇ ಪೋಯಿನ ಪೇಷಂಟ್ ಬತ್ತಿರಡ್ದೋ ಕಣ್ಣಿ ಗ್ಯಾರಂಟಿ
ಸರ್ವಿಸ್ ಸ್ಟೇಷನ್ ಫೋನ್ ಮಲ್ಪೀರ ಅದೊಂದು ಹೋಗಿದೆ ಹಾಕ್ಬೇಕಾ ಇದೊಂದು ಹೋಗಿದೆ ಹಾಕ್ಬೇಕಾ ಹಾಕಿ ಅನ್ಪಣ ICUದ ಪೇಷಂಟ್ ಲಾತಿ ರಪಕ್ಕ ನೋಡಿ ಬರಬೇಕು ಅನ್ಬೇಕು ಸ್ವಲ್ಪ ಇಂಪ್ರೂವ್ಮೆಂಟ್ ಉಂಟು ರಪಕ್ಕ ನೋಡಿ ಬರಬೇಕು ರಪಕ್ಕ ನೋಡಿ ಬರಬೇಕು ಹುಷಾರಾಯನ ಗೊತ್ತಾಯಾರಲ್ಲಿ ಅತ್ತ ಪೂರ್ತಿ ಬೇಗ ಬರಬೇಕು ಅಲ್ಲ ಅವರು ಮಾತಾಡುದಿಲ್ಲ ಬೆಳಿಗ್ಗೆ ನರ್ಸಲ್ಲಿ ಮಾತಾಡಿದ್ದಾರೆ ಅಂತ ಹುಷಾರ ಪಲ್ಸದ ಮರಿನವರಿಗೆ ಅಂಚೆ ನಾನು 7 ಲಕ್ಷ ರೂಪಾಯಿ ಖರ್ಚು ಮಾಡ್ತೀರಿ ಪಾಪ ಶ್ವಾಸಕೋಶದಲ್ಲ ಎಕ್ಕಾಳೆ ಖರ್ಚು ಮಾಡ್ತದನಕ ಕೈತಲ್ದಿಲ್ಲ ಅಜ್ಜಿ ಬತ್ತ ಬಂಡೇರು ದಾಯಮಕ ಖರ್ಚು ಮಲ್ಪುವಾರು ಮೆಡಿಕಲ್ಗೆ ಎಕ್ಕಳಗಿಂದ ಒಂಜಿ ಹಿಟ್ಟು ತಿಕ್ಕುಣಿಗೆ ಅತ್ತ ಬುಟ್ಲೆ ಬೇರೆ ಮರದಟ್ಟು ಬೆಟ್ಟಾತು ಮಣದನಿ ವಿದೇಶ ಕಡಪುಡಿರ ಎಕ್ಸ್ರೇ ತೂದು ಡಾಕ್ಟರ್ ಬಂಡೇರಿಗೆಂದು ಶ್ವಾಸಕೋಶದ ಉಳಾಯಿ ಎಕ್ಕಲೆತ್ತು ಎಕ್ಸ್ರೇ ಮಿಷಿನ್ ದುಲಾಯಿ ಒಂಜಿ ಎಕ್ಕಳೆ ಉಂಟು ದೆಪ್ಪೆರ ಅನ್ಲಿ ನನ್ನ ಮಿಷಿನ್ ದುಲಾಯಿ ಚಟ್ಟಗಂದಡಿ ಪುರದ ಇದು ನಮ್ಮ ಬಂಜಿ ದುಲಾಯಿ ಉಂಡು ಪಣ್ಪುಣ ಪಣಬಿಟ್ಟ ದುಡ್ಡು ಜೋಕುಲ್ಟ ದುಡ್ಡು ಮಲ್ಪೋಡು ಬನೋಡು ನಮ್ಮ ಜೋಕುಲ್ಟ ದುಡ್ಡು ಮಲ್ತದು ಎಡ್ಡೆ ಆಫೀಸರ್ ಅವಡು ಬನೋಡು ಎಡ್ಡೆ ಆಫೀಸರ್ ಅದು ತಹಶೀಲ್ದಾರ ಅಂಡಲ್ಲ ತಹಶೀಲ್ದಾರ್ ಎಂಚೆ ಪೊಡೊಂದು ಗೊತ್ತಿಪ್ಪೊಡೆ ಇಜಿನ 5 ಗಂಟೆಗೆ ಹೋಯ್ತು ಒಂದು ಒಪ್ಪೇರೆ ದೇವರೇ ಐಕೆ ದುಡ್ಡು ಮಲ್ಪಣ ಇನಿ ಓಡಾಡಲ್ಲ ನರಮನೆಗೆ ವಿಶ್ವಾಸ ಉಂಟ ಈತ ಇಡೇ ಪ್ರಧಾನಮಂತ್ರಿಗಳು ಬರ್ಪುಣೆ ಅಂದಿತ್ತುಂಡ ಇಲ್ಲಾರದು ಬಂಗಾರ ಕಂಡದು ಬೋಂಡ ರೇಪಾಂಡ ಫಸ್ಟ್ಗೆ ಬೋಪುಣೆ ನಾಯಿ ಶ್ವಾನದಳ ಅದು ನಾಯಿ ಮೂಸದು ಬುಡ್ದು ಗೊರ್ ನಡೆದಕ್ಕ ಪ್ರಧಾನಮಂತ್ರಿ ಬರಿಯರೆ ಕಳುವಣ್ಣ ಆಡ್ಯಾರ ನಾಯಿಲೆ ತಂದು ಹೋಗ್ಬುಣಿ ತಾಯಿ ನಾಯಿಗೆ ದುಡ್ಡುದ ಸಂಗತಿ ಗೊತ್ತಿಚ್ಚಿ ನಾಯಿಗಳ ದುಡ್ಡು ತರ ಚಿದಿಕ್ಕಿಂಡ ಅವ ಪಣ್ಪುಂಡು ಅಂದಯ ಅವಳೊಂಜಿ ಬಾಂಬ್ ಉಂಡು 5 ಲಕ್ಷ ಕೊರ್ಪಂಡ ಗೋಳಿ ಬಜೆ ಅಂದು ಅನ್ಪೆ ಈರ್ತು ತೂರ ಅಪರಾಧ ಪ್ರಕರಣದ ನಡುಟು ತುಲೆ ನಿಕ್ಲು ಒಯ್ಕಳ ಇಪ್ಪುಣಿಂಜಿನ ಮಂಡ ದುಡ್ಡು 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 ಒಡ್ಚಿಂದ ಏನು ಮಾಡ್ಪಣೆ ದುಡ್ಡು ಬೋಡು ಅಂಡ ದುಡ್ಡು ಮಲ್ಪಣ ಸಾದಿಲ್ಲ ಗೊತ್ತಿಪ್ಪಡ ಐಕೋಸ್ಕರ ಈ ಪೂರ ಪ್ರಾಣಿಲು ಐಡ್ದು ಒಕ್ಕದಾನಂಡು ಪಲ್ಸ್ ಗಿಲ್ಸ್ ಪೂರ ತೂದ ಮರ್ದಾಂಡ್ 19-20 ನಮ ಕಲ್ತನ ಜಾಸ್ತಿ ಆಯ್ನಕ್ಕೆ ದೇವೆರ್ಲ ಒಂಜಿ ಸ್ಟೆಪ್ ಮಿತ್ತು ಪೋಯರು ಮೂಂಕುಗು ತಳ್ಳ್ಯಾರ ಶುರು ಮಾಡ್ತೀವಿ ಕೊರೋನಾ ಟೆಸ್ಟ್ ಆನಾಗ ನಮ್ಮ ಕಂಬಳದ ಎರು ಮಲ್ತಲೆ ಕಮಲ್ತುಂದಿಜ್ಜಾಂಡ ನನ್ನ ಮಿತ್ತು ಜಾಗೆ ಜಿ ಮಿತ್ತು ಜಾಗೆ ಇಜ್ಜಿ ನನ್ನ ಒಳಾಂಡ್ಲ ಪೊಸತ್ತು ವೈರಸ್ ಬರ್ತದೆ ಅದು ಇಲ್ಲಿ ಟೆಸ್ಟಿಗೆ ಸಿಗುದಿಲ್ಲ ಅದು ಏನಿದ್ರು ಆಹಾರದಲ್ಲಿ ಸೇರಿ ಮರು ದಿವಸ ಅಲ್ಲಿಯ ಸ್ಯಾಂಪಲ್ ಬೇಕು ಅಂದಲ್ಲ ಕೇಂಡೇರು PVC ಪೈಪ್ಗೂ ಪರ್ತಿ ಕಟ್ಟೊಂದಿಲ್ಲ ಇರ್ಬೇಕು ಸ್ಯಾಂಪಲ್ ಟೈಸನ್ ಕೋರಿ ದಿನಾಗೆ ಮೂಜಿ ದಿನ ಕಾಪಾಡವು ಸ್ಯಾಂಪಲ್ ಪ್ರಕೃತಿ ಎದುರು ಏರ್ಲ ಸೂಬೂರ್ನಕ್ಕೆ ನೀರು ಬಾಡೋಲಿ ಬಂದುಲೆ ನೀರದ ಪ್ರವಾಹ ಬತ್ತನ ಸೂತೆವೆಟ್ಟಿಗೆ ದೋಯ್ಪಾಯ ರಾಪುಂಡ ಐಕ ಬಣ್ಣ ಬೀಚುಡು ಏತು ಬೊರ್ತು ಬೋಡನ್ಲ ಮೀನು ಮೀಕನಮ ಸಮುದ್ರದ ನೀರು ಏತು ಬೊರ್ತು ಮೀಂಡಲ ಪರಿಯಾರ ಅನಗ ತಿರ್ಗದಗು ವೆಲ್ದ ನೀರಿಗೆ ಬರೋಡತ್ತ ಬೋರ್ವೆಲ್ದ ನೀರಿಗೆ ಬರೋಡತ್ತ ಐಕೆ ಜೀವನೋಡು ಏತು ದುಂಬು ಬೋಂಡಲ್ಲ ನಮ್ಮ ಮೂಲನ ಮರ ಪೆರವಲ್ಲಿ ಮೂಲ ಗೊತ್ತಿಪ್ಪೋಡು ಐಕೋಸ್ಕರ ಈ ಒಂಜಿ ನಂದಳಿಕೆ ನಾರಾಯಣ ಶೆಟ್ಟರ್ ಬಂದ್ ನಮ್ಮ ತುಳು ಕವಿ ಉಳ್ಳೆ ಆರ್ ಬಣ್ಪೇರು ಓ ಪಕ್ಕಿ ಈ ನನ್ನ ರಾವೊಂದು ಪಾಯ ಅಂದ ಸರ್ತ ಬಾಣೋಗು ಸೇರ್ಲ ವಾಪಸ್ ಪತ್ರನಿಕ್ಕೆ ಪೆಜಿದಿನಿ ಎಲ್ಲ ದಾಳದಿಕ್ಕ ಅಂದ ಮೂಲ ದೇಪಣದಂಡ ಕಂಡೋಲಿಜ್ಜ ದುಂಬುದ ವ್ಯವಸ್ಥೆಯಲ್ಲಿ ತೆಜ್ಜಿ ನರಮಾಣಿಂಚ ಲಗಡಿ ಕೊರ್ದು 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 ಇಸಿದ ಮಿತ್ತೆ ಪೋಪುಣ ಎಡ್ಡೆ ಮಣೆ ಮಂಚವ್ಗು ಪೂದೀಪುಣೆಂಚ ನೀರು ದೀಪುಣೆಂಚ ಅಂದ್ರೆ ಅಣತ ಜೋಕ್ಲೆ ಗೊತ್ತಾ ಒಂದು ಇಲ್ಲಳಿತ್ತನ ಪರಜೀವ ಪಜೆ ಪತದು ಪೋವು ರಾವು ಪಕ್ಕಿಯೇ ರಾದು ಬಾನೋನು ಸೇರ್ಲ ಒಂಜಿ ಪದ್ಯ ಬರೆತ್ತೇರು ಎಂಚ ಇತ್ತನ ನಮ್ಮ ತುಳುನಾಡು ಇನಿ ಓಡೆಗೆ ಎತ್ತುದಿಂಡು ಪಣ್ಪುಣಂಚಿನ ನೆನ ಪೂರ ನನ್ನತ್ತ ಜೋಕ್ಲೆಗೆ ನಮ್ಮ ಕೇನ್ಪಾವಣಂಚಿನ ಪ್ರಯತ್ನ ಮಲ್ಪೋಡು ರಾವು ಪಕ್ಕಿ ರಾವು ರಾದು ಬಾನೋನು ಸೇರ್ ರಾವು ಪಕ್ಕಿಯೇ ರಾದು ದೂರ ಬಾನೊಗು ಸೇರು ರಾವು ಪಕ್ಕಿಯೇ ರಾದು ದೂರ ಬಾನೊಗು ಸೇರು ಪೆಜಿತಿನೆರ ನಿಕ್ಕಿಜ್ಜಿ ನನ್ನ ಮೂಲದಾಲ ಪೆಜಿತಿನರ ನಿಕ್ಕಿಜ್ಜಿ ನನ್ನ ಮೂಲದಾಲ ಬುಳೆ ಕಂಡ ಪಡಿಲಾಂಡ ಮರಕಾಡು ಬೋರಾಂಡ ಉಂಡು ತಿಂಪಿನ ಇಲ್ಲ ಸುಡುಕಾಡು ಪಲ್ಕೆ
படிலாண்டு மரக்காடு போராண்டு உண்டு தின்பின இல்லு சுடுகாடு பல்கே ಊರೊರುಮೆ ಸೂತಕದ ಮಣಿ ಮಂಬುದಾಲೆಜ್ಜಿ ಊರೊರುಮೆ ಸೂತಕದ ಮಣಿ ಮಂಬುದಾಲೆಜ್ಜಿ ಬಾರದಾಂತಿನ ಜಾಲ ವೀರ ಬೂರ್ದಿನ ಊರು ಪೆಜಿತಿನರೆ ನಿಕ್ಕಿಚ್ಚಿ ನನ್ನ ಮೂಲದಾಲ ಪೆಜಿತಿನರೆ ನಿಕ್ಕಿಚ್ಚಿ ನನ್ನ ಮೂಲದಾಲ ಕಕ್ಕೆ ಕರೆ ಮುಜಿ ಮೂಲು ಪೆತ್ತದರ ಬೈ ಓಲು ಇಲ್ಲ ಕಾಪುನ ನಾಯಿ ತಿಳಿದಾತೆ ಪೋಂಡು ಕಕ್ಕೆ ಕರೆ ಮುಜಿ ಮೂಲು ಪೆತ್ತದರ ಬೈ ಓಲು ಇಲ್ಲ ಕಾಪುನ ನಾಯಿ ತಿಳಿದಾತೆ ಪೋಂಡು ಇಲಿ ಪೆರುಗುಡೆದರಾಪು ಇಲ್ಲದುಲ ಇಡು ಆಂಡ ಎಲಿ ಪೆರುಗುಡೆದರಾಪು ಇಲ್ಲದುಲ ಇಡು ಆಂಡ ಸಿರಿ ತುಪ್ಪೆದ ಜಾಲ ಇನಿ ಒಣಗ ಪೋಂಡು ಪೆಜಿತಿನೆರೆ ನಿಕ್ಕಿಚ್ಚಿ ನನ್ನ ಮೂಲದಾಲ ಪೆಜಿತಿನೆರೆ ನಿಕ್ಕಿಚ್ಚಿ ನನ್ನ ಮೂಲದಾಲ ದೈವೊಲೆಗ ಪೂನೀರ ದೀಪಿನ ಗತಿದಾಂತೆ ಮಣೆ ಮಂಚ ಮುಡುಪೂರ ಉದಲದಾರ ಶಾಂಡ ದೈವೊಲೆಗ ಪೂನೀರ ದೀಪಿನ ಗತಿದಾಂತೆ ಮಣಿ ಮಂಚ ಮುಡುಪೂರ ಉದಲದಾರ ಶಾಂಡ ದಿಕ್ಕೆಲಡ ಕನಕಿಚ್ಚಿ ಕೈ ಪಾವು ಗತಿಚ್ಚಿ ದಿಕ್ಕೆಲಡ ಕನಕಿಚ್ಚಿ ಕೈ ಪಾವು ಗತಿಚ್ಚಿ ಪರಜೀವ ಪರ ಪಜಟ ನೆಲಪತದ ಪೋಂಡು ಪೆಜಿತಿನೆರೆ ನಿಕ್ಕಿಚ್ಚಿ ನಲ ಮೂಲದಾಲ ಪೆಜಿತಿನರೆ ನಿಕ್ಕಿಚ್ಚಿ ನಲ ಮೂಲದಾಲ ರಾವ ಪಕ್ಕಿಯ ರಾದ ದೂರ ಪಾನುಗು ಸೇರ ಪೆಜಿತಿನರೆ ನಿಕ್ಕಿಚ್ಚಿ ನನ್ನ ಮೂಲದಾಲ ಪೆಜಿತಿನರೆ ನಿಕ್ಕಿಚ್ಚಿ ನನ್ನ ಮೂಲದಾಲ ರಾವು ಪಕ್ಕಿಯ ರಾದ ದೂರ ಪಾನುಗು ಸೇರ ದೂರ ಪಾನುಗು ಸೇರ ದೂರ ಪಾನುಗು ಸೇರ ಅದಕ್ಕೋಸ್ಕರ ಬಂದುಲೆ ನನ್ನತ್ತ ಜನರೇಷನ್ ನಮ್ಮ ಪ್ರಕೃತಿನ ಒರಿಪಾದ ಕೊರಡ ನಂಚಿನ ಅಗತ್ಯ ಉಂಡು ಐಕ್ ಕಂಡಾಬಟ್ಟೆ ಫೇಸ್ಬುಕ್ ಕಂಡಾಬಟ್ಟೆ ಪಕ್ಕಡೆ ಪೂಜೆ ಒಂದಿತ್ತಿನಕ್ಲ ಯಾನ್ ಕೈ ಮುಗಿದು ವಿನಂತಿ ಮಲ್ಪೆ ಆಟಿ ಊಟದಾನಿ ನಿಖಲ್ ನಾ ಕೈತಲ್ಲಂತೆ ಜಾಗ ಎತ್ತನಂತೆ ಗಾರ್ಡನಿಂಗ್ ಮಾಡ್ತೀನಿ ಆ ದೈತ್ಯ ಒಟ್ಟಿಗೆ ನಮ್ಮ ಸಂಬಂಧ ಇಪ್ಪಾಡು ಆ ಪ್ರಕೃತಿ ಒಟ್ಟಿಗೆ ನಮ್ಮ ಸಂಬಂಧ ಇಪ್ಪಾಡು ಅವು ನಮ್ಮನ್ನು ಕಾಪುಂಡು ಇಜಿನಾಂಡ ಇನ್ನು ತಂತ್ರಜ್ಞಾನ ಬಣ್ಪುಣವು ಕಳೆದುಕೊಳ್ಳುವುದಕ್ಕಾಗಿ ಉಪಯೋಗಿಸ್ತಾ ಇದ್ದೇವೆ ಜೀವನನೇ ಹಾಳಾಪುಣ ಪರಿಸ್ಥಿತಿ ಪ್ರೀತಿ ಪ್ರೇಮ ಅಂದು ಎತ್ತು ಜನ ಇನಿ ಆತ್ಮಹತ್ಯೆ ಮಾಡ್ತಂದ್ರಲಿ ಪ್ರೀತಿ ಪ್ರೇಮ ಪ್ರೀತಿ ವೈಫಲ್ಯದಿಂದ ಸಾವು ಪ್ರಿಯಕರ ಬಂದು ಒಮ್ಮೆಲೆ 25 ಸರ್ತಿ ಕುತ್ತಿದ ಪ್ರಿಯತಮೆ ಓಡಿ ಹೋದ್ಲು ಇಂಚನೆ ಅವಾಗ ಪ್ರೀತಿ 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 ಬಂಡದಾದ ಪ್ರೀತಿ ಮಲ್ಪೊಡ್ಚಿಂದ ಏನ್ ಬಂಡ್ಪೂಜಿ ಬಂಡ ಕೆಲವದಾಗ್ಲೇ ಕೋಪ ಅವ್ರ ಲಕ್ಕಿ ವೈಕ ಸರಿ ಕೆಲವದಾಗ್ಲೇ ಈ ಪ್ರೀತಿದ ವಿಷಯವನ್ನ ಕೋಪ ನಾನು ಕೋಡೆ ಪ್ರಪೋಸ್ ಮಾಡ್ತಾನೆ ಅತ್ತೆ ಮಾರ ಮೀನ್ ಲೆಪ್ಪೋಡ ಬಗ್ಲಿ ಎಂಬಿ ಹಾಲ್ ನನ್ನ ಬುಡುಪು ಜಲ ಬುಡುಪಲ್ಲ ನಾನು ಪ್ರೀತಿ ಮಲ್ಪರ ಬಲ್ಲಿಂದ ಏನ್ ಮಾಡ್ತೀವಿ ಪ್ರೀತಿ ಬಣ್ಪಣ ವಿಷಯ ಅಪ್ಪಮ್ಮನ ಕಣನೀರ್ ಬಾಡ್ಪವಣ ವಿಷಯ ಅಲ್ಲತ್ತು ಆತ್ಮಹತ್ಯೆಯ ಮುಕ್ತಾಯಾಪಣಲ ವಿಷಯ ಅತ್ತು ಒಂಜಿ ವೇಳೆ ಪ್ರೀತಿ ಮಲ್ತು ದುಂಬು ದುಂಬು ಪೋದು ಒಂಜಿ ವೇಳೆ ಐಕ್ ತೊಂದರೆ ಬತ್ತಂಡಲ ಅವು ಬ್ರೇಕಪ್ ಅಂಡಲ
ಕೆರಿಯರ್ಲ ಪೋಯರ ಬಲ್ಲಿ ಸೈಯರ್ಲ ಪೋಯರ ಬಲ್ಲಿ ನಿನ್ನ ಎದುರೇ ಪೊರ್ಲುಡು ಜೀವನದೆತ್ತು ತೋಜ್ಪಾಪೆ ಅಂತ ತಾಕತ್ತಿತ್ತನಕಲು ಮಾತ್ರ ಪ್ರೀತಿ ಮಾಡ್ಬೋದು. ಈಚಿಂದ ತೂಲೆ ಪ್ರೀತಿ ನಿರಾಕರಣೆ ಚೂರಿಯಿಂದ ಕುಚ್ಚಿದ ಏತು ಜನ ಒಂಜಿ ದಿಗಡಿಂಚನೆ ಕಾರ್ಯಕ್ರಮ 18 ವರ್ಷದ ಜವಂದಿ ಬತ್ತದು ಬಾಪೆಟ್ಟು ಅಂತ ಒಂದಲ್ಲ ಉಪ್ಪಾಡು ಬಳಸುನಾಯಿ ಉಪ್ಪಾಡು ಬಳಸದು ಪಂಡೆಗೆ ಪ್ರಿಯೆ ನಾನು ನಿನ್ನನ್ನು ಪ್ರೀತಿಸ್ತೇನೆ ಅಲೆಗೆ ಲೋಕಜ್ ಇಂದ ಮಾರ ನನ್ನ 18 ಐಟಮ್ ಉಂಡು ಬಜಿ ಉಪ್ಪಾಡು ಬಳಸನ ಗಣಿಕೆ ಎನ್ನ ಮಿತ್ತ ಪ್ರೀತಿ ಎಂಚ ಬತ್ತನಿಯ ಆತನಗ ಪಂಡೆ ಓ ಪ್ರಿಯೆ ಆ ನಿನ್ನ ನೀಲವಾದಂಥ ಜಡೆ ಆ ನಿನ್ನ ದಂತ ಪಂಕ್ತಿ ನನ್ನ ಮನಸ್ಸನ್ನ ಸೂರೆಗೊಂಡಿದೆ ಹಾಗಾಗಿ ಪ್ರೀತಿಸ್ತೇನೆ ಪೊಣ್ಣು ಕೂಡ್ಲೆ ಓಕೆ ಅಣ್ಣ ಆಯ್ತು ಪಣ್ಣೆ ಟೋಪಂದ ಸೆಟ್ಲ ಕೂಳಿದ ಸೆಟ್ಲ ಲಕ್ಕದ ఆయన ಕಾಯ್ತಿದ್ದೀನಿ ಅದು ಕೊಂದೋಗು ನನಗೆ ಬಾಯ್ದ ಅದು ನಾನು ಕೊಂಚ ಮಾತಾಡ್ದಕ್ಕೆ ಅಂತ ಇತ್ತು ಅದು ನಿನಗೆ ಪ್ರೀತಿ ಬಂದ ಕಾರಣ ಅದನ್ನು ಕೊಂದೋಗು ಅಲ್ಪಾಡ್ದು ಚೌಂಟು ಬತ್ತ ಒಂದು ಬಲ್ತನಯ ವಾಮಂಜುರುಡು ಅಂತ ಈ ಭ್ರಮೆತ್ತ ಪಿರವಡೆ ಬೋದು ನಮ್ಮ ಜೋಕ್ಲಿ ಇದು ಜೀವಗಳೇ ಒಳ್ಳೆ ಬರ್ಕಾತಡ್ ಮದ್ಮೆಗೆ ವೈರಂಡತ್ತೆ ಮರಡಂಜಿ ವಾಟ್ಸಾಪ್ ಬತ್ತ ಎಂಜಿನ ಮದುವೆ ಮಂಟಪದಲ್ಲಿ ವಧುವಿಗೆ ಬಲವಂತವಾಗಿ ಸಿಹಿ ತಿನ್ನಿಸಿದ ವರ ಆಲೋಚನೆ ಅಲ್ಪುಲೆ ಮಂಟಪಡುಂಬೆ ಮೈಸೂರು ಪಾಕ್ ತಲ್ಲೊಂದುಳ್ಳಿ ಅಲ್ಲಿ ಬಾಯಿ ಬಿಡೋದು ಜನ ಅಲ್ಲಿಗೆ ಶುಗರ್ ಉಂಡ ಏರಿಗು ಅತ್ತ ಕೂಲಿಗೆ ಕ್ಲಿಪ್ಪು ಬಾಡ್ದುಂಡ ಏರಿಗು ಅತ್ತ ನಾಚಿಗೆ ಅಂಡ ಗೊತ್ತಿ ಮದ್ಮಲ್ ದೆತ್ತದು ಮಂಟಪಡೆ ಮದ್ಮನ ಕೆಪ್ಪಗೊಂಜಿ ಚಾಟ ಅಲ್ಲದಿ ಮದ್ಮಯಲದಲ್ಲ ಸಾಮಾನ್ಯ ಜನ ಅತ್ತು ಏನ ಲೆಕ್ಕನ ಒಂಜಿ ಪುಡ್ಕೆನ ಜವಣಿ ನಿಕ್ಲು ತಿಳಿಪುಲಿ ಅಂದಾತ ಕರೆಕ್ಟ್ ಅತ್ತ ಬೊಕ್ಕ ಇಜ್ಜಿನ 5 ರೂಪಾಯಿ ಹೊರ ಆಯದಾನೆ ಮಲ್ತೆ ಮದ್ಮಲ್ನ ಬೆರಿ ಬಗ್ಗದು ಡಿಬ್ಬ ಒಂಜಿದಿ ಈ ಮದ್ಮೆ ಮಲ್ಪರವತ್ತನ ಅರ್ಚಕೆರುಳ್ಳಿರ್ತ ಮಾಂಗಲ್ಯ ಕಂತುಣೆದಾಣೆ ನನ್ನ ಜೀವನ ಈತೇನ ಅಂದ್ ಆರ ತಿಂಜಾಯನೆ ಆಕ್ಟಿವೇಡ್ ಒಂಜೇ ಭಾರ ಲೇಮಣ್ಣ ಮಾಂಗಲ್ಯಂ ತಂತು ನಾನೇನೋ ಉಂಡು ಕಂತೆರ ಶುರುವಾತ ಮದುವೆ ಮಂಟಪದಲ್ಲಿ ವಧುವಿನ ಕೆನ್ನೆ ಸವರಿದ ವರ ಆಲೋಚನೆ ಅಲ್ಪಳಿ ಬೇಗ ಬೈಯಾಡ್ದೊಕ್ಕ ಬುಡ್ಸೋತಿತ್ತನ್ರಿ ವಾಳದ ಬಾಡಿಗೆ ತಂದು ಗೊತ್ತಿಜ್ಜಿ ವಾದ್ಯದಾಕ್ಲು ಪೋತಿಜೀರು ಐಕ್ಕು ತುಂಬು ಸವಾರಿ ಅರಸು ಮದುವೆ ಮಂಟಪದಲ್ಲಿ ವಧುವಿನ ಕೆನ್ನೆ ಸವರಿದ ವರ ಕೆನ್ನೆಗೆ ಬಾರಿಸಿದ ವಧು ಒಂದು ಇತ್ಯದ ಮದುವೆ ಮದುವೆಂಗೆ ಯಾವತ್ತಿದ್ದ ಹುಡುಗಿ ಮದುವೆ ಯಾವತ್ತು ನಾಪತ್ತೆ ಆಲೋಚನೆ ಮಲ್ಪಡ್ ನಮ್ಮ ಹಾಲು ಬುಕ್ ಮಲ್ತದು ಲಕ್ಷಗಟ್ಲೆ ಅಪ್ಪಮ್ಮೆ ಖರ್ಚು ಮಲ್ತದು ನಟ ಮಧ್ಯಾಹ್ನ ಇಲ್ಲಿಡಬಹುದು ಕಾಕಾಜಿ ಕೊರ್ದು ಬೊಲ್ಪುಗ ಅಡಿಗೆ ದಕ್ಲು ಬತ್ತ ಅಡಿಗೆ ಮಲ್ತದು ಅಪ್ಪಳ ಕಾಯ್ಪೆರಾಣಗ ಪ್ರಿಯಕರಣೊಂದಿಗೆ ಪರಾರಿಂದ ಬರೊಂದುಂಡತ್ತ ನಮ್ಮವಳು ನೆಕ್ಕೆ ಎಜುಕೇಶನ್ ಅಂದು ಅನ್ಪುಣ ಅವಾಗ ಮದ್ಮೆದ ಮಂಟಪದಾಡೆ ಮುಟ್ಟ ಗನ್ಮೇನ್ ದೀಪುಣ ಪರಿಸ್ಥಿತಿ ಬರ್ತನತ್ತ ನಂಗೆ ಐಕೋಸ್ಕರ ಆ ಪ್ರೀತಿ ಪ್ರೇಮದ ಬಗ್ಗೆ ಭಾರಿ ಜಾಗೃತಿ ಅಪ್ಪಳ್ಕೊಡು ನಮ್ಮ ನಣತ ಜೋಕುಲು ಐಕ್ ಹೆಂಗ ಸುಮಾರು ಜನ ಪಂಡೆ ಇರು ಕಾರ್ಯಕ್ರಮಡು ಪೂರ ಪೊಂಜನಕಲ್ನ ಬಗ್ಗೆನೆ ಪಣ್ಪಾರು ಜೋಕಲ್ನ ಸಂಸ್ಕಾರದ ಬಗ್ಗೆ ಪಣ್ಪಾರು 2 ಗಂಟೆ ಇರಗೆ ಅಮ್ಮೇರ್ನ ವಿಷಯ ಒಂಜಿಲ ದಿಕ್ಕದು ಜಾ ಎಂಕಲ ಅಮ್ಮೇರ್ನ ವಿಷಯ ಪಾತೆರಡೊಂದು ಬಾರಿ ಆಸೆ ಇತ್ತು ಅಣ್ಣ ಎಂಕಿತ್ತನ ಕನ್ಫ್ಯೂಷನ್ ಎಂಚಿನ ಮಂಡ ಅಪ್ಪನ ಗಂಡ ನೆನಪ್ಪ ಅಂದಲೆ ಪುಳ್ಳಿ ನಮ್ಮ ಒಂಜಿ ತಿಂಡಿ ಮಲ್ಪತ್ತ ಮುಳ್ಳು ಚುಯ್ ಚುಯಿಂದ ಗುಂಡಿ ಗುಂಡಿದ ಕಾವಲಿಡು ಐಕ್ಕಲ ಅಪ್ಪ ಅಂದ ಬುದ ತಿಂಡಿ ಅಪ್ಪಲ ಅಪ್ಪನ ಗಂಡನೆ ಅಪ್ಪಲ ಎಂಚವು ಪುದರ್ ಒಂಜೆ ಬತ್ತ ಒಂಜಿ ದಿನ ಗೊತ್ತಿಜ್ಜ ಅಂದೆ ಗೂಗಲ್ ಅಣ್ಣ ತಿಕ್ಕಜಿ ಒಂಜಿ ದಿಕ್ಕಡೆ ಒಂಜಿ ಕಾಂಟಿ ಅಪ್ಪ ಮಲ್ತ ದೀದಿತ್ತೇರು ಅವು ಅಪ್ಪ ನಮ್ಮ ಲಾಡ ಲಾಡ ತಿನ್ಲಿ ಅಪ್ಪ ಅಂಡ ತೂದು ಪಣ್ತು ನಿಂಚ ಒಂಜಿ ದಿಗಡ ಅಪ್ಪನ ಒಂಜಿ ದೆತ್ತದಿಂಚ ತಿರ್ಗತ್ ತೂಪೆ ಆಣಿ ಗೊತ್ತಾಂಡ ನಿಂಗೆ ಅಪ್ಪನ ಗಂಡನಿಗೆ ಅಪ್ಪ ದಾಯಲೆ ಪುಣೆ ಈ ಅಪ್ಪ ಆಯಪಲ್ಲ ಅಡಿ ಕರೆಂಚೊಂದೆ ಪುಣೆ ತಿಂಡಿ ಅಪ್ಪ ಅಂತೂಲೆ ನಿಕ್ಲ ಅಡಿ ಕರೆಂಚೊಂದೆ ಪುಣೆ ಕೆಲವಿಲ್ಲಲ್ಲ ಅಮ್ಮೇರ್ನ ಪರಿಸ್ಥಿತಿ ಲಾತಿ ಇಡೀ ಕುಟುಂಬ ಸಂಸಾರ ನಣೊಂಜಿ ಮಂಡೆಡ ದಿಂಜ ಒಂದು ಅಮ್ಮೇರ ಕರೆಂಚುನ ಬೊಡೆದಿಗ್ಲ ಗೊತ್ತಾಯರಜ್ಜಿ ಜೋಕ್ಲೆ ಗೊತ್ತಾಯರ್ಲ ಎಲ್ಲಗೆ ಗ್ಯಾಸ್ ಆವಡು ಎಲ್ಲಂಜಿಗೆ ಬಾಳೆಗೆ ಪೀಸ್ ಆವಡು ಸ್ವಾಸಾಯ ಕಟ್ಟೆರ ಕಾಸ
ಒಂತೆ ಅಮ್ಮೇರ್ನ ಬಂಗಲ ಗೊತ್ತಿ ಪೊಡು ನನ್ನತ್ತ ಜೋಕ್ಲೆಗಿಲ್ಲ ಬಡಿದಿಯಲ್ಲ ಪಾಪ ಇಡೀ ದಿನ ಬೆನ್ಪೇರು ನಮ್ಮ ವಾರಗು ರಡ್ಮೂಜಿ ಸರ್ತಿ ಈ ಮೂಳು ಕಲರ್ದ ಪೂಜೆ ಬಾ ವಾರಗು ಒಂಜಿ ಸರ್ತಿ ಅಮ್ಮೇರ್ನ ಕೂಜ ಒಂದು ಉಗುರಾಂಡ್ಲ ದೆಪ್ಪೊಲಿ ಆತನ ಏತು ಬಂಗ ಅಮ್ಮೇರ ಬಂಡ ATM ಮಿಷಿನ್ ಆತನ ಕೆಲವದಿಗೆ ಒಡೆದಿಗೆ ಕೇಳ್ನಾಥ ಸಾವಿರದ ಡ್ರೆಸ್ ದೆತ್ತು ಕೊರ್ಪೇರು ಜೋಕ್ಲೆಗೆ ಕೇಳ್ನಾಥ ಸಾವಿರದ ಡ್ರೆಸ್ ದೆತ್ತು ಕೊರ್ಪೇರು ಈರೆಗದಾಯ ಪೊಸತ್ ದೇತೊಂಡು ಜರ ಬಣ್ಣಗ ಮೂರಾಣಿ ದೆತ್ತನೆ ನಾಳೆ ಸರ್ತಿ ಪಾಡ್ನೆಯ ಯಾನ ಪರತ್ತಂಗಿನೇ ಪಾಡೊಂದು ಮದ್ಮೆಗೆ ಬರ್ಪೆ ಪಂಪಣೊಂಜಿ ತ್ಯಾಗ ಜೀವಿ ಇಲ್ಲ ಉಳ್ಳಿರಂದಾಂಡ ಅವು ಅಮ್ಮೆ ಅಪ್ಪಣ ಕರಂಚರ ಬುಡಿಯರ ಬಲಿ 10-40 ವರ್ಷ ದುಂಬು ಬೋಲೆ ನಿಕ್ಲಿ ಪೂರಾ ಜೋಕಲ್ನ ದಾಖಲಾತಿ ದಿನಾಂಕದಲ್ಲಿ ಜೂನ್ ತಿಂಗಳೇ ಬಿಟ್ಟದಿನಿ ಪೂರ ಇರಲ್ಲ ಜೂನ್ ತಿಂಗಳೇ ಬಿಟ್ಟದಿನಿ ದಾಯೆ ಅಮ್ಮೆರ್ಲೆ ತೊಂಬೋಗುಣಿ ಮಗಾನ ಮಾಸ್ಟರ್ ಕೇನ್ ಬೇರೆ ಯಪ್ಪ ಬಿಟ್ಟದಿನಿ ಅವ ಎಂಕ್ಲಿ ತಾರಾಯಿ ದೆತ್ತ ನನಿ ಬಿಟ್ಟನೆ ಅನ್ಪಿ ಮಾಸ್ಟರ್ ದಾನೆ ಹೊತ್ತು ತಾರಾಯಿ ಯಪ್ಪ ದೆತ್ತ ನಿಂದು ಜೂನ್ದ ಒಂಜಿ ತಾರೀಕು ವರೆ ಅಪ್ಪೆಲ್ಲ ತೊಂದೋಪುನಿ ಮಗಲೇನು ಶಾಲೆಗೆ ಸೇರಿಸಾರೆ ಮಳೆ ಏಪ ಬಿಟ್ಟನಿ ಅವ ಎಂಕ್ಲೆಲ್ಲ ಪೆತ್ತ ಗಂಜಿ ವಾಡ್ನೆಲ್ಲ ಯಾಣ ಪೆತ್ತನೆಲ್ಲ ಒಂಜೇ ದಿನ ಅಂತಿ ಈ ಮಾಸ್ಟರ್ ಪೆತ್ತ ನಾಡೊಂದೋಡೆ ಉಪುನಿ ಯಾಕೆ ಜೂನ್ ಒಂದು ಐಡದ ಬಕ್ಕ ಶುರು ಆಯ್ನೆ ಡೇಟ್ ಆಫ್ ಬರ್ತ್ ಐಡದ ಬಕ್ಕ ಬರ್ತ್ಡೇ ಇತ್ತೆ ಬರ್ತ್ಡೇ ಬಣ್ಣಾಗ ಮರ್ಯಾದೆ ಬರ್ಡೇ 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 ಇರಗ ಅಪ್ಪುಜಿ ಇರಡದು ಸೋಕ ಅಜ್ಜಿ ಅಲ್ಲ ಬಂಟೆ ಎಲ್ಲ ನಾ ಪುಲ್ಲಿ ನಾ ಬಡ್ಡೆ ಬಡ್ಡೆ ಎಂದತ್ತು ಬರ್ತ್ಡೇ ಪೂರ ಎಲ್ಲಿ ಆತಿ ನನ್ನ ಒಂತೆ ಸಮಯಡು ಡೇ ಪೋಪು ಬರ್ ಪಂಡ ಎಲ್ಲಿ ಆತ ತುಂಬದ ಬುಧಾರ ಪುರ ಏತೇತು ಮಲ್ಲ ಭೋಜರಾಜ್ ವಾಮಂಜು ಏತುದದ ಬುಧಾರ ನವೀಂಡಿ ಪಡೀಲ್ ದೇವದಾಸ್ ಕಾಪಿಖಾ ಮಲ್ಲ ಬುಧಾರ ಇತ್ಯಾದ ಜೋಕಲ್ನ ಬುಧಾರ ತುಲೆ ಎಲ್ಲಿ ಅಪ್ಪನ ಬುಧಾರಡ್ದು ಒಂಜಿ ಅಕ್ಷರ ಅಮ್ಮೇನ ಬುಧಾರಡ್ದು ಒಂಜಿ ಅಕ್ಷರ ಬಾಳದ ಬುಧಾರ ಅಂಡಾಡಿ ಅಂಡ ಸಮಸ್ಯೆ ಆಪಣೆಯಪ್ಪ ಇಲ್ಲ ಅಪ್ಪ ಶೌರ್ಯ ಮಾಡ್ತೇರಿ ಎನ್ನ ಪುದರೇ ಫಸ್ಟ್ ದ ಅಕ್ಷರ ಅವಡು ಬೊಕ್ಕ ಇರ್ನ ಸೆಕೆಂಡ್ ದ ಅವಂಡಿ ಸಮಸ್ಯೆ ಬರ್ಪಣೆಯಪ್ಪ ಅಪ್ಪನ ಪುದರ ಪೂರ್ಣಿಮಾಲ ಅಮ್ಮೆರ್ನ ಪುದರ ಕಿಶೋರ ಅಂಡ ಎಂಚ ದೀಪುಣಿ ಪುದರೆಂಚ ದೀಪುಣಿ ಬಾಲನೆಂಚ ಲೆಪ್ಪುಣಿ ಅಪ್ಪನ ಪುದರ ಪೂರ್ಣಿಮಾ ಅಮ್ಮೇರ್ನ ಪುದರ್ ಕಿಶೋರ್ ಮೇರೆ ಅಲ್ಲೇ ಪಣ್ ಪುದರ್ ಬಣ್ಣ ಅಲ್ಲಿಗೆ ಅಳಕೆ ಬಿಗೊರ್ದು ಕೇಳೊಂದು ಪುದರ್ ಮಾತ್ರ ಬಣ್ಣ ಐನು ಬೇತೆ ರೀತಿ ಹಿಡಿದೋಜ್ಪಾಡು ಒಂಜಿ ವೇಳೆ ಆ ಬಾಲದ ಪುದರ್ನ ಮೀನು ಇಲ್ಲಿಗದಿ ಓಡಾಂಡ ಎಂಚ ದೀಪ ಅಲಸೇನ ಐತೆ ಆ ಬಾಲದ ಪುದರ್ನ ಇಲ್ಲಿಗದಿ ಓಡು ನಿವಾಸ ಅಂದದಿ ಓಡು ఒక ఆపణ తీయారే ಒಂಚೂರು ಪ್ರಯತ್ನ ಅಲ್ಪ ಸುರುಕು ಬಾಲದ ಪುದರ್ ಬರೆಯುವುದು ಒಂದು ಪೂರ್ಣಿಮಾ ಕಿಶೋರ್ನ ಮಾತ್ರ ವಿಷಯ ಸುಲುಕು ಬಾಲದ ಪುದರ್ ಬರೆಯುವುದು ನಿವಾಸ ಬರೆಯಪ್ಪ ಒಂಜಿ ಚೂರು ಗ್ಯಾಪ್ ಹೊಡೆದು ನೀ ಬರೆಯುವುದು ಬೊಕ್ಕ ಒಂತ ಗ್ಯಾಪ್ ಹೊಡೆದು ವಾಸ ಬರೆದು ಐಕೆ ನೇ ಸೇರ್ಸವ ಗೊತ್ತಾಯ್ತ ಪೂಕಿ ನಿವಾಸನೇನಿಲ್ಲಯಾ ಅದು ಭಾರಿ ಭಂಗ ಆ ಬಾಲಡ ನಾಯಿ ಬುಡಿಯಾನ ಟ್ಯಾಂಕಿಗೆ ನೀರು ಬುಡಿಯಾನ ಅಂದ ಎಂಚ ಕೇಳಿ ಬುಡಿಯಾಣ ಪೂಕಿ ನಾಯಿನ ಐಕೋಸ್ಕರ ಬಣ್ಣ ಕೆಲವು ಸರ್ತಿ ಐಕ್ಯಾನ್ ಬಣ್ಪುಣೆ ಮಾತ ಜೋಕಳ್ಳ ಈ ಆಟಿ ಅಮಾವಾಸ್ಯದಾನೆ ಬಣ್ಪುಣೆ ಬರ್ತ್ಡೇ ಆಚರಣೆ ಮಲ್ಪುಣೆ ಕತ್ತು ಈತೆ 1000 ಡ್ರೆಸ್ ಬೋರ್ಡ್ ಒಂದಿನಿ ಅಪ್ಪೆ ಮಾಡ ಡಿಮಾಂಡ್ ಮಲ್ಪುಣ ಪರಿಸ್ಥಿತಿ ಬೈದು ಏತೋ ಅಪ್ಪೆಮ್ಮೆ ಕಣ ನೀರು ಬಾಡ್ಬೇರು ಸರ್ ಒಲ್ಪಾಡ್ದು ಕಾಸು ಫ್ರೆಂಡ್ ಮೂಜಿ ಸಾರದ ಪಾಂಡ ಎಂಕ ಮೂಜಾರೆ ಸಾರದ ಅವಡು ಸಾವಿರ ಡ್ರೆಸ್ಗೋಸ್ಕರ ಐಕ ಅಪ್ಪಮ್ಮನ ಆರ್ಥಿಕ ಪರಿಸ್ಥಿತಿ ಮೀರ್ನೇನು ವಾ ಇಲ್ಲದ ಜೋಕುಲ್ಲ ಕೇನ್ಯರ ಬಲ್ಲಿ ಅಕಲ ಆರ್ಥಿಕ ಪರಿಸ್ಥಿತಿ ಅಂತೆ ತೂವ ನೋಡು ಅಮ್ಮ ನಿಖಲ್ ನಾಲಿಲ್ಲ ಕಾಸು ನಟ್ಟದೆನ್ನ ಬರ್ತ್ಡೇ ಮಲ್ಪಣಂಚಿನ ಅಗತ್ಯ ಅಜ್ಜಿ ಸ್ವಸಹಾಯ ಗುಂಪುಡು ಲೋನ್ ಮಲ್ತದೆನ್ನ ಬರ್ತ್ಡೇ ಮಲ್ಪೊಡ್ಚಿ
ನಿಕಲ್ಡ ಇತ್ತನಾಥ ಕಾಸಡು ಮಲ್ಪುಲೆ ಇಜ್ಜಿಂದಾಂಡ ಬರ್ತ್ಡೇ ದಾನಿ ಓವಾಂಡ ಎಡ್ಡೆ ಕ್ಷೇತ್ರಗೂ ಹೋದು ಕೈ ಮುಗಿದು ಒಂಜಿ ಸೇವೆ ಮಲ್ಪಾದ ಬರ್ಕ ಯಾವೊಂದು ನಮ್ಮ ಜೋಕಲ್ನ ಬಾಯಡ್ದಿಯಪ್ಪ ಬರ್ಪುಂಡು ಆಣಿ ನಮ್ಮ ಜೋಕಲ್ನ ಬದುಕು ಬಾ ಅಪ್ಪಮ್ಮಲ್ಲ ಬದುಕ ಇನಿ ದಾನೆ ಹತ್ರ ಬಂಡ ಈ ಬರ್ಡೇ ದಾನಿ ಪರಿಸ್ಥಿತಿ ನಂಗೆ ಗೊತ್ತುಂಡು ಬರ್ತ್ಡೇ ದಾನಿ ದೆತ್ತನ ಡ್ರೆಸ್ ಓಯ್ ಅಣ್ಣ ಏನೊಂಚೂರು ಬಾತೇರ್ ಬೆಂಬ್ಯಾ ಈ ಬಾತಿರುಡ್ಚ ಬರ್ತ್ಡೇ ದಾನಿ ನಂಗೆ ಗೊತ್ತುಂಡು ಬರ್ತ್ಡೇ ದಾನಿ ದೆತ್ತಿನ ಡ್ರೆಸ್ ಮೂಜಿ ಸರ್ತಿದ್ದೆಚ್ಚ ಪಾಡಿಯರ್ಲಾ ಪುಜಿ ಪಾಡ್ನಾನಿ ಬರ್ಕತ್ತಿಟ್ಟು ನಡಪೇರ್ಲಾ ಪುಜಿ ಕಾಣಿಕೆಗೆ ಬರ್ಸಾಯಿಲ್ಲ ಬರ್ತ್ಡೇ ದಾನಿ ಈತು ಅಗೆಲ್ಲ ಪುನಣ್ಣ ಐಕ್ ಬಜಕ್ರದಾಗುಜ ಅಂಚಾದ ಮೆಲ್ಲ ನಡಪ ಡ್ರೆಸ್ ದೆತ್ತು ಕೊರಡ್ಚಿಂದ ಪಣ್ಪುಣೆತ್ತ ಅಪ್ಪಮ್ಮನ ಆರ್ಥಿಕ ಪರಿಸ್ಥಿತಿ ಇಜ್ಜಂದೆ 10ನೇ ಕ್ಲಾಸ್ ಹುಡುಗಿ ಉದಾಹರಣೆ ಬಣ್ಪೆ ಆಯ್ನಂಚಿನ ಉದಾಹರಣೆ ಬಂದುಲೆ 10ನೇ ಕ್ಲಾಸ್ ಹುಡುಗಿ PUCಗೆ ಸೇರ್ಪಡೆ ಒಂಜಿ ತಿಂಗಳು ಶಾಲೆಗೆ ಪೋತೆ ಜೋಸ್ತಿನಕ್ಲು ಮಂಡ್ಯ ತಿಂದೇರು ದಾಯ ಮಾರ ಬಸ್ಸಡು ನೇಲೊಂದು ಬರೊಂದುಲ್ಲ ಒಂಜಿ ಬೈಕ್ ದೆತ್ತ ಕೊರ್ರ ಬಣ್ಣಲ ಅಮ್ಮೆರಡ ಬತ್ತೆ ಬೈಯಾಡಿತದ ಜೋಕ್ಲೆಗೆ ಅಪ್ಪಮ್ಮನ ಆರ್ಥಿಕ ಪರಿಸ್ಥಿತಿ ಅಗತ್ಯ ಬತ್ತೆ ಬೈಯಾಡು ಬೈಕ್ ಲಡಾಯಿ ಮಲ್ತದು ಇಲ್ಲಿ ಕಟ್ಟದ ಆಜಿ ತಿಂಗಳ ಆತನಾತೆ ಒಲ್ತು ಮಗ ಲೋನ್ ಉಂಡು ಇತ್ತೆ ಬೈಕ್ ದೆತ್ತುಗೊರ್ರೆ ಆಪುಜಿ ಬಣ್ಣಗ ಕೋಪಡು 6mm ರಾಡ್ ಕಿಟಕಿಗೆ ದರ್ತೊಂದು ಅತ್ತೆ ಹೊಸ ಇಲ್ಲದ ಕಿಟಕಿ ಒಂದು ಆಯ್ನಂಚಿನ ಘಟನೆ ಲಾಸ್ಟ್ ಅಪ್ಪೆ ಬತ್ತದ ರಾಡ್ ಬತ್ತೊಂದು ಬಂಡೇರು ಅವೇ ಪೆಟ್ಟನು ಎನ್ನಲ್ಲ ನಿನ್ನ ಅಪ್ಪನ ತರೆಕಲ ಪಾಡು ಬೊಕ ಬೈಕ್ ಅತ್ತೆಂಚಿನ ಓಡಲ್ಲದಿತ್ತು ಲಡಯಾಂಡು ಇನ್ನು ಏತೋ ಇಲ್ಲಲ್ಲ ಬೈಪಾತೀನೇನು ಕೆಲವು ಜೋಕುಲು ಉಣ್ಯರ ಬುಡಂದನಾಥ ಪರಿಸ್ಥಿತಿ ಉಂಟು ಲಡಾಯಿ ಮಲ್ತದ ಜೆತ್ತೊಂಡೇರು ಬೊಲ್ಪುಗು ದಾಲ ತಿನ್ನಂದೆ ಕಾಲೇಜಿಗೆ ಪೋಯೆ ಬಯ್ಯಾಗ ಬಣ್ಣಗ ಅಪ್ಪೆ ಕಾಸು ರೆಡಿ ಮಲ್ತದೀತಿ ವಿಷಯ ಎಂಚಿನ ಆಯ್ನೆಂದ ಗೊತ್ತಿಜ್ಜು ಈ ಪೊಂಜನಕಲ್ನ ಕರಿಮಣಿಟ್ಟು ಕರಿಮಣಿತ್ತ ನಡು ನಡು ಅವಳು ಬಂಗಾರ ದೀಪೆ ರೀತಿ ಆ ಬಂಗಾರನದ ಎತ್ತದು ಬಜಿ ಕರಿಮಣಿಲ್ಲ ತಾಳಿಲ್ಲ ಬಾಡ್ದು ಐನು ಸೊಸೈಟಿ ಹಿಡ್ದು ಬೈಕ್ದ ಕಾಸು ಕೊಣದು ಮಗ ಟಗೊರಿಯರಪ್ಪೆ ಒಲ್ತು ಕೊಣತ್ತ ಅಂದಲ ಮಗಿಗೆ ಏನ್ದಿಜೆ ಬೈಕ್ ತಿಕ್ಕಂಡು ಆಜಿ ಗಂಟೆಗೆ ಬರ್ಪುಣ ಎನ್ಮ ಗಂಟೆಗೆ ಶುರುವಾಂಡು ಎನ್ಮದಕ್ಲು 10ಕ್ಕೆ ಶುರುವಾಂಡು ಒಂಜಿ ದಿನ 11 ಗಂಟೆ ರಾತ್ರಿ ಎಲ್ಲ ಬತ್ತಿಜೆ ಫೋನ್ ರಿಂಗ ಒಂದುಂಡು ಪಂಡೇರಿ ಇರ್ನ ಮಗಕ್ಕೆ ಆಕ್ಸಿಡೆಂಟ್ ಆತ ಪೋದು ತೂನಗಂಚಿನ ಸೊಂಟೊಡ್ದು ತಿರ್ತು ಪೂರಾ ಬೊಡಿ ಆತಂಡು ಜೀವ ಒರಿಪಾದ ಕೊರಳಿ ಆಂಡ ಬೇಲೆ ಮಲ್ಪುಲ ಕಜ್ಜಿ ಬಂಡೆ ವಾ ಅಪ್ಪೆಮ್ಮಡ ಕಣ ನೀರು ಪಾಡ್ದು ಅಪ್ಪನ ಕರಿಮಣಿನ ಅಡವು ದೀಪಾದು ಬೈಕ್ ದೆತ್ತನ ಹುಡುಗೆ ಜೀವಮಾನ ಇಡೀ ನನವರಿಯನ್ನ ಕೈ ಹಿಡಿದು ಬಾಯಿಡು ದಿಂಪುಣಂಚಿನ ಪರಿಸ್ಥಿತಿ ಬರ್ಕೊಂಡು ಐಕೋಸ್ಕರ ಆ ಸಾಂಸಾರಿಕ ಜೀವನ ಬಣ್ಪುಣಂಚಿನ ಅಪ್ಪೆಮ್ಮನ ಕೊಂಚ ರೀತತುಕ ಕಾರ್ಯಕ್ರಮ ಪುರ್ಲ ಒಂದುಂಡ ತಗೊಂಡು ಇತರ ಜನರೇಟರ್ ಆಫ್ ಆವಡ್ ಪಗೆಲ ಏನಿಟ್ಟು ನಿಖಲ್ ಹಾಕೊಂಡ್ ಪೋಪಾರ ರಾತ್ರಿ ಡಾಂಡ ಮೊಬೈಲ್ ದೆಪ್ಪುವಾರ ಸುಡು ಮಲ್ಪುವಾರ ಲೈಟ್ ಪಾಡದ ಬಾಬಾ ಬಾಬಾ ಬಾ ಬೇಣದ ಕಾರಿಗೆ ದೊಂಕಿಯ ಸಣ್ಣ ಮೀರಿಯ ಕಣ್ಣು ತೋಚಂಬೆ ಬಾಸೆ ಕಿಟ್ನೆ ಅಕಲ್ ಬಲಿಪುವೇರು ಲೈಟಿಂಗ್ಸ್ ಅಕಲ್ ಬಲಿಪುವೇರು ನಿಖಲ್ ಹಾಕದ ಪೋಪಾರ ಅಮ್ಮೆರ್ಲ ಇಲ್ಲೊಂಜಿ ಜನರೇಟರ್ ಲೆಕ್ಕ ದೂರ ಅಡಕುಲ್ಲೊಂದು ಕುಡು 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 ಮಾಡ್ತದೆ ಇಲ್ಲಿಗೆ ಬಲ್ಪು ಗೊರೊಂದಿಪ್ಪು ಅಮ್ಮೇರ ಪಣ್ಪುಣ ಜನರೇಟರ್ಗೆ ಬೊಡೆದಿ ಜೋಕುಲು ಪಣ್ಪುಣಕ್ಲು ಆತ್ಮವಿಶ್ವಾಸ ಪಣ್ಪುಣಂಚಿನ ಡೀಸೆಲ್ ಮೈತೋಂದಿ ಪೋಡ ಪಗ ಪಗ ಪೋಡಿ ಪೊಡಿಚಪ್ಪ ಎಂಕಲು ಉಲ್ಲ ಆತ ಪೂರ ಖರ್ಚು ಮಲ್ಪೊಡ್ಚೀರು ಎಂಕಲು ಉಲ್ಲ ಪಂಡದ ಆಡ್ ಆತ್ಮವಿಶ್ವಾಸ ಪಣ್ಪುಣ ಡೀಸೆಲ್ ಮೈತೋಂದಿಚ್ಚಿಂದಾಂಡ ಇಲ್ಲಿಗೆ ಬಲ್ಪು ಒಂಜಿ ವೇಳೆ ಇಲ್ಲದಕ್ಕಲ ಡೀಸೆಲ್ ಬೂರ್ಜಿಂದಾಂಡ ಅಮ್ಮೇರ ಬಣ್ಣಗಣೆ ಡೀಸೆಲ್ ಮೈತೊಂದೆ ಅರ್ಪಿ ಡೀಸೆಲ್ ಮೈತೊಂದೆ ಯಾರಿಗೆ ಬೋರ್ಡ್ ಹಾಪುಣಿ ದಯಪಂಡ ಇಲ್ಲ ತಿಗುಜಿ ಅಂಚಾಯರ ಬಲ್ಲೆ ಐಕೋಸ್ಕರ ಒಂಜಿ ಸಾಂಸಾರಿಕ ಜೀವನೋಡು ಒಂಜಿ ಇಲ್ಲ ಅಪ್ಪೆನ ಸ್ಥಾನ ಅಮ್ಮೇರೆಗ್ಲ ಆತೇ ಗೌರವ ಕೊರದು ಅಮ್ಮೇರ್ನ ಬಂಗಲವಂತೆ
ತೆರಿಯೋನ್ನಂಚಿನ ಜೋಕುಲು ನಮ್ಮ ಜೋಕುಲು ಆವಡು ನಮ್ಮ ಬುಡ್ಲೆ ನಮ್ಮ ಬುದ್ಧಿವಂತೇರು ಆ ಪಕ್ಕಿಲು ಏತ ಶೋಕ ಜೀವನ ಮಲ್ತೊಂದಿತ್ತ ಗೂಡು ಅವಕ್ಕೆ ದಾಲ ATM ಇಜ್ಜಿ ಅವಕ್ಕೆ ಮೇಸ್ತ್ರಿ ಬೊಡ್ಚಿ ಕೆಲಸಕ್ಕೆ ಏರ್ಲ ಬೊಡ್ಚಿ ಬೋಡಾಯಿನಂಚಿನ ಎಡ್ಡೆ ಒಂಜಿ ಗೂಡು ಆ ಮೂಜಿ ಪಕ್ಕಿಲು ಏತ್ ಪೊರ್ಲುದ ಒಂಜಿ ಸಾಂಸಾರಿಕ ಜೀವನ ಮಲ್ತೊಂದಿತ್ತೇರಿ ಐನಮ್ಮ ಸಾಹಿತ್ಯೋಡ ಪಣ್ಪೇರು ಏತ್ ಶೋಕಡೆ ಆ ಒಂಜಿ ಸಂಸಾರ ಪಕ್ಕಿಲ್ನ ಇತ್ತಂಡು ಅಂಚನೆ ನಮ್ಮ ನರಮಾಣಿನ ಸಂಸಾರಡ್ಲ ಒಂಜಿ ರೀತಿದ ಒಗ್ಗಟ್ಟು ಬೋಡು ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಮುಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಕ್ಕೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತೆ ಬಂಗಾರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸವುಂಡುಗೆ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ ಪೊಣ್ಣು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನ ತೆರೆಯೊಂದು ಆನ ಪಕ್ಕಿ ಪೊಣ್ಣನ ಲೆತ್ತದು ಹುಡುಗೆರಕೆ ನುಂಡು ಪೊಣ್ಣು ಪಕ್ಕಿ ಆನನ ಮಿತ್ತದ ಪ್ರೀತಿನ ತೆರೆಯೊಂದು ಆನ ಪಕ್ಕಿ ಪೊಣ್ಣನ ಲೆತ್ತದು ಹುಡುಗೆರಕೆ ನುಂಡು ಇಜ್ಜಿ ಬೇತೆ ಇಂಚಿ ಸೊತ್ತು ಲೋಕೊನೆ ಪಂಪುಂಡು ಇತ್ತೆ ಸೋತೆ ಕೊರುಪಿ ಸೊತ್ತು ಬಾಳೆನೆ ಮೂಲುಂಡು ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಕ್ಕೆ ಪುಟ್ಟೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಕ್ಕೆ ಪುಟ್ಟೊಂದುಂಡುಗೆ ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಗೆ ಕೊರುತಾಂಡ ಇರೆ ನನ್ನೆ ರೂಪ ಇರೆ ನನ್ನೆ ಕೋಪ ಜನ್ಮಗು ಬತ್ತಂಡ ಉಂದುವೆ ಮೋನೆ ಉಂದುವೆ ನೇನೆ ಒಂಜೆಗೆ ಕೊರುತಾಂಡ ಇರೆ ನನ್ನೆ ರೂಪ ಇರೆ ನನ್ನೆ ಕೋಪ ಜನ್ಮಗು ಬತ್ತಂಡ ಬೆಲಿಪುನ್ನ ಬುಡದಿ ಬಲಿಪುನ್ನ ಬಾಳೆ ಇಲ್ಲಗು ಪೊರ್ಲಾಂಡು ಎಂಪಿನ ಕಂಡನಿ ಯಾವಿನ ಸೇಲೆ ಜೆಪ್ಪುಲೆ ಪೊರ್ತಾಂಡು ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತೆ ಬಂಗಾರ ತೆನಸ ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸವುಂಡುಗೆ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ ಒಂಜಿ ಚಪ್ಪಾಳೆ ಪಾಡ್ಡೆ ನಮ್ಮ ಸಂಸಾರಲ ಅಂಚನೆ ಇಪ್ಪಡು ಬಂದು ಸಂಸಾರಡು ಭಂಗ ಬರ್ಪುಣ ಸಹಜ ಅಂಡ ಇನ್ನು ಏತೋ ಸಂಸಾರಡು ವಿಚ್ಛೇದನ ಮನ್ಪುಣಂಚಿನ ಒಂದು ಕೋರ್ಟದ ಜಡ್ಜಿ ಬಣ್ಪೇರು 1,000 ಮದಿಮೇಡು 300 ಮದಿಮೆ ಒಂಜಿ ತಿಂಗಳದೊಲ ಡೈವರ್ಸ್ ಕೇಸ್ ಆಗಿ ಬರೋದು ದುಂಬು ಗುರು ಹಿರಿಯರಿದ್ದು ನಿಶ್ಚಯಿಸಿರುತ್ತೇವೆ ಎಂದು ಏಪ ಕಾಕಾಜಿ ಪ್ರಿಂಟ್ ಆವಂದಿತ್ತಂಡ ಅಪಗ ಇದು ಡೈವರ್ಸ್ ಇಜ್ಜಾನ್ ಏಪ ಫೇಸ್ಬುಕ್ ಬ್ಯಾಂಕ್ದ ಪಾಸ್ಬುಕ್ ಮದ್ಮೇರ ಶುರು ಅಂಡತ್ತ ಆ ತನಕ ವಿಚ್ಛೇದನ ಜಾಸ್ತಿ ಆಲೋಚನೆ ಮಲ್ತೋರುಂಡಮ್ಮ ಒಂಜಿ ಸಾಂಸಾರಿಕ ಜೀವನ ಅವೊಂಜಿ ಬಾರಿ ಪೂರ್ಲುಡೆ ನಡಪೊಡಿನಿ ಒರಿಯ ಗೊತ್ತಿತ್ತಿನ ವಿಷಯ ಅಪ್ಪೆ ಗೊತ್ತಿತ್ತಿನ ವಿಷಯ ಅಮ್ಮೆರೆ ಗೊತ್ತಿಜ್ಜಿ ಅಟ್ಲೀಸ್ಟ್ ಓಡೆ ಬೋಂದುಲ್ಲ ಅಂದ ಪಂಡದ ಬೋಪಣಂಚಿನಲ್ಲ ಕ್ರಮ ಇಜ್ಜಿ ಲಾಸ್ಟ್ಗೆ ಪೊಲೀಸ್ ಸ್ಟೇಷನ್ ಹಿಡಿದು ಫೋನ್ ಬತ್ತ ಹಿಡಿದಾಗ ಗೊತ್ತಾಪಣೆ ನಿಮ್ಮ ಮಗುವಿಗೆ ಬೆಂಗಳೂರಿನಲ್ಲಿ ಆಕ್ಸಿಡೆಂಟ್ ಆಗಿದೆ ಅಲ್ಲ ಅವಳು ಬೆಂಗಳೂರಿಗೆ ಹೋಗ್ಲಿಲ್ಲ ಅವಳು ಚೆನ್ನೈಗೆ ಹೋದದ್ದು ತೂಲೆ ನಿಖಿಲ್ ಬೋಡಾಂಡ ನಿಮ್ಮ ಮಕ್ಕಳು ಯಾರೋ ಒಟ್ಟಿಗೆ ಪಾರ್ಕಲ್ಲಿ ಸಿಕ್ಕಿ ಬಿದ್ದಿದೆ ಓಟೆಗೆ ಪೋವೊಂದುಲ್ಲ ಬಣ್ಪಣಂಚಿನಲ್ಲ ಕೆಲವು ಜೋಕುಲು ಬಣ್ಪು 10-40 ವರ್ಷಕ್ಕೆ ದುಂಬಬಹುದು ಕೇಳಲಿ ಮಗೆ ಓಡೆ ಪೋತೆ ಕರೆಕ್ಟ್ ಬಣ್ಣಂತೀರ ಮಗೆ ಇಂಚಿನಾಡೆ ಪೋತೆ ಈತು ಬರ್ತಗೂ ಬರ್ಪೆ ಆ ಪೊರ್ತಗೂ ಮಗೆ ಎಲ್ಲ ಬರೋಂತೆ ಈತೆ ಬೋದು ಕೇಳಲೆಗೆ ಮಗೆ ಓಡೆ ಪೋತಿ ಪೋತೆ ಆತಿ ಮಗಲ್ ಓಡೆ ಪೋತಲ್ ಬರ್ಪಲ್ ಗ್ಯಾರಂಟಿ ಒಂಜಿ ಅಟ್ಲೀಸ್ಟ್ ಅವು ಆಂಡಲ ನಮ್ಮ ಅಪ್ಪೆ ಮಾಡ ಪಂಡದು ಬೋರ್ಡ್ ಇಂಚಿನಾಡೆ ಪೋಂದುಲ್ಲ
ಅದಕ್ಕೋಸ್ಕರ ಈಚಿನ ಒಂಜಿ ಇಲ್ಲಲ್ಲ ಗಡತನ ಇದು ಮಲ್ಲ ಬಾಳೆಹಣ್ಣೆ ತೊಂಬೋತಾರೆ ಡಿನ್ನರ್ಗೆ ಅಪ್ಪನಾತೆಗೆ ಅಮ್ಮೆರನಾತೆಗೆ ಬಾಲೆ ಬಲ್ತೋಂದು ಬತ್ತದು ಅಪ್ಪನ ನಡೂ ಬೆರಿ ಕೊಂಜಿ ಬದಿ ಐಕ್ಯ ಪಣ್ಪುಣೆ ನಡು ಬೆರಿಟ್ಟು ಜಾಗೆ ಬುಡುಡ್ಚಿ ಜೋಕುಲಾಕುಬಾ ಫಸ್ಟ್ಗೆ ಟೈಲರ್ಡ ಪಣ್ಲೆ ನಡು ಬೆರಿಟ್ಟು ಹೆಚ್ಚ ಜಾಗೆ ಬುಡುಡ್ಚಿ ಜೋಕುಲು ಹಾಕಬಾ ಕೆಲವುದಕ್ಕಲ ನಡು ಬೆರಿಟ್ಟು 10 ಜೋಕುಲು ಹಾಕೊಳ್ಳಿ ಆತು ಜಾಗೆ ಉಂಟು ದಿಬ್ಬ ಪಾಡ್ನಾಗ ಅಬ್ಬಾಂಡೆ ರಮ್ಮೆ ಅಪ್ಪೆ ದಾದಮ್ಮ ನಿಮ್ಮ ಸಮಸ್ಯೆಂಜಿ ನಮ್ಮೆ ಇಡದೆ ಹಾಕಿ ನಮ್ಮೆ ಬೊಕ ಅವಳೆ ಜಾಗ ಎತ್ತನ ಬೊಕ ಓಡಿ ಹಾಕೊಡು ಅಂಡಿ ಹಾಕಂದಾನೆ ಹೆಂಗ ಪಡ್ಕೆ ಯಾರು ತುಕ್ಕ ಬಿಡೇನ ಕೈ ಬಿಡಿ ಬಿಡು ಹೆಂಗ ಪಡ್ಕೆ ಯಾರು ನೋಡಿ ಈತ ಜನತೆ ಎದುರು ನಾಚಿಗೆ ಮಾನ ಮರ್ಯಾದೆ ಇಜ್ಜ ಅಂದನ ಇನ್ನುವೇ ಕರ್ಮಗ ನೀನು ನೋಡೆಲ್ಲ ತುಂಬೋ ಬುಜಿಯಾನ ಈತ ಜನತೆ ಎದುರು ಪಡ್ಕೆ ನಾನು ಅದು ಉಂಬುಗು ಪಡ್ಕೆ ಬತ್ತಂಡ ನಿಕ್ಲು ಪೋಳಿ ಅದು ಅಲ್ಲಿ ಒಯ್ತೊಂದಿಲ್ಲ ಅಲ್ಲ ಸೈಸ ಒಂದು ಜಲ ಮತ್ತು ಮಲ್ಲ ಕಟ್ಟಬಾರ್ದು ಅದು ಮರಿಯಲ್ಲತ್ತ ಪಾಪ ಆರೆಗೆ ಬೇಜಾರಾಪುಂಡ ಅನ್ನ ಏನ್ ಲಕ್ಕದ ಪೋಣಗ ಬೇಜಾರಾಪುಂಡ ಅನ್ನ ಬಡ್ಚಿ ಸೀದಾ ಲಕ್ಕೊಂದು ಪೋಳಿ ಅದು ಕೆಲವು ಜೋಕ್ಲೆಗ ಸಮಸ್ಯೆ ಅಂಚ ಅದು ಈತ ಜನತೆ ಎದುರು ಮರ್ಯಾದೆ ಎತ್ತ ನಾನು ದುಂಬುಗು ಪಡ್ಕೆ ಬತ್ತನ ದಾಂಡ್ಲ ಪಡ್ಕೆ ಅಂತ ಬಣ್ಣಿಯರವಲ್ಲಿ ಅಮ್ಮ ಎಂಕ ಗುಟ್ಟು ಬಣ್ಣಿಯರಂಡು ನೀನು ಅಣಂಚಿಲೆ ತಂದು ಪೋಪೆ ಈ ಎನ್ನಕ್ಕೆ ಬಿಟ್ಟು ಗುಟ್ಟು ಪಣ್ಣಿಯರಲ್ಲೇ ತೊಂಪೋಯಿನೆಂದು ಹಾಪುಂಡು ಪಡ್ಕೆ ಮೈತು ಬರ್ಬೇಕು ಜಾಗ್ರತೆ ಆಂಡತ್ತ ಆಂಡ್ ಡಿನ್ನರ್ ಮುಗಿಂಡು ಇಲ್ಲಡೆ ಬತ್ತು ಬಾಲೆಗೆ ರಾಚಾರೋಗ ಅಮ್ಮೇರ ನೊಟ್ಟಿಗೆ ಜಿತ್ತು ಅಮ್ಮೇರಿಗೊಂದು ಸಂಗತಿ ಗೊತ್ತು ಪುಳ್ಯ ಗಂಟೆ 3:45 ಗಂಟೆಗೆ ಬಾಳೆ ಅಮ್ಮೇರೆಲ್ಲ ಕಾದು ಪಂಡ್ಕೊಂಡು ಅಪ್ಪ ಹಿಂಗ ಗುಟ್ಟುವ ನೋಡು ಮುಸುಂಟುಗು ತೋರ್ತೆ ಅಂಡ 32 ಕೂಲಿರಟ್ಟೋಡು ಬಾಸೆ ಕೆಟ್ಟನೆ ನಿಕ್ಕ ಗುಟ್ಟು ಬಣ್ಣಿಯರ ಇತ್ತೇನ ಬರುತ್ತು ಅಂಡಿ ಅವಳು 8 ಲೀಟರ್ ಸ್ಪ್ರೈಟ್ ಬರ್ತೆ ಗೊತ್ತು ತಡೆ ಪೂಜೆ ಆಗಿ ಅಪ್ಪ ಹಿಂಗೆ ಇತ್ತೇನೆ ನೋಡು ಇತ್ತೆ ಬೊಡ್ಚಿ ಬಂಗಾರು ಏನು ಎಲ್ಲೇ ಪಣ್ಪೆ ಕೋಡೆ ಕೋಲಾಪುರ ಆದ ಬಣ್ಣಗ ಲೇಟ್ ಆತ ನಿದ್ರೆ ಅವ್ರ ಬೇಗ ರೆಡಿ ಆತನ ಬುಡಿಯಂಡ ರೂಮದ ಕಿಟಕಿಡೆ ಬೋದು ಕೈತಲ್ಲ ಸ್ಲ್ಯಾಪ್ಗೆ ಬೋದು ಅವಳಾಕ್ಲು ಕೊಟ್ಟಾಯಣ್ಗ ಯಾರಾಡ್ದಿ ಆತ ಕೊಟ್ಟಾಯಿ ಪೂರಾ ಕೋಕಾವ್ ಅಪ್ಪ ಹಿಂಗಿತ್ತೇನೆ ಮರುಡು ಪಂಡ ಬಾಸರ್ತಾಪಜಿ ನಿಕ್ಕೆ ಮುಜಿ ಸರ್ತೆ ಪಂಡ ಇತ್ತ ಬಡ್ಚಿಂದ ಅಂಚಲಪ್ಪ ನೋಡಾಂಡ ಮೆಲ್ಲ ಎನ್ನ ಕೆಬಿಟ್ಟು ಪಂಡ್ಲ ಮೇ 1 ಲೀಟರ್ಲ ಕೆಬಿಟ್ಟು ಪಂಡೆ ಅಮ್ಮೆ ಚೆಂಬು ಅತ್ತೊಂದು ಕೆಬಿತ್ತ ಡಾಕ್ಟರ್ನಾಗ ಆಯ್ತಲ್ಲ ಇಲ್ಲ ಅದಕ್ಕೋಸ್ಕರ ಬಣ್ಣ ಇಲ್ಲ ಮಾನವೀಯ ಸಂಬಂಧಗಳು ಬಣ್ಪಣಂಚಿನ ಬೋಡು ಆಕೆ ಆಟಿ ಅಮಾವಾಸ್ಯೆ ದಾನಿ ನಮ್ಮ ಬರ್ಸಾಪುರ ಬರ್ಪುಣ ಈ ಪೊರ್ತುನು ನಮ್ಮ ತುಳುನಾಡದಕ್ಕಲಿ ಆ ಒಂಜಿ ಬಾನದರಸುನ ಡಿಬ್ಬನವತ್ತಲೆ ಕಾಂಡಿ ಬಾನದರಸುನ ಬಾರಿ ಡಿಬ್ಬಾಣ ಅದಕ್ಕೋಸ್ಕರ ಇನಿ ಬರ್ಸ ಬರಡು ನಂಗೆ ಆ ಬರ್ಸನ ಎಂಚಲ್ ಎತ್ತೊಂದಿತ್ತೆರದುಲೆ ಬಾನದರಸುನ ಬಾರಿ ದಿಪ್ಪಾಣ ಒಂಜಿ ಚಪ್ಪಾರೆಡು ಪ್ರೋತ್ಸಾಹ ಕೊಡ್ಲೆ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನನ ಡೆನ್ನಾನ ಬಾನದರಸುನ ಬಾರಿ ದಿಬ್ಬಾಣ ಬತ್ತಂಡೆ ಗೌಜಿಡ್ ಮಲ್ಲ ಮಿನದನ ಬಿರುದು ಬಲ್ಮಾಣ ಬಾನದರಸುನ ಬಾರಿ ದಿಬ್ಬಾಣ ಬತ್ತಂಡೆ ಗೌಜಿಡ್ ಮಲ್ಲ ಮಿನದನ ಬಿರುದು ಬಲ್ಮಾಣ ಕೊರ್ಚಿ ಮೇರುಮೆ ತೋರ್ಣ ಕಟ್ಟದಿರು ಆ ಮೇಘಲೋ ಕೊಡು ಕೋಡಿ ಕೋಡಿಡು ತಿಡುಂಬು ಕೊತ್ತದಿರು ಕುರ್ಚಿ ಮೇರುಮೆ ತೋರ್ಣ ಕಟ್ಟದಿರು ಆ ಮೇಘಲೋ ಕೊಡು ಕೋಡಿ ಕೋಡಿಡು ತಿಡುಂಬು ಕೊತ್ತದಿರು ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನನ ಡೆನ್ನಾನ
ಬಾಣ ಬಿರ್ಸ ಕಡಿನ ದೀಪದೆರ ನೆರಳಿಗೆಡ ಒರ್ಮೆಲ ಪಗೆಲ ಚೀಟಿಗೆ ತುಡರು ಪೊತ್ತದೆರ ಬಾಣ ಬಿರ್ಸ ಕಡಿನ ದೀಪದೆರ ನೆರಳಿಗೆಡ ಒರ್ಮೆಲ ಪಗೆಲ ಚೀಟಿಗೆ ತುಡರು ಪೊತ್ತದೆರ ಗಾಳಿ ಗೊಂಚಲ ಬೇಗ ಬೀಜದೆರ ಪನ್ನೀರ್ ತಲ್ಪದ ದೇಶ ಪಾಡದ ಸೇಗ ಪಾಲಿದೆರ ಗಾಳಿ ಗೊಂಚಲ ಬೇಗ ಬೀಜದೆರ ಪನ್ನೀರ್ ತಲ್ಪದ ದೇಶ ಪಾಡದ ಸೇಗ ಪಾಲಿದೆರ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಭೂಮಿ ಅಪ್ಪೆಗೆ ಬಾರಿ ಸಡಗಾರ ಮೈದಿಂಜಿ ಪೊರ್ಲದ ಪಟ್ಟೆ ಪತ್ತೆ ಐತ ಸಿಂಗಾರ ಭೂಮಿ ಅಪ್ಪೆಗೆ ಬಾರಿ ಸಡಗಾರ ಮೈದಿಂಜಿ ಪೊರ್ಲದ ಪಟ್ಟೆ ಪತ್ತೆ ಐತ ಸಿಂಗಾರ ಬೇಸ ಪೇಂಗೆಡ ಪೈತು ಬರೆಲೊಂದು ಬಸದಾಂತಿ ನಾಲಿಗೆ ಜೌವದೌತನ ಬತ್ತಂಡಿರ್ಕೊಂದು ಬೇಸ ಪೇಂಗೆಡ ಪೈತು ಬರೆಲೊಂದು ಬಸದಾಂತಿ ನಾಲಿಗೆ ಜೌವನೌದಿಗೆ ಬತ್ತಂಡಿರ್ಕೊಂದು ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಪಾನದರ ಸುನ ಬಾರಿ ದಿಬ್ಬಾಣ ಬತ್ತುಂಡೆ ಗೌಜಿಡು ಮಲ್ಲ ಮಿನದನ ಬೆರೆದ ಬಲ್ಮಾಣ ಕುರ್ಚಿ ಮೇರುವೆ ತೋರಣ ಕಟ್ಟದಿರು ಆಮೇಗಲು ಕೊಡು ಕೋಡಿ ಕೋಡಿಡ ತಿಡುಂಬು ಕೊತ್ತದಿರು ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಡೆನ್ನ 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 ಡೆನ್ನಾನ ಒಂಜಿ ಜಪ್ಪಾಳೆ ಕೊರ್ಲೆ ಬಂದು ಲೈಕೋಸ್ಕರ ಇಂಚಿತನ ಪುರ ಸಾಹಿತ್ಯ ನಮ್ಮ ಜೋಕ್ಲೆ ಗೊತ್ತೆ ಕೇನೋಡು ತುಳು ಸಂಸ್ಕೃತಿ ತುಳು ಆರಾಧನೆ ಒರಿಯೋಡು ನಾಂಡ ನಮ್ಮ ಇಂಚಿತನ ಸಾಹಿತ್ಯಲೇನು ಅಂತ ಪರಿಚಯ ಮಾಡ್ತು ನೋಡು ಆಯ್ತಾ ವಿಷಯ ಎಲ್ಲ ನಮ್ಮ ಜೋಕ್ಲೆಗೆ ಅಂತ ಗೊತ್ತಾವಡು ಬಜಿ ಮಾರ್ಕ್ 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 ನನ್ನತ ಜೋಕ್ಲೆ ಗೀತು ನೋಡು ಮಾರ್ಕ್ ಅಂತ ಕಮ್ಮಿ ಆಂಡಲ ತೊಂದರೆಜ್ಜಿ ಬಾಲೆ ರಿಮಾರ್ಕ್ ಬರನ್ ಲೆಕ್ಕ ನಿನ್ನ ಜೀವನ ನೊಂಜಿ ಪೊರ್ಲುಡೆ ತೂವಣ್ಲ ಆತೇಯ ಐಕೆ ಮೂಜಿ ಎಮ್ಮಡ್ದು ದೂರದಿಲೆ ನಾಲ್ ಎಫ್ ಸೇರ್ಸಾಲೆ ಬಂಡೇರು ಫಾಲೋ ದ ಮಾಸ್ಟರ್ ಹಿರಿಯಕ್ಲು ಬಂಡೇನಂತ ಕೇಳಲ್ಲ ಫೇಸ್ ದ ಡೆವಿಲ್ ಕಷ್ಟನ ಎದುರಿಸವನ ತಾಕತ್ತು ಬರಡು ಫೈಟ್ ಟು ದ ಎಂಡ್ ಜೀವನದ ಕಡೆ ಮುಟ್ಟ ಹೋರಾಟ ಮಲ್ಪುಲ ಫಿನಿಶ್ ದ ಗೇಮ್ ಬಕ ನಿನ್ನ ಜೀವನನ್ನು ಫಿನಿಶ್ ಮಲ್ಪು ಐಕೋಸ್ಕರ ಇನಿ ವರಿಯನ ನರಮಾಣ್ಯನ ಜೀವನೋಡು ಪುಟ್ಟು ನಡೆದು ಸೈಪು ನಾಡೆ ಮುಟ್ಟ ಸಂಗೀತಗ ಆತು ಬಿಲ್ಲೆ ಡಿಪ್ರೆಷನ್ ಕಾಯಿಲೆ ಬತ್ತನಂಚಿನ ಪೇಷಂಟ್ ನಕ್ಲಿಗೆ ಡಾಕ್ಟರ್ ಮಾತ್ರೆ ಬರೆದು ಕುರಿತು ಪಣ್ಪುಣೆಂಚಿನ ಬಂಡ ದಿನಕ್ಕೆ ಅರ್ಧ ಗಂಟೆ ಎಡ್ಡೆ ಸಂಗೀತ ಗೆಲ್ಲಿ ಆಯ್ಕೆ ಬೇಜಾರನಗ ಬಂಗಮಣ್ಣಗ ಸಯ್ಯರೆ ಬೋಪಣೆತ್ತು ಒಂಜಿ ಚೂರು ಆ ಜೋಕಲ್ನ ಮನಸ್ಸು ಗಟ್ಟಿ ಮಲ್ತದು ಎಡ್ಡೆ ಒಂಜಿ ಸಂಗೀತದ ಮೂಲಕ ಆ ಜೀವ ಬದುಕಾವಣಂಚಿನ ಪ್ರಯತ್ನ ನಮ್ಮ ಮಾತೆರ್ಲ ಮಲ್ಪೋಡು ಬಜಿ ಮಾರ್ಕದ ಬಿರವಡೆ ಪೋಂಡ ವಹಿವಾಟ ಬಕವಂತೆ ನಮ್ಮ ಇಲ್ಲಲ್ಲ ಅರ್ಧ ಸಮಸ್ಯೆ ಬರೆಯರೆ ಕಾರಣದಾದ ಅಂದ್ಕೊಂಡ ಯಾವ ಮನೆಯಲ್ಲಿ ಗಂಡ ತಾಳಬೇಕು ಹೆಂಡತಿ ತಾಳಬೇಕು ಎಲ್ಲರೂ ತಾಳಬೇಕು ಮಕ್ಕಳು ತಾಳಬೇಕಾದ್ರೆ ಮನೆಯಲ್ಲೊಂದು ತಾಳಬೇಕು ಭಜನೆ ದೂರ ಆಯ್ನನೇ ನಮ್ಮ ಇಲ್ಲದ ಸಮಸ್ಯೆಗೆ ಕಾರಣ ಬೊಲ್ಪುಗು ಬಯ್ಯಡು ಅಟ್ಲೀಸ್ಟ್ ಆ ತಾಳನೊಂಜಿ 2 ಸರ್ತಿ ಬೊಟ್ಟು ದಾಂಡ್ಲ ನಮ್ಮ ಇಲ್ಲಲ್ಲ ದೇವರನ್ನ ಸ್ಟ್ಯಾಂಡ್ದಾಗ ಆಯ್ತಾಡೆ ದೀವು ದಾಯೆಂದು ಬಂಡ ನಮಗೆರಪ್ಪ ಈ ಕ್ಷೇತ್ರಕ್ಕೆ ಬರ್ತದ ಪರಕೆ ಬಂಡ ಎಂಕ್ಲೆಗೆ ನೆಮ್ಮದಿ ದಿಕ್ಕುಜ ದೇವಸ್ಥಾನಕ್ಕೆ ಬೋದು ಪರಕೆ ಬಂಡದ ಸೇವೆ ಮಲ್ಪಾಂಡ ನಂಗೆ ನೆಮ್ಮದಿ ದಿಕ್ಕುಜ ತಿಗೊಂಡು ಅಂಡ ಇಲ್ಲಲ್ಲ ಪಿರ ಸಮಸ್ಯೆ ಬತ್ತಂಡ ಪಿರ ಅಡೆಗೆ ಬೋದು ದಯೆ ಲೊಕೇಶನ್ ಕಡ ಪುಟ್ಟ ನಡೆದಕ್ಕೆ ಮ್ಯಾಪಲ್ಲಿ ತಂದು ಬರ್ಬೋದು
ಇಲ್ಲಡಿದ ದೇವರಿಗೆ ಲೊಕೇಶನ್ ಕಡಪುಡ್ನಂಚಿನ ಏಕೈಕ ವ್ಯವಸ್ಥೆ ಉಂಟುಂದಾಂಡ ಐಕ್ಯ ಭಜನೆ ಎಂದು ಕುದಾರ ದುಪುರ ಸಂಸ್ಕಾರ ಬರ್ಪುಣ್ ಐಕ್ಯ ಭಜನೆ ಆ ರಡ್ಡೆನ ಸೇರ್ಸಾವಣ ತಾಳನ್ನು ಬಿಡ್ದು ನಾಳೆನ ಕೆರ್ಪುಣ ಪಬ್ಜಿ ಗೇಮ್ ದಯಮಲ್ತದ ಜೋಕಲ್ಡ ಕೊರೊಡ್ಚಿ ಐಕ್ಯ ಪ್ರತಿ ಇಲ್ಲೊಂಜಿ ಬೊಲ್ಪುಗು ಬಯ್ಯಾಡೊಂಜಿ ತಾಳದ ಶಬ್ದ ಅಣ್ಣ ಬರು ಇಡೀ ನಿಖಿಲ್ ಎತ್ತಿನ ಏರೇನು ಬಂಡ ವಿಠಲ್ ನಾಯಕೇರೇನು ಈ ತಂಡಗೂ ನಾಯಕಿಯರು ವಿಠಲ್ ನಾಯಕಿಯರ ಈ ತಂಡದ ನಾಯಕಿಯರು ಬಂಡ ವಿನಾಯಕರು ಈ ಯೂಟ್ಯೂಬ್ ಸಾವಿರ ಲಕ್ಷಗಟ್ಟಲೆ ಫಾಲೋವರ್ಸ್ ಇತ್ತಿನಲ್ಲ ಈ ಟ್ಯೂಬ್ ಸರಿ ದೀಪುಣಿ ನಮ್ಮ ಉಸ್ತುವಾರಿ ದೇವೇರತ್ತ ದೈವಲತ್ತ ಐಕ್ ದೇವರಡ ಕೆಲಸ ಇಂಚಿನ ಕೇಳಣೆ ಎಂದೇ ಗೊತ್ತಾಗ ಒರಿಬೋದು ಕೇಂಡೆಗೆ ದೇವರ ನೆಕ್ಸ್ಟ್ ಒಂಜಿ ಜನ್ಮ ಉಂಡುಂದಾಂಡ ಮಾತೆರ್ಲ ಎಂಕ ಕಾಸು ಕೊರಡು ಎನಡ ಇರ್ಲ ಕಾಸು ಕೇಂದ್ರವಲ್ಲಿ ದೇವರು ತತಾಸ್ತು ಬಂಡಿ ನೆಕ್ಸ್ಟ್ ಜನ್ಮಡ ಪುಟ್ಟನಗಣಿ ನಟುನಕಲ್ನ ಕಾಲನಿ ಇಡಲಿ ಕೆ ಆಡೆ ಕಲೆಕ್ಷನ್ಗೆ ಇರ್ಲ ಹೋಗಿ ಬೊಕೋರಿ ದೇವರಡ ಕೇಂಡೆ ದೇವರೇ ನಾನೊಂಜಿ ಜನ್ಮ ಉಂಡುಂದಾಂಡ ಅಕಲ್ನಕಲ್ನ ಬೇಲೆ ಅಕಲಕಲೆ ಮಲ್ಪಡು ಎಂಕ ದುಡ್ಡು ಮಾತ್ರ ದಿಕ್ಕೋಡು ತತಾಸ್ತು ಬಂದಿರ ದೇವಿ ನೆಕ್ಸ್ಟ್ ಜನ್ಮಡ ಸುಲಭ ಶೌಚಾಲಯ ಕಾಸ್ತೆ ತೊಂಡಿ ಅಕಲ್ನಕಲ್ನ ಬೇಲೆ ಮಲ್ತ ನೀರು ಬಾಡ್ದು ಬರ್ಬೇರೆ ₹5 ಯಾಕೆ ದೇವರಡ ಈತೆಗೆ ನೋಡಿಗೆ ಓ ಶ್ರೀಮಂತ ರಾಜಗುಳಿಗ ಈ ಅಂಕು ಓವು ಕೊರ್ತು ಜನ ಆಯ್ತ ಬಗ್ಗೆ ಮಂಡೆ ಬೆಚ್ಚ ಮಲ್ಪ ಅಂದ ಲೆಕ್ಕ ಮಲ್ಪು ಈ ಅಂಕು ಓವು ಕೊರ್ತನ ಆಯ್ತ ಬಗ್ಗೆ ಅಹಂಕಾರ ಬರದ ಲೆಕ್ಕ ಮಲ್ಪ ಈತ ಮಲ್ತಾಂಡ ಯಾವ ಕೊರಂದನೆತ್ತ ಬಗ್ಗೆ ಮಂಡೆ ಬೆಚ್ಚಲ ಕೊರ್ತನೆತ್ತ ಬಗ್ಗೆ ಅಹಂಕಾರ ಬತ್ತನ ಮಾತ್ರ ನಮ್ಮ ಜೀವನಕ್ಕೂ ತೊಂದರೆ ಆಗ ಐಕೋಸ್ಕರ ಈ ಸಂಸ್ಕೃತಿನ ನಮ್ಮ ಜೋಕ್ಲಿಗೆ ಗೊತ್ತಾವು ಐಕಿ ಇಲ್ಲಲ್ಲ ಭಜನೆ ಆಡು ವಿಠಲ್ ನಾಯಕರನ್ನು ಮಲ್ಲ ಜನ ಮಲ್ಪೊಡ್ಚಿ ನಮ್ಮ ತಂಡಕ್ಕೂ ವಿನಾಯಕರ ನಾಯಕರು ಯಾರು ಮಲ್ಪ ಒಂದುಲ್ಲೇರು ನಮ್ಮ ಮಲ್ತೊಂದುಲ್ಲ ವಿಠಲ್ ನಾಯಕರನ್ನು ಮರತು ಬಿಡ್ಲೆ ಬಂಡ ಓಂ ಶಾಂತಿ ಪಾಡೊಡ್ಚಿ ಅದ್ ಪಾಡ್ದಿ ಐಕ ಬಣ್ಣ 2 ವರ್ಷ ದುಂಬು ಮೇ 18ಮ ತಾರೀಕು ದಾನಿ ವಿಠಲ್ ದಾಸ್ ಪಣ್ಪುಣಾರು ಜೀವ ಉಡಿಯ ಎನ್ನ ಫೋಟೋ ಪಾಡ್ದು ಪಾಡಿ ಗೀತ ಸಾಹಿತ್ಯ ಖ್ಯಾತಿಯ ವಿಠಲ್ ನಾಯಕ್ ಇನ್ನಿಲ್ಲ ಓಂ ಶಾಂತಿ ಪೊರ್ಲೂಡೆಗುಳ್ಳ ಒಂದು ಲ್ಯಾನ್ ಇಲ್ಲ ಎಂಕೆ ಫೋನ್ ಈರು ಪೋಯಾರಿಗೆ ಪಂಡ ಸಿಮ್ಮದ ವ್ಯಾಲಿಡಿಟಿ ಉಂಡತ್ತ ಅವು ಪೂರ್ಣಗೊಂಡನಾಗ 4-5 ಅಡಿಟ್ಟು ದೀಪೇರು ನಮ್ಮ ಮನಸ್ಸು ಹೊರ ಒತ್ತದು ಕಡಪುಡ್ನಾಗಲ್ಲ ನಮ್ಮ ಜಾಗ್ರತೆ ಮಲ್ತು ಐಕೋಸ್ಕರ ಓಂ ಶಾಂತಿ ಅವಾಗ ಕೊರೋನಾ ಟಾಪ್ ಹಿಡಿತು ಕೊಣಕ ಬಂಡ ಗಂಧದ ಮಲೆ ಕೊಣೆರೆ ಅಂಗಡಿ ಬೊಳ್ದು ಗುಂಟು ಕೊಣೆರೆ ಅಂಗಡಿ ಮಲ್ಲಿಗೆ ಪೂ ಕೊಣೆರೆ ಅಂಗಡಿ ಊದುಬತ್ತಿ ಕೊಣೆರೆ ಅಂಗಡಿ ಯಾನ ಸಹಿತನೆ 3 ಗಂಟೆ 12 ಗಂಟೆ ಬಂದ ಆತ ಅಂಚಿನ ಒಂಜಿ ಆಪತ್ಕಾಲೋಡೆ ಅನ್ನ ಸೈವೇನ ಎಂಕ್ಲ ಸುರು ಸೈನಗೆ ಪಲ ಅಂಚಿನ ಸೈಯರ ಬಲ್ಲಿ ಅದಕ್ಕೋಸ್ಕರ ಪಣ್ಣ ಪಾತೆರ ಅಂದಾತ ಅಂತೂ ಓಡ್ನ ಮಚ್ಚು ಅಪ್ಲೈ ಮಲ್ಪೋಡ್ನ ಅಪ್ಲೈ ಮಲ್ತಜಿಂದಾಂಡ ಪ್ರಯೋಜನ ಐಕೆ ನನತ ಜೋಕ್ಲೆಗೆ ಒಂಚೂರು ಕಂಡಾಬಟ್ಟೆ ಫೇಸ್ಬುಕ್ ಕೊಡುದಿಲ್ಲಾರ್ದಾಂಡ ಕಣ್ಣುಲ ಮೆದುಳುಲ ಇದು ಪೂರ ಒಂತೆ ಜಾಗ್ರತೆ ಮಲ್ತೊಂಡ್ಲಿ ಐತ ಬದಲಿಗೆ ಪೇತೆ ಗಾರ್ಡನಿಂಗ ಎಡ್ಡೆಡ್ಡೆ ಕಲೆನ ಮಾರ್ಕ್ ನಮ್ಮ ಮಾರ್ಕ್ಡ್ ಬತ್ತನತ್ತಲ ಹತ್ತು ಎಂಕ 10ನೇ ಕ್ಲಾಸ್ ಪ್ರಿಪರೇಟರಿ ಪರೀಕ್ಷೆ ಗಣಿತ 104 ಆ ಮಾಸ್ಟರ್ಗೆ ಅಪಗಣೆ ಗೊತ್ತು ಬೇ 4 ಜನ 21 ಕಾರ್ಯಕ್ರಮ ಅಲ್ಪವೇನು ಆರು 30 ಕೊರ್ತುಂಡ ನಾಟಕದ ಟೀಮ್ ಅಲ್ತದ್ವೆ ಅದನ್ನ ಭೋಜರಾಜನ್ ಆರು 4 ಕೊರಿಯರು 4 ಜನ 21 ಇವತ್ತೆ ಯಾಂಕ್ ಮಾರ್ಕಡಿ ಯಾನಿಜ್ಜಿ ದಯಬಂಡ ಇಂಕ ಗಣಿತ ಆಪುಜಿ ನಿಕ್ಲಾ ಆಪುಜಿ ದಯಬಂಡ ಐಟು ಪಣ್ಪುಣ್ಯ ಕಂಡು ಇಡಿ ಅಂದ ತತುಲೆ ಕಂಡು ಇಡಿ ಒಂದು ಬಸ್ಸು ಪೊಳಲಿಯಿಂದ ಪಚ್ಚನಾಡಿಗೆ ಬರಲಿಕ್ಕೆ 3/4 ಗಂಟೆ ಬೇಕಾದ್ರೆ ಪಚ್ಚನಾಡಿಯಿಂದ ಕುಲಶೇಖರಕ್ಕೆ ಹೋಗ್ಲಿಕ್ಕೆ ಎಷ್ಟೊತ್ತು ಬೇಕು ಕುಡುಪುಡು ಪಂಚರ ಅಂಡದಾಯ್ತ ಅನ್ಬಿಡಿ
ಒಂದು ಸಮಸ್ಯೆ ಜೋಕ್ಲಗೆ ಜೀವನ ಎದುರು ಸವಣೆಂಚ ಅಂದ್ ಗೊತ್ತಿ 10 ಲಕ್ಷ ಫೀಸ್ ಕಟ್ಟದ ಆತಂಡು ವರ್ಷ ಕೊಂಜೊಂಜಿ ಲಕ್ಷದ ಲೆಕ್ಕ 10ನೇ ಕ್ಲಾಸ್ ಬಾಲದ ಕೈತಡೆ ನಾಯಿ ಬತ್ತಂಡ ಅಪ್ಪೆನ್ ಲೆಪ್ಪು ಮಾಮ್ ಡಾಗಿ ಮಾಮ್ ಡಾಗಿ ಮಾಮ್ ಡಾಗಿ ಅವೇ ನಮ್ಮ ಹಳ್ಳಿದ ಅಂಗನವಾಡಿದ ಬಾಳೆ ತಕ್ಕ ಬೊಗ್ಗಿ ಬಂದು ಜೀವನ ಶಿಕ್ಷಣ ಬೋರ್ಡ್ ಬಂದುಲೆ ಬದುಕುನ ಶಿಕ್ಷಣ ಬೋರ್ಡು ನನ್ನತ್ತ ಜೋಕಲು ಬದುಕದ ದಿಕ್ಕಾಡಿ ಯಾವ ಮಾರ್ಕದ ವಿಷಯ ಬುಡ್ಕ ಐಕೋಸ್ಕರ ಇಲ್ಲಲ್ಲ ಭಜನೆ ಅವಡು ಬಂದುಲೆ ಐಕೋರ ಇನಿ ಈ ಒಂಜಿ ನೂದನೆ ಕೋಲ 10 ವರ್ಷಡು 100ನೇ ಕೋಲ ಬೊಲ್ಪುಗೊಂಜಿ ಭಜನೆ ಆತ ಅಂಡ ಭಜನೆಗೆ ದೇವೇರಿಯರು ಪಂಡ ವಿಠ್ಠಲೇ ಪಂಡರಾಪುರ ಸೊಂಟೋಡು ಕೈದೀದು ಒಂತನ ಚಿತ್ರ ನಿಖಿಲ್ ತೂವಾರು ವಾ ಇಲ್ಲಲ್ಲ ಭಜನೆ ಆಪುಂಡ ಆ ಇಲ್ಲದ ಉಸ್ತುವಾರಿ ನೀ ಅನ್ ತೂವಣ್ಬೆ ಐಕೆ ಇಲ್ಲದ ಬಂಗೋಗ ಲೊಕೇಶನ್ ಕಡಪುಡ್ನ ಭಜನೆ ಅವಳು ಇತ್ತೆ ಅವರ ಮಾತೆರ್ಲ ಎಂಕ್ಲೊಂಜಿ ಪಂಡರಾಪುರತ್ತ ವಿಠ್ಠಲನ ಭಜನೆ ಬಣ್ಣಗ ನಿಕ್ಲೊಂಜಿ ತಾಳ ಪಾಡು ಕೆಲವದಕ್ಲೆ ಭಜನೆಗೆ ತಾಳ ಪಾಡು ಜೀ ಡಿಜೆ ಪಾಡ್ದು ಒಂಜಿ ಸೆಕೆಂಡ್ ಅನ್ನಕ ಏನು ಕೆಲವು ಡಾಕ್ಟರ್ನಗಳ್ದ ಪಂಡೆ ಅವರ ಐಸಿಯುಡು ಪಾಡ್ದು ತುಳಿ ಅರ್ಧಕರ್ಧ ಲಕ್ಕದ ಬಳಿಪು ಅಲ್ಲಿ ಅಂಚನೆ ಭಜನೆಲ್ಲ ಬೋಡು ಡಿಜೆ ಇಪ್ಪಡ ಡಿಜೆ ಇಪ್ಪಡ ಐಕೆ ಹೊರ ಆ ವಿಠ್ಠಲನ ಲೆಪ್ಪೊಡತ್ತ हे हो विठ्ठले भक्त जन वत्सले ये ही वो विठ्ठले भक्त जन वत्सले भक्त जन वत्सले ಗಟ್ಟಿ ಹೊಡಿ ಏನಾಗುದಿಲ್ಲ ಕರುಣಾ ಕಲ್ಹೋಳೆ ಕರುಣಾ ಕಲ್ಹೋಳೆ ಪಾಂಡುರಂಗೆ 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 ಭಕ್ತ ಜನ ವತ್ಸಲೆ ಭಕ್ತ ಜನ ವತ್ಸಲೆ ಹೇ ಹಿ ಓ भक्त जन वत्सले भक्त जन वत्सले सजल जलद घन पीतांबर परिधान विठला पंढरीनाथा सजल जलद घन पीतांबर परिधान ये उतरणे ये उतरणे केशिराज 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 भक्त जन वत्सले भक्त जन वत्सले हे ओ विठ्ठले भक्त जन वत्सले भक्त जन वत्सले नमामि तू विश्वाची जननी जननी विश्वाची नमामणे तू नमामणे तू विश्वाची जननी शिराप्ती निवासिनी जगदंबे शिराप्ती निवासिनी जगदंबे भक्त जन वत्सले भक्त जन वत्सले हे हि वो विठ्ठले भक्त जन वत्सले
ವತ್ಸಲೆ ಭಕ್ತ ಜನ ವತ್ಸಲೆ ಅದಕ್ಕೋಸ್ಕರ ಭಜನೆ ಆವೋದು ಇದು ಪೂರ ಸಂಸ್ಕಾರದ ವಿಷಯ. ಪಕ್ಕಡೆ ನುಮಲ್ಪರ ಆಪು ಒಂತೆ ಪ್ರಯತ್ನ ಬೋಡ್ನ ಸುಲಭಡ ಆವಡು ಬಂಡ ಆಪುಜಿ ಅಂಚ ಅದು ಕೇವಲ ಮಾರ್ಕೆಟ್ ನಿಕ್ಲ ಜೋಕ್ಲೆನ ಅಳತೆ ಮಲ್ ಪೊಡ್ಚಿ ನಿಕಲ ಇಜ್ಜಾನ ಪಗ ಇಲ್ಲಳೆ ಬತ್ತು ನಾವು ಬಿನ್ನೆರೆ ಗೊಂಜಿ ಮರ್ಯಾದಿಡು ಕುಲ್ಲಾದ ಬಾಜೆಲು ಕೊರ್ಪುಣಂಚಿನ ಸಾಮರ್ಥ್ಯ ನಿಕ್ಲ ಇಲ್ಲ ಉಂಡ ಜೋಕ್ಲೆಗಿ ಒಂಜಿ ಪೊಣ್ಣು ಬಾಲ ಇತ್ತಿನ ನಡ ನನೊಂಜಿ ಇಲ್ಲಡೆ ಮದ್ಮೆ ಆದ ಪೋಯಿ ನಡೆದವಕ್ಕ ಎಡ್ಡೆ ರೀತಿಡು ಅವಳು ಬದುಕುನಂಚಿನ ಶಿಕ್ಷಣ ಎಡ್ಡೆ ಗೃಹಿಣಿ ಆಪುನಂಚಿನ ಶಿಕ್ಷಣ ನಮ್ಮ ಅಪ್ಪಮ್ಮೆ ಕೊರುಡಾಯನಂಚಿನ ಕೆಲಸ. ಅದಕ್ಕೋಸ್ಕರ ಇದು ಪೂರ ಸಂಸ್ಕಾರದ ವಿಷಯ ಬಂದುಲೆ ಬಾರಿ ಖುಷಿ ಅಂಡಿನ ಗುರುಕುಲು ಧರ್ಮದರ್ಶಿಲು ಕರಿವರ್ಸಲ ಎತ್ತಿತ್ತೇರು ಈ ವರ್ಷಲ ಎತ್ತದಾರ ನಿಕ್ಲು ಮಾತೆರ್ಲ ಕುಲ್ಲುದಾರ ಬೊಕ್ಕ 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 ಬೊಕ್ಕಲ್ಲಿ ಎತ್ತೊಂದುಳ್ಳೇರು ಬಂಡ ಕಾರ್ಯಕ್ರಮ ಎಡ್ಡೆ ಆಪುಣಂದೇ ಅರ್ಥ ಅತ್ತು ಯಾನು ಒಂಜಿದು ಒಡ್ಡು ಒಂಜಿ ಪದ್ಯ ಬಂಡೆ ಪೀರವರವಣ್ ಪಯರ್ ಪೀರವರವಂಡೆ ಬೊಕ್ಕವರವಣ್ ಪಯರ್ 10 ಸರ್ತಿ ಪಂಡದು ಕೇಂಡೆ ಅಣ್ಣ ಎನ್ನ ಪದ್ಯ ಆತು ಖುಷಿ ಆಪುಂಡ ಖುಷಿಗೆ ಮಣ್ಣು ಮಾಡಾಡು ಸರಿ ಬಣ್ಣೆಟ್ಟ ಬುಡು ಪೂಜಾ ಅಂಡಿ ಅಂಚೆ ಅನ್ನ ಕರಿ ಸರ್ತಿದ ಸರಿ ಆತಿಜ ಅದು ಅಣ್ಣ ಗೊತ್ತಿಜ್ಜಿಲ್ಲ ನಿಖಿಲ ಬಾರಿ ನಿಖಿಲಂಚಿನ ಪ್ರೇಕ್ಷಕರನ್ನು ಪಡೆ ಹೊಡುಂದಾಂಡ ಎಂಕಲಂಚಿನ ಕಲಾವಿದರು ಪುಣ್ಯ ಮಲ್ತಿಪ್ಪು ಅವಳ ತುಳುನಾಡದ ಮೇರು ಕಲಾವಿದೆ ಭೋಜನ್ನೇ ಬತ್ತದು ಕುಲ್ಲುದು ಎಂಕಲ್ನ ಕಾರ್ಯಕ್ರಮನ ಕೇಳೊಂದುಲ್ಲೇರಲ್ಲ ನಿಜವಾದ ಕಲಾಕ್ಷೇತ್ರಡು 6 ಪರ್ವತ ಎಂಕಲು ಪ್ರಪಾತ 6 ಸಿಂಧು ಎಂಕಲೊಂಜಿ ಬಿಂದು ಶ್ರೀಮಂತ ರಾಜ ಗುಳಿಗ ಕ್ಷೇತ್ರ ನಮ್ಮ ಒಂದು ಅಂಚಾದು ಭಾರಿ ಅಡ್ಡೆ ಆತ ಪಕ್ಕೊಂಜಿ ಬಂಗಾರಿಗೆ ತುಂಡು ಮೇರೆ ಬಂಗಾರಿಗೆ ತಿಂಗಳಗೊರ ಬಂಗಾರ ಮಲ್ಪ ಹೊಡ್ಬಿಡಿದ್ದೀಗ ಈಜಿನ ರೇಟ್ ಗೊತ್ತಾ ಪೂಜಿ ಏತುಂಡು ಬಂಗಾರಿಗೆ ಅಜ್ಪತ್ರಡ್ಡುಗ ಅಡೆ ಮುಟ್ಟ ಎತ್ತಂಡ ಎಂಕಲ್ನ ಮಟ್ಟಿಗೆ ಎಂಕ್ಲೆಗೆ ಮುಲ್ಪದ ನೂಲೇ ಬಂಗಾರ ಆರೊಂಜಿ ಧರ್ಮದರ್ಶಿಲು ಒಂಜಿ ನೂಲು ಕಟ್ಟದ ಗೊರಿ ಅಂಡ ಐಡುದು ಮಲ್ಲ ಬಂಗಾರ ಇಜ್ಜೆಂಕ್ಲೆ ಅಂಚ ಅದು ಬಂಗಾರದ ರೇಟ್ ಗೊತ್ತಿಜ್ಜಿ ಅಜಿಪ್ಪತ್ತರಡ್ಡು ಸಾರ ಎತ್ತನ್ಲ ಬಂಗಾರಿಗೆ ಕಮ್ಮೆನ ಉಂಡ ಮೂಸುತ್ತು ಇಂದ ಬಂಗಾರಿಗೆ ಕಮ್ಮೆನ ಎರಡ ಪಣ್ಪುಣಗೆ ಎಂದರ ಕೋಡೆ ಒಂಜಿ ನಲಿನಿ ನೆಕ್ಲೆಸ್ ಪಾಡ್ದು ಬತ್ತಿತ್ತಲ್ಲಿಯ ವಾ ಕಮ್ಮೆಣ ಒಕ ಇತ್ತೆ ಇತ್ತೆ ಡೂಪ್ಲಿಕೇಟ್ ಒರಿಜಿನಲ್ ಒಂದೇ ಗೊತ್ತಾಪ ಮದ್ಮೆಗೆ ಪಾಡೊಂದು ಬತ್ತನ ಪೂರ ಒರಿಜಿನಲ್ ಒಂದು ಗೊತ್ತಾಪ ಅಡ ಬುದ್ಧಿವಂತಿಕೆ ಬೋಡು ಮದ್ಮೆಗೆ ಒರಿಜಿನಲೇ ಪಾಡೊಂದು ಪಂಡ ಮುರಣಂಜಿ ಅಜ್ಜಿ ಬಸಡ್ದು ಜತ ನಡತೊಂದು ಪೋಂದುಲ್ಲೆ 2 ಜನ ಬೈಕ್ ಬರ್ತದೆ ಚೈನ್ ಒಯ್ತಿ ಕೊಣ ಕೊಣ ಅವು ಸಂತೆ ದಾಂಡಿ ತಿರ್ಗದ ನಿಜವಾದ ಬಂಗಾರದ ಆ ರಾಜ್ಯ ಏನೇಟ ನಮ್ಮ ಲೆಕ್ಕ ಕಲ್ತನಾರಂಡದಾನೆ ಹೇಳ್ತಿದ್ವಿ ಹೆಲ್ಪ್ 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 ಮಾಡ್ತೀವಿ ಆಯ್ತು ಹೆಲ್ಪ್ ಮಾಡ್ತು ಮಾರ್ದ ಹಾಕೊಂಡವ್ ಪವನ್ಗೆ ಅಜಿಪ ಸಾರಾಂಡಲ್ಲ ಬಂಗಾರ ಕಮ್ಮೆನಜಿ ಬೊಲ್ಪುಗು ಬಿಟ್ಟದು ಬಯ್ಯಾಡ ಸೈಪುಣ ಪೂಕಾಂಡಲ್ಲ ಕಮ್ಮೆನ ತುಕ ಈ ಒಂಜಿ ವಿಷಯಕ್ಕೆ ಪೊಂಜನಕಳು ಚಪ್ಪಾಳೆ ತಟ್ಟಾಡಿಗೆ ಆಕಳೆಗೆ ಅಳಕ್ಕ ಗರ್ವ ಬತ್ತನ ಕೆರಿಯೇ ಕೆರಿಯೇ ಎಂಬಿಯೇ ಬಂಗಾರ ಬೋಡಿ ಬಂಗಾರ ಬೋಡು ಬಂಗಾರ ಬೋಡು ದಯ ಬಂಗಾರ ಮಲ್ಪನಾಗ ಪ್ರತಿಯೊಂಜಿ ಇಲ್ಲದಕ್ಕಲ್ಲ ಪಣ್ಪಣೆ ಆಪತ್ಕಾಲಾಗಿ ಪಾಡು ಆಪತ್ಕಾಲಾಗ ಬೋಡ ಆಪತ್ಕಾಲಕ್ಕೆ ಬಂಡ ಕಂಡನಿ ಬುಡಿದು 2 ಆಸ್ಪತ್ರೆ ಹಿಡಿತೇರಂಡ ಡಿಸ್ಚಾರ್ಜ್ ಮಲ್ಪನಾಗ ಕಾಸು ಇಜ್ಜಿಂಡ ಐನ್ ಸೊಸೈಟಿ ಹಿಡಿದು ಆ ಕಾಸನ್ನು ಪಸಂಬೋದು ಡಿಸ್ಚಾರ್ಜ್ ಮಲ್ತದು ಇಲ್ಲಡೆ ಬತ್ತದು ಜೆತ್ತದಿ ಪುಣಗ ಪ್ರತಿ ಪೊರ್ತುದ ಮಾತ್ರೆ ಕೊರ್ನಗಲ್ಲ ಬಂಗಾರ ಪೂರ ಬ್ಯಾಂಕ್ ಬಂಗಾರ ಪೂರ ಬ್ಯಾಂಕ್ ಜನ್ಮಗೂ ಸರ ಬುಜ ಪಿರ ಜೋರ ಪಿರ ಕೆಬಿತ್ತೆಂದು ಪಿರ ಡಿಸ್ಚಾರ್ಜ್ ಮಾಡ್ತಂದ ಕೆಬಿಟ್ಟು ತುಳಸಿದ ಕಡ್ಡಿ ಮಾತ್ರೆ
ಈ ವ್ಯವಸ್ಥೆ ಬನ್ನೆಟ್ಟ ನರಮಣಿ ಬದುಕಿಯರ ಬಂಗಾರ ಪೂರ ಬ್ಯಾಂಕ್ ಒಂದು ಆಪತ್ಕಾಲದ ಬಂಗಾರ ಒಂದು ಪೋಕಾಲದ ಬಂಗಾರ ಪೂರ್ತಿ ಕಮ್ಮಿ ಆವಡಾರೆ ಪೂರ್ತಿ ಕಮ್ಮಿ ಆದ ಹುಷಾರಾಯ ನಡೆದೋಕೆ ನೋಡ್ಬಿಡಿದ್ದಿ ಹುಷಾರಾಯರೆನ್ನ ಇತ ಎಂಚಲ್ಲಾರ ಅವಾಗ ನಾನ ಅನ್ಲ ಗಡ್ಡದೆ ಪುಳಿ ಇದನ್ನು ತೂಣಾಗ ಹುಷಾರಿಜ್ಜ ಲೆಕ್ಕ ತೋಜು ಹುಷಾರಾಯರತ್ತಿ ಈರೇ ಎನ್ನ ಬಂಗಾರ ಅಂಡ ಈರು ಮಲ್ಪಾಯಿನ ಬಂಗಾರ ಒಂಜಿ ಸೊಸೈಟಿ ಉಂಡು ಐನು ಪಾತಂಬಲ್ಲೆ ಬಂಡ ಕಂಡನೆಗೆ ಬಾರಿ ಖುಷಿಯ ಸಂಸಾರೋಡು ನಮ್ಮ ಓಡೆ ಮುಟ್ಟ ಮೈಪ್ಪು ಸೂಡಿದ ಕಡ್ಡಿಯಾಪ ನಮ್ಮನ್ನು ಮಾತೆರ್ಲ ಪೊಲಿಪುವೇರು ನಮ್ಮ ಏಪ ಸಂಸಾರಡು ಒಂಜಾದ ಮೈಪ್ಪು ಸೂಡಿ ಆಪ ಬೇತೆ ಏರು ನಮ್ಮ ಸಂಸಾರಕ್ಕೆ ಕೈ ಪಾಂಡ್ರ ಕಾಜವಾಡಿತಲಕ ಆಡ್ತಿದ್ದಕ್ಕೆರ ಐಕೋಸ್ಕರ ಬಣ್ಣೆ ಹೆಂಚಿನ ಭಿನ್ನಾಭಿಪ್ರಾಯ ಇತ್ತುಂಡಲ್ಲ ಐಕ ದುಂಬುದಾಕ್ಲು ಮಾಮಿ ಮರ್ಮಲೆಗೆ ನೇರ್ಪುಂಡ ನಾಯಿಗೆ ನೆರೊಂದಿ ಪುಚ್ಚೆಗೆ ನೆರೊಂದಿತ್ತು ನೀವು ಮಾಮಿ ಮರ್ಮಲೆಗೆ ನೆರ್ಪದಿದ್ದೀರಿ ಪುಚ್ಚೆಗೆ ಮಗೆ ಕೊಣತ್ತದೆ ಎಂದು ಮಣಿಪ್ಪಂದೆ ಬಿಡುತ್ತೆ ಕಣ್ಣು ಮುಚ್ಚಿದು ತಿನ್ಪುಣ ಪೂರ ಗೊತ್ತಾಪುಣಿ ಸೊಂಟ ತಿರ್ಗಾಕೊಂಡು ಎಣ್ಣೆ ಎದುರುಡೆ ಪೋಣಾಗ ಜಾಗ್ರತೆ ಆಳ್ತು ಮನೆಟ್ಟ ಹಾಕದಿ ಕೆರ್ಪೇಣಿ ನನ್ನ ಬಣ್ಣಾಗ ಮರ್ಮಲೆ ಗೊತ್ತಾಪು ಸಬ್ಜೆಕ್ಟ್ ನಮ್ಮ ಮರ್ಮಲ್ ಮಾಮಿಗೆ ನೆರ್ಪುಂಡ ನಾಯಿಗೆ ನೆರ್ಪುಣ ಇಲ್ಲು ಕಾಪೆರ ಇಪ್ಪಡೊಂದು ಉಂಪು ಬಾಡದು ಸಾಂಕಂಡ ಕೊರೆಪ್ಪು ಆತ ಬಾರಿ ಕೊರೆಪ್ಪು ಅಣ್ಣ ರಡ್ಡು ದಿನ ನುಪ್ಪು ಬಾಡ್ಜಿಂದ ಓಡೆ ಕೊರೆಪ್ಪು ಆತು ಅಂಚಾದವರಿ ಕಂಡನಿ ಪ್ರತಿದಿನ ಬಡಿದಿನ ಎದುರು ಮಾಡ್ಪಣೆಗೆ ಇನಿ ಎಡ್ಡೆ ದಿನ ಇನಿ ಎಡ್ಡೆ ದಿನ ಇನಿ ಎಡ್ಡೆ ದಿನ ಕಂಡನಿಕೆ ಬಡದಿಕೆ ಅಂಡಲ್ಲ ಎಂಜಿನ ಎಡ್ಡೆ ದಿನ ಅದು ನಾಳೆ ದಿನ ನೋಡಿದ ಪಣೊಂದುಲ್ಲ ದಯಗೆ ಅಥವಾ ಎಡ್ಡೆ ದಿನ ಅದು ಪೋಪೆ ಅಂತ ಅತ್ತ ಅಂಚ ಇನಿ ಎಡ್ಡೆ ದಿನ ಅಂಚ ಆಯರವಲ್ಲಿ ಚಿಕ್ಕ ಪುಟ್ಟ ವ್ಯವಸ್ಥೆಯಲ್ಲಿ ಇತ್ತಿನ ನಾಡ ಇನ್ನು ಸರಿ ಮಲ್ತೊಂದು ಸುಧಾರಣೆ ಮಲ್ತೊಂದು ಪೋಪುಣಂಚಿನ ಆಂಡ ಇನಿತ್ತ ಬಂದಲದ ಕಾರ್ಯಕ್ರಮ ಬಂಗಾರಗ ಕಮ್ಮೆನ ವತ್ತಲೆ ಕಾತನ ಬಂದಲೆ ಬಂಗಾರಗ ಕಮ್ಮೆನ ವತ್ತಲೆ ಐಕ ಕಾರಣ ಇಂಚಿನ ಮಂಡ ನಿಖಲಂಚಿನ ಸಜ್ಜನ ಪ್ರೇಕ್ಷಕರು ಈ ಕ್ಷೇತ್ರದ ಒಂಜಿ ಅಭಯ ಶಕ್ತಿ ಬೊಕ್ಕ ಸೌಂಡ್ ಸಿಸ್ಟಮ್ದ ಆ ನೀಲಿದ ಜನಕ್ಕೆ ನೇರ ಪ್ರಸಾರ ಮಾಡ್ತಾರ ತುಲಿ ಆರ್ನೈತೆ ಓರೆಲ್ಲ ಪ್ರಸಾರ ಎಂಕಲ್ನ ಟೋಟಲ್ ಕಾರ್ಯಕ್ರಮದ ಉದ್ದೇಶ ಬಂದುಲೆ ನಮ್ಮ ಇಲ್ಲದ ಜೋಕುಲು ಸುರುಕು ನಮ್ಮ ಕುಟುಂಬಗ ಆಸ್ತಿ ಆವಡು ನಮ್ಮ ಪುಟ್ಟನ ಊರಿಗೆ ಆಸ್ತಿ ಆವಡು ತುಳುನಾಡದ ಅಪ್ಪೆನ ಮಟ್ಟೆಲ್ಡ್ ಆಸ್ತಿ ಆದ ಬರಡು ತನ್ಮೂಲಕ ದೇಶದ ಆಸ್ತಿ ಆವಡ ತಂದೆ ಅಪ್ಪೆಮ್ಮನ ಆಸ್ತಿಯ ಪತಿಕೊಂಡು ಗಂಜಾಲ್ ಮಲ್ಪೆರೆ ಅಂದ ಕಾಪುಣಂಚಿನ ಜೋಕುಲು ನಮ್ಮ ಇಲ್ಲದ ಜೋಕುಲ ಇರಬಲ್ಲಿ ಐಕ ಕಾರಣನೇ ಪಾಪ ಭೀತಿ ದೈವ ಪ್ರೀತಿ ಸಂಘ ನೀತಿ ಪಾಪದ ಕೆಲಸ ಮಲ್ಪಂಡ ಪೋಡಿಪು ಮಗ ದೇವೇರನ ಪ್ರೀತಿಡು ನಂಬು ಪ್ರೀತಿ ಇದು ಮಲ್ಪಂದನಕ್ಲಕ್ಕೆ ದೇವೇರು ಏರೆಗಳ ತೆಗೆದಿಜೇರು ಶಬರಿ ತುಚ್ಚಿದು ಕೊರ್ನೇನು ಶ್ರೀರಾಮ ದೇವರದೇ ತೊಂದನೆ ಪ್ರೀತಿಗೋಸ್ಕರ ದೇವೇರನ ಪ್ರೀತಿಡು ನಂಬು ದೇವರನ ಬಗ್ಗೆ ಪೋಡಿಪಾದಿ ಓಡಿಸಿ ಜೋಕ್ಲೆ ಪ್ರೀತಿಡು ನಂಬೋಡು ಪಾಪ ಭೀತಿ ದೈವ ಪ್ರೀತಿ ಎಂಕಲ್ಪುರ ಒಂಜೆ ಪಣ್ಪುಣ ಸಂಘ ನೀತಿ ಇದ್ರೆ ಮಾತ್ರ ನೀನು ಮಾನವ ಜಾತಿ ಇಲ್ಲದಿದ್ರೆ ಹುಚ್ಚು ಕೋತಿ ಬಂಡಿ ಐಕೋಸ್ಕರ ಎಂಕ್ಲೆಗೆ ವರ್ಷ ಅವಕಾಶ ಮಲ್ತು ಕೊರತೇರು ಮುಲ್ಪದ ಧರ್ಮದರ್ಶಿ ನಿಖಲ್ಲ ಈತು ಪೊರತು ಕುಲ್ಲುದಾರು ಮಾತೆರೆಗಳ ಮುಲ್ಪದ ಶಕ್ತಿ ಸುಖ ಶಾಂತಿ ನೆಮ್ಮದಿ ಕೊರಡು ಆಯ್ನಾತ್ ಜೋಕ್ಲೆಗೆ ಪ್ರಾಕೃತಿಕ ಫುಡ್ನು ವಾರ ಗೊರಾಂಡಲ ಪೂಂಬೆದ ಚಟ್ನಿ ಗೊರ್ಲಿ ತಿಮರದ ಚಟ್ನಿ ಗೊರ್ಲಿ ವಾರ ಗೊರಾಂಡಲ ಪ್ರಕೃತಿ ದತ್ತವಾಯಿನ ಫುಡ್ಡು ಬೊಕ ಬಜಿ ಪಿಜ್ಜಾ ಬಜಿ ಬರ್ಗರ್ ಬಜಿ ಪಾಣಿಪುರಿ ನೆಟ್ಟೆ ಅಂಡ ಮಿಜಿಲೆ ಪುರಿದ ಉಪದ್ರಾಪ ದಯಮಲ್ತದು ಜೋಕಲ್ನ ಎಲ್ಲ ಬಾಕಿದ ಎಂಚಿನ ಅಂಡ್ಲ ಸಮಸ್ಯೆ ಇಜ್ಜಿ ಲಿವರ್ಡ್ ಪ್ರಾಬ್ಲಮ್ ಬತ್ತು ನಮ್ಮ ಜೋಕ್ಲೆಗ್ರಿಂದಾಂಡ ಆಸ್ಪತ್ರೆ ಅವೇ ಬಣ್ಣೆ ಲ್ಯಾಬ್ಡ್ ಟೆಸ್ಟ್ ಆದ ಮದ್ಮೆ ನಿಗಂಟಾಪಣ ದಿನ ಬರ್ಪುಣ ಅಂದಾತ ತುಲಿ ನಿನ್ನ ಫೇಸ್ಬುಕ್ ದ ಫೋಟೋ ಹಂಚಿದೆತ್ತದಕ್ಕೆ ನಿನ್ನ ಅಮ್ಮೇರ್ನ ಆಸ್ತಿ ಹಂಚಿದೆತ್ತದಕ್ಕೆ ನಿನ್ನ ಮೆಷಿನ್ ಸರಿ ಉಂಡ ಸುರುಟು ತೂದೆಯನ ಮದ್ಮೆ ಆಪೆ ಪಣ್ಪುಣಂಚಿನ ದಿನ ಹೆಚ್ಚ ದಿನ ಬೋಬುಜಿನ ದಯಪಂಡ ಆ ನಮನೆ ಜೋಕ್ಲೆಗೆ ಜಂಕ್ ಫುಡ್ ಮಿಕ್ಸ್ ಕೆಮಿಕಲ್ ಪೂರ ಬತ್ತು ಬೂರು ಅದಕ್ಕೋಸ್ಕರ ಈ ಆಟಿ ಇದ ಒಂಜಿ ತಿಂಗಳು ಐನಾಥ ಜೋಕ್ಲೆಗೆ ಇಲ್ಲ ಪತ್ರಡ್ಡಿಯನ ಹೆಂಚಿನ ಬುರ ಹಿರಿಯಾಕ್ಲು ಪಣ್ತೇರ ಐನು ಪೂರ ಮಲ್ತದು ಇನ್ನು ಇಲ್ಲಲ್ಲ ಏತೋ ಅಜ್ಜಿಯಲ್ಲೂ ಇಜ್ಜ ಅಂದ್ರೆ ನಮ್ಮ ಆರೋಗ್ಯದ ಸಮಸ್ಯೆ ಬರೆಯರ ಅರ್ಧ ಕಾರಣ
ಇಲ್ಲ ಒಂಜಿ ಅಜ್ಜಿ ಇತ್ತನ ಡಾಕ್ಟರ್ ಇತ್ತ ಲೆಕ್ಕ ಸೀದಾ ಗುಡ್ಡೆಗೆ ಹೋದು ಒಂಜಿ ತಪ್ಪು ಆತನ ಬೇರೆ ಪತ್ತೊಂಬತ್ತದ ಗುದ್ದದು ಕಷಾಯ ಮಲ್ತ ಕೊರಂತೇರಿ ಇತ್ತೆ ಅಂಚಿನ ಅಜ್ಜಿ ಅಲ್ಲೇನ ಆಶ್ರಮ ಮಾಡ್ಬಿಡೊಂದಿಲ್ಲ ನಮ್ಮ ದಯಮಲ್ತದ ನಮ್ಮ ಎಂಚಿನ ಭಿನ್ನಾಭಿಪ್ರಾಯ ಪಡು ಜೋಕ್ಲೆಗೆ ಅಜ್ಜ ಅಜ್ಜಿನ ಪ್ರೀತಿ ಕೊರಪು ಲೆಕ್ಕ ತೂಕ ಅಜ್ಜ ಅಜ್ಜಿಗೆ ಹುಳ್ಳಿಯಲ್ಲೇನ ಪ್ರೀತಿ ಬರ್ಪು ಲೆಕ್ಕ ನಮ್ಮ ಇಲ್ಲಲ್ಲ ಇಪ್ಪುಗ ಪಣ್ಪುಣಂಚಿನ ಪ್ರಾರ್ಥನೆ ದೊಟ್ಟುಗು ಅವಕಾಶ ಕೊರ್ನಂಚಿನ ಮುಲ್ಪದ ಧರ್ಮದರ್ಶಿಲೆಗೆ ಈತ ಪ್ರೀತಿ ಕುಲ್ಲಂಚಿನ ನಿಖಲ್ನಂಚಿನ ಸಜ್ಜನ ಪ್ರೇಕ್ಷಕರಿಗೆ ಮಾತೆರೆಗಳ ಗೊಬ್ಬೊಂದಿ ಪುನರಡ್ಡು ಜೋಕ್ಲೆಗಳ ಕೃತಜ್ಞತೆ ಸಲ್ಲಿಸ ಒಂದು ತಂಡದ ಕಲಾವಿದರಾದ ತೇಜೇಶ್ ಕಲ್ಲುಗುಂಡಿ ಸುಧನ್ವ ಕೃಷ್ಣ ಸುಳ್ಯ ಮುರಳಿ ವಿಟ್ಲ ಯಾನೊಂಜಿ ಪ್ರೈಮರಿ ಶಾಲೆದ ಮಾಸ್ಟರ್ ಎಲ್ಲಿಯ ಜೋಕ್ಲೆ ಕಲ್ಪವಣ ಮಾಸ್ಟರ್ ಅಂಚಾದು ಪತ್ತಿಲ್ಲದ ಜೋಕುಲ ಎಡ್ಡಾವಡು ಸಂಸಾರ ಎಡ್ಡಾವಡು ಮಣ್ಪುಣ ದೃಷ್ಟಿಡು ಒಂಜಿ ಸಾಹಿತ್ಯ ನಂಚ ಪರಿಚಯ ಮಲ್ಪೊಳಿಂದ ಎಂಕ್ಲ ಒಂಜಿ ಎಲ್ಲಿಯ ಕಾರ್ಯಕ್ರಮ ಮಾತೆರ್ಲ ಕಾಳಿಂಗ ಸರ್ಪ ನಲಿಪಾಬೇರು ಎಂಕ್ಲ ಹಿಡ್ದ ಆಪುಜಿ ಎಂಕ್ಲೊಂಜಿ 4 ಜನ ಬತ್ತದು ಒಂಜಿ ನಕ್ಕುರು ನಲಿಪಾವಣ ಬೇಲೆ ಮಲ್ತೊಂದುಲ್ಲ ಆಂಡಲ ನಿಕ್ಲು ಪ್ರೋತ್ಸಾಹ ಕೊರ್ದು ಪೊರ್ಲುಡೆ ಎಂಕ್ಲೇನು ತೂ ಅಂದಾರ ಐಕ್ಕೋಸ್ಕರ ಸರ್ವೇರಿಗ್ಲ ಎಂಕ್ಲ ತಂಡದ ಪರವಾದ ಗೌರವಯುತ ಧನ್ಯವಾದನು ಕೊರೊಂದು ನನ್ನ ದುಂಬುದ ಕಾರ್ಯಕ್ರಮಕ್ಕೆ ನಿಕ್ಲು ಮಾತೆರ್ಲ ಸಹಕಾರ ಕೊರದು ಇನಿ ಬಯ್ಯಾಡು ಆ ಶ್ರೀಮಂತ ರಾಜಗುಳಿಗನ ಎಡ್ಡೆ ಆಶೀರ್ವಾದ ಅಭಯದೆ ತೊಂದು ಇಲ್ಲಲ್ಲ ಸುಖ ಶಾಂತಿ ನೆಮ್ಮದಿ ಡಿಪ್ಪುಳೆ ಪಣ್ಪುಣಂಚಿನ ಪ್ರಾರ್ಥನೆ ದೊಟ್ಟುಗು ಕಾರ್ಯಕ್ರಮ ಮುಗಿತನದ ಚುಕ್ಕಿದಿ ಒಂದುಲ್ಲ ಮಾತೆರೆಕ್ಲ ಸೊಲ್ಮೆ ರೀತಿಯಲ್ಲ ಪೋಯರವಲ್ಲಿ ಕಾರ್ಯಕ್ರಮ ನನ್ನಲ ಉಂಡು ಈಡವರೊಟ್ಟ ಕಾರ್ಯಕ್ರಮನ ಬಾರಿ ಪುರ್ಲುಡು ನಡಪುರ್ದು ಕೂರ್ನ ಚುತ್ತಿನ ಗೀತ ಸಾಹಿತ್ಯ ಸಂಭ್ರಮದ ಶ್ರೀಮಂತ ಹೋಟೆಲ್ ನಾಯಕ್ ಕಲ್ಲಡ್ಕ ಬಕಾರ್ನ ಇಡೀ ಕೂಟದಕ್ಲೆಗೆ ಹೇಗಲ ಇಡೀ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಪರವಾದ ಜಿಂಜಿನ ಉಡಲ್ದ ಸುಲ್ಮಿನ ಸಂದ ಒಂದಿಲ್ಲ ರೀತಿಯಲ್ಲ ಪೋಯರವಲ್ಲಿ ನನ್ನ ಕಾರ್ಯಕ್ರಮ ಶುರುವಾಗಿ ಮುಡಿತೆ ಮೊದಲ ವರ ನಿಕಲ ಜೋರಾಯಿನ ಕೈತಾಟಿದ ಒಂಜಿ ಇಡ್ಡೆ ಪುನು ಶ್ರೀಮಂತ ಹೋಟೆಲ್ ನಾಯಕ್ ಕಲ್ಲಡ್ಕ ಮೇರೆಗೆ ಅದು ಇಡೀ ತಂಡಗ ಸಂದ ಒಂದಿಲ್ಲ ಬಹುಶಃ ಈ ಸತ್ಯದ ವಿಶೇಷమైన ಚಿತ್ತಿನ ವಿನೂತನ ಪ್ರಥಮ ಪ್ರಯೋಗ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರ ನಡಪುರದು ಕೊಡ್ತೀರಿ ಬಾರಿ ಪುರ್ಲದ ಕಾರ್ಯಕ್ರಮ ಬಹುಶಃ ಪ್ರತಿ ವರಿಯಗ್ಲ ಅರ್ಥ ಆಪಿನಂಗೆ ಮಾತ ಮನಸ್ಸಿಗೆ ಮುಟ್ಟು ನಲಕ ಮಲ್ತ ಕೊರ್ನ ಚಿತ್ತಿನ ಶ್ರೀಮಂತ ವಿಠಲ್ ನಾಯಕ್ ಕಲ್ಲಡ್ಕ ಅಂಚುನ ಇಡೀ ತಂಡಗೆ ಒರುವರ ಸುಲ್ಮೇನು ಸಂದ ಒಂದಿಲ್ಲ ಬಂದುಲೆ ಕಡೆ ಕಾನಗ ಪಂಡೇರು ಎಂಕುಲು ನಕ್ಕೂರು ಗೊಬ್ಬ ನಕುಲು ಉಚ್ಚು ಗೊಬ್ಬ ಎಂಕ್ಲೆಗೆ ಆಪುಜಿ ಪಂಡ ದಾಂಡ ಆಟಿ ತಿಂಗಳು ಅಂಚನೆಗೆ ನಕ್ಕೂರುಲ ಆಟಿ ತಿಂಗಳು ಪಿರ್ಚಿದು ಮರಿಟ ಪೊನ್ನು ಕೇಂದ್ರ ಪೂಪಣಿಗೆ ಪಂಡ ಆತು ನಮಕ್ ಆಟಿ ತಿಂಗಳು ಪಂಡ ನಂಗೆ ಮೈ ಮನಸ್ಸಿಗೆ ಜಿಂಜು ನನ್ನ ಚಿತ್ತಿನ ಒಂಜಿ ತಿಂಗಳು ಅದುಂಡು ಸಂಚಿತ್ತಿನ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಕೊರ್ಲ ಚಿತ್ತಿನ ಹೋಟೆಲ್ ನಾಯಕ್ ಕಲ್ಲಡ್ಕ ಮೇರೆಗೆ ನಾನು ಇಡೀ ತಂಡಕ್ಕೆ ಕೊಡೋರ ಬಕರ ನನ್ನವರ ಸಲ್ಮೇನ ಸಂದ ಒಂದು ಬದಲು ಬೈನ ಚುತ್ತಿನ ಮಾಚರೆಲ್ಲ ಕೊಡೋರ ಬಕರ ನನ್ನ ಅರ್ಥಬೇರ್ತಿಡು ಮೋಕೆ ಹಿಡಿದುಕೊಂಡು ಅಲ್ಪ ಉಂದಿನಗುಲು ನಿಕ್ಲ ಎದುರದ ಮೇಟೆ ಕನ್ನಗ ತೋಜನ ಚಿತ್ತಿನ ಚಾರಡು ಕುಲೋನ್ಲೆ ತರ ಮುಂದೆ ಬರ್ತದ ಕಾರ್ಯಕ್ರಮ ನಮ್ಮ ದುಪ್ಪತಿ ಕೊಡುಂಡು
ಎಡಿಟ ಕಾರ್ಯಕ್ರಮ ನಮಗೋಸ್ಕರ ಅಟನೆ ಆತನು ಅಂಚನೆ ಹಿಡಿತ ಈ ಒಂಜಿ ಪುರ್ಲದ ಕಾರ್ಯಕ್ರಮಕ್ಕೆ ಬಹುಶಃ ಎಕಡೆ ಬತ್ತದ ಈ ಒಂಜಿ ಪುರ್ಲದ ಕಾರ್ಯಕ್ರಮನ ಕಣ್ಣು ಜಿಂಜಾಯಿನ ಚೆತ್ತಿನ ತುಳು ಕನ್ನಡದ ಚಲನಚಿತ್ರದ ಹಾಸ್ಯ ನಾಯಕಿ ನಟರು ನವರಸ ರಾಜೆ ಶ್ರೀಮತ ಭೋಜರಾಜ್ ವಾಮಂಜೂರು ಭೋಜನ್ನೆ ನಮ್ಮೊಟ್ಟುಗುಳಿರೆ ಅರೇನೆ ನಮ್ಮ ಮಾತನ್ನ ಪರವಾದ ಅರ್ಥ ಪೀರ್ತಿಡು ಮೋಕೆಡು ಇದಕ್ಕೊಂದು ಅರೆ ಈ ಚಾವಡದಂಚಿ ಇದಕ್ಕೊಂದಲ್ಲ ದದಿದ ಭೋಜನ್ನೆ ಮಿತ್ತ ಚಾವಡಿಗೆ ಬರಡು ಮೊದಲ ಬರನಿಕಲ ಜೋರಾಯಿನ ಕೈತಾಟಿದ ಆಶೀರ್ವಾದದ ಹೊರತು ಶ್ರೀಮತ ಭೋಜರಾಜ್ ಮಂಜೂರು ಮೇರನ್ನು ವೇದಿಕೆದಂಚೆ ಎದುಕೊಂಡಲ್ಲ ಬಹುಶಃ ಸರ್ಕಸ್ ಸಿನಿಮಾ ತೋದಪ್ಪರ ಇಡೀ ಲೋಕರ್ಮನ ಬುಗೇರ್ತ ಬಡಿನ ಚಿತ್ತಿನ ಅವನಿ ಸರ್ಕಸ್ ಸಿನಿಮಾಡ ಬಹುಶಃ ಅದ್ಭುತವಾದ ಚಿತ್ತಿನ ಅಭಿನಯನ ಮಲ್ತಿನ ಚಿತ್ತಿನಾರ ಭೋಜನೆ ಬಹುಶಃ ನವರಸ ರಾಜೆ ಭೋಜರಾಜ್ ಮಂಜೂರು ಮೇರಿನ ಮಾತನ್ನ ಪರವಾದ ಧರ್ಮದರ್ಶಿಗಳು ಸತೀಶನ ಪರವಾದ ಅತಿ ಪೀರ್ತಿಡು ಮೋಕೆಡು ಎದುಕೊಂಡಲ್ಲ ಭೋಜನೆ ಎಕಡೆ ಬೈದೇರೆ ಕಾರ್ಯಕ್ರಮಕ್ಕೆ ಸಜ್ಜಾದ ಕಾರ್ಯಕ್ರಮನ ಸುಮಾರು ಪೊರ್ತು ಕುಲೊಂದು ಕಣ್ಣು ಜಿಂಜಾಯರೆ ಬಹುಶಃ ಭೋಜನ ಮಾತೆರ್ಲ ಕಾತೊಂದುಲೇರಿ ಒಂಜಿ ಲೇಸದ ಬಗೆಟ್ ಒಂಜಿ ರಡ್ಡೆ ಎಡ್ಡೆಪುನು ಬಾಮಿ ತೊಡ ಬಂದು ಎರಡು ಭಿನ್ನಯ ಸುರಕಾದೆ ಶ್ರೀಮಂತ ರಾಜಗುಳಿಗನ ಪಾದಗು ತರತಗ್ಗಾದು ಬಿರಿತಗ್ಗಾದು ಆಶೀರ್ವಾದನು ಕೇಳೊಂದುಲ್ಲೆ ಇನಿ ಸತೀಶ್ ಬಂದಲೆ ಪಂಪಿನ ವ್ಯಕ್ತಿ ಈ ಶಕ್ತಿ ಆವಡದಂಡ ನೆಕ್ಕ ಮೂಲ ಕಾರಣ ಶ್ರೀಮಂತ ರಾಜಗುಳಿಗೆ ಮೂಲಪುನ ಪರಿವಾರ ಶಕ್ತಿಲು ದಾಯಂದು ಪನ್ನಗ ಎಂಕುಲು ನಾಟಕಗೂ ಒಟ್ಟಿಗೆ ಬೈಕ್ ಇಡು ಮತ್ತು ಫೋನ್ ತಿನ್ನಕುಲು ಎಂಕುಲು ಯಾನು ಸತೀಶ್ ರಾತ್ರಿ ಅಲ್ಪ ನಾಯಿ ಬೇರೆ ಬತ್ತನಾಗ ಕಾರ್ ಇಂಚದಿ ಒಂದು ಅರ್ಪಣಿ ಓಲ್ ನಾಯಿ ತುಚ್ಚಿನೊಂದು ಕೋಡಿ ಎಕ್ಲಿ ಆಡ ಇತ್ತೆ ಸತೀಶ್ ಬಂದಲನ ಈ ಮುಲ್ತ ಈ ಪೊರ್ಲುನು ಈ ಕ್ಷೇತ್ರದ ಬೆಳಗುನ ಈ ಪೊರ್ಲುನು ವೈಭವನು ತೂನಾಗ ಪ್ರತಿ ಸರ್ತಿಲ ನಾಗಮಂಡಲ ನಗಾಂತೀನಿ ಬತ್ತದು ಸತೀಶ್ ಬಂದ್ರನ್ ಭೋಜನ ನಾಗಮಂಡಲ ಭೋಜನ ಅನ್ನದಾನ ಉಂಡು ಇನ್ನು ಜಾತ ಜನ ಅನ್ನದಾನ ಆವಡು ವಿದ್ಯಾದಾನ ಆವಡು ಕಷ್ಟೊಡಿತಿನಗಳ ಕಣ್ಣೀರು ಉಳಿಸಿನ ಪುಣ್ಯದ ಕೆಲಸ ಆವಡು ಮಲ್ಪುನಂಚಿನ ಯೋಗ ಇನ್ನು ಸತೀಶ್ ಬಂದಲೆ ಅದಕ್ಕೆ ತಿಗದು ಅವರನ್ನ ಯೋಗ ಭಾಗ್ಯ ನನಗೆ ಎಷ್ಟೋ ಸರ್ತಿ ಪನ್ನೆರಡು ಒಂದು ಈ ಜನ್ಮದತ್ತು ಒಂದು ಜನ್ಮದ ಪೋಯಿನ ಜನ್ಮದ ಪುಣ್ಯದ ಫಲ ಇನ್ನು ಅಪ್ಪಮ್ಮನ ಆಶೀರ್ವಾದ ಇನ್ನು ಹಿರಿಯ ಕುಲಮಂತಿನ ಆಶೀರ್ವಾದ ಶ್ರೀಮಂತ ರಾಜಗುಳಿಗ ಪರಿವಾರ ಶಕ್ತಿಲಿನ ಅನುಗ್ರಹ ತೂವೊಂದಿಲ್ಲ ಎಂಕುಲು ಸತೀಶ್ ಬಂದಲ್ಲಿನ ಬೆಳವಣಿಗೆ ಈ ಕ್ಷೇತ್ರದ ಬೆಳವಣಿಗೆಯನ್ನು ತೂವೊಂದು ಬಂದಾಗ ಮೈ ರೋಮಾಂಚನ ಆಪುಡು ಖುಷಿ ಆಪುಡು ಕ್ಷೇತ್ರ ಬೆಳಗಂಡ ತಾನು ಬೆಳಗನತ್ತು ತನ್ನೊಟ್ಟಿಗೆ ಇತ್ತಿನ ಕುಲ್ಲ ಬೆಳಗೋಡು ಊರು ಎಡ್ಡೆ ಆವಡು ಲೋಕ ಎಡ್ಡೆ ಆವಡು ಪನ್ಪಿನ ಉದ್ದೇಶೋಡು ಇನ್ನು ಈ ಊರುಡತ್ತಂದೆ ಪರ ಊರ್ದಕ್ಲೆನ್ನ ಎಷ್ಟೋ ಜನ ಭಕ್ತಿಯರು ಬತ್ತದಿದೆ ಶ್ರೀಮಂತ ರಾಜಗಳಿಗಾಗಿ ಶರಣಾದ ತನ್ನ ಕಷ್ಟವನ್ನು ಪರಿಹಾರ ಮಂತೊಂದುಬೋದು ಇನ್ನು ಕ್ಷೇತ್ರದ ಭಕ್ತಿಯರಾದ ಎಷ್ಟೋ ಭಕ್ತಾಭಿಮಾನಿಗಳು ಬರೋದಿಲ್ಲೇರು ಅವು ಮಸ್ತ್ ಹೆಮ್ಮೆ ಆವೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು ನಲ್ಲಾತು ಈ ಕ್ಷೇತ್ರ ಬೆಳಗಡು ನನ್ನಾತು ಯಾನ್ ಪನ್ನೆರಡು ನರಮನಿ ಕೊರಂಡ ಅರ್ಧ ಮುಟ್ಟ ದೇವಿಯರು ಕೊರಂಡ ಅಂತ್ಯ ಮುಟ್ಟ ಒಂದು ದೇವಿಯರು ಅನುಗ್ರಹ ಮಂದಿನ ಜಾಗ ಕ್ಷೇತ್ರ ಸತೀಶ ಒಂದು ಏಪ್ಪಲ ಶಾಶ್ವತವಾದ ಒರಿಯೋಡು ಅಂಚಾದ ಪುನಗ ಈ ಕ್ಷೇತ್ರೋಡು ಯಾನೊಂಜಿ ಭಕ್ತಿಯಾದ ಬೈದೆ ಸತೀಶದ ಮಿತ್ರೇ ಅದು ಅವು ಇಂಕ್ಲೇ ಏಪಲ ಮಿತ್ರ ನಕಲು ಅಂಡ ವಿಶೇಷವಾದ ಈ ಕ್ಷೇತ್ರದ ಭಕ್ತಿಯಾದ ಬೈದೆ ಮುಕ್ತ ನಲ್ಲಾತಿ ಕೀರ್ತಿ ಬೆಳಗಡೆ ನಲ್ಲಾತ ಶ್ರೀಮಂತ ರಾಜಗುಳಿಗನ ಆಶೀರ್ವಾದ ಎಂಕ್ ಸತೀಶಾಗಿ ಇಂಕ್ಲಿಗ ನಂಗೆ ಮಾತ್ರೆಗಳು ಒಪ್ಪಾಡು ಸರ್ವ ಕಷ್ಟ ಮಾತೆಲ್ಲ ಕಷ್ಟ ಪರಿಹಾರ ಆವಾಡು ಮಾತೆಲ್ಲ ಶ್ರೀಮಂತ ರಾಜಗುಳಿಗೆ ಡೆವಲಪಡ್ ದೇವರಿಗೆ ನಮಸ್ಕಾರ ಸೊಮಿಲು ಭೋಜನ ಇದಿದ ಒಂಜಿ ಪೊರ್ಲುದ ಲೇಸಿಗೆ ಪುರ್ಸೊತ್ತು ಮಲ್ತೊಂದು ನಗಲಾಟಿಗೆ ಹಿಡಿಯವರ ಮುಟ್ಟ ಇದ್ದಾರೆ ನರೆಗೆ ಬತ್ತಿನ ಚಿತ್ತಿನ ಭೋಜನಗೆ ಈ ಒಂಜಿ ಜಗದ ನೆಂಪು ಹರ್ನ ಉಡಲ್ ಡೇಪಲು ಪೋಡು ಪಣದು ಅರೆಗೆ
ನಿಂಪ ಕಾಣಿಕೆದ ಹೊರಟು ಜಿಲ್ಲೆಯ ಮಾನಾದಿಗೆನೆ ಸಂದ ಒಂದಿಲ್ಲ ಸಂಬಿಲು ಭೋಜನ ಅಚನೆ ಕುಡುಂಜಿ ಬಿನ್ನೇರು ಶ್ರೀಮತ ರಂಜಿತ್ ಪೂಜಾರಿ ಬೇರೆನೆ ವೇದಿಕೆ ದಂಚಿ ಎದುಕುನ್ನೋದಿಲ್ಲ ಮಧ್ಯಸ್ಥರಾಯನ ಚಿತ್ತಿನ ಮುನ್ನ ನೀರ್ಮಾರ್ಗ ಬೇರೆ ದೈದ ಮಿತ್ತ ಚವಡಿ ಬರಡು ಮಧ್ಯಸ್ಥರು ಇವಜಿ ಪುರ್ಲದ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ ರಿಜಿಸ್ಟರ್ಡ್ ಮೋಡ್ ಬನ್ನಿ ಬಂದಲೇ ನೇತ ಆಟಿಡೊಂಜಿ ದಿನದ ಈ ಪುರ್ಲದ ಲೀಸುಗೆ ಬಿನ್ನಿರಾದೆ ಬೈದಿನ ಚಿತ್ತಿನ ಮುಗ್ಲಿನ ಇರ್ಬೇರೆಲ್ಲ ಮೊಕೆಡು ಎದುಕೊನೊಂದಿಲ್ಲ ಸಲ್ವೆಲು ಮೊದಲ ಕಾರ್ಯಕ್ರಮ ದುಬುಕುನ ಒಂದು ಬಹುಶಃ ಪ್ರತಿ ವರ್ಷದ ಲೆಕ್ಕನೆ ಈ ವರ್ಷಲ ಉಜಾತ್ ಸೀರೆ ಉಂಡು ಉಜಾತ್ ಲುಂಗಿ ಉಂಡು ಸುನೇತ ನಿಖರವಾದ ಬೆಲೆ ಪದ ಕೈತಲ್ದ ರೇಟ್ ಏರು ಪನ್ಪೇರ ಅಕ್ಲೆಗೆ ಆ ಒಂಜಿ ಪುರ್ಲದ ಸೀರೆಲ್ಲ ದಿಕ್ಕೊಂಡು ಒಂಡೋಲ ದಿಕ್ಕೊಂಡು ಲುಂಗಿ ದಿಕ್ಕೊಂಡು ಸುಜಾತ್ ಅವೇನು ಸುರಕಾದ ಒಂಜಿ ಸೀರೆ ಉಂಡು ತೋಜುಣದ ಮಾತೆರೆಗಳ ತೋಜುಂಡು ಓಕೆ ಈ ಸೀರೆದ ರೇಟ್ ಪನ್ನಡು ಕ್ರಾಯ ಪನ್ನಡು ನಿಕುಲು ದೇಕ ಈ ಸೀರೆಗೆ ಎತ್ತು ಕಾಸುಂಡು ಪಂಡರಂದಾಂಡ ಸೊ ಏರೆಗಳ ಪನೊಲಿ ಲಕ್ಕದುಂತದ್ದು ಪಲ್ಲೆ ಎಂಗುಲರು ಪುದರ್ ಬರೆಪ ಸೊ ಆಯ್ತಾ ಆ ಕೇರಿಗೆ ಎಂಗುಲ ಏನು ತೂಪ ಏರ್ನ ರೇಟ್ ಕೈತಲು ಬೈದನ್ನು ಪಂಡದು ಒಂಜಿ ಸಾರ ರೂಪಾಯಿ ಇನ್ನು ಪುದರ್ ವಸಂತಿ ಪಣಂದುಲೇರೆ ನೆಕ್ ಒಂಜಿ ಸಾರ ಪಂಡದು ಸೊ ಒಂಜಿ ಸಾರ ಒಂಜಿ ವಾರ 750 ಏನು ಪುದರ್ ರತ್ನಾವತಿ ಪನಂದುಲೇರೆ ಒಂಜಿ ಸಾರ 750 ಪಂಡದು ಸಾರಿ 750 ಒಂಜಿ ಸಾರ ಆಮೇಟ್ ವಸಂತಿ ರತ್ನಾವತಿ 750 ಅವು ಎಣ್ಣೆ ಪನೋಡು ಮೂಲ ಪನೋಡು 500 ವಾವ್ 550 ಏರಾಯರೆ 550ಗೆ ಏನು ಪುದಾರಮ್ಮ ಪುದಾರೆ ಆಜಿನೂದು ಇನ್ನು ಪುದಾರೆ ಪುಷ್ಪವತಿ ಶೇಕ್ ಇಟ್ ಪುಷ್ಪವತಿ ಆಜಿನೂದು ಬಂಡೇರು 850 ಇನ್ನು ಪುದಾರೆ ಅನ್ನ ಸೀರೆ ಮಾಡೋದು ಬರಡುಗೆ ಮನಡು ಅಂದ ಸೀರೆ ಬಾರದು ಬರಡು ಪುಂಜೋಲೆಗೆ ಮಾತ್ರ ಅವಕಾಶ ಸಾರಿ ಒಂದೇ ನಿಮಿಷ ಅಲ್ಲ ಆರ್ನ ಎದುರುದಾರನಿಗೆ ಏನೇ ಎದುರುದಾರನ ಆರ್ನಾಡು ಓಕೆ ಸ್ವಾಮಿಟ್ ಹೇಮಾವತಿ ಹೇಮಲತಾ 4 ಪುದರ್ ಕೊರಚಿ ಸುಧಾಕರಣ್ಣ ಅವಳು ಹೇಮಾವತಿ 850 850 ಹೇಮಾವತಿ ಚಾ ನಿಗ್ಲೇನ್ ದಾದ ಅನ್ಕೊಂಡು ಆಯ್ತು ಒರಿ ಯಾರನ್ನ ನಿಲ್ಸಿ ಬಲೆ ಒರಿ 4 ಜನ ಪದ ಹಿಡಿಬಲೆ ಬೇಗ ಖಾಲಿ ಅವಲ್ಕೂಲೊಂದು ಈತಿ ಬೇರೆ ಅಲ್ತವ ಜನ ಗೊತ್ತಾ ಬುಜಿ ಬಲೆ
ದೇತ ಸರಿಯಾದ ಚಿತ್ತಿನ ಉತ್ತರ ಇಮೇಟ್ ಹಾಂ 45 ಅವು ಎಂಟ ಮಂಡರಿ 45 ಬಾಯ್ಡು ಬಣ್ಣಿ ಓಕೆ ಸರಿ ಏನು ಬುದಾರೆ ಹಾಂ ಯಶವಂತಿ 45ಗೆ ಯಶವಂತಿ 45 305 ಶೋಭಾ 305 ಒಂದು ನಿಮಿಷ ಪನೋರ್ಚಿ ಅಂಚೆ ಒಟ್ಟು ಪನ್ನೊಂದು ಬೋರ್ಚಿ ಬಗ್ಗೆ ಯಾನ್ಲ ಪಂತೆ ಅಂದ ಪನೋರ್ಚಿ ಬರೇ ನೆಕ್ಲೆಂಗೆ ಮಾತಾಡ ಪ್ರೈಸ್ ಮೂಲು ಹಾಂ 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 ಏನು ಮನೋದಾ ಅಂದೆ ಕೊನೋಲೆ ಕಾಸು ಬರಲಿ ಪುದಾರ ಮಲ್ಲ ಇರ್ನ ಪುದಾರಿ ಹಾಂ ವಸಂತಿಯಾ ವಸಂತಿ ನೇ ಈಮೆ ಐತ ವಸಂತಿ ಅವಳೊಂದು ವಸಂತಿ ಬೇತೆ ಈಮೆ ಐತ ವಸಂತಿ ಏನು ಮನೋದಾ ಅಣ್ಣ ವಸಂತಿ ಎನ್ಮನೋದಿಗೆ ವಸಂತಿ ಎನ್ಮನೋದು ಆಮೆ ಇತ್ತು ವಸಂತಿ ಅವೇ ಮಲ್ಲ ಆ ವಸಂತಿ ಒಂಜಿ ಸಾರ ಬಂತೀರ ರೀ ಓಕೆ ಆಯ್ ಮಂತೀರಾ ರೇಟ್ ಏತು 475 475 ಬುದಾರು ಜಯಶ್ರೀ ಅಣ್ಣ ಹರ್ಷಣ್ಣ ಜಯಶ್ರೀ 475ಗೆ ಜಯಶ್ರೀ 475 ನನ್ನ ಏರ್ಲ ಸೀರೆ ತೋಜುನದ ಹಾಂ ಹಾಂ ಅರ್ಜುನ ಹೆಗಡೆ ದಾದಾಗೆ ಯಾರನ್ನ 900 ಪುದರ್ ನಯನ ಹೊರಮನೋದು ಬರೆಯರ ನಯನ 900 ಓಕೆ ಸಂಜನೆ ಕಡೆ ಇನಿ ನಮ್ಮ ಫಸ್ಟ್ ಬಂದಿದ್ದ ವರ್ಷದ ಲೆಕ್ಕನೆ ಆಟಿದ ತಿಂಡಿ ತೆನಸುಲನಿ ಎರಡಲ ಕಂತಿ ತರ್ನಾಂಡ ಐಟ್ ಎಡ್ಡ ಐನಕ್ಲೆಗೆ ನಮ್ಮ ಇನಾಮುನು ಕೊರಿಯರವಿಲ್ಲ ಸೊ ಇತನೇಟ್ ಸುಮಾರು ಜನ ಬಗೆ ಬಗೆತ ತೆನಸುಲೇನ ಕಾಣದಿರಿ ಐಟ್ ಈರು ಮಾತ ಪಾಲು ಪಡೆಯರ ಅಕ್ಲೆಗೆ ಮಾತಿರೆಗಳ ಒಂಜಿ ಇನಾಮು ಉಂಡು ನೆಂಪಗಾಣಿಕೆ ಉಂಡು ನಾಡ ಐಟ್ ಫಸ್ಟ್ ಸೆಕೆಂಡ್ ಥರ್ಡ್ ಪ್ರಥಮ ದ್ವಿತೀಯ ತೃತೀಯ ಪಡೆದು ಮೂಜಿ ಇನಾಮು ನಮ್ಮ ಒಂತೆ ಬರ್ತುಡೆ ಕೊರಿಯರವಿಲ್ಲ ಸೊ ಜಾರಿ ಏರ್ಲ ಪೋರ್ಚಿ ಸೊ ಕೆರಿಮಿಟ್ಟ ಒಂತುಲೆ ಸೊ ಈ ಸೀರದ ಕೈತಲ್ದ ರೇಟ್ ಇರ್ಲ ಪನಿಯರ ಬಾಕಿ ಇತ್ತು ನಂಡ ಪಲ್ನೆ ಆಡ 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 ಒಂಜಿ ವಾರ ಆಡ ರಡ್ಡು ವಾರ ಆಡ ಮೂಜಿ ವಾರ ಆಡ ಆಡು ನೇತ ಕೈತಲ್ದ ಚರ್ಚೆ ಒಂದುಂಡು ಏತಾಪಂ ತೂಕ ಓಕೆ ಸೊ ಏರೆ ಅಂದಾಜು ಏತಾದುಪ್ಪು ಐನೂದು ಆಜಿನೋದು ನಾಮೇಟ್ ಅದು ಇಜ್ಜವು ಕೇನ್ ನಕಲ್ಡ ಇಜ್ಜಿ ಇಮೇಟ್ ಖಾಲಿ ಮುನ್ನೂದು ಅಪ್ಪ ಸೀರೆಗೆ ಮರ್ಯಾದಿಜ್ಜಿ ಎಂಚಿನ ಖಾಲಿ ಮುನ್ನೂದು ಆತ ಕಮ್ಮಿದ ಸೀರೆ ಕಣಪ್ಪ ನೆಂಗುಲ್ ಆಜಿನೋದು ಓಕೆ ಏರು ಮಾತ ಆಜಿನೋದು ಬಂಡಾರ ಅಕ್ಲೆ ಗೊರ ತಾತಿ ಬಿಟ್ಲೆ ಓಕೆ ಸರಿಯಾಗಿ ನನ್ನ ಚುಚ್ಚಿನ ಉತ್ತರ ಐತ ನಿಖರವಾದ ಬೆಳೆ 630 ಆಜುನೂತ 30 ರೂಪಾಯಿ 615 ಏರು ಬಂದೀನಿ ಸುರೇಖಾ 615 ಸುರೇಖಾತೆ ಬಲೆ 615 ಬಂತೇರು ಒಂಜಿ ಸಾರ ಒಲಿಯರ ಹುಲಾರ ನನ್ನ ಉಂಡವೇ ಬರ್ಮುಡು ಬರೀ ಐಸಿರದ ಮೋನೆ ಓಕೆ ಗೀತಕ್ಕ ಬರ್ತದೆ ಸುರೇಖಾ ಮೇರೆಗೆ ಒಂಜಿ ಆ ಸೀರೆನ ಕೊರೊಂದುಲೇನೆ 630 ಸೀರೆನ 615 ಬಂಡೇರು 15 ರೂಪಾಯಿ ಡಿಸ್ಕೌಂಟ್ ಅರೆಗೆ ಓಕೆ ಸೊ ಇದೆ ಹೊರಡನೆ ಸೀರೆ ನಿಖಲ್ನ ದುಂಬ ತಿಕ್ಕಿಡು ಸೊ ಈ ಸೀರೆ ಭಾರಿ ಶೋಕುದ ಕೆಂಪುಲುಂಡು ಪಚ್ಚೆಲುಂಡು ಸೊ ಈ ಸೀರೆದ ಕೈತಲ್ದ ರೇಟ್ ಅತ್ತ ಕರೆಕ್ಟ್ ರೇಟ್ ಮಾಡಣ್ಣ ಭಾರಿ ಎಡ್ಡೆ ಏದು ಅಬ್ಬಾರು 1550 ಜಾತಿ ವಸಂತಿ 550 ಏ ಕಡ್ಲ ಸುರು ಕಾರೆ ಬಂಡಿನಿ 500 ಒಂಜಿ ನಿಮಿಷ ನಂಜಿ ಅಂದೊಂದು ಬರ್ತಾರ್ರಿ ಅಣ್ಣ ಅರೇ ನಂಜಿ ಸುಧಾಕರಣ್ಣ ಮೂಲೊಂಜಿ ಯಾರೊಂಜಿ 500 ಎಕಡೆ ಬಾತಿದ್ದೀರಿ ಕೈ ಪಾಪ ಬುಡ್ಬುಜೇರಾರು ಅನ್ನ ಪುದರೊಂಜಿ ಜೊತೆ 2,000
ಏಳ್ನೂದು ಪುದರ್ ಶ್ರೀದೇವಿ ಏಳ್ನೂದಿಗೆ ಸುಧಾಕರಣ್ಣ ಶ್ರೀದೇವಿ ಏಳ್ನೂದು ಜೋಕುಲ್ ಮನರೇಜಿಗೆ ಮಲ್ಲಾಕುಲ್ ಮಾತ್ರ ಸುಧನ್ನ ಅವನ್ಜಿ ಪಾಡ್ಲೆ ಬಗ ಬೆಟ್ಟು ಊರೆಂಕಿ ಏಳ್ನೂದ ತಂದ ಯಾನೆ ಕೈದು ಕೊರಡು ಓಕೆ ಸರಿ ಸುಧನ್ನ ಅವನ ಕೆವಿಗೆ ಏನಂತೆ ಅಂದ ಅವರ್ಜಿ ಮೂರು ಮೈಕದ ಮನೆ ಕೇಳನೆ ಆರಂಜಿ ಅವಳು ಏಳ್ನೂದು ಪಾಡ್ಲೆ ಶ್ರೀದೇವಿ ತೋಜೆ ಇಡಲೆ ಲೈಟ್ಗೆ ಬತ್ತೆ ಎನ್ಮನುವುದು ಏನು ಪುದರ್ ಯಶವಂತಿ ಕುಡನಿಯರ್ ಬರೆ ಪುನು ಕುಡನಿಯರ್ ಬರೆ ಒಂದುಲರೆ ಆಡ ಯಶವಂತಿ ಎನ್ಮನುವುದಿಗೆ ಅವ ಆರು ನಾಮೇಟ್ ಯಶವಂತಿ ಯಾರು ಇಲ್ಲ ಯಶವಂತಿಯ ಒಂಜೆ ಅನ ಗುರ್ತೊಂಡ ಇಜ್ಜಾತೆ ಯಶವಂತಿ ಎನ್ಮನುವುದು ಇಮೇಟ್ ಒಂಜಿ ಬೈದಂಡು ಸುಧಾ ನಂದು ಒಂಜಿ ಬರಲ್ಲ ಮೂವಿ ಮೇತ ಯಶವಂತಿ ಎನ್ಮನುವುದಿಗೆ 350 ಇರ್ನೂತ ಜಿಪ್ಪ ನಾನು ಅಂಜಂಜಿ ಬಾಣ ನೂದಕ್ಕೆ ಬರ್ಬರ ನಿಗುಲು ಅಂತಲೇ ಬರೇಕ ಪಲ್ಲೆ ಅವ್ಲು ಪಲ್ಲೆ ಅಲ್ಲ ಪಲ್ಲೆ ಅವು ರಾಂಗ್ ವಂಡಿ వచ్చినವೇನು ಬರೀ ನೀನು 700 ಜಿಬಾನ 200 ಜಿಬತ್ತು 700 ಜಿಬ ಏನು ಬುದಾರೆ ದುಃಖ ಸುಖ ದುರ್ಗಾನ ದುರ್ಗಾ ಅಲ್ಲೇ ದುರ್ಗಾ ಅಲ್ಪ ಮಿತ್ತೊಂಜಿ ಬರಲಿ ದುರ್ಗಾ ಏತ್ 700 ಜಿಪ 700 ಜಿಪ ದುರ್ಗಾಗೆ ಒಂದು ನಿಮಿಷ ದುರ್ಗಾ 750 300 ಜಿಪ ಏನು ಬುದಾರೆ ವಸಂತಿ 350 ವಸಂತಿ 700 ಜಿಪ ದುರ್ಗಾ ಅಣ್ಣ ಆರ್ನ ಮೇನ ಪಾಡ್ಯಾರತ ಯಶವಂತಿ ಅತ ಏರು ಬನ್ನಿ ಪಣ್ಣಿನಾಕಲ ಪುದಾರ ಬೋರ್ಡು ಏರು ಪಣ್ಣಿನಿ ಮೇಘಶ್ರೀ ಅವಲೇರು ಪಿದಾವುಡುಲೇರು ಮೇಘಶ್ರೀ ಏತ್ 40 ಅಜಿಪ 40 ನಲ್ಪ ಎಲ್ಪ 40 ಎಲ್ಪ ಮೇಘಶ್ರೀ ಅಮ್ಮ ಪುದಾರಿಯನ್ನ ನಾಗವಳ್ಳಿ ನಾಗವೇಣಿಯ ನಾಗವಲ್ಲಿ ಆಯ್ತು ನಾಗವೇಣಿಗೆ ಏತವು 535 ಸರಿ ಆಡು ಬಲೆ ನೇತ ರೇಟ್ ಪೂರ ಬರ್ಯಾರತ ಗಂತನ ಸಂಜೀವ ಶೆಟ್ಟಿ ಬಾರ್ದಿಕ್ಕ ಅಂದತ ಓಕೆ ಎಸ್ ಓಕೆ ಸೊ ನೇತ ಕೈತಲ್ಲ ರೇಟ್ ಏತಾದಪ್ಪು ಬರ್ಪುಂಡಿ ರೇಟ್ ತಿಕ್ಕುಡುದಾಯ ಅವ ಸರ್ ಅನ್ಕೋರು ಸುರುಕು ಅನ್ಪುನಾರು ತಿಕ್ಕುಜಿ ಪಾಪ ನಾನು ಅಂತ ಕಮ್ಮಿಯಲ್ಲೇ ಚೂರು ಕೈ ತಳ್ಳುಲ್ಲ ರೀ ಓಕೆ ಸೊನ್ನೆದ ರೇಟ್ ಏತಾದಪ್ಪು 356 ನಮೂನಿಡು ಬಾರಿ ತಿಲಿಕೆ ಅವು ತೊಟ್ಟೆ ಮಾತ್ರ ಅಂಚ ಸೀರೆಡ್ಡಂಡು ಈ ಸೀರೆದ ನಿಜವಾಯಿನ ಪ್ರೈಸ್ 870 850 ಪಂತಿನ ಮಮತೆ 850 ಪಂತಿನ ಮಮತಾ ಓಲೇರಿ ಮೆಲ್ಲ ಚಾರು ಉಪ್ಪಾಡು ಒಂಚೂರು ಬರೀ ಕೊಡ್ಲೆ 850 ಪಂತಿನ ದೂರ ಬರೀ ಮೂಲ ಬೇಲಿ ಬಾರ್ದನ ಈತು ಮಲ್ಲ ಸ್ಟೆಪ್ ಉಂಡು ಬಲೆ ಏರು ಸಣ್ಣ ಬೇರೆ ಬಲೆ ಇರ ಬಲೆ ಕಿತಕ ಬಲೆ ಈರ ಮೂಲೆ ಚಾರ್ ಬಾರ್ದು ಗುಲ್ಲೆ ಆತಿಜಿ ಓಕೆ ಮಮತಾ ಮೇರೆ ಗೌರ ಜೋರಾದ ತಾಡಿ ಬಿಟ್ಲೆ ನನ್ನ ಬಹುಶಃ दिन ಚಾನಲು ಪೂರ ಕಾತೊಂದುಲೇರಿ ಖಾಲಿ ಸೀರೆನೇ ಪೋವೊಂದುಂಡು ಎಂಗ್ಲ ಮುಂಡೆ ಅಪ ಬರ್ಪೊಂಡು ಸೊ ನಿಕುಲು ಬೇಜಾರು ಮನ್ಪೋರ್ಜಿ ಇತ್ತ ಮುಂಡು ನಿಖಲ್ನ ಎದುರುಂಡು ಅನ್ನ ಇತ್ತ ಮಲ್ಲೆ ಸೀರೆ ಗಾನಮ್ನೆ ಪನೊಂತಾರು ಬೋಡ ಇಂಜನ ಗೊತ್ತಾಪುಂಡು ಕೃಷ್ಣ ಮುನ್ನುದು ಕೃಷ್ಣರು ಮುನ್ನುದಿಗೆ
ಕೊಲಾಲ್ ಕ್ರಿಸ್ಟಿಯನ್ನ ಕೊಲಾಲ್ ಆಂಜೋಲ್ ಮಾತ್ರ ಬಂದ್ರೆ ಆಮೇಲೆ ಸುಧಾಕರ್ ಅನ್ನೋಲೇರಿ ಸಾರತ್ತ ಅಲ್ಲ ಏರು ಏರು ಬರ್ಬರಿ ಅನ್ನಲೇರಿ ಸುಧನ್ನ 100 ಆನುಲೆಗೆ ಮಾತ್ರಮ್ಮ ಏಜಿಜ ಬೊನ್ನುಲ ಎಂಗುಲ್ ದೆತ್ತೊಂದಿಜ ಸೀರೆಗೆ ಎಂಗುಲು ಆನುಲ್ ಏರ್ನಲಗೆ ಎಂದಿಜ ಅಕ್ಲೇನ್ ಬಿದ ಕಡೆ ಬುಡ್ದಿನಿ ಈ ಲುಂಗಿದ ನಿಖರವಾದ ಬೆಳೆ ಓಕೆ 500 ಏರ್ ಬನ್ನಿ ಈ ಲುಂಗಿ ಬಾಡೋಣ ನನ್ನ ಪೋರ್ಸಿ ಒಂಜಿ ಸೀರೆ ಬಾರಿ ಒಂಜಿ ಕಾಸ್ಟ್ಲಿದ ಸೀರೆ ಉಂಡು ಸೊ ಏರೆಗೆ ಈ ಸೀರೆ ಹಾಪಣ ಗೊತ್ತಿಜ್ಜಿ ಸೊ ಪೋರ್ಸಿ ಒಂದು ಅಕೇರಿಗೆ ಧನ್ಯವಾದ ಅರ್ಧ ತುಂಬು ಸೇರು ಮಾಡ್ಬೋದು ಎಂಗುಲು ಓಕೆ ಒಯ್ಕು ನೇಕ ಈ ಲುಂಗಿ ವಾಡು ಅಮ್ಮ ಆಯೆ ಕುಲೊಂದು ಆಯೆ 300 ಎಡಿತ್ತೆ 500 ಎಡಿತ್ತೆ ಆಜಿನೂದು ಅಂತ ಬತ್ತೆ ಸರಿ ಆಡ 240 ಇನ್ನು ಬುಧಾರನ ಲೀಲಾದಾರ್ ಏರು ಬರೀ ಪುನಃ ಸುಧನ್ನ ಲೀಲಾದಾರ್ 240 ಲೀಲಾದಾರ್ 240 ಬಲೆ ಮೂಲು ಬಲೆ ಇಡಲೆ ಕೃಷ್ಣೇರ್ನ 300ಗೆ ಕೃಷ್ಣೇರ್ 300 ಬಾಡ್ಲೆ ಮೋಹನ 325 ಏರು ಏನಿರ್ಬೋದಾರೆ ಮನವನ್ನೇ ಮನವನ್ನ 325 ಆಡ ಅರ್ಷಿತಾರೆ ಬಲೆ ಆಡು ಅಕಲೊಂದು ಎತ್ತೊಂದು ಬಲೆ ನಲ್ಲ ಮುಂಡುಂಡು ಧನು ಮುಂಡುಂಡು ಬಲೆ ಸರಿ ಪೂರ ಮಂಡರ ಉನ್ನೇತ ಸರಿಯಾಯಿನ ನಿಖರವಾದ ಬೆಲೆ ಆಂಡ ನೇತ ಸರಿಯಾಯಿನ ಚುಚ್ಚಿನ ಕಾಸು ನೇತ ಸರಿಯಾಯಿನ ಚುಚ್ಚಿನ ಬೆಲೆ 340 ನೇಟ್ ಅವಿನಾಶ್ 325 ಬಂತೇರು ನೀರು 300 ಬಂದಾರೆ 25 ಜಾಸ್ತಿ ಬಾಡಿತ್ತು ನೀರು 350 ಜಾಸ್ತಿ ಆಡ್ ಆಯ್ತಾ ಉಲ ಇರ್ದು ಬರುಡು ಆಯ್ತಾ ಕೈ ತಲುಪೋಡು ಅವು ಕಡತ್ತು ಬೋದಾತು ನಾವು ಅವಿನಾಶ್ 325 ಬಲೆ ಹೊಲರು ಬಲೆ ಓಕೆ ಅವಿನಾಶರೇ 325 ಬಂತೇರು ಬಲೆ ಅವಿನಾಶರೇ ಒಂಜಿ ಇನಾಮು ದೇತೊಲ್ಲೆ ನಮ್ಮ ಆಕೃತ ಮೇರೆ ಕರಿನ ಸುರ್ತಿರ ಬಂದಲ ಪ್ರಶಸ್ತಿ ಪುರಸ್ಕೃತರಾಯಿನಾರು ಸಹಿತ ಕುಡೊಂಜಿ ಲುಂಗಿ ಸೋಕುದ ಕೆಂಪು ಕಲರ್ ಪಿಂಕ್ ಕಲರ್ದ ಇಜ್ಜಿ ನಿಕ್ಲೆಗೆ ಇಜ್ಜವ ಆಪುಜಿದ ಹೇಗೋ ಬ್ಯಾಡು ಎಡ್ಡೆ ಕಲರ್ ಭಾರಿ ಸೋಕುದ ಕಲರ್ ಪಾಟ್ ನಕ್ಲೆಗೆ ಡೌಮುಡು ಅರ್ಷಿತಾರೆ ಮೋಹನ್ 180ಗೆ ಮೋಹನ್ 280 ಮೋಹನ್ ಕೃಷ್ಣೇರ್ ಅರ್ಷಿ ಮೇರ್ನ ಏನು ಮೋಹನ್ 260 ಮೋಹನ್ 260 ಕೃಷ್ಣೇರ್ 260 ಬೊಕ್ಕ ನನ್ನ ಇರಗೊಂಜಿ ಬೇತೆ ಕೊರ್ಕ ಮಣಿಪೋಚ್ ಓಕೆ ಸೊ ಈ ಲುಂಗಿ ಕಲರ್ ಎಡೆ ಕಲರ್ದ ಲುಂಗಿ ಇರ್ಫಾನ್ ಹೊಡ್ಸಿ ಇರ್ಫಾನ್
ಓಕೆ ಸುನೀತಾ ಅವಳು ಹರ್ಷಿತಾರೆ ಆರ್ನ ಏದಾನ 275 275 ಆರ್ನ ಪುದರ್ ಮಲ್ಲೆ ಅಲ್ಲ ಆರ್ನ ಪುದರ್ ಮಲ್ಲೆ ಆರ್ನ ಪುದರ್ ಜೊತೆ ಆರ್ನ ಪುದರ್ ಫಿರೋದಾರ್ನ ಹರ್ಷಿತಾರೆ ಆರ್ನ ಪುದರ್ ಜೊತೆನ ಮನುವನ್ನೇ 292 లేరు 90 ఇప్పుడు విజయరే 92 90 అన్న పండరా అలా హర్షితారు ఆరు పండారా ఆరు సురుకు మంతేరు ఉండు లుంగిండు ఏరే సుధానా యావు బలే ఆర్న బుధర ఏంచా ఆర్న బరే ಒಂಜಿ ಜೊತೆ ವಾರ ಎಕಡೆ ಫಸ್ಟಿಗೆ ಬಂತೀರಿ ಆಡ ಬಲೆ ಈ ಲುಂಗಿದ నేత సరి అయిన చిచ్చిన ಬೆಲೆ 230 ಏರ್ ಬನ್ನಿ 230 ಏರ್ ಬನ್ನಿ ಅಶ್ವಿನ್ ಓಲೇರಿ ಸುಧನ್ ಅಶ್ವಿನ್ ಅದೇ ಅಶ್ವಿನ್ 230 ಸರಿಯಾದ ಸರಿ ಬಂತೇರೆ 230 ಮಾಡಿದೆ ಬಲೆ ಓಕೆ ಅಶ್ವಿನ್ ಅದೇ ಅಂಚಿತಲೆ ಎಸ್ ಅಣ್ಣ ವೈಟ್ ಜಾಬ್ ಇನ್ನ ಬೇಲೆ ವೈಟ್ ಕಾರ್ಪೆಂಟರಾ ಓಕೆ ಅನ್ನಲ್ಲ ಲುಂಗಿದ ನೈಟ್ ಉಲ್ಲರ ನಿನ್ನೆ ಫ್ಯಾಕ್ಟ್ರಿ ಕರೆಕ್ಟ್ ಬಂಡರು ಸೊ ಐತೆ ಸೀರೆ ಈ ಪುರ್ಲುದ ಸಿಮೆಂಟ್ ಕಲ್ಲರ್ ಕೆಂಪು ಕಲ್ಲರ್ ರಡ್ಡುಲ ಒಟ್ಟಿಗೆ ತಿನ್ನಂಚಿತ್ತಿನ ಒಂದು ಪುರ್ಲುದ ಸೀರೆ ಎಂಗೆ ಆಮೇಟು ಉಚ್ಚು ಬರತಿಲ್ಲ ಕಾಪು ಎಂಚಿನ ಓಮೇಟು ತೂಪು ನಿಂದು ಗೊತ್ತಾಚಿ ಪಲ್ಲೆ ರಡ್ಡು ಸಾರ ಯಶವಂತಿ ಹರ್ಷಿತ್ ಯಶವಂತಿ ರಡ್ಡು ಸಾರಗೆ ಭಾರಿ ಶೋಕದ ಬಂಗಾರದ ಬಾರ್ಡ್ರ್ ಕೆಂಪು ಕಲರ್ಗೆ ಬಂಗಾರದ ಬಾರ್ಡ್ರ್ ಸಿಮೆಂಟ್ ಕಲರ್ದ ಸೀರೆ ಹರ್ಷಿತಾರೆ ಯಶವಂತಿ ರಡ್ಡು ಸಾರ ಬಾಡ್ಲೆ ಒಂಜಾರ ಸಾರ ಏತು ಉದಾರು ಒಂಜಾರ ಸಾರ ಸರಿ ಒಂಜಾರ ಸಾರ ಆರ್ನಂಜಿ ಆಮೇಲೆ ನೀ ಪುದಾರ್ ಕೊರ್ಲೆ ಮೇರೆ ವಸಂತಿ ಒಂಜಾರ ಸಾರ ಬಂತೇರು ಹರ್ಷಿತಾರೆ ಅಲ್ತ ನಿಮಿತ್ತದ ಬರಲಿ ವಸಂತಿ ಒಂಜಾರ ಸಾರಗೆ ವಸಂತಿ ಒಂಜಾರ ಸಾರ ಮೆಲ್ಲ ಎಂಚ ಸುಧಾಕರ ನಾನು ತಿನ್ಪೇರ ಅಂದಿದ್ದ ಪೂರ ಸೇರಿದು ಕುಲ್ಲೆ ಬರ್ಪೇರಿ ಬೇಗ ಆಂಡ ಅವ್ಳು ಜಾಸ್ತಿ ಉಂಟಾರಿ ಬರ್ಪುನಿ ಇಂಚಿ ತಿರ್ಗದ ಬರ್ಪುನಿ ತಿರ್ಗುನಿ ಬರ್ಪುನಿ ಅಡ ಸೀರೆ ಬಾರಿ ಬರ್ಬೋದು ಸೀರೆ ಸಾರತ್ ಅನ್ನುವುದು ಪುದರ್ ದುರ್ಗ ಸರಿ ಹರ್ಷಿತಾರೆ ಸಾರತ್ ಹರ್ಷಿತಾರೆ
ಅರ್ಚಿತಾರೆ. ಸಾರಥ್ ಅನ್ನೋದು ದುರ್ಗ ಬಲೆ ಒಬ್ಬ ಸುಧಾಕರ್ನೇ ಬೆಲ್ಲದಲ್ಲ ಕಾತೀರಿ ಆಮೇಲೆ ಫುಲ್ ಬಿಜಿನ ಬೈತೀನಿ ಬಲೆ ಸುಧಾಕರ್ ಅನ್ನ ನೀತ ತಿಂತೀರು ಪೂರ ನೇತ ಸರಿಯಾಯಿನ ಚಿತ್ತಿನ ಬಿಲೆ నేటిల కరెక్ట్ ఎరవపోడు నేత ಸರಿಯಾಯಿನ ಚುತ್ತಿನ ರೇಟ್ 1,300 1,300 ఇక్కడ లొంగిల కరెక్ట్ రేటుకి పోండు దూల సరియాయిన రేటుకి పోతుండు 1,300 పంతిన ಸಂಜೀವಿನಿ ಒಲೆರು ಸಂಜೀವಿನಿ ಅಲ್ಲೇ ಅವೇ ಕಲರ್ದ ಸೀರೆ ವಾಡಂದು ಇದ್ದೀರ ಏತ್ತು ಪೊರ್ಲು ಅರೆಗೆಂದು ಅಲ್ಲೇ ಇವೇ ಕಲರ್ದ ಸೀರೆ ಬರೇ ಸಂಜೀವಿನಿ ಬರ ಜೋರಾದ ತಾಡಿ ಬಟ್ಲೆ ಸಂಜೀವಿನಿ ಮೇರೆಗೆ ಇಂದಿರಾ ಮೇರೆ ಮಿತ್ತ ಚವಡಿ ಬರ್ತದೆ ಸಂಜೀವಿನಿ ಮೇರೆಗೆ ಒಂಜಿ ಸಲ್ಮೆಲು ಸಂಜೀವಿನಿ ಅಂಚನೆ ಇಂದಿರಾ ಬಕ್ಲೆಗೆ ಒಂದು ಬಾರಿ ಪುರ್ಲುದ ಒಂಜಿ ಲುಂಗಿ ಬಾರಿ ಎಡ್ಡ ಕಲ್ಲರ್ ಆನುಲು ಏತು ಕೃಷ್ಣರ ಭಂಡಾರನಾಡು ಬೇಗ ಬೇಗ ಪುಂಜಾಲಡೆ ಬೋರ್ಜಿ ಅಂಜೋಲಡೆ ಬೋಲೆ ಬಾರಿ ಶೋಕದ ಲುಂಗಿ ಇದೆ ಅಲೆ ಈ ಕಲ್ಲರ್ ಎಡ್ಡ ಒಮ್ಮುಡು ಮಾತಿರೇಗಿಲ್ಲ ಬೇಗ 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 ನಾಗೇಶ್ವರ లాగిది మనొందులేరు ತುಕ ನಾಗೇಶ್ವರನ ಕೊಡಪಡ ತುಕ ಎಕಾಡು ಸುರು ಮಾಲ್ತೇರ ವಿ4 ನಾಗೇಶ್ವರ ಬಾರಿ ಪುರ್ಲುಡು ಕಾಂಡೇರ್ದಿಂಚ ನಮ್ಮ ಶರತನ್ನೆಲ್ಲ ಅಂಚನೆ ನಾಗೇಶ್ವರಲ ಬಾರಿ ಪುರ್ಲುಡು ನೇರ ಪ್ರಸಾರಡು ಎಂಕ್ಲೆಗೆ ಸಹಾಯ ಮಂತದೊಲ್ಲೆ ಅಂಚನೆ ಧನುಲೇರು ಸೊ ಮಕ್ಲೆ 3 ಜನಕ್ಲ ವಿಶೇಷವಾದ ನಮ್ಮ ಇಡೀ ಕ್ಷೇತ್ರದ ಪರವಾದ ಹಾಕ್ಲೆಗೆ ಸೊಲ್ಮಿನ ಸಂದಾವೊಂದುಲ್ಲ ಕಾರ್ಯಕ್ರಮನ ಇಡೀ ಕುಡಿ ಕಡೆ ಕುಲೊಂದೆ ತೋಪುನ ಚಿತ್ತಿನ ಸೀದಾ ಪ್ರಸಾರಣ ಮನ್ಪುನ ಚಿತ್ತಿನ ಒಂಜಿ ಮೊದಲ ಜವಾಬ್ದಾರಿನಿ ಎಂಗ್ಲೆಗೆ ನಡುಬರ್ದು ಕೊರಂದುಲೇರೆ ಸೊಲ್ಮೆಲು 3 ಜನಕ್ಲ ಆಂಡ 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 ಈ ಲುಂಗಿದ ದಾದಮ್ಮ ದಾದ ದಾದ ಬಲೆ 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 ನಾನೊಂಜಿಂಡು ಲುಂಗಿ ಬಲೆ ಏದು ದಾಯಗಿ ಬೋಡ 240 ಮೆಲ್ಲ ಆಡ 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 ಬಲೆ ಸುಧಾನ ಬಲೆ ಆಡೆ ಅಂದ್ರೆ ಬಾರಿ ಬಾರಿ ಒಂಜಿ ಪುರ್ಲದ ಲುಂಗಿ ಓಕೆ ಅನೇತ ಸರಿಯಾಯಿನ ಚುತ್ತಿನ ಬೆಲೆ 380 ಏತು ರಾಧಾಕೃಷ್ಣ 380 ಬಂದಿರ ನೇತ ಸರಿಯಾಯಿನ ಚುತ್ತಿನ ಬೆಲೆ 370 ಸಂಚಾದ ಕೈತಲಾರುಲೇರು 380 ಸಂಚಾದ ರಾಧಾಕೃಷ್ಣರು ಬಲೆ ರಾಧಾಕೃಷ್ಣರಿಗೆ
ಏ ಒಂಜಿ ಇನ್ನ ಮುನ್ನು ಕೊರೊಂದಿಲ್ಲ ಲುಂಗಿನ ಸೊ ಅಕ್ಕೇರಿದ ಒಂಜಿ ಲುಂಗಿ ಅಕ್ಕೇರಿದ ಬೊಲ್ದು ಬೈಜಿಂದು ಮಾತಾಡಲು ಬೇಜಾರಿರ್ತೇನೆ ಇದು ಬೊಲ್ದು ಬರ್ತೇನೆ ಒಂಜಿ ಅಂಚಿ ಬೋಲೆ ಪಟದು ಬೋಲೆ ಬೋಲ್ದು ಕಲರ್ದ ಬಾರಿ ಶೋಕದ ಮುಂಡು ಬೊಲ್ದು ಕಲರ್ದ ಮುಂಡು ಬೇಗ ಅದ ಪಂಡರ ತಿರ್ಗಣ ಝೂಮ್ ಅನ್ ಬರೋದ ಐಕೆ ಇಂಚು ಉಲ್ಟಾ ಆತೀನಿ ರೇಟು ಜಂಗದೀತನೇನು ಏತ 328 ಕೃಷ್ಣನಿಗೆ ಅವರ ಜೋರಾದ ತಾಟಿ ಬಟ್ಲೆ ಲೆಕ್ಕರಿಂದ ಬುರ್ತಿದ್ದೀರ ಆಂಡ ಗೆಂದಿದ್ದೀನಿ ಇದ್ದೀರ ಓಕೆ ಆಡ 340 ಪುದರಿನ ಲೀಲಾಧರ್ ಓಕೆ ಲೀಲಾಧರ್ 340 ಸುಧನ್ನ ಲೀಲಾಧರ್ 340 ಲೀಲಾಧರ್ 340 ಮಾಡ್ಯಾರ ಲೀಲಾಧರ್ 340 ಅಡ್ಯಾರ ಬೋಲೆ ಆಮೇಕ್ ಆಡ ಬೇಗ ಪ್ರೈಸ್ ಉಂಟಾ ಉನ್ನತ ನೇತ ಸರಿಯಾದ ಬೆಲೆ 260 275 ಬಂತಿನಾರೆ 275 ಬಂತಿನಾರೆ ಪ್ರವೀಣ್ ಸರಿಯಾ ಪ್ರವೀಣ್ ಅತವು 260 275 ಬಂತಿನ ಪ್ರವೀಣ ಯಾರು ನೆಟ್ ಪ್ರವೀಣ್ ಬುದ್ಧಾರ ಯಾರು ನಾವು ಓಕೆ ಸಾರಿ ನೆಟ್ ಏತು ಸರಿ 200 ಓಕೆ ಮನೋಹರ್ 260 270 ಮನೋಹರ್ಗೆ 260 పోతుండు ಸುಂಚಾದಾರೆ ಒಂಜಿ ಬೊಲ್ದುದ ಲುಂಗಿ ಇತ್ತೆ ಮಾತಿರ್ಲ ಕಾತೊಂದು ನಂಚುತ್ತಿನ ಪೊರ್ತು ಬಾರಿ ಒಂಜಿ ಕಲ್ಲರ್ ಮಿನ್ಕು ನಂಚುತ್ತಿನ ಆಮೇಲೆ ತುನಗ ಕಪ್ಪು ತೋಜುಂಡು ಈಮೇಲೆ ತುನಗ ನೀಲಿ ತೋಜುಂಡು ನಡುಟು ತುನಗ ಕುಡಂಜಿ ಕಲ್ಲರ್ ತೋಜುಂಡು ಬಾರಿ ಶೋಕದ ಒಂಜಿ ಸೀರೆ ಮೆಲ್ಲ ಅಂಜನೆ ಜಾಗೃತ ಮರಿಪುನಗಲ ಸರಿ ಬಾರಿ ಶೋಕದ ಒಂಜಿ ಸೀರೆ ತುಲೆ ಬೇತೆ ನಮೂನೆಡೆ ಕಲ್ಲರ್ ತೋಜೊಂದುಂಡು ಕಪ್ಪು ತೋಜುಂಡು ನೀಲಿ ತೋಜುಂಡು ಸೊಂಜಾದ ಈ ಸೀರೆದ ಕೈತಲ್ದ ಬೆಲೆ ಏತು 1800 ಅವಳು ಅರೆ ಸುಧನ್ನ ಅಲ್ತಾಂಡವರ ಇಂಚಿ ತೂಲೆ ಮೂಲೊಂಜಿ ಮಿತ್ತಡು 4 ಜನ ಉಲ್ಲೇರು ಸಾರ ತಾಜಿನೋದು ಸಾರ ತೆನ್ಮನೋದು ಮೂಲು ಬ್ರೆಡ್ ಉಂಡು
ಶಂಕರಣ್ಣ ಶಾರತ್ತ ವರ್ಮನೋದು ಓಕೆ ಸರಿ ಸರಿ ಯಾನೋಲ ಕೋಣಪಾರ ನೀನು ಬಲ್ತೊಂದು ಬಂದಾಗ ಸುಧನ್ನ ಒಂಚೂರು ಇಂಚಿದಿರ್ಗಲವೇ ಅಕೇರಿದ ಸೀರದ ಏಲ ಮತ್ತೆ ಸೀರದ ಬಂತ ಒಂದು ಐನೇರ್ದ ಬೊಕ್ಕ ಐನೇರ್ದ ಬೊಕ್ಕ ಏಕಡೆ ಆಟಿದ ತಿಂಡಿ ತೆನಸದ ಒಂಜಿ ಪಂತದಿತ್ತ ಐಟ್ ಏರು ಮಾತ ಆ ಒಂಜಿ ತೆನಸುಲೇನೆ ಕನದಾರ ಅಕಲು ಪುದರ್ಲ ತಂದು ಬರ್ಪ ಅಕಲು ವೇದಿಕೆದ ಮಿತ್ತ ಬರ್ತದೆ ನಿಖಲ ಒಂಜಿ ನೆಂಪಕಾನಿಕೆನೆ ನಿಖಲ್ ದೆತ್ತ ನೋಡು 5 ಬೊಕ್ಕ ಐಟೆ ಸುರುತ ಇನಾಮು ರಡ್ಡನ ಇನಾಮು ಮೂಜಿನ ಇನಾಮು ಹೊಡೆದು ಮೂಜಿ ವಿದಟ್ಟೆ ಬಹುಮಾನ ಉಂಡು ಸೂಚಾದ ಅವೆಲ್ಲ ಇಂಕಲು ಪಟ್ಟರವುಲ್ಲ ಜೋಕುಲ್ ಚೆಕ್ ಹಾಲು check okay anda ready check hello ಭಲೆ ಸುಧಕರಣ ಭಲೆ ಆಶಿತರ ಭಲೆ ಅಲ್ಪ ಜಯಶ್ರೀ ರಡ್ಡು ಸಾರ ಮಾಡಲಿ ಜಯಶ್ರೀ ರಡ್ಡು ಸಾರಗೆ ಆಂಡು ಭಲೆ ಸುಧನ ಹಾಂಡು ಮುಗಿಡು ಆಂಡು ಅಲೆ ಪಲ್ಲ ಒಂಜಿ ಬುಧರ್ ಮಲ್ಲೆ ರಪ್ಪ 1750 ಓಕೆ ಕುದರೆ ಶೋಭಾ ಆಂಡು ಬತ್ತನ ನಿಕ್ಲಾಗೆ ಅಕೇರಿದ ಸೀರೆಗೆ ಭಯಂಕರ ಪೈಪೋಟಿ ಇತ್ತು ಸುಮಾರು ಜನ ವ್ಯಥವೇತ ಕೊಡ್ತಾರೆ ನೇತ ಸರಿಯಾಗಿ ನಂಚಿತ್ತಿನ ಉತ್ತರ 2804 ಮತ್ತೆ 4 ಇವಾಗ ಕೂಡ 50 ಮಂದಿ ತಾಂಡಿ ಸೀರೆ 25,000 ಅದನ 2840 ಸೀರೆದ ಕರೆಕ್ಟ್ ಪ್ರೈಸ್ ಇಲ್ಲ ಆತೆ 2840 ಸೊ ನೀನು ಬಂದಿನಾರೆ ಮೇಘ ರಪ್ಪ ಬೇಗ ಬರಡು ಒಳ್ಳೆರಿ ಮೇಘ ಮೇರೆ ಸರಿಯಾಗಿ ನನ್ನ ಚಿತ್ತಿನ ಉತ್ತರ ಬಂದರೆ 2840 ಬಂದಿದೆ ಮುಂಜಿ ಬಾರಿ ಪರ್ವತ ಮುಂಜಿ ಸೀರೆ ತೆಗೆದುಕೊಂಡು ಮೇಘ ಮೇರೆಗೆ ಸಲ್ಮೇಲು ನನ್ನ ಈ ಕಡೆ ಏರು ಮಾತ ತಿಂಡಿನ ಪತ್ತೊಂದು ಬದಿತ್ತಿದಾರ ತಿನ್ನಸಲೇನೆ ಆಯ್ತಾ ಪುದರ್ ಉಂಟಾಕಲ್ಲ ಕಂತಿನಕಲ್ಲ ಪ್ರಕಾಶ್ ಅನ್ನ ವೇದಿಕೆ ದಂಚಿ ಬರುಡೋರ ಎಕಡದ ಪ್ರಥಮ ದ್ವಿತೀಯ ತೃತೀಯ ಬಹುಮಾನದ ಲಿಸ್ಟ್ ಸೈತೊಟ್ಟಿಗೆ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರ 2023 ಆಟಿಡೊಂಜಿ ದಿನದ ಅಕೇರಿದಂಚಿ ನಮ್ಮ ಬರೋದಿಲ್ಲ ಸೊ ನಮ್ಮ ಆಟಿ ತಿಂಗಳದ ತೆನಸಲಿನ ಇದು ಮಾತ ಕನದರ ಅಕ್ಲೆಗೆ ಮಾತೆರೆಗಲ ಒಂದು ಇಲ್ಲಿಯ ನೆಂಪಗಾಣಿಕೆ ಉಂಡು 5 ಬೊಕ್ಕ ಐಟೆ ಸುರತ ರೊಡ್ಡನೆ ಬೊಕ್ಕ 3 ಜನ ಇನಾಮು ನಮ್ಮ ಕೊರಿಯರವುಲ್ಲ ಏನ ಪುದರ್ ಅಲೆಪುವ ಅಕುಲು ವೇದಿಕೆದ ಮಿತ್ತು ಬತ್ತದೆ ದಬ ಸತೀಶಣ್ಣನ ಕೈರ್ದು ಒಂಜಿ ನೆಂಪಗಾಣಿಕೆಯಿಂದ ನೋಡು ಪೂಂಬೆ ಸುಕ್ಕನ ಕನದಿನ ಚಿತ್ತಿನ ವಸಂತಿ ಬಂದಲೆ ಪೂಂಬೆ ಸುಕ್ಕ
ಪೂಂಬೆ ಸುಕ್ಕಗನ ದಿನ ವಸಂತಿ ಬಂದಲೆ ತೇವು ಕಸಕರಿಗಂತಿನ ವಸಂತಿ ಬಂದಲೆ ಇರೇನ ಬಲೆ ಆದ್ಮೇಲೆ ನಮ್ಮೊಟ್ಟಿಗೆ ಈ ಒಂದು ಪುರ್ಲ ಕಾರ್ಯಕ್ರಮಡು ಆ್ಯಪಲ್ ಪ್ಲೈ ಸಂಸ್ಥೆದ ಅನಿಲ್ ಅಣ್ಣುಲ್ಲೇರು ನಮ್ಮ ಕ್ಷೇತ್ರದ ಮಲ್ಲ ಪ್ರೋತ್ಸಾಹಕರು ದಯಮಲ್ತಾರೆ ವೇದಿಕೆದ ನಡುಕು ಬರೋಡೊಂದು ವಿನಂತಿ ಮಲ್ಪ ನಮ್ಮ ಕ್ಷೇತ್ರದ ಮಲ್ಲ ಭಕ್ತರು ಮಾತ್ರ ತಂದೆ ಮೂಡು ಮನೆ ಗುತ್ತದೊಟ್ಟಿಗೆ ಭಾರಿ ಆತ್ಮೀಯ ಸಂಬಂಧ ಬೊಕ ಕೌಟುಂಬಿಕ ರೀತಿಯ ಸಂಬಂಧ ಪುನಾರು ಆ್ಯಪಲ್ ಸಂಸ್ಥೆದ ಮುಖಾಂತರವಾದ ನಮ್ಮ ಓಲ್ಪುರ ಧರ್ಮಕ್ಷೇತ್ರಲುಂಡ ಅಲ್ಪ ಅರ್ನ ಕೈ ಟಾಪಿನಾತ್ ಮಲ್ಲ ಮಟ್ಟದ ಸಹಕಾರ ಮಲ್ತೊಂದು ಆ ಕ್ಷೇತ್ರದ ಬೆಳವಣಿಗೆಗೆ ಕೆಲಸ ಮಲ್ತೊಂದುಲ್ಲೇರು ಅರ್ನ ಸಹಕಾರ ನಮ್ಮ ಕ್ಷೇತ್ರಕ್ಕೆ ನಿತ್ಯ ನಿರಂತರವಾದ ಉಪ್ಪಾಡು ಪನ್ಪೇಜಿನ ಪ್ರಾರ್ಥನೆದ ಒಟ್ಟಿಗೆ ಶ್ರೀಮಂತ ರಾಜುಗಳಿಗನ ಅನುಗ್ರಹ ನಟ್ಟೊಂದು ಅವರಿಗೆ ವಿಶೇಷವಾದ ಈ ಸಂದರ್ಭದ ಸೊಲ್ಮೇಲೇನು ಸಂದೈತ ಮಲ್ತೊಂದುಲ್ಲ ಸಭೆಲು ಬಾಲಕೃಷ್ಣನ ನನ್ನ ತಿಂಡಿ ತೆನಸನ ಕಂತಿನಂಚಿ ತಿನ್ನಕ್ಲೆಗೆ ಒಂಜಿ ನೆಂಪಗಾನಿಕೆಯನ್ನು ಕೊರೋದಿಲ್ಲ ಪೂಂಬೆ ಸುಕ್ಕ ಬಕ ತೇವು ಕಸ್ಕರಿ ವಸಂತಿ ಬಂದಲೆ ಮೇರೆ ಮಿತ ಚವಡಿ ಬರಡು ಅಂಚನೆ ಪೂಂಬೆ ಚಟ್ನಿ ಕಸ್ತೂರಿ ಅಕ್ಕ ನುಗ್ಗೆ ಸೊಪ್ಪು ಉಪ್ಪುಗರಿ ನಯನ ಬಂದಲೆ ಇಂಜಿ ವಸಂತಿ ಬಂದಲೆ ಕಸ್ತೂರಿ ಅಕ್ಕ ನಯನ ಬಂದಲೆ ಆಶಾ ಸುಜಿತ್ ಪತ್ರೋಡೆ ಕಡ್ಲೆ ಉಪ್ಪಡು ಪಚೀಲ್ ಮಂತಿನ ಚಿತ್ತಿನ ಜಯಂತಿ ತುಯ್ಪುಲ್ ಚಲ್ಲಂಗಾಯಿ ಚಟ್ನಿ ಸಂಪ ಬಂದಲೆ ಸಂಡಿಗೆ ಬುಕ ಅಪ್ಪಲ ರೂಪ ಹಲಸಿನ ಹಲ್ವಾ ಮೀನಾ ಶೇಖರ್ ಹಲಸಿನ ಪಾಯಸ ಯಶವಂತಿ ಬಂದಲೆ ಕೋರಿ ಪತ್ರೋಡೆ ಹೇಮಾವತಿ ರಮಾನಂದ ಪತ್ರೋಡೆ ಪ್ರಮೀಳಾ ಬಂದಲೆ ಅವಲಕ್ಕಿ ಲಡ್ಡು ರಾಜೀವಿ ಗಾನಿಗ ಕ್ಯಾರೆಟ್ ಹಲ್ವಾ ಲೋಲಾಕ್ಷಿ ಪಿ ತೆಕ್ಕರದ ಪಾಯಸ ಗೌತಮಿ ಬಲ್ಲಲ್ಬಾಗ್ ಪತ್ರೋಡೆ ಕುಸುಮ ಮುಲ್ಲಕಾಡ್ ತೇವು ತಜಂಕ್ ಬಂಬೆಗಸಿ ಕಡ್ಲೆಗಸಿ ಸಂಪ ಕಾರ್ಣಿಕ ನಗರ ಕನಿಲೆ ಸುಕ್ಕ ಸಂಪ ರಾಮಪೂಜಾರಿ ಕನಿಲೆ ಪದಿಂಗಿ ಅಂಬಡೆಗಸಿ ವಸಂತಿ ಗೋರಿಗುಡ್ಡೆ ಉಪ್ಪಡ್ ಪಚ್ಚಿಲ್ ಪಲ್ಯ ತನಿಷ್ಕ್ ಆರ್ ಚಲ್ಲಂಗಾಯಿ ಚಟ್ನಿ ಗೀತಾ ಎಸ್ ಕುಂದರ್ ಕೊಕ್ಕುದ ಚಟ್ನಿ ಗೀತಾ ವಾಮಂಜೂರು ಕಂಚಲ ಅಂಬಡೆಗಸಿ ಭುವಿತಾಕ್ಷಿ ತೇವುದ ಚಟ್ನಿ ಶೋಭಾ ಪದಂಗಡಿ ಕೊಕ್ಕು ಶುಂಠಿ ಚಟ್ನಿ ಜಯಂತಿ ಬಂದಲೆ ತಪ್ಪು ಕೊಡಿತ ಪಸಂಗರಿ ಇಂದಿರ ಬಂದಲೆ ಕೊಕ್ಕು ಮೊಳಿತ ಉಪ್ಪಡು ಪುಷ್ಪಾವತಿ ಆಚಾರ್ಯ ಅತ್ತಿಲ ಗುಂಜಿಲ ಚಟ್ನಿ ಮೋಹಿನಿ ಪಚನಾಡಿ ಕುಡುತ ಸಾರು ಬಲಮಣಿ ಪತ್ರೊಡೆ ಪಾರ್ವತಿ ಪಚನಾಡಿ ತ್ವಜಂಕದ ಅಂಬಡೆ ಚಂದ್ರಕಲಾ ತ್ವಜಂಕದ ಅಂಬಡೆ ಚಂದ್ರಕಲಾ ಪಚ್ಚನಾಡಿ ತೇವುದ ಚಟ್ನಿ ಚಂದ್ರಕಲಾ ಪಚ್ಚನಾಡಿ ಮೆತ್ತದ ಗಂಜಿ ವಿದ್ಯಾ ರಾಕೇಶ್ ಉಜ್ಜೋಡಿ ಪೆಲತ್ತರಿ ಸುಕ್ಕ ಶೋಭಾ ಬಂದಲೆ ಅಜನೆ ನೀರುಳ್ಳಿ ಚಟ್ನಿ ಶೋಭಾ ಬಂದಲೆ ತೇವ್ ತೇಟ್ಲ ಸಂಜೀವಿ ನೇಜಿಗುರಿ ತಜಂಕ್ ಪೋಡಿ ವೇದ ನೇಜಿಗುರಿ 30 ಬಗೆತ ಐಟಮು ಈ ಒಂಜಿ ಆಟಿದ ನೇಟಿತ್ತನೆ ನಮ್ಮ ದಿಂಡಿ ತೆನಸುಲ ಪಂತೊಲೆಡಿತ್ತನೆ ಐಟಿತ ಮಾತೆರೆಗಳ ಮಾತೆರೆಗಳ 30 ಜನ ಈ ಒಂಜಿ ಆಟಿ ತಿಂಗಳ ತೆನಸುಲೇನೆ ಮಲ್ಪುನೈಟ್ ಹೆಂಗ್ಲೆಗೆ
ಇವನ್ ಪಂತಡು ಪಾಲ್ದೆ ತಂದೇರು ಮುಪ್ಪತ್ತ ಎನ್ಮ ಜನಟ್ಟೆ 38 ಜನಕ್ಕೆಲ್ಲ ಇಂಕಲು ನಿಂಪಕಾನಿಕ ಕೊರದಲ್ಲ ಐಟ ಕೆರಿಗೆ 3 ಜನಕ್ಕೆ ವಿಶೇಷವಾಯಿನ ಚುಚ್ಚಿನ ಪ್ರಥಮ ದ್ವಿತೀಯ ತೃತೀಯ ಬಂಡ ಸುರತ ರಡ್ಡನೆ ಅಂಚನೆ 3 ಜನ ಇನಾಮುನು ಕೊರ್ದು ಅಕ್ಲೆಗೆಲ್ಲ ಮಾನ ಇರವಿಲ್ಲ. ಆ ಮಾತ ಎದುರು ಕೆಮರಾ ತೋಲೆ V4 ತಕ್ಕಲ ಬಾರಿ ಬರ್ಲುದ ಕೆಮರಾ ಉಂಡು ಸೀದಾ ಪ್ರಸಾರಡು ಬಹುಶಃ ಸುಮಾರು ಜನ ಕಾರ್ಯಕ್ರಮ ಒಂದುಲ್ಲೇರಿ ಸಕ್ಲೇಗೆ ನಿಕ್ಲ ಮೋನೆ ತೋಜೋಡು ಪೂರ ಎದುರು ತೋಲೆ ಎದುರು ಬದಲೆ ಮಕ್ಳಿಗೆ ಅವರ ಜೋರಾಯಿನ ಕೈ ತಾಟಿ ಕೊರ್ಲೆ ಬಹುಶಃ ನಂಗೆ ಬಾರಿ ವಿಶೇಷವಾಯಿನ ಚಿತ್ತಿನ ತುಳುನಾಡದ ತೆನಸಲೇನೆ ಮಲ್ತ್ ಕೊರ್ತಿನ ಚಿತ್ತಿನ ಕುಲು ನೇಟಿತ ಫಸ್ಟ್ ಸುರುತ ಅಂಜನೆ ರಡ್ಡನೆ 3 ಜನ ಇನಾಮು ದೇರೆಗಂದ ನಮ್ಮ ತೂಕ 3 ಜನ ಇನಾಮು ನಿಗಳು ಮಾತಾ ತಿಂತಾರೆ ಮಾತೆಲ್ಲ ತಿಂತಾರದ ಇಜ ಇಜ್ಜಿ ಓ ದೇವ ತಿಂತಿನಾರು ಮೂಲು ಲೇರ ಪಂಡವ ಲೇರಾರು ಅಲ್ಪ ಲೇರ ಓಕೆ ಸರಿ 3 ಜನ ಇನಾಮು ಒಯ್ಕಬೋತು ಬಂದಾಗ ಕುಕ್ಕು ಶುಂಠಿ ಚಟ್ನಿ ಕುಕ್ಕು ಶುಂಠಿ ಚಟ್ನಿ ಜಯಂತಿ ಬಂದಲ ಮೇರೆಗೆ పోతుండు ತೀರ್ಥಡು ಮೂಜಿನ ಪ್ರೈಸ್ ಇಂದಿರಾ ಸಾರಿ ಜಯಂತಿ ಬಂದಲ ಇಂದಿರಾ ಗಾಂಧಿಯಿಂದ ಬಾರದಿರ ಇಂಚಿನೊಂದು ಗೊತ್ತಾದಿಜಿ ಕುಕ್ಕು ಶುಂಠಿ ಚಟ್ನಿ ಜಯಂತಿ ಬಂದಲ ಬ್ರಾಕೆಟ್ ಇಡೊಂಜಿ ಬೇತಿನ ಉಂಡು ಓಕೆ ಉಪಾಡು ಜಯಂತಿ ಬಂದಲ ಓಕೆ ರೊಡ್ಡನೆ ಇನಾಮು ಬಹುಶಃ ಮಸ್ತ್ ಜನ ಬಂಡೇರು ಬಾರಿ ಪುರ್ಲಾತನ ಬಂಡದೆ ಹಲಸಿನ ಹಲ್ವಾ ಪೆಲಕಾಯ್ದ ಹಲ್ವಾ ಮೀನಾ ಶೇಖರ್ ರೊಡ್ಡನೆ ಇನಾಮು ಸುರುತ ಇನಾಮು ಏರೇ ಬೋದುಪ್ಪು ಏರೋ ಸುರುತ ಇನಾಮು ಕನೀಲ ದೋಸೆ ಸಂಪ ಕಾರ್ಣಿಕ ನಗರ ಅವರ ಜೋರಾದ ತಾಡಿ ಬಡ್ಲೆ ಸಂಪ ಕಾರ್ಮಿಕ ನಗರ ಕನೀಲ ದೋಸೆ ಬಾರಿ ಪುರ್ಲದ ಮುಂಜಿ ಕನೀಲದ ದೋಸೆನು ಮಲ್ತದ ಕೊಡ್ತೇರೆ ಸುಚಾದ ಪ್ರಕಾಶ್ ಗಟ್ಟಿ ಅಂಜನೆ ಶೇಖರ್ ಮುಗುಲ್ ರರ್ಜನ ಒಟ್ಟು ಸೇರಿದ ಅರೆಗೊಂಜಿ ಕನೀಲ ದೋಸೆ ಮಲ್ತಿನ ಚುತ್ತಿನ ಸಂಪ ಕಾರ್ಣಿಕ ನಗರ ಮೇರೆಗೆ ಸುರುತ ಈ ಸರ್ತಿದ ಶ್ರೀಮಂತ ರಾಜಗುಳಿಗ ಕ್ಷೇತ್ರದ ಆಟಿಡೊಂಜಿನ 2023 ಜತ ಆಟಿ ತಿಂಗೊಲದ ತೆನಸಲೆಡೆ ಸುರುತ ಇನಾಮು ಆರಿಗೆಂದಿದ್ದಾರೆ ನಮ್ಮ ಸಂಪ ಕಾರ್ಣಿಕ ನಗರ ಕನೀಲ ದೋಸೆಗೆ ಬೋರ್ಡಾದ ಹೊರ ಜೋರಾಯಿನ ಕೈ ತಾಟಿ ಬಂದಲೆ ಸುಲ್ಮೇಲು ದೇರು ಮಾತ ಪಾಲು ಪಡೆಯರು ಮಾತೆರೆಗ್ಲ ಸುಲ್ಮೇಲು ಅಂಚನೆ ಸುರುತ ರೊಡ್ಡನೆ ಮೂಜಿನೆ ಇನಾಮು ಗೆಂದಿನ ಚಿತ್ತಿನ ಆ ಪಂತದು ಗೆಂದಿನ ಕ್ಲೆಗ್ಲ ಸುಲ್ಮೇನು ಸಂದ ಒಂದುಲ್ಲ ಮೊದಲ ಕಾರ್ಯಕ್ರಮ ನನ್ನ ಒಂತ ಬರ್ತುಡು ಕಾರ್ಯಕ್ರಮ ಮುಗಿಯುಂಡು ಅಂತ ಇದೀಯಲ್ಲ ಪೋವರ್ಚಿ ಕಾರ್ಯಕ್ರಮದ ಅಖೇರಿಗೆ
ಇತ್ತೆ ನನ್ನ ಒಂಜಿ ಅರ್ಧ ಗಂಟೆದ ಕಾರ್ಯಕ್ರಮ ಉಂಡು. ಅರ್ಧ ಗಂಟೆದ ಬೊಕ್ಕ ಕಾರ್ಯಕ್ರಮ ಮುಗಿತಲ ಹಾಪುಂಡು. ಅರ್ಧ ಗಂಟೆದ ಕಾರ್ಯಕ್ರಮ ಮುಗಿತಲ ಆಯನ ಉಂಡು. ಸೊ ಆ ಕಾರ್ಯಕ್ರಮ ಮುಗಿನೇದ ಬೊಕ್ಕ ಅಲ್ಪ ಅರಿ ನಮ್ಮ ನಿಖಿಲ್ಡ ಇದನ್ನ ಚೀರಿಯನ್ ಕೊರದು ಅರಿನ ದೆತ್ತನೋಲಿ ಸಂಚಾದ ಅಡಮುಟ್ಟ ಏರ್ಲ ಅಂಚಿ ಪೋರ್ಚಿ ಇತ್ತಿನಲ್ಪನೆ ಕುಲ್ಲುಲೆ ನನ್ನ ಒಂದು ಬರ್ತುರ ಕಾರ್ಯಕ್ರಮ ಉಂಡು. ಸೊ ಐತೆ ಒಂಜಿ ಕನ್ನಡ ಸಿನಿಮಾದ ಪಿರಾಕದ ಒಂಜಿ ಪದಕ ಒಂಜಿ ಸ್ವರ ಒಂದುಲೇರೆ ಬಹುಶಃ ಈ ಕ್ಷೇತ್ರದಾರೆ ನಮ್ಮ ಸುಧಾಕರ್ ಅಂಚನ ಮೇರೆ ಕನ್ನಡ ಒಂಜಿ ಪಿರಾಕದ ಒಂಜಿ ಪದ ಐದು ಬಕ್ಕ ಒಂಜಿ ಇಲ್ಲಿಯ ಕಾರ್ಯಕ್ರಮ ಉಂಡು. ಐದು ಬಕ್ಕ ಈ ಒಂಜಿ ಲೇಸ ನಮ್ಮ ಮುಗಿಪೆರ ಉಲ್ಲ ಸುಜಾದ ಇತ ಸುಧಾಕರ್ ಅಂಚನ ಮೇರೆನೆ ವೇದಿಕೆದಂಚೆ ಎದುಕೊನೊಂದುಲ್ಲ ಅವರ ಜೋರಾಯಿನ ಕೈತಾಟಿದ ಹೊರಟು ಎದುಕೊನುಗ ಸುಧಾಕರ್ ಅಂಚನ ಮೇರೆನೆ ಸಲ್ವೆಲು ನಮ್ಮೊಟ್ಟಿಗೆ ಈ ಒಂಜಿ ಆತಿ ತಿಂಗಳದ ಒಂಜಿ ಪೂರ್ವದ ತೆನಸಲೇಡು ನಂಗೆ ತೀರ್ಪುಗಾರರ ಚಿತ್ತನ ರಾಕೇಶ್ ಮೇರೆಗೆ ಮಾತಿನ ಪರವಾದ ಒಂಜಿ ಸುಲ್ಮಿನ ಸಂದಾ ಹೊಂದಿಲ್ಲ. ಓಕೆ ಸೊ ನನ್ನ ಒಂದೇ ಬರ್ತುರ ಕಾರ್ಯಕ್ರಮ ಐದು ಬಕ್ಕ ಕಾರ್ಯಕ್ರಮದ ಮುಗಿತಲ ಮನ್ಪೇರವಿಲ್ಲ. ಸೊ ಇದು ತುಂಬು ಸೊ ಒಂಜಿ ಸುಮಾರು ಜನಕ್ಕೆ ಇನಾಮು ತಿಕ್ಕಿದಿಜಿ ಇನಾಮು ತಿಕ್ಕನ್ನಕ್ಕುಲ್ಲ ಸುಮಾರು ಜನ ಉಲ್ಲಾರೆ ನಿಕ್ಲೆಗ್ಲ ಒಂಜಿ ಇನಾಮು ತಿಕ್ಕುನ ಚಿತ್ತಿನ ಒಂಜಿ ಅವಕಾಶ ಮಲ್ತಗೋರ್ಪ. ಸೊ ಇಂಜಿ ಬದರದ ಬಕ್ಕ ಇದು ತುಂಬು ಒಂಜಿ ಆಜಿ ಇಜಿಂದ 7 ಜನ ಪೊಂಜೋಲು ದೈದು ಬರ ವೇದಿಕೆದ ಮಿತ್ತು ಬರಡು ಬೇಗ ಆಜಿ ಇಜಿಂದ 7 ಜನ ಪೊಂಜೋಲು ಬೇಗ ಬಂದಲದ ಊರದ ಆಜಿ ಇಜಿಂದ 7 ಜನ ಪೊಂಜೋನಗಳು ಬೇಗ ವೇದಿಕೆದ ಮಿತ್ತು ಬರಡು ಬೇಗ ಬಲೆ 7 ಜನ ಆಜಿ ಇಜಿಂದ 7 ಜನ ಬೇಗ ಬಲೆ ಸೀರೆ ಹೊರಿದಿನ ಒಂಜಿ ಸೀರೆ ಹೊರಿದಿನ ಆ ಸೀರೆಗೆ ರೇಟ್ ಮೂಲೆ ಸ್ಟೇಜ್ ಇಡಕ್ಕೆ ಏನು ವಾಯಿಂಗುಲು ಸೊ ಆ ಒಂಜಿ ಸೀರೆಗೆ ರೇಟ್ ಮೂಲೆಗೆ ಏನು ಬೇಗ ಬಲೆ ಬಲೆ ದೀಕ್ಷಿತರಾವ್ ಸೀರೆ ತೋಜವರ ಸೀರೆ ಒಂದು ತೋಜಲೆ ಬಲೆ ಬೇಗ 7 ಜನ ಸೀರೆ ಬಲೆ ಬಲೆ ಹಾಂ ಮಿತ್ತು ಬಲೆ ತೊಂದರೆ ಜಿ ಹಾಂ ಬಲೆ ಹಾಂ ಬಲೆ ಇರಲ ಬಲೆ ಹಾಂ ಇರಲ ಬಲೆ ಹಾಂ ಹಾಂ ಬಲೆ ಒಂಜಿ ರಡ್ಡು ಹಾಂ ಮೂಜಿ 4 5 ಆಜಿ 7 ಎನ್ಮ ಹಾಂ ಬಲೆ ಬಲೆ ಹಾಂ ಯಾವ ನನಗೆ ಎಲ್ಲ ಬರ್ಪಣಗಳು ಅದೇ ಲಕ್ ಬಲೆ ಬಲೆ ಆನಂದ ಲಕ್ ತಿಂತಿನಾರೆ ಕುಲ್ಲೋನ್ ಹಾಂ ಬಲೆ
ಸೀರೆ ಅಮ್ಮ ದೇವ ಸೀರೆ ತುಂಡು ತುಂಡು ಮಂತು ಕೊರ್ರದಿಕ್ಕು ನಾನು ರಾಮದೇವ ಒಂಜಿ 2 3 4 5 6 7 ಎನಮ ಒರಂಬ 10 ಜನ ಅನ್ನೊಂಜಿ ಮೈಕ್ ಕೊರ್ಲೆ ಹಲೋ ಓಕೆ ಸೀರೆ ಒಂಜಿ 2 3 4 5 6 7 ಎನ್ನುವ ಒರಂಬ 10 ಜನ ವೇದಿಕೆ ಇಡುಲೇರೆ ಒಂಜಿ ಸೀರೆ ಪಂಡದ ಒಂಜಿ ಸುಳ್ಳು ಪಂಡ ಸುಂಚಾದ ಒಂಜಿ 10 ಜನ ದಿಕ್ಕೇರಿ ಜಿನ ಒರಿಗೆ ಸ್ಟೇಜ್ ಇಡು ಮಲ್ಲತ್ತೆ ಬೇಜಾರು ಮಾಡ್ಕೋಚಿ ಪುದಾರಿ ಶೋಭಾ ಸುಜಾತ ಸ್ವರ್ಣ ಜಯಶ್ರೀ ರುಕ್ಮಿಣಿ ಸೀಮಾ ವಸಂತಿ ಶೋಭಾ ಪೂಜಾರಿ ಮೀನಾಕ್ಷಿ ಹೇಮಾ ಓಕೆ ಸೊ ಈತ ಜನ ವೇದಿಕೆ ಇಡಲೇರೆ ಸೊ ಮೇರೆ ಬಾಪ ಎಕರಿಂಚ ಸೀರೆ ಅಂತೀರಿ ನೀ ಕನ್ನಡ ಅಭಿ ಅನ್ಪೇರು ಸೀರೆ ಅಂದ್ ಸೊ ಇರಿಗೆ ಐನಾತಿ ಬೇಗ ಬರ್ಪೇರ್ಸಲ್ಲ ಬಲೆ ಸೀರೆ ಇರಿಗೆ ತಿಕ್ಕೊಂಡು ಮೈಕ್ ಬತ್ತಲ್ಲೇ ಓಕೆ ಎಸ್ ಓಕೆ ಸೊ ಇದನ್ನ ಪುದ ನಿಜ ಬಂದರೆ ಶೋಭಾ ಓಕೆ ಸೊ ಇದು ಈರೆ ದಾದ ಮಲ್ಪಡು ಬಂದಾಗ ಏನೇ ಮಾತಾಡಲ್ಲ ಒಂಜಿ ಏನೊಂದು ಬರ್ಪೆ ಸುರುಕು ಸೊ ನಿಖಿಲ ಒಂಜಿ ಇಷ್ಟವಾಯಿನ ಈತ ನಿಖಿಲ್ ಒಂಜಿ ಬಿಸ್ನೆಸ್ ಮಾಡ್ರೆ ಸ್ಟಾರ್ಟ್ ಮಾಡ್ತಾರೆ ಹೋಟೆಲ್ ಪಾಡುವಾರ ಅಂದಾಂಡ ದಾದ ಪುದಾರ್ ದೀಪಾರು ಈ ಒಂಜಿ ಹೋಟೆಲ್ ಮನ್ಪುವಾರ ಅಂದಾಂಡ ದಾದ ಪುದಾರ್ ದೀಪಾರು ಇಂಚರ ಅಡಿ ಎಂಚಲ ಉನೋಲಿ ಸಪ್ತಸ್ವರ ಒಬ್ಬ ಮನಸ್ಸು ಹೋಟೆಲ್ ಮಲ್ಲ ಉಂಡ ಸುಪ್ರೀತಾ ಹೋಟೆಲ್ ಸುಪ್ರೀತಾ ಜಯಶ್ರೀ ಹೋಟೆಲ್ ಜಯಶ್ರೀ ಏರೇನ ದಾದಿ ಪುಣ್ಯಾನೆ ತಿನ್ಪುನು ಅಥವಾ ಏನತ್ತು ಬೇತಾಗೋ ತಿನ್ಪುನು ಸಂಜಾದ ಜಯಶ್ರೀ ಪುದಾರು ಓಲಾ ಫನ್ಲಂಚಿ ನನ್ನ ಮನ್ ಪೇರ ಕಾಲೇಜಿ ಫನ್ಮುನೆಗೆ ದಾದ ಯಾರನ್ ಶ್ರೀದೇವಿ ಹೋಟೆಲ್ ಶ್ರೀದೇವಿ ಲಲಿತಾ ಹಿಂಗ ಅಲೆತವನ್ಲ ಕಾಂಡಿ ಅಲೆತತ್ತೆ ಲಲಿತಾ ಹೋಟೆಲ್ ಲಲಿತಾ ಅಮ್ಮ ಏನಮ್ಮ ಹೋಟೆಲ್ ಅಮ್ಮ ಹೋಟೆಲ್ ರಾಜೇಶ್ವರಿ ವಾವ್ ಕಾವ್ಯಶ್ರೀ ಶ್ರೀದುರ್ಗ ಬಾರಿ ಬೆಚ್ಚಡಲಿರ ಶ್ರೀದುರ್ಗ ಓಕೆ ಸೊ ಇತ ನಿಖಿಲೆಗೆ ದಾದ ಮಲ್ಪಡು ಬಂದಾಗ ಒಂಜಿ ನಿಮಿಷ ಬತ್ತಲ್ನೆ ಇದ ನಿಖಿಲ್ ಹೋಟೆಲ್ ಮನ್ಪುವಾರು ಹೋಟೆಲ್ ಮನ್ಪನಾಗ ಜನಕುಲ್ ಬರ್ಪೇರು ಜನಕುಲ್ ಬಂದಾಗ ಏನ್ವೇರು ದಾದ ಉಂಡು ತಿಂಡಿ ಮಾಡುದು ಸೊ ತಿಂಡಿ ಹಾಕೊಂಡು ನಾನ್ ವೆಜ್ ಹಾಕೊಂಡು ವೆಜ್ ಹಾಕೊಂಡು ಹೂಳು ಹಾಕೊಂಡು ಸೊ ನಿಖಿಲೆಗೆ ಒಂಜಿ ನಿಮಿಷದ ಟೈಮ್ ಕೊರಪೆ ಒಂಜಿ ನಿಮಿಷಡ್ ಪಾಸ್ಟ್ ಆದ ತಿಂಡಿದ ಪುದಾರ ಬನ್ನೊಂದು ಬರುಡು ತಿಂಡಿದ ಪುದಾರ ಪಾಸ್ಟ್ ಆದ ಅವೇ ಒಂಜಿ ನಿಮಿಷಡ್ ಏರೆ ಜಾಸ್ತಿ ಪನ್ಪೇರೆ ಅಕ್ಕಲೆಗೆ ಪ್ರೈಸ್ ಉಂಟು ಓಕೆ ಗೊತ್ತಾಂಡತೆ ಇತ್ತ ಈರ್ನ ಟೈಮು ಸ್ಟಾರ್ಟ್ ಉದ್ದಿನ ದೋಸೆ ನೀರ್ ದೋಸೆ ಪಲಾವ್ ಚಿತ್ರಾನ್ನ ಪುಳಿಯೋಗರೆ ಮಸಾಲ ದೋಸೆ ಗೋಳಿ ಬಜ್ಜೆ ಉದ್ದಿನ ವಡೆ ಹೊರಾಂಡ ಅಂದ್ ಬನ್ಸ್ ಪೂರಿ ಚಪಾತಿ ಪುಂಡಿ ಇಡ್ಲಿ ಆಪ ಸರಿ ಆತ ಏತ ಮಂಡ್ಯ ದೀಕ್ಷಿತಾರೆ ಪದ್ರಾಡು ರಾಮದೇವ ಪದ್ರಾಡು ತಿಂಡಿ 6 ಪದ್ರಾಡು ಬಂಡೇರಿ 13 ಬಣ್ಣ ಅವಳು ಸೇಮ್ ಬಣ್ಣ ಬೇತೆ ಬಣ್ಣ ಲಾಪುಂಟು ಅಂದ್ರೆ ಇವತ್ತು ಜಾಸ್ತಿ ಹಣ ಅಂದ ಅವೇ ಎಡ್ಡೆ ಜಾವು ಲೈವ್ ಇಡ್ ಬರೋದು ಬೇರೆ ಎಡ್ಡೆ ಜಾವು ಬಲ್ಲೆ ಓಕೆ ಸರಿ ದೋಸೆ ತುಪ್ಪ ದೋಸೆ ಮಸಾಲೆ ದೋಸೆ ಸಜ್ಜಿಗೆ ದೋಸೆ ನೀರು ದೋಸೆ ಸೇಮೆ ದಡ್ಡ್ಯ ಚಿಕನ್ ಸುಕ್ಕ ಚಿಕನ್ ಬಿರಿಯಾನಿ ನಾನ್ ವೆಜ್ ಉಂಡಿ ಚಿಲ್ಲಿ ಚಿಕನ್ ಕಬಾಬ್ ಚಿಕನ್ ಕಬಾಬ್ ಬನ್ಸ್ ಪೂರಿ ಗೋಳಿ ಬಜೆ ಪೋಡಿ ಬದನೆ ಪೋಡಿ ಕೆರೆಂಗದ ಪೋಡಿ ಬೊಕ್ಕ ಪರಂದ ಪೋಡಿ ಫ್ಲವರ್ ఉంది ఒక్క పిల్లకాయద గట్టి పత్రోడే ఒక్క యావ్ ఆరు బస్సు జనాలు ఎత్తిరక పలావ్ ಓಕೆ ನಮಸ್ಕಾರ ಐತೆ ಭಾಷಣ ಬರ ಐತೆ ಯಾರನ್ನ ಭಾಷಣ ಉಂಡು 5 ಪಕ್ಕ ತಿಂಡಿದು ಬುದಾರು ಅತ್ತ ಒಂದು ನಿಮಿಷ ಏನ ಟೈಮ್ ಇತ್ತೆ ಸ್ಟಾರ್ಟ್ ಇಡ್ಲಿ ದೋಸೆ ನೀರ್ ದೋಸೆ ಮಸಾಲ ದೋಸೆ ಉದ್ದಿನ ವಡೆ ಗೋಳಿ ಬಜೆ ಬನ್ಸ್ ಪೂರಿ ಪರೋಟ ಚಪಾತಿ ವಾಡು ಉಂಡು ವಾಡು ಕೋಳಿ ಇಡಿ ಕೋಳಿ
ಪೆಲಕೈದ ಅಂದು ಪೆಲ್ತರಿ ಪೆಲಕೈದ ಗಾರಿಗೆ ಪೆಲ್ತರಿ ಅತ್ತಿ ಅವು ಈ ನಿಂಚ ಬಂದರ ಅವು ಅಂಚ ಪೆಲಕ ಪತ್ರಡೆ ಪುಂಡಿ ಒಗ್ಗರಣೆ ಪಾಡ್ದಿನ ಭರತನಾಟ್ಯ ಆರ ಪುಂಡಿ ಒಗ್ಗರಣೆ ನಿಂಚ ಕೊಡ್ತೀರಿ ಪುಂಡಿ ಒಗ್ಗರಣೆ ಪಾಡ್ದಿನ ರವೆ ಪುಂಡಿ ಪುಂಡಿ ಮಸಾಲೆ ಪುಂಡಿ ಮರುವೈ ಪುಂಡಿ ಯಾವ ಇದು ಭರತನಾಟ್ಯ ಟೀಚರಾ ಒಬ್ಬಾಗ ಹೆಂಗೆ ಕಡೆ ಗೊತ್ತಾಗ್ತಾನೆ ಆ ಟೀಚರ್ ಅಂತ ಆರು ಒಗ್ಗರಣೆ ಕೊಂಡಂಗನೆ ಅಂದಾಜು ಆಂಡ ಇಂಚ ಚೂರು ತುಂಬಲ್ಲಮ್ಮ ಇನ್ನ ಟೈಮ್ ಸ್ಟಾರ್ಟ್. ಇಡ್ಲಿ, ವಡೆ, ಸಜ್ಜಿಗೆ ಬಜಿಲ್, ಕಡಲೆ ಬಜಿಲ್, ಗೋಳಿ ಬಜೆ, ಇಡ್ಲಿ, ಆಪ, ಚಪಾತಿ, ಪೂರಿ ಬಾಜಿ, ಚಟ್ಟಂಬಟೆ, ಪೋಡಿ, ಬಟಾಟೆ ಅಂಬಡೆ, ಉರ್ದು ವಡೆ, ಮಸಾಲೆ ದೋಸೆ, ನೀರ್ ದೋಸೆ, ಸೆಟ್ ದೋಸೆ, ಅಣ್ಣ ಫಲ್ನೆ ದಾಲ ಮಂದು ಬರ್ಬಾರ ಕಡೆಯಾರ ಕುಲ್ವರ ಕಾಂಡೆ ಫಲ್ನೆ ಅರೆಂದು ಒಂದಿಲ್ಲ ಕೋರಿ ರೊಟ್ಟಿ. ವೆರಿ ಗುಡ್ ಆಡ ಆಡು ಏತನ ವಾ ವೆರಿ ಗುಡ್. ಇನ್ನು ಹೋಟೆಲ್ದ ಪುದಾರೆಂಚ ಒಂಡಾರು ತುಪ್ಪ ದೋಸೆ ರುಕ್ಮಿಣಿ ವನ್ಯ ರುಕ್ಮಿಣಿ ತುಪ್ಪ ದೋಸೆ ಆಯ್ತು ರುಕ್ಮಿಣಿ ಪಲ್ಲೆ ಮಸಾಲೆ ದೋಸೆ, ನೀರು ದೋಸೆ, ಗಿರಾಕಿ ಬಲಿಪಿಯರು, ಸೇಮೆ ದಡ್ಡೆ, ಇಡ್ಲಿ, ವಡೆ, ಚಪಾತಿ, ಪೂರಿ, ನೀರು ದೋಸೆ ಬಂಡೆ ಪಂಡಾರ ಹಿಂಗೇಂದಿಜಿ ಪಂಡಾಂಡ ಉಪ್ಪಾಡು ನೀರು ಪುಂಡಿ, ಪೂರಿ ಬಾಜಿ, ಸಜ್ಜಿಗೆ ಬಜಿಲ್, ಮಸಾಲೆ ದೋಸೆ, ಇಡ್ಲಿ ಸಾಂಬಾರು, ನೀರ್ಲು ದೋಸೆ, ಚಪಾತಿ, ಬಜಿಲ್ ಸಜ್ಜಿಗೆ, ಮೂಡೆ, ಕೊಟ್ಟಿಗೆ. ನಂದು ಸಾಧಾರಣ ಎಂಕ್ಲು ಚೌತಿ ಬರಬೇಡ ಅಂತಾರೆ ಈ ಹೋಟೆಲ್ಗೆ ಮೂಡೆ ಕೊಟ್ಟಿಗೆ ಬರ ಚೌತಿದ ಟೈಮ್ ಬರ್ತತಿ ನೋಡಿ ಎಂಕುಲ್ ಅದೇ ನೀರು ದೋಸೆ ಒಂದಲೇ ಫಂಡೇನೆ ನಾನು ಫಂಡ್ರೆ ತುಂಬಲೆ ಓಕೆ ರೆಡಿ ನೀರು ದೋಸೆ ಒಂದು ಕೈ ತೊಲ ಬತ್ತಲಿಕ್ಕೆ ನೀರು ದೋಸೆ, ಉರ್ದು ದೋಸೆ, ಇಡ್ಲಿ, ಚಪಾತಿ, ಪೂರಿ, ವಡೆ, ಅಂಬಡೆ, ತುಪ್ಪ ದೋಸೆ, ನೀರು ದೋಸೆ, ಮಸಾಲೆ ದೋಸೆ, ಮರವಾಯಿ ಪುಂಡಿ, ಭಯಂಕರ ಕೋರಿ ಪುಂಡಿ, ಸಜ್ಜಿಗೆ ಬಜಿಲ್, ಕಡಲೆ ಬಜಿಲ್, ರಿಂಚಿಯಾ ಸರಿ. ಯಾವ ಸಾಧಾರಣ ಒಂದು ಮನ್ ಪೇರ 7 ಗಂಟೆ ಎಲ್ಲ ಕೊಡಿರ್ ಕಾಂಡೆ ರೆಕಾರ್ಡ್ ಶುರು ಅಂತೀರಿ ನಾನು ಸೀರೆಗೆ ಒಂದು ಬರ್ತೀನಿ ಅಮ್ಮದಿ ಕಾಲೆ ಬೇಜಾರು ಮನ್ಬೋದು ಸೀರೆಗೆ ಪಲ್ಲೆ ಸಜ್ಜಿಗೆ ಬಜಿಲ್, ಪಲಾವು, ಚಿತ್ರಾನ್ನ, ಪುಳಿಯೋಗರ್ನೆ, ಸೇಮೆದಡ್ಡೆ, ಇಡ್ಲಿ, ದೋಸೆ, ಗೋಳಿ ಬಜೆ, ಲಾಡು, ಪಾನಿಪುರಿ, ಮಸಾಲೆ ಪುರಿ, ಬರ್ಗರ್, ಪಿಜ್ಜಾ, ಬೆಣ್ಣೆ ದೋಸೆ, ತುಪ್ಪ ದೋಸೆ, ಪೆಲಕಾಯಿ ದೋಸೆ, ಪೆಲಕಾಯ್ದ ಗಟ್ಟಿ, ಗಾರಿಗೆ, ತೆಲ್ಲವು, ಮಡಿಕೆ ತೆಲ್ಲವು, ಗೋಡ್ ರೊಟ್ಟಿ, ಕೋರೊಟ್ಟಿ, ಪುಳಿಯೋಗರ್ನೆ, ಸಾರಿ ಪುಳಿಯೋಗರ್ನೆ ಬೊಕ್ಕ ಚಪಾತಿ, ಪೂರಿ, ಕೋರೊಟ್ಟಿ, ಸಾರಿ ಓಡ್ ರೊಟ್ಟಿ ಬೋಡವ್, ಇಡ್ಲಿ, ಕೊಟ್ಟಿಗೆ ಮೂಡೆ. ಅವು ಪಿಜ್ಜಾ ಎಂಚ ಮನ್ಪುನು ಮೇರೆ ಪಿಜ್ಜಾ ಮನ್ಪುನು ಎಂಚ ಅವು ಜನಲ್ಲೇರು ಮನ್ಪೆರೆ ಅವು ಆರು ಪುಣ್ಯಗೆ ಶೋರ್ಮಾ, ಗ್ರಿಲ್ಡ್, ತಂದೂರಿ, ಟಿಕ್ಕಾ ನನ್ನ ಪುಣ್ಯ ಬಲೆಮ್ಮ ಬಲೆ ಇನ್ನ ಟೈಮ್ ಸ್ಟಾರ್ಟ್. ಗೋಳಿ ಬಜೆ, ಕೇನು ಜಿಂದ ಜೋರು ನೋಡಿರು ಮತ್ತೆ ಗಟ್ಟಿ ವಾತಿರ್ಲೆ ನೀರು ದೋಸೆ, ಅಪ್ಪ ಏರ್ನಪ್ಪ ಅಪ್ಪ ಬಂಡಾರ ನೆರ್ನ ಎಂಚ ಅತ್ತೆ ಸರಿ ಕಲ್ತಪ್ಪ, ಐಟ್ಲಪ್ಪ,
ಉರ್ದು ದೋಸೆ, ಮಸಾಲೆ ದೋಸೆ, ತುಪ್ಪ ದೋಸೆ, ನೀರು ದೋಸೆ. ಆತೆ ಈ ಹೋಟೆಲ್ ಹೋಗ್ಪುನ ವೇಸ್ಟ್ ಈಗ ಮೇಲೆ ಪಿಜ್ಜಾ ಬರ್ಗರ್ ಬೋಲಿ ಇಡಲೆ. ಹಾಂ ಸಜ್ಜಿಗೆ ಬಜ್ಜಿಲು ಇತ್ತೆ ಶುರು ಮಾಡ್ತಲೇ. ಹಾಂ ಸಜ್ಜಿಗೆ ಬಜ್ಜಿಲು, ಕಡಲೆ ಬಜ್ಜಿಲು, ಪೋಡಿ, ಚಟ್ಟಂಬಡೆ, ನೀರು ಬಜ್ಜೆ, ಗೋಲಿ ಬಜ್ಜೆ, ಪೂರಿ ಬಜ್ಜಿ, ಚಪಾತಿ ಗಸಿ, ಕಡಲೆ ಬಜ್ಜಿಲು, ನೀರು ಬಜ್ಜೆ, ನೀರ್ಲಿ ಬಜ್ಜೆ. ಸರಿ ಅದ ಒಬ್ಬ ಏದು ಆರನೇತಿ ವಿನ್ನರ್ ಯಾರು? ಕಲ್ಪನೆ ಅದಾರು ಪಿಜ್ಜಾ ಬರ್ಗರ್ ನಿಕ್ಲೆಗ್ಲ ಮಂಡ್ರಾಯ್ಜ ಪಿಜ್ಜಾ ಬರ್ಗರ್ ಪ್ರೈಸ್ ಇತ್ತು. ಹಾಂ ಪಿಜ್ಜಾ ಬರ್ಗರ್ದ ಆರು ಬಾಬಾ ಸೀರಾ ತಿಕ್ಕೊಂಡು ವೈದ್ಯರು ಸೀರಾ ತಿಕ್ಕಿಜರೆಗೆ ಪಿಜ್ಜಾ ಬರ್ಗರ್ದರೆಗೆ ಪ್ರೈಸ್ ತಿಕ್ಕೊಂಡು ಇನ್ನು ಬುಧರೆಂಚಮ್ಮ ವಸಂತಿ ಗೋರಿಗುಡ್ಡೆ ಇರೋದು ವೈದ್ಯರು ಪಿಜ್ಜಾ ಬರ್ಗರ್ ಮಾಡ್ತೀರಿ ಏತು ಬುಧವಾರ ಬಂದಿರನ 24 ಅಜಿಪ ಸೆಕೆಂಡ್ 24 ಪುದರ್ ಬಂದಿರು ನನ್ನ ಉಂಡು ಬಂಡದು ಗೋರಿಗುಡ್ಡೆಗೆ ಪೋರ್ಚಿ ದಾಲಜ್ಜಿ ಅವಳು ಅವ್ರ ಪೊಕಡಾಂಡಿನಿ. ಓಕೆ ಬಾಕಿದಾಗಲೇ ಮಾತ್ರ ಥ್ಯಾಂಕ್ ಯು ಸೋ ಮಚ್ ಪೋಲೆ ಸೊ ಅವರ ಮಾತಾಡಿಗಳು ಜೋರಾದ ತಾಟಿ ಬಟ್ಲೆ ಥ್ಯಾಂಕ್ ಯು. ಎಸ್ ಥ್ಯಾಂಕ್ ಯು ಅಮ್ಮ ಥ್ಯಾಂಕ್ ಯು. ಎಸ್ ಬಲೆ ಗೀತಕ್ಕ ಏರಿ ಗೀತಕ್ಕ ಬಲೆ ಗೀತಕ್ಕ ಒಂಜಿ ವೇದಿಕೆಗೆ ಬರ್ತದೆ ವಸಂತಿ ಗೋರಿಗುಡ್ಡೆ ಮೇರೆಗೆ ಒಂಜಿ ಇನಾಮು ಕೊರ್ಲೆ. ಹಾ ಬಲೆ ಅಲ್ಲೊಂಜಿ ಪ್ರೈಸ್ ಕೊರ್ಲೆ. ಹಾ ಓಕೆ ಸೋಂಜಿ ಬಾರಿ ಪರ್ಲದ ಪ್ರೈಸ್ ಗೀತಕ್ಕ ಗೌರವದಲ್ಲಿರು ವಸಂತಿ ಗೋರಿಗುಡ್ಡೆ ಮೇರೆಗೆ ಲಂಚಿತುಲೆ ರಚನ್ ಲಂಚಿತುಲೆ ಹೊರ ಜೋರಾದ ತಾಡಿ ಬಟ್ಲೆ. ಥ್ಯಾಂಕ್ ಯು ಸೋ ಮಚ್ ಅಜಿಪ್ಪ ಸೆಕೆಂಡ್ 24 ಪುದರ್ ಬಂಡರು ಥ್ಯಾಂಕ್ ಯು ಸೋ ಮಚ್. ಸಾವು ಕಾರ್ಯಕ್ರಮದ ದುಂಬುಕು ಹೊಂದಿಲ್ಲ ಕಾರ್ಯಕ್ರಮದ ದುಂಬಗೆ ನಮ್ಮ ಸುಧಾಕರ್ ಅನ್ನ ಚೇಂಜ್ ಮಾಡ್ಬೋಡ ಇಂಚ ಕ್ಯಾಂಡ್ರ ಅಲ್ಲಿ ಇದು ಇಂಚ ಕ್ಯಾಂಡ್ರ ಬಲ್ಲಿ ಅಂದ ಇಂಚ ಕ್ಯಾಂಡರ್. ಓಕೆ ಸೊ ಇದೆ ಕಾರ್ಯಕ್ರಮದ ದುಂಬಗೆ ನಮ್ಮ ಸುಧಾಕರ್ ಅಂಚೋನ ಮೇರೆ ನಮ್ಮ ಟುಗುಲೇರೆ ನಮ್ಮ ಸಮಿತಿದಾರೆ ಸೊ ಮೇರೆ ಮಜಿ ಸೊರಟು ಮಜಿ ಪರ್ಲುದ ಕನ್ನಡ ಸಿನಿಮಾದ ಮಜಿ ಪರ್ಲುದ ಪದಕ ಬೋರ್ಡಾದ ಅರಿನ ಎತ್ಕೊಂಡೊಂದಲೇ ಹೊರ ಮಾತೆಲ್ಲ ಜೋರಾದ ಕೈ ತಾಟಿದ ಆಶೀರ್ವಾದದ ಹೊರಟು ಸುಧಾಕರ್ ಅಂಚೋನ್. ಶ್ರೀಯುತ ಆನಂದ್ ಮೇರೆ ನಮ್ಮ ಟುಗುಲೇರೆ ಆನಂದ್ ಕದ್ರಿ ಬೇರೆ ದೈದ ಮಿತ್ತ ಚಾವಡಿಗೆ ಬರಡು ಬಂದಾಡ ರಿಕ್ವೆಸ್ಟ್ ಮಂತದುಲ್ಲ ಆನಂದ್ ಕದ್ರಿ ಬೇರೆ ದೈದ ವೇದಿಕೆಗೆ ಬರ್ತದೆ ನಿಂಗಳು ಕೊರ್ಪನ ಚಿತ್ತಿನ ಜಿಲ್ಲೆಯ ಮಾನಾದಿಗೆನ ಗೌರವನ ಅರ ಸ್ವೀಕಾರ ಮಲ್ಪಡು ಬಂದ ರಿಕ್ವೆಸ್ಟ್ ಮಂತದುಲ್ಲ. ಆನಂದ್ ಕದ್ರಿ ದದೀದ ವೇದಿಕೆಗೆ ಬರಡು ಸತೀಶ್ ಬಂದಲ ಸಸನ ಬಾರಿ ಆತ್ಮೀಯರು ತರಗ ಒಂಜಿ ಲೇಸಗ ಬತ್ತಿನಿಗ ಅವರ ಅರೆಗ ಒಂಜಿ ಜಿಲ್ಲೆಯ ಗೌರವನ ಮಾನಾಧಿಕೆನ ಸಂದಾಯಿತ ಮಲ್ತೊಂದುಲ್ಲ ಆನಂದ್ ಕದ್ರಿ. ಸಲ್ಮೇಲು ಆನಂದ್ ಕದ್ರಿ ಮೇರೆಗೆ ಯಥ ವೇದಿಕೆ ಸುಧಾಕರ್ ಅಂಚೋನ್ ಮೇರೆ ಮೇರ್ನ ಸೊರಟು ಒಂಜಿ ಕನ್ನಡ ಸಿನಿಮಾದ ಒಂಜಿ ಪರ್ಲದ ಪದ
ನಮ್ಮೂರ ಮಂದಾರ ಹೂವೇ ನನ್ನೊಲುಮೆ ಬಾಂಧಣದ ಚೆಲುವೆ ಬಳಿ ಬಂದು ಬಾಳನ್ನು ಬೆಳಗು ನನ್ನ ಬರಿದಾದ ಮನದಲ್ಲಿ ನಿನಗೂ ನಮ್ಮೂರ ಮಂದಾರ ಹೂವೇ ನನ್ನೊಲುಮೆ ಬಾಂಧಣದ ಚೆಲುವೆ ಬಳಿ ಬಂದು ಬಾಳನ್ನು ಬೆಳಗು ನನ್ನ ಬರಿದಾದ ಮನದಲ್ಲಿ ನಿನಗೂ ನಮ್ಮೂರ ಮಂದಾರ ಹೂವೇ ಕಣ್ಣಲ್ಲಿ ಕರೆದು ಹೊಂಗನಸ ತೆರೆದು ಸಂಗಾತಿ ಸಂಪ್ರೀತಿ ಸೆಳೆದೆ ಅನುರಾಗ ಹೊಳೆದು ಅನುಬಂಧ ಬೆಳೆದು ಸಮೂಹ ಸಂಬಂಧ ಮಿಡಿದೆ ಕಣ್ಣಲ್ಲಿ ಕರೆದು ಹೊಂಗನಸ ತೆರೆದು ಸಂಗಾತಿ ಸಂಪ್ರೀತಿ ಸೆಳೆದೆ ಅನುರಾಗ ಹೊಳೆದು ಅನುಬಂಧ ಬೆಳೆದು ಸಮೂಹ ಸಂಬಂಧ ಮಿಡಿದೆ ಮೂಡಿದ ಪ್ರೇಮದ ಸೊಗಸಾದ ಕಾರಂಜಿ ಮಿಡಿದೆ ಸೊಗಸಾದ ಕಾರಂಜಿ ಬಿರಿದೆ ನಮ್ಮೂರ ಮಂದಾರ ಹೂವೇ ನನ್ನೊಲುಮೆ ಬಾಂಧಣದ ಚೆಲುವೆ ಬಳಿ ಬಂದು ಬಾಳನ್ನು ಬೆಳಗು ನನ್ನ ಬರಿದಾದ ಮನದಲ್ಲಿ ನಿಲುವು ನಮ್ಮೂರ ಮಂದಾರ ಹೂವೇ ಒಡಲಾಳ ಮೊರೆದು ಒಡನಾಟ ಮೆರೆದು ಒಡನಾಡಿ ಬಾಂಧವ್ಯ ಕಂಡೆ ಋತುಮಾನ ಮೀರಿ ಹೊಸಗಾನ ತೋರಿ ಹಿತವಾದ ಮಾಧುರ್ಯ ಮಿಂದೆ ಒಡಲಾಳ ಮೊರೆದು ಒಡನಾಟ ಮೆರೆದು ಒಡನಾಡಿ ಬಾಂಧವ್ಯ ಕಂಡೆ ಋತುಮಾನ ಮೀರಿ ಹೊಸಗಾನ ತೋರಿ ಹಿತವಾದ ಮಾಧುರ್ಯ ಮಿಂದೆ ತೀರದ ಮೋಹದ ಇನಿದಾದ ಆನಂದ ಕಂಡೆ ಇನಿದಾದ ಆನಂದ ಕಂಡೆ ನಮ್ಮೂರ ಮಂದಾರ ಹೂವೇ ನನ್ನೊಲುಮೆ ಬಾಂಧಣದ ಚೆಲುವೆ ಬಳಿ ಬಂದು ಬಾಳನ್ನು ಬೆಳಗು ನನ್ನ ಬರಿದಾದ ಮನದಲ್ಲಿ ಹುಲುಗು ನಮ್ಮೂರ ಮಂದಾರ ಹೂವೇ ನನ್ನೊಲುಮೆ ಬಾಂಧಣದ ಚೆಲುವೆ ಧನ್ಯವಾದ. ಸಭೆಲು ಶ್ರೋತ ಸುಧಾಕರ್ ಹಂಚಿನ ಮೇರೆಗೆ ಅಜನೆ ನಮ್ಮೊಟ್ಟಿಗೆ ನಮ್ಮ ಇನ್ನು ಒನಸು ತನಸದ ಮಾತ್ರ ಮೇಲುಚ್ಚಾರಣ ತೋಂದಿತ್ತಿನ ಚಿತ್ತಿನ ಶ್ರೋತ ಪ್ರಕಾಶ್ ಗಟ್ಟಿನ ಮಟ್ಟುಗಳೇ ಪ್ರಕಾಶನೆ ಅವರ ವೇದಿಕೆದ ಮಿತ್ತ ಮೇಕೆ ಬರುಡು ಪಂತಕ್ಕೆ ಅನ್ನೋದಿಲ್ಲ ಪ್ರಕಾಶನೆ ಅವರ ವೇದಿಕೆದ ಮಿತ್ತ ಮರ್ಗಿಲಿಗೆ ಬರುಡು ಒಂದು ಇಲ್ಲಿಯ ನಿಂಪಗಾನಿಕೆನ ಹರೆಗೆ ಸಂದಾಯಿತ ಮಾಡ್ತಂದಿಲ್ಲ ಬಹುಶಃ ಇನಿ ನಡತಿನ ಚಿತ್ತಿನ ಆಟಿಡೊಂಜಿ ದಿನತ ಈ ಒಂಜಿ ಪೊರ್ಲುದ ಒನಸದ ವ್ಯವಸ್ಥೆದ
ಮೇಲುಸ್ತುವಾರಿನ ಆರು ತಗೊಂಡಿದ್ದೇರೆ ಬಾರಿ ಪರ್ಲುಡು ಮಾತೆಲ್ಲ ಪರ್ಲುಡೆ ಆಪಿಲಾಂಚಿನಪ್ಪ ಕಾರಣ ಒಂಜಿ ಮಮಲ್ಲ ಸಹಾಯ ಎತ್ತಂಡೆ ಗಜಾದಾರಿಗೆ ಈ ಪೊರ್ತುಡು ಒಂಜಿ ಮಲ್ಲ ಸೊಲ್ಮೇನು ಸಂದಾ ಬಂದುಲ್ಲ ಸೊಲ್ಮೇಲು ನನ್ನ ದುಂಬಗ ಈ ಒಂಜಿ ಕಾರ್ಯಕ್ರಮನ ಬಹುಶಃ ಕಾಂಡೇರ್ದು ಇಡಬರ ಮುಟ್ಟ ನಡತಿನ ಚಿತ್ತಿನ ಕಾರ್ಯಕ್ರಮ ಸೀದಾ ಪ್ರಸಾರ ಅವೊಂದು ಬಿಡಿ ಅಲ್ಪ ಕುಳೊಂದು ತೂಪಿನ ಚಿತ್ತಿನ ವ್ಯವಸ್ಥೆ ನಮ್ಮ ಕರಾವಳಿದ ಒಂಜಿ ಪ್ರಬುದ್ಧ ಮಾಧ್ಯಮ ಪ್ರಖ್ಯಾತ ಮಾಧ್ಯಮ ವೈಫೋರ್ ನ್ಯೂಸ್ ಮಗುಲ್ ಮಾಡ್ತಿದ್ದಾರೆ ನೇತ ಧನು ದದಿದ ವೇದಿಕದ ಬಿತ್ತ ಬರಡು ನಚನೆ ನಾಗೇಶ್ವರ ಅಜನೆ ಶರತನೆ ದದಿದ ಮಗುಲು ಮುಜ್ಜಲ್ಲ ಬಿತ್ತ ಚಾವಡಿಗೆ ಬರ್ತದೆ ನಮ್ಮ ಸದಸ್ಯನ ಕೈರ್ದು ಒಂಜಿ ಮಾನಾದಿಗಿನ ಗೌರವವನ್ನು ಜೊತೆ ನೋಡಿ ಬಂದಕ್ಕೆ ಏನೊಂದಿಲ್ಲ ವೈಫೋರ್ ಮೀಡಿಯಾದ ನಾಗೇಶ್ ಅಂಚನೆ ಶರತನೆ ದದಿದ ಎರಡು ಜನದ ಮಿತ ಚಾವಡಿಗೆ ಬರಡು ನಾಗೇಶ್ವರ ಸೊಲ್ಮೇಲು ಶರತನ ಅಂಜನೆ ನಾಗೇಶ್ ಅಂಜನೆ ಧನು ಮಕ್ಕಳಿಗೆ ಮಾತೆರೆಗಳ ಸೊಲ್ಮೇನು ಸಂದ ಒಂದಿಲ್ಲ ಅಂಜನೆ ಇನಿತ ಈ ಒಂಜಿ ಪೊರ್ಲದ ಸೌಂಡ್ಸ್ ಮಲ್ತಿನ ಚಿತ್ತಿನ ಹೊರನೆ ಪುದರೆ ಹೊರದ ಅಂದು ಹೊರನೆ ಅಂದು ಹೊರದೇರೆ ಬಾರಿ ಪೊರ್ಲದ ಸೌಂಡ್ಸ್ ಮಲ್ತೇರೆ ಬಹುಶಃ ಇಂಗುಲು ಈ ಓಂಟೆನು ಪತ್ತದ ಪಾತಿರ್ನಾಗ ಎಂಗಳ ಕಂಟೆಲಿಗೆ ಓ ರೀತಿದ ತೊಂದರೆ ಆವೊಂದಿಲ್ಲಕ್ಕೆ ಬಾರಿ ಪೊರ್ಲದ ಸೌಂಡ್ಸ್ ಕೊಡ್ತೇರೆ ಹೊರದೇರೆ ಬೇರೆಗೆ ಸೊಲ್ಮೇನು ಸಂದ ಒಂದಿಲ್ಲ ಥ್ಯಾಂಕ್ ಯು ಹೊರದೇರೆ ಪ್ರತಿ ವರ್ಷಲ ಈ ಒಂಜಿ ಶ್ರೀಮಂತ ರಾಜಗುರಿಗಿನ ಕ್ಷೇತ್ರ ನಡುಪಿನ ಚಿತ್ತಿನ ಪ್ರತಿ ಕಾರ್ಯಕ್ರಮಗಳ ಇನ್ನ ಸ್ವರ ಇಂಕ್ಲೆಗೆ ತಿಕ್ಕೊಂದುಂಡು ಅಜಾದ್ ಸೊಲ್ಮೇನು ಸಂದ ಒಂದಿಲ್ಲ ಅಜನೆ ಬಾರಿ ಪುರ್ಲದ ಫೋಟೋನು ಕ್ಯಾಪ್ಚರ್ ಮಾಡ್ತಂದುಲ್ಲೇರೆ ಬಹುಶಃ ನಂಗೆ ಎಪೆಲ ಕೊಡೋರ ಈ ಒಂಜಿ ನಿಂಪುನು ತೋಡುನಾಡ ಫೋಟೋಗ್ರಾಫರ್ ಮುಖ್ಯ ನೆತ ನಿತೇಶ್ವರ ನಮ್ಮೊಟ್ಟುಗುಲೇರೆ ಬಾರಿ ಪುರ್ಲುಡು ಕಾರ್ಯಕ್ರಮನ ಕ್ಯಾಪ್ಚರ್ ಮಾಡ್ತಂದುಲ್ಲೇರೆ ಅರೆಗಲ ಈ ಹೊರ್ತಡು ಸೊಲ್ಮೇನು ಸಂದ ಒಂದಿಲ್ಲ ಮೊದಲ ಹಿನಿ ನಡುತ್ತಿನ ಚಿತ್ತಿನ 2023 ಜತ ಆಟಿಡೊಂಜಿ ದಿನತ ಈ ಒಂದು ಶ್ರೀಮಂತ ರಾಜಗುಲಿಗ ನಕ್ಷತ್ರುಡು ನಡುಪಿನ ಚಿತ್ತಿನ ಈ ಕಾರ್ಯಕ್ರಮ ಪುರ್ಲುಡು ಈತ ಪುರ್ಲೋಡು ನಡ ಐತ ಪಿರೌಡು ಸುಮಾರು ಜನತ ಬೆಗರ ಉಂಡು ಭಂಗ ಉಂಡು ಸುಮಾತಿರೆಲ್ಲ ಇಂಗುಲು ನಿಂಪು ಮಲ್ತಂದುಲ್ಲ ಐಟಲ ಮುಖ್ಯ ಮಾತು ರಡ್ಡು ವ್ಯಕ್ತಿನ ಕೋಲೇನೆ ಬಹುಶಃ ಈ ಕಾರ್ಯಕ್ರಮ ಈತ ಗೌಜಿ ಓಡು ನಂಡ ಐತ ಸತ್ಸನ್ನ ಪಿರೌಡು ಉಂತೊಂದು ಬೆನ್ನಿ ಬೆಂದಿನ ಚಿತ್ತಿನಗಳು ಒಂಜಿ ಕರಿನ ಶರ್ತಿದ ಬಂದಲೆ ಶ್ರೀ ಪ್ರಶಸ್ತಿನೇ ದೇತನ ಚಿತ್ತಿನ ಆಕೃತ ಜಪ್ಪಿನ ಮಗರು ದದಿದ ಆಕೃತ ಮಿತ ಚಾವಡಿಗೆ ಬರ್ತದ ಒಂಜಿ ನೆಂಪಗಾನಿಕೆನ ದೇತನೋಡು ಒಂಜಿ ಸನ್ಮಾನ ಕಾರ್ಯಕ್ರಮನ ಅದ್ರ ಗೌರವನ ಸ್ವೀಕಾರ ಮಲ್ಪೋಡು ಪಂಡದಕ್ಕೆ ಏನೊಂದಿಲ್ಲ ದದಿದ ಸಮಿತಿಯದಕ್ಕೂ ಅಂಚನೆ ನಮ್ಮ ಮಾತ ಬಂಧುಲದ ಸಮಿತಿಯ ಬದುಕಿನ ಮಾತವರ ಮಿತ ಚಾವಡಿ ಬರಡು ಬರಿ ಪುರ್ಲುದ ಸತೀಶನ ಒಂಜಿ ಕರತ ಕಾರ್ಯಕ್ರಮ ಹಿನಿ ಈತ ಪುರ್ಲುಡು ಯಶಸ್ವಿಯಾದ ಕೋಡಿ ಎತ್ತೊಂದುಂಡು ಸೋನೆತ ಪಿರೌಡು ಸತೀಶಂದನ ಪಿರೌಡು ಉಂತದು ಪ್ರತಿ ಒಂಜಿ ಕಡೆಗೆ ಪೋಪಿನಾಡು ಬರ್ಪಿನಾಡು ಅತನನ್ನ ಈ ಒಂಜಿ ಲೇಸನ್ ಈತ ಎಡ್ಡವರ ಮಟ್ಟ ಮಲ್ಪೋಡು ನಂದೈತ ಪಿರವುದ ಶಕ್ತಿನಕಲು ಒಂಜಿ ಆಕೃತ ಜಪ್ಪಿನ ಮಗರು ಅಂಚನೆ ಸೊಲ್ಮೇಲು ಆಕೃತರ ಅಂಚನೆ ಕುಡೊಂಜಿ ವ್ಯಕ್ತಿ ಏರಿಕೆನಾಗ ನಮ್ಮ ದೀಕ್ಷಿತೇರೆ ಸತ್ಸಂದನ ಪ್ರತಿ ಒಂಜಿ ಪೂರ ಮೀಟ್ಲ ಹೋದು ಕಾರ್ಯಕ್ರಮದ ಬಗ್ಗೆ ಪೂರ ಪಾತಿರೊಂದು ಪತ್ತೊಂದು ಸೊ ಇಂಗ್ಲ ಒಂಜಿ 16 ಗಂಟೆ ಪೂರ ಕಾಲ್ ಮಾಡ್ಬೋದು ಆತರ ಸೊ ಕಾರ್ಯಕ್ರಮ ಇಂಚಾವಡು ಬಂದದೆ ಸೊ ಅದು ಮಾತೇನೆಲ್ಲ ಬಿರಿತ ಆಗದ ಈ ಕಾರ್ಯಕ್ರಮದ ಯಶಸ್ವಿಗೂ ಸಸನ್ನ ಪಿರೌಡು ದಿನಂಚಿತ್ತಿನ ವ್ಯಕ್ತಿ ದೀಕ್ಷಿತ್ ಮೆರೆಗಲ ಈ ಪೊರ್ತಡು ಸೊಲ್ಮೇನು ಸಂದ ಒಂದಿಲ್ಲ ಆಕೃತ ಬಗ್ಗೆ ದೀಕ್ಷಿತ್ ಅಂಚನೆ ಅರ್ಷಿತೇರೆ ಅರಿಗಳ ಒಂಜಿ ಶಾಲದ ಒಂಜಿ ಬೆಪ್ಪುದ ಶಾಲದ ಒಂಜಿ ಅಂಚನೆ ನೆಂಬಗಾನಿಕದ ಒಂಜಿ ಒಲ್ಟು ಅರೆಲ್ಲ ಬಾನ ಒಂದಿಲ್ಲ ಅಂಚನೆ ಶಂಕರ್ ಶೆಟ್ರು ಬೇರ್ಲ ಬಹುಶಃ ಒಂಜಿ ಕಾರ್ಯಕ್ರಮದ ಪಿರೌಡು ಉಂತಿನ ಚಿತ್ತಿನ ಒಂಜಿ ವ್ಯಕ್ತಿ ಕಾರ್ಯಕ್ರಮದ ಬಗೆಟ್ಟೆ ನಂಗೆ ಅಂಚನೆ ಆನಂದೇರೆ ಅರೆಗ್ಲ ಈ ಬರ್ತಡು ಒಂಜಿ ನೆಂಪಗಾನಿಕೆ ಸಂದ ಒಂದಿಲ್ಲ ಅಂಚನೆ ಮನೋಹರನ್ನೇ ಚೊರೆಗ್ಲ ಒಂಜಿ ನೆಂಪಗಾನಿಕೆ
ಅಂಚನೆ ಶೋಭಕ ದದಿದ ವೇದಿಕೆ ಮಿತ್ತು ಬರಡು ಶೋಭಕ ಬಂದಲೆ ಶೋಭಾ ಬಂದಲೆ ದದಿದ ಮೇರೆ ಮಿತ್ತ ಚೌಡಿ ಬರಡು ಅಂಚನೆ ನಮ್ಮ ಚದನ್ನೇ ಹರೆಗಳ ಒಂಜಿ ಶಾಲದ ಅಂಚನೆ ನಿಬಗನಿಗದ ಮಾನದಿಗೆ ನಂದು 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 ದದಿದ ವೇದಿಕದ ಮಿತ್ತ ಬರಡು ನಂದು ಮೇರೆ ವೇದಿಕದ ಮಿತ್ತ ಬರಡು ಸುಧಾಕರನ್ನೇ ಬಲೆ ಸುಧಾಕರನ್ ಚಂದ ದದಿದ ವೇದಿಕೆ ಬರಡು ಅಂಚನೆ ಬಾಲಕೃಷ್ಣರು ನಮ್ಮ ಅತಿಥಿ ಮಾಸಿಕ ಪತ್ರಿಕೆದ ಬಾಲಕಿಯರು ಶ್ರೀಯುತ ಬಾಲಕೃಷ್ಣನ ದದಿದ ವೇದಿಕೆದ ಮಿತ್ತ ಬರಡು ಅಂಚನೆ ಸಚಿನ್ ಸಚಿನ್ ಮಿತ್ತ ಚೌಡಿ ಬರಡು ಸಚಿನ್ ಮೇರೆ ಮಿತ್ತ ಚೌಡಿ ಬರಡು ಅಂಚನೆ ಬಾಲಕೃಷ್ಣನ್ನೇ ಇಡೀ ಒಂಜಿ ಕಾರ್ಯಕ್ರಮ ಬಹುಶಃ ಪ್ರತಿ ವರ್ಷದ ಬೇತೆ ಬೇತೆ ಬಗೆತ ಕಾರ್ಯಕ್ರಮನೇ ಬಾರಿ ಪೊರ್ಲು ಮಂತು ಕೊರ್ಪುನಾರು ಬಾಲಕೃಷ್ಣನ್ನೇ ದರಿಗಳ ಸುಲ್ಮಿನ ಸಂದ ಒಂದಿಲ್ಲ ಸಚಿನ್ ಬತ್ತಾರ ಶೋಭಕ್ಕ ಓಲ ಕನ್ನಡ ಐನತ್ತು ಬೇಗ ಬರಡು ಶೋಭಕ್ಕ ವೇದಿಕೆದ ಮಿತ್ತು ಬರಡು ಸುಜಿತ್ ರಮನಂದೇರು ಬಲೆ ರಮನಂದನೆ ವೇದಿಕೆ ಬರ್ತದೆ ಒಂಜಿ ಶಾಲನೊಂದಿತ್ತು ನೋಡು ಧನ್ಪಾಲ್ ಚೇತನ್ ಲೈಟಿಂಗ್ ಮಂತಿನ ಚೇತನ್ ಲೈಟಿಂಗ್ ದ ಚೇತನೇರೆ ಇತರ ನಡೆದ ಇದ್ದಿದ್ದು ವೇದಿಕೆ ಬರಡು ಚೇತನೇರೆ ಸಂತು ವೇದಿಕೆ ಬರಡು ಸಂತೋಷ್ ಬಂದಲೆ ಚೇತನೇರು ಬತ್ತಾರೆ ಬೆಲೆ ಸಂತೋಷ್ ಬಂದಲೆ ನಂದು ಸುಜಿತ್ ಚರಣ್ ಇರೋದು ವೇದಿಕೆ ದಂಚಿ ಬರಡು ಆಶ್ರಯ ಕಾಲನಿ ಚರಣ್ ಆಶ್ರಯ ಕಾಲನಿ ಚರಣ್ ಇರು ಬೆಲೆ ಶೋಭಕ ಬೈದ್ಯರ
ಮಾನಸ್. ದಯಾನಂದ್. ಧನ್ಪಾಲ್. ದಯಾನಂದ್. ದಯಾನಂದರೇ ಬಲೆ. ದಯಾನಂದರ್ ವೇದಿಕೆ ಬರೋಡು. ಶೋಭಕ್ಕ ಬರ್ತೀರಾ? ಸೊಲ್ಮೇಲು ಬಾತಿರೆಗ್ಲ ಸೊಲ್ಮೇನು ಸಂದಾವಡು ಮಾಡೋದು ಏನ ನಮ್ಮ ಬಾಲಕೃಷ್ಣ ನಡೆದ ಕೇನೊಂದಿಲ್ಲ ಮೊದಲ ಹಿಡ ಬರಮಠ ಹಿಡಿತ ಒಂಜಿ ಕಾಂಡಿರ್ದು ಬಯ್ಯ ಬರಮಠ ನಡೆದ ಚಿತ್ತಿನ ಆಟಿದುಂಜಿ ದಿನತ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮನೆ ಉಮ್ಮಾನಾಯರ ಹನುಮಂತ ಗುರು ಚಿತ್ತಿನ ಸತ್ಸನ್ನಾಗ ಜನ ಹಿಡಿ ನಮ್ಮ ಸಮಿತಿದಾಗ್ಲಾಗ ದೀಕ್ಷಿತರಿಗೆ ಮಕ್ಕಳ ಮಾತೆರೆಗಳ ವಿಶೇಷమైన ಚಿತ್ತಿನ ಸೊಲ್ಮೇನು ಎನ್ನ ಪರವಾದ ಸಂದವೊಂದು ಎನ್ನ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮೊತ್ತೊಂದಿಲ್ಲ ಸಂಚನೆ ಮಾತೆರೆಗಳ ಸೊಲ್ಮೇನು ಸಂದಾವಡು ಮಾಡೋದು ಏನ ಬಾಲಕೃಷ್ಣ ನೋಡಕ್ಕೆ ಏನೊಂದಿಲ್ಲ. ಆತ್ಮೀಯರೇ, ನಮ್ಮ ಸುರೂಕು ಲಕ್ಷ್ಮೀಶ ಸುವರ್ಣರಿಗೆ ಸೊಲ್ಮೇಲಿನ ಸಂದಾಯಿತ ಮಲ್ಪೋಡು ದಯಪಂಡ ಒಂಜಿ ಕಾಂಡೆ 10 ಗಂಟೆ ಇರ್ದು ಬೈ 5 ಗಂಟೆ ಮುಟ್ಟ ನಿರಂತರವಾದ ವೇದಿಕೆಡೆ ಪಾತಿರ್ದು ಅರ್ನ ಎಡ್ಡೆ ವಿಷಯವನ್ನು ಪೂರ ತೀರಿಪ ಒಂದು ಕಾರ್ಯಕ್ರಮ ಪುರ್ಲು ಮಲ್ತು ಕೊರ್ನಂಚಿನ ಲಕ್ಷ್ಮೀಶ ಸುವರ್ಣರಿಗೆ ನಮ್ಮ ಮಾತಿರ್ಲ ಪರವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ಪ ಬೊಕ್ಕ ವಿಶೇಷವಾದ ನಮಕ್ ಮಾತೆರೆಗ್ಲ ಗೊತ್ತುಂಡು ಈ ಕಾರ್ಯಕ್ರಮ ಬಾರಿ ಯಶಸ್ಸಾದ ನಡಪೋಡುಂದಾಂಡ ಈಕೆ 2 ಜನ ಮೂಲ ಕಾರಣ. ಒಂಜಿ ನಮ್ಮ ಸತೀಶ್ ಅಣ್ಣೆ ಆಯ್ತು ಒಟ್ಟಿಗೆ ಅರೆಗೆ ಬೆರಿಸೇ ಆದಿತ್ತದು ಅರ್ನೊಟ್ಟಿಗೆ ಏಪಲ ನಿರಂತರವಾದ ಕೆಲಸ ಮಲ್ತೊಂದಿತ್ತಿನಂಚಿನ ಪಂಡ ಒಂಜಿ ತಿಂಗಳೂರ್ದಿಂಚ ಆಯ್ತು ನಮ್ಮ ಕಾರ್ಯಕ್ರಮ ಒಂಜಿ ದಿನ ಮಲ್ತೀನಿ ಅಂಡ ಆಯ್ತ ಪಿರಾವ್ದ ಬೇಲೆ ಒಂಜಿ ತಿಂಗಳೂರ್ದಿಂಚ ಆಯ್ತಂಡೆ ಐಕೆ ಸತೀಶ್ ಅಣ್ಣನೊಟ್ಟಿಗೆ ಒಂಜಿ ಏಪಲ ಐತದ ಸಹಕಾರ ಮಲ್ತಿ ದೀಕ್ಷಿತ್ ಕುಲಶೇಖರ ಮೇರೇನೆಂಕ್ಲು ಸ್ಮರಣೆ ಮಲ್ತೊಂದುಲ್ಲ ಅಂಚೆನೆ ದೀಕ್ಷಿತ್ ನ ವಿಷಯ ಅಂಜಿ ಕುಡುಂಜಿ ವಿಚಾರ ತಿರುಪೋಡಪ್ಪು ದಯಪಂಡ ಇನಿ ಸತೀಶ್ ಅಣ್ಣೆ ಮಸ್ತ್ ಜನ ದೈವ ನರ್ತಕಿರ್ನಕ್ಲಿಗೆ ಕಲಾವಿದರ್ನಕ್ಲಿಗೆ ಬಾಲ್ಯ ಕಲಾವಿದಾಗ ಪ್ರತಿಭಾ ಪುರಸ್ಕಾರ ಬೆತೆ ಬೆತೆ ಶೈಕ್ಷಣಿಕ ಕ್ಷೇತ್ರ ಸಾಧನೆ ಮಲ್ತಿನಕ್ಲೆ ಪುರ ಕೊರಿಯರ್ ಅಂಡ ಅಕ್ಲೆ ಕೊರ್ಪಿನಂಚಿನ ಮಾನಾಧಿಕದ ಪತ್ರ ಬಾರಿ ಪೊರ್ಲುಡು ರೂಪಣೆ ಆವಡುಂದಾಂಡ ಐಕೆ ದೀಕ್ಷಿತ್ ಕುಲಶೇಖರ ಮೇರ್ನ ಮಲ್ಲ ಮಟ್ಟದ ಸಹಕಾರ ಉಂಡು ಐಕೋಸ್ಕರ ಅರೆಗೆ ವಿಶೇಷವಾದ ಸೊಲ್ಮೇಲಿನ ಸಂದಾಯಿತ ಮಲ್ಪ ಆಕೃತ್ ಜಪ್ಪಿನ ಮೊಗರು ಕರಿನ ವರ್ಷ ಬಂದಲೆ ಪ್ರಶಸ್ತಿ ಪುರಸ್ಕೃತಿಯರು ಈ ಸರ್ತಿಲ ನಿರಂತರವಾದ ನಮ್ಮ ಕ್ಷೇತ್ರದ ಕೆಲಸ ಮಲ್ತೊಂದು ನಮ್ಮ ಕಾರ್ಯಕ್ರಮ ಯಶಸ್ಸು ಸಹಕಾರ ಮಲ್ದಿರು. ಶೋಭಕ್ಕ ದಯಮಲ್ತುರ ವೇದಿಕೆ ಬರೋಡು ಅಂಚನೆ ಗೀತಾ ಸತೀಶ್ ಬಂದಲೆ ಅವರ ವೇದಿಕೆ ಬರೋಡೊಂದಕ್ಕೇನು ನಮ್ಮ ಕ್ಷೇತ್ರಕ್ಕೆ ಬರ್ಪಿನಂಚಿನ ಭಕ್ತರನೊಟ್ಟಿಗೆ ಬಾರಿ ಅನ್ಯೋನ್ಯತೆ ಇಟ್ಟಿದ್ದು ಪ್ರೀತಿ ವಿಶ್ವಾಸೋಡು ಅಕಲನೊಟ್ಟಿಗೆ ವ್ಯವಹಾರ ಮಲ್ತೊಂದು ಕ್ಷೇತ್ರದ ಸಾನ್ನಿಧ್ಯ ಬೆಳಗು ನಲ್ಪಲ ಬೊಕ್ಕ ನಮ್ಮ ಕ್ಷೇತ್ರದ ಬಗ್ಗೆ ಗೌರವ ಬರ್ಪಿನಲ್ಪ ಮಲ್ಲ ಕೆಲಸ ಮಲ್ತೊಂದು ಪುನಂಚಿನ ನಮ್ಮ ಮಾತಿರ್ನಲ್ಲ ಮೋಕೆದ ಶೋಭಕ್ಕಾಗಿ ನಮ್ಮ ಜೋರಾದವರ ತಾಟಿ ಬಿಟ್ಟದು ಗೌರವ ಮಲ್ಪೋಡು ಗೀತಾ ಸತೀಶ್ ಬಂದಲೆ ಮೇರು ಮಾನದಿಗೆ ಮಲ್ತೊಂದುಲ್ಲೇರು ದಯ ಮಲ್ತದ್ದು
ಇರ್ನ ಸೇವೆ ನನ್ನ ದುಂಬಗಲ ನಮ್ಮ ಕ್ಷೇತ್ರಗೆ ಒಪ್ಪಡು ನಮ್ಮ ಮಾತ ಕೆಲಸ ನಿನ್ನ ಸಹಾಯನು ನಟ್ಟೊಂದು ಇರಿಗೆ ವಿಶೇಷವಾದ ಸೊಲ್ಮೇಲೆನ್ ಸಂದಾಯಿತ ಮಲ್ತಂದಿಲ್ಲ ಈ ಒಂಜಿ ಕ್ಷೇತ್ರದ ಕೆಲಸನು ಬಾರಿ ಪುರ್ಲುಡು ಮಲ್ಪುನಲ್ಪ ಸಹಕಾರ ಮಲ್ತಿನ ಮಾತ ಬಂದುಲೆ ಗೌರವರ ಮೋಕೆಡ ಸೊಲ್ಮೇಲೆನ್ ಸಂದಾಯಿತ ಮಲ್ತೊಂದು ದಯಮಲ್ತದೆ ಹೊರ ಮಾತೆರ್ಲವರ ಕಿವಿ ಇಂಚಿ ಕೊರಡು ನಮ್ಮೊಂಜಿ ರಾಷ್ಟ್ರಗೀತೆ ಮಲ್ಪನೆತ ಮುಖಾಂತರವಾದ ಈ ಕಾರ್ಯಕ್ರಮನ ಮುಕ್ತಾಯ ಮಲ್ಪುವ ರಾಷ್ಟ್ರಗೀತೆ ಮಲ್ಪನಂಚಿನ ಸಂದರ್ಭಡ್ ದಯಮಲ್ ತಮ್ಮ ಮಾತೆರ್ಲ ಲಕ್ಕದುಂತುಗ ನಮಕ್ ಮಾತೆರೆಗಳ ರಾಷ್ಟ್ರಗೀತೆ ಬರ್ಪುಂಡು ರಾಷ್ಟ್ರಗೀತೆ ನಮ್ಮ ಮಾತೆರ್ಲ ಒಂಜಾದ ಪಂಡದು ಐದು ಬೊಕ್ಕ ಈ ಕಾರ್ಯಕ್ರಮ ಮುಕ್ತಾಯ ಆಪುಂಡು ದಯಮಲ್ತ ರಾಷ್ಟ್ರಗೀತೆ ಆಪಿನಂಚಿನ ಪೊರ್ತುಡು ಏರ್ಲ ಅಂಚಿಂಚಿ ಪೋಯರೆ ಬಲ್ಲಿ ದಯಪಂಡ ರಾಷ್ಟ್ರ ನಮ್ಮ ದೇಶ ಕೊರಪಿನ ಗೌರವ ಅಂಚಾದ ರಾಷ್ಟ್ರಗೀತೆಗೆ ನಮ್ಮ ಮಾತೆರ್ಲ ವೇದಿಕೆದ ಕೈತ್ತಲ ಬತ್ತದ ಒಂಜಿ 5 ನಿಮಿಷ ಸೇರ್ದು ನಮ್ಮ ದೇಶ ಗೌರವ ಕೊರಪಿನಂಚಿನ ಈ ಕೆಲಸೋಡು ಪಾಲ್ದೆ ತೊನಗ ಮಾತ ಬಂದುಲು ದಯಮಲ್ತ ಒರವರ ವೇದಿಕೆದ ಎದುರು ಭಾಗದ ಬತ್ತದ ಉಂತದು ಸಹಕಾರ ಮಲ್ಪಡು ಮಾತೆರ್ಲ ಜೋರಾಯಿನ ಸ್ವರಟ ರಾಷ್ಟ್ರಗೀತೆನ ಪರಡೊಂದು ವಿನಂತಿ ಮಲ್ತೊಂದುಲ್ಲ ದಯಮಲ್ತ ಮಾತೆರ್ಲ ಅಟೆನ್ಷನ್ ಮೋಡ್ ತೊಡೊಂದು ವಿನಂತಿ ಮಲ್ಪ ದಯಮಲ್ತ ದೇರ್ಲ ರಾಷ್ಟ್ರಗೀತೆ ಆಪಿನಂಚಿನ ಪೊರ್ತುಡು ಪಾತೆರ್ಲದಲ್ಲಿ पंजाब सिंध गुजरात मराठा द्राविड उत्कल बंगा विंध्य हिमाचल यमुना गंगा उच्चल जलधि तरंगा तव शुभ नामे जागे तव शुभ आशीष मांगे गाहे तव जय गाथा जन गण मंगलदायक जय हे भारत भाग्य विधाता जय हे जय हे जय हे जय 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 हे बोलो भारत माता की मातेरेगला सोलमेलू